ಶೆಟ್ಟಿ ಬತ್ಯಾರು ಅಂಚನೆ ಅನಂತ ಪದ್ಮನಾಭ ಆಸ್ಪತ್ರೆದ ಯಜಮಾನಿಯರು ಡಾಕ್ಟರ್ ಸುದೀಪ್ ಅಂಚನೆ ಸಿಎ ಬ್ಯಾಂಕ್ ಸಿದ್ದಕಟ್ಟದ ಗುರಿಕಾರೆ ಪ್ರಭಾಕರ ಪ್ರಭು ಅಂಚನೆ ಸಮಿತಿದ ಮಾತ ಸರ್ವ ಸದಸ್ಯರನ್ನ ಜೊತೆ ಸೇರಿಗೆದ ಒಟ್ಟುಗು ಈ ಪೊರ್ತುಗು ವೀರ ವಿಕ್ರಮ ಕರೆತ ಉದಿಪನ ಒಂದುಂಡು. ಮಾತೆರ್ಲ ಮಾತ ಸದಸ್ಯರನ್ನ ಕುಲ ಈ ಪೊರ್ತುಗು ಕರತಡೆ ಬರಡು ವಾಂಡದ ನಿಗಳ ಅಭಿನಯ ಮಲ್ತೊಂದುಲ್ಲ. ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಇತಿಹಾಸ ಪ್ರಸಿದ್ಧವಾದ ಹೊಕ್ಕಡಿಗೋಳಿ ವೀರ ವಿಕ್ರಮ ಕಂಬಳ ಕೂಟಗೆ ಬೈದಂಚಿತ್ತನ ಸೇರಿದಂಚಿತ್ತನ ಮಾತೆರೆಲ್ಲ ಈ ಪೊರ್ತುಗು ಬಾರಿ ಮೋಕೆಡೆ ಕರೆತಡೆ ಲೆತ್ತು ಕೊಂಡಾಡೋದಲ್ಲ. ಈ ಪೊರ್ತುಗು ಕರೆತ ಉದಿಪನಗಾದೆ ಲೆತ್ತೆ ಲೆಪ್ಪುದ ಬಿನ್ನೇರ್ನಕುಲು ನಮ್ಮೊಟ್ಟುಗು ಜತೆಯಾತೆರು ಶ್ರೀ ಕ್ಷೇತ್ರ ಪುಂಜದ ಅಸ್ರನೇರು ಕೃಷ್ಣ ಪ್ರಸಾದ್ ಆಚಾರ್ಯರೇ. ಮಣ್ಣಿನ ನೆಲೆ ನೆಂಚಿನ ದೈವದೇವರ ಮಾತ ಪ್ರಾರ್ಥನೆ ಮತ್ತು ನಮ್ಮ ನಂಬಲಿಗೆದ ಶಕ್ತಿಲಿನ ಮಾತ ಮನಸಾರೆ ಸುಗಿತೊಂದು ಶ್ರೀ ಕ್ಷೇತ್ರ ಪುಂಜದ ಅಸ್ರನರಾಧಿಕುಲಂಚಿನ ಕೃಷ್ಣ ಪ್ರಸಾದ್ ಆಚಾರ್ಯರು ಇವರನ್ನ ಪುಣ್ಯ ಕೈಟ್ ಈ ಕಂಬಳ ಕೊಟ್ಟ ಈ ಪೊರ್ತುಡು ವಿದ್ಯುಕ್ತವಾದ ಚಾಲನೆ ಆತನೆ ಪ್ರೊಫೆಸರ್ ಕೆ ಗುಣಪಾಲ್ ಕಡಂಬೇರ್ನ ಉಪಸ್ಥಿತಿ ನಲ್ಲ ಪುಣ್ಯ ಕೈಟ್ ಅಂಚನೆ ಈ ಕಂಬಳದ ಅಧ್ಯಕ್ಷರಾದ ರಶ್ಮಿ ಶೆಟ್ಟಿ ಶೇಖರ್ ಶೆಟ್ಟಿ ಸುಮಾರು ತಿಂಗಳ ವರ್ಷಗಳಿಂದ ಫಾಲೋ ಮಾಡ್ತಾ ಇದ್ದೀನಿ ಅದು. ಅದಕ್ಕೆ ನೋಡಿದೆ ಇದೇನಾ ಅದೇನಾ ಅಂತ ಕನ್ಫರ್ಮ್ ಮಾಡ್ಕೊತಾ. ಅದು ಮಧ್ಯಾಹ್ನ ಹೋಗ್ತೀವಿ, ಬೆಳಕು ನಮಗೆ ವರ್ಕೌಟ್ ಆಗಲ್ಲ ಈಗ, ಗೊತ್ತಾಗ್ತಲ್ಲ. ಬೆಳಕು ವರ್ಕೌಟ್ ಆಗಲ್ಲ ಈಗ. ಮಧ್ಯಾಹ್ನಕ್ಕಾರ ಒಳ್ಳೆ ಬೆಳಕು ಸಿಗುತ್ತೆ. ಮಕ್ಕಳು ಒಂದಷ್ಟು ಈ ಸಣ್ಣ ಪುಟ್ಟವೆಲ್ಲ ಆಚೆ ಹೊಟ್ಟೋಗಿರ್ತಾರೆ. ಘಟಾನುಘಟಿಗಳ ಅಖಾಡದಲ್ಲಿ ಉಳಿತಾರೋ ಆಗ ಹಂಗೆ ಹಂಗೆ ಅದು. ಸಂಜೆ. ಆಯ್ತಲ್ಲ ಇವರು. ಸಬ್ ಜೂನಿಯರ್ ವಿಭಾಗದ ಇರ್ತೇಜ ಮಂಡಂಗ ಗಮನಿಸಲಣ್ಣ 10 ಗಂಟೆ ಸಮಯ ಕೊಡ್ತಾರೆ ಇಲ್ಲಿಗೆ 10 ಗಂಟೆ ಒಂದು ಬತ್ತನು ಆಯ್ನತ್ ಬೇಗ ಕಟ್ಟದ ಕರೆಕ್ಟ್ ವ್ಯಾಪಾರಕ್ಕೆ ತಯಾರಾದ ಬರಡು ತಡಮಲ್ಪುರ ಬಳಿ ಸಹಕಾರ ಕೊಡಲಿ. ಸಬ್ ಜೂನಿಯರ್ ವಿಭಾಗದ ಇರ್ತೇಜ ಮಂಡಂಗ ಗಮನಿಸಲಿ ಆಯ್ನತ್ ಬೇಗ ಕಟ್ಟದ ಆಯ್ನಕ್ಲ ಬಲೆ. ಹೊಕ್ಕಾಡಿಗೋಳಿ ವೀರ ವಿಕ್ರಮ ಜೋಡುಕರೆ ಬಯಲು ಕಂಬಳದ ಉದೀಪನ ಆತನು ಉದೀಪನದ ಚಾವಡಿ ಲೇಸಿಗೆ ಇನಿತ ಆತ ದಿನತ್ತ ಉದೀಪನದ ಬಿನ್ನೇರು ಶ್ರೀ ಕೃಷ್ಣ ಪ್ರಸಾದ್ ಆಚಾರ್ಯ ಆಸನೇರು ನಮ್ಮೊಟ್ಟಿಗೂ ಚಾವಡಿ ಜತೆಯಾತೇರಿ. ಅಂಚನೆ ಈ ಉದೀಪನದ ಲೇಸದ ಗುರ್ಕಾರ್ಮದ ಗದ್ದೆಗೆಡು ಒಲಗಾವಡು ಪಡೆದೆ ಜಿಲ್ಲಾ ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರು, ಜಿಲ್ಲಾ ಕಂಬಳ ಸಮಿತಿದ ಸ್ಥಾಪಕ ಕಾರ್ಯಂತೇರಿ, ಕಂಬಳ ಅಕಾಡೆಮಿದ ಸಂಚಾಲಕರು ಪ್ರೊಫೆಸರ್ ಗುಣಪಾಲ್ ಕಡಂಬೆರನು ಮಿತ್ತ ಚಾವಡಿಗೆ ಬಾರಿ ಮೋಕೆಡು ಲೆತ್ತುಕೊಂಡಾಡುನಲ್ಲೆ. ಅಂಚನೆ ಚಾವಡಿದ ಭಿನ್ನ ಮನೆಕ್ ಗ್ರಾಮ ಪಂಚಾಯತ್ ಕುಕ್ಕಿಪಾಡಿದ ಗುರಿಕಾರಿ ಶೇಖರ್ ಶೆಟ್ಟಿ ಬದ್ಯಾರು, ಅಂಚನೆ ಶ್ರೀ ಕ್ಷೇತ್ರ ಪುಂಜದ ವ್ಯವಸ್ಥಾಪನಾ ಸಮಿತಿದ ಗುರಿಕಾರ ರತ್ನಕುಮಾರ್ ಚೌಟ್ರು, ಅಂಚನೆ ಪದ್ಮ ಕ್ಲಿನಿಕ್ ಸಿದ್ದಕಟ್ಟೆದ ಡಾಕ್ಟರ್ ಪ್ರಭಾಚಂದ್ರ ಜೈನ್ರು, ಅನಂತ ಪದ್ಮನಾಭ ಕ್ಲಿನಿಕ್ the doctor ಸುದೀಪೆರು, ಅಂಚನೆ ಗ್ರಾಮ ಪಂಚಾಯತ್ ಆರಂಭೋಡಿದ ಗುರಿಕಾರ್ದಿ ಶ್ರೀಮತಿ ವಿಜಯ ಕುಂಜಾಡಿ, ಸಿಎ ಬ್ಯಾಂಕ್ ಸಿದ್ದಕಟ್ಟದ ಗುರಿಕಾರೆ ಪ್ರಭಾಕರ ಪ್ರಭುಕುಲು, ಕುಕ್ಕಿಪಾಡಿ ಗ್ರಾಮ ಪಂಚಾಯತ್ ಒತ್ತು ಗುರಿಕಾರ್ದಿ ಶ್ರೀಮತಿ ಬೇಬಿ ನಿಕ್ಲೇನ ಮಿತ್ತಚಾವಡಿಗೆ ಬಾರಿ ಮೋಕೆಡು ಈ ಪೊರ್ತುಗು ಎತ್ತುಕೊಂಡಾಡುದಿಲ್ಲ. ಅಂಚನೆ ಕೂಟದ ಗೌರವ ಅಧ್ಯಕ್ಷರು ಗುಂಡಿಯಾರ ಸಂಜೀವ ಶೆಟ್ರು, ಅಂಚನೆ ಗೌರವ ಸಲಹೆಗಾರ ನಿಚಿತನ ಉಮನಟ್ಟು ಜಗತ್ಪಾಲ್ ಶೆಟ್ರು, ಕೊನರಟ್ಟು ಗುತ್ತು ಜಗನ್ನಾಥ್ ಶೆಟ್ರು, ಮಾವಿನಕಟ್ಟೆ ಪ್ರವೀಣ್ ಜಯ ಶೆಟ್ರು, ಬೆಳ್ಳಿಪ್ಪಾಡಿ ಮಂಜಯ್ಯ ರೈಕುಲು, ಹೊಂಗಾರ ಹಿತ್ಲು ಕಾಂತಣ್ಣ ಶೆಟ್ರು, ಹಕ್ಕೇರಿ ಕುಟ್ಟೆ ಶೆಟ್ರು, ಕೆಂತಲೆ ನಿತ್ಯಾನಂದ ಪೂಜಾರ್ಲು ನಿಖಲ್ನ ಉಪಸ್ಥಿತಿನ ಬಾರಿ ಮೋಕೆಡೆ ಗೌರವ ಅಂಚನೆ ಕೂಟದ ಗುರಿಕಾರೆ ನೋನಾಲ್ ಗುತ್ತು ರಶ್ಮಿ ಶೆಟ್ರು ಈ ಪೊರ್ತುಗು ಬಿನ್ನೇರನೊಟ್ಟುಗು ಜತೆಯಾವಡೊಂದು ಭಿನ್ನಯ ಮಲ್ತೊಂದುಲ್ಲೆ. ಮಾತ ಸರ್ವ ಸದಸ್ಯರನ್ನ ಕುಲ್ಲ ಈ ಪೊರ್ತುಗು ನಮ್ಮೊಟ್ಟುಗು ಜತೆಯಾವಡೊಂದು ಬಾರಿ ಮೋಕೆಡೆ ಭಿನ್ನಯ ಮಲ್ತೊಂದುಲ್ಲೆ. ಮೋಕೆದ ಬಂದುಲೆ ಚಾವಡಿದ ವೇದಿಕೆದ ಬಲತ್ತ ಮರ್ಗಿಳ್ಳಿ ಪಾದನು ಬರಡೊಂದು ಈ ಮಣ್ಣಿಗೆ ಸಂಬಂಧಪಟ್ಟಿನ ಚಿತ್ರ ಸುತ್ತುಗೂಡದ ಸರ್ವಶಕ್ತಿಯನ್ನು ಮಣ್ಣದ ಅಧಿಕಾರವನ್ನು ಪಡೆಯಲು ಮತ್ತಿನ ಚಿತ್ರ ಲೆಕ್ಕದಾಂತಿ ಸಿರಿಕೊರ್ಪಿನ ಲೆಕ್ಕೆ ಸಿರಿಣಿ ಅಂಚನೆ ಭೂಮಿದ ಮಣ್ಣದ ಅಧಿಕಾರದ ನಾಗದೇವರನ್ನ ನೆನವರಿಕೆಯನ್ನು ಮಲ್ತೊಂದು ಈ ಪೊರ್ತುಗು ಮಿತ್ತ ಚಾವಡಿದ ಉದಿಪನದ ಲೇಸನ್ನು ಮುಂದುವರ್ತೊಂದಿಲ್ಲ ಪೊರ್ಲಕಂಠದ ಲೇಸು ಈ ಪೊರ್ತುಗು ದೇವರನ್ನ ಸುಗಿಪುದ ಒಟ್ಟುಗು ಲೇಸಗ ಆದಿಯ ಒಂದುಲ್ಲ. ಚಂದ್ರ 12 ಗೋಳಿ ಮೆರೆದ ಈ ಪೊರ್ತುಗು ದೇವರನ್ನ ಸುಗಿಪುದ ಒಟ್ಟುಗು ಲೇಸಗ ಆದಿಯ ಒಂದುಲ್ಲ. ಮಾಬಲ್ ಶೆಟ್ರೆ ಮಾಜಿ ಗ್ರಾಮ ಪಂಚಾಯತ್ ಗುರಿಕಾರೆ ಅಂಚನೆ ಯೋಗೀಶ್ ಆಚಾರ್ಯ ಈರ್ಲಾ ಈ ಪೊರ್ತುಗು ಮಿತಾ ಚಾವಡಿ ಒಲಗಾವಡೊಂದು ಭಿನ್ನಯ ಮಲ್ತೊಂದು ದಯಮಲ್ತದ ಮೂಕದ ಲೆಪ್ಪುವನು ಬಿಲ್ಲ ಕೊರದು ಮಿತಾ ಚಾವಡಿ ಒಲಗಾವಡೊಂದು ಪಣ್ಣೊಂದು ಲೇಸದ ಗೇಲ್ಗಾದೆ ಭಕ್ತಿ ಸುಗಿಪು. ಓ ಗಣನಾಯಕ ಬಾ ವಿಘ್ನೇಶ್ವರ ಬಾಗುವಿ ನಾವು ನಮ್ಮ ಶಿರವನ್ನು, ಬಾಗುವಿ ನಾವು ನಮ್ಮ ಶಿರವನ್ನು. ಓ ಗಣನಾಯಕ ಬಾ ವಿಘ್ನೇಶ್ವರ ಬಾಗುವಿ ನಾವು ನಮ್ಮ ಶಿರವನ್ನು, ಬಾಗುವಿ ನಾವು ನಮ್ಮ ಶಿರವನ್ನು. ಮದವೂರ ಪುರವಾಸ ಗಣನಾಯಕ ಮೊದಲಾಗಿ ನಿನ ಪಾದಕ್ಕೆ ವಂದನೆ, ಮೊದಲಾಗಿಯೇ ಮೊದಲಾಗಿ ನಿನ ಪಾದಕ್ಕೆ ವಂದನೆ. ಓ ಗಣನಾಯಕ ಬಾ ವಿಘ್ನೇಶ್ವರ ಬಾಗುವಿ ನಾವು ನಮ್ಮ ಶಿರವನ್ನು, ಬಾಗುವಿ ನಾವು ನಮ್ಮ ಶಿರವನ್ನು. ಸರದಿ ಮಧ್ಯದಿ ಬಿಟ್ಟು ದಡ ಕಾಣದೆ ಶರವು ಶ್ರೀ ಗಣನಾಥ ಬಹುಬಲಲಿದೆ. ಹೃದಯಾದಿನಿ ಹೃದಯಾದಿ ಎಂದೆಂದು ಇರು ದೇವನೇ. ಓ ಗಣನಾಯಕ ಬಾ ವಿಘ್ನೇಶ್ವರ ಬಾಗುವಿ ನಾವು ನಮ್ಮ ಶಿರವನ್ನು, ಬಾಗುವಿ ನಾವು ನಮ್ಮ ಶಿರವನ್ನು. ಚಂದ್ರಣ್ಣನ ಭಕ್ತಿ ಸುಗಿಪುಗಾದ ಮೋಕೆದ ಸೊಲ್ಮೆಲನೆ ಸಂದಾಯ ಮಲ್ತೊಂದು ಲೇಸನೆ ದುಂಬತ್ತ ಪಜ್ಜನದೆ ಒಂದು. ತುಳುನಾಡು ಎಂಚಾಂದ ಕೆಂಡ ಒಂಜಿ ಕಾಲದ ಅರಸುಗು ದಂಡದ ಬಲಗೆ, ಪಕ್ಕಿಗೆ ರೆಂಕೆದ ಬಲಗೆ, ತಡ್ಪಿಗೆ ಅಂಬೆದ ಬಲಗೆ, ಮರಕ್ಕೆ ಬೇರದ ಬಲಗೆ, ವೀರ ವಿಕ್ರಮ ಜೋಡು ಕರೆತ ಈ ಕಂಬಳ ಕೂಟಗು ಇನಿತಾತ ದಿನೊಟ್ಟು ನಮ್ಮ ಮೋಕೆದ ಲೆಪ್ಪುಗು ಬಿಲ ಕೊರದು ಉದೀಪನದ ಬಿನ್ನೇರಾದ ಪುರ್ತುಗು ತತ್ತು ಬೂರಂದ ನಮ್ಮೊಟ್ಟುಗು ಜತೆಯ ನಂಚಿತನ ಬಿನ್ನೇರ್ನ ಕುಲು ಮುಕ್ಕುಲು, ಸಾಧಕೇರ್ನ ಕುಲು ಮುಕ್ಕುಲು, ನಂಗೆ ಸಾದಿ ಬೊಲ್ಪು ಮುಕ್ಕುಲು ಆ ನಿಲೆಟ್ಟು ಬತ್ತಿ ಬಿನ್ನೇರನೆ ಈ ಪುರ್ತುಗು ಬಾರಿ ಮೋಕೆಡು ಲೆತ್ತುಕೊಂಡಾಡೊಂದು ಎದುಕೊನೋಡು ಪಣದು ಕೂಟದ ಗುರಿಕಾರಿ ನೋನಲ್ ಗುತ್ತು ರಶ್ಮಿ ಶೆಟ್ಟಡ ಭಿನ್ನಾಯ ಮಲ್ತೊಂದುಲ್ಲೆ. ಶ್ರೀ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಹೊಕ್ಕಾಡಿಗೋಳಿ ವಿಕ್ರಮ ಜೋಡುಕರೆ ಬಯಲು ಕಂಬಳ ಹೊಕ್ಕಾಡಿಗೋಳಿ. ಇನಿ ನಮ್ಮ ಗ್ರಾಮಡು ಬಾರಿ ಒಂಜಿ ವಿಜೃಂಭಣೆ ಆವಡು ಪನ್ಪುನ ನಮ್ಮ ಮಾತಾ ಒಂಜಿ ಆಸೆದ ಪ್ರಕಾರ ಹಲವಾರು ದಿನೊಡ್ದು ಹಲವಾರು ಗೊಂದಲಡ್ದು ಊರ್ದಕಲ ಕಂಬಳಾಭಿಮಾನಿಲಕಲ ಅಂಚನೆ ನಮ್ಮ ಸಮಿತಿದ ಮಾತಾ ಸದಸ್ಯರ್ನಕಲ ಬಾರಿ ಒಂಜಿ ಹುಮ್ಮಸ್ಸದ ಬೇಲೆಡ್ದಾತ್ರ ಇನ್ನಿತ ನಮ್ಮ ಈ ಕಂಬಳಕೂಟ ಬಾರಿ ವ್ಯವಸ್ಥಿತವಾದ ಆಯೋಜನೆ ಆತನಿ. ಬಂದುಲೆ ಹೆಚ್ಚಾದ ವಿಷಯ ಯಾನು ಪೂಜಿನಿಕ್ಲೆ ಮಾತಾ ತೆರೆದಿತ್ತಿನನೆ. ನಮ್ಮ ಈ ವರ್ಷದ ಕಂಬಳ ಆಪುಣ ಇಜ್ಜ ಪನ್ಪುನ ಒಂಜಿ ಪೋಡಿಗೆ ನಮ್ಮ ಮಾತಾ ಮನಸ್ಸಿಡಿತ್ತೀನಿ. ಅಂಡ ಪೂಂಜದ ಅಪ್ಪೆನ ಒಂಜಿ ಆಶೀರ್ವಾದಡು ಮೂಜಿಲ್ನಾಯ ಕೊಡಮಂದಾಯ ದೈವರ್ನ ಅಂಚನೆ ಜಾಗದ ಪಂಜುರ್ಲಿ ದೈವದ ಒಂಜಿ ಆಶೀರ್ವಾದಡು ಇನ್ನಿತ ಈ ಕೂಟ ಆಯೋಜನೆ ಆತನ ಪಂದು ಯಾನು ಪಂಡ್ರೆ ಬಾರಿ ಸಂತೋಷ ಪಡಪೆ. ನಮ್ಮ ಮಾತಾ ಪೂಂಜದಪ್ಪ ದೇವರಿನ ಅಂಚನೆ ದೈವಲೇನು ಎದುರುದಿ ಒಂದೇ ಈತ ವರ್ಷಡು ಈ ಕಮಲನು ನಡತೊಂದು ಬರರೊಂದುಲ್ಲ ಒವೇ ಒಂಜಿ ವಿಘ್ನೋಲ್ ಆವಂದಿ ಲೇಖ ಕರಿನ ಕೆಲವು ವರ್ಷಡ್ದು ನಮ್ಮ ಕಮಲಕೂಟ ಆಯೋಜನೆ ಅದು ಜಿಲ್ಲೆಡೆ ರಾಜ್ಯಡೆ ಒಂಜಿ ಹೆಸರುವಾಸಿ ಆದ ಆತನು. ಇನ್ನಿತ ಈ ಕಮಲಕೂಟದ ಉದೀಪನದ ಲೇಸದ ಸಭಾ ಕಾರ್ಯಕ್ರಮದ ವೇದಿಕೆಡೆ ಹಲವಾರು ಗಣ್ಯರು ಇಲ್ಲೇರು. ನಮ್ಮ ಇನ್ನಿತ ಈ ಕಮಲಕೂಟನ ಉದ್ಘಾಟನೆ ಮಲ್ತಿನಂಚಿನ ನಮ್ಮ ದೇವಸ್ಥಾನದ ಪೂಜ್ಯ ಅಸ್ರಣ್ಯರು ಶ್ರೀ ಕೃಷ್ಣ ಪ್ರಸಾದ ಅಸ್ರಣ್ಯರು ನಮಕ್ ಪ್ರತಿಯೊಂಜಿ ಹೆಜ್ಜೆಡ್ಲ ನಮಕ್ ಮಾರ್ಗದರ್ಶನ ಮಲ್ತೊಂದು ನಮ್ಮ ಮಿತ್ ಬಾರಿಯಾತ್ ಪ್ರೀತಿ ದಿವೊಂದು ಈ ಮುಲ್ಪದ ಒಕ್ಕಾಡಿಗೋಳಿದ ಇತಿಹಾಸ ಪ್ರಸಿದ್ಧ ಕಂಬಳ ಒವೇ ರೀತಿಡು ಉಂತೆರ ಬಲ್ಲಿ ಐಕ ವಾ ರೀತಿದ ಸಲಹೆ ಸೂಚನೆ ನಮಕ್ ಪ್ರೋತ್ಸಾಹನ ಕೊರೊಂದು ಬೈದೇರಿ. ಅರೇನೆ ಇನ್ನಿತ ಈ ಉದ್ಘಾಟನಾ ಕಾರ್ಯಕ್ರಮದ ಸಭಾ ವೇದಿಕೆಗೆ ಪ್ರೀತಿಪೂರ್ವಕವಾದ ಮಾತೆರ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೇನೆ ಈ ಕಮಲಕೂಟಗೆ ನಮ್ಮ ಸಮಿತಿದ ಗೌರವಾಧ್ಯಕ್ಷರಾಯನಂಚಿನ ಸಂಜೀವ ಶೆಟ್ಟಿ ಗುಂಡಿಯಾರ್ ಮೇರೆ ಶಾಲುನ ಪಾಡ್ನ ಮುಖಾಂತರ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಇನ್ನಿತ ಈ ಉದ್ಘಾಟನಾ ಕಾರ್ಯಕ್ರಮದ ಸಭಾಧ್ಯಕ್ಷತೆಯನ್ನು ಒಂಜಿ ಅರ್ಹವಾದ ಮಲ್ತೊಂದು ಪುನರ್ ಇನಿ ನಮ್ಮ ಕಂಬಳದ ಉದ್ಘಾಟನಾ ಕಾರ್ಯಕ್ರಮಡು ನಮ್ಮ ಕುಡ್ಲ ಚಾನೆಲ್ದ ನಿರ್ದೇಶಕರು ನಮಕ್ಕೆ ಪ್ರತಿಯೊಂದು ಎಡ್ಜೆಡ್ಲ ಮಾರ್ಗದರ್ಶನ ಮಲ್ಪುನಂಚಿನ ಲೀಲಾಕ್ಷ ಕರ್ಕೆರುಲ್ಲೇರ್ ಅಂಚನೆ ನಮ್ಮ ಪ್ರೀತಿದ ಮೋಕ್ಯದ ನಮ್ಮ ಟಿವಿ ಕುಡ್ಲದ ನವನೀತ್ ಶೆಟ್ರಿ ಕದ್ರಿ ಕಂಬಳಗೊತ್ತು ಆರ್ಲಾ ನಮ್ಮೊಟ್ಟಿಗೆ ಪಾಲ್ಪಡುವಂತ ಅರೇನೆ ಪ್ರೀತಿಪೂರ್ವಕವಾದ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲ. ಇನ್ನಿತ ಅಧ್ಯಕ್ಷತೆನೆ ನಮ್ಮ ಪ್ರತಿ ನಮ್ಮ ಕಂಬಳಡೆ ದಾದಾದ ಗೊಂದಲ ಆನಗಲ ನಮಕ್ಕೆ ಪ್ರತಿ ಹೆಜ್ಜೆಡ್ಲ ಪ್ರತಿ ದಿನಲ ಹಲವಾರು ರೀತಿಯ ಮಾರ್ಗದರ್ಶನ ಕೊಡೊಂದು ಕೋಡೆ ರಾತ್ರಿ ಮುಟಲ ವಾ ರೀತಿ ಕಂಬಳ ಮಲ್ಪೋಡು ಪನ್ಪುನೇನು ನಮಕ್ಕೆ ಮಾರ್ಗದರ್ಶನ ಮಲ್ತು ಕೊರ್ನಾರು. ಈ ದಿನಾಂಕದ ಸಮಸ್ಯೆಗೋಸ್ಕರನೇ 1989 ಪೂಜ್ಯ ಕಾವಂದೇರ್ನ ಆಶೀರ್ವಾದಡು ಧರ್ಮಸ್ಥಳಡು ಜಿಲ್ಲಾ ಕಂಬಳ ಸಮಿತಿನಿ ಮಲ್ಪೆರೆ ಮುಖ್ಯ ಪ್ರೇರಕ ನಂಚಿನ ಶ್ರೀ ಗುಣಪಾಲ್ ಕಡಂಬೇರಿ ಆರೆ ಕರಿನ ಒಂಜಿ 52 ವರ್ಷದಿಂಚ ಒಂಜಿ ಉಭಯ ಒಂಜಿ ಫಲಾಪೇಕ್ಷೆ ಇಜ್ಜಂದೆ ಈ ಕಂಬಳ ಕ್ಷೇತ್ರಡು ಆರ್ನ ಒಂಜಿ ಸೇವೆಯನ್ನು ಮಲ್ತೊಂದುಲ್ಲೇರಿ. ಜಿಲ್ಲಾ ಕಂಬಳ ಸಮಿತಿದ ಸ್ಥಾಪಕ ಪ್ರಧಾನ ಕಾರ್ಯದರ್ಶಿಲಾದ ಸಾಧಾರಣ 22 ವರ್ಷ ಸೇವೆ ಮಲ್ದಿನಾರು. ಅಂಚನೆ ಇತ್ಯದ ಜಿಲ್ಲಾ ಕಂಬಳ ಸಮಿತಿಡೆ ಕಾರ್ಯಾಧ್ಯಕ್ಷರಾದ ಅಂಚನೆ ಕಂಬಳಕೂಟಡೆ ಹಲವಾರು ದೇಣಿಗೆ ಕೊರ್ನ ಪಂಡ ಗಿಡವನಾಕ್ಲೇನೆ ಬುಡುಪುನಾಕ್ಲೇನೆ ಕಂಬಳ ಅಕಾಡೆಮಿದ ಮೂಲಕ ಒಂಜಿ ಅಕ್ಲೇನೆ ತಯಾರು ಮಲ್ತದ ಕಂಬಳ ಕ್ಷೇತ್ರವು ಕೊಡ್ತಿನ ಕೀರ್ತಿ ಇತ್ತಂಡವು ಗುಣಪಾಲ್ ಕಡಂಬೆರೆಗೆ. ಅರೇನೆ ಈ ಕಾರ್ಯಕ್ರಮಗೂ ನಿಖಲ ಮಾತಿರ್ನ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ನಮ್ಮ ಕಂಬಳ ಸಮಿತಿದ ಗೌರವ ಸಲಹೆಗಾರನ ಜಗತ್ಪಾಲ್ ಶೆಟ್ಟಿ ಉಮ್ಮನೊಟ್ಟು ಮೇರೆ ಶಾಲ್ ಪಾಡದ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಇನ್ನಿತ ಕಾರ್ಯಕ್ರಮದ ನನೋರಿ ಬಿನ್ನೆ ನಮ್ಮಾರೆ ನಮ್ಮ ಸಮಿತಿಡೆ ಹಲವಾರು ವರ್ಷಡು ಬೇಲೆ ಮಲ್ತೊಂದು ಇನಿ ಕುಕ್ಕಿಪಾಡಿ ಗ್ರಾಮ ಪಂಚಾಯತ್ದ ಪ್ರಥಮ ಪ್ರಜೆಯಾದ ನಮ್ಮ ಇನ್ನಿತ ಕಂಬಳ ಒಂಜಿ ನಿರಾತಂಕವಾದ ನಡಪೊಡ್ಡ ಅರ್ನ ಗ್ರಾಮ ಪಂಚಾಯತ್ದ ಮೂಲಕ ನಮಕ ಹಲವಾರು ಸಹಕಾರನು ಕೊರ್ನಂಚಿನ ಶೇಖರ್ ಶೆಟ್ಟಿ ಬದ್ಯಾರೆ ಅಧ್ಯಕ್ಷರೇ ಕುಕ್ಕಿಪಾಡಿ ಗ್ರಾಮ ಪಂಚಾಯತ್ ನಮ್ಮೊಟ್ಟಿಗೆಲ್ಲೇರಿ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲಿ. ಅರೆಗೆ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಲೈನಂಚಿನ ಪ್ರಭಾಕರ್ ಒಲಿ ಮೇರ್ ಮೇರ್ ಶಾಲ್ ಬಾಡದೆ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದಲ್ಲಿ. ನಮ್ಮ ಕಾರ್ಯಕ್ರಮದ ನನಂಜಿ ಬಿನ್ನಿ ನಮಕ್ಕೆ ಪ್ರತಿ ವರ್ಷಲ ಕಂಬಳ ಮಲ್ಪುನಗ ಸಹಕಾರ ಮಲ್ತೊಂದು ನಮ್ಮೊಟ್ಟಿಗೆ ಇಡೀ ಕಂಬಳಕೂಟಡೆ ಭಾಗವಹಿಸ ಒಂದು ಮಾರ್ಗದರ್ಶಕರಾದ ಉಪ್ಪುನಂಚಿನ ಡಾಕ್ಟರ್ ಸುದೀಪಿರಿ ಅನಂತ ಪದ್ಮನಾಭ ಆಸ್ಪತ್ರೆ ಸಿದ್ದಗಟ್ಟೆ ಅರೇನ್ಲ ಆರೆ ಹಲವಾರು ರೀತಿಯಲ್ಲಿ ರೋಟರಿ ಕ್ಲಬ್ ಆದಪು ನಾನಾ ಸಂಘಟನೆದ ಮುಖಾಂತರ ಜೈನ್ ಮಿಲನ್ ಆದಪು ನಾನಾ ಸಂಘಟನೆದ ಮೂಲಕ ಜನಾನುರಾಗರಾದುಲ್ಲೇರಿ ಖ್ಯಾತ ವೈದ್ಯರಾದುಲ್ಲೇರಿ ಸಿದ್ದಗಟ್ಟೆದ ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೇನೆ ಈ ಕಾರ್ಯಕ್ರಮಕ್ಕೂ ಪುಷ್ಪರಾಜ್ ಜೈನ್ ನಡ್ಯೋಡಿ ಕಾರ್ಯದರ್ಶಿಲು ನಮ್ಮ ಕಂಬಳ ಸಮಿತಿ ಪ್ರೀತಿಪೂರ್ವಕವಾದ ಶಾಲ್ ಬಾಡದೆ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ರಾಜೇಶ್ ಶೆಟ್ರಿ ಸಿದ್ದಗಟ್ಟೆ, ಸತೀಶ್ ಮಠ ನಮ್ಮ ಸಮಿತಿದ ಸಂಘಟನಾ ಕಾರ್ಯದರ್ಶಿಲು ಡಾಕ್ಟರ್ ಸುದೀಪ್ ಹಿರೇನು ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದು. ಅಂಚನೆ ನನಂಜಿ ಬಿನ್ನೆ ನಮಕ್ಕೆ ಪ್ರತಿ ವರ್ಷಲ ಕಂಬಳ ಮಲ್ಪುನಗೊಂಜಿ ಬೆರಿಬಲ ಆದ ಪ್ರತಿ ಕಾರ್ಯಕ್ರಮಡ್ಲ ಇಡೀ ದಿನ ನಮ್ಮ ಕಂಬಳಡ್ ಭಾಗವಹಿಸುವ ಒಂದು ಸಿ ಎ ಬ್ಯಾಂಕ್ ಸಿದ್ದಗಟ್ಟೆ ಬಂಡ ದಕ್ಷಿಣ ಕನ್ನಡೋಡಿ ಸಹಕಾರಿ ಕ್ಷೇತ್ರೋಡು ಬಾರಿ ಪುದರ್ ಪಡೆತನೆ. ಏರೇ ಒಂಜಿ ಬಂಗದಕಲು ಇಲ್ಲು ಕಟ್ಟಂಡಾವಡೆ ಮದ್ಮೆಗಾವಡೆ ಹೂವೇ ಅಕಲ ಒಂಜಿ ಬಂಗೋಗು ಸಹಕಾರಿ ಸಂಸ್ಥೆದ ಮೂಲಕ ಅಕ್ಲೆಗೊಂಜಿ ಸಾಲ ಬೋಡು ತಿಂಡ ಅಕ್ಲೆಗೆ ಬಾರಿಯಾತ ವ್ಯವಸ್ಥೆಯನ್ನು ಮಲ್ತದೆ. ಅಕಲ ಅಕ್ಲೆಗೆ ಪ್ರತಿ ರೈತರಿಗಳ ಒಂಜಿ ಸಹಕಾರ ಮಲ್ಪುನ ವ್ಯಕ್ತಿ ತಿಂದ ಅವು ಪ್ರಭಾಕರ್ ಪ್ರಭುಕುಲು ಅರೇ ನಮ್ಮ ಈ ಕಾರ್ಯಕ್ರಮಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೇನೆ ಸಂತೋಷ್ ಶೆಟ್ಟಿ ಕೊನರೊಟ್ಟು ಸಂಘಟನಾ ಪ್ರಧಾನ ಸಂಚಾಲಕರು ಶಾಲು ಪಾಡದ ಸ್ವಾಗತ ಮಲ್ಪಡು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಇನ್ನಿತ ನಮ್ಮ ಕಾರ್ಯಕ್ರಮಡು ಕೊರೋನಾ ಸಂದರ್ಭಡು ನಿಖಿಲೆಗೆ ಪೂರಾ ತೆರೆದಿಪ್ಪು ಕಂಬಳ ಈತೆ ವಿಶ್ವವಿಖ್ಯಾತಿ ಪಡೆದಿಂಡ ಐಕ ಕಾರಣ ಒಂಜಿ ಕಾರಣ ಪಂಡ ನಮ್ಮ ಕುಡ್ಲ ಚಾನಲ್. ಪ್ರತಿ ವಾರಲ ಕಂಬಳ ನಡಪುನಗ ಒಂಜಿ ರಡ್ಡೆ ಕಾರ್ಯಕ್ರಮನು ಕಂಬಳದ ಬಗ್ಗೆ ಮಲ್ತದೆ ಐಟೆ ಬಾರ್ಯಾತ್ ಜನ ಬೆಂಬಲ ಪಡೆಯೊಂದು ದೇಶ ವಿದೇಶಡು ಅವು ಏತೇವು ಪಿದೈ ವಿದೇಶಲೇಡ್ಲ ನಮ್ಮ ಕಂಬಳನ ತೂಪುನಂಚಿನ ವ್ಯವಸ್ಥೆ ಮಲ್ತಂಡೈತಂಡ ಅವು ನಮ್ಮ ಕುಡ್ಲ ಚಾನಲ್. ಆ ಚಾನೆಲ್ದ ನಿರ್ದೇಶಕ ರಾಯನಂಚಿನ ನಮ್ಮ ಮಾರ್ಗದರ್ಶಕರು ಪ್ರೀತಿ ಪಾತ್ರೆ ರಾಯನಂಚಿನ ಲೀಲಾಕ್ಷ ಕರ್ಕೇರ್ ನಮ್ಮೊಟ್ಟಿಗೆಲ್ಲೇರಿ ಅರೇನ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದ್ಲೆ. ಅರೇನ ಈ ಕಾರ್ಯಕ್ರಮಕ್ಕೂ ನಮ್ಮ ಕಮಲ ಸಮಿತಿದ ಜಯಂತ್ ಶೆಟ್ಟಿ ಹಕ್ಕೇರಿ ಉಪಾಧ್ಯಕ್ಷರೇ ಶಾಲ್ ಪಾಡದ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದು. ಸಂತೋಷ್ ಮಂಜಿಲಾ ಉಪಾಧ್ಯಕ್ಷರೇ ಕಮಲ ಸಮಿತಿ. ಅಂಚನೆ ಇತ್ತೆ ನಮ್ಮೊಟ್ಟಿಗೆ ಜೊತೆ ಆತೀರಿ ಕುಕ್ಕಿಪಾಡಿ ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರೇ ಶ್ರೀಮತಿ ಬೇಬಿ ನಮ್ಮ ಕಂಬ್ಳಗೆ ಈ ರೀತಿ ಒಂಜಿ ಆಯೋಜನೆ ಮಲ್ಪರೆ ಆರ್ಲ ಸಹಕಾರ ಮಲ್ದೇರಿ ಅರೇನೆ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಅರೆಗೆ ಯಶವಂತಾಚಾರ್ಯ ಉಪಾಧ್ಯಕ್ಷರ ಕಂಬಳ ಸಮಿತಿ ಶಾಲನ್ನು ಕೊರದು ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮ ಇನ್ನಿತ ಕಾರ್ಯಕ್ರಮಡು ನಿಕಲು ಮಾತಾ ಟಿವಿ ತೂಂದುಪ್ಪರೆ ಒಂಜಿ ನಮ್ಮ ಕುಡ್ಲ ಚಾನೆಲ್ ಡೆ ನಿರೂಪಕರಾದೆ ಕದ್ರಿ ಕಂಬಳದ ಆಯೋಜನೆ ಮಲ್ಪುನೇಟೆ ಪ್ರಮುಖ ಪಾತ್ರ ವಹಿಸೊಂದು ನಮಕ್ಕೆ ಪ್ರತಿ ಹಂತೊಡ್ಲ ಮಾರ್ಗದರ್ಶನ ಮಲ್ತೊಂದು ಉಕ್ಕಾಡಿಗೋಳಿ ಇತಿಹಾಸ ಪ್ರಸಿದ್ಧ ಕಂಬ ಹೂವೇ ರೀತಿ ಉಂತೆರಬಲ್ಲಿ ಅವು ಪ್ರತಿ ವರ್ಷಲ ನಡಪುಡು ಈ ವರ್ಷಲ ನಡಪುಡು ಪನ್ಪುನ ಒಂಜಿ ಆಸೆಡೆ ನಮಕ್ಕೆ ಮಾರ್ಗದರ್ಶನ ಮಲ್ತೊಂದಿತ್ತಿನಂಚಿನ ನಮ್ಮ ಮಾತಾ ಪ್ರೀತಿದ ನವನೀತ್ ಶೆಟ್ಟಿ ಕದ್ರಿ ಕಂಬಳ ಗೊತ್ತು ಮೆರೆನಿ ಈ ಕಾರ್ಯಕ್ರಮವು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲೆ. ಜಯಾನಂದ್ ದೇಲೋಡಿ ಉಪಾಧ್ಯಕ್ಷರ ಕಂಬಳ ಸಮಿತಿ ಶಾಲನ್ ಪಾಡದೆ ನವನೀತ್ ಶೆಟ್ರಿನ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದಲು. ಅಂಚನೆ ರಾಯಿ ಗ್ರಾಮ ಪಂಚಾಯತ್ ಪ್ರಥಮ ಪ್ರಜೆ ಆರ್ಲ ಸಂತೋಷ್ ಕುಮಾರ್ ರಾಯಿಬೆಟ್ಟು ಮೇರ್ಲ ವೇದಿಕೆಗೆ ಬರಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಓಕೆ ಓಕೆ ಅಂಚನೆ ನನ್ನರಿ ನಮ್ಮೊಟ್ಟಿಗೆ ಒಪ್ಪುನಾರೆ ಕುಕ್ಕಿಪಾಡಿ ಗ್ರಾಮ ಪಂಚಾಯತ್ದ ಮಾಜಿ ಉಪಾಧ್ಯಕ್ಷರೇ ಹಾಲಿ ಸದಸ್ಯರಾದ ನಮಕ್ ಹಲವಾರು ವರ್ಷಡು ನಮ್ಮೊಟ್ಟಿಗೆ ಏತದೆ ಆರ್ನ ಅವಧಿಡ್ಲ ನಮಕ್ ಕಮಲ ಮಲ್ಪೆರೆ ಭಾರಿ ಆತು ಸಹಕಾರ ಮಲ್ತದೆ ಇತ್ತೆಲ್ಲ ನಮಕ್ ಮಾರ್ಗದರ್ಶನ ಮಲ್ತೊಂದು ಪುನಃ ಯೋಗೀಶ್ ಆಚಾರ್ಯ ಎಲ್ಪೇಲು ಮೇರೆನಿ ಈ ಕಾರ್ಯಕ್ರಮಕ್ಕೂ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಮೇರೆಗೆ ದೀಕ್ಷಿತ್ ಶೆಟ್ಟಿ ಅಡಮುಗೇರ್ ಕಮಲ ಸಮಿತಿದ ಉಪಾಧ್ಯಕ್ಷರೇ ಶಾಲನ್ನು ಪಾಡದ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದಲ್. ರಾಯಿ ಗ್ರಾಮ ಪಂಚಾಯತ್ ಪ್ರಥಮ ಪ್ರಜೆ ನಮ್ಮ ಸಮಿತಿಯ ಉಪಾಧ್ಯಕ್ಷರಾದ ನಮಕ್ ಹಲವಾರು ವರ್ಷದ್ದು ಸಹಕಾರ ಮಲ್ತೊಂದು ಬರ್ಪುನಂಚಿನ ಸಂತೋಷ್ ಕುಮಾರ್ ರಾಯಿಬೆಟ್ಟು ನಮ್ಮೊಟ್ಟಿಗೆಲ್ಲೇರಿ ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅಣ್ಣ ಸಬ್ ಜೂನಿಯರ್ ವಿಭಾಗದ ಗಮನಿಸಲಿ ಪಂಡದ ಗಂಟೆ ಒಂಜಾಂಡು ಕೃಷ್ಣ ಪಣ್ಣೆ ನಮ್ಮ ಕಮಲ ಸಮಿತಿದ ಉಪಾಧ್ಯಕ್ಷರೇ ಶಾಲನ್ನು ಪಾಡದೆ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದು. ಸಹಕಾರ ನನ್ನೂರಿ ಬಿನ್ನಿ ನಮ್ಮ ಕುಕ್ಕಿಪಾಡಿದ ಮಾಜಿ ಅಧ್ಯಕ್ಷರಾದ ಹಲವಾರು ಅಭಿವೃದ್ಧಿ ಕಾರ್ಯವನ್ನು ಮಲ್ತೊಂದು ನಮಕ್ಕೆ ಸುಮಾರು ವರ್ಷದಿಂಚ ಆಶೀರ್ವಾದವನ್ನು ಮಲ್ತೊಂದು ಪುನಃ ಹಿರಿಯರಾಯನ ಮಾಬಲ್ ಶೆಟ್ರು ಉಲ್ಲೇರಿ ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಹರೀಶ್ ಅಣ್ಣರಗೋಳಿ ಮೇರೆಗೆ ಶಾಲು ಪಾಡದೆ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದು. ಅಂಚನೆ ನಮ್ಮ ಇನ್ನಿತ ಸಭಾ ಕಾರ್ಯಕ್ರಮಡು ನಮ್ಮ ಕಂಬಳ ಸಮಿತಿದ ಪ್ರಚಾರ ಸಮಿತಿದ ಸಂಚಾಲಕರೇ ಉದಯವಾಣಿದ ವರದಿಗಾರರೇ ಆತ್ಮೀಯರಾಯಿನಂಚಿನ ನಮಕ್ ಸುಮಾರು ದಿನೋಡ್ದಿಂಚ ಅಕಲ್ನ ಪೇಪರ್ಡ್ ಒಂಜಿ ಸುದ್ದಿನ ಪಾಡೊಂದು ನಮಕ್ ಪ್ರಚಾರ ಕೊರೊಂದು ಪುನಂಚಿನ ಆತ್ಮೀಯರು ಹಿರಿಯರಾಯಿನ ರತ್ನದಯು ಪುಂಜಾಲ್ಕಟ್ಟೆ ಮೆರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ರತೀಶ್ ಮೇರೆ ಶಾಲನ್ನು ಪಾಡದೆ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮಡು ಪ್ರಚಾರ ಸಮಿತಿದ ಸಹ ಸಂಚಾಲಕರಾಯಿನಂಚಿನ ಸಂದೀಪ್ ಸಾಲಿಯಾಂಡ್ರುಲ್ಲೇರಿ ಆರ್ಲ ಹಲವಾರು ದಿನೋಡ್ದಿಂಚ ನಮ್ಮ ಕಂಬಳದ ಸುದ್ದಿನ ಪಾಡೊಂದು ನಮಕ್ಕೆ ಕಂಬಳಗೆ ಪ್ರಚಾರವನ್ನು ಮಲ್ತೊಂದು ಪುನಂಚಿನ ಸಂದೀಪ್ ಸಾಲಿಯಾಂಡ್ರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು. ಮೇರೆಗೆ ಸುರೇಶ್ ಶೆಟ್ರಿ ಶ್ರೀ ದುರ್ಗಾ ಆಟೋ ವರ್ಕ್ಸ್ದ ಸುರೇಶ್ ಶೆಟ್ರಿ ಶಾಲನ್ನು ಪಾಡದೆ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ಪಡು. ಅಂಚನೆ ನಮ್ಮ ಇನ್ನಿತ ಕಾರ್ಯಕ್ರಮಡು ಆತ್ಮೀಯರೇ ಸಂಯುಕ್ತ ಕರ್ನಾಟಕ ಅಂಚನೆ ವೈಭವ ವೆಬ್ಸೈಟ್ದ ವರದಿಗಾರರಾಯಿನಂಚಿನ ಕುಮಾರಿ ಪ್ರೇಮಶ್ರೀ ಕಲ್ಲಬೆಟ್ಟು ಆರ್ಲಾ ನಮ್ಮೊಟ್ಟಿಗೆ ಮುರಣಿತಾನೆ ಶ್ರೀನಿವಾಸ್ ಗೌಡ್ರು ಅಶ್ವತ್ಪುರ ಮೇರ್ನ ಬಗ್ಗೆ ಒಂಜಿ ಪುಸ್ತಕವನ್ನು ಬರೆದೆ ಬಾರಿಯಾತೆ ಜನಮನ್ನಣೆ ಪಡೆತಿನ ಪ್ರೇಮಶ್ರೀ ಕಲ್ಲಬೆಟ್ಟು ನಮ್ಮೊಟ್ಟಿಗೆ ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದ್ಲೆ. ಮೇರೆಗೆ ಶಶಿಧರ್ ಶೆಟ್ಟಿ ಹಕ್ಕೇರಿ ಮೇರೆ ಶಾಲನ್ ಕೊರದು ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ಪೊಂದ್ಲೆ. ಅಂಚನೆ ನಮ್ಮೊಟ್ಟಿಗೆ ಕಹಳೆ ಅಂಚನೆ ಅಭಿಮತ ಟಿವಿದ ವರದಿಗಾರರಾದ ಹಲವಾರು ವರ್ಷದ್ದು ನಮ್ಮ ಕಂಬಳಗೆ ಒಂಜಿ ಪ್ರಚಾರವನ್ನು ಕೊರೊಂದು ನಮ್ಮೊಟ್ಟಿಗೆ ಪುನಂಚಿನ ರಂಜಿತಾ ಉಲ್ಲೇರಿ ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ರೋಹಿತ್ ಶೆಟ್ಟಿಗಾರ್ ಮೇರೆ ಅರೆಗೆ ಶಾಲನ್ನು ಕೊರ್ದು ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ಪೆ. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಡು ನಮ್ಮ ಸಮಿತಿದ ಗೌರವಾಧ್ಯಕ್ಷರಾಯಿನ ಸಂಜಯ್ ಶೆಟ್ಟಿ ಗುಂಡಿಯಾರು, ಗೌರವ ಸಲಹೆಗಾರರಾಯಿನಂಚಿನ ಜಗತ್ಪಾಲ್ ಶೆಟ್ಟಿ ಉಮನೊಟ್ಟು, ಅಂಚನೆ ನನೊಂಜಿ ಗೌರವ ಸಲಹೆಗಾರರಾಯಿನಂಚ ಕುಟ್ಟಿ ಶೆಟ್ಟಿ ಅಕ್ಕೇರಿ, ಬಾಲಕೃಷ್ಣ ಶೆಟ್ಟಿ ಕಾಣಂಗಿಲ, ಅಂಚನೆ ಹಲವಾರು ಗಣ್ಯ ವ್ಯಕ್ತಿಲು ವೇದಿಕೆಡು ಮಕ್ಕಳೇನು ಒಂಜೇ ಪಾತಿರಡು ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮೊಟ್ಟಿದೆ ಒಟ್ಟಿಗೆ ನಮ್ಮ ಕಂಬಳ ಸಮಿತಿದ ಮಾತಾ ಗೌರವ ಸದಸ್ಯರು, ಪದಾಧಿಕಾರಿಗಳು, ಮಾಧ್ಯಮದ ಮಿತ್ರರು, ನಮ್ಮ ಕುಡ್ಲ ಚಾನೆಲ್ದ ಮಾತಾ ಸಿಬ್ಬಂದಿಲು, ಅಂಚನೆ ಕಂಬಳ ಸಮಿತಿದ ಪದಾಧಿಕಾರಿಗಳು, ಗೌರವ ತೀರ್ಪುಗಾರನಕಲು, ಅಂಚನೆ ಕಂಬಳ ಕೋಣದ ಯಜಮಾನರನಕಲು, ಪರಿಚಾರಕ ವರ್ಗದಕಲು, ಮಾತಾ ಕಂಬಳ ಅಭಿಮಾನಿಲು, ಅಂಚನೆ ಊರ್ದ ನಮ್ಮ ಐನು ಮಗನಿದ ಗ್ರಾಮಸ್ಥರು, ನಮ್ಮ ಪ್ರತಿದಿನ ಶ್ರಮದಾನ ಮಂತಿನಂಚಿನ ಮಾತಾ ಗ್ರಾಮಸ್ಥರು, ಕಂಬಳ ಅಭಿಮಾನಿಲು ಮಾತೆರೆಲ್ಲ ಒಂಜೇ ಪಾತೆರಡು ಸ್ವಾಗತ ಮಲ್ತೊಂದು ಸ್ಥಳದಾನಿಲ ವಿಶೇಷವಾದ ಇನಿತ ಈ ಕಂಬಳ ನಡಪೊಡ್ಡ ಪ್ರಮುಖ ಕಾರಣ ಪಂಡ ನಮ್ಮ ರಾಜು ಶೆಟ್ರು ಹೊಕ್ಕಾಡಿಗೋಳಿ, ಸುಧೀರ್ ಶೆಟ್ರು ಹೊಕ್ಕಾಡಿಗೋಳಿ, ಮಾಬಲ್ ಶೆಟ್ರು ಹೊಕ್ಕಾಡಿಗೋಳಿ, ಅಂಚನೆ ಪ್ರವೀಣ್ ಕುಬ್ಲಾಲ್ ಸಹೋದರರು, ಹರೀಶ್ ಶೆಟ್ಟಿ ಹೊಕ್ಕಾಡಿಗೋಳಿ, ಸುಂದರ ಪೂಜಾರಿ ನಿಡ್ಯಾಲ, ಬಾಬು ಶೆಟ್ಟಿ ಕೊಲ್ಯಮನೆ ಮುಂಬೈ ಅಂಚನೆ ಮಾವೀರ್ ಚೌಟ್ರು ಅಂಚನೆ ಸುಧಾಕರ್ ಚೌಟ್ರು ಮುಕ್ಲೇನು ಪೂರ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಸೇರ್ದಿನ ಮಾತಾ ಕಂಬಳಾಭಿಮಾನ ಒಂಜೇ ಪಾತೆರಡು ಸ್ವಾಗತ ಮಲ್ತೊಂದು ಎನ್ನರಡ್ಡೆ ಸ್ವಾಗತ ಭಾಷಣ ಉಂತಾವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಮಿತ್ತ ಚಾವಡಿ ಒಲಗ ನಂಚಿತನ ಮಾತಾ ಬೆಂಡಿರನಿಗೆ ಸೇರಿನಂಚಿತನ ಸಭೆ ಸರ್ವೇರನೆ ಬಾರಿ ಮೋಕೆಡಿ ಎದ್ದುಕೊಂಡಂಚಿತನ ಕೂಟದ ಗುರಿಕಾರಿ ರಶ್ಮಿ ಶೆಟ್ಟಿ ಮೇರೆಗೆ ಮೋಕೆದ ಸೊಲ್ಮೇಲಿನ ಸಂದ ಒಂದು ಇನಿತಾತ ದಿನೊಟ್ಟು ಈ ಪೊರ್ಲ ಕಂಠದಲ್ಲಿ ಸೆನೆ ನಿನೆ ಪೊತ್ತಾದು ತುಡರು ಅರ್ಲಾದು ದಿನನಿಚ್ಚ ಕೊಡಿನಾಲೈಡ್ ಅಪ್ಪೆ ಉಳ್ಳಾಲ್ ದಿನ ಸುಗಿತೊಂದು ನಮಕ್ ಇನಿತಾತ ದಿನೊಟ್ಟು ಬಲು ಭಾಷೆನು ಕೊರ್ದು ಈ ಕಂಬುಲ ನಡಪೊಡು ನಿಕುಲೊಟ್ಟುಗು ಯಾನುಲ್ಲೆ ನಮ್ಮ ಊರು ಉಂಡು ಕ್ಷೇತ್ರದ ಸರ್ವ ಅನುಗ್ರಹ ಉಂಡು ಪನಿಪಿನ ನಿಲೆಟ್ಟು ನಂಕ ಸಾದಿ ಬಲ್ಪುನು ತೋಜಾಯಿ ನಂಚಿತ್ತಿನ ಶ್ರೀ ಕ್ಷೇತ್ರ ಪುಂಜದ ಅಸ್ರನ್ಯರು ಶ್ರೀ ಕೃಷ್ಣ ಪ್ರಸಾದ್ ಆಚಾರ್ಯರು ಈ ಪೊರ್ತುಗು ಇನಿತ ಈ ಲೇಸಗೆಡ್ಡೆಪ್ಪದ ನುಡಿ ಬಾಮಡು ಒಂದು ಪಾತೆರದ ಕಟ್ಟಗೀರನ್ನು ಭಕ್ತಿ ಮೋಕೆಡೆ ದುಕ್ಕೊನೊಂದುಲ್ಲೆ. ಶ್ರೀ ಗುರುಭ್ಯೋ ನಮಃ. ಸರ್ವಮಂಗಲಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾರಿಕೆ ಶರಣ್ಯೇ ತ್ರಂಬಕೆ ದೇವಿ ನಾರಾಯಣೇ ನಮೋಸ್ತುತೆ. ಊರ್ದ ಉಳ್ಳಾಲ್ದಿಡ ಊರ್ದ ಉಳ್ಳಾಲ್ದಿಗೆ ಕೈ ಮುಗಿಯೊಂದು ಅವೇ ಪ್ರಕಾರವಾದ ಗ್ರಾಮದ ಏಳು ಕೊಡಮಣಿತ್ತಾಯಾಗ ಮೂಜಲ್ನಾಯಡ ಪ್ರಾರ್ಥನೆ ಮಲ್ತೊಂದು ಇತಿಹಾಸ ಪ್ರಸಿದ್ಧ ವೀರವಿಕ್ರಮ ಜೋಡುಕರೆ ಬಯಲು ಕಂಬಳ ಹೊಕ್ಕಾಡಿಗೋಳಿ ನೇತಾಶ್ರಯಡು ಈ ಸಂವತ್ಸರದ ಕಂಬಳಕೂಟ ಇನ್ನಿತ ದಿನಟು ನಮ್ಮ ಉದ್ಘಾಟನೆ ಮಲ್ತದೆ ಪ್ರಾರಂಭಾಪಣ ಈ ಪೊರ್ತುಡು ನಮ್ಮ ವೇದಿಕೆಡೆ ಈ ಸಮಾರಂಭದ ಅಧ್ಯಕ್ಷೀಯ ಸ್ಥಾನವನ್ನು ಅಲಂಕೃತವಂತನಾರು ಎನ್ನ ಗುರುಕುಳೆ ಜೈನ್ ಕಾಲೇಜರ ಪ್ರಿನ್ಸಿಪಾಲ್ ಗುಣಪಾಲ ಕಡಂಬೇರೆ ಅಂಜನೆ ವೇದಿಕೆಡೆ ಇಪ್ಪುಣ ಮಾತಾ ಗಣ್ಯರೇ ಅಂಜನೆ ಮುಲ್ಪ ಸೇರಿದ ಮಾತಾ ಕಂಬಳ ಅಭಿಮಾನಿಗಳೇ. ಜಾಸ್ತಿ ಪಾತ್ರೆ ಓಪುಜಿ ಒಂಜಿ ರಡ್ಡು ಪಾತ್ರೆಡೆ ಎನ್ನ ಪಾತ್ರೆಯನ್ನು ಮುಕ್ತಾಯಗೊಳಿಸಾಬೆ. ಪ್ರತಿ ವರ್ಷಲ ನಮ್ಮ ಹೊಕ್ಕಾಡಿಗೋಳಿದ ಕಂಬಳ ಅಂದ ಬಣ್ಣಗ ಏತ ದಿನ ಉಂಡು ದಿನಗಣೆ ನಾನು ಮಾತ ಮಲ್ತೊಂದು ಓಪ ಮುಟ್ಟ ಬಾತಂಡು ದಿನ ಬಾತಂಡು ಕಂಬಳ ಮುಟ್ಟ ಮುಟ್ಟ ಬಾತಂಡು ಒಂಜಿ ಸಂತೋಷ ಒಂದಿತ್ತಂಡು. ಅಂಡ ಈ ಸರ್ತಿ ಒಂತ ವ್ಯತಿರಿಕ್ತ ಆತಂಡು. ಈ ಸರ್ತಿ ಕಂಬಳ ಬಂದಾಗ ಒಂತ ಬೇಜಾರು ಆತಂಡು, ಮನಸ್ಸಿಡು ಒಂತ ಬೇಜಾರುಂಡು. ಪ್ರತಿ ವರ್ಷ ಈ ಸಭೆಗೆ ಬಂದಾಗ ಅಧ್ಯಕ್ಷೆ ಮುಲ್ಪ ಉದ್ಘಾಟನೆಯನ್ನು ಮಾತು ಮಲ್ತದೆ ಮುಲ್ಪ ಆತರ್ನಾಗ ಭಾರಿ ಖುಷಿ ಒಂದಿತ್ತಂಡು. ನಮ್ಮ ಊರದ ಕಂಬಳ ಈತ ಪೊರ್ಲುಡ ಒಂದುಂಡು ವಿಜೃಂಭಣೆಡ ಒಂದುಂಡು ಮಾತಿನ ಸಹಕಾರಡೆ ಪೊರ್ಲುಡ ಒಂದಿತ್ತಂಡು. ಅಂಡ ಈ ಕಾಲಡು ಈ ಕೂಟ ಈ ಸರ್ತಿದ ಕಂಬಳ ಕೂಟ ಬಂದಾಗ ಒಂತೆ ಮನಸ್ಸಡು ಬೇಜಾರುಂಡು. ನಮ್ಮ ಮಾತ ಒಟ್ಟಿಗಿತ್ತನಕಲು ದಾ ಇಂಚಾಂಡು ಪಣ್ಪಣ ಒಂಜಿ ಬೇಜಾರು ನಮಕ್ ಉಂಡು. ದಾಯಂದ ಬಣ್ಣಗ ಅಂದೆ ಕೊಂಚ ವಿಷಗಳಿಗೆ ಎಂದೇ ಪಣ್ಣೋಡಾತೆ ಈತೊಂಜಿ ಪೊರ್ಲುಡ ಒಂದಿತ್ತನ ಮುಲ್ತೊಂಜಿ ಕಂಬಳಗೆ ದಾದನ ಒಂಜಿ ವಿಷಗಳಿಗೆಡೆ ಇಂಚಿನ ಮಾತ ಒಂಜಿ ಕೆಲವೊಂಜಿ ಘಟನೆಗಳು ಮಾತ ನಡತೊಂದು ಬಂಡು. ನೆತ್ತ ಬಗ್ಗೆ ಸುಮಾರು ಜನ ಎಂಕ್ ಪ್ರಶ್ನೆ ಅತ್ತೆ ಏನಟ ಕೇಂಡೇರಿ ಈರೆಗೆ ಸರಿ ಮಲ್ತದೋಲಿ ಕಂಬಳನೆ ಸರಿ ಮಲ್ತದೋಲಿ ಮಲ್ತದೋಲಿ ಎಂದು ಎಂಕ್ ಮಾತಾಡಲ್ಲ ಪಂಡೆ ಅಂಡಂದು ಒಂಜಿ ವೇದಿಕೆ ಎಂಕ್ ಪಂಡ್ರೆ ಇಪ್ಪಣ ಒಂಜಿ ವೇದಿಕೆ ದಾಯಂದು ಬಣ್ಣಗ ಮಾತೆ ನಮ್ಮ ರಶ್ಮಿ ಶೆಟ್ಟರ ಬತ್ತೇರಿ ಬೊಕ್ಕ ಕೊಡಂಜಿ ಕಂಬಳದ ಅಧ್ಯಕ್ಷರ್ಲ ಬರ್ತದೆ ಸಂದೀಪ್ ಶೆಟ್ಟರ್ಲ ಬರ್ತದೆ ಇಲ್ಲಾಡು ಪಾತೆರಿಯರು ಆಯ್ನಾತ ಪ್ರಯತ್ನ ಬತ್ತ ನಮ್ಮ ಏತಾಪಂಡು ಪ್ರಯತ್ನ ಒಟ್ಟಿಗೆ ಒಂಜೇ ಕಡೆ ಟಾಪಣಂಚ ಹೊಕ್ಕಾಡಿಗೋಳ್ಳಿಡ ಅಂಡನೆ ಪೊರ್ಲೊಂದು ಪಂಡು ಪ್ರಯತ್ನ ಬತ್ತಂಡು. ಅಂಡ ಕಾರಣಾಂತರಡು ಅವಾತ ಸರಿಗಟ್ಟ ಒಂದೇ ನಮ್ಮ ಪ್ರಯತ್ನ ಮಲ್ತದ ಐಟದಾಲ ನಿಸ್ಸಂಶಯನೆಜ್ಜಿ ಖಂಡಿತವಾದ ಪ್ರಯತ್ನ ಮಲ್ತದ ಅಂಡ ದೈವ ಇಚ್ಛೆದಾದ ಐತಂಡ ಗೊತ್ತೆಜ್ಜಿ ರಡ್ಡು ಕಡೆಟ್ ಮಾಗಣೆಡ್ ಒಂಜೇ ಕಡೆ ಟಾಪಣ ಕಂಬಳ ರಡ್ಡು ಕಡೆ ಟಾಪಣ ಅಂಚ ಅಂಡು ನೆಕ್ಕೆ ದೈವ ಇಚ್ಛೆ ತಂಡದಾದನ ಗೊತ್ತುಜಿ. ಅಂಡ ನಮ್ಮ ಪ್ರಯತ್ನ ಬರ್ತದ ಮೂಲೆ ಆವಡೊಂದು ಹೊಕ್ಕಾಡಿಗೋಳಿಡೆ ಆವಡೊಂದು ಪ್ರಯತ್ನ ಬತ್ತಂಡು. ಅಂಚ ಈ ಸರ್ತಿ ನಮ್ಮ ಮುಲ್ತ ಹೊಕ್ಕಾಡಿಗೋಳಿದ ಕಂಬಳ ಕೆಲವರನ್ನ ಅನುಪಸ್ಥಿತಿ ಮುಲ್ಪ ಒಟ್ಟಿಗಿತ್ನಕುಲೆ ಕೆಲವು ಸರ್ ಕರಿನ ಕಾಲಡು ಮುಲ್ಪ ಸ್ಟೇಜ್ ಸುಮಾರು ಜನ ಇರ್ತಾರೆ. ಅಂಡ ಈ ಸರ್ತಿ ಕೆಲವರು ಇಜ್ಜೇರಿ. ಅಂಡ ಇತ್ತನಾಕುಲು ಮುಲ್ಪ ಈ ಜಾಗಡ್ ಕಂಬಳ ಆವಡೆ ಹೊಕ್ಕಡಿಗೋಳೆಡೆ ಕಂಬಳ ಈ ಸರ್ತಿ ಆವಡೆ ಪಣ್ಪುಣ ಒಂಜಿ ಉದ್ದೇಶದ ಒಂದು ಅಧ್ಯಕ್ಷರೇ ಅವೇ ಪ್ರಕಾರವಾದ ಮುಲ್ ಸರ್ವ ಸದಸ್ಯರು ಮಾತ ಒಟ್ಟು ಸೇರೊಂದು ಕೆಲವು ದಿನದಿಂಚಿ ಮುಲ್ಪ ಭಾರಿ ಪ್ರಯತ್ನ ಬರ್ತದೆ ಕರೆಯನ್ ಮಾತ ಪುನರಪಿ ನಿರ್ಮಾಣ ಮಲ್ತದೆ ಪೊರ್ಲುದ ಒಂಜಿ ಕರೆಯನ್ ಮಾತ ನಿರ್ಮಾಣ ಮಲ್ತದೆ ಇನ್ನಿತ ದಿನಟು ಹೊಕ್ಕಡಿಗೋಳೆಡೆ ಕಂಬಳ ಆವಡೆ ಪಣ್ಪುಣ ಒಂಜಿ ಉದ್ದೇಶದ ಒಂದು ಒಂಜಿ ಎಡ್ಡೆ ಬೇಲೆಯನ್ನು ಮಾತ ಮಲ್ತೊಂದು ಇನ್ನಿತ ಕಂಬಳ ಪ್ರಾರಂಭ ಆತಂಡೆ ನೆಕ್ಕ ನಿಕುಲನ ಮಾತ ಈ ಸಂದರ್ಭಡು ಯಾನ ಅಭಿನಂದ ಸಾಬೆ ದಾಂದು ಬಣ್ಣಗ ಕಂಬಳ ಆಪಣನೆ ಎಜ್ಜಿಂದ ಪಣ್ಪುಣ ಒಂಜಿ ಸಂದರ್ಭ ಐತಂಡೆ ಅಂಚಿನ ಸಂದರ್ಭಗೆ ನಿಕುಲು ಪ್ರತಿಯಾದಂತದು ಈ ಜಾಗಡ್ ಕಂಬಳ ಮಲ್ಪನೆ ಪಣ್ಪುಣ ಒಂಜಿ ಪ್ರಯತ್ನ ಬರ್ತದೆ ಒಂಜಿ ಪರಿಶ್ರಮ ಬರ್ತನೆ ತವರ ಮೂಲ ಈ ಕಂಬಳ ಆ ಒಂದುಂಡು ನೆಕ್ಕ ನಿಜವಾದ ನಿಕುಲೇನೆ ಅಭಿನಂದ ಸಾಬೆ ದಾಯಂದು ಬಣ್ಣಗ ಇತ್ತೆ ಕೂಟೋಳು ಮಾತ ಇಪ್ಪು ಬೇತೆ ಬೇತೆ ಕ್ರೀಡೆಳಿಪ್ಪು ಕ್ರಿಕೆಟ್ ಇಪ್ಪು ಕಬಡ್ಡಿ ಇಪ್ಪು ಮಾತ ನಮಕ್ ಮನಸ್ಸಿಗೆ ಮುದ ಗೊರ್ಪುಂಡು ಅಂಡ ಈ ಜಾನಪದ ಕ್ರೀಡೆ ಕಂಬಳ ಕ್ರೀಡೆ ನಮ್ಮಡ್ದು ಜಾಸ್ತಿ ಮುದ ಗೊರ್ಪಣಿ ನಮ್ಮ ಗ್ರಾಮ ದೈವಳಿಗೆ ದೇವರಿಗೆ ಇಂಚಿನ ಕಂಬಳ ಉಂತರೆ ಬೊಂಡ ದೈವ ದೇವರನ ಪ್ರಕೋಪ ನಮಕ್ ಒದಗದು ಬರ್ರೆ ಅವು ಅಂಚಿನ ಮಾತ ದುರಿತಳು ಬರ್ರೆ ಬಲ್ಲಿ ಗ್ರಾಮಕ್ಕೆ ಎಡ್ಡೆ ಅವಡು ಪಣ್ಪಣ ಒಂಜಿ ಉದ್ದೇಶದ ಒಂದು ನಿಕುಲ್ ಮಾತ ಒಟ್ಟು ಸೇರೊಂದು ಈ ಕಂಬಳ ಆಯೋಜನೆಯನ್ನು ಮಾತ ಮಲ್ತಿದ್ದಾರೆ ಏತೆ ಭಂಗ ಬತ್ತಂಡಲ ನಿಕುಲ್ ಮಾತ ಒಟ್ಟು ಸೇರೊಂದು ಈ ಕಂಬಳನೆ ಆಯೋಜನೆ ಮಲ್ತೊಂದುಲಾರೆ ನಿಕುಲೆಗೆ ಊರ್ದ ಉಳ್ಳಾಲ್ ದಿನ ಅವೇ ಪ್ರಕಾರವಾದ ಗ್ರಾಮ ದೈವಳನ ಅನುಗ್ರಹ ಇಪ್ಪಡಂದು ಬಣಂದು ನನ್ನ ಮೆತ್ತಿಗೆ ಮೂಲು ಕಂಬಳ ಯಶಸ್ವಿಯಾದ ನಡಪಡೆಂದು ಬಣಂದು ಎಂಕ್ ಪಾತೆರ ಅವಕಾಶ ಮಲ್ತುಗೊರ್ನ ಮುಲ್ತ ಅಧ್ಯಕ್ಷರೇಗ್ಲ ಅವೇ ಪ್ರಕಾರವಾದ ಮುಲ್ಪ ಸೇರಿದ ಸರ್ವ ಸದಸ್ಯರನ್ನ ವಂದಿಸಾವೊಂದು ಎನ್ನ ರಡ್ಡು ಪಾತೆರನ್ನು ಮುಕ್ತಾಯಗೊಳಿಸಾವೆ. ಕೃಷ್ಣ ಅರ್ಪಣ ಮಸ್ತು. ಕೃಷ್ಣಪ್ರಸಾದ್ ಆಚಾರ್ಯರ್ನ ಅಸ್ತ್ರಣ್ಯರ್ನ ಮದಿಪುಗು ಪತ್ತಬಿರಿಯಲ್ ಗೋಡಿಯಾದ ಮುಖ್ಯದ ಸೊಲ್ಮೆಲನ ಸಂದಾಯ ಮಲ್ತೊಂದು ನಾನು ತುಂಬತ್ತ ಚಾವಡಿದ ಭಿನ್ನ ಮನೆ ಟಿಪ್ಪುನಂಚಿತ್ತಿನ ಈ ಒಂಜಿ ಪುರ್ಲಕಂಠದ ಲೇಸನೆ ಒಂಜಿ ವಿಶೇಷ ಕಾರ್ಯಕ್ರಮದ ಉರುಟು ಜನಮಾನಸಗು ಮುಟ್ಟಾವನೆತ್ತ ಉರುಟು ಅಕ್ಲೆಗೊಂಜಿ ಮನಸ್ಸಿಡೆ ನನಾತ್ ಉರುಕು ಉಲ್ಲಾಸ ಎಕ್ಕ ಜಾಸ್ತಿ ಮಲ್ತದ ಲೇಸನು ತೂಪುಲಕ ಮಲ್ತೀನಿ ಅವು ನಮ್ಮ ಕುಡ್ಲ ಆ ಕಂಬಳ ಕೂಟಾಡು ಈ ಒಂಜಿ ಕಂಬಳದ ಆ ಮಾತ ಪೊರ್ಲುದ ಲೇಸಲೇನೆ ಆ ನಮ್ಮ ಕುಡ್ಲಾಡು ಬಿತ್ತರ ಮಲ್ಪನೆತ್ತ ಒಟ್ಟುಗು ವಿಶೇಷ ಲೇಸನ ಸಂದರ್ಶನ ಮುಖೇನ ಜನಮಾನಸಗು ಮುಟ್ಟಾಯನಾರೆ ಕತ್ರಿ ನವನೀಶ್ ಶೆಟ್ರಿ. ಈ ಪೊರ್ತುಗು ನಿತ್ತ ಮೋಕೆದ ಲೆಪ್ಪುದ ಭಿನ್ನೆಯಾದ ನಮ್ಮೊಟ್ಟುಗು ಜತೆ ಆತೇರಿ. ಈ ಪೊರ್ತುಗು ಲೇಸಗೆ ಭಿನ್ನ ಮದಿಪು ಕೊರಡು ಒಂದು ಇರಡ ಭಿನ್ನ ಮಲ್ತೊಂದುಲ್ಲೆ ಪಾತೆರದ ಕಟ್ಟೆಗೆ ಮೋಕೆಡೆದುಕೊಂದುಲ್ಲೆ. ನೋಡಲ್ ಗೊತ್ತು ರಶ್ಮಿ ಶೆಟ್ರಿ ಕಂಬಳದ ಪದಾಧಿಕಾರಿನಾಗಲಿ ಹೊರಗಡೆ ಬರೋಡು ಇವರು ಜಬಡ ನೋಡಿ ಬರೋಡು. ಆತ್ಮೀಯ ಕಂಬಳಾಭಿಮಾನಿಲೆ ಎಂಕೆ ಈತ ನೆನಪ ಒಂದು ಪುನು ಧರಣೇಂದ್ರ ಕುಮಾರ್ ಪಡಿವಾಳ್ರೇನು ಒಂಜಿ ಕಾಲಘಟ್ಟಡ್ ಕದ್ರಿ ಕಂಬಳ ಇತಿಹಾಸ ಪ್ರಸಿದ್ಧ ಕದ್ರಿ ಕಂಬಳ ಕಾರಣಾಂತರಡ್ ಮದ್ದಡೊರ ಉಂತುಂಡು ಅವೆನ್ನು ಪುನರಾರಂಭ ಮಲ್ಪರೆ ಎಂಕುಲು ಮಾತ ಒಟ್ಟು ಸೇರಿದು ಧರಣೇಂದ್ರ ಕುಮಾರ್ ಪಡಿವಾಳ್ರ ಉಲಿತ್ತೇರು ಅವಳು ಅವು ಕಂಬಳ ನಡಪೊಡು ಅಂದಾಂಡ ಪೂಕರೆ ಪಾಡೋಡು ಪೂಕರೆ ಪಾಡ್ರೆ ಒಂಜಿ ನಿರ್ದಿಷ್ಟ ಮನೆತನದಕ್ಕೂ ಎಂಕುಲು ಬರ್ಪುಜಿ ಇಂದ ಪಂತೇರು ಪೂಕರೆ ಪಾಡಂದ ಕಂಬಳ ಮಲ್ಪರೆ ಅಪುಜಿ ದಾದ ಮಲ್ಪುನು ಅಪ್ಪಗ ಪಡಿವಾಳ್ರ ಪಣ್ಣ ಪಾತೆರ ಯಾನುಲ್ಲೆ ಅಕುಲು ಬತ್ತಿಜಿಡ ಯಾನೇ ಪೂಕರೆ ಪಾಡುವೆ ಅಂತ ಅವೇನ್ ದಾಯ ಏನ್ ಪನ್ಪೆ ಅಂದ ಪಂಡ ನಮ್ಮೊಟ್ಟಿಗೆ ಒಪ್ಪುನ ಗುಣಪಾಲ ಕಡಂಬೇರು ಕಂಬಳ ಕ್ಷೇತ್ರದ ಭೀಷ್ಮೆ ಕಂಬಳ ಗಾತ್ರನೇ ಅರ್ನ ಒಂಜಿ ಜೀವನ ಅಂದ ಪನೊಲಿ ವೃತ್ತಿಡಾರು ಉಪನ್ಯಾಸಕರಾದಿತ್ತನಲ್ಲ ಅರ್ನ ಪ್ರವೃತ್ತಿ ಒಂಜಿ ಪ್ರಗತಿಪರ ಕೃಷಿಕೆಯಾದ ಕಂಬಳದ ಬಗ್ಗೆ ಒಂಜಿ ಸಂಪೂರ್ಣ ಮಾಹಿತಿ ಇತ್ತದು ಒಂಜಿ ಕಂಬಳ ಎಡ್ಡ ರೀತಿಯಲ್ಲಿ ನಡಪಡು ಪನ್ಪಿನ ಅಂಗಲಾಪು ಇತ್ತೊಂದು ಜಿಲ್ಲಾ ಕಂಬಳ ಸಮಿತಿದ ಕಾರ್ಯದರ್ಶಿಯಾದ ಮಸ್ತು ವರ್ಷ ಬೆನ್ನಿ ಬೆಂದದು ಇತ್ತಲ ಕಾರ್ಯಾಧ್ಯಕ್ಷರಾದ ಪುನಾರ್ ಹೊಕ್ಕಾಡಿಗೋಳಿ ಕಂಬಳ ರಶ್ಮಿತೆರ್ನ ನೇತೃತ್ವದ ಕಂಬಳ ಐಕ್ ಎಂಚಿನ ತೊಡಂಕಿ ಇತ್ತಿನಲ್ಲ ಯಾನುಲ್ಲೆ ಪಂಡದು ಒಂಜಿ ಧೈರ್ಯದ ಪಾತೆರ ಕೊಡ್ತಿನ ಕಡಂಬೇರು ಇನ್ನಿತ ಕಾರ್ಯಕ್ರಮದ ಉದಿಪನದ ಲೇಸದ ಗುರ್ಕಾರ್ಮೇನು ವಹಿಸೊಂದೇರು. ಇತ್ತನೆ ಕೃಷ್ಣ ಪ್ರಸಾದ ಆಚಾರ್ಯರು ಅಸ್ರಣ್ಣರು ಪಂಡೇರು ಒಂಜಿ ಊರುಡು ರಡ್ಡು ಕಂಬಳಾಯಿನ ಬೇಜಾರಂದು ಒಂಜಿ ಊರುಡು ರಡ್ಡು ಕಂಬಳ ಉಪ್ಪರೆ ಬಲ್ಲಿಂದಾಲ ಇಜ್ಜಿ ಅವು ದುರ್ಗೆನ ಅನುಗ್ರಹಡೆ ಒಂಜಿತ್ತಿನ ರಡ್ಡು ಕಂಬಳ ಆದುಪ್ಪು ಆಂಡ ಒಂಜೇ ದಿನ ಆಯ್ನವು ಬೇಜಾರು ಒಂಜೇ ದಿನ ಆಯ್ನೆಡ್ದಾತ್ರ ಊರ್ದಕುಲು ನೆಟ್ ಪಾಲ್ ಪಡೆಪಿನಕಲಿಗೆ ಮಾತೆರೆಗ್ಲ ರಡ್ಡು ಕಂಬಳನ್ನು ಏಕಕಾಲಡ್ತುವೇರೆ ಅಪುಜಿ ಎಂಕಲಿಗೆ ನಮ್ಮ ಕುಡ್ಲ ಚಾನೆಲ್ಡ್ ರಡ್ಡು ಚಾನೆಲ್ಡ್ ಒಂದು ನೇರ ಪ್ರಸಾರ ಒಂದುಂಡು ರಡ್ಡು ಕಂಬಳಲ ನೇರ ಪ್ರಸಾರ ಒಂದುಂಡು ಎಂಕಲಿ ತಾಲ ತೊಂದರೆ ಆಪುಜಿ ಆಂಡ ನೆಟ್ ಪಾಲ್ ಪಡೆಯೋಡಾಯಿನ ಊರ್ದ ಹಿರಿಯಾಕುಲು ಊರ್ದಕುಲು ರಡ್ಡು ಕಂಬಳಡ್ಲ ಭಾಗವಹಿಸು ಲೆಕ್ಕ ಆವೋಡು. ಅಂಚಾದ ರಡ್ಡು ಕಂಬಳ ಆತಂಡು ಮೇಲ್ಕಾಲಡ್ ಈ ಕಂಬಳದ ವೇದಿಕೆಡ್ ಬೊಕ್ಕೊಂಜಿ ಕಂಬಳದ ಮಾತ ಪ್ರಮುಖರು ಬಿನ್ನೆರಾದಿತ್ತದು. ಆ ಕಂಬಳಡಿತ್ತಿನಕುಲು ಮಾತೆರ್ಲ ನೆಟ್ಟು ಸಕ್ರಿಯರಾದಿತ್ತದು. ಮುಲ್ತಕುಲು ಆ ಕಂಬಳಡಿತ್ತದು. ರಡ್ಡು ಪ್ರತ್ಯೇಕ ದಿನಟ್ಟು ಹೊಕ್ಕಾಡಿಗೋಳಿಡೆ ರಡ್ಡು ಕಂಬಳ ವೈಭವಯುತವಾದ ಆವಡು ಪನ್ಪಿನಂಚಿನ ಅಪೇಕ್ಷೆ ಎಂಕೆಲ್ನ. ದಯಪಂಡ ಒಂಜಿ ಕಂಬಳದ ಇತಿಹಾಸದಿತ್ತಂಡ ಸಾಂಪ್ರದಾಯಿಕ ಕಂಬಳಲು ಪ್ರತಿ ಊರುಡು ರಡ್ಡು ಮೂಜಿ ಕಂಬಳ ಇತ್ತಿನೆಲ್ಲ ಉಂಡು. ಇತ್ತೆ ಎಂಕೆಲ್ನ ಎಕ್ಕಾರಡು ಕಂಬಳ ಗುತ್ತೊಂದು ಒಂಜಿ ಉಂಡು, ಅವಲೊಂಜಿ ಕಂಬಳ. ಅಂಚನೆ ಕಾವೇರಿ ಇಲ್ಲದ ಕಂಬಳ ಬೇತೇನೆ. ಊರುಡೆ ಸಾಂಪ್ರದಾಯಿಕ ಕಂಬಳಲು ಒಂಜೆ ಹೆಚ್ಚು ಆಂಡ ಒಂಜೇ ದಿನ ಇತ್ತೀಚಿ. ಕೋಟಿ ಚೆನ್ನೈರ್ನ ಕತೆಟ್ಟು ನಂಗೆ ಅರ್ಥ ಆಪಿನ ಎಂಚಿನ ಅಂದಕೇಂಡ ಕೋಟಿ ಚೆನ್ನೈರೆಗ್ಲ ಕಂಬಳ ಇತ್ತಂಡು, ಬುದ್ಧಿಯಂತಗ್ಲ ಕಂಬಳ ಇತ್ತಂಡು. ಆಂಡ ಕಂಬಳಗ್ ದಿನ ಒಂಜೇ ದಿನ ದಿವೊಂದಿತ್ತುಜೇರು. ಆಂಡ ಆ ಒಂಜಿ ಅಘಟಿತ ಘಟನೆ ನಡತಿದ್ದೀನಿ. ಇರುವೆರ್ನ ಕಂಬಳಗ್ಲ ಒಂಜೇ ದಿನ ಆಯಿನೆಡ್ದಾತ್ರ ಅವು ಬುದ್ಧಿವಂತೇರು ಸುಳ್ಳು ಪಂಡದು ಬಲ್ಯಾರಡ ಬಲಿಮೆಕೆನ್ನಾಗ ದಿನನ ತಪ್ಪಾದ ಕೊರ್ನೆಡ್ದಾತ್ರ ಕೋಟಿ ಚೆನ್ನೈರ್ಲ ಹಟಕ್ ಬೂರ್ದು ಅವೇ ದಿನ ಕಂಬಳ ದೀನೆಡ್ದಾತ್ರ ಒಂಜೇ ದಿನ ಕಂಬಳ ನಡತಂಡು. ಐಟ್ ಕೋಟಿ ಚೆನ್ನೈರ್ನ ಎರುಕು ಕೋಟಿ ಚೆನ್ನೈರ್ ಅಕೆಲ್ನ ಎರುಕ್ಲೇನು ಬುದ್ಧಿವಂತರ್ನ ಕಂಬಳ ಕಡ ಪುಡ್ದಿತ್ತೇರಿಗೆ. ಕೋಟಿ ಚೆನ್ನೈರ್ನೆಲ್ಲ ಕಂಬಳ ಒಂದುಂಡು, ಅಕೆಲ್ನ ಎರ್ಲೇನು ಬುದ್ಧಿವಂತರ್ನ ಕಂಬಳ ಕಡ ಪುಡ್ನಾಗ ಬುದ್ಧಿವಂತೇರು ಸ್ವತಃ ಎರುಕ್ಲೆಗ್ ಹಾಕದೇರು ಪನ್ಪಿನ ಇತಿಹಾಸ. ಈ ಕತೆಕ್ಲೇನು ಬುಡ್ಪಾದ ಬಂತಿನಾರು ಬೇತೆ ಇರ್ಲತ್ತು ಸಿದ್ದಕಟ್ಟೆ ಚೆನ್ನಪ್ಪ ಶೆಟ್ಟಿ ಈ ಊರ್ದಾರೆ ಯಾರು ಕಂಬಳದ ಬಗ್ಗೆ ಒಂಜಿ ಪೂರ್ಣ ಮಾಹಿತಿ ಇತ್ತಿನಂಚಿನ ಒಂಜಿ ಕಲಾವಿದೆ. ಯಾನ ಬುದ್ಧಿವಂತನ ಪಾತ್ರ ಮಲ್ತಿದ್ದಾರೆ, ಕೋಟಿನ ಪಾತ್ರ ಮಲ್ತಿದ್ದಾರೆ. ಆ ಸಂದರ್ಭ ಈ ಕಂಬಳದ ವಿಚಾರ ದಿವಾಕರ ಗಣಪ ಭಂಡಾರನ ಒಂದನೇ ನಂಬರ್ದ ಬಿಳಿಯೂರು ಮೇಘನ ಮನೆ ದಿವಾಕರ ಗಣಪ ಭಂಡಾರನ ರಡನೇ ನಂಬರ್ದ ನಾಮದಲಿ ವಿಭಾಗದ ಪರಬಾಡನ್ನು ಕರೆಕೆ ಜೊತೆಂದುಲ್ಲ. ಅಂಚ ಆ ಕೋಟಿ ಚೆನ್ನೈರ್ನ ಕತೆ ನೆನಪು ಮಲ್ಪುನಾಗ ಒಂಜೇ ದಿನ ಕಂಬಳ ಆಯ್ನೆಟ್ ಆಂಡ ಮಾತ್ರ ತೊಂದರೆಲು ದೇವರನ ದಯಟ್ ಹೈಕೋರ್ಟ್ ಹೊಡ್ದು ಈ ಕಂಬಳ ನಡಪರ ತಡೆ ಅವು ಬರೀ ಸರಿದು ಕಂಬಳ ಆವೊಂದುಂಡು. ಅಂಚಾದ ಅಪ್ಪೆ ಪೂಂಜದ ಪಂಚದುರ್ಗಾ ಪರಮೇಶ್ವರಿನ ಪೂರ್ಣಾನುಗ್ರಹ ಈ ಮಹಿಷಮರ್ದಿನಿ ಕಂಬಳ ಸಮಿತಿಗುಂಡು. ರಶ್ಮಿತೇರ್ನ ಒಂಜಿ ಸಾಹಸ ಅರ್ನ ಒಂಜಿ ಸ್ಥಿತಪ್ರಜ್ಞತೆ ಅವೇನು ನಿಜವಾದ್ಲ ಮೆಚ್ಚೋಡು. ಅಂಚಿಡು ಸಂದೀಪೇರು ಉಲ್ಲೇರು ಸಂದೀಪೇರ್ಲ ರಶ್ಮಿತ್ಲ ನೆತ್ತು ದುಂಬು ಅಕುಲು ಒಟ್ಟೊಟ್ಟಿಗೆ ಇತ್ತಿನ ಅಕುಲು ಮಾತೇರ್ಲ ಎಂಕೆಲ್ಲ ಕಂಬಳಾಭಿಮಾನಿಲೆನ ಮಾತೇರ್ನ ನಿರೀಕ್ಷೆ ಕಂಬಳ ರಡ್ಡು ಕಡೆ ಎಟ್ಲ ಆಪುಂಡು. ಕಂಬಳ ಒಂಜಿ ದಿನ ರಡ್ಡು ದಿನ ಅದು ಮುಗಿಯುಂಡು. ಆಂಡ ಊರ್ದಕುಲು ಒಟ್ಟಿಗೆ ಉಪ್ಪೋಡು. ಕೋಲು ಕರ್ತನ ರಡ್ಡ ಆಪುಂಡು, ನೀರು ಕರ್ತನ ರಡ್ಡ ಆಪುಜಿ. ಈ ಊರ್ದಕ್ಕೆಲ್ಲ ಒಂಜಿ ಪರಸ್ಪರ ಭಾವೈಕ್ಯತೆ ಅವು ಒರಿಯೋಡು. ಈ ಕಂಬಳ ಸಮಿತಿ ಉಪ್ಪುನಕುಲ ಸಂಬಂಧಿಕರು ಬಂಧುಲು ನಿರಕರೆತಕುಲು ಬಾಲ್ಯ ಮಿತ್ರನಕುಲು ಪೂರ ಆದುಲ್ಲರು. ಕಂಬಳದ ಕಾರಣಗಾತ್ರ ನಿಕಲ್ನ ಮನಸ್ಸು ರಡ್ಡಾಯರ ಬಲ್ಲಿ ಕಂಬಳ ಮಾತ್ರ ರಡ್ಡ ಆತಂಡು. ಅವು ರಡ್ಡು ಕಂಬಳ ಪ್ರತ್ಯೇಕ ದಿನಟ್ಟು ಮೇಲ್ ಕಾಲಡು ಪೊರ್ಲುಡು ನಡಪಡು ಪಂಡದು ಯಾನು ಶುಭ ಹಾರೈಕೆ ಮಲ್ತೊಂದು ಈ ಕಾರ್ಯಕ್ರಮಕ್ಕೆ ಬೈದಿನಂಚಿನ ಮಾತ ಎರ್ಲೆನ ಯಜಮಾನ್ರಿಗೆ ಎಂಚಿನ ಇತ್ತನಲ್ಲ ಎಂಕ್ಲನ ಎರ್ಕುಲೇನ ಎಂಕುಲು ಈ ಕಂಬಳಗೆ ಹೊಕ್ಕಾಡಿಗೋಳಿದ ದೇವರ್ನ ಕಂಬಳಗೆ ಎಂಕುಲು ಕನಪ ಪನ್ಪಿನಂಚಿನ ಸಂಕಲ್ಪನ ದುಂಬೆ ಮಲ್ತದು ಎರ್ಲೇನು ಕೊನಬೈದಿನಂಚಿನ ಆ ಯಜಮಾನರ ಕೆಲೆಗೆ ಯಾನು ದುಂಬತ್ತ ಅಭಿನಂದನೆಯನ್ನು ಸಂಧಿಸಾವೆ. ಐದು ಬೊಕ್ಕ ಅನೌನ್ಸ್ ಮಲ್ತಿ ಸುರೂಕು ಬತ್ತದ ಎದುರುಂತಿನ ಆ ಎರು ಏರ್ನ ಹೆಂಗ್ ಗೊತ್ತುಜ್ಜಿ ಅಂಡ್ ಆ ಎರ್ಲೆನ ಯಜಮಾನರ ಗೊಂಜಿ ಮಾತೆಲ್ಲ ತಾಟಿ ಬಿಟ್ಟೋಡು. ಅವಳು ನಿರೂಪಕರ್ನಕಲು ಅನೌನ್ಸ್ಮೆಂಟ್ ಬಂತ ಸಾತಿಗೆ ಆ ಒಂಜಿ ಜೊತೆ ಎರ್ಲು ಬತ್ತ ಸುರೂಟ್ ಬತ್ತದ ಅವಳು ಉಂತುದುಂಡು. ಈ ಕಂಬಳದ ಒಲ್ತಾ ಬೆಳೆಯೂರು ಗಣಪ ಭಂಡಾರ್ಲೆ ನೇರುಗೆವು ಅರೆಗೊಂಜಿ ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಕಾರಣರಾಪಿನ ಮಾತೆರೆಗ್ಲ ಎಂಕೆಲ್ನ ನಮ್ಮ ಕುಡ್ಲ ಚಾನೆಲ್ದ ಪರವಾದ್ಲ ಎಂಕುಲು ಶುಭ ಹಾರೈಕೆ ಮಲ್ಪೋ. ನಮಸ್ಕಾರ. ಭಿನ್ನ ಮದಿಪುಗಾದ ಕದ್ರಿ ನವಂತಿಷ್ಟಟ್ರೆಗ್ ಮೋಕೆದ ಸೊಲ್ಮೇಲನ ಸಂದಾಯ ಮಲ್ತಂದು ಈ ಪೊರ್ತುಗು ಮೋಕೆದ ಲೆಪ್ಪುಗು ಬಿಲೆ ಕೊರ್ದು ನಮ್ಮೊಟ್ಟುಗು ಜತೆಯಾತೀರಿ. ಕುಕ್ಕಿಪಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯರು ಶ್ರೀಮತಿ ಶೋಭಾ ಮೆರಣ ಸೇರ್ದಿಚಿತ ನಮ್ಮ ಆತ ಸಭೆ ಸರ್ವರ್ನ ಪರವಾದ ಕೂಟದ ಪರವಾದ ಬಾರಿ ಮೋಕೆಡ್ ಎದುಕೊನೊಂದುಲ್ಲ ಮೆರಣ ನೋನಾಯ ಶೆಟ್ಟಿ ಕೋಡಿಯಲ್ ಮೇರೆ ಶಾಲದ ಮಾನಾದಿಗೆದ ಬುಟ್ಟುಗು ಅರೆಣ ಬಾರಿ ಮೋಕೆಡ್ ಎದುಕೊನೊಡು ಪಣದ ಭಿನ್ನಾಯ ಮಲ್ತೊಂದುಲ್ಲ. ಕಡಬ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣ ಶ್ರೀಮತಿ ಶೋಭಾ ಮೆರಣ ಬಾರಿ ಮೋಕೆಡ್ ಎದುಕೊನೊಂದುಲ್ಲ. ಅಂಚನೆ ಮೋಕೆದ ಲೆಪ್ಪುಗೆ ಬೆಲೆ ಕೊಡ್ದು ನಮ್ಮೊಟ್ಟುಗು ಸಿವಿಲ್ ಕಾಂಟ್ರಾಕ್ಟರ್ ಅಂಚಿತನ ರಾಜೇಶ್ ಗೋವಿಂದ ಬಿಟ್ಟು ನಮ್ಮೊಟ್ಟುಗು ಜತೆಯಾತಿರು ಮೆರಲ್ನ ಸೇರ್ದಿಂಚಿತನ ಮಾತೆರ್ನಲ ಪರವಾದ ಬಾರಿ ಮೋಕೆಡ್ ಎದುಕೊನೊಂದುಲ್ಲ. ವೇರನೆ ಪ್ರಸಾದ್ ಮಠ ಬೇರೆ ಶಾಲದ ಮಾನಾದಿಗೆದ ಒಟ್ಟುಗು ಮೋಕೆಡ್ ಎದುಕೊನೊಂದು ಭಿನ್ನಾಯ ಮಲ್ತೊಂದುಲ್ಲ. ಕಡಬ ಅಂಗಡಿ ಮನೆ ಜಗದೀಶನ ಪರಬಾಡಂದೆಲ್ಲ ಕರೆಗೆ ಜೊತ್ತೊಂದುಲ್ಲ. ಬಲೆ ಮೋಕೆದ ಲೆಪ್ಪುಗೆ ಬೆಲೆ ಕೊರ್ದು ಪೊರ್ತುಗು ತತ್ತು ಪುರಂದೆ ಪೊರ್ತುದ ಉಲೈ ಬತ್ತು ಸೇರ್ನಾರು ಅನಂತ ಪದ್ಮ ಹೆಲ್ತ್ ಸೆಂಟರ್ the ಯಜಮಾನಿಯರು ಡಾಕ್ಟರ್ ಸುದೀಪ್ ಈ ಪೊರ್ತುಗು ಲೇಸಗೆ ಎಡ್ಡೆಪ್ಪುದ ನುಡಿ ಬಾಮೆಡೊಂದು ಪಾದರದ ಕಟ್ಟೆಗೆ ಮೋಕೆಡೆದುಕೊಂದುಲ್ಲೆ. ನಮ್ಮ ಊರಿನ ಗ್ರಾಮ ದೇವತೆಯಾದಂಥ ಪಂಚದುರ್ಗಾ ಪರಮೇಶ್ವರಿಯನ್ನು ವಂದಿಸುತ್ತಾ ಹಾಗೆ ನಮ್ಮ ಗ್ರಾಮದ ಎಲ್ಲ ದೇವರುಗಳನ್ನು ದೇವಗಳನ್ನು ವಂದಿಸುತ್ತಾ ಇಂದಿನ ನಮ್ಮ ಈ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಗೌರವ ಅಧ್ಯಕ್ಷತೆಯನ್ನು ವಹಿಸಿರುವಂಥ ನಮ್ಮ ಹಿರಿಯರು, ನಮ್ಮ ಗೌರವಾನ್ವಿತರು ಹಾಗೂ ಮಾರ್ಗದರ್ಶಕರು ಆಗಿರುವಂಥ ಶ್ರೀ ಗುಣಪಾಲ್ ಕಡಂಬ ಅವರು ನಮ್ಮೊಂದಿಗಿದ್ದಾರೆ. ಭೀಷ್ಮ ಅಂತ ಹೇಳುವಂತ 53 ವರ್ಷಗಳಿಂದ ಕನ್ನಡದಲ್ಲಿ ತಮ್ಮ ಸೇವೆಯನ್ನ ಮಾಡ್ತಾ ಬಂದಿರುವಂತಹ ಶ್ರೀಯುತ ನಮ್ಮೊಂದಿಗಿದ್ದಾರೆ. ಹಾಗೆ ನಮ್ಮ ವೇದಿಕೆಯಲ್ಲಿರುವಂತಹ ನಮ್ಮ ಅಸ್ರಣ್ಣರು ಹಾಗೆ ವೇದಿಕೆಯಲ್ಲಿರುವಂತಹ ಎಲ್ಲ ಗೌರವಾನ್ವಿತ ಮಹನೀಯರನ್ನ ವಂದಿಸುತ್ತಾ ಇಂದಿನ ಈ ಹೊಕ್ಕಾಡಿಗೋಳಿ ಕಂಬಳ ಇದೀಗ ಇಲ್ಲಿ ದೀಪ ಪ್ರಜ್ವಲನೆ ಮೂಲಕ ಕಾರ್ಯಕ್ರಮಕ್ಕೆ ಚಾಲನೆಯನ್ನ ದೊರೆತಿದೆ. ಇಂತಹ ಈ ಹೊಕ್ಕಾಡಿಗೋಳಿ ಕಂಬಳ ಅನೇಕ ವರ್ಷಗಳಿಂದ ಒಳ್ಳೆಯ ಹೆಸರನ್ನು ಪಡೆದಿರುವಂಥ ಕಂಬಳ, ಜನಮಾನಸದಲ್ಲಿ ಒಳ್ಳೆಯ ಹೆಸರನ್ನು ಪಡೆದಂಥ ಕಂಬಳ. ಈ ಕೆಲವು ದಿನಗಳ ಹಿಂದೆ ಈ ಕಂಬಳ ನಿಂತು ಹೋಗ್ತದೆ ಎನ್ನುವಂಥ ಒಂದು ಭಯ ನಮ್ಮಲ್ಲೆಲ್ಲ ಇತ್ತು. ಆ ಸಂದರ್ಭದಲ್ಲಿ ಮನಸ್ಸು ಹೇಳ್ತಾ ಇತ್ತು, ಏನೇ ಆಗಲಿ ನಮ್ಮ ಈ ಹೊಕ್ಕಾಡಿಗೋಳಿ ಕಂಬಳ ನಿಲ್ಲಬಾರ್ದು ಅಂತ. ಯಾಕಂತ ಹೇಳಿದರೆ ನಮ್ಮ ಹೊಕ್ಕಾಡಿಗೋಳಿಗಿರ್ಬೋದು ಅಥವಾ ನಮ್ಮ ಸಿದ್ದಗಟ್ಟೆಗೂ ಇರ್ಬೋದು, ಒಳ್ಳೆಯ ಹೆಸರನ್ನು ತಂದುಕೊಟ್ಟಂಥ ಕಂಬಳ ಅಂತ ಹೇಳಿದರೆ ಈ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಅದು ಯಾವತ್ತೂ ನಿಲ್ಲಬಾರ್ದು ಎನ್ನುವಂಥ ಒಂದು ಮನಸ್ಸಲ್ಲಿ ಒಂದು ಆಶೆ ಇತ್ತು. ಅದೇ ರೀತಿಯಾಗಿ ಇಂದು ಅನೇಕ ಅಡಚಣೆಗಳು ಬಂದರೂ ಕೂಡ ಆ ದೇವರ ಆ ದೇವಿಯ ಅನುಗ್ರಹದಿಂದ ಈ ಕಂಬಳ ನಿರ್ವಿಘ್ನವಾಗಿ ಇವತ್ತು ಪ್ರಾರಂಭ ಆಗಿದೆ. ಅದು ಖಂಡಿತವಾಗಿಯೂ ನಿರ್ವಿಘ್ನವಾಗಿ ಈ ಸಂಪನ್ನಗೊಳ್ತದೆ ಎನ್ನುವಂಥ ಮಾತನ್ನು ಹೇಳುತ್ತಾ ಈ ಕಂಬಳ ಆಗಬೇಕು ಅಂತ ಹೇಳಿದರೆ ನಮ್ಮ ಗ್ರಾಮದ ಅನೇಕ ನಮ್ಮ ಗ್ರಾಮಸ್ಥರೆಲ್ಲ ತುಂಬ ಶ್ರಮ ವಹಿಸಿದ್ದಾರೆ. ನನಗೆ ಗೊತ್ತಿದೆ, ಅನೇಕ 1-1.5 ತಿಂಗಳಿಂದ ಸಾಯಂಕಾಲ 100 ರಿಂದ 200ರಷ್ಟು ಸ್ವಯಂ ಕಂಬಳವನ್ನು ಯಶಸ್ವಿಗೊಳಿಸಲಿಕ್ಕೆ ಸಹಕಾರ ಕೊಟ್ಟಿದ್ದಾರೆ. ಅವ್ರಿಗೆಲ್ಲರಿಗೂ ಕೂಡ ನನ್ನ ವೈಯಕ್ತಿಕ ಅಭಿನಂದನೆಯನ್ನು ಹೇಳುತ್ತಾ ನಮ್ಮ ರಶ್ಮಿತ್ ಶೆಟ್ಟಿ ಅವರ ನೇತೃತ್ವದಲ್ಲಿ ಅನೇಕ ವರ್ಷಗಳಿಂದ ಈ ಕಂಬಳ ಬಹಳ ವಿಜೃಂಭಣೆ ನಡೀತಾ ಇದೆ. ನಿಂತು ಹೋದಂಥ ಕಂಬಳವನ್ನು ಮತ್ತೆ ಎತ್ತಿ ಕಟ್ಟುವಲ್ಲಿ ನಮ್ಮ ರಶ್ಮಿ ಶೆಟ್ಟಿ ಅವರ ಹಾಗೂ ಅವರ ಎಲ್ಲ ಕಮಿಟಿಯ ಸದಸ್ಯರ ಸಹಕಾರ ಇದೆ. ಅವರನ್ನು ಈ ಸಂದರ್ಭದಲ್ಲಿ ಮತ್ತೊಮ್ಮೆ ಅಭಿನಂದಿಸುತ್ತಾ ನಮ್ಮ ನವನೀತ್ ಶೆಟ್ಟಿ ಅವರು ಹೇಳಿದ್ರು, ಇವಾಗ ಖಂಡಿತವಾಗಿಯೂ ಯಾವುದೋ ಒಂದು ಅನಾಹುತದಿಂದ ನಮ್ಮಲ್ಲಿ 2 ಕಂಬಳ ಈ ವರ್ಷ ಆಗುವ ಹಾಗಿದೆ. ಆದರೆ ಮುಂದಿನ ದಿನಗಳಲ್ಲಿ ಈ ಕಂಬಳ ಬೇರೆ ಬೇರೆ ದಿನದಲ್ಲಿ ಎಲ್ಲರ ಒಂದು ಒಮ್ಮತದಿಂದಾಗಿ ಎಲ್ಲರೂ ಕೂಡ ಒಂದು ಸಹಭಾಗಿತ್ವದಲ್ಲಿ ನಡೆಯಬೇಕು ಎನ್ನುವಂಥ ಆಶಯದೊಂದಿಗೆ ನನ್ನ ಮಾತುಗಳನ್ನು ಕೊನೆಗೊಳಿಸ್ತೇನೆ. ಅವಕಾಶಕ್ಕಾಗಿ ವಂದಿಗೆ. Thank you. ಸೊಲ್ಮೆಲು doctor Sudeep ಪೆರೆಗೆ ಲೇಸದ ದುಂಬತ್ತ ಚಾವಡಿದ ಭಿನ್ನಮಾನಿ ಟಿಪ್ಪುನಂಚಿತನ ಸಿಎ ಬ್ಯಾಂಕ್ ಸಿದ್ಧ ಕಟ್ಟದ ಯಜಮಾನಿಯರೇ ಪ್ರಭಾಕರ ಪ್ರಭುಕುಲು ಲೇಸ ಗೆಡ್ಡೆಪ್ಪದ ನುಡಿ ಬಾಂಬೆಡೊಂದು ಭಿನ್ನಯ ಮಾತೊಂದುಲ್ಲೆ. ಶ್ರೀ ಮಹಿಷಮರ್ದಿನಿ ಬೋರ್ಕಟ್ಟೆ ಕಟ್ಟನಿಗೆ ಕಮಲ ಸಮಿತಿ ಒಕ್ಕಾಡಿಗೋಳಿ ಶ್ರೀಯಾನ್ ಶೆಟ್ಟರ್ನ ಪರಮಾಣು ವಿಭಾಗದಲ್ಲಿ ಜೋಡುಕೆರೆ ಬಯಲು ಕಂಬಳದ ಉದ್ಘಾಟನಾ ಕಾರ್ಯಕ್ರಮ ಮಾತಾ ಸೇರಿಂದ ವಸಂತಿ ಈ ಒಂದು ಕಾರ್ಯಕ್ರಮದ ಉದ್ಘಾಟನೆ ಬಂದಿದೆ. ನಮಗೆ ಮಾತೆರೆಗಳ ಆಶೀರ್ವಚನ ಕೊಡ್ತಿನಂಚಿನ ಶ್ರೀ ಕ್ಷೇತ್ರ ಪೂಂಜಾ ದೇವಸ್ಥಾನದ ಅಸ್ರಣೆರಾಯನ ಕೃಷ್ಣ ಪ್ರಸಾದ್ ಅಸ್ರಣೆರೆ ಈ ಒಂದು ಸಭಾ ವೇದಿಕೆದ ಅಧ್ಯಕ್ಷತೆಯನ್ನು ವಹಿಸೊಂದು ಅವಿಭಜಿತ ರಡ್ಡ ಜಿಲ್ಲೆದ ಮಾತ ಕಮ್ಮಲ ಕೂಟಗುಲ ಬರಿಯಾದ ಮಾರ್ಗ ಸಲಹೆ ಸೂಚನೆ ಕುರಿತು ಒಂಜಿ ಕಮ್ಮಲ ಕೂಟ ಎಡ್ಡ ರೀತಿ ನಡಪೆರೆ ಕಾರಣಕರ್ತರಾಯನಂಚಿನ ನಮಕ್ ಮಾತರಿಗಳ ಹಿರಿಯರಾಯನಂಚಿನ ಗುಣಪಾಲ್ ಕಡಂಬೆರೆ ಈ ವೇದಿಕೆ ಮಾತ ಗಣ್ಯರೇ ದರಗುಡ್ಡೆ ಪುಣ್ಕದರಿ ನಮ್ಮ ಕುಡ್ಲ ಟಿವಿದ ನವನೀತ್ ಶೆಟ್ರೆ ಈ ಒಂದು ಕಮ್ಮಲ ಕೂಟನು ಕೆಲವು ದಿನದಿಂದ ಜೋಡಣೆ ಬಂದದೆ. ಈ ಗ್ರಾಮಸ್ಥರೇಣಿ ಕಾರ್ಯಕರ್ತರೇಣಿ ಹಿರಿಯಕ್ಲೇಣಿ ಮಾತ ಜನಕ್ಲೇಣಿ ಒಂದು ಆಶೀರ್ವಾದ ಗೆದ್ದೊಂದು ಈ ಒಂದು ಕಮ್ಮಲ ಕೂಟನು ಎಂಗ್ಲ ಮಾತ ಆತ್ಮೀಯರ್ಲ ಕಮಲ ಕೂಟದ ಅಧ್ಯಕ್ಷರಾಯಂಜಿನ ರಶ್ಮಿತ್ ಶೆಟ್ರೆ ಪ್ರಧಾನ ಕಾರ್ಯದರ್ಶಿ ಅಂಜಿನ ಪ್ರಭಾಕರ್ ಹುಲಿಮೇರ್ರೆ ಈ ಒಂದು ಕಮಲ ಕೂಟದ ಮಾತ ಪದಾಧಿಕಾರಿನಕಲೆ ಸದಸ್ಯರನಕಲೆ ಗೌರವ ಅಧ್ಯಕ್ಷರೈನ ಸಂಜೀವ್ ಶೆಟ್ಟಿ ಗುಂಡ್ಯಾರ್ ಅಂಚನೆ ಗೌರವ ಸಲಹೆಗಾರನ ಕುಟ್ಟಿಯನ್ನೇ ಅಂಚನೆ ನಮಗೆ ಮಾತರಿಗಳ ಹಿರಿಯರಂಜನ ಜಗತ್ಪಾಲ್ ಶೆಟ್ರೆ ಕುಕ್ಕಿಪಾಡಿ ಗ್ರಾಮ ಪಂಚಾಯತ್ನ ಅಧ್ಯಕ್ಷರೇ ಉಪಾಧ್ಯಕ್ಷರೇ ಮಾತಾ ಸರ್ವ ಸದಸ್ಯರೇ ಮೋಹನ್ ಕೋಲಾಲ್ರನ್ನ ಈ ಊರ್ದ ಮಾತಾ ಬೆಣ್ಣರೆ ನಮಗ್ ಮಾತರಿಗಳ ಗೊತ್ತುಂಡು ಅಣ್ಣ ನಿಖಿಲ ಐತೆ ಬರಬಲ್ಲಿ ನಿಖಿಲ ವೇತನ ವ್ಯವಸ್ಥೆ ಉಂಟು ಕಮಲ ಸಮಿತಿ ಒಂಜಿ ಹಿನ್ನೆಲೆ ಅಳದಂಗಡಿ ರವಿಕುಮಾರನ ಸಬ್ ಜೂನಿಯರ್ ವಿಭಾಗದ ಸಲಾದಿ ನಾವು ಮಾತಲ್ಲ ಪನ್ಪುಣಿ ಇತಿಹಾಸ ಪ್ರಸಿದ್ಧವಾಯಿನ ಕಮಲ ಕೂಟೋಲಡಿ ಈ ದಡ್ಡ ಜಿಲ್ಲೆದ ಕೆಲವೇ ಕೆಲವೇ ಕಮಲ ಕೂಟೋಡು ಈ ಒಕ್ಕಾಡಿಗೋಲಿ ಕೂಟಲ ಒಂಜಿ ಪನ್ಪುನ ಪಾತ್ರ ನಮಗ್ ಮಾತಾಡಲ ಗೊತ್ತುಂಡು. ಈ ಸಂದರ್ಭಡು ಈ ಕೂಟ ನಡಪೆರಂಚಿನ ನಡಪೆರೆ ಎಡ್ಡ ರೀತಿ ಸಹಕಾರ ಕೊಡ್ತಿರಂಚಿನ ಈ ಊರ್ದ ಕಾರ್ಯಕರ್ತರು ಈ ಊರ್ದ ಏನು ತುಂಬ ಹೃದಯದ ದಯಬಂಡ ಕಮಲ ಪನ್ಪುನ ಇನಿ ಜವನಿಯರ್ನ ಶ್ರಮದವರು ಆಪಣ ಕಮಲ ಇನಿ ರಡ್ಡಿ ಜಿಲ್ಲೆ ಮಾತ ಕಮಲಲ್ಲ ನಮ್ಮ ತುರಣೆ ಮಂದ ತುಂಡ ಒಕ್ಕಾಡಿಗೋಲಿ ಮೈಸಮರ್ದಿನಿ ಕಮಲ ಸಮಿತಿ ನಡಪುರಂಜನ ಕಮಲ ಜವನಿಯರ್ನ ಶ್ರಮದವರು ಆಪಣ ಕಮಲ ಕಾರ್ಯಕರ್ತರನ್ನ ಕಮಲ ಇಂದು ನಮ್ಮ ಕಮಲ ಪನ್ಪುರಂಜಿನ ಉದಾಹರಣೆ ಕಮಲ ಯಶಸ್ವಿಯಾದ ನಡತೊಂದುಂಡು. ಯಾನ ನಿಖಿಲ ಮಾತ್ರ ಒಂಜಿ ಭಿನ್ನ ಮಲ್ಪುನ ದಾನೆ ಬಂಡ ಇನಿ ಕದ್ರಿ ನವನೇ ಸೆಟ್ ಪನ್ಲೆಕನಿ ಇನಿ ಕಮಲ ರಡ್ಡ ಆಪುನಕ್ಕೆ ದಾಲ ನಮ್ಮ ಆಕ್ಷೇಪ ಇಜ್ಜಿ. ಯಾನ್ ಕೆಲವು ಜನ ಎನ್ನ ಅಭಿಪ್ರಾಯ ಪಡೊಂದಿತ್ತೆ ಮುನದಿಂಚ ದಮನ ಕಮಲ ರಡ್ಡ ಆಯ್ಕೊಡ್ಲಿ ದಾಲ ಗೋಡೆ ಜರಿ ಎಂಗ್ಲ ಇಲ್ಲ ಮಿತ್ತಿ ರಡ್ಡ ಆಯ್ಕೊಡ್ಲಿ ದಾನೆ ಬಾಣ ತಿರುತು ಬೂರುಜಿ ಅದೆಲ್ಲ ಭೂಕಂಪ ಆಪುಜಿ ಅಣ್ಣ ಒಂಜೇ ದಿನ ಆನಂದ ಅಣ್ಣ ಮಾತ್ರ ನಮ್ಮ ಮನಸ್ಸುದಲ್ಲ ಈ ಭೂಕಂಪ ಆಪುನ ಪಾತ್ರವನ್ನು ಯಾನ್ ಕೆಲವು ದಿನದಿಂಚ ರಡ್ಡ ಕಮಿಟಿ ದಕ್ಲೆಲ್ಲ ವಿನಂತಿ ಮಂತೊಂದಿತ್ತೆ. ಯಾನ್ ಈ ಕಮಲ ಈ ವೇದಿಕೆ ಒಂಜಿ ಜಿಲ್ಲಾ ಕಮಲ ಸಮಿತಿ ಯಾನ್ ವಿನಂತಿ ಮಂತೊಂದಿಲ್ಲ ದುಮ್ಮುದ ದಿನಕ್ಲೆಡಿ ಇಡೀ ಜಿಲ್ಲೆಡಿ ಇಂಚಿನ ಮಾತ ಕಮಲ ಮಾತ ಕಮಲ ಕೊಂಡದ ಯಜಮಾನರ್ನಕ್ಲಿಲ್ಲ ಕಮಲ ಪ್ರೇಮಿನಕ್ಲಿಲ್ಲ ದೇಶ ವಿದೇಶಡಿತ್ತಿನ ಜನಕ್ಲಿಲ್ಲ ನಿಖಿಲ್ನ ತೀರ್ಪು ಅವು ಸಮಾನವಾದ ತೀರ್ಪು ಅದು ಇದು ಇನಿತ ಈ ಘಟನೆ ನನ್ನ ಮರುಕಳಿಸರೆ ಅವರ ಬಲ್ಲಿ ಇನಿ ವಿನಂತಿನಿ ಈ ಕೂಟದ ವೇದಿಕೆ ಪರೊಂದುಲ್ಲೆ ಇನಿ ಇಂಕ್ಲಿ ಮಾತ್ರ ರಡ್ಡು ಜನಕ್ಕೆಲ್ಲ ಬೇಜಾರಾಪಿಲ್ಲಕ್ಕೆ ಪರಿಸ್ಥಿತಿ ಬೈದಿನಿ ನಮ್ಮ ಮಾತಾಡಿ ಒಂದೊಂದು ಜೋಡಿ ಎರಿತಿನಕ್ಲೆ ಓಡಿಗಂದು ಹೋವಿರಿ ಒಂದೇ ದಿನ ಇತ್ತಿನ ಬಾರಿ ಕಷ್ಟ ಒಂದ್ ಜೋಡಿ ಒಂದ್ ಜೋಡಿ ಇತ್ತಿನ ದಾದ ಮಲ್ಪೊಲಿ ಅವ್ರು ಕೆಲವು ಬರಂದಿನ ಸಂದರ್ಭ ಇನ್ನು ಆತನು ಕೆಲವು ಜನ ಪರಂತೆರಿಗೆ ಎಂಕು ರಡ್ಡು ಕೋಡಿಗಳ ಪೂಜೆ ಪನ್ಪ ವಿಚಾರ ಅದು ಎಂಚಲ ಇಪ್ಪಡಿ ಇನಿ ಪೂಂಜ ಅಪ್ಪನ ಉಲ್ಲಾದಿನ ಆಶೀರ್ವಾದ ಮಾತ ಪರಿವಾರ ದೇವರನ ಆಶೀರ್ವಾದ ಈ ಜಾಗದ ದೈವ ದೇವರನ ಆಶೀರ್ವಾದಡು ಹಿರಿಯಕ್ಕನ ಮಾತ ಮಾರ್ಗದರ್ಶಕ ದರ್ಶನಡು ಇನಿ ಕಮಲ ಕೂಟ ಎಡ್ಡ ರೀತಿಯ ಉದೀಪನಾಥನಿ ಈ ಉದೀಪನಾಯನಂಚಿನ ಕಮಲ ಕೂಟ ಎಲ್ಲೆ ಮುಟ್ಟ ಮುಗಿನೇಟ ಆ ರೀತಿದ ವಿಘ್ನ ಬರಂದೆ ನಿರ್ವಿಘ್ನ ನಡೆತದೆ ಯಶಸ್ವಿ ಆತನಿಗೆ ಕಮಲ ಪನ್ಪುನ ಪಾತ್ರ ಪಣ್ಣಂದಂಡ ಆ ಉಲ್ಲಾಲ್ದಿಗೆ ಕೈ ಮುಗಿಂದುಲ್ಲೆ ಕುಡಾರ ನವನಿಧಿ ಶೆಟ್ಟರ ಪಾತ್ರ ನಾನು ಕುಡಾರ ಉಲ್ಲೇಖ ಮಂತೊಂದುಲ್ಲೆ ಇನಿ ಕಮ್ಮಳ ನೆಕ್ಸ್ಟ್ ಯಾನೊಂಜಿ ಮುರಾಣಿ ಇಂದು ಪಾಯಿಂಟ್ ಒಂಜಿ ರಡ್ಡು ಜಂಟ ಪಂಡಿತ್ತೆ ಮುಲ್ತ ಅಧ್ಯಕ್ಷರು ಅಲ್ತ ವೇದಿಕೆ ಅಧ್ಯಕ್ಷರು ಮುಲ್ತ ವೇದಿಕೆ ಗೆಸ್ಟ್ ಅವರು ಇಂಚಿನ ಕಾಲ ಬರಡು ಪಾತ್ರನು ಯಾನ್ ಒಂಜಿ ವಾರ ಎನ್ನ ಫ್ರೆಂಡ್ ನಕಲು ನಡ್ಮು ಜಂಟ ಪಂಡೆ ಅನಿ ಇನಿ ನವನೀತ್ ಶೆಟ್ಟಲ ಪಂಡೇರು ಮುಲ್ತ ಮಾತ ಪದಾಧಿಕಾರಿನಕಲು ಅವಳು ಅತಿಥಿ ಅವಡು ಅಲ್ತ ಪದಾಧಿಕಾರಿಗಳು ಮಾತ ಅತಿಥಿ ಅವಡು ಪುಲಿ ಬೂಂಟಿಯರು ಅಕೊಂಡು ನಿನ್ನ ತೂದು ಅಟಗೆ ಮನ್ಪಂತ ಪನ್ಪುನ ಪಾತ್ರನ ಪಂಡದು ಇನಿ ಕಮಲ ಕೂಟಕ್ಕೆ ಒಂಜಿ ಅತಿಥಿ ಅದು ಲೆತ್ತದು ರಡ್ಡು ಪಾತ್ರ ಅವಕಾಶ ಮಂತಿನಂಚಿನ ಮೈಸಮ್ಮರ್ದಿನಿ ಕಮಲ ಸಮಿತಿ ಒಕ್ಕಾಡಿಗೋಳು ನೆತ್ತ ಮಾತ ಪದಾಧಿಕಾರಿಗಳು ಬಂಧು ಭಗಿನಿಯರಿಗೆ ಸರತಕ್ಕಾದ ಸೊಲುವಿನ ಸಂದಾವುದು ರಡ್ಡು ಪಾತ್ರ ಉಂತವೆ. ಜೈ ಹಿಂದ್, ಜೈ ಕರ್ನಾಟಕ, ಜೈ ಕಮಲ. ಇನ್ನಿತ ನಮ್ಮ ಕಮಲ ಸಮಿತಿ ನಡಪುಣಂಚಿನ ವೀರವಿಕ್ರಮ ಜೋಡುಕರ ಬಯಲ ಕಂಬಳಗೆ ವಿಶೇಷವಾದ ನಮಕ್ಕೆ ಇನಿತ ಕಂಬಳ ನಡಪೆರೆ ಮಾರ್ಗದರ್ಶಕರಾದ ಪ್ರತಿ ಹಂತೊಡ್ಲ ಸಹಕಾರ ಮಲ್ತೊಂದು ನಮ್ಮ ಬೆರಿಬಲಾದ ಉವೆ ಜಿಲ್ಲಾ ಸಮಿತಿದ ಅವಡು ಉವೆ ಸಮಿತಿದ ಸಭೆ ನಮ್ಮ ಇತಿಹಾಸ ಪ್ರಸಿದ್ಧ ವೀರವಿಕ್ರಮ ಕಂಬಳ ಸಮಿತಿದ ಒಟ್ಟಿಗೆ ಉಂಟೊಂದು ಜಿಲ್ಲಾ ಕಂಬಳ ಸಮಿತಿದ ನಿಕಟಪೂರ್ವ ಕೋಶಾಧಿಕಾರಿಯಾದ ಕಂಬಳದ ಕೋಣದ ಯಜಮಾನರಾದ ಹಲವಾರು ಪದಕನು ಪಡೆಯೊಂದು ಇತ್ತ ಮುರಣಿತಾನೆ ಪ್ರತಿಷ್ಠಿತ ಮೂಡುಬಿದ್ರಿ ಮೂಡಾದ ಅಧ್ಯಕ್ಷರಾದ ಆಯ್ಕೆ ನೆಂಚಿನ ಎನ್ನ ಹಿರಿಯಣ್ಣಿಯ ಮಾರ್ಗದರ್ಶಕರ ಮೇರು ನಮ್ಮೊಟ್ಟಿಗೆ ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದಿಲ್ಲ. ಅರೆಗೆ ಜಯಂತ್ ಶೆಟ್ಟಿ ಹಾಕಿಯರಿ ಉಪಾಧ್ಯಕ್ಷರ ಕಂಬಳ ಸಮಿತಿ ಮೇರೆ ಶಾಲು ಪಾಡದ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಧನುಷ್ ಮುಂಡೂರು ಮುಲ್ಲಡ್ಕ ಲಯನ್ಸ್ ಕ್ಲಬ್ ಅಧ್ಯಕ್ಷರಾದ ಮುಲ್ಲಡ್ಕ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಉದ್ಯಮಿಲಾದ ನಮಕ್ ಇನಿತ ಈ ವರ್ಷದ ಕಂಬಳ ಒಡ್ಡ ಪ್ರತಿ ವರ್ಷಲ ಒಂಜಿ ದೇಣಿಗೆಗೆ ದಾನಿಲೇನೆ ನಮಕ್ ಒಟ್ಟು ಮಲ್ತು ಕೊರ್ದು ಈ ವರ್ಷದ ಆತಂಕದ ಪರಿಸ್ಥಿತಿಗೆ ನಮ್ಮ ನಮ್ಮೊಟ್ಟಿಗೆ ಬೆರಿಬಲಾದಂಥದ್ದು ನಮಕ್ ಸಹಕಾರ ಮಲ್ತಿನಂಚಿನ ಸಂದೀಪ್ ಶೆಟ್ಟಿ ಪುತ್ತಿಗೆ ಗೊತ್ತು ಸಚ್ಚರಿ ಪರಾರಿ ಮೇರು ನಮ್ಮೊಟ್ಟಿಗಲ್ಲೇರಿ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ನಮ್ಮ ಕಾರ್ಯಕ್ರಮ ನನಂಜಿ ಬಿನ್ನಿ ಮಾಜಿ ತಾಲೂಕ್ ಪಂಚಾಯತ್ ಸದಸ್ಯರೇ ಪ್ರಸ್ತುತ ಮಂಗಳೂರು ಉತ್ತರ ಬಿಜೆಪಿ ಮಂಡಲದ ಕಾರ್ಯದರ್ಶಿಲು ಗುರುಪುರ ವ್ಯವಸಾಯ ಸೇವಕ ಸಹಕಾರಿ ಸಂಘ ನೆತ್ತ ನಿರ್ದೇಶಕರಾದ ಎನ್ನ ಮೆಗ್ಗಿಯಾದ ಎಂಗಲ ಈ ಸರ್ತಿದ ಬಂಗದ ಪರಿಸ್ಥಿತಿ ಎಂಗಲ ಒಟ್ಟಿಗೆ ಉಂತುದು ನಮಕ್ ಮಸ್ತ್ ಸಹಕಾರ ಮಲ್ದಿನ ಸಚಿನ್ ಅಡಪ ಗುರುಪುರ ನಮ್ಮೊಟ್ಟಿಗೆ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದ್ಲೆ. ಮೇರೆಗೆ ಶಶಿಧರ್ ಶೆಟ್ಟಿ ಅಕ್ಕೇರಿ ಮೇರೆ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದಲ್ಲ. ಅಂಚನೆ ನನೋರಿ ಬಿನ್ನಿ ಆರೆ ಮೂಲ ಪ್ರಸ್ತುತ ಮಿಜಾರ್ಡುಪ್ಪುನ ಎನ್ನ ಆತ್ಮೀಯ ಸ್ನೇಹಿತರೆ ನಮಕ್ಕೆ ಈ ಸರ್ತಿದ ಬಂಗದ ಪರಿಸ್ಥಿತಿ ಬಾರಿ ಆತ ಪ್ರಯತ್ನ ಸಹಕಾರ ಮಲ್ದಿನ ಅಂಚಿನ ಪ್ರಶಾಂತ್ ಸಾಲ್ಯಾನ್ ಮಿಜಾರುಲ್ಲೇರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ. ಶೇಖರ್ ಶೆಟ್ಟಿ ಪೂವಲ ಮೇರೆಗೆ ಶಾಲು ಪಾಡದೆ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ಪೆ. ಮುಖ್ಯದ ಬಂದುಲೆ ಕೋಡೆ ಮುರಾಡಿ ಟಿವಿ ಇದೆ ಒಂಜಿ ನಮ್ಮ ಕುಡ್ಲ 1 ನಮ್ಮ ಕುಡ್ಲ 2 ಒಂದು ಪನ್ನಗ ಒವ್ವೇ ಲೇಸ ಅಂಡಲ ಒವ್ವೇ ಕಾರ್ಯಕ್ರಮ ಅಂಡಲ ಅವು ನಮಕ್ ಅಡೆ ಕೈತಾಲ್ಬೋದು ತುಯರಾಯ ಜಿಂಡಲ ಇಲ್ಲಲ್ ಕುಲ್ದು ತೂವಲಿ ಬನ್ಫಂಚಿತನ ಧೈರ್ಯನ ದಿಂಜಾತಿನ ಒಂಜಿ ಚಾನಲ್ ಅಂಡ ತುಳುನಾಡದ ತುಳುತ್ತ ಒಂಜಿ ಲೇಸನ ಜನಮಾನಸುಗು ಮುಟ್ಟಾಯಿನ ಕಡೀರ್ದ ಚಾನಲ್ ನಮ್ಮ ಕುಡ್ಲ ಆಯ್ತಾ ಯಜಮಾನ್ಯರು ಲೀಲಾಕ್ಷ ಕರ್ಕೆರ್ರು ನಮ್ಮೊಟ್ಟುಗು ಇಪ್ಪರ್ತಗು ಜತೆ ಆತೇರಿ ಇಪ್ಪರ್ತಗು ಈ ಲೇಸಿಗೆ ಎಡ್ಡೆಪ್ಪದ ನುಡಿ ಬಾಂಬಿಡೊಂದು ಲೀಲಾಕ್ಷ ಬಿ ಕರ್ಕೆರ್ರೆ ನಮ್ಮ ಓಕೆ ಪಾತ್ರದ ಕಟ್ಟೆಗೆ ಎದ್ದುಕೊನದುಲ್ಲೆ. ಶ್ರೀ ಮಹಿಷಮರ್ದಿನಿ ಕಮಲ ಸಮಿತಿದ ಮಾತಾ ಇತಿಹಾಸ ಪ್ರಸಿದ್ಧವಾದ ಹೊಕ್ಕಾಡಿಗೋಡಿದ ವೀರವಿಕ್ರಮ ಜೋಡುಕರ ಕಮಲಕೂಟ ಭಾಗವಹಿಸಾರ ಬೈದನಂಚಿನ ನಾವರದಲ್ಲಿ ವಿಭಾಗದ ಇರಲಿ ಯಜಮಾನರನಗಲಿನಿ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಅತ್ಯಂತ ಗೌರವಾದರ ಪೂರ್ವಕವಾದ ನಿಂತ ಕಮಲಕೂಟಕ್ಕೆ ಮೋಕೆ ಹಿಡಿದುಕೊಂಡುಲನ 11:30 ಗಂಟೆಗೆ ಸರಿಯಾದ ನಾವರದ ಎಲ್ಲಿ ವಿಭಾಗದ ಇರಲಿ ಕಡತಿನ ಕರಗಜಪ್ಪರ ಒಂಜಿ ವಾ ದೇವರನ ಆಶೀರ್ವಾದ ಆರೇ ತಿಕ್ಕದನ್ ಗೊತ್ತೊಜ್ಜಿ ಜೈ ದೇರು ಆರ್ನೊಟ್ಟುಗು ಸತ್ಯ ಬಣ್ಣಾಂಡ ದೇವರನ ಪೂರ್ಣ ಅನುಗ್ರಹ ಇತ್ತು ಬೊಕ ಊರು ದಕ್ಕಲ್ನ ಪೂರ್ಣ ಸಹಕಾರಾಡು ಬಾರಿ ಪೊರ್ಲುಡು ಇನಿ ಕಮಲ ನಡತುಂಡು ಅಂಡ ಎಂಕಲೆಗ್ ಹಿಂಸೆ ಆಪುಂಡು ಸತ್ಯ ಬನೋಡಾಂಡ ಎಂಕಲೆ ನಮ್ಮ ಕುಡ್ಲ ದಕ್ಕಲೆಗ್ ಒಂದು ತೂನಾಗ ಹಿಂಸೆ ಆಪುಂಡು ದಯಪ ನಾನಾಗ ಒಂಜಿ ಊರುಡು ರಡ್ ರಡ್ ಕಂಬ್ಲ ಆನ ಪನ್ನಾನಾಗ ಎಂಕಲೆಗ್ ಅವೇನು ಓ ಚಾನಲ್ ಓಯನ್ ಕೊರ್ಪಿನ್ ಎಂಚ ಕೊರ್ಪಿನ್ ಪಂದ್ ಸೊ ಎಂಕಲೆಗ್ ಮಾತೆರ್ಲ ಒಂಜೇ ಲೆಕ್ಕ ಆಂಡ ದೇವರ್ನ ಆಶೀರ್ವಾದ ವಾ ಪ್ರಕಾರ ಪೂಪುಂಡು ಬಂದದೆ ಅಸ್ಸಣ್ಣೆ ರೆಕಾರ್ಡ್ ಪಂಡೇರ್ ಆರ್ನ ಪಾತಿರಾವ್ ಕರೆಕ್ಟ್ they ಪಂಡಾಂಡ ಅರೆಗ್ಲ ಎತ್ತು ಹಿಂಸೆ ಆತನ ವಾರೇ ಗೊತ್ತುಂಡು ಅವೇ ಪ್ರಕಾರ ಪ್ರತಿ ಒಂಜಿ they ಪಂಡಾಂಡ ಎಂಕಲೆ ಮಾತೆರೆಗ್ಲ ಕಂಬ್ಲ ಆವೋಡು ಒಂದು ರಾಷ್ಟ್ರ ವ್ಯಾಪ್ತಿ ಆತು ಇಂಟರ್ನ್ಯಾಷನಲ್ ಲೆವೆಲ್ ಅವನೇನು ಕಂಬ್ಲನ್ ತೂದು ಅಲ್ಪಟ್ ಎಂಕಲೆಗ್ ಕರೆ ಮಂತೊಂದು ಪೇರ್ ಅದಕ್ಕೆ ಅಕ್ಕಲೆ ಕುಲ್ಲುನಾಗ ಅಕ್ಕಲೆಗೆ ಆ ಸಮಸ್ಯೆಲ್ ಬರ್ರೆ ಬಲ್ಲಿ ಅವೇನು ಹೊರ ತೂಡ ಒಂದು ಮಿಸ್ ಆಪುಂಡು ಅವೇನು ಒಂದೇನು ಅಂಚೆ ಅಕ್ಕಲೆ ಮಿಸ್ ಆವೊಂದು ಒಪ್ಪುಂಡು ಸವು ಆರೆ ಬಲ್ಲಿ ಅದಾಗ ನವನೀತಿಯರ್ ಬಂದೆ ಲೆಕ್ಕನೆ ಒಂಜಿ ದಿನಟು ಒಂಜಿ ಕಂಬ್ಲ ಆಪಿ ಲೆಕ್ಕ ಅಪ್ಪೋಡು ದೇಪಂಡ ಐಕ್ ವ್ಯೂವರ್ಶಿಪ್ ಲಂಚೆ ನೆಪ್ಪುಂಡು ಜನಕ್ಕಲೆ ಓಲ ಮಿಸ್ ಮನ್ಪುಜೇರ್ ಇತ್ತೆ ದಾದ ಬಂದಾಗ ಮುಲ್ಪಾಲ ಅವೇ ಫೈಟ್ ಬಂದಾಗ ಅವಲ್ಲ ಅವೇ ಫೈಟ್ ಬಂದಾಗ ತೂನಾಗ ಜನಕ್ಕಲೆಗ್ ಹೊರ ಅವೇನ್ ತೂಡ ಅವನೆಂತ ತೂರೆ ಆಪುಂಡು ಒಂಜಿ 5 ನಿಮಿಷ ಬುರ್ದ ಬೊಕ್ಕ ತೂರೆ ಆಪುಂಡು ಆಂಡ ಆ ಮೂಮೆಂಟ್ ತತ್ತು ಪೋಪುಂಡು ಅಂಚೆ ಅದು ಕಮಲದ ಯಾಪ್ಪಲ ಒಂದೇಟು ಒಂಜಿ ದಿನ ಮೂಲು ಒಂಜಿ ದಿನ ಹೌಲು ಉಪ್ಪಾಡು ಒಕ್ಕಲಿಗೆ ಓಡಿಡ್ ಕಮಲಡ್ ರಡ್ಡು ದಿಕ್ಕಡ್ ಲಾಂಡ ಏತ್ ಕಮಲ ಜಾಸ್ತಿ ಆಪುಂಡು ಆತೈಕ್ ವ್ಯೂವರ್ಶಿಪ್ ನ ಜನಕ್ಲ ಜಾಸ್ತಿ ಬರ್ಪೆ ದೇಪಣ್ಣ ಕಮಲ ಸಮಿತಿ ಯಾಪಡಿಂಚಿ ನಮ್ಮ ಲೈವ್ ಮನ್ಪರೆ ಪತ್ತದಾನ ಮನ್ಪುನಾಗ ಎಂಕಲೆಗ್ ಆತಾಯ್ತ ಒಂದೆತ್ತಜಿ ಅಂಡ ಇನಿಕ್ ಎಂಕಲೆಗ್ ಇಂಟ್ರೆಸ್ಟ್ ಆತು ನಾ ಕಮಲನ್ ಓಲ ಮಿಸ್ ಅನ್ಪರಿ ಎನ್ನೈತೆ ಕ್ಯಾಮರಾಮ್ಯಾನ್ ನಕ್ಕಲುಪ್ಪೇರು ಇನಿ ಇತ್ತೆ ಕಾಂಡೆ ಕುಲ್ಲುಂಡ ಅಕಲಿ ಎಲ್ಲ ಕೆಲವು ಕಮಲ ಮುಗಿನಾಗಲ ಬಯ್ಯ ಮುಟ್ಟ ಆಪುಂಡು ಎಲ್ಲ ಬಯ್ಯ ಮುಟ್ಟ ಅಂಡ್ ಅಕಲೆ ನಿದ್ದೆ ಕಜೇರ್ದ ಅಕಲ ಆ ಕಾರ್ಯಕ್ರಮವನ್ನು ಬೆದಾಯಗ ಜನಕಲ್ ತೂವೊಂದು ಪೇರು ಅಕಲ್ ಒಂಜಿ ಚೂರು ಒಣಸಕ್ ಜಿನ ಅಂಚಿಂಚಿ ಪೋಯರ್ ಬನ್ನಾನಾಗ ಇಮಿಡಿಯೇಟ್ಲಿ ಎಂಕ್ ಅಲ್ಪ ಕಾಲ್ ಬರ್ಪುಂಡು ಜಿನ ಆಫೀಸ್ ಕಾಲ್ ಬರ್ಪುಂಡು ಇರ್ನ ಕ್ಯಾಮರಾಮ್ಯಾನ್ ನಕ್ಕಲು ಒಡೆ ಪೋಯರ್ ಅಲ್ಪ ಮಿಸ್ ಆವೊಂದುಂಡು ಪಂದು ಯಾಲ್ ಇಮಿಡಿಯೇಟ್ಲಿ ಅಕಲೆ ಕಾಲ್ ಅನ್ಪುನ ಸರ್ ಎಂಕಲ್ ಒಣಸು ಪೋತಾ ಎಂಕಲಿತ್ತೆ ಪೋಪ ಬಂದು ಬಣ ಜನಕಲ್ ಆತ ನಿರೀಕ್ಷೆಡ್ ಈ ಕಮಲದ ಮಿತ್ತು ಪಾಲ್ಗೆ ತಂದು ತೂವೊಂದು ಪೇರ್ ಅದಾಗ ಈ ಕಮಲ ಇಂಚೆನೆ ದಿನ ನಿರಂತರ ನಡಪೋಡು ದಕ್ಷಿಣ ಕನ್ನಡ ಒಂದು ಆಜಿ ತಿಂಗೊಲ್ಲ ಪರ್ಬದಾದ ಉಂಡು ಒಂದು ಬಾರಿ ಗರ್ದ ನಡಪೋಡು ಅಂಚ ಇಂಚೆನೆ ದಿನ ಮಾತ್ರ ಯಾಂಪನ್ಪಿನ ಒಂಜೇ ದಿನ ರಡ್ಡ ಆಪಿನ ಒಂದು ತಪ್ಪು ಇಂಚ ನೆಕ್ಸ್ಟ್ ಆರೆ ಬಲ್ಲಿ ಉನ್ನೇನೆ ಇತ್ತೆ ನವನೀತಿಯರ್ ಪಂಡೇರು ಕಮಲ ಸಮಿತಿ ದಾಖಲೆ ಕಮಲ ಪೋಷಕರು ಮಾತೆರ್ಲ ಸೇರ್ದು ಒಂಜಿ ದಿನ ಅಧ್ಯಕ್ಷರ ನಕಲು ಆ ಕಮಲ ನಕಲು ಇಡೇ ಬರೋಡು ನೆಕ್ಸ್ಟ್ ಒಂದು ಇನ್ವಿಟೇಷನ್ ಅವೇ ಪ್ರಕಾರ ಪೂದಾರಿತ್ತದು ಮಾತಿರ್ಲ ಒಂಜಪ್ಪೆ ಜೋಕು ಲೆಕ್ಕ ಖುಷಿಟ್ ನಮ್ಮ ಈ ಕಮಲಡು ನಮ್ಮ ಪಾಲ್ಗೆ ತೊಲಕ ಆವೋಡು ಬಂದ್ ಪಂದ್ ರಶ್ಮಿ ತೆರೆಗ್ಲ ಆರ್ನ ಇಡೀ ಟೀಮ್ ದಾಖಲೆ ಎಡ್ಡೆಪ್ಪನ್ ಬಾಯಕದ ಎನ್ನ ರೆಡ್ಡು ಪಾತಿರ್ಮಗೆ ಧನ್ಯವಾದ. ಜತೆಯಾತೇರಿ ಆರಂಬೋಡಿ ಗ್ರಾಮ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ನಂಚಿತನ ಸ್ಮೃತಿ ಬೆರೆನೆ ಸೇರ್ತಿ ಚಿತ್ರನ ಮಾತೆರ್ನಲ್ಲ ಪರವಾದ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲೆ ಈ ಪೊರ್ತುಗು ಉಮೇಶ್ ಮೇರ್ ಶಾಲದ ಮಾನಾದಿಗೆದ ಒಟ್ಟುಗು ಅರೆನ ಮೋಕೆಡೆ ಎದುಕೊನೊಡು ಪಣದೆ ಭಿನ್ನಯ ಮೊತ್ತದಲ್ಲೆ. ದನೆಗುಡ್ಡೆ ಪುನ್ಕೆ ಜಡಿತ ಸಬ್ ಜೂನಿಯರ್ ವಿಭಾಗದ ಒಂಜನೇ ನಂಬರ್ ದೇರಲು ಲೇಸದ ವೇಣೂರು ಚಾವಡಿದ ಪರನೀರ್ ಬರ್ಕೆದ ಸಬ್ ಜೂನಿಯರ್ ವಿಭಾಗದ ಗುರಿಕಾರೆ ಶೇಖರ್ ಶೆಟ್ಟಿ ಬದ್ಯಾರು ಒಂದು ಪಾತೆರ್ನ ಪೊರ್ತತ್ತೆ ಕಂಬಳದ ಪೊರ್ಲುನು ಕಣ್ಣದಿಂಜವನ ಪೊರ್ತು ಪನ್ಪಿನ ನಿಲೆಟ್ಟೆ ನಮಕ್ ಲೇಸನ ಮುಂದಾರ್ಪೆರ ಅನುವು ಕೊರ್ತೇರಿ ಅರೆಗೆ ಮೋಕೆದ ಸೊಲ್ಮೇಲೆನೆ ಸಂದಾಯ ಮಲ್ತೊಂದು ಮುಗದ ಬಂದುಲೆ ಬೆಳ್ತಂಗಡಿ ಅಚ್ಚಿನಡ್ಕದ ಸಬ್ ಜೂನಿಯರ್ ವಿಭಾಗದ ಉದಿಪನದ ಚಾವಡಿ ಲೇಸದ ಗುರಿಕಾರ್ಲು ಲೇಸದ ಕೇರಿ ಮುಟ್ಟಲ ನಮ್ಮ ಒಟ್ಟು ಗುಪ್ಪೇರು ಆಂಡ ವಿಶೇಷ ಅಂದ ಪಂಡ ನಮ್ಮ ಬರಿಯರ ದುಂಬೆ ಈ ಒಂಜಿ ಲೇಸಿಗೆ ಬರ್ತದೆ ಕರೆತ ಪೊರ್ಲ ಪೊಲಿಕೆದ ಮಾತ ಬೇಲಿನ ವೀಕ್ಷಣೆ ಮಲ್ತನ ನಮ್ಮ ಮೌಕ್ಯದಾರು ಜಿಲ್ಲಾ ಕಂಬಳ ಸಮಿತಿ ಕಾರ್ಯಾಧ್ಯಕ್ಷರು ಗುಣಪಾಲ್ ಕಡಂಬೇರು ಈ ಪೊರ್ತುಗು ಇನ್ನಿತ ಈ ಉದಿಪನದ ಲೇಸದ ನಿಲೆಟ್ಟೆ ಗುರುಕಾರ್ಮದ ಗದ್ದೆಗೆಡು ಓಲಗಾಯಿನ ನಿಲೆಟ್ಟೆ ಮದಿಪು ಕೊರಡೊಂದು ಭಿನ್ನಯ ಮಲ್ತದಲ್ಲ ಮೆರ್ನ ಪಾತ್ರೆ ನಮ್ಮ ನಿತ್ಯ ನಿರಂತರವಾದ ಲೇಸದ ಅಕೇರಿ ಮುಟ್ಟಲ ಇಪ್ಪುಂಡು. ರಶ್ಮಿ ಶೆಟ್ರೆ ಲೇಸದ ದುಬ್ಬತ್ತ ಗುಣಪಾಲ್ ಕಡಂಬೆರನೆ ಪಾತ್ರದ ಕಟ್ಟೆಗೆ ಮೌಕೆಡೆ ಎದುಕೊನೊಂದುಲ್ಲ. ಸುರುಕಾದೆ ಪೂಂಜಾ ದೇವಸ್ಥಾನದ ಮಹಿಷಮರ್ದಿನಿ ದೇವರನ್ನೇ ಭಕ್ತಿಪೂರ್ವಕವಾದ ಸ್ಮರಿಸ ಒಂದು ಒಕ್ಕಾಡಿಗೋಳಿ ವೀರವಿಕ್ರಮ ಜೋಡುಕರೆ ಕಂಬಳ ನೆತ ಉದ್ಘಾಟನೆ ಮಲ್ತನ ಒಕ್ಕಾಡಿಗೋಳಿ ಬೈಲ ಬರಿತ ಪೂಂಜಾ ದೇವಸ್ಥಾನದ ವೇದಿಕೆ ಡಿಪ್ಪುನ ಮಾತ ಬಿನ್ಯರೆ ಪೊರ್ತು ಪಾತೆರ್ನತ್ ಪಾತೆರ್ನುಲ ಇಜ್ಜಾನ್ ಬೆತ್ ಸಂದರ್ಭ ಅಂಡ ಅಡ ಒಕ್ಕಾಡಿಗೋಳಿ ಕಂಬಳ ಆವರ ಬಲ್ಲಿ ಎಂದು ಪಣದ ಅಧಿಕಾರನು ದ್ವೇಷ ಸಾಧನೆಗೆ ಉಪಯೋಗ ಮಲ್ತನಂಚಿನ ಕ್ಷಣಕ್ಕೂಲಿ ಇಂಕಂದು ನೆಪುಂಡು ಒರಿಯರ ಸಾಮಾಜಿಕ ಜಾಲತಾಣ ಪಂಡ್ಯರಿಗೆ ಇನ್ನು ಒಕ್ಕಾಡಿಗೋಳಿ ನೆನಪು ಮಾತ್ರ. ಪರಂಗಿಪೇಟೆ ಕಿದೆಬೆಟ್ಟದ ಸಬ್ ಜೂನಿಯರ್ ವಿಭಾಗದಲ್ಲೂ ಬೊಕ್ಕರಿ ಪಾಡಿದ್ದಾರೆ. ಇನ್ನು ಒಕ್ಕಾಡಿಗೋಳಿ ಕಂಬಳ ಕಂಬಳಕೂಟಕ್ಕೆ ಯೋಗ್ಯವಾದ್ದಲ್ಲ. ಪಾತೆರ ಅಧಿಕ ಪಾತೆರನಂಚಿನ ಅಗತ್ಯ ಜನನ ವ್ಯಕ್ತಿಲಿಡಿದ ಹತ್ರನೇ ಇಂಚಿನ ಈ ಪರಿಸ್ಥಿತಿ ನಿರ್ಮಾಣ ಆತನು. ಒಕ್ಕಾಡಿಗೋಳಿ ಕಂಬಳದ ಟಿ ವಿ ಡಿ ನವನೀಶ್ ಶೆಟ್ಟರ್ ಕೇಂದ್ರ ಕಡಂಬರೆ ಒಂದೇ ದಿನ ರಡ್ಡು ಕಂಬಳ ಪುಣತ ಎಂಚಿನ ಯಾನ ಪೂರ್ವ ವಿವರ್ತ ಪಂಡೆ 89ನೇ ಇಸ್ವಿಡ್ ದಾಯೆ ಜಿಲ್ಲಾ ಕಂಬಳ ಸಮಿತಿ ರಚನೆ ಮಲ್ತದ ಇನಿಮುಟ್ಟೆ ಎಂಕಲ್ ರಡ್ಡ ಅವರ ಬುಡ್ತಿಯವಲ್ಲ ಯಾನೆ ಅಧ್ಯಕ್ಷರ ಬಂದಿತ್ತೆ ಒಂದು ಅವರ ಬಲ್ಲಿ ಹೇಸಿಗೆ ಆಪಡು ಕಡಂಬೆರೆ ಮೀಟಿಂಗ್ ಲೆಪ್ಪ ಬೇಂಡೇರು ಒವೇ ಮೀಟಿಂಗ್ ಲೆಪ್ಪ ಅಂದೆ ಏಕಪಕ್ಷೀಯವಾದ ತೀರ್ಮಾನ ಮಲ್ತೇರಿ ಧಿಕ್ಕಾರ ಮಲ್ತೇರಿ ಐನು ವಿರೋಧಿಸಯ್ಯ ಒಂದು ಸರಿ ಅರ್ಥನಿಗೆ ಮಲ್ತನ ಒಂದು ಪಣದೆ ಆಯ್ತ ಮಿತ್ತೆ ರಶ್ಮಿ ಶೆಟ್ಟಡ ಕೊಂಚ ಎರಡು ಮೂರು ಸಾರಿ ಪಾತೆರು ಬಂಡ ಏಪಲ ನಮ್ಮಡದಲ್ಲ ಜಾಸ್ತಿ ನಮ್ಮ ನೆಕ್ ತೊಂದರೆ ಕೊರಪುನ ಜನಕುಲ ಇಂಚಿನಗಲಿಂದ ಹೆಂಗ್ ಗೊತ್ತಿತ್ತು ಬಗ್ಗೆ ಭಾರಿ ಎಚ್ಚರಿಕೆ ಕೊಡೋದು ಪಣದೆ ವಾತಾದಿ ಅಂಡ್ಲ ನಾಡ್ಬೇರಿಂದ ಎಂಕಿ ಒಂದು ಸಂಶಯ ಇತ್ತು ನಂಚಾದಿ ಫೆಬ್ರವರಿ 20 ತಾರೀಕಿಗೆ ಕರ್ನಾಟಕ ಹೈಕೋರ್ಟ್ ರಿಟ್ ಪಿಟಿಷನ್ ದಾಖಲು ಮಾಡ್ತೀರಿ. ಫೆಬ್ರವರಿ 20 ಮೂರು ಸಂಧಾನದ ಪಾತೆರ ಬಾರಿ ಪೊರ್ಲದ ಪಾತೆರ ಕೆಲವುದಾಗಲು ಮಾತಾ ಒಟ್ಟು ಇತ್ತಿದ್ದ ಪಾತೆರ ಒಂದು ಮಾತೆರ ಗೊತ್ತಿತ್ತು ಹೆಚ್ಚಿನ ಅವು ಅವು ಕೋಡದ ದಿನಟ್ಟು ರಶ್ಮಿ ಶೆಟ್ಟರ ಪಣದಿತ್ತೆ ದುಂಬೆ ವಿಭಾಗದ ಬುದ್ಧಿವಂತರಂದು ಏರ್ ಹಿಡಿದ್ರಿ ನಮನ ವಿರೋಧಿಲ ಇಂಚ ಅನ್ಪಿರದು ಸುರುಕು ಈ ಕಂಬಳನಂತೂ ಒಂಜಿ ಒರ್ಪೊಡುನ್ನ ಒಂಜಿ ಭಾರಿ ಮಲ್ಲ ಪ್ರಯತ್ನ ಮಲ್ತದೆ. ಹೈಕೋರ್ಟ್ 20 ತಾರೀಕಿಗೆ ಕೇಸ್ ದಾಖಲು ಮಲ್ತೇರಿ. ಅವು ಕೋಡತ್ ಮುರಾಣಿ ಆರ್ಗ್ಯುಮೆಂಟ್ ಬತ್ತನ ರಶ್ಮಿತ್ ರನ್ಮ ವಕೀಲರಿ ರಶ್ಮಿತ್ ಪುಚ್ಚೇರಿ ರಾಮಕುಂಜ ರಕ್ಷಿತ್ ಶೆಟ್ ರಕ್ಷಿತ್ ಜೈನ್ ಅರೆ ಅರೆ ತೆರಪಾಯರಿ ಮೇರಿ ಟಿವಿ ಪನ್ನಗನೆ ಎಂಕಲ ಗೊತ್ತಾಯ್ತು ನಾನು ಅರಡು ದುಮ್ ಪಣದಿತ್ತೆ ಹೈಕೋರ್ಟ್ ಒಂಜಿ ಕ್ಯಾಬೆಟ್ ಪಾಡ್ದಿಲ್ಲ ಆರು ಬಂಡೇರು ಜುರಿಸ್ಡಿಕ್ಷನ್ ಇಜ್ಜಿ ಮುಲ್ಪ ಅಂದ್ ಮುರಾಣಿ ಕೇಂಡಿ ಇರ್ನ ಜುರಿಸ್ಡಿಕ್ಷನ್ ಒಡೆ ಬೋಣಿತ್ತೆ ಅಂಡ ತಕ್ಷಣ ಅಡ್ವೊಕೇಟ್ ಜನರಲ್ ರಿಟೈರ್ಡ್ ಆರನ್ನ ಅಪಾಯಿಂಟ್ ಮಲ್ತದೆ ಅರುಣ್ ಶ್ಯಾಮ್ ಮೇರನ್ನ ಅಪಾಯಿಂಟ್ ಮಲ್ತದೆ. ಕೋರ್ಟುಡು ಆರ್ಗ್ಯುಮೆಂಟ್ಗೆ ಬರ್ನಾಗ ಒಂಜಿ ದಿನ ದುಂಪಾಡಿಯರು ಜಡ್ಜರು ಈ ಕಂಬಳಗ ಸ್ಟೇ ಮಲ್ಪರ ಬಲ್ಲಿ ಆ 14 ದಿನದ ಕಂಬಳ ಒಕ್ಕಾಡಿಗೊಳಿದ ಬಲ್ಲಿ ಅನ್ಪಣದ ಹೈಕೋರ್ಟ್ ಗೌರವಾನ್ವಿತ ನ್ಯಾಯಾಧೀಶರಾಗಿ ಒಪ್ಪಿಜರು ಸ್ಟೇ ಕೊರ್ರ. ಕಡೆಗೆ ನಿಖಿಲ್ನ ಕಂಬಳ ಸಮಿತಿದ ಅಧಿಕಾರ ವ್ಯಾಪ್ತಿ ಎಂಚಿನ ಅನ್ಪಣ್ಣೇನೆ ಬಯಲು ಆಡಿತ್ತನ ತೊಜಪಲಿ ನಿಖಿಲಿಗೆ ಉತ್ತಮ ನಡೆಮುಟ್ಟ ಚೀಮಾರಿ ಪಾಡಿಯರು ಬೋಡಿತ್ತನ ನಮಕ್ಕೆ ಒಂದು ಒಂದು ದಯಬಂಡ ಇನಿ ಒಂಜಿ ರಡ್ಡು ವ್ಯಕ್ತಿಲ ಮಾನ ಮರ್ಯಾದೆ ಪ್ರಶ್ನೆ ಎತ್ತೊಂದು. ಇನ್ನು 52 ವರ್ಷದ ಬೊಕ್ಕ ಈ ಕಂಬಳಡಿ ವಾವಯ ಪ್ರತಿಫಲ ಅಪೇಕ್ಷೆ ಇಜ್ಜಂದೆ ಅಂಕಲ್ ಮದ್ದ ನಮ್ಮ ಕುಡ್ಲ ಟಿ ವಿ ಚೆನ್ನಾಡದ ಶುರು ಮಲ್ತದೆ ಇನಿ ಮುಟ್ಟಲ ಪ್ರತಿ ಭಾನುವಾರ ಒಂದು ಆನಗ ಏತ ಕಾಳಜಿ ವಹಿಸೊಂದು ನವನೀಶ್ ಶೆಟ್ಟರು ರಡ್ಡು ಕಡೆ ತಗಲಿನ ಒಟ್ಟು ಮಲ್ಪಡೊಂದು ಏತ ಪ್ರಯತ್ನ ಮಲ್ತದೆ ಅಲ್ತ ಪಿದಾಯ ಒಂದು ಡೇಟ್ ಕೊರ್ಪ 14 ತಾರೀಕು ಒಂದು ಡೇಟ್ ಕೊರ್ಪ ಒಪ್ಪಿಗೆರಿಂದ ಚೀಟಿ ತೆಪ್ಪ ಬಂದ ಪಣದ ಬತ್ತನಾಗಲಿ ಪಿದಾಯಿ ಅಕಲ್ ಮಲ್ತನ ಬೇತೇನೆ ಅಂಡ ನ್ಯಾಯಕ್ಕೆ ಅನ್ನಾಗಲಿ ಏರಿ ನೆತ್ತ ಮಿತ್ತು ಒಕ್ಕಾಡಿಗೋಳಿದಾಗಲೇ ಶುರು ಡೇಟ್ ಕೊಡ್ತಿರೋದು ನಾನು ನವನೀಶ್ ಶೆಟ್ಟರ್ನಗಲ್ದ ಟಿ ವಿಗೆ ಪನ್ಯಾಯಕ್ಕೆ ಎನ್ನ ಮಿತ್ತು ಬರೀ ಭಾರಿ ಬರೆಯಗೆ ಹೆಂಗೆ ಪುದಾರ್ ಗೊತ್ತು ಪನ್ಪುಜಾನ್ ಪುದಾರ್ ಗೊತ್ತುಂಡು ಹೆಂಗೆ ಬಾಂಬೆಡ್ದ ಫೋನ್ ಬತ್ತನು ಕಡಂಬೆರೆ ಇರ್ನ ಮಿತ್ತು ಭಾರಿ ಅವಮಾನಕಾರಿಯಾದ ಆಕ್ಷನ್ ಗೆತ್ತ ನೋಡಿ ನಿಖಲಿ ಅತನ ಈ ಪ್ರತಿಕ್ರಿಯೆ ಕೊಡೋದು ಯಾನ್ ಪ್ರತಿಕ್ರಿಯೆ ಕೊರ ಪೂಜಿ ಸೀದಾ ಕಾರ್ ಬತ್ತೊಂದು ಪೂಂಜಾ ದೇವಸ್ಥಾನ ಊರು ತೂತು ಜಾನ ಇದ ಮುಟ್ಟ ಪೂಂಜಾ ದೇವಸ್ಥಾನಕ್ಕೆ ಪೋಯ ರವಿಕುಮಾರ್ ದೇವಸ್ಥಾನಕ್ಕೆ ಪೋದು ಏರು ಒಂದೇನು ಬರಪೆ ಏರು ನಿನ್ನ ಬರಪೆ ಅದನ್ನ ಅಗಲಿಗೆ ಈರೇ ಶಾಸ್ತಿ ಕೊಡು ಪಣದು ದೇವರಡ ಪ್ರಾರ್ಥನೆ ಮಲ್ತೊಂದು 101 ರೂಪಾಯಿ ಕಾಣಿಕೆ ಮಾಡದು ಬರ್ತದೆ ದಯಬಂಡ ಇನಿ ರಶ್ಮಿತ್ ಶೆಟ್ರೆ ಏತ ಪ್ರಯತ್ನ ಮಲ್ದಿರ ಆಯಡಪ್ಪ ಅದು ಉತ್ತುದಾರ ಪಣ್ಣ ಸಬ್ ಜೂನಿಯರ್ ವಿಭಾಗದಲ್ಲೂ ಅಕಲಿಗೆ ಮಾತ ಉತ್ತರ ತಿಕ್ಕುನು ಇನಿ ಕಂಬಳದ ಯಶಸ್ಸದ ಮಿತ್ತು ಬಂದ್ರೆ ಯಾನ್ ಪನ್ಪೆ ಆನಿಡ್ ದಿನ ಮುಟ್ಲ ಇತ್ತಲ್ಲ ಅಂದು ನನ್ನಲ್ಲ ಇನಿ ಉಳ್ಳೆ ಕಾರ್ಡ್ ಸೂಟ್ ಕೇಸ್ ಪತ್ತೊಂದೇ ಬರ್ತದೆ ಬಹುಮಾನ ವಿತರಣೆ ಆಯನ್ನಟ್ಟಲ್ಲ ಯಾನ್ ನಿಗಲ್ಡಪ್ಪ ಇನಿ ಕಂಬಳಾಡು ಉಳ್ಳೆ ಕಡೆ ಮುಟ್ಟಲ್ಲ ಪಣದೆ ಹೆಚ್ಚು ಪಾತ್ರಂದೆ ಅಧಿಕಾರ ಸೇವೆ ಮಲ್ಪರ ಇಪ್ಪಡುತ್ತಂದೆ ದ್ವೇಷ ಸಾಧನೆಗೆ ಒಂಜಿ ಕಲೆನೆ ಈತ ವರ್ಷದ ಬೊಕ್ಕ ವರ್ತೊಂದು ಬದ್ದರತೆ ಜನಕ್ಕೂ ಶಾಪೊಡ್ದ ಮಿತ್ತು ಅವು ದೇವರನ ಶಾಪಲಜ್ಜಿ ಮುರಿಯ ಕಟ್ಟೊಂಡ್ರ ಬಲ್ಲಿ ಏರ್ಲ ಅಂಚಾದೆ ಇನಿ ಜಿಲ್ಲಾ ಕಂಬಳ ಸಮಿತಿನ ಕಟ್ಟಂದು ಬೋಧನಕಲ್ಲಿ ಭಾರಿ ವರ್ಷದ ಬೊಕ್ಕ ಉಲ್ಲೇರಿ ಜನಕ್ಕೂ ಮಧ್ಯದ ಅಧಿಕಾರದ ಬರಡ ತಂದೆ ಓವಾ ಹೋಟೆಲ್ದು ಕುಳ್ಳುದು ಚೀಟಿ ಬರೆಯುವ ಒಂದು ಬತ್ತದ ಮೂಲ ಓದುದು ಅಧಿಕಾರ ಪರಿಸ್ಥಿತಿ ಆಪನ ಒಂದೇ ನಮನಿ ಮಿತ್ತಿಗೆ ಆ ದೇವರಡನೆ ಪ್ರಾರ್ಥನೆ ಮಲ್ತನ್ನು ಈ ಕಂಬಳಗೆ ಭಾರಿ ಆ ಮಣ್ಣಿಗೆ ಭಾರಿ ಇತಿಹಾಸ ಉಂಡು ಈಗ ದೈವ ದೇವರನ್ನು ಮಾತ್ರ ಪ್ರಾರ್ಥನೆ ಮಲ್ತೊಂದು ತಿಂಗಳು ಗಟ್ಟಲೆದ ಶ್ರಮಟ್ಟು ಪ್ರತಿಯೊಂದು ಕಂಬಳದ ರೋಷನ್ ಸಂದೀಪ್ ಶೆಟ್ಟಿ ಹೆಂಗ್ ಫೋನ್ ಮಾಡ್ತಾರೆ ಸಂದೀಪ್ ಶೆಟ್ಟಿಗೆ ಏನ್ ಪಂಡೆ ಸಂದೀಪ್ ಶೆಟ್ರೆ ಈರ್ನ ಅಮ್ಮೇರ್ನ ಪುದಾರ ಸಂಜೀವ್ ಶೆಟ್ರನ್ನೆಲ್ಲ ಪಣದು ಈರ್ನ ಕೂಟದ ಪುದರ್ಡು ಪನ್ನೊಂದು ಯಾನ ಮಾತ್ರ ಬೇತೇರ್ಲ ಪಂತನಗಲಿಜ್ಜಿ ಎಂಗಲ್ನ ಬಿರುದದ ಕಂಬಳದ ಟೀಮ್ ಪತ್ತೊಂಬರ್ನಾಗ ಯಾನ ಎಂಗಲ್ನ ಡೈರೆಕ್ಟರ್ ರಾಜೇಂದ್ರ ಸಂಗ್ ಬಾಬುನ್ ಲೆತ್ತೊಂದು ಅರ್ನ ಇಲ್ಲಡೆ ಪೋತೆ ಶೂಟಿಂಗ್ ಮಲ್ಪನಾಗ ಒರಿ ಯಜಮಾನ ತೀರ್ನಂಡ ಐದು ಬೊಕ್ಕ ಜೋಕುಲೆನ್ ಪತ್ತೊಂದು ವರ್ತಿ ಒಂಜಿ ಅಪ್ಪ ಎಂಚ ಕಂಬಳೋಡು ಮುಂದುವರ್ಸೋದರಿಂದ ಪಣ್ಣ ಏನು ಬಗ್ಗೆ ಯಾರನ್ನಲ್ಪ ದಾಖಲೀಕರಣ ಮಲ್ಪರಲ್ಲ ಶೂಟಿಂಗ್ ಎಲ್ಲ ಪೋತೆ ಅವೇನು ಒಪ್ಪು ಬೇರೆ ಈರ್ ಮಾತ್ರ ಎಂಗ್ಲೇನು ಗೌರವಿಸೋನು ಗುರುಸವನು ಕಡಂಬರೆ ಪಣದೆ ಅಂಡ ವ್ಯಕ್ತಿಲು ಎಡ್ಡೆ ಇತ್ತನಂದ ಅಂಡ ಒಟ್ಟು ಇತ್ತನಕಲಿ ಹಾಳದ್ ಮನ್ಪೆರೆ ಪನ್ಪನಕಲ್ ಮಸ್ತ್ ಜನ ಬನ್ಪೆರೆ ಕೇರ್ನಗಲ್ ನಮ್ಮ ಆಲೋಚನೆ ಕಲ್ಯಾಣಿ ನಿವಾಸ ರಾಮ ಕೇರ್ನಗಲ್ ಮಸ್ತ್ ಜನ ಬಿ ಪನ್ಪನಕಲ್ ಮಸ್ತ್ ಜನ ಇತ್ತಲ್ಲ ಕೇರ್ನಗಲ್ ಆಲೋಚನೆ ಮಲ್ಪಡೆ ಎಂಗಲ ಉದ್ದೇಶ ಇಂಚಿನ ಒಕ್ಕಾಡಿ ಗುಡಿ ಕಂಬಳ ಎಡ್ಡೆ ಅವಳು ಒಂಜಿ ದಿನ ಬೊಡ್ಚಿ ನಾನೊಂಜಿ ಕಂಬಳ ಬೇತ ದಿನ ಆವಡ ಎಂಗ್ಲ ಆಕ್ಷೇಪ ಇಜ್ಜಿ ಅಂಡ ದ್ವೇಷ ಸಾಧನೆಗೆ ಈ ಕಂಬಳನು ಈ ವೇದಿಕೆ ಜಿಲ್ಲಾ ಕಂಬಳ ಸಮಿತಿನು ಉಪಯೋಗ ಮಲ್ಪನೈಕೆ ಖಂಡಿತವಾಗ್ಲ ದೇವರ ದಯಲ ಇಜ್ಜಿರಿ ಜನಕುಲ ಬೆಂಬಲ ಇಜ್ಜಿ ಜನಕುಲ ಆಶೀರ್ವಾದಲ ಇಜ್ಜಿ ಹೆಚ್ಚು ಪಾತ್ರಂದೆ ಕಂಬಳದ ಮಸ್ತ್ ಇಂಚಿನ ಅನುಭವ ಇದ್ದಾನೆ ಹಿಂಗೆ ಕೊಲೆ ಬೆದರಿಕೆ ಬರ್ತದೆ ಬಾಂಬೆ ಹಿಡಿದು ಶಾರ್ಪ್ ಶೂಟರ್ಸ್ ಬರ್ತೀರಿ ಶೂಟ್ ಮಲ್ದೆಪ್ಪು ಅಂತ ಪಂಡಲ ನಮ್ಮ ಕ್ಯಾರ್ ಮಲ್ದಿ ಅವೇ ಟೀಮ್ ನೀಲ ಬೇಲೆ ಮಲ್ತೊಂದಿಪ್ಪುನ ಬೆತ್ತಟ್ಟು ಕುಳ್ಳೊಂದು ಮುಂಚೆ ನಾಲ್ಕು ಜನ ಉಳ್ಳೇರು ಆಗಲೇ ಬೇತೆ ಕಸುಬಿಜ್ಜಿ ಓವು ಎಡ್ಡೆ ಉಂಡು ಅಲ್ಪ ಪುಲಿಪು ಉಂಟು ನಾ ಮಾತ್ರ ಒಂಜಿ ಕಸುಬು ತಗ್ಲಿರು ಪುದಾರ್ ಪನ್ಪುಜಿ ಮಾತೆರೆಗಳಿಗೆ ಗೊತ್ತುಂಡು ಅಂಡ ಇಂಚಿನ ಐಕಿ ಅವಕಾಶ ಕೊರಡ್ಚಿ ಯಾನು ರಡ್ಡಿ ಜನಟಲ ವಿಶ್ವಾಸ ಪ್ರಾರ್ಥನೆ ಮಲ್ಪನ ಇಂಚಿನ ಬಂಡ ನಿಖಿಲ್ ಎಡ್ಡೆ ತಾದಿಡು ಪೋನಾಗ ಪುಲಿಪು ಉಂಟು ಇತ್ತನಾಗಲಿ ಚುರುಕು ಪಿದಾಯ್ದಿಲ್ಲ ಎಡ್ಡೆ ಕೆಲಸ ಮಲ್ಪನಾಗ ಎಡ್ಡೆ ಕೆಲಸ ಮಲ್ಪನಾಗಲಿ ಮಲ್ತೊಂದು ಪೋಯಿ ಪಣದು ಇನಿ ದೈವ ದೇವರನ ಅನುಗ್ರಹಡು ಆ ಪುಂಜ ದೇವಸ್ಥಾನದ ದೇವರನ ಅನುಗ್ರಹಡು ನಿಖಿಲ್ ನಂಬುದನ ದೈವ ದೇವರನ ಈ ಕಂಬಳಗೆ ಯಶಸ್ಸು ರಶ್ಮಿ ಶೆಟ್ಟಿಡಪ್ಪ ಆರ್ಮಲ್ಪನ ಎಡ್ಡೆ ಕೆಲಸ ಹೂವು ಐಕ್ ಮಾತ್ರ ಕಂಡ ಸಂದರ್ಭ ಸಹಕಾರ ಕೊರ್ಕೊಂಡಪ್ಪ ಅಂಚನೆ ನಮ್ಮ ವಿಶೇಷವಾದ ಇನಿ ನಮ್ಮ ಕುಡ್ಲದಾಗಲಿ ದಾಯಗೆ ಪಂಡ ನೆತ್ತ ವಿಷಯ ರಶ್ಮಿ ಮರ ನವನೀಶ್ ಶೆಟ್ಟರು నేను ಸರಿ ಮಲ್ಪೊಡು ಭಾರಿ ಪ್ರಯತ್ನ ಮಲ್ತಿದ್ದೇನೆ ಆ ಪ್ರಯತ್ನ ಮಲ್ಪನಾಗ ಅಲ್ಪ ಒಪ್ಪುದು ಬರ್ತದೆ ಪಿರ ಬರ್ತದೆ ಬೆತ್ತ ಮಲ್ತನೇ ಬೇತೆ ಇಂಚ ಅವರ ಬಲಿ ಮಿತ್ತಿಗೆ ಪಣದು ಮನಸ್ಸು ಬಾನಿ ಬೇನೆ ಉಂಡು ಆಂಡ ಸಮಸ್ಯೆಲು ಬರ್ಪ ಐಕಿ ಪಲಾಯನ ಮಲ್ಪನತ್ತು ಧರ್ಮದ ತಾದಿ ಎದುರಿಸೋಡು ಪಣದು ಎದುರಿಸಾದೆ ನಮ್ಮ ಈ ಕಂಬಳನ ಯಶಸ್ಸು ಮಲ್ಪುಗ ರಡ್ಡ ಕಂಬಳಗಳ ಶುಭ ಹಾರೈಸಗ ಅಂದು ಪಣ್ಣೊಂದು ಎನ್ನ ಈ ಕಾಂಡದ ಅಧ್ಯಕ್ಷತೆದ ಪಾತಿರನ್ನು ಮುಕ್ತಾಯ ಮಲ್ಪುವೆ. ಜಯ ಜಯ. ಹಲೋ ವಿಭಾಗದ ಹೊಕ್ಕಾಡಿಗೋಡಿ ಕಂಬಲ ಎಂಚ ಪನಿಪಿನ ಚಿತ್ತನ ಎತೆದೆಪ್ಪುನ ಪುರ್ತುಗು ನಿಖಲ್ನೊಟ್ಟುಗು ಯಾನುಲ್ಲೆ ಪನಿಪಿನ ಬಲುಭಾಷೆದ ಪುಟ್ಟುಗು ನಂಗೆ ಮಾತೆಲ್ಲ ಬಾರಿ ಪೊರ್ಲ ಗಂಟದ ಮಾರ್ಗದರ್ಶನದ ಬೊರುಟು ಯಾಕಂದ್ರೆ ಪಂಡಿಲಕ್ಕನೆ ಬಾರಿ ಬೇಗ ಬರ್ತದೆ ಪನ್ನಗನೆ ಪಂಡೇರಿ ಅಖೇರಿ ಉಂಟಲ್ಲ ಯಾನುಲ್ಲೆ ಅಂತ ಪನ್ನಗ ಒಂದು ಒಂಜಿ ನಮಕ್ ವಿಶ್ವಾಸದ ಬಲ ಯಾಕಂದ್ರೆ ಪಲ್ಲಕನೆ ನಂಗೆ ಬಿನ್ನೇರೆ ಅನುಬಲ ಅಂದ ಆನಿಲಿಟ್ಟು ಇನಿತಾತದನೊಟ್ಟು ಉದೀಪನದ ಗುರುಕಾರ್ಮದ ಗದ್ದಿಗೆಡು ಕೊಲ್ಲುದು ಲೇಸಿನ ಮಾನಾಯನಂಚಿತನ ಗುಣಪಾಲ್ ಕಡಂಬರೆಗೆ ಈ ಪುರ್ತದ ವೇದಿಕೆಗೆ ಮೋಕೆದ ಸೊಲ್ಮೇಲಿನ ಸಂದಾಯ ಮಲ್ತೊಂದು ನಮ್ಮ ಮಾತೆರ್ಲ ನಿರೀಕ್ಷೆದ ಇದು ಕಾತೊಂದು ಇಪ್ಪುನಿ ಎರ್ಲೆನ ಪೊರ್ಲುನು ಅವು ವೀರ ವಿಕ್ರಮ ಜೋಡುಕರೆ ಕಂಬಳದ ಪೊರ್ಲದ ಐತೊಡು ತೂವೋಡು ನಾನಿಲೆಟ್ಟೆ ಇನಿ ಅಂಗಾಂಗ ಬಂಗಾರು ಪಂಡ ಒಕ್ಕಾಡಿಗೊಳ್ಳಿ ಸಮಿತಿದ ಸರ್ವ ಸದಸ್ಯರು ಬಹುಶಃ ರಶ್ಮಿತನ್ನೊಟ್ಟಿಗೆ ಕೈಕ್ ಕೈ ಸಾಂಗ್ ಬೆರಿಕ್ ಬೆರಿಬಲ ಕೊರ್ನೆರ್ದವರ ಇನಿ ಪತ್ತೂರುದ ಜನ ಈ ಸಾನ್ನಿಧ್ಯಾಗ ಈ ಜಾಗಗೆ ಬತ್ಪುಲ ಕಾಂಡ ಅಂಚಾದೆ ಈ ಪೊರ್ತುಗು ನಿಖಲ್ನ ಮಾತೆರೆಲ್ಲ ಈ ಪೊರ್ತುಗು ನನೋರ ಕುಡೋರ ಬಾರಿ ಮೋಕೆದ ಮಾತ ಕಂಬಳ ಅಭಿಮಾನಿಲ್ನ ಪರವಾದ ನಿಕ್ಲೆಗೆ ವಿಶೇಷವಾದ ನಂಚಿತ್ತನ ಸೊಲ್ಮೇಲಿನ ಈ ಸಂದರ್ಭದ ಉದೀಪನದ ಈ ಲೇಸದ ಚಾವಡಿ ಲೇಸಡೆ ಸಂದಾಯ ಮಲ್ತೊಂದುಲ್ಲ ಅಂಚನೆ ನನಾತ್ ಎಲ್ಲ ಮುಟ್ಟಲ ಲೆತ್ತಲೆಪ್ಪದ ಬಿನ್ನೇರ್ ನಕಲು ನಮ್ಮೊಟ್ಟಿಗೂ ಜತೆಯಾರೆ ಉಲ್ಲೇರಿ ನಮ್ಮ ಕುಡ್ಲಾಡೆ ಸೀದ ಪ್ರಸಾರದ ಒರುಟ್ಲ ಈ ಒಂಜಿ ಕಂಬಳ ಜನಮಾನಸಗು ಮುಟ್ಟೊಂದುಂಡು. ನನಾತೆ ಈ ಲೇಸಿನ ನಮಲ ನಮ್ಮ ಸ್ಟೇಟಸ್ ಇನ್ನಿತ ಈ ಲಿಂಕ್ ಪಾರ್ದೆ ಮಾತೆರ್ಲ ಶೇರ್ ಮನ್ ಪಡೊಂದು ವಿಶೇಷವಾದ ಚಿತ್ತನ ವಿನಂತಿಲ್ನ ಈ ಪೊರ್ತುಗು ಮಲ್ತೊಂದುಲ್ಲ. ನಾವರದಲ್ಲಿ ಭಾಗದಲ್ಲಿ ದಯವಿಟ್ಟು ಗಮನಿಸಲಿ. ಉದೀಪನದ ಚಾವಡಿಗೆ ಒಂಜೇ ಪಾತೆರಡು ರಾಶಿಗೆ ಪೊಲಿ ಪಾಡೊಂದು ಮಾತೆರೆಗಳ ಮೋಕೆದ ಸೊಲ್ಮೇಲನೆ ಈ ಪೊರ್ತುಗು ಸಂದ ಒಂದುಲ್ಲ. ಶಬ್ಬೀರ್ ಹೊರ ಬರೋಡ ನೀರು. Asian Wood Furnitures and Mangalore Electronics. Cushion sofa set ವರೆಗೆ ಉಚಿತವಾಗಿರುತ್ತದೆ. Asian Wood Furniture, Interior, Curtain, Home Appliances, Wholesale and Retails. Bushra ಅಣ್ಣ ಎಲೆಕ್ಟ್ರಿಷಿಯನ್ ಶಬ್ಬೀರ್ ಒಂಜಿಗಳಿಗೆ ಬರೋಡಣ್ಣ. ಹಲೋ ಹಲೋ ವೀರ ಕೆರೆಟ್ಟೆ ಚಾನ್ಸ್ ಇರಲಿಲ್ಲವೇ ನಂಬರ್ 1 ಬಿಳಿಯೂರು ಮೇಘನ ದಿವಾಕರ ಗಣಪ ಭಂಡಾರಿನ ಸಬ್ ಜೂನಿಯರ್ ವಿಭಾಗದ ಒಂಜ ನಂಬರ್ದ ಚಾನ್ಸ್ ವೀರ ಕೆರೆಟ್ಟುಲ್ಲೆ. ಹಲೋ ಓ ಇತಿಹಾಸ ಪ್ರಸಿದ್ಧ ಬೈನ ಒಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಮಲಕೂಟ ಮೂಡುಬಿದಿರೆದ ಹೋಟೆಲ್ದ ಉದ್ಯಮಿ ನ್ಯೂ ಪಡಿವಾಲ್ಸ್ ಹೋಟೆಲ್ದ ಯಜಮಾನರು ಬಲ್ಲುದಿಲ್ಯ ನಾವೆರ್ದಿಲ್ಯ ನಾವೆರ್ದಮಲ್ಲ ವಿಭಾಗದ ಎರ್ಲಿನ ಕಟ್ಟದ ಬಹುಮಾನ ಪಡೆಯಂಚಿನ ಇರುತ್ತ ಯಜಮಾನರು ಈ ಕಂಬಳಕೂಟಗೂ ಈ ಬಿರಿಬಲನ್ನು ಕೊರಬುನಂಚಿನ ಸಕಾಯ ಮೂರ್ತಿ ಮೂಡುಬಿದಿರೆ ಹರ್ಷವರ್ಧನ ಪಡಿವಾಳ್ರು ಈ ಕಂಬಳಕೂಟಕ್ಕೆ ಆಗಮಿಸದರೆ ಹರ್ಷವರ್ಧನ್ ಪಡಿವಾಳ್ ಇಂಬೆರನ್ನು ಸೇರಿದ ಮಾತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಓ ವೀರ ಕರೆಕ್ಟ್ ಬುಡವಲ್ಲಿ ಅತ್ತ ಬುಡಬಲ್ಲಿ ಚಾನ್ಸ್ ಇರಲ್ಲ. ನಂಬರ್ 1 ಅಣ್ಣ ನಿಗಲ್ ದಂಡೆಡ ಬಾಬು ಲಕ್ಕೆ ವೈ ಎರ್ಲೆ ಬುಡ್ಪೇರ್ ಚಾನ್ಸ್ ಇರಲು ಅಣ್ಣ ಲಕ್ಕೋಡು ಲಕ್ಕೋಡು ದಂಡಿಡ್ದು ಲಕ್ಕೋಡು ಏರ್ಲ ಬರಬಲ್ಲಿ ದಂಡೆಡೆ ನಿಗಲು ಅಂಚಿದ್ದು ಬಾರಿ ಸೋಕಡು ಮಾರ್ಕೊಂಡು ರಾಜ ಮಾರ್ಗ ಬಲಿ ಐತೆ. ಹಲೋ ಮಾರ್ರೆ ಓ ವೀರ ಕರೆಕ್ಟ್ ಚಾನ್ಸ್ ಇರಲತ್ತೆ ಅಲ್ಲ ಬುಡ್ ದಾಂಡು. ನಂಬರ್ 1 ಬಿಳಿಯೂರು ಮೇಘನ ಮನೆ ದಿವಾಕರ ಗಣಪ ಭಂಡಾರಿನ ಉಜಿರೆ ನಂಬರ್ದ ಪರಬಾಡದ ವಿಭಾಗದ ಚಾನ್ಸ್ ಇರಲು ಅಣ್ಣ ದುಂಬಲಿತನಂತೆ. ಬಿಳಿಯೂರು ಮೇಘನ ಮನೆ ದಿವಾಕರ ಗಣಪ ಭಂಡಾರಿನ ಒಂಜನೇ ನಂಬರ್ದ 1564. ಹಲೋ ಓ ವೀರ ಕರೆಕ್ಟ್ ನಂಬರ್ 11 ವೀರ ಕರೆಕ್ಟ್ ನಂಬರ್ 11 ಶಿರ್ವಕ್ಕಾನೋಡು ಶಿವಾನಂದ ಭಟ್ಟ ಪೂಜಾರಿನ ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸ್ ಇರಲು ಅಣ್ಣ ಪನ್ನಿ ಜತ ಮೂಲು ಇನ್ನಿತ ಕೊಟ್ಟೋಡು ಪರಬಾಡದ ವಿಭಾಗಡು 42 ಜತೆಯಲ್ಲೂ ಕೊಟ್ಟೋಡು ಪಾಲು ಪಡೆಯುವುದಿಲ್ಲ. ಪುಷ್ಪಣ್ಣ ಉಂಡು. ಹಲೋ ಅವತ್ತು ಜಪ್ತಿ ಇರಲವು. ಹಲೋ ಓ ಓ ಇತಿಹಾಸ ಪ್ರಸಿದ್ಧ ಹೊಕ್ಕಾಡಿಗೊಳಿದ ವೀರವಿಕ್ರಮ ಜೋಡುಕರೆ ಕಮಲಕೋಟ ಜಿಲ್ಲಾ ಕಮಲ ಸಮಿತಿ ತೀರ್ಪುಗಾರರು ಇದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರಿ ಪೊರ್ತುಗು ನಮ್ಮ ಜೊತೆ ಒಂದುಲ್ಲೇರಿ. ಇದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರಿಗೆ ಕಮಲ ಸಂಘಟಕನ ಪರವಾದ ಸೇರಿದ ಸಮಸ್ತ ಕಮಲ ಅಭಿಮಾನಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಸರಿ ಅಂಚನೆ ಬಂಗಾಡಿ ಸುಧೀಶ್ ಕುಮಾರ್ ಆರಿಗಿರಿ ಬಂಗಾಡಿ ಸುಧೀಶ್ ಕುಮಾರ್ ಆರಿಗಿರಿ ಕಮಲ ಸಂಘಟಕನ ಪರವಾದ ಸೇರಿದ ಸಮಸ್ತ ಕಮಲ ಅಭಿಮಾನಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಪರಪಾಡದ ವಿಭಾಗದ ಚಾನ್ಸ್ ಅಮೆರಿಕ ನಾವರದ ಎಲ್ಲಿ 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 ಯಜಮಾನರಾಗಲಿ ಕಟ್ಟುತ್ತಾ ಬರೋಡು. ನಂಬರ್ 11 ಆತ ವೀರ ಕರೆಕ್ಟ್ ನಂಬರ್ 11 ವೀರ ಕರೆಕ್ಟ್ ಉಲ್ಲೆ. ಶಿರ್ವಕಾನೊಟ್ಟು ಶಿವಾನಂದ ಭಟ್ಟ ಪೂಜಾರನ ಪರಪಾಡದ ವಿಭಾಗದ ಚಾನ್ಸ್ ವೀರ ಕರೆಕ್ಟ್ ತಾರ ಒಂದು ಅಂಚನೆ ಸಂಬಂಧಪಟ್ಟ ಗ್ಲೋರಿ ಬರೋಡು. ಒಡೆಗೆ ಮಾರ್ರೆ ಇಡೆಗೆ ಇಡೆಗೆ ಅಣ್ಣ ಗಂತದ ಜವಾಬ್ದಾರಿ ತಗಲಿ ನಮಕ್ ಸಹಕಾರ ಬುಡಲಿ ಬುಡಲಿ ತವಿರ ಕರೆಕ್ಟ್ ಬಿಡು ಬಿಡು ಅಣ್ಣ ನೀ ದಾಖಲೆ ಏನ ಬಿಯಾ ಬಿ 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 ಮಿಯಾರ್ ಬೋರ್ಕಟ್ಟೆ ಕಟ್ಟನಿಗೆ ವಸಂತಿ ಶ್ರೀಯಾನ್ ಶೆಟ್ಟರ್ನ ಎರಡನೇ ನಂಬರ್ನ ಬರಬಾರದ ವಿಭಾಗದ ಚಾನ್ಸಲ್ ವೀರ ಕರೆಕ್ಟ್ ಆರಂಭದಲ್ಲಿ ಹಳದಂಗಡಿ ರವಿಕುಮಾರ್ ಜತ್ತಿಯಲ್ಲ ತಡಮಲ್ ಪರಜ್ಜಿ ಪಟಕ ಹೊನಡು ವೀರ ಕರೆಕ್ಟ್ ನಂಬರ್ 15 ಚಾನ್ಸ್ ಇದೆರಲು ತಯಾರು ಅಂದುಲ್ಲ ತಡಮಲ್ ಪರಬಲ್ಲಿ ಚಾನ್ಸ್ ತಡಮಲ್ ಪರಬಲ್ಲಿ ಸಾಕರ ಕೊಡಣ್ಣ ದುಂಪಿರ ದುಂಪಿರ ಮಲ್ಪದಿ ಕ್ರಮ ಇದ್ಯೆ ಹಲೋ ಓ ಮಾರ್ರೆ ಒಂದು ಚಾನ್ಸ್ ಅಲ್ಲಿ ಒಂದು ಜಲ್ದಿ ಅವಡು ಅಂದಂದೆ ದನಂಡಿ ದನಂಡಿ ಒಂಚೂರು ಅರಣ್ಯ ಬರೀ ಕುಂತಲ್ಲ ನಿಖಿಲ್ ಮಲ್ಪೆ ನಿಖಿಲ್ ಮಲ್ಪೆ ನಿಖಿಲ್ ಸರಿ ಸರಿ ಮಲ್ಪೆಡಿ ಅಣ್ಣ ಕೆ ಕೆ ಡೆಕೋರೇಷನ್ ಅಣ್ಣ ಎರಡು ಊರಿ ಬರೋಡಿರಿ ನೀ ಕಂಬಳದ ಶಾಮಿಯಾನದ ಜವಾಬ್ದಾರಿ ತಗಲಿ ಹೊರ ಇಟ್ಟು ಮಂಜೂರ್ತಿ ಬರೋಡು ಹಲೋ ನಿಖಿಲ್ ದಾದಣ್ಣ ಏತ್ ಬರ್ತಾನೆ ಸಬ್ ಜೂನಿಯರ್ ವಿಭಾಗ ಅಂಬಳಿ ಬರ್ತಾರೆ ನಂಬರ್ 15 ನಂಬರ್ 15 ಮಿಯಾರ್ ಬೋರ್ಕಟ್ಟೆ ಕಟ್ಟನಿಗೆ ವಸಂತಿ ಶ್ರೀಯಾನ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಪರಬಾರನ ವಿಭಾಗದ ಚಾನ್ಸ್ ತೇರು ನಂಬರ್ 10 ವಿಕ್ರಮ ಕರೆಕ್ಟ್ ಒಳ್ಳೆಯರು ನಂಬರ್ 10 12 66 ಸರಿ ನಂಬರ್ 10 ವಿಕ್ರಮ ಕರೆಕ್ಟ್ ಒಳ್ಳೆಯರು ನಂಬರ್ 10 ವಿಕ್ರಮ ಕರೆಕ್ಟ್ ಕೆರವಾಸೆ ಹೊಸಬೆಟ್ಟು ಸುನೀಲ್ ಕುಮಾರ್ ಜೈನ್ರನ ಹೊರಬಾಡನ ವಿಭಾಗದ ಚಾನ್ಸ್ ವಿಕ್ರಮ ಕರೆಕ್ಟ್ ತಾರವನಲ್ಲಿ ವೀರ ಕರೆಕ್ಟ್ ನಂಬರ್ 7 ವೀರ ಕರೆಕ್ಟ್ ನಂಬರ್ 7 ಪೆರಡೆ ಹಾರಟ್ಟು ಎಂ ಎಚ್ ಅಬ್ದುಲ್ ನಜೀರ್ ಸಾಹೇಬರ್ನ ಹೊರಬಾಡನ ವಿಭಾಗದ ಚಾನ್ಸ್ ವೀರ ಕರೆಕ್ಟ್ ತಾರವನಲ್ಲಿ ಇದು ಮುಳ್ಳು ಪೆನ್ನಿದ್ದ ಬಾರಿ ಸೋತುಂಡು ಸುದೀಪರೆ ಅಂದ ಬಿಡ್ತೇರೆ ನಂಬರ್ 7 ಪೆರಾಡಿ ಹಾರದೊಟ್ಟು ಎಂ ಎಚ್ ಅಬ್ದುಲ್ ನಜೀರ್ ಸಾಹೇಬರ್ನ ಹೊರಬಾಡನ ವಿಭಾಗದ ಚಾನ್ಸ್ ನಂಬರ್ 7 ಓ 11 17 72 ಬೈಂದೂರು ವಿವೇಕ್ ಪೆನ್ನು ಕೊಡ್ತಾರೆ ನಿಜ ಅಡಿಗೆ ಸರಿ ಮಾಡಿ ಸಡಿ ಮಲ್ಪಿ ಅವಿಯತ್ ನಂಬರ್ ನಂಬರ್ 10 ವಿಕ್ರಮ ಕರೆಟುಲ್ಲೇರು ಬುಡ್ತೇರೆ. ನಂಬರ್ 10 ಕೆರವಾಶೆ ಹೊಸಬೆಟ್ಟು ಸುನೀಲ್ ಕುಮಾರ್ ಜೈನರನ್ನ ಬರಬಾರದ ವಿಭಾಗದ ಚಾನ್ಸರ್ ವಿಕ್ರಮ ಕರೆಟ ಬರೋದಿಬ್ಬಣ. ಕೆರವಾಶೆ ಹೊಸಬೆಟ್ಟು ಸುನೀಲ್ ಕುಮಾರ್ ಜೈನರನ್ನ ಪರಬಾಡನ ವಿಭಾಗದ ಚಾನ್ಸರ್ 14:04. ಒಂದೇ ರೀ ಜತ್ತಿಯರು ಜತ್ತಿಯರು. ನಂಬರ್ 22 ವೀರ ಕರೆಕ್ಟ್. 22 ವೇಣೂರು ಪರನೀರು ಬರ್ಕೆ ಲವಶಾಂತಿ ಭಟ್ಟರನ್ನ ರಡನೆ ನಂಬರ್ದ ಬರಬಾರ್ದ ಚಾನ್ಸರ್. ನಂಬರ್ 24 ವಿಕ್ರಮ ಕರೆಕ್ಟ್ ಉಳ್ಳೇರಿ. 14:54. ನಂಬರ್ 24 ವಿಕ್ರಮ ಕರೆಕ್ಟ್ ಉಳ್ಳೇರಿ. ನಂಬರ್ 24 ಬೈಲ ಬರಿ ತಾಕಲು. ನಿಖಲ್ ನಂಬರ್ ಐತಿ ಅಪೇದ. ನಂಬರ್ 24 ವಿಕ್ರಮ ಕರೆಕ್ಟ್ ಐತಿ. 11 ವೀರ ಕರೆಕ್ಟ್ ನಂಬರ್ 27. ವೀರ ಕರೆಕ್ಟ್ ನಂಬರ್ 27. ವಿಕ್ರಮ ಕರೆಕ್ಟ್ ನಂಬರ್ 24. ಬಿಡ್ತೇರೆ. ಹೊಕ್ಕಾಡಿಗೋಳಿ ಬೈಲಬರಿ ಸರೋಜಿನಿ ಧರಣಪ್ಪ ಪೂಜಾರನ ಬರಬಾಡನ ವಿಭಾಗದ ಚಾನ್ಸರ್. ಬಿಡ್ತೇರೆ. ನಂಬರ್ 27 ವಿಕ್ರಮ ಕರೆಕ್ತ 14:48. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಬರಬಾಡನ ವಿಭಾಗದ ಚಾನ್ಸರ್. ವೀರಕರ ಬರುದಿಪುರ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 13:62. 13:62. ಹಲೋ ವೀರ ಕರೆಕ್ಟ್ ನಂಬರ್ 5. ವೀರ ಕರೆಕ್ಟ್ ನಂಬರ್ 5. ವಿಕ್ರಮ ಕರೆಕ್ಟ್ ನಂಬರ್ 40. ಬಿಡ್ತೇರೆ. ವಿಕ್ರಮ ನಂಬರ್ 40. ನಂಬರ್ 40 ವೇಣೂರು ನೀರಪಲ್ಕೆ ಲಕ್ಷ್ಮಣ ಶೈಲೇಶ್ ಕೋಲಾಲರನ್ನ ಬರಬಾಡನ ವಿಭಾಗದ ಚಾನ್ಸರ್. ನಂಬರ್ 5 ಬಿಡ್ತೇರೆ. 14:83. ವೀರ ಕರೆಕ್ಟ್ ಬರೋದಿಪ್ಪನ ನಂಬರ್ 5. ಮೂಡಬಿದ್ರೆ ಹೊಸಬೆಟ್ಟು ಬಾವ ವಿತೇಶ್ ರಮೇಶ್ ಶೆಟ್ಟರ ಬರಬಾಡನ ವಿಭಾಗದ ಚಾನ್ಸರ್. ಹಲೋ 15:04. ಓ ಅಲ್ಲಿ ನಂಬರ್ 23. ವಿಕ್ರಮ ಕರೆಕ್ಟ್ ನಂಬರ್ 23. ವಿಕ್ರಮ ಕರೆಕ್ಟ್ ನಂಬರ್ 23. 23. ವೀರ ಕರೆಕ್ಟ್ ಇತ್ತು. ವೀರ ಕರೆಕ್ಟ್ ನಂಬರ್ 2. ವಿಕ್ರಮ ಕರೆಕ್ಟ್ ನಂಬರ್ 2. ವೀರ ಕರೆಕ್ಟ್ ನಂಬರ್ 2. ವೀರ ಕರೆಕ್ಟ್ ನಂಬರ್ 2. ಬಿಡ್ತೇರೆ. ನಂಬರ್ 23. ನಂಬರ್ 23 ವಿಚಾರ ವರ್ಷತಪ್ಪರ ಮುಂಡಾಡಿ ಅಣ್ಣಿ ಶೆಟ್ಟರ್ನ ಪರಬಾಡನ ವಿಭಾಗದ ಚಾನ್ಸರ್. 14:32. ವೀರ ಕರೆಕ್ಟ್ ನಂಬರ್ 2. ವೀರ ಕರೆಕ್ಟ್ ನಂಬರ್ 2 ಬಿಳಿಯೂರು ಮೇಗಿನ ಮನೆ ದಿವಾಕರ್ ಗಣಪ ಭಂಡಾರನ ಎರಡನೇ ನಂಬರ್ದ ಪರಬಾಡನ ವಿಭಾಗದ ಚಾನ್ಸರ್ ವೀರ ಕರೆಕ್ಟ್ ತಾರಾವನುಲೇರು. ವಾಲ್ಪಾಡಿ ದಾಖಲೆ. ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಅಲ್ಲಾಂಡ್ರ ಪರಬಾಡನ ವಿಭಾಗದ ಚಾನ್ಸರ್ ವಿಕ್ರಮ್ ಕರೆಕ್ಟ್ ತಾರಾವನುಲೇರು. 13. ಬಿಡ್ತೇರೆ. ನಂಬರ್ 2 ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ ಎರಡನೇ ನಂಬರ್ದ ಪರಬಾಡನ ವಿಭಾಗದ ಚಾನ್ಸರ್ ವೀರ ಕರೆಕ್ಟ್ ಬರೆದು ಪುನಃ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ ಎರಡನೇ ನಂಬರ್ದ ಪರಬಾಡನ ವಿಭಾಗದ ಚಾನ್ಸರ್ 13:93. ವೀರ ಕರೆಕ್ಟ್ ನಂಬರ್ 14. ವೀರ ಕರೆಕ್ಟ್ ನಂಬರ್ 14 ಮಿಯಾರು ಬೋರ್ಕಟ್ಟೆ ಕಟ್ಟನಿಗೆ ವಸಂತಿ ಶ್ರೇಯಾನ್ ಶೆಟ್ಟರ್ನ ವಜನೆ ನಂಬರ್ದ ಪರಬಾಡನ ವಿಭಾಗದ ಚಾನ್ಸರ್ ವೀರ ಕರೆಕ್ಟ್ ತಾರಾವನುಲೇರು. ನಂಬರ್ 14. ನಂಬರ್ 14 ಮಿಯಾರ್ ಬೋರ್ಕಟ್ಟೆ ಕಟ್ಟನಿಗೆ ವಸಂತಿ ಶ್ರೇಯಾನ್ ಶೆಟ್ಟರ್ನ ವಜನೆ ನಂಬರ್ದ ಪರಬಾಡನ ವಿಭಾಗದ ಚಾನ್ಸರ್. 13-16. ನಂಬರ್ 28 ವೀರಕರೆಟ್. ನಂಬರ್ 13 ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರನ್ನ ಪರಬಾಡದ ವಿಭಾಗದ ಚಾನ್ಸಲರ್. ನಂಬರ್ 28 ವೀರಕರೆಟ್ ಬರಂದಿಪ್ಪನ. 12-16. ನಂಬರ್ 28 ವೀರಕರೆಟ್ ಬರಂದಿಪ್ಪನ. ನಂಬರ್ 28 ಪರಂಗಿಪೇಟೆಗೆ ಬಿಟ್ಟು ಧನುಷ್ ಧರ್ಮಣ ಮಡಿವಾಳರನ್ನ ಪರಬಾಡದ ವಿಭಾಗದ ಚಾನ್ಸಲರ್. 15-0-0. ವೀರಕರೆಟ್ ನಂಬರ್ 18 ಬಿಡ್ತೇರಿ. ನಂಬರ್ 18. ನಂಬರ್ 18 ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಶೈಮಾ ಶಯನ್ರನ್ನ ಪರಬಾಡದ ವಿಭಾಗದ ಚಾನ್ಸಲರ್. ವಿಕ್ರಮ ಕರೆಕ್ಟ್ ನಂಬರ್ 34. 15-28. ವಿಕ್ರಮ ಕರೆಕ್ಟ್ ನಂಬರ್ 34 ತಯಾರ. ಅಣ್ಣ ನಾವರ್ದ ಎಲ್ಲರ ಯಜಮಾನಗಳನ್ನ ದಯವಿಟ್ಟು ಗಮನಿಸಲಿ. ಪರಬಾಡದ ವಿಭಾಗದ ಒಂಜಿ 10 ಜತೆರಿನ ಚಾನ್ಸ್ ಮಾತ್ರ ಬಾಕಿ ಪುನು. ನಂಬರ್ ಐತಿ 34. ನಂಬರ್ 34 ಅಳದಂಗಡಿ ರೂಪಲತಾ ಶ್ರೀಧರ ಕುಮಾರನ ಒಂದನೇ ನಂಬರದ ಪರಬಾಡದ ವಿಭಾಗದ ಚಾನ್ಸಲರ್. 15-97. ವೀರಕರೆಟ್ ನಂಬರ್ 3. ವೀರಕರೆಟ್ ನಂಬರ್ 3 ನಿಖಿಲ ಆತ ಫತನ್ ಭಾರವಲ್ಲ ದುಂಬು ಪ್ರತಿ ವರಿಯಾಗಲ ಫನ್ ಮಾಡ ಸಾಕಾರ ಕೊರಡು ಗಂತದ ಬಿಡೋಡಿಯರು. ಹಲೋ ಸಾಕಾರ ಕೊರಲೆ ಓ ಓ ಮಾರ್ರೆ ಓ ಪರಬಾಡದ ವಿಭಾಗದ 15 ಜತೆಯಲ್ಲಿ ಚಾನ್ಸ್ ಮಾತ್ರ ಬಾಕಿ ಪುನು. ನಾವರ್ದಿಲ್ಲ ಆಗಲಿ ಕಟ್ಟತಾರ ಬರೋಡು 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 ಪಲ್ಲೆ. ನಂಬರ್ 3 ವೀರಕರೆಟ್ ಉಲ್ಲೇರಿ. ತಡ ಮಲ್ ಪರವಲ್ಲಿ ಫನಿ. ನಂಬರ್ 3. ನಂಬರ್ 3 ನಿಂಜೂರು ಪುಷ್ಪ ನಿವಾಸ ನಿರೀಕ್ಷಾ ಗುರುರಾಜ್ ಕುಮಾರನ ಪರಬಾಡದ ವಿಭಾಗದ ಚಾನ್ಸಲರ್. 13-14. ನಂಬರ್ 46 ವೀರಕರೆಟ್. ನಂಬರ್ 46. ಹಲೋ ಈ ಪುರ್ತಕು ನಮ್ಮಡಪ್ಪ ಕಮ್ಮಳಕೋಟದ ಹಿರಿಯ ತೀರ್ಪುಗಾರರು, ಮಾಜಿ ಓಟಗಾರರು ಕೆರವಾಸೆ ನಾರಾಯಣ ಮಂಗೇರಿ ಪುರ್ತಕು ನಮ್ಮಡಪ್ಪ ಜೊತೆ ಒಂದು ಕೆರವಾಸೆ ನಾರಾಯಣ ಮಂಗೇರಿಗೆ ಕಮಲ ಸಂಘಟಕನ ಪರವಾದ ಸೇರಿದ ಸಮಸ್ತ ಕಮಲ ಅಭಿಮಾನಿನ ಪರವಾದ ಆತ್ಮೀಯವಾದ ಸ್ವಾಗತ. ನಂಬರ್ 46. ನಂಬರ್ 46 ಐಕಲಪಟ್ಟೆ ಸಿನೋರಾ ರೋಷನ್ ಡಿಸೋಜರ್ನ ಪರಬಾಡನ ವಿಭಾಗದ ಚಾನ್ಸಲರ್. 13-82. ನಂಬರ್ 29 ವೀರಕರೆಟ್ ಉಲ್ಲೇರಿ. ಹಲೋ ಓ ನಂಬರ್ 29 ವೀರಕರೆಟ್. ನಂಬರ್ 29 ವೀರಕರೆಟ್. ನಿಖಿಲ್ ನಿಖಿಲ್ ನಂಬರ್ ಐತೆ. ನಂಬರ್ 8 ವಿಕ್ರಮ ಕರೆಕ್ಟ್. ನಂಬರ್ 8 ವಿಕ್ರಮ ಕರೆಕ್ಟ್ ಬಿಡ್ತೇರಿ ವೀರಕರೆಟ್ ತಗಲ. ನಂಬರ್ 29 ನಲ್ಲೂರು ಕಲತ್ರ ಪಾದೆ ದರ್ಖಾಸು ಮನೆ ಜಯ ಪೂಜಾರನ್ನ ಪರಬಾಡದ ವಿಭಾಗದ ಚಾನ್ಸಲರ್. 16-93. ವಿಕ್ರಮ ಕರೆಕ್ಟ್ ನಂಬರ್ 8. ವಿಕ್ರಮ ಕರೆಕ್ಟ್ ನಂಬರ್ 8. ಅಣ್ಣ ನಿಖಿಲ್ ನಂಬರ್ ಬಲ್ಲೆ ವೀರ ಕರೆಕ್ಟ್ ಹಾಕ್ಲಿ. ಅಣ್ಣ ನಿಖಿಲ್ ಕೇಳಿದ ನಂಬರ್ ಬಲ್ಲೆ ಅನ್ನತ್ತೆ. ನಂಬರ್ 33 ವೀರ ಕರೆಕ್ಟ್ ಬಿಡ್ತೇರಿ. 33. ನಂಬರ್ 33 ನಿರ್ಕಾಜ ಹೊಸಮನೆ ಅಷ್ಟಪ್ ಸಾಹೇಬರ್ನ ಪರಬಾಡನ ವಿಭಾಗದ ಚಾನ್ಸಲರ್. ನಂಬರ್ 8 ವಿಕ್ರಮ ಕರೆಕ್ಟ್ ಉಲ್ಲೇರಿ. 15-43. ವೀರಕರಟೆ ನಂಬರ್ 14 16 ವಿಕ್ರಮ ಕರಟೆ ನಂಬರ್ ಎನ್ಮ ನಂಬರ್ ಎನ್ಮ ವಿಕ್ರಮ ಕರೆಟೆ ವೀರ ಕರೆಟೆ ಪದ್ನಾಜಿ. ಓ ಏತ್ ನಂಬರ್? ನಂಬರ್ ಎನ್ಮ. ನಂಬರ್ 8 ಕಡಬ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಮ್ಮ ಸಾಲಿ ಅಂದ್ರನ್ನ ಪರಪಾಡನ ವಿಭಾಗದ ಚಾನ್ಸರ್. ನಂಬರ್ 16 ವೀರಕರೆಟ್. 1368 ದರಗುಡ್ಡೆ ಪುಣ್ಕದಡಿ ಮ್ಯಾಗ್ಡಲಿನ್ ಫಿಲಿಕ್ಸ್ ಮೆಂಡೋನ್ಸರ್ನ ಉಜಿರೆ ನಂಬರದ ಪರಪಾಡನ ವಿಭಾಗದ ಚಾನ್ಸರ್. ಹದಿನಾಲ್ಕು ಐವತ್ತು. ವಿಕ್ರಮ ಕರೆಟೆ 45. ವಿಕ್ರಮ ಕರೆಟೆ ನಂಬರ್ 45. ವೀರ ಕರೆಕೇರ್ ಬತ್ತೀರಿ. ನಂಬರ್ 4. ನಾಲ ಹಾ ವೀರ ಕರೆಟೆ ನಂಬರ್ 4. ವಿಕ್ರಮ ಕರೆಟೆ 45. ಆಯ್ತಾನ? ಹಲೋ, ವಿಕ್ರಮ ಕರೆಟೆ ನಂಬರ್ 4 ಅಂದೆ ವೀರ ಕರೆಟೆ 4. ವೀರ ಕರೆಟೆ ನಂಬರ್ 4. 45. ನಂಬರ್ 45 ಪಡಂಗಡಿ ತುಂಬಿದೊಟ್ಟು ನಮನ್ರಾಜ್ ಜೈನರನ ಪರಪಾಡನ ವಿಭಾಗದ ಚಾನ್ಸಲ್. ಹದಿನಾಲ್ಕು 83. ವಿಕ್ರಮ ಕರೆಟ್ 9, ವೀರ ಕರೆಟ್ 4. ವಿಕ್ರಮ ಕರೆತ್ತ ನಂಬರ್ 9. ನಂಬರ್ 9 ಶ್ರೀ ಮಹಮ್ಮಾಯಿ ಕಡಬ ಅಂಗಡಿ ಮನೆ ಜಗದೀಶರ ಪರಬಾಡನ ವಿಭಾಗದ ಚಾನ್ಸರ್. ಹದಿನಾಲ್ಕು 10. ಅಲ್ಲೇ ಪಣೋಲಿ ಚೇತನ್ ಚನ್ನಪ್ಪ ಪೂಜಾರನ ಪರಪಾಡನ ವಿಭಾಗದ ಚಾನ್ಸರ್. ವೀರಕರಟ ಬರದಿಪ್ಪಣ ಪಣೋಲಿ ಬೇಲು ಬಳ್ಳಾಯಿ ಚೇತನ್ ಚನ್ನಪ್ಪ ಪೂಜಾರನ ಪರಪಾಡನ ವಿಭಾಗದ ಚಾನ್ಸರ್. 12:57. ವೀರ ಕರೆಟ್ ನಂಬರ್ 31. ನಂಬರ್ 31 ವೀರ ಕರೆಟ್. ಬಲ್ಲೆನ ಬಲ್ಲೆ ವಿಕ್ರಮ ಕರೆಕ್ ಬಲ್ಲೆ. ವೀರ ಕರೆಟ್ ನಂಬರ್ 31. 31. ವಿಕ್ರಮ ಕರೆಟ್. ವಿಕ್ರಮ ಕರೆಟ್ ಬರೋಡು. ಹಲೋ ಬಲೆ. ಹಲೋ ನೆಕ್ಕಲ ಬಲೆ. ಇತಿಹಾಸ ಪ್ರಸಿದ್ಧ ಹೊಕ್ಕಾಡಿಗುಳಿದ ವೀರ ವಿಕ್ರಮ ಜೋಡುಕರೆ ಕಮಲಕೋಟಗೆ ಬಲದ ಬಲ ವಿಭಾಗದ ಋತು ಯಜಮಾನರು ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಪುರ್ತುಕು ನಮ್ಮಪ್ಪ ಜೊತೆ ಒಂದು ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿಗೆ ಕಮಲ ಸಂಘಟಕನ ಪರವಾದ ಸೇರಿದ ಸಮಸ್ತ ಕಮಲ ಅಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಹೆಮ್ಮೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ನ ಉದಯ ನಂಬರದ ಪರವಾಡನ ವಿಭಾಗದ ಚಾನ್ಸಲರ್ 12:63. ನಂಬರ್ 30 ವೀರ ಕರೆಟ್. ವಿಕ್ರಮ ಎರುಬಲನ್ನ ವಿಕ್ರಮ ಕರೆಟ್ಗೆ ಬಲೆ ಬಲೆ ಗಿಡವನವ್ರು ಬತ್ತಿದ್ದೀರಾ? ನಂಬರ್ 30 ಅಲ್ಲೇ. ನಂಬರ್ 30. ಇದು ನಂಬರ್ 30. ನಂಬರ್ 30 ಮುನ್ಕೂರು ಬಂಡೊಟ್ಟು ಧನಂಜಯ ಪೂಜಾರನ ಪರಪಾಡನ ವಿಭಾಗದ ಚಾನ್ಸಲರ್. 14:92. ನಂಬರ್ 19 ಅಲೆ. ನಂಬರ್ 19. ನಂಬರ್ 19 ವೇಣೂರು ಗುಂಡೂರಿ ದರ್ಬೆ ಪೂರ್ಣೇಶ್ ಕುಮಾರ್ನ ಪರಪಾಡನ ವಿಭಾಗದ ಚಾನ್ಸಲರ್. 14:27. ನಂಬರ್ 16 ವೀರ ಕರೆಟ್. ನಂಬರ್ 16 ವೀರ ಕರೆಟ್. ನಂಬರ್ 16 ವೀರ ಕರೆಟ್. ವಿಕ್ರಮ ಕರೆಕೆ ಇರ್ಬತ್ತೀರಿ. ವಿಕ್ರಮ ಕರೆಕೆ ಏರ್ಲ ಬರಂತು ತೋಜ್ಜಿರಿ. ಬರೋಡತ್ತಿ ಬರೋಡು. ಬಲೆ ಗಿಡಪುರ ಬತ್ತಿಜೇನಾ? ಬಲೆ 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 ಸೊಂದಿ ಬೇರೆ ಓ ಮೂಜಿ ಮೂಜಿ ಜೊತೆ ಗಿಡವಿನಾಗ್ಲಿ ಅಂಜ ಗಿಡವಿನಾಗ್ಲ ಸಮಸ್ಯೆ. ಅಲೆ ಬುಡಿಯೇರಿ ನಂಬರ್ 12 ನಂಬರ್ 12 ಲೊರೊಟ್ಟ ಕುರಿಯಾಳ ಮೆಲ್ವಿನ್ ಬರ್ಬೋಜರ್ನ ಪರಪಾಡನ ವಿಭಾಗದ ಚಾನ್ಸರ್ ಅಲೆ 12:50 ನಂಬರ್ 6 ವೀರ ಕರೆಕ್ಟ್ ಯಶಸ್ವಿಗೆ ಒಂಜಿ ಕಾರಣೀಭೂತರಾಯನಂಚಿನ ಆತ್ಮೀಯ ಸ್ನೇಹಿತರಾಯನಂಚಿನ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರೆ ನಮ್ಮೊಟ್ಟಿಗೆ ಅರೇನೆ ಈ ಕಂಬ್ಳಗು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಮೇರೆಗೆ ಕಂಬಳ ಸಮಿತ ಗೌರವ ಸಲಹೆಗಾರನ ಜಗತ್ಪಾಲ್ ಶೆಟ್ಟಿ ಉಮನೊಟ್ಟು ಮೇರೆ ಶಾಲು ಪಾಡದು ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ನಾವರ್ದ ಎಲ್ಲರ ಯಜಮಾನಗಳನ್ನ ದಯವಿಟ್ಟು ಗಮನಿಸಲಿ. ಹೊರಬಾರದ ವಿಭಾಗದೊಳಗೆ ಚಾನ್ಸ್ ಮಾತ್ರ ಬಾಕಿ ಪನು. ನಂಬರ್ 6 ನಂಬರ್ 6 ಅಳದಂಗಡಿ ಸಿಂಚನ ರವಿಕುಮಾರ್ನ ಹೊರಬಾರದ ವಿಭಾಗದ ಚಾನ್ಸ್ ವೀರಕರಟ ಪ್ರದೀಪನ ಅಳದಂಗಡಿ ಸಿಂಚನ ರವಿಕುಮಾರ್ನ ಹೊರಬಾರದ ವಿಭಾಗದ ಚಾನ್ಸ್ ಅಂಚನೆ 13:49 ನಂಬರ್ 2 ಇನಿ ನಮ್ಮ ಕಮಲಕೋಟಡೆ ನಂಬರ್ 25 ಕ್ಷೇತ್ರಡೆ ಬಾರಿಯಾತೆ ಸಾಧನೆ ಮಾಡ್ತದೆ. ನಂಬರ್ 20 ಕ್ಷೇತ್ರದ ಒಂಜಿ ನಂಬರ್ 20 ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ವಿಕ್ರಮ ಒಂಜಿ ತೀರ್ಪುಗಾರರಾದ ಹಲವಾರು ವರ್ಷ ಕಂಬಳ ಕ್ಷೇತ್ರನೆ ಬದಲಾವಣೆ ನಂಬರ್ 25 ಅಮೂಲಾಗ್ರ ಒಂಜಿ ಡೈರೆಕ್ಷನ್ ಕೊರ್ಪುನಂಚಿನ ತೀರ್ಪುಗಾರರಾದ ಒಂಜಿ ಪ್ರಮುಖ ಪಾತ್ರವಾದ ಪಾತ್ರವಹಿಸಾದ ಕಂಬಳ ಕ್ಷೇತ್ರನೆ ಅರೆಗೊಂಜಿ ಹೊಸ ಪುದರ್ನ ಮಲ್ತದೆ ನಂಚಿನ ಬೆಳ್ಳಿಪಾಡಿ ಮಂಜಯ ರೈಕುಲ್ ನಮ್ಮೊಟ್ಟಿಗಲ್ಲೇರಿ ಅರೆಲ್ಲ ಈ ಕೂಟಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಕಂಬಳ ಸಮಿತಿದ ಉಪಾಧ್ಯಕ್ಷರೈನಂಚಿನ ಪ್ರಣೀತ್ ಇಂಗಾಣಿ ಅರೆನೆ ಶಾಲು ಪಾಡದ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ಬೋನ್. ಬೆಳ್ಳಿಪಾಡಿ ಮಂಜಯ ರೇಕುಲು ಈ ಸರ್ತಿದ ಕಷ್ಟ ಕಾಲೋಡು ನಮ್ಮ ಕಮಲ ಯಶಸ್ವಿ ಕಾರಣೀಭೂತರಾದರೆ ಅರೇನೆ ಸ್ವಾಗತ ಮಲ್ತೊಂದು ಅಂಚನೆ ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ನ ಹೊರಬಾಡನ ವಿಭಾಗದ ಚಾನ್ಸ್ ನಂಬರ್ 25 ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ 12:78 ಇನ್ನಿತ ನಮ್ಮ ವೀರ ವಿಕ್ರಮ ಕಮಲಕೋಟಗೆ ಉಡುಪಿದ ಉದ್ಯಮಿಲು ಎಂಟರ್ಪ್ರೈಸಸ್ ನೇತ ಮಾಲೀಕರು ಬಿಜೆಪಿ ಫಲಾನುಭವಿನ ಪ್ರಕೋಷ್ಠ ಉಡುಪಿ ಲೋಕಸಭಾ ಕ್ಷೇತ್ರದ ಸಹಸಂಚಾಲಕರು ಆತ್ಮೀಯ ಸ್ನೇಹಿತರಾನಿಂಚಿನ ದಿಲೇಶ್ ಶೆಟ್ಟಿ ಬೆಳ್ಳಂಪಳ್ಳಿ ನಮ್ಮೊಟ್ಟಿಗೆ ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಅರೆಗೆ ಕಮಲ ಸಮಿತಿದ ಉಪಾಧ್ಯಕ್ಷರಾಯನಂಚಿನ ಕೃಷ್ಣ ಶೆಟ್ಟಿ ಉಮ್ಮನೊಟ್ಟು ಶಾಲನ್ನು ಪಾಡದೆ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಲ್ಲೇ ನಂಬರ್ 36 ಬೆಳವಾಯಿಯಾರಂತ ಬಿಟ್ಟು ಆನಂದ ಹೆಗಡೆರನ್ನ ಬರಪಾಡನ ವಿಭಾಗದ ಚಾನ್ಸ್ ಏನಿತ್ತ ನಮ್ಮ ಕಮಲಕೋಟಡೆ ಉಡುಪಿದ ಉದ್ಯಮಿ ಲೈನಂಚಿನ ಪ್ರಕಾಶ್ ಶೆಟ್ಟರ್ ಪೊತ್ತಿಗೆ ಒಲ್ಲೇರಿ ಅರೆಗಲ ಈ ಕಮಲಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಅರೆಗೆ ನಿತೇಶ್ 12 ಕವಲು ಉಪಾಧ್ಯಕ್ಷರೇ ಕಮಲ ಸಮಿತಿ ಶಾಲೆಯನ್ನು ಪಾಡದೆ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ನಂಬರ್ 17 ವಿಕ್ರಮ ಕರೆಕ್ಟ್ ಅಣ್ಣ ವೀರ ಹೇಳ್ತಾ 39 ವೀರ ಕರೆಕ್ಟ್ 39 ಅಂಚನೆ ನಮ್ಮ ಇನ್ನಿತ ಕಮಲಕೋಟಗೆ ವಿಕ್ರಮ ಕರೆಕ್ಟ್ ಉಡುಪಿಡ್ದೆ ಉದ್ಯಮ ಲೈನಂಚಿನ ರೋಹಿತ್ ಶೆಟ್ಟಿ ಬೆಳ್ಳರಪಾಡಿ ನಮ್ಮೊಟ್ಟಿಗೊಲ್ಲೇರಿ ಅರೆಲ್ಲ ಈ ಕಾರ್ಯಕ್ರಮಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಪ್ರಶಾಂತ್ ಕುಮಾರ್ ಆಲಕ್ಕೆ ಮೇರೆ ಅಣ್ಣ ಬುಡೋಡು ಶಾಲು ಪಾಡದೆ ಅರೆನೆ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಬುಡೋಡು ಅಲ್ಲೇ 39 ನಂಬರ್ 39 ಬೆಳವಾಯಿ ನಡುಗುಡ್ಡೆ ಶೀಶಪ್ಪ ಗುರುಪ್ರಸಾದ್ ಬರಪಾಡನ ವಿಭಾಗದ ಚಾನ್ಸ್ ಅಲ್ಲೇ 17 ಬೆರಗುಡ್ಡೆ ಪುಣಕದರಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮಣ್ಣೋಚರ್ನ ರಡನೆ ನಂಬರದ ಹೊರಬಾಡನ ವಿಭಾಗದ ಚಾನ್ಸ್ ವಿಕ್ರಮ ಕರೆಕ್ಟ್ ಬರುವುದಿಲ್ಲ. ವೀರಕರತ್ತ 15:67. ಒಂದು ಎದುರಲ್ಲ ವಿಕ್ರಮ ಕರೆತ 14:89. ನಂಬರ್ 35 ವೀರ ಕರೆಕ್ಟ್, ವಿಕ್ರಮ ಕರೆಕ್ಟ್ 26. ನಂಬರ್ 35 ವೀರ correct, number 26 Vikrama correct. Number 26 Vikrama correct ಅಲ್ಲೇ ವಾಮನೂರು ಧರಣಮನೆ ದೈವಿಕ್ ಧ್ರುವನ್ ಪೂಜಾರನ ಪರಪಡನ ವಿಭಾಗದ ಚಾನ್ಸರ್. ಮೂವತ್ತಾರು 13:26. ನಂಬರ್ 36 ಬೆಳವಯ್ಯಾರಂತ ಬಿಟ್ಟು 35 ಅಳದಂಗಡಿ ರೂಪಲತಾ ಶ್ರೀಧರ ಕುಮಾರನ ರಡನೆ ನಂಬರ್ದ ವಿಕ್ರಮ ಕರೆಕ್ಟ್ 32. ಒಂದು ಮಿನಿಟ್ ಬಿಡಬಾರ್ದು. ಬಿಡಬಲ್ಲ ಬಿಡಬಲ್ಲ ಅಣ್ಣ ಬಿಡಿ ವಿಕ್ರಮ ಕರೆಕ್ಟ್ ಬಿಡ್ತೇರಿ. ಏತ ನಂಬರ್ 32. ನಂಬರ್ 32 ಬೆಳವಾಯಿ ಹೆಂಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ರಡನೆ ನಂಬರ್ದ ಪರಪಡನ ವಿಭಾಗದ ಚಾನ್ಸರ್. ಹಲೋ, ಇತಿಹಾಸ ಪ್ರಸಿದ್ಧ ಹೊಕ್ಕಾಡಿಗಳಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೋಟಗೆ ಜಿಲ್ಲಾ ಕಂಬಳ ಸಮಿತಿಯ ಪ್ರಧಾನ ತೀರ್ಪುಗಾರರು, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು, ಚಲನಚಿತ್ರ ನಟರಾದಿತ್ಯ ಎಟ್ಟೂರು ರಾಜೀವ ಶೆಟ್ಟರ್ ಈ ಪುರ್ತುಕು ನಮ್ಮ ಜೊತೆ ಹೊಂದಲಿರೆ. ಎಟ್ಟೂರು ರಾಜೀವ ಶೆಟ್ಟರಿಗೆ ಕಂಬಳ ಸಂಘಟಕನ ಪರವಾದ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲ್ಲ. ಅಣ್ಣ ಸಮಯ 14:36. 44 ವಿಕ್ರಮ ಕರೆಕ್ಟ್, 47 ವೀರ ಕರೆಕ್ಟ್ ಬಿಡ್ತೇರಿ. ಏತ ನಂಬರ್ 44. 44 ಪುಚ್ಚೇರಿ ರಾಮ್ ಬೈಲು ದಿವಂಗತ ವಿಲ್ಫೆಡ್ ದಿಕುನ್ನೇರ್ನ ಪರಪಾಡನ ವಿಭಾಗದ ಚಾನ್ಸರ್. 47 ವೀರ ಕರೆಕ್ಟ್. ವಿಕ್ರಮ ಕರೆತ 14:80, ವೀರ ಕರೆತ 12:85. ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರನ ಉಜ್ಜಯಿನಿ ನಂಬರದ ಪರಪಾಡನ ವಿಭಾಗದ ಚಾನ್ಸೆಲ್ಲು 12:85. ಅಣ್ಣ ನಾವರದ ಎಲ್ಲಿಯೋ ಭಾಗದಲ್ಲಿ ಘಟಕ ರತ್ನಕಲ್ ಬಲೆ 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 ತಡ ಮಾಡ್ಬಿಡ್ಚಿ ಬಲೆ. ಏನ್ ಬರ್ತೀರಿ ಕರೆಕ್? ಹಲೋ ಹಲೋ, ನಂಬರ್ ಒಂಜಿ ಬಣ್ಣಲ್ಯ? ನಂಬರ್ 21. ನಂಬರ್ 21 ಕರೆಕ್ಟ್. ವೀರ ಕರೆಕ್ಟ್. ವೀರ ಕರೆಕ್ಟ್ ನಂಬರ್ 21. ವಿಕ್ರಮ ಕರೆಕ್ಟ್ 37. 37 ವಿಕ್ರಮ ಕರೆಕ್ಟ್. ಹೋಗಿ ನಂಬರ್ 21 ವೀರ ಕರೆಕ್ಟ್. 21 ನಂಬರ್ 21 ವೇಣೂರು ಪರನೀರು ಬರ್ಕೆ ಲವಶಾಂತಿ ಭಟ್ರನ ಉಜ್ಜಯಿನಿ ನಂಬರ್ದ ಪರಪಾಡನ ವಿಭಾಗದ ಚಾನ್ಸರ್. ನಂಬರ್ 37. 13:85. ಅಲ್ಲ ಮುಲಿ 37. ಗೋಪಾಲಕೃಷ್ಣ ಯೋಬಾಂದವರು ವಿದ್ಯಾಪುರ ತೆಕ್ಕಾರದ ಉಜ್ಜಯಿನಿ ನಂಬರ್ದ ಪರಪಾಡನ ವಿಭಾಗದ ಚಾನ್ಸರ್. ವಿಕ್ರಮ ಕರೆಕ್ಟ್ 41. 14:32. ಹಲೋ, ಹಲೋ ಪರಪಾಡದ ವಿಭಾಗದ ಚಾನ್ಸ್ ಬರೋ ಮುಗಿಯೊಂದು ಬರ್ತದೆ. ನಾಮದಲ್ಲಿ ವಿಭಾಗದಲ್ಲಿ ಒಂದೇ ಒಂದೇ ಪಾಲ್ದಾಗಲು ಬೈದಿರ ನಾಮದಲ್ಲಿ ವಿಭಾಗದ ಏನೇ ನಿಜ ಮಾತಾಗಲಿಲ್ಲ ದಯವಿಟ್ಟು ಗಮನಿಸಲಿ. ಪರಪಾಡದ ನಂಬರ್ 41 ಗೊತ್ತೇ? ನಂಬರ್ 41 ನಂಬರ್ 41 ವೇಣೂರು ಕನಟ್ರಕೋಡಿ ಆರ್ಯಾನ್ ಅಹನ್ ಸಾಲಿಯಾನ್ರನ್ನ ಪರಪಾಡದ ವಿಭಾಗದ ಚಾನ್ಸರ್. ಇಪ್ಪತ್ತೆರಡು ಪಾಯಿಂಟ್ ಹದಿಮೂರು. ನಂಬರ್ 43 ವೀರಕರೆಟ್. ನಂಬರ್ 43 ವೀರಕರೆಟ್. ವಿಕ್ರಮ ಕರೆಟ್ ನಂಬರ್ 38. 43 ವೀರ ಕರೆಟ್. ಹಲೋ ಹಲೋ ನಾವಿರದಲ್ಲಿ ವಿಭಾಗದಾಗಲೂ ಒಂಜಿ ಒಂಜಿ ಪಾಲ್ದಾಗಲೂ ಮಂಜೊಟ್ಟಿಗೆ ವೈದ್ಯರು ಬರೋಡು ಪರಬಾಡದ ವಿಭಾಗದ ನಾ ಚಾನ್ಸ್ ಬಗ್ಗೆ ಒಂದು ಬರ್ತೇನೆ. ನಾವಿರದಲ್ಲಿ ವಿಭಾಗದಾಗಲಿ ತಡಮಲ್ಪರ ಬಲ್ಲಿ ಬಲ್ಲೆ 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 ಬಲ್ಲೆ. ನಂಬರ್ 43 ವೀರ ಕರೆಟ್. ಮೂಡಬಿದ್ರೆ ಕೋಟೆ ಬಾಗಿಲು ಸಂಜೀವಿನಿ ಸೂರಜ್ ಸಾಲ್ಯಾನ್ರನ್ನ ಎರಡ ನಂಬರ್ ಬಿಡ್ತೇರೆ. ನಂಬರ್ 43. ಮೂಡಬಿದ್ರೆ ಕೋಟೆ ಬಾಗಿಲು ಸಂಜೀವಿನಿ ಸೂರಜ್ ಸಾಲ್ಯಾನ್ರನ್ನ ಬಿ 12.44. ವಿಕ್ರಮ ಕರೆಟ್ 38. ಬಿಡ್ತೇರೆ. ನಂಬರ್ 38. ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯೋಭಾಂದೇವರನ್ನ ಎರಡ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ಇರಲು. 13.14. ಅಣ್ಣ 42 ನಂಬರ್ ದಾಖಲೆ ಬರೋಡು. ಅವು ಕಡಂಬೇರ್ ನನ್ನೊಂದು. ಹಲೋ ಬರನ್ನ ಇರುತ್ತೊಂಜಿ ಪುದಾರ್ ಪನಿಗೆ ಓ ಓ ಮಾತ ಬತೀಜಿರಿ. ಮೂಡಬಿದಿರೆ ಕೋಟೆ ಬಾಗಿಲು ಎ ಬರ್ರ ಬಾಕಿಂಡು ಪಡುಸಾಂತೂರು ಬಿ ಒಂದು ನಂಬರ್ ಆಯ್ತು ಅಜಿತಾರೆ ನಂಬರ್ ಪಂಡಿಜಿರಿ ಏನಂದು ಹೌದಾರೆ ನಂಬರ್ ಅಜ್ಜಿ ನಂಬರ್ ಬುಡ್ಚಿಗೆ ಆಗ್ಲಿಕ್ಕೆ ಇದು ಚಾನ್ಸ್ ಮುಗಿದ್ಜತ್ತೆ ನಲ್ ಬಾಕಿ ಉಂಡು ರಡ್ಡು ಎರು ಬಾಕಿ ಉಂಡು ಇರ್ಲಿರ 26ಲ 45 ಮಲ ಒಂಜಿ 35. ಹಲೋ ಓಬೋ ನಾಯರ್ದ ಎಲ್ಲಿಯ ಚಾನ್ಸ್ ಬೇರಿಕ್ ನಾಯ ಪರು ಪಾಡ್ದನ ಎರ್ಲು ಜಪ್ಪರ್ ರೆಡಿ ಅದು ಬರೋಡು ಅಂದೆ ಅಣ್ಣ ನಾವಿಡದಲ್ಲಿ ಆಗಲಿ ಕಡುತ್ತಾರ ಬಲೆ ಪರುಬಾಡ ಸಬ್ ಜೂನಿಯರ್ ವಿಭಾಗಗಳು ರೆಡಿ ಆಗ್ತಾ ಚಾನ್ಸ್ ಬಾಕಿ ಅನ್ನ ದಾನ ಈಗ ಚಾನ್ಸ್ ಗಿಡ ಬರಜ್ಜ ಬನ್ನಿ ಅನ್ನ ಚಾನ್ಸ್ ಗಿಡವರೆಲ್ಲ ಪತ್ತೊಂಬರೋಡು ತಡ ಮಲ್ಪರ ಬಲ್ಲಿ ಚಾನ್ಸ್ ಗಿಡ ಜಾರಣಿಗೆ ಅಣ್ಣ ನಾಯರ್ದ ಜೂನಿಯರ್ ವಿಭಾಗದ ಯಜಮಾನಾಗ್ಲಿ ಗಮನಿಸಲಿ ಪರವಾಡದ ವಿಭಾಗದ ಚಾನ್ಸ್ ಆಂಡ್ ಎಲ್ಲಿ ಪತ್ತೊಂದು ಮಂಜೆಟ್ಟಿಗೆ ಫೋನ್ ನಿಗ್ಲಿ ಕಡೆ ಕರೆಕ್ಟ್ ಜಪ್ಪರ ತಡ ಮಲ್ಪರ ಬಲ್ಲಿ ಕರೆ ಖಾಲಿ ಅವರ ಬಲ್ಲಿ ಎರ್ಲಿನ ಪತ್ತೊಂದು ಪೋಲೆ ಬುಲ್ಪು ವರ್ಮ ಗಂಟೆ ಬಂತಂದು ವಾ ಪುರ್ತು ನೀಲ ಕರೆಕ್ ಜಪ್ಪರ ಬಣ್ಣದು ಕಟ್ಟಂದು ಕಟ್ಟದ ಆಯ್ನಾಕ್ಲು ಪೋಲೆ ಮಂಜೆಟ್ಟಿ ಪೋಲೆ ಮಂಜೆಟ್ಟಿ ಪೋಲೆ. ಹಲೋ 11:30 ಗಂಟೆಗೆ ಕರಗ ಜಪ್ಪರ ನಮ್ಮ ಆಹ್ವಾನ ಕೊಡ್ತಾ ಅಂದೆ 16 ಗಂಟೆ ಒಂದು ಬತ್ತೇನೆ ಆಂಡದ ನಲ್ಲಾಗ್ಲಿ ಕಟ್ಟುತ್ತಾ ಇರೋದು ಬರೋದು ಇಜ್ಜೇರಿ ಅತ್ತ ದಾನೆ ದಾನಿಂದ ಎರಡಕ್ಕೆ ಅತ್ತ ನಮ್ಮನಿ ಪಾತ್ರ ಇಡತ್ತೆ ಬಾಗಿಲು ಬರೋಡತ್ತಿ ಅಂದ್ ಬರೋಡು ಅಣ್ಣ ನಾಯರ್ದ ಎಲ್ಲಿ ವಿಭಾಗದ ಯಜಮಾನಾಗ್ಲೆ ದಾದ ಕತೆ ನಿಕ್ಲ ಈ ಪೊರ್ತು ಇಜ್ಜೆ ಕರೆ ಖಾಲಿ ಮಾಡ್ಪಾರ ಸರಿ ಅಂತ ಹರೀಶ್ ಕಲ್ಲ ಬಿಟ್ಟು ಈ ಪೊರ್ತುಗು ನೊಣ್ಣಯ್ಯ ಶೆಟ್ಟಿಗಾರ್ ಮೇರೆಗೆ ಶಾಲದ ಮಾನಾದಿಗದೆ ಒಟ್ಟು ಮೋಕೆಡೆ ಎದುಕೊನೊಡೊಂದು ಬಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ರತೀಶ್ ಪೂಂಜಾ ಚಾಪಡಿದ ಭಿನ್ನ ಮನಟಿ ಪುಣಂಚಿತನ ಅರುಣ್ ಕುಮಾರ್ ಮಂಜಿಲ ಬೆರಣ ಶಾಲದ ಮಾನಾದಿಗದ ಒಟ್ಟುಗು ಮೋಕೆಡೆ ಎದುಕೊನೊಡೊಂದು ಬಿನ್ನಯ ಮಲ್ತೊಂದುಲ್ಲ. ನಂಬರ್ 42 ಚಾನ್ಸ್ ಆಗಲಿ ಬತ್ತೀರಿ ಮೋಕೆದ ಲೆಪ್ಪುಗೆ ಬೆಲೆ ಕೊಡ್ತು ನಮ್ಮೊಟ್ಟುಗು ಇನಿತಾದ ದಿನೊಟ್ಟು ಬಾರಿ ಮೋಕೆಡೆ ಜೊತೆಯಾತೀರಿ. ಅಣ್ಣ ಚಾನ್ಸ್ ಆಗಲಿ ಮುಗಿನಿ ನಾವಿಡದಲ್ಲಿ ಆಗಲಿ ಪಡುಸಂತಿರ್ದಾಕ್ಲೆ ಅವೇನಾ ನಿಗ್ಲು ಚಾನ್ಸ್ ಗಿಡ ಬಾರ ನನ್ನ ಇರಲಿ ಪತ್ತೊಂದು ಬಲ್ಲಿ ಇಜ್ಜೆ ನಿಗ್ಲು ಚಾನ್ಸ್ ಗಿಡ ಜನ ಪನ್ಲೆ ಆ ಗಿಡ ಉಜ್ಜಿಂದ ಗಿಡ ಹೊಡೆತೆ ಅವು ಗಿಡ ಹೊಡೆ ಅವು ನೀವು ಮರ ಒಂದು ಚಾನ್ಸ್ಗ ಪಾಡ್ಬೇಕ ಚಾವಡಿಡೆ ನಮ್ಮೊಟ್ಟುಗು ಜೊತೆಯಾತೀರಿ ಇರ್ತೆರ್ಲದ ಯಜಮಾನ್ರಿ ಗಣೇಶ್ ನಾರಾಯಣ್ ಪಂಡಿತೇರೆ ಸೇರ್ದಿಂಚಿತ್ರ ಮಾತ ಸಭೆ ಸರ್ವರ್ನ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಪರವಾದ ಅರೆನ ಬಾರಿ ಮೋಕೆಡ್ ಈ ಪೊರ್ತುಗು ಎದುಕೊನೊಂದುಲ್ಲ. ಈ ಪೊರ್ತುಗು ಶಾಲದ ಮಾನಾದಿಗೆದ ಒಟ್ಟುಗು ಮೋಕೆಡ್ ಸಂತೋಷ್ ಮೇರೆ ಎದುಕೊನೊಡೊಂದು ಇಡ ವಿನಯ ಮಲ್ತೊಂದುಲ್ಲ. ಅಣ್ಣ ಪರಪಾಡದ ವಿಭಾಗದ ಚಾನ್ಸ್ ಮುಗ್ಗಿನಿ ನಾವಿಡದಲ್ಲಿ ಕಟ್ಟಿ ತಯಾರಾದ ಬಾಡೊಂದು ಎಕಡೆ ದೊಕ್ಕ ಪಣೊಂದುಲ್ಲ ಕರೆ ಖಾಲಿ ಪೊರ್ತುಗು ನಮ್ಮೊಟ್ಟುಗು ಪಶುವೈದ್ಯರ ನಂಚಿತನ ಶ್ರೀಧರ್ ಶೆಟ್ರೆ ಜತೆಯಾತೇರೆ ಮೆರೆಲ್ಲ ಅಮಿತಾ ಚಾವಡಿಗೆ ಬಾರಿ ಮೋಕೆಡ್ ಈ ಪೊರ್ತುಗು ಎದುಕೊನೊಂದುಲ್ಲೆ ಲೆತ್ತಿ ಲೆಪ್ಪುಗು ಜತೆಯಾತೇರೆ ಶ್ರೀಧರ್ ಶೆಟ್ರೆ ಎಲ್ಲ ಬಾರಿ ಮೋಕೆಡ್ ಈ ಪೊರ್ತುಗು ಎದುಕೊನೊಂದುಲ್ಲ. ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಕಂಬಳ ಅಭಿಮಾನಿಯಲ್ಲ ಪರವಾದ ಮಾತೆರ್ನಲ್ಲ ಪರವಾದ ಬಾರಿ ಮೋಕೆಡ್ ಎದುಕೊನೊಂದುಲ್ಲ. ಅಂಚನೆ ಆರಂಬೋಡಿ ಗ್ರಾಮ ಪಂಚಾಯತ್ ಗುರಿಕಾರ್ದಿ ಶ್ರೀಮತಿ ವಿಜಯ ಕುಂಜಾಡಿ ಮೆರೆಲ್ನ ಈ ಪರ್ತಕು ಮಿತ್ತ ಚಾವಡಿಗೆ ಬಾರಿ ಮೋಕೆಡ್ ಲೆತ್ತು ಕೊಂಡಾಡೊಂದುಲ್ಲ. ಹಲೋ ದಿನೇಶ್ ಓಹೋ ಪತ್ರೆ ಕಟ್ಲೆ ಹಂಚಿಕೊಂಡು ಪ್ರಶಾಂತ್ ಅಲಕ್ಕೆ ಚಾವಡಿದ ಬಿನ್ನೆದಿ ವಿಜಯ ಕುಂಜಾಡಿ ಮೆರಣೆ ಶಾಲದ ಮಾನಾದಿಗದ ಒಟ್ಟುಗು ಮೋಕೆಡೆ ಎದುಕೊನೊಡೊಂದು ಇಡ ಭಿನ್ನಯ ಮಲ್ತೊಂದುಲ್ಲೆ. ಉದ್ದೀಪನದ ಚಾನ್ಸ್ ಗಿಡ ಬಾಕಿ ನನ್ನ ಮೂಡಬಿದ್ರೆ ಕೋಟೆ ಬಾಗಿಲು ಎ ಏರ್ ಬತ್ತೇರಿ ಓಲ್ ಬತ್ತೇರಿ ಹಳದಂಗಡಿ ಬಿ 42 ದಾಖಲೆ ಕರೆಕ್ಟ್ ಉಳ್ಳೇರು. ಹಲೋ ಓ ಓ ದಿನೇಶನ ಓ ಈ ಕಂಬಳಕೂಟದ ಮಹಾಪೋಷಕರು ಇರುತ್ತ ಯಜಮಾನರಲಾದ ಈ ಕಂಬಳಕೂಟಡು ಭಾಗವಹಿಸುವ ನಿಪುಣರು ರಾಯಶೀತಲ ರಾಜೇಶ್ ಶೆಟ್ಟಿ ಈ ಕಂಬಳಕೂಟಕ್ಕೆ ಆಗಮಿಸದಿರಿ. ಶ್ರೀಯುತ ರಾಜೇಶ್ ಶೆಟ್ಟರನ್ನು ಸೇರಿದ ಮಾತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು. ಕಾರಣ ಮಿತ್ತ ಚಾವಡಿದ ಬಾಮಗ ಬಾರಿ ಮೋಕೆಡೆ ಈ ಪೊರ್ತುಗು ಲೆತ್ತುಕೊಂಡಾಡೊಂದುಲ್ಲ. ಒಂಜಿ ವಿನಂತಿ ಉಂಡು KA 21 N 98 21 98 21 Omni ಕಲಿಮಾರ್ ಪನ್ಪಿನ ಚಿತ್ರ ಸ್ಟಿಕ್ಕರ್ ಉಂಡು ಪಿರಾವುಡು ಅಲ್ಪ ಮಲ್ತದ ಅವಿನಂಜಿ ಆ ಒಮಿನಿನ ಬರಿಕದೀದು ಸಹಕಾರ ಕೊಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಈ ಪೊರ್ತುಗು ನಮ್ಮೊಟ್ಟುಗು ಜತೆಯಾತೇರಿ ಪ್ರಗತಿಪರ ಕೃಷಿಕರು ನಂಬರ್ ಬಾಬು 42 ಶೆಟ್ಟಿ ಬೆದ್ರಕಾಡು ಮೆರಣೆ ಸೇರಿದ ಚಿತ್ರ ಮಾತೆರ್ನಲ ಪರವಾದ ಮಹಿಷ ಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬರಿ ಮೋಕೆಡೆ ಈ ಪೊರ್ತುಗು ಎದುಕೊನೊಂದುಲ್ಲ ಬಿಡ್ತೇರೆ ಮೂಡಬಿದ್ರೆ ಕೊಡಬಾಗಿಲು ಸಂಜೀವಿನಿ ಸೂರಜ್ ಸಾಲಿಯಾನ್ ದೇವಸ್ಥಾನದ ಎ. ಆಡಳಿತ ಮೊಕ್ತೇಸರ್ ಶ್ರೀಯುತ ಪದ್ಮರಾಜ್ ಬಳ್ಳಾಳ್ರೆ ನಮ್ಮೊಟ್ಟುಗು ಮೋಕೆದ ಲೆಪ್ಪುಗ ಬೆಲೆ ಕರೆದು ಜತೆಯಾತೆರ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ಅಂಚನೆ 13.47 ರಾಷ್ಟ್ರ ಪ್ರಶಸ್ತಿನ ಪಡೆಯನಂಚಿತ್ತಿನ ಅತ್ಯುತ್ತಮ ಶಿಕ್ಷಕ ರಾಷ್ಟ್ರ ಪ್ರಶಸ್ತಿನ ಪಡೆಯನಂಚಿತ್ತಿನ ಎಂಗಲ ಗುರುಕುಲು ರಮೇಶ್ ನಾಯಕ್ ರಾಯ್ ಮೇರ್ಲ ನಮ್ಮೊಟ್ಟುಗು ಮಿತಾ ಚಾವಡಿ ಜತೆಯಾತೇರು ಮಹಿಷಮರ್ದಿನಿ ಕಂಬಳ ಸಮಿತಿಯ ಪಡು ಪರವಾದ ಸಾಂತೂರು ಕಂಬಳ ದಾಖಲೆ. ಅಭಿಮಾನಿಗಳ ಪರವಾದ ಬಾರಿ ಮೋಕೆಡೆ ಈ ಪೊರ್ತುಗು ಎದುಕೊನೊಂದುಲ್ಲ. ಚಾನ್ಸ್ ಆಗಲಿ ಬರೋಣ ಬತ್ತಿಜಿರತ್ತಮ್ಮ. ಪಡು ಸಾಂತೂರು ದಾಖಲೆ ಬರೋಣ. ಈ ಪೊರ್ತುಗು ಪದ್ಮರಾಜ್ ಬಳ್ಳಾಳ್ರೆ ಜಗತ್ಪಾಲ್ ಬರೋಣ. ಶೆಟ್ಟರ್ ಶಾಲ್ದ ಮಾನಾದಿಗೆದ ಒಟ್ಟುಗು ಮೋಕೆಡೆ ಎದುಕೊನೊಂದುಲ್ಲೇರು. ದಾದಾ ಈ ಪೊರ್ತುಲ್ ನಿಂಚ ಮಲ್ಪಮ್ಮ. ರಮೇಶ್ ನಾಯಕ್ ರಾಯ್ ಅರೆಲ್ನ ಈ ಪೊರ್ತುಗು ಶಾಲದ ಮಾನಾದಿಗೆದ ಒಟ್ಟುಗು ಪ್ರಭಾಕರ್ ಉಳಿ ಮೇರೆ ಮೇರೆ ಮೋಕೆಡೆ ಎದುಕೊನೊಂದು ಭಿನ್ನಾಯ ಮಲ್ತದೊಲ್ಲೆ. ಅಣ್ಣ ಪಡು ಸಾಂತ್ರದಾಗ ದಾದ ಕತೆ ಎಂದು ದಾದ ಚಾನ್ಸ್ ಗಿಡ್ಪಿದಾರ ನಿಗ್ಲೆ ಒಂಜಿ ಗಂಟೆ ಕಮ್ಮಲ್ ಕರೆ ಕಾಲಿನ ಮಾರ ಚಾನ್ಸ್ ಗಿಡ್ಪರ ಒಂಜಿ ಜೊತೆ ಇರುಗೋಣ ಪೂಜಾರ ನಿಕ್ಲೆ. ಬಾಬು ಶೆಟ್ಟಿ ಬೆದ್ರಕಾಡು ಮೇರೆನೆ ಶಾಲದ ಮಾನಾದಿಗೆದ ಒಟ್ಟುಗು ಬಾರಿ ಮೋಕೆಡೆ ಈ ಪೊರ್ತು ಎದುಕೊನೊಂದುಲ್ಲ. ಮೊಗಲು ನಾವರ್ದೆಲ್ಲ ನಲ್ಲ ಬೈಜರತೆ ದಾನೆ ಅಣ್ಣ ಪರುಪಾಡದನ ವಿಭಾಗದಾಗಲಿ ನಾವೆಡ್ದು ಎಲ್ಲಿ ವಿಭಾಗದಾಗಲಿ ಕರೆಗೆ ಜಬರ ತಯಾರಾದ ಬರಡು. ಪೆರ್ಲಿನ ಯಜಮಾನ್ರು ಅಗರಿ ರಾಯ್ ಶೀತಲ ರಾಜೇಶ್ ಶೆಟ್ಟರನೆ ಮಿತ್ತ ಚಾವಡಿಗೆ ಬಾರಿ ಮೋಕೆಡೆ ಈ ಪೊರ್ತುಗು ಎದುಕೊನೊಂದುಲ್ಲ. ಅಣ್ಣ ನ್ಯಾರ್ದು ಎಲ್ಲಿ ವಿಭಾಗದಾಗಲಿ ಬಲ್ಲೆ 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 ಬಲ್ಲೆ. ರಾಯ್ ಶೀತಲ ರಾಜೇಶ್ ಶೆಟ್ಟರನೆ ಶಾಲದ ಮಾನಾಧಿಕದ ಒಟ್ಟುಗು ಸೇರ್ತಿಂಚಿತನ ಮಾತಾ ಸಭೆ ಸರ್ವರ್ನ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ರಶ್ಮಿ ಶೆಟ್ಟರ್ ಶಾಲದ ಮಾನಾಧಿಕದ ಒಟ್ಟುಗು ರಾಜೇಶ್ ಅಣ್ಣನ ಮೋಕೆಡೆ ಎತ್ತುಕೊನೊಂದು ಇಡ ಭಿನ್ನಾಯ ಮಲ್ತೊಂದುಲ್ಲೆ. ಪಡು ಸಾಂತ್ರದಾಗಲಿ ಬತ್ತೇರಿ ವೀರಗರ ಟುಲ್ಲೇರಿ ಸತ್ಯರ ಚಾನ್ಸ್ ಆಗ್ಲಿ ಪಡು ಸಾಂತೂರು ಬತ್ತೇರಾ ಬತ್ತೇರು ಉಲ್ಲೇರಿ ಕರೆಕ್ಟ್. ಆಯ್ತು ಅಳದಂಗಡದಾಗಲಿ ಬತ್ತೇರಿ ಇಜ್ಜಿ ಆಗ್ಲಿ ಗಿಡ ಹೊಡತ್ತೆ ಅಣ್ಣ ಅಳದಂಗಡದಾಗಲಿ ಅಣ್ಣ ಒಂಜಿ ಪಾಲ್ದಾಗಲಿ ಚಾನ್ಸ್ ಗಿಡ ಪರ ಬಾಕಿ ಅಣ್ಣ ನಿಗ್ಲಿ ಬರೋ ನಿಗ್ಲಿ ಇರಲಿ ಪತ್ತೊಂದು. ಹಲೋ ಓ ನಾವಿರದಲ್ಲಿ ವಿಭಾಗ ವಿಭಾಗಡೆ ಒಂಜಿ ಪಾಲ್ದಾಗ್ಲಿ ಕಟ್ಟ ತಯಾರಾದ ಬರ್ತದೇರಿ ಬೊಕ್ಕದಾಗ್ಲ ಬರೋಡತ್ತೆ ಬರೋಡಿ ಇತ್ತೆ ಅಣ್ಣ ದಾದ ಅಂದ್ರೆ ನಿಗ್ಲ ಕತ್ತೆ ದಾನೆ ಮಣಿ ಏಪಲ ಬುಲ್ಪ ಒರ್ಮ ಒರ್ಮರತ್ತಲ್ಲ ನಿಗ್ಲಿ ಕರೆಗೆ ಜಪ್ಪನಾಕ್ಲ ಇನ್ನು ನಿಖಿಲಂತ ಸಮಯ ಅವಕಾಶ ಕೊರ್ತುಂಡು ಈತ ಬರ್ತುಲ್ಲ ಒಂಜಿ ಎರ್ಲೆ ಕೆಟ್ಟದ ನಿಗ್ಲ ಮಂಜಟ್ಟಿ ಎರ್ಲೆ ಕೊಣಪುಜಾರದ ಮಂಡ ಒಂದು ನಿಖಿಲ್ ಕೊರ್ಮ ಸಹಕಾರನೇ ಅವಳು ಒಂಜಿ ಪಾಲ್ದಕ್ಲ ಒಂದು ಮಂಜೊಟ್ಟೆ ಆ ದೊಮ್ಮು ಗುಂತುದಾರಣ್ಣ ಎರ್ಲೆ ಪತ್ತೊಂದು ಪೋಲೆ ಮಂಜೊಟ್ಟು ಸಡ ಮಲ್ಪಡ್ಚಿ ದಾದಾ ನಿಖಿಲ್ನ ಕತೆ ಅನ್ಪಂಡ ಅರ್ಥ ಆಪಜತ್ತ ನಿಖಿಲ್ ದಾನೆ ಹಲೋ ಓ ಚಾನ್ಸ್ ಹಾಕ್ಲಿ ಬಿಡ್ಬಲ್ಲಿ ಕುಡಿಯರಿ ನಂಬರ್ 48 ಪಡಸಾಂತೂರು. ಪಡಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರಿನ ಬಿ. ಅಣ್ಣ ಹಳದಂಗಡಿ 13-17 13.17. ಅಣ್ಣ ಪರ್ವತೋಪನಕಲ್ ಬಲೆ. ಹಲೋ ಓ ಓ ಅಳದಂಗಡ ತಗಲ ಒಂಜಿ ಗಿಡಾರ ಬಾಕಿ ಉಂಡತೆ ಅಂದೆ ಅಗ್ಲೆನ್ ಲೆತ್ತೊಲ್ಲೆಗೆ 10 ಸರ್ತಿ ಲೆತ್ತದಾಂಡು. ಅಲ್ಲ ಪೊಸತ್ ಹಾಕ್ಲಾತ್ತು ಸಾರಿ ಸರ್ವಿಸ್ ಹಾಕ್ಲ ಈ ಪೊರ್ತು ಮಂಚ ಎರಡು ಒಂದು ಚಾನ್ಸ್ ಗಿಟ್ಪಾಡಿ ಪತ್ ಬಲಣ್ಣ. ಕೂಂಜಾಡಿ ರಮೇಶನ್ನೇ ಪರ್ವತೋಪನಾರು ಇರು ಬರೋಡು. ಹಲೋ ಓ ಅಳದಂಗಡದಾಗಲಿ ಬರ್ತಾರೆ ಇಜ್ಜತ್ತೆ ಬರೋಡತ್ತ ಅಗ್ಲಿ ಚಾನ್ಸ್ ಗಿಡ ಅವಡಿ. ಸತ್ಯರೇ ಓಬೋ ನಾಯರ್ದ ಎಲ್ಲಿ ಬೆರಿಗೆ ಚಾನ್ಸ್ ಆಗ್ಬಿಟ್ಟು ಏರ್ ಪಂಡದ ಪಂಡದ ಬಿಡ್ಲಿ ನೆಂಪಿ ಪಡಕ್ಲಾಗಿ ಅಪನ್ಕ ಹಲೋ ಓ ಇತಿಹಾಸ ಪ್ರಸಿದ್ಧವೈನ ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಮಲಕೂಟದ ಭಾಗವಹಿಸರ ಬೈದ ನಂಚಿನ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲಿ ನಿಜಮಾನರಗಲಿನಿ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ನಾವೆರ್ದ ಇಲ್ಲಿ ಚಾನ್ಸ್ ಬೆರಿಕ್ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜಪರ ತಯಾರಾದ ಬೋಡಣ್ಣ 12.30 ಗಂಟೆಗೆ ಸರಿಯಾದ ಬಲ್ಲುದಲ್ಲಿ ಭಾಗದಲ್ಲಿ ನಿಗಲೆ ಎರಲನ್ ಕಟ್ಟದ ಕರೆಗೆ ಜಪರ ತಯಾರಾದ ಬೋಡು ಸಮಯ ಪಂತನಾಗ್ಲ ನೆನಪಿಡಿಪೋಡು ಹಾ ಕುಡರ ಲೆಪ್ಪರ ಜಾ ಪೊರ್ತು ಕಟ್ಟ ತಯಾರಾದ ಬೋರ್ಡಕ್ಲು. ಇತಿಹಾಸ ಪ್ರಸಿದ್ಧವಾಯಿನ ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಮಲಕೂಟಕ್ಕೆ ನಾವೆರ್ದ ಎಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಬಲೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ನಾವರದಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ನಾವರದಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಅಣ್ಣ ಫೋಟೋಗ್ರಾಫರ್ ಬರೋಡು ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ನಾಡದಲ್ಲಿ ವಿಭಾಗದ ಲೋಕರಿಗೆ ಜತ್ತೊಂದಿಲ್ಲ. ಎರ್ಮಾಳ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ ಲೋಕರಿಗೆ ಜತ್ತೊಂದಿಲ್ಲ. ಈದ್ ಭ್ರಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ಟನ ನಾಡದಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಈದ್ ಭ್ರಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ಟನ ನಾವರದಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಮಡಂತ್ಯಾರು ಮಾಲಾಡಿ ಬರ್ನ ಐಶಾನಿ ದಿನೇಶ್ ಶೆಟ್ಟರ್ನ ನಾವಿರದಲ್ಲಿ ಭಾಗದಿರಲು ಕರಗಿದ ತೊಂದಲ್ಲ. ಮಡಂತ್ಯಾರು ಮಡಂತ್ಯಾರು ಮಾಲಾಡಿ ಬರ್ನ ಐಶಾನಿ ದಿನೇಶ್ ಶೆಟ್ಟರ್ನ ನಾವಿರದಲ್ಲಿ ಭಾಗದಿರಲು ಕರಗಿದ ತೊಂದಲ್ಲ. ಅಳತಂಗಡಿ ಗಿರೀಶ್ ಕುಮಾರನ್ ಶಶಿಕುಮಾರನ್ ಅಳತಂಗಡಿ ಶಶಿಕುಮಾರನ ನಾವಿರದಲ್ಲಿ ಭಾಗದಿರಲು ಕರಗಿದ ತೊಂದಲ್ಲ. ಅರಳ ಹೊಸಬೆಟ್ಟು ಗುತ್ತು ಬಾಲಕೃಷ್ಣ ಮಾರ್ತೇರ್ನ ನಾವಿರದಲ್ಲಿ ಭಾಗದರಲು ಕರಗಿದ ತಂದುಲ್ಲ. ಬಲೆ ಮಾಳ ಅಂಚಿಬೆಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರನ ನಾವಿರದಲ್ಲಿ ಭಾಗದರಲು ಕರಗಿದ ತಂದುಲ್ಲ. ಮಾಳ ಅಂಚಿಬೆಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರನ ಕರಗಿದ ತಂದುಲ್ಲ. ನಲ್ಲೂರು ಬಜಗೊಳಿದ ನಾಯದಲ್ಲಿ ಇರಲು ಅಣ್ಣ ನಾವಿರದಲ್ಲಿ ಭಾಗದಾಗ್ಲಿ ಕಡೆ ತಾಗ್ಲಿ ಬಲೆ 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 ನಲ್ಲೂರು ಬಜಗೊಳಿದ ನಾಯದಲ್ಲಿ ಇರಲು ನಲ್ಲೂರು ಬಜಗೊಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ. ಅಣ್ಣ ಕರಗಿಜಪರ ಬಾಕಿತ್ತನಾಗ್ಲಿ ಕೂಡ್ಲೆ ಬರೋಡು ತಡಮಲ್ಪರ ಬಲ್ಲಿ ನಾವಿರದಲ್ಲಿ ಭಾಗದಾಗ್ಲಿ ಅಣ್ಣ ಈರೊಂದು ದಂಡದ ಬರಿಯ ತೀರ್ತು ಬೋಡನ್ನ ಈಗಿನ ಮಿತ್ತು ಬೋಡು ಇದು ಎರಡು ಪೇರು. ಎರ್ಮಾಲು ಪುಚ್ಚೊಟ್ಟು ಬೇಡು ನಾವಿರದ ಎಲ್ಲಿಯ ಕೊಯ್ಲ ಶಾಂತಿ ನಿಲಯ ಹಿರ್ನಿ ಸವಿನ್ ಕುಮಾರ್ ಜೈನ್ರನ್ನ ನಾವಿರದಲ್ಲಿ ಭಾಗದಿರಲು ಕರಗಿದ ತಂದುಲ್ಲ. ಕೊಯ್ಲ ಶಾಂತಿ ನಿಲಯ ಹಿರ್ನಿ ಸವಿನ್ ಕುಮಾರ್ ಜೈನ್ರನ್ನ ನ್ಯಾಯದ ಎಲ್ಲಿ ವಿಭಾಗದಿರಲು ಕರಗಿದ ತಂದುಲ್ಲ. ಬರೀ ಎಲೆಕ್ಟ್ರಿಷಿಯನ್ ಬೋರ್ಡ್. ಮಂಜೂರು ಬರಡು ಎಲೆಕ್ಟ್ರಿಷಿಯನ್. ಕಾಡಬೆಟ್ಟು ಅಂತರ ನಾರಾಯಣ್ ಸಂತೋಷ್ ಶೆಟ್ಟರ್ ನಾವರದಲ್ಲಿ ಭಾಗದಲ್ಲೋ ಕರಗಿದೆ ತಂದುಲ್ಲ. ಬೆನಿತ ಈ ನಮ್ಮ ಕಂಬಳ ಕೂಟಗೂ ಮೋಕ್ಯದ ಈದ್ ಭ್ರಮರಾಂಬಿಕೆ ವೇದಿಕೆ ಭ್ರಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ಟರ್ ನಾವರದಲ್ಲಿ ಸಂಘಬೆಟ್ಟು ಗ್ರಾಮ ಪಂಚಾಯತ್ ಸದಸ್ಯರೇ, ಶ್ರೀ ಅಯ್ಯಪ್ಪ ಸೇವಾ ಮಂದಿರ ಕರ್ಪೆ ನೆಕ್ಕರೆಗುಡಿದ ಮುಕ್ತೇಶ್ವರ ರಾಯನಂಚಿತನ ದೇವಪ್ಪ ಪೂಜಾರಿ ಕರ್ಪೆ ನೆಕ್ಕರೆಗುಳಿ ಮೇರೆನೆ ಸೇರ್ದಿಚ್ಚಿತನ ಮಾತೆರ್ನರ್ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೌಕೆಡೆ ಎದ್ದುಕೊನೊಂದುಲ ರಾಜೇಶ್ ಮೇರು ಶಾಲದ ಮಾನಾದಿಗದ ಒಟ್ಟುಗು ಚಾಬಡಿದ ನಮ್ಮ ಬಿನ್ನೆರನ ದೇವಪ್ಪಣ್ಣನ ಬಾರಿ ಮೋಕೆಡೆ ಈ ಪೊರ್ತುಗು ಎದುಕೊನೊಂದುಲ. ಬಲೆ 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 ಕರಗಿದ ಬಾಕಿ ತಟ್ಟಂಗ್ಲೆ. ಅಲದಂಗಡಿ ಶಶಿಕುಮಾರ್ ನಾವಿರದೆ ಇರಲು ಅಳದಂಗಡಿ ಶಶಿಕುಮಾರ್ ನಾವರದಲ್ಲಿ ವಿಭಾಗದ ಜತಿಯವರು ವಿಕ್ರಮ ಕರೆಕ್ಟ್ ಬರೋದಿಪ್ಪು. ಅರಳ ಹೊಸಬೆಟ್ಟು, ಅರಳ ಹೊಸಬೆಟ್ಟು, ಅರಳ ಹೊಸಬೆಟ್ಟು ಗುತ್ತು ತೆರಲು ಕರೆಂಟ್ ಬರೋದು. ಮಾಳ ಹಂಚಿಬಿಟ್ಟು ಜತಿಯರ್ಲು ಎಲ್ಲಿಯ ಮಾಲ ಹಂಚಿಬಿಟ್ಟು. ನಕ್ರೆ ಬಲಿಪಗುತ್ತು ಪ್ರಶಾಂತ್ ಶುಭನ್ ಪ್ರಶಾಂತ್ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದಲ್ಲೋ ಕರಗಿದ ತೊಂದುಲ್ಲ. ನಕ್ರೆ ಬಲಿಪಗುತ್ತದೆರಲು ಕರಗಿದ ತೊಂದುಲ್ಲ. ಗಿರ್ನಿ ಸೈನ್ ಕುಮಾರ್ ಜೈನರ್ನ ನಾವಿರುದ್ಧ ಇಲ್ಲಿ ವಿಭಾಗದ ಜತ್ತಿಯರ್ಲು. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರನ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರನ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ನೀರ್ಕೆರೆ ಪೂಮರ ಪಾಂಡುಗೌಡರನ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ಬಲೆ ಹೆಬ್ರಿ ಮಾಡಿಗ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡರ್ನ ಬಲೆ ಬಲೆ ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡರ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ಬಲೆ ಕಾಂತಾವರ ಬಂದಿಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನ ನಾವರದಲ್ಲಿ ಭಾಗದಿರಲು ಕರಗಿ ಜತ್ತೊಂದ್ರು. ಅಲ್ಲ, ಕಾಂತಾವರ ಬಂದಿಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರ. ಬಲೆ ಅರ್ಜಿಲಿ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನ ನಾಯರ್ದಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ಅರ್ಜಿಲಿ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನ ನಾಯರ್ದಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ಬಾಳೇಶ್ವರ ಗುತ್ತು ನಕ್ರೆ ಸನತ್ ಕುಮಾರ್ ಮಹೋದರ ನಿವಾಸ ತುಕ್ಕರ ಭಂಡಾರ ಭಾಗದಲ್ಲೂ ಕರಗಿ ಜತ್ತೊಂದು. ಬಾಳೇಶ್ವರ ಗುತ್ತು ಸನತ್ ಕುಮಾರ್ ನಕ್ರೆ ಬಲಿಪ ಗೊತ್ತು. ನಾಯರ್ದಲ್ಲಿ ವಿಭಾಗದಲ್ಲೂ ಕರಗಿ ನಕ್ರೆ ಬಲಿಪ ಗೊತ್ತದ ವಿಕ್ರಮಘಟ್ ಜತ್ತಿಯರ್ಲು ಬರೋದಿಲ್ಲ. ಎದುರ್ಲೆತ್ತಲ್ಲ ನೀವು ಎದುರ್ಲೆತ್ತಲ್ಲ ಈಗ. ಮೂಡು ಕೊನಜ ಕೊಪ್ಪದಟ್ಟು ರಾಘವ ಪರಮೇಶ್ವರ ಪೂಜಾರನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದೆ ತಂದುಲ್ಲ. ಮೂಡು ಕೊನಜ ಕೊಪ್ಪದಟ್ಟು ರಾಘವ ಪರಮೇಶ್ವರ ಪೂಜಾರನ್. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವರ್ಪಾಣಿರ್ನ ವೇಣೂರು ಮುಡ್ಕೋಡಿ ಅಬ್ದುಲ್ ರಹಿಮಾನ್ ನಾವರದಲ್ಲಿ ವಿಭಾಗದಲ್ಲಿ ಕರಗಿದೆ ತಂದಿಲ್ಲ. ವೇಣೂರು ಮುಡ್ಕೋಡಿ ಅಬ್ದುಲ್ ರಹಿಮಾನ್. ಒಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರ್ಕೆ ದಿವಂಗತ ಟಿಪು ಬಾಬು ಪೂಜಾರನ ನಾವರದಲ್ಲಿ ವಿಭಾಗದಲ್ಲಿ ಕರಗಿದೆ ತಂದರು. ನೀರ್ಕೆರೆ ಪುಮಾರ್ ವಿಕ್ರಮ ಬರೋದಿಪ್ಪನ ನಾವಿರ್ದಿಲ್ಲ ಜತ್ತಿರ್ಲು ನೀರ್ಕೆರೆ ಪುಮಾರ್ ಪಾಂಡು ಕೌಡೇರ್ನ. ಆರಂಭೋಡಿ ಸಿದ್ದಕಟ್ಟೆ ಭಾಸ್ಕರಾಚಾರ್ಯನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದೆ ತಂದುಲ್ಲ. ಆರಂಭೋಡಿ ಸಿದ್ದಕಟ್ಟೆ ಭಾಸ್ಕರ ಆಚಾರ್ಯ. ಮೂಡಬಿದ್ರೆ ಹೊಸಬೆಟ್ಟು ಬಾವ ವಿತೇಶ್ ರಮೇಶ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದಿರಲು ಕರೆಗೆ ಜಾತೊಂದುಲ್ಲ. ವೇಣೂರು ಕನಟ್ರಕೋಡಿ ಆರ್ಯನ್ ಅಹನ್ ಸಾಲ್ಯಾಂಡ್ರ ನಾವರದಲ್ಲಿ ಭಾಗದಿರಲು ಕರೆಗೆ ಜಾತೊಂದುಲ್ಲ. ವೇಣೂರು ಕನಟ್ರಕೋಡಿ ಆರ್ಯನ್ ಅಹನ್ ಸಾಲ್ಯಾಂಡ್ರನ್. ಪೇಜಾವರ ಚಿಕ್ಕ ಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಗೆ ತಂದುಲ್ಲ. ಪೇಜಾವರ ಚಿಕ್ಕ ಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನ ನ್ಯಾಯದಲ್ಲಿ ವಿಭಾಗದಲ್ಲಿ ಕರೆಗೆ ತಂದುಲ್ಲ. ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರನ್ನ ನಾವರದಲ್ಲಿ ಎಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜತ್ತೊಂದುಲ್ಲ. ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರನ್. ಒಂಜಿ ವ್ಯಾಗ್ನರ್ ಗಾಡಿ ಒಂಜಿ ಟೆಂಟ್ದ ಎದುರೇ ದೀತಾರೆ. KA 19 Z 7630 76 70 WagonR ಗಾಡಿ. ಅಣ್ಣ ದಯಮಲ್ತದ ಅಲ್ಪಡ್ದು ದೆಪ್ಪೋಡು ನಿಕುಲ್ ದೀನಾಗನೆ ಪಂತೇರಿಗೆ ಒಂದು ಟೆಂಟ್ ದೆದ್ದರು ದೀವಚ್ಚಿಂದು ದಯಮಲ್ತದ ಸಹಕಾರ ಕೊರಡು. ನಮ್ಮ ಮಾತೆರ್ನಲ್ಲ ಸಹಕಾರ ಇತ್ತನ್ನ ಮಾತ್ರ ನಮ್ಮ ಮಲ್ಪುನಂಚಿತ್ತಿನ ಈ ಕಂಬಳ ಕೂಟಗ್ ನನಾತ್ ಗೆಲ್ಮೆ ತಿಕ್ಕೆರೆ ಸಾಧ್ಯ. ದಯಮಲ್ತದ ನಿಕುಲ್ ಪ್ರತಿ ಒರಿಯನಲ ಪೂರ್ಣ ಪ್ರಮಾಣದ ಸಹಕಾರ ಬೋಡು. ಅಂಚಾದ KA 19 Z 76 30 WagonR ಗಾಡಿನ ದಯಮಲ್ತದ ಅಲ್ಪಡ್ದು ತೆರವು ಮಲ್ತು ಕೊರಡು ಒಂದು ವಿನಂತಿ ಮಲ್ತಂದುಲ್ಲ. ಬಲೆ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ನಾವರದಲ್ಲಿ ಭಾಗದಿರಲು ಕರೆಗೆ ಜತ್ತೊಂದುಲ್ಲ. ಹೆಬ್ರಿ ಮಾಡಿಗ ಮನೆ ವಿಕ್ರಮ ಬರೋದಿಪ್ಪನ ಸದಾನಂದ ಶೆಟ್ಟರ್ನ ನ್ಯಾಯದ ಎಲ್ಲಿ ವಿಭಾಗದಿರಲು ಕರೆಗೆ ಜತ್ತೊಂದುಲ್ಲ. ನಾಯರ್ದ ಎಲ್ಲ ಜತ್ತಿಯರ್ಲು. ಬಲೆ ಅನ್ನಿಗ್ಲೊಂಚೂರು ಎದುರ್ಲೆತ್ತರು. ಕಾಂತವರ ಬಾಂದೊಟ್ಟು ಕಾಂತದ ಬಂಟ ಜತಿಯರ್ಲು ನಾಯರ್ದೇಲಿ ವಿಭಾಗದ ವಿಕ್ರಮ್ ಗರಟ್ ಬರಂದಿಪ್ಪುನ. ಒಂಚೂರು ಎದುರ್ಲೆತ್ತರು ನಿಗ್ಲಿ. ಶಿರ್ಲಾಲು ಬೆಟ್ಟು ಕಂಬಳ ಪ್ರದ್ವಿತ್ ಪದ್ಮಪ್ರಸಾದ್ ಜೈನ್ರನ ಎ, ಶಿರ್ಲಾಲು ಬೆಟ್ಟು ಕಂಬಳ ಪ್ರದ್ವಿತ್ ಪದ್ಮಪ್ರಸಾದ್ ಜೈನ್ರನ ಬಿ ಎರ್ಲು ಕರಗಿದೆ ತೊಂದಲು. ಅಡ್ಮೇಲು ಕೊಂಜಾಲು ಜತಿಯರ್ಲು ನಾಯರ್ದೇಲ. ಮೂಡುಕೋಣ ಜಯ ಕೊಪ್ಪದೊಟ್ಟು ನಾಯರ್ದೇಲಿ ಜತಿಯರ್ಲು. ವೇಣೂರು ಮೂಡ್ಕೋಳಿ ಅಬ್ದುಲ್ ರೆಹಮಾನ್ ನಾಯರ್ದೇಲಿ ಜತಿಯರ್ಲು. ಪನೋಲಿ ಬೈಲ್ ಬೊಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದೆ ತಂದುಲ್ಲ. ಪನೋಲಿ ಬೈಲ್ ಬಾಲೇಶ್ವರ ಗುತ್ತು ಚೇತನ್ ಚಂದಪ್ಪ ಬಾಲೇಶ್ವರ ಗುತ್ತದ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದೆ ಜತಿಯರ್ಲು. ಮೂಡುಕೊಣಜ ಮಂಜುಶ್ರೀ ನಿಲಯ ತ್ರಿಷಾ ಮೂಡಬಿದ್ರೆ ಹೊಸಬೆಟ್ಟು ಭಾವ ಕುಮಾರ್ ವಿದೇಶ್ ಶೆಟ್ರನ ನಾವಿರ್ದ ಜತಿಯರ್ಲು. ಕಾಶಿಪಟ್ಟಣ ಮಜಲು ಪ್ರಾಪ್ತಿ ಪ್ರಣ್ವಿ ಮಂದಾರ ಶೆಟ್ಟರನ ನಾವಿರದ ಎಲ್ಲಿ ವಿಭಾಗದಲ್ಲೂ ಕರಗಿದೆ ತಂದನು. ಕೇಪಾಡಿ ಬರ್ಕೆ ಕೇಪಾಡಿ ಬರ್ಕೆ ನಾವಿರ್ದ ಎಲ್ಲಿ ಜತಿಯರ್ಲು. ಕಾಡುಮಟ್ಟು ಅಂತರ ಸಂತೋಷ್ ಶೆಟ್ಟನ ನಾವಿರ್ದ ಎಲ್ಲಿ ಜತಿಯರ್ಲು ವಿಕ್ರಮ್ ಗಡ್ ಬರೋದಿ ಪುನಃ. ವೇಣೂರು ಕನ್ನಡಕೋಡಿ, ವೇಣೂರು ಕನ್ನಡಕೋಡಿದ ಜತಿಯರ್ಲು. ಹಲೋ ಹಲೋ, ನಾವೇ ದಿಲ್ಲಿ ಭಾಗದಾಗಲಿ ಏನು ಚಾನ್ಸ್ ಇತ್ತು ನೋಡು ಅಣ್ಣ. ಕರೆಗೆ ಜಪ್ಪರ ಬಾಕಿತ್ತನಾಗಲಿ ಕೂಡ್ಲೆ ಬರೋಡು. ಒಂದು 2 ನಿಮಿಷದಲ್ಲೇ ನಿಗ್ಲ ಕರೆಗೆ ಜತ್ತಾವಡು. ಹಾ, ನಾಯರ್ ದಿಲ್ಲಿ ಭಾಗದಾಗ್ಲನ್ನ ಕರೆಗೆ ಜಪ್ಪರ ಬಾಕಿತ್ತನಾಗಲಿ ಒಂದು 2 ನಿಮಿಷದಲ್ಲೇ ಕರೆಗೆ ಜತ್ತಾವಡು. ಸರಿ, ವಾಲ್ಪಾಡಿ ಹಾಲಾಜೆ, ವಾಲ್ಪಾಡಿ ಹಾಲಾಜಿದ ಜತಿಯರ್ಲು. ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ತಾನ್ ರೆನ್. ಅಣ್ಣ ಕರೆಗೆ ಜಪ್ಪರ ಬಾಕಿ ತನಕ ಬೆಲೆ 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 ಬೆಲೆ. ಪೇಜಾವರ ಚಿಕ್ಕಬರೆ, ನಾವಿರ್ದಿಲ್ಲ ಜತ್ತಿರ್ಲು. ಹಲೋ ಹಲೋ, ನಾವಿರ್ದು ಇಲ್ಲಿ ಭಾಗದಾಗಲಿ ಚಾನ್ಸ್ ಸಿಗ್ಲೇತ ನೋಡವೆ. ಹಾವು ಅಣ್ಣ, ನಾವಿರ್ದು ಎಲ್ಲಿ ಹೋದಲು ಐರಾತ್ ಬೇಗ ಚಾನ್ಸ್ ಬರೋಡು. ಅಣ್ಣ ಬರೀ ಎಲೆಕ್ಟ್ರಿಷಿಯನ್ ಬರೋಡು, ಎಲೆಕ್ಟ್ರಿಷಿಯನ್ ಅಗತ್ಯ ಉಂಟು ರೆಕಾರ್ಡ್ ತೊಗೊಳ್ಳೆ ತೊಂದಿಲ್ಲ ಅಣ್ಣ. ಶಿರ್ಲಾಲು ಬೆಟ್ಟು ಮನೆ, ಶಿರ್ಲಾಲು ಬೆಟ್ಟು ಕಂಬಳ, ಶಿರ್ಲಾಲು ಬೆಟ್ಟು ಕಂಬಳ ಪ್ರದ್ವೇತ್ ಪದ್ಮಪ್ರಸಾದ್ ಜೈನ್ರಣ ಎ ಅಣ್ಣ ಚಾನ್ಸ್ ತಗ್ ಓ ಓ ಓ ಚಾನ್ಸ್ ಗಿಡವಲಿಯಾ ರಾಶಾ ಹಲೋ ಓ ಓ ಸಚ್ಚರೆ ಓ ಅಂಚಿ ವೀರ ಕರೆಕ್ಟ್ ಬಿಡ್ಕತ್ತ ಚಾನ್ಸ್ ಆಗಲಿ ಬತ್ತೆ ಚಾನ್ಸ್ ಹಾಕಿ ಬಿಡ್ಬಲ್ಲ ಊರ್ಪಲ್ಲಿ ಅಣ್ಣ ನಾವಿರ್ದಿಲ್ಲ ಚಾನ್ಸ್ ಬೇರಿಕೆ ಬಲ್ಲು ದಿಲ್ಲಿ ವಿಭಾಗದಗಳನ್ನ ಕಡೆ ಕರೆಕ್ಟ್ ಜಪರ ತಯಾರಾದ ಮಾಡು ನಾನೊಂದು 15 ನಿಮಿಷ ಮಾತ್ರ ಪಣ್ಣೋಲ್ ವೇಲಿ ಬೊಳ್ಳಾಯಿ ಚೇತನ್ ಚಂದ ಪೂಜಾರಿನ ನಾಯದಲ್ಲಿ ಪನೋಲಿ ಬೈಲ್ ಬೊಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರಿನ ನಾವಿಡದಲ್ಲಿ ವಿಭಾಗದ ಜತೆಯರು ಓಯ್ ಒಂದು ಉದಾಹರಣೆ ಶ್ರೀಧರಾಚಾರ್ ಸಾನೂರು ಅಡಿಗೆ ಸರಿ ಮಲ್ತು ಪನೋಡು ತಡಮಲ್ ಪರಬಲ್ಲಿ ಜೊತೆ ಇರ್ಲೇನೆ ಸಚಿರ ಲೀಸ್ಟ್ ಕಡ ಪುಡ್ಲೆ ಅಂಡ ಸರಿ ಉಂಡತ್ತ ಸರಿ ಪನೋಡು ಸರಿ ಇಪ್ರ ಪನೋಡು ಅಣ್ಣ ಬರೀ ಎಲೆಕ್ಟ್ರಿಷಿಯನ್ ಅಗತ್ಯ ಒಂದೊಂದು ಎಕರೆ ದೊಕ್ಕಲೆ ತೊಂದಿಲ್ಲ ನಿಕ್ಲೆಗೆ ಉಡುಪಿ ಬೈಲೂರದ ಜತ್ತಿಯರ್ಲು ನಿಕ್ಲೆ ಕಟ್ಟದ ಮೈಕ ನಿಕ್ಲೆ ಬರೋಡು ಉಡುಪಿ ಬೈಲೂರು ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ಕಾಶಿಪಟ್ನ ಮಜಲು ಕಾಶಿಪಟ್ನ ಮಜಲು ಪ್ರಾಪ್ತಿ ಪ್ರಣ್ವಿತ್ ಮಂದರ್ ಆಚಾರ್ಯ ಮಂದರ್ ಶೆಟ್ಟಣ ಅಣ್ಣ ನಂಬರ್ ರೆಡ್ ಆತ ವೀರ ಕರೆಕ್ಟ್ ನಂಬರ್ 2 ಸತ್ಯರ ಅವು ವೀರ ಕರೆಕ್ಟ್ ನಂಬರ್ 2 ಎರ್ಮಾಳು ಪುಚ್ಚುಟ್ಟು ಬೀಡು ಚಾನ್ಸ್ ಇರಲು ಎತ್ತಿರಲ ತಂದು ಶಿರ್ಲಾಲು ವಿಕ್ರಮ್ ಕರೆಕ್ಟ್ ಜತ್ತಿಯರ್ಲು ವೀರ ಕರೆಕ್ಟ್ ನಂಬರ್ 2 ಚಾನ್ಸ್ ಇರ್ಲು ಎರ್ಮಾಳ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಸೇರ್ಲು ವೀರ ಕರೆಕ್ಟ್ ಬರೋದಿಪ್ಪಣ 11.91 11.91 ವೀರ ಕರೆಕ್ಟ್ ನಂಬರ್ 12 ಚಾನ್ಸ್ ನಂಬರ್ ಬನ್ಲೆ ನಂಬರ್ 10 ವೀರ ಕರೆಕ್ಟ್ ಉಳ್ಳೆ ರವಿ ಅವು ನಂಬರ್ 10 ನಕ್ರೆ ಬಲ್ಪ ಗೊತ್ತು ನಕ್ರೆ ಬಲಿಪ ಗೊತ್ತು ಶುಭನ್ ಪ್ರಶಾಂತ್ ಶೆಟ್ಟರ್ನ ನಾವಿರದ ಎಲ್ ವಿಭಾಗದ ಚಾನ್ಸ್ ಸೇರ್ಲು ವೀರ ಕರೆಕ್ಟ್ ಈಗಲ ಛಾಯಾಗ್ರಾಹಕ ಮಿತ್ರೇರು ಒಲಿತನಲ್ ಅವರ ವೇದಿಕೆ ದಡೆ ಬರೋಡು ಫೋಟೋಗ್ರಾಫರ್ ಪಾಡು ಜತ್ತಿ ಇರಲವು ಜತ್ತಿ ಇರಲವೇ ಚಾನ್ಸ್ ಇರಲ್ಲ ಅವು ಜತ್ತಿ ಇರಲು ಜತ್ತಿ ಇರಲು ಏರ್ ಬರ್ತೀರ ಚಾನ್ಸ್ ಆಗಲಿ. ನಂಬರ್ 10 ವೀರ ಕರೆಕ್ಟ್ ಉಳ್ಳೇರು. ನಂಬರ್ 10 ವೀರ ಕರೆಕ್ಟ್, ನಂಬರ್ 20 ವಿಕ್ರಮ ಕರೆಕ್ಟ್. ಒಂದು ಜತ್ತಿ ಎಲ್ಲ ಚಾನ್ಸ್ ಇರಲ್ಲ ಒಯ್ ಪನ್ನರ ನಂಬರ್ ಎಂಗ್ಲೆ ಪನ್ಪುನೇರು. ಹಲೋ ವಿಕ್ರಮ ಕರೆಕ್ಟ್ ಜತ್ತಿ ಇರಲ್ಲ ಅವೇ. ಹಲೋ ಜತ್ತಿ ಇರಲ್ಲ ಜತ್ತಿ. ವೀರ ಕರೆಕ್ಟ್ ನಂಬರ್ 10. ನಕ್ರ ಬಲಿಪಗುತ್ತು ಶುಭನ್ ಪ್ರಶಾಂತ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ಲು. ವೀರ ಕರೆಕ್ಟ್ ಬರೋದಿಪ್ಪನ ನಕ್ರೆ ಬಲಿಪಗುತ್ತು. 12.59 12.59. ನಂಬರ್ 11 ವೀರ ಕರೆಕ್ಟ್ ಉಳ್ಳೇರು. ನಂಬರ್ 11 ವೀರ ಕರೆಕ್ಟ್ ಉಳ್ಳೇರು. ಎರಡು ಸರ್ತಿ ಬನ್ನಿ ನೆಂಪುಗು ಬರಡು ಚಾನ್ಸ್ ಕೊಡು ಬರ್ಲಿ ಅಣ್ಣ. ನಾಯರದಲ್ಲಿ ವಿಭಾಗದ ಯಜಮಾನ ಗಮನಿಸಲಿ ಚಾನ್ಸ್ ಗಿಡ್ಬಾರ ಇರಲಿ ಪತ್ತೊಂದು ಬರೋಡು ತಡ ಮಲ್ಕೊಂಡು ಬಿಡ್ತಿ ಸಹಕಾರ ಕೊರ್ಲೆ. ನಾಯರ್ದ ಎಲ್ಲೆರ್ಲೆನ ಚಾನ್ಸ್ ಬೆರಿಕ್ ಬಲ್ಲದ ಎಲ್ಲೆರ್ನ ಸಾಲ ಸಾಕ್ಷಿ ಅತ್ತೆ ಎಂದು ಜಪ್ಪರ ಕರೆಕ್ಟ್ ಜಪ್ಪರ ತಯಾರ ಬರೋಡು ಅಣ್ಣ. ನಾವೇರ್ದ ಎಲ್ಲಿ ವಿಭಾಗದ ಚಾನ್ಸ್ ಬೆರಿಕ್ ಬಲ್ಲದ ಎಲ್ಲಿ ವಿಭಾಗದಗಳನ್ನ ಕರೆಕ್ಟ್ ಜಪ್ಪರನಿಗೆ ತಯಾರಾದ ಬರೋಡು ಬರೋಡು ಬರೋಡು. ನಾನು 10 ನಿಮಿಷ ಸಮಯ ಪುನಃ ಆಯ್ನ ಬೇಗ ಕಟ್ಟದೆ ಕರೆಕ್ಟ್ ಜಪ್ಪರ ತಯಾರಾದ ಬರೋಡು. 16.5 ಗಂಟೆ ಅಂತ ಬಂತೀನಿ ಕಡೆ ಅತ್ತೆ 16:45 9 ಅಂದೆ ಅಣ್ಣ. ಬಲ್ಲದಲ್ಲಿ ಆಗ್ಲಿ ಕಟ್ಟೋನು ತೋಜುಂಜಿ ಜನ ಬಲ್ಲದಲ್ಲಿ ವಿಭಾಗದಾಗ್ಲಿ ನಾವಿಡದಲ್ಲಿ ಚಾನ್ಸ್ ಬೆರಿಕ್ ನಿಗ್ಲಿ ಕರೆಕ್ಟ್ ಜಪ್ಪರ ತಯಾರಾದ ಬರೋಡು. ನಂಬರ್ 11 ಬಿಡ್ತೀರಿ. ಉಡುಪಿರ ಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪ್ಪ ನಾರಾಯಣ್. ಇನ್ನಿತ್ತ ಈ ನಮ್ಮ ಕಂಬಳ ಕೂಟಕ್ಕೆ 14.31 14.31 ಮೋಕೆದ ಲೆಪ್ಪುಗು ಬೆಲೆ ಕೊಟ್ಟು ನಮ್ಮೊಟ್ಟಿಗೂ ಕಿಲಾತ ಬೆಟ್ಟು ವ್ಯವಸಾಯ ಸೇವಾ ಸಹಕಾರಿದ ಗುರಿಕಾರ್ಲು ಜನನಾಯಕರು ಪುಂಜಾಲ್ ಕಟ್ಟೆಡ್ ಬೆದಬೇತೆ ಕಾರ್ಯಕ್ರಮ ಆಯೋಜನದ ಮೂಲಕ ಸುದ್ದಿ ಬೊಕ್ಕ ಪುಂಜಾಲ್ ಕಟ್ಟೆನು ಲೋಕಮಾನಾದಿಗೆ ಪಡೆಪುನಲ್ಪ ಮಾಮಲ್ಲ ಕೀರ್ತಿ ಅವು ಎಂ ತುಂಗಪ್ಪ ಬಂಗೇರ್ರಿ. ನಮ್ಮ ಮಾತಲೆ ಸಿಡ್ಲ ನಮ್ಮೊಟ್ಟಿಗೂ ಜತೆಯ ಒಂದು ನಮ್ಮೊಟ್ಟಿಗೂ ಇತ್ತೊಂದು ಇನಿ ಮೋಕೆದ ಲೆಪ್ಪುಗು ಬಿಲಕೊರ್ದು ನಮ್ಮೊಟ್ಟಿಗೂ ಜತೆಯಾತೀರಿ. ಅದನ್ನು ಸೇರಿದ ಮಾತೆರ್ನಲ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಕಂಬಳ ಅಭಿಮಾನಿಗಳ ಪರವಾದ ಬಾರಿ ಮೋಕೆಡ್ ಈ ಪೊರ್ತುಗು ಎದ್ಕೊನೊಂದುಲ್ಲೆ. ಅರುಣ್ ಶೆಟ್ರಿ ಈ ಪೊರ್ತುಗು ಶಾಲದ ಮಾನಾಧಿಕದ ಒಟ್ಟುಗು ತುಂಗಪ್ಪಣ್ಣನ ಮೋಕೆಡ್ ಈ ಪೊರ್ತುಗು ಎದ್ಕೊನೊಡು ಪಣದು ಭಿನ್ನಾಯ ಮತ್ತೊಂದುಲ್ಲೆ. ವಿಕ್ರಮ ಕರೆಕ್ಲ ಬಲಣ್ಣ ದಾದಾ ಅಂಚನೆ ಈ ಪೊರ್ತುಗು ನಮ್ಮೊಟ್ಟುಗು ಉಡುಪಿ ಜಿಲ್ಲೆದ ಭಾರತೀಯ ಜನತಾ ಪಾರ್ಟಿದ ನಿಕಟಪೂರ್ವ ಕಾರ್ಯಂತೇರಿ ಕಂಬಳಕೂಟದ ಹಿರಿಯ ತೀರ್ಪುಗಾರರಾಯನಂಚಿತನ ರವೀಂದ್ರ ಕುಮಾರ್ ಕುಕ್ಕಂದೂರು ಈ ಪೊರ್ತುಗು ನಮ್ಮೊಟ್ಟುಗು ಮಿತ್ತಚ್ಛಾ ಪಡಿದ ಭಿನ್ನಮನಿಟುಲ್ಲೇರಿ. ವೆರೆಲ್ಲ ಸೇರ್ದಿಂಚಿತನ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ರವೀಂದ್ರ ಕುಮಾರ್ ಮೆರಣೆ ಎದುಕೊನೊಂದುಲ್ಲ. ಮೆರಣೆ ಈ ಪೊರ್ತುಗು ಶಾಲದ ಮಾನಾದಿಗೆದ ಒಟ್ಟುಗು ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ಸತೀಶ್ ಮೇರು ಶಾಲದ ಮಾನಾದಿಗೆದ ಒಟ್ಟುಗು ರವಿ ಅಣ್ಣನ ಈ ಪೊರ್ತುಗು ಚಾವಡಿಗೆ ಎದುಕೊನೊಂದುಲ್ಲ. ಹಲೋ ಅಲ್ಲ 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 ಅಣ್ಣ ಮಿತ್ತಿಡಿ ನಂಬರ್ 17 ವೀರ ಕರೆಕ್ಟ್ ವಿಕ್ರಮ ಕಣ್ಣ ಬಲೆ ದಾದಿ. ಹಲೋ ಇತಿಹಾಸ ಪ್ರಸಿದ್ಧ ಬೈನ ಹೊಕ್ಕಾಡಿಗೆ ಉಳಿದ ವೀರ ವಿಕ್ರಮ ಜೋಡುಕರೆ ಕಮ್ಮಲಕೂಟೋಡು ಭಾಗವಹಿಸಾರ ಬೈದನ ನಾರದಮಲ್ಲ ವಿಭಾಗದಲ್ಲಿ ನಿಜಮಾನಗಲೇನಿ ಕಮ್ಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಅತ್ಯಂತ ಆತ್ಮೀಯತೆ ಸ್ವಾಗತ ಮಲ್ತೊಂದುಲನ. ನಾವೆರ್ದ ಮಲ್ಲ ವಿಭಾಗದಲ್ಲಿ ನಿಜಮಾನರನ್ನು ಗಮನಿಸಲೆ 2 ಗಂಟೆದ ಪೊರ್ತುಗು ಸರಿಯಾದ ನಾವೆರ್ದ ಮಲ್ಲ ವಿಭಾಗದ ಎರಲೇನ್ ಕಟದನಿಗೆ ಕರೆಗೆ ಜಪ್ಪರ ತಯಾರಾದ ಬರೋಡು. 2 ಗಂಟೆದ ಪೊರ್ತುಗು ನಾವೆರ್ದ ಮಲ್ಲ ವಿಭಾಗದಾಗಲೇ ಕರೆಗೆ ಜಪ್ಪರ ತಯಾರಾದ ಬರೋಡನ್ನ. ದಾನೆ ಪೊರ್ತಾಯ್ಜಾ ಅಡಿಗೆ ಸರಿ ಅಡಿಗೆ ಸರಿ ಅಣ್ಣ. ನಂಬರ್ 17 ನಂಬರ್ 17 ಆ ಮೂಡು ಕೋಣದ ಕೊಪ್ಪದೊಟ್ಟು ರಾಘವ ಪರಮೇಶ್ವರ ಪೂಜಾರನ್ ನಾಮರದಲ್ಲಿ ವಿಭಾಗದ ಚಾನ್ಸರ್ 13.38 13.38. ವೀರಕರೆ ನಂಬರ್ 4 ನಂಬರ್ 4 ವೀರಕರೆ ಟುಲ್ಲೇರಿ ತಡಮಲ್ಪ ಸರಿತನ ಪನೋಡು ಪಟಕ್ಕ ಮನೋಡು ಸರಿ ಉಲ್ಲೇರು ಅಣ್ಣ ಗಿಡ್ಪನ ಸರಿತನ ಪನ್ನಿ ಅಡಿಗೆ ಆಯ್ತಾ ಸಾಲ ತಾವು ಚಾನ್ಸ್ ನಂಬರ್ 4 ಮಡಂತ್ಯಾರು ಮಾಲಾಡಿ ಬರ್ನ ಐಶಾನಿ ದಿನೇಶ್ ಶೆಟ್ಟರ್ ನಂಬರ್ ಇತ್ತು ಬನ್ನಿ ನಾಡದಲ್ಲಿ ವಿಭಾಗದ ಚಾನ್ಸರ್ ಮಡಂತ್ಯಾರು ಮಾಲಾಡಿ ಬರ್ನ 13.84 13.84. ನಂಬರ್ 16 ವೀರಕರೆಟ್ ಹಲೋ ಓ ನಂಬರ್ 16 ವೀರಕರೆಟ್ ವಿಕ್ರಮ ಕರೆಟ್ ನಂಬರ್ 21 ಬಿಡ್ತೇರೆ ವೀರಕರೆತ್ತಾಕು 16 ಬಾಲೇಶ್ವರ ಗುತ್ತು ಸನತ್ ಕುಮಾರ್ ಚೌಟರ್ನ ನಾಮರದಲ್ಲಿ ವಿಭಾಗದ ಚಾನ್ಸರ್ 12.50 ಬಿಡ್ತೇರೆ ನಂಬರ್ 21 ಮೂಡಬಿದ್ರೆ ಹೊಸಬೆಟ್ಟು ಹೊಸಬೆಟ್ಟು ಬಾಬಾ ವಿತೇಶ್ ರಮೇಶ್ ಶೆಟ್ಟರ್ನ ನಾಮರದಲ್ಲಿ ವಿಭಾಗದ ಚಾನ್ಸರ್ 15.29 15.29. ನಂಬರ್ 19 ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ನಂಬರ್ 7 ನಂಬರ್ 7 ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ನಂಬರ್ 19 ಒಂಜಿ ಪುದರ್ ಪನ್ನೊಲಿ ಮೋಕೆದ ಲೆಪ್ಪುಗು ಬೆಲೆ ಕೊಡ್ತು ನಮ್ಮ ಒಟ್ಟುಗು ಶ್ರೀ ಎಂ ತುಂಗಪ್ಪ ಬಂಗೇರ್ ಬರ್ತದೆ ವೀರ ಕರೆಕ್ಟ್ ಮಾತೆರೆಲ್ಲ ಮದಿಮೆಗೆ ಲೆತ್ತದ ಪೋತೇರಿ ತುಂಗಪ್ಪಣ್ಣನ ಪ್ರತಿ ವರ್ಷ ಎಲ್ಲ ಮದಿಮೆ ಉಂಡು ಅಂಡ ಆರೆ ಕರಿಣ 14 ವರ್ಷದಿಂಚ ವಿವಾಹ ಮಹೋತ್ಸವದ ಹೊರಟು ಸ್ವಸ್ತಿಕ್ ಫ್ರೆಂಡ್ಸ್ ಕ್ಲಬ್ ಪುಂಜಾಲ್ ಕಟ್ಟೆಡೆ ಮಲ್ತೊಂದು ಬೈದೇರಿ. ಈ ವರ್ಷ 14ನೇ ವರ್ಷದ ಸಾಮೂಹಿಕ ವಿವಾಹ ಸಮಾರಂಭ ಅಂದುವೆ ಬರ್ಪಿನ 24ನೇ ತಾರೀಕು ಐತಾರ ಪುಂಚಾಲ್ ಕಟ್ಟೆಡೆ ನಡಪೆರುಂಡು. ಐತ ಒಟ್ಟುಗು ಸ್ವಸ್ತಿ ಸಿರಿ ರಾಜ್ಯ ಪ್ರಶಸ್ತಿ ಪ್ರದಾನ ಸ್ವಸ್ತಿಕ್ ಸಂಭ್ರಮ ಪುರಸ್ಕಾರ ಪುಂಜಾಲ್ ಕಟ್ಟೆದ ಬಂಗ್ಲಾ ಮೈದಾನಡೆ ನಡಪೆರುಂಡು. ಅಂಚಾದನಿಕುಲು ಮಾತೆರ್ಲ ಬರಡು ಪನ್ಪಿನ ಚಿತ್ರ ಮೋಕೆದ ಲೆಪ್ಪುದ ಒಟ್ಟುಗು ಮೋಕೆದ ಲೆಪ್ಪೋಲೆನ ನಮಕ್ ಕೊರ್ದು ಈ ಲೇಸುಗು ಶುಭ ಹಾರೈಕೆ ಮಲ್ದೇರಿ. ತುಂಗಪ್ಪಣ್ಣಗೆ ಈ ಪೊರ್ತುಗು ಬಾರಿ ಮೋಕೆದ ಸೊಲ್ಮೇಲಿನ ಸಂದಾಯ ಮಲ್ತೊಂದುಲ್ಲ. ನಂಬರ್ 7 ನಂಬರ್ 7 ಮಾಳ ಹಂಚಿಬಿಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರನ್ ನಂಬರ್ 21 ವೀರಕರಿತ 14.66 14.66 ನಂಬರ್ 21 ವಿಕ್ರಮ ಕರೆಕ್ಟ್ ಬರೋದು ಪುನಃ 13.91 ಮೂಡಬಿದ್ರೆ ಹೊಸಬೆಟ್ಟು ಬಾಬಾ ವಿತೇಶ್ ರಮೇಶ್ ಶೆಟ್ಟನ್ ನಂಬರ್ 18 ವಿಕ್ರಮ ಕರೆಕ್ಟ್ ಉಳ್ಳೇರಿ. ಹಲೋ ಈತ ಬತ್ತ ನಾವು 19 ನಂಬರ್ದ ಒಂಜಿ ನಂಬರ್ 7 ಎಕಡೆ ಬತ್ತನ ಈತ ವಿಕ್ರಮ ಕರೆಕ್ಟ್ ಬತ್ತನ 21 21 21 ಎಕಡೆ ಆತನತಿ ನಂಬರ್ ನಂಬರ್ 18 ವಿಕ್ರಮ ಕರೆಕ್ಟ್ ಬರೋದು ನಂಬರ್ 18 ವೇಣೂರು ಮುಡುಕೋಡಿ ಅಬ್ದುಲ್ ರೆಹಮಾನ್ ರನ್ 14.45 ನಂಬರ್ 3 ವಿಕ್ರಮ ಕರೆಕ್ಟ್ ಉಳ್ಳೇರಿ. ಈದು ಭ್ರಮರ ಮೈಕೆದಗಳು ವೀರಕೆರೆ ಕ್ಲಬ್ ಬರೋಡು. ಹದಿನೈದಾ ನಂಬರ್ 15 ವೀರಕೆರೆ ಟುಲ್ಲೇರಿ. ನಂಬರ್ 15 ವೀರಕೆರೆ ವಿಕ್ರಮಕೆರೆ ಮೂಜಿ ಮೂಜಿ ನಂಬರ್ ಐತೆ ಮೂಜಿ ನಂಬರ್ ತಗಲ ವಿಕ್ರಮ ಕರೆಕ್ಟ್ ಈದ್ ಭ್ರಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ಟನ್. ವೀರ ಕರೆಕ್ಟ್ ನಂಬರ್ 15 ನಿಖಿಲ್ ಬರ್ತಾರೈತೆ ಪನೋಡು. ವೀರ ಕರೆಕ್ಟ್ ನಂಬರ್ 8 ಬತ್ತೇರಿ. ನಂಬರ್ 8 ವೀರ ಕರೆಕ್ಟ್ ಬತ್ತೇರಿ. ಮೂಜಿ ವಿಕ್ರಮ ಕರೆಕ್ಟ್ ಬರ್ನಗ ಪನೋಡು ವಾಯರ್ ದುಂಬಿರ್ಪ ಅಂದ ಅಕ್ಲು ದುಂಬರ್ ಪಣಿ ಪಿರ ದಾದಾವ್ ಅಣ್ಣ ಬಲ್ಲುದೆಲ್ಲಿ ಭಾಗದಾಗಲಿ ಕಡತ ರತ್ನಗಳು ಬಲ್ಲಣ್ಣ ಬಲ್ಲುದೆಲ್ಲಿ ಭಾಗದಾಗಲಿ ಪ್ಯಾಂಟ್ ದಾಕೊಲ್ದ ಮಲ್ತದ ವೇದಿಕೆ ದಡ ಬರಡು ಪಂತ ಬೇಡ ದುಂಬು ಬಲ್ಲುದೆಲ್ಲಿ ಭಾಗದ ಕರೆಕ್ಟ್ ಜತ ಚಾನ್ಸ್ ನಮ್ಮೊಟ್ಟಿಗೂ ಮುಲ್ಕಿ ಮೂಡಬಿದ್ರ ಕ್ಷೇತ್ರದ ಜನನಾಯಕರಿ ಜನಸೇವಕರಿ ಮಾನ್ಯ ಉಮಾನಾಥ್ ಕೋಟಿ ಅನ್ರಿ ನಮ್ಮೊಟ್ಟಿಗೂ ಜತೆ ಆವಂದಿರಿ. ಅರೆನೆ ಮಿತ್ತ ಚಾವಡಿಗೆ ಬಾರಿ ಮೋಕೆಡೆ ಕೊಂಡಾಡೋದಿಲ್ಲ. ಈದು ಭ್ರಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ಟಿ ನಾವರದಲ್ಲಿ ಭಾಗದ ಚಾನ್ಸರ್ ಕಂಬಳ ಮೂಡಬಿದ್ರದ ಗುರಿಕಾರೆಯಾದೆ ಒಂದು ಕಂಬಳದ ಸಂಘಟಕೆಯಾದ್ಲ ಕಂಬಳ ಕ್ಷೇತ್ರಡು ತನ್ನ ಸೇವೆಯನ್ನು ಕೊರೊಂದಿಪ್ಪನಾರೆ ಮಾನ್ಯ ಶಾಸಕರು ಉಮಾನಾಥ್ ಕೋಟಿ ಅನ್ರಿ ಅರೆನೆ ಬಾರಿ ಮೋಕೆಡೆ ಮಿತ್ತ ಚಾವಡಿಗೆ ಲೆತ್ತು ಕೊಂಡಾಡೋದಿಲ್ಲ. ಕೊಯ್ಲಹಿರ್ನಿ ಶಾಂತಿ ನಿಲಯ ಸವಿನ್ ಕುಮಾರ್ ಜೈನ್ರನ್ ಫೋಟೋಗ್ರಾಫರ್ ದಯಮಲ್ತದ ಬರ ವೇದಿಕೆ ದಾಡೆ ಬರಡೊಂದು ವಿನಂತಿ ಮಲ್ತದಲ್ಲ. ಫೋಟೋಗ್ರಾಫರ್ ಓಲಿತ್ತಾರಂಡಲ ದಯಮಲ್ತದ ತಕ್ಷಣ ವೇದಿಕೆ ದಾಡೆ ಬರಡೊಂದು ಭಿನ್ನಯ ಮಲ್ತದಲ್ಲ. ಅಂಚನೆ ಪಂಚಶಕ್ತಿದ ಯಜಮಾನಿಯರಿ ರಂಜಿತ್ ಪೂಜಾರಿ ಎರಡು ಮಿತ್ತ ಚಾವಡಿಗೆ ಬಾರಿ ಮೋಕೆಡೆ ಎದ್ದುಕೊನೋದಿಲ್ಲ. ದಯಮಲ್ತದ ಮಿತ್ತ ಚಾವಡಿದ ಭಿನ್ನ ಮನೆಗೆ ಬರಡು ಪಣದಿರೇನೆ ಭಿನ್ನಯ ಮಲ್ತದಲ್ಲ. ನಂಬರ್ 1 ವೀರಕರೆ ಟುಲ್ಲೇರೆ. ಭಾರತೀಯ ಜನತಾ ಪಾರ್ಟಿದ ಮೂಡಬಿದ್ರೆ ವಿಧಾನಸಭಾ ಕ್ಷೇತ್ರದ ಮಂಡಳದ ಪ್ರಧಾನ ಕಾರ್ಯಂತೇರಿ ರಂಜಿತ್ ಪೂಜಾರ್ಲೆಲ್ನ ಬಾರಿ ಮೋಕೆಡೆ ಎದುಕೊನೋದಿಲ್ಲ. ನಂಬರ್ 14 ವಿಕ್ರಮ ಕರೆಕ್ಟ್ ಬರೋದಿಬ್ರ ನಂಬರ್ 14 ಕಾಂತಾವರ ಬಂದುಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನ್ ನಾವರದಲ್ಲಿ ಭಾಗದ ಚಾನ್ಸರ್ಲು ಕಾಂತಾವರ ಬಂದುಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನ್ 11.92. ವೀರಕರೆಟ್ ನಂಬರ್ 1 ನಲ್ಲೂರು ಬಜಗೋಳಿ. ಆತ ದುಮ್ಮಂದು ಮುನಿಗ್ಲು ಪತ್ತನ ಭಾರಾಲಿ ಎರಲಿ ಮೂಲೆ ಅಂತವಡು ದುಂಪಾರಿ ನಕ ಪಿರಕೊಂಡ ರಜ್ಜಣ್ಣ ಸಹಕಾರ వంపಣಿಗ್ಲೆ ಪ್ರತಿ ಸತ್ರ ಪಣ್ಣೊಂದಿಪ್ಪನತ್ತೆ ಗಂತ ಬಂಡ ಗಂತರೆ ಉಂತಾವಡು. ಎಸ್ ಪಿ ಲ ಬುಕ್ಕುರಿ ಅಪಿದ ಬೆರಿಟ್ ಹತ್ತಿ ಲಾಸ್ಟ್ ದಾದೆ ದಾದೆ ಬಿಡ್ತೇರೆ ನಂಬರ್ 1 1 ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರ್ರೇನು 12.04. ಓ ವೀರಕೆರೆ ವೀರಕೆರೆ ನಂಬರ್ 15 number 5 Vikrama correct number 5 Vikrama correct number 15 ವೀರಕರಿಟ್. ಅಣ್ಣ ಬಲ್ಲುದಲ್ಲಿ ಭಾಗದಾಗ್ಲಿ ಕಡೆ ತಾರತ್ನಕ್ಲಿ ಬರೋಡು ನಾವಿರದಲ್ಲಿ ಚಾನ್ಸ್ ಬೇರಿಕೆ ನಿಕ್ಲೆ ಕರ್ಗೆ ಜಪಾರ ಎಕಡು ಪಣ್ತಾರನ ಒಂಜೆ ಒಂಜಿ ಪಲ್ಲಾಗ್ಲಿ ಕಡೆ ತಾರ ತಾರಾದ ಬೈಜಾರ್ ನಿಕ್ಲಿ ಬರೋಡು. ನಂಬರ್ 5 ವೀರಕಾಟ್ ಬರೋದಿಪ್ಪನ ನಂಬರ್ ಶಶಿಕುಮಾರ್ 15. ಓ 15 15 ವಿಕ್ರಮ್ ನಂಬರ್ 5 ಇತಿಹಾಸ ಪ್ರಸಿದ್ಧ ವೀರ ವಿಕ್ರಮ ಜೋಡುಕರ ಬಯಲು ಕಂಬಳ ಹೊಕ್ಕಾಡಿಗೋಳಿ ನಂಬರ್ 5 ವಿಕ್ರಮ ಕರಡು ಬರೋದು. ಇನ್ನಿತ ಕಂಬಳಕೋಟಗೆ ಹಿರಿಯರೇ ಮಾರ್ಗದರ್ಶಕರೇ ಕೋಟಿ ಚೆನ್ನಯ್ಯ ಕಂಬಳ ಸಮಿತಿ ಮೂಡುಬಿದ್ರಿ ಅಂಚನೆ ಅಭಿವೃದ್ಧಿದ ಹರಿಕಾರ್ರೆ ಮುಲ್ಕಿ ಮೂಡುಬಿದ್ರಿ ಕ್ಷೇತ್ರದ ಶಾಸಕರ ಉಮಾನಾಥ್ ಕೋಟೆ ಅಂದ್ರೆ ನಮ್ಮೊಟ್ಟಿಗೆ ಪಾಲ್ಪಡೆಯೊಂದುಲ್ಲೇರೆ ಅರೆನೆ ಕಂಬಳ ಸಮಿತಿದ ಪರವಾದ ಅಂಚನೆ ಸೇರ್ದಿನ ಮಾತೆರ್ನ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾಯನ ಭುಜಂಗ್ ಶೆಟ್ರೆ ಶಾಲನ್ ಪಾಡ್ದೆ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ವೀರಕರೆಟ್ ತಾರೆ ಒಂದು ನಂಬರ್ 28. ಅಂಚನೆ ನಮ್ಮೊಟ್ಟಿಗೆ ವಿಶೇಷ ಬಿನ್ನೆರಾದ ಅಬಕಾರಿ ಇಲಾಖೆದ ರಾಜ್ಯದ ಜಾಯಿಂಟ್ ಕಮಿಷನರ್ ಆಯನಂಚಿನ ಶ್ರೀಮಾನ್ಯ ಗಿರಿ ನಮ್ಮೊಟ್ಟಿಗೆ ಆರ್ನೊಟ್ಟಿಗೆ ಇನಿ ಪ್ರಜ್ವಲ್ ದೇವರಾಜ್ ಬರೋಡಿತ್ತನೆ ಕಾರಣಾಂತರದ್ದು ದೇವರಾಜ್ ಮೇರ್ನ ಆರೋಗ್ಯ ಸ್ಥಿತಿರ್ದಾತಾರಿಗೆ ಬರ್ರಾತಜಿ ಶ್ರೀ ಗಿರಿ ಮೇರೆ ಮಂಗಳೂರು ವಿಭಾಗದ ಚಾರ್ಜಿಲಾದು ಪುನಂಚಿನ ಅಬಕಾರಿ ಇಲಾಖೆದ ಜಾಯಿಂಟ್ ಕಮಿಷನರ್ ಆದುಲ್ಲೇರಿ ಶ್ರೀ ಗಿರಿ ಇವರನ್ನು ಉಕ್ಕಾಡಿಗೋಳಿ ಕಮಲ ಸಮಿತಿಯ ಪರವಾಗಿ ಹಾರ್ದಿಕವಾಗಿ ಸ್ವಾಗತ ಮಾಡ್ತಾ ಇದ್ದೇನೆ. ನಂಬರ್ 28 ಅವರಿಗೆ ಪ್ರಸಾದ್ ಕುಮಾರ್ ಆಳಕ್ಕೆ ನಮ್ಮ ಕಮಲ ಸಮಿತಿಯ ಉಪಾಧ್ಯಕ್ಷರು ಶಾಲ್ ಹಾಕಿ ಸ್ವಾಗತಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇನೆ. 12.00. ಏರ್ ಬರ್ತೀರಿ? ಹಲೋ ಓ ಏರ್ ಬರ್ತೀರಿ ಕರೆಕ್? ಕಾಶಿಪಟ್ಟಣ ಮಜಲು ಪ್ರಾಪ್ತಿ ಪ್ರಣೀತ್ ಬಂದಾರ ಶೆಟ್ಟರ್ನ ನವರದಲ್ಲಿ ವಿಭಾಗದ ಚಾನ್ಸ್ ಅಬಕಾರಿ ಇಲಾಖೆದ ಮಂಗಳೂರು ವಿಭಾಗದ ಮುಪ್ಪ ಜೊತೆ ಪುನತಿ ಎಸ್ ಪಿ I ನಂಚಿನ ಶ್ರೀ ವಿವೇಕ್ ಮೇರೆ ನಮ್ಮೊಟ್ಟಿಗಲ್ಲೇರಿ ಶ್ರೀ ವಿವೇಕ್ ಸರ್ ಇವರನ್ನು ಕಮಲ ಸ್ವಾಗತ ಮಾಡ್ತಾ ಇದ್ದೀನಿ. ಇವರನ್ನು ರಮೇಶ್ ಕುಂಜಾಡಿ ಕಮಲ ಸಮಿತಿಯ ಉಪಾಧ್ಯಕ್ಷರು ಶಾಲು ಹಾಕಿ ಸ್ವಾಗತಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೀನಿ. ಸತ್ಸರೆ ನವರದಲ್ಲಿ ವಿಭಾಗಡೊಂಜಿ ಐನಾ ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಪುನು ಅಣ್ಣ ಬಲದಲ್ಲಿ ಭಾಗದಾಗಲಿ ತನ್ನು ಅದೇ ರೀತಿ ನಮ್ಮ ಜೊತೆ ಅಬಕಾರಿ ಮಂಗಳೂರು ವಿಭಾಗದ ಇನ್ಸ್ಪೆಕ್ಟರ್ ಆಗಿರುವಂತಹ ಶಿವರಾಜ್ ಅವರಿದ್ದಾರೆ. ಅವರನ್ನು ಹುಕ್ಕಾಡಿಗೋಳಿ ಕಮಲ ಸಮಿತಿಯ ಪರವಾಗಿ ಹಾರ್ದಿಕವಾಗಿ ಸ್ವಾಗತ ಮಾಡ್ತಾ ಇದ್ದೀನಿ. ಸಂದೇಶ್ ಕಮಲ ಸಮಿತಿಯ ಉಪಾಧ್ಯಕ್ಷರು ಶಾಲು ಹಾಕಿ ಸ್ವಾಗತಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೀನಿ. ಸುಧಾರಿಕೆ ಮಲ್ಪನಾರು ಫ್ಲಾಗ್ ರೆಫ್ರಿ ಶಿರ್ವ ವಿಶ್ವನಾಥ್ ಪ್ರಭುಕುಲು ಈ ಕಮಲಕೂಟಕ್ಕೆ ಆಗಮಿಸಿದಿರಿ. ವಿಶ್ವನಾಥ್ ಪ್ರಭುಕುಲೇನು ಸೇರಿದ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಕಮಲಕೂಟದ ವಿಶೇಷವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು. ಮೂಡುಬಿದ್ರಿ ಕಮಲದ ಆಯೋಜನೆಗೆ ಪ್ರಮುಖ ಪಾತ್ರ ವಹಿಸಾಯನಂಚಿನ ಆತ್ಮೀಯ ಮುಲ್ಕಿ ಮೂಡುಬಿದ್ರಿ ಬಿಜೆಪಿ ಮಂಡಲದ ನೂತನ ಪ್ರಧಾನ ಕಾರ್ಯದರ್ಶಿ ಲಾಯನಂಚಿನ ರಂಜಿತ್ ಪೂಜಾರಿ ತೋಡಾರು ಪಂಚಶಕ್ತಿ ನಮ್ಮೊಟ್ಟಿಗೆ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತೊಂದುಲ್ಲ. ನೀರ್ಕೆರೆ ಪೂಮಾರ ನಾಮದಲ್ಲಿ ಭಾಗದ ಚಾನ್ಸಲ್ ವೀರಕೆರೆ ತಾರ ಒಂದು ನಂಬರ್ 12 ಸ್ವಾಗತ ಮಾಡಿಕೊಡೊಂದು ವಿನಂತಿ. ನೀರ್ಕೆರೆ ಪೂಮಾರ ಪಾಂಡುಗೌಡರನ ನಾವರದಲ್ಲಿ ಭಾಗದ ಚಾನ್ಸಲ್ ನೀರ್ಕೆರೆ ಪೂಮಾರ ಪಾಂಡುಗೌಡರನ ನಾವರದಲ್ಲಿ ಭಾಗದ ಚಾನ್ಸಲ್ 13.53. ಅಂಚನೆ ನಮ್ಮೊಟ್ಟಿಗೆ ಇನ್ನಿತ ಕಮ್ಲಗೆ ಬಂಗಾರದ ರೂಪಡು ಸಹಾಯ ಮಲ್ಪುನಂಚಿನ ಹಿರಿಯರಾಯನ ಸುಬ್ಬಣ್ಣ ಶೆಟ್ಟರ್ ಗುಂಡಿಯಾರ್ ಅರೆಗೆ ಸಂತೋಷ್ ಶೆಟ್ಟರ್ ಕೊನೆರಟ್ಟು ಮೇರೆ ಶಾಲ್ ಪಾಡದೆ ಸ್ವಾಗತ ಮಲ್ಪ ಸಂತೋಷ್ ನಾರಾಯಣ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ನಂಬರ್ 9 ಕಾಡಬೆಟ್ಟು ಅಂತರ ಸಂತೋಷ್ ನಾರಾಯಣ ಶೆಟ್ಟರ್ನ ನಾಯರದಲ್ಲಿ ಚಾನ್ಸ್ ಇರಲು ಇರ ಕರೆಕ್ಟ್ ಬರಂದು ಪುನಃ 13:40. ಹಲೋ ಓ ಇತಿಹಾಸ ಪ್ರಸಿದ್ಧ ವೀರವಿಕ್ರಮ ಜೋಡುಕರೆ ಕಂಬಳಕೂಟಡು ಅವು ಇರಲು ಕುಸಾಲ್ಗಳು ಪರುಪಾಡೊಂದು ವಿಭಾಗಡು 42 ಜೊತೆ ಕೂಟೋಡು ಪಾಲ್ಪಡೆದ ಸುರೋತ ಸರ್ತಿದ ಸಾಲ್ ಎಂಚ ವಾಲ್ಪಾಡಿ ಹಾಲಾದಿ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರೆಗ್ಲ ಅಳದಂಗಡಿ ರೂಪಲಾತ ಶ್ರೀಧರ್ ಕುಮಾರ್ ಎರಡನೇ ನಂಬರ್ ಇರಲಿಲ್ಲ. ಅಂಚನೆ ನಮ್ಮೊಟ್ಟಿಗೆ ಬೆಳ್ಳಿಪಾಡಿ ಕೈಪ ಮನೆತನದ ಆತ್ಮೀಯ ಸ್ನೇಹಿತರಾಯನಂಚಿನ ಯಶವಂತ್ ಭಂಡಾರಿ ಉಳಿಯ ನಮ್ಮೊಟ್ಟಿಗೆ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೆ. ಪ್ರದೀಪ್ ಪಾಣಿ ಮೇರೆ ಮೇರೆ ಅವರಿಗೆ ಶಾಲು ಪಾಡದೆ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಮಿಯಾರ್ ಬೋರ್ಕಟ್ಟೆ ಕಟ್ಟಣಿಗೆ ವಸಂತಿ ಶಿಯಾನ್ ಶೆಟ್ರೆಗ್ಲ ಶೆಟ್ರ್ ಎರಡನೇ ನಂಬರ್ ಇರಲಿಲ್ಲ. ಬೆಳುವಾಯಿ ಅರಂತ ಬಿಟ್ಟು ಆನಂದ ಹೆಗಡೆ ಬೆಳುವಾಯಿ ಏನ್ ಬಿಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ಒಂದನೇ ನಂಬರ್ ಇರಲಿಲ್ಲ. ನಲ್ಲೂರು ಕಲತ್ರಪಾದೆ ದರ್ಕಾಸು ಮನೆ ಜಯ ಪೂಜಾರಿಗಳ ಶಿರವಕ್ಕಾನಟ್ಟು ಶಿವಾನಂದ ಬಡ್ಡು ಪೂಜಾರಿಗಳ ಅಳದಂಗಡಿ ರೂಪಲತಾ ಶ್ರೀಧರ್ ಕುಮಾರ್ ಒಂದನೇ ನಂಬರ್ ಇರಲಿಲ್ಲ. ಕನ್ನಡತಿಯಾರ ಕೃಷ್ಣ ಶೆಟ್ರಿಗಳ ಬೆಳುವಾಯಿ ನಡಿಗುಡ್ಡೆ ಶೇಷಪ್ಪ ಗುರುಪ್ರಸಾದ್ ಇರಲಿಲ್ಲ. ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮ ದೇಜು ಪೂಜಾರಿನ ಒಂದನೇ ನಂಬರ್ ಇರಲಿಲ್ಲ. ಬೆಳೆಯೂರು ಮೇಗಿನ ಮನೆ ದಿವಾಕರ ಗಣಪಂಡಾರನ ಒಂದನೇ ನಂಬರ್ ಇರಲಿಲ್ಲ. ನಿಂಜೂರು ಪುಷ್ಪ ನಿವಾಸ ನಿರೀಕ್ಷಾ ಗುರುರಾಜ್ ಕುಮಾರ್ ರೇಗ್ಲ ನೀರ್ಕಜ ಹೊಸಮನೆ ಅಶ್ರಫ್ ಸಾಹೇಬ್ ಇರಲಿಲ್ಲ. ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯುವ ಬಾಂಧವ್ಯನ ಎರಡನೇ ನಂಬರ್ ಇರಲಿಲ್ಲ. ಬೆಳ್ತಂಗಡಿ ಅಜ್ಜಿನಡ್ಕ ಪಪ್ಪು ಶಹೀಂ ಶಯಾನ್ ರೇಗ್ಲ. ಮಿಯಾರ್ ಬೋರ್ಕಟ್ಟೆ ಕಟ್ಟಣಿಗೆ ವಸಂತಿ ಶಿಯಾನ್ ಶೆಟ್ಟರ್ ಒಂದನೇ ನಂಬರ್ ಇರಲಿಲ್ಲ. ಪರಂಗಿಪೇಟೆ ಕಿದೆಬೆಟ್ಟು ಧನುಷ್ ಧರ್ಮಣ್ಣ ಮಡಿವಾಳ ರೇಗ್ಲ. ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮ ದೇಜು ಪೂಜಾರ್ನ ಎರಡನೇ ನಂಬರ್ ಇರಲಿಲ್ಲ. ಮೂಡಬಿದ್ರಿ ಹೊಸಬೆಟ್ಟು ಬಾವ ವಿತೇಶ್ ರಮೇಶ್ ಶೆಟ್ರಿಗ್ಲ. ವಾಮಜೂರು ಬಂಡಂತಿಲ ಧರಣಿ ಮನೆ ದೈವಿಕ್ ಧ್ರುವನ್ ಪೂಜಾರ್ರಿಗ್ಲ. ದರೆಗುಡ್ಡೆ ಪುಣಗೆದಡಿ ಮೆಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸರ್ನ ಎರಡನೇ ನಂಬರ್ ಇರಲಿಲ್ಲ. ಮೂಡಬಿದ್ರಿ ಕೋಟೆ ಬಾಗಿಲು ಸಂಜೀವಿನಿ ಸೂರಜ್ ಸಾಲಿಯನ್ರ ಒಂದನೇ ನಂಬರ್ ಇರಲಿಲ್ಲ. ಮುನ್ಕೂರು ಬಂಡ್ರೊಟ್ಟು ಧನಂಜಯ ಪೂಜಾರ್ರಿಗ್ಲ. ಅಳದಂಗಡಿ ಸಿಂಚನ ರವಿಕುಮಾರ್ ರೇಗ್ಲ. ಪಣಂಗಡಿ ತುಂಬೆದೊಟ್ಟು ನಮನ್ ರಾಜ್ ಜೈನ್ ರೇಗ್ಲ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ಇಲ್ಲ ದಿನೇಶ್ ಭಂಡಾರ್ ರೇಗ್ಲ. ವೇಣೂರು ನೀರಪಲ್ಕೆ ಲಕ್ಷ್ಮಣ್ ಶೈಲೇಶ್ ಕುಲಾಲ್ ರೇಗ್ಲ. ಕಡಬ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣ ಮಸಾಲೆ ರೇಗ್ಲ. ಪುಚ್ಚೇರಿ ರಾಮಬೈಲ್ ದಿವಂಗತ ವಿಲ್ಫ್ರೆಡ್ ಡಿಕುನ್ನೆ ರೇಗ್ಲ. ಶ್ರೀ ಕ್ಷೇತ್ರ ಪೂಜ್ಯದ ವ್ಯವಸ್ಥಾಪನಾ ಸಮಿತಿಯ ಗುರಿಕಾರರು ಶ್ರೀ ರತ್ನಕುಮಾರ್ ಚೌಟ್ರು ಜೊತೆಯಾತೆರೆ ಹೊಕ್ಕಾಡಿಗೋಳಿ ಬೈಲಬರಿ ಸರೋಜಿನಿ ಧರ್ಣ ಪೂಜಾರಿ ರೇಗ್ಲ. ಬಿಳಿಯೂರು ಮೈಗಿನ ಮನೆ ದಿವಾಕರ್ ಗಣಪಂಡಾರ ಎರಡನೇ ನಂಬರ್ ಇರಲಿಲ್ಲ. ದರೆಗುಡ್ಡೆ ಪುಣಗಿದಡಿ ಮೆಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸರ್ ಒಂದನೇ ನಂಬರ್ ಇರಲಿಲ್ಲ. ಸತೀಶ್ ಪೂಜಾರಿ ಅಳಕೆ ಕಡಬ ಅಂಗಡಿ ಮನೆ ಜಗದೀಶ್ ರೇಗ್ಲ. ವೇಣೂರು ಗುಂಡೂರು ದಬ್ಬೆ ಪುನೀತ್ ಪೂರ್ಣಿತ್ ಪೂರ್ಣೇಶ್ ಕುಮಾರ್ ರೇಗ್ಲ. ನಂಬರ್ 22 ನಂಬರ್ 22 ಏರು. ವೇಣೂರು ವೇಣೂರು ಕಣಜಕೋಡಿ ಕಣಜಕೋಡಿ ಆರ್ಯನ್ ಆದ್ ಸಾಲಿಯಾನ್ ರೇಗ್ಲ. ಸಾಲಿಯಾನ್ರ 15 19 ಮಿಜಾರೋ ಶತ್ಪುರ ಮುಂಡಾಡಿ ಅಣ್ಣಿ ಶೆಟ್ರಿಗ್ಲ. ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯುವ ಬಾಂಧವರು ಒಂದಿನ ನಂಬರ್ ಇರಲಿಲ್ಲ. ದಯವಿದು 47 ಜೊತೆ ಇರಲಿ ಯಜಮಾನರನಗಳು. ಶ್ರೀ ಕ್ಷೇತ್ರ ಪೂಜ್ಯದ ವ್ಯವಸ್ಥಾಪನಾ ಸಮಿತಿಯ ಗುರಿಕಾರರು ರತ್ನಕುಮಾರ್ ಎದುಕೊನ್ನೊಡೊಂದು ವಿನಯ ಮಲ್ತದೊಲ್ಲೆ. ನಂಬರ್ 26 ಅಂಚನೆ ಸಂಘಬೆಟ್ಟು ಗ್ರಾಮ ಪಂಚಾಯತ್ದ ನಿಕಟಪೂರ್ವ ಗುರಿಕಾರ್ಲು ಸತೀಶ್ ಪೂಜಾರಿ ಮೆರೆಗ್ ಶಾಲದ ಮಾನಾದಿಗದ ಪುಟ್ಟಗು ಮೋಕೆಡ್ ಎದುಕೊನ್ನೊಡೊಂದು ರಾಜೇಶ್ ಮೇರಡ ವಿನಯ ಮಲ್ತದೊಲ್ಲೆ. ಬರ್ತಾರೆ ಶಿರ್ಲಾಲು ಬೆಟ್ಟುಕಂಬಳ ಪ್ರದ್ವಿತ್ ಪದ್ಮಪ್ರಸಾದ್ ಜೈನರ ಒಂದನೇ ನಂಬರ್ದ ನಾವರದಲ್ಲಿ ಭಾಗದ ಚಾನ್ಸರ್ ಶಿರ್ಲಾಲು ಬೆಟ್ಟುಕಂಬಳ ಪ್ರದ್ವಿತ್ ಪದ್ಮಪ್ರಸಾದ್ ಜೈನರ ಒಂದನೇ ನಂಬರ್ದ ನಾರದಲ್ಲಿ ಚಾನ್ಸರ್ 12.55. ಮಾನ್ಯ ಶಾಸಕರೇ ಶಾರದಾ ಸತೀಶ್ ನಾವರದಲ್ಲಿ ಭಾಗದ ಚಾನ್ಸರ್ ವೀರಕರೆಡ್ತಾರ ಅರಳು ಹೊಸಬೆಟ್ಟು ಗೊತ್ತು ಶ್ರೀಮತಿ ಶಾಂಭವಿ ಬಾಲಕೃಷ್ಣ ಮಾರ್ತರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸಲ್ಲಿ ವಿಕ್ರಮ ಕರೆಡ್ತಾರ. ಮಾತೆರೆಲ್ಲ ನಮಸ್ಕಾರ. ಶ್ರೀ ಮಹಿಷ ಸಮಿತಿ ಇತಿಹಾಸ ಪ್ರಸಿದ್ಧ ವೀರ ವಿಕ್ರಮ ಜೋಡುಕರೆ ಕಂಬಳಗೆ ಎಡ್ಡೆಪ್ಪನು ಬಯಕೊಂದು ಈ ಒಂಜಿ ಇತಿಹಾಸ ಪ್ರಸಿದ್ಧ ಕಂಬಳ ಹಲವಾರು ವರ್ಷ ಹೊಡೆದು ಬಾರೊಂಜಿ ಪೊರ್ಲ ಕಂಟ್ರೆ ನಡತೊಂದಿತ್ತಾನೆ. ಈ ಸರ್ತಿಲ್ಲ ಯಾನ್ ಏಪಲ ರಾತ್ರಿ ಬರೊಂದಿತ್ತೆ, ಈ ಸರ್ತಿ ಒಂಜಿ ಪಗೆಲ್ಡು ಬತ್ತು ಪೋಯಿ ಮಾಡದು ಬೇಗ ಬೈದ. ಈ ಕಂಬಳದ ಗುರುಕಾರ ಲಕ್ಷ್ಮೀ ಶೆಟ್ರಿಗೆ ನಮಸ್ಕಾರ ಮಲ್ತೊಂದು, ಅಂಚನೆ ಗೌರವ ಗುರುಕಾರ ಏನ ಸಂಜೀವಣ್ಣೆ ಬರ್ತಾರೆ, ಅಂಚನೆ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸಲರ್ ಪ್ರವೀಣ್ ಜೆ ಶೆಟ್ರೆ, ಪೇಜಾವರ ಚಿಕ್ಕಪರಾರಿ ಮಂಜಯ ರೈಕುಲು ಶಾರದಾ ಸತೀಶ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸಲರ್ ಆನಂದ ಪೂಜಾರಿ, ಪ್ರಭಾಕರ್ ಹುಲಿಮೇರು 12.17. ಅರಳ ಹೊಸಬೆಟ್ಟು ಗೊತ್ತು ಶ್ರೀಮತಿ ಶಾಂಭವಿ ಬಾಲಕೃಷ್ಣ ಮಾರ್ಕರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸಲರ್ ಅರಳ ಹೊಸಬೆಟ್ಟು ಗೊತ್ತು ಶ್ರೀಮತಿ ಶಾಂಭವಿ ಬಾಲಕೃಷ್ಣ ಮಾರ್ಕರ್ ಸಮಿತಿದ ಪ್ರತಿವರಿಯಾಗಲ ನಮಸ್ಕಾರ ಮಲ್ತೊಂದು 13.75 13.75. ಹಿರೇಬೆಟ್ಟು ಹರ್ಷಿತ್ ಜನಪದ ಕ್ರೀಡೆ ಕಂಬಳ ಒಂದು ಉರಿಯೋಡು ನೇನ ನಮ್ಮ ಮಾತ ತೂದು ಶಿಲ್ಲಾಲ ಬೆಟ್ಟು ಕಂಬಳ ಪ್ರದ್ಯುತ್ ಪದ್ಮಪ್ರಸಾದ್ ಕೋಲ ವಿಕ್ರಮ ಕರಗಲಿ ಗಿಡ ಯಕ್ಷಗಾನ ಒಂದೇ ರೀತಿಡು ತುಳುನಾಡದ ಒಂಜಿ ಜನಪದ ಕ್ರೀಡೆ ಕಂಬಳ. ಇನ್ನು ಒಡೆಮುಟ್ಟ ಕೆಂಡ ತುಳುನಾಡು ಇತಿಹಾಸ ಪ್ರಸಿದ್ಧವಾಯಿನ ಅನೇಕ ಕಂಬಳಲುಲ್ಲ. ಬಹುಶಃ ಕರಿಣ ವರ್ಷ ರಾಜಧಾನಿ ಈ ಒಂಜಿ ಕಂಬಳನ ಅರಮನೆ ಮೈದಾನ ಆಯೋಜನೆ ಮಾಡ್ತದೆ. ಹಳ್ಳಿದ ಕಂಬಳನ ಪೇಂಟೆಗೆ ಬ್ಯಾಂಗ್ಳೂರ್ದಂಚಿನ ರಾಜಧಾನಿ ಕೊನೆಯರು. ಇನಿ ಕಂಬಳ ದಿನೋಡ್ದು ದಿನ ಒಂದು ಬಾರಿ ಹೆಚ್ಚು ಹೆಚ್ಚು ಪ್ರಖ್ಯಾತಿಗೆ ಬರ್ಪಣ ಕಮ್ಮಿ ಒಂದಿಜ್ಜಿ. ಅಂಚಾದಿ ಕ್ರೀಡೆಯನ್ನು ಒರಿಪುನ ಅಗತ್ಯ ಉಂಡು. ಇನಿ ಕೃಷಿ ಬದುಕಡು ವಿಶೇಷವಾದ ನಂಗೆ ಮಾತೆರೆಗಳೊಂಜಿ ಆಯಾಮವನ್ನು ಕೊರನಂಚಿನ ಒಂಜಿ ಕ್ರೀಡೆ ಅಂತ ನಾವು ಕಂಬಳ. ಎಂಗೆಲ್ಲ ಮೂಡಬಿದ್ರದ ಕೋಟಿ ಚೆನ್ನಯ್ಯ ಕಂಬಳ ಶಿರ್ಲಾಲು ಬೆಟ್ಟು ಕಂಬಳ ಪ್ರದ್ವಿತ್ ಪದ್ಮಪ್ರಸಾದ್ ಜೈನ್ ತಿಂಗಳು ದುಮ್ಮ ಆಂಡ್. ಇನಿ ಒಕ್ಕಾಡಿ ಕೋಳಿದ ಕಂಬಳ ಬಹುಶಃ ಏಪಲ ಸುರುಟ ಆಪಿನಿ ಈ ಸರ್ತಿ ನಡೂಟು 13.96 13.96 ಕಂಬಳ ಇತ್ತೆ ಪ್ರಾರಂಭ ಹೊಡೆದು ಕಡೆ ತಲೆ ಮುಗಿದ ನಡೆ ಮುಟ್ಟಲ್ಲ ಒವೇ ರೀತಿಯ ವಿಘ್ನದ ಅಂತೆ ಪೊರ್ಲುಡು ನಡಪಡೆ. ನಮ್ಮ ಮಾತೆಲ್ಲ ಈ ಕಂಬಳ ಕ್ರೀಡೆಯನ್ನು ತೂದು ಖುಷಿ ಪಡೆಕ ನಮ್ಮ ಎರ್ಲೆನ ಮಾತೆಲ್ಲ ಪೊರ್ಲುಡು ಕಂಬಳದ ಕರೆಕ್ಕೆ ಜಪಡಾದು ಮಾತ ನಮ್ಮ ಗೆಂದೊಡೊಂದು ಮನಪಿನ ಒಂಜಿ ಖುಷಿಟ್ಟು ಬೈದ ಅಂಡ ಗೆಂದು ನಡೆದಿಲ್ಲ ಕಂಬಳೋಡು ಭಾಗವಹಿಸಿನ ವಿಶೇಷವಾದ ಒಂಜಿ ಎಡ್ಡೆಪ್ಪು ಅಂಚಾದ ನಿಕ್ಲೆಗೆ ಮಾತೆರೆಗ್ಲ ಮೂಡುಬಿದ್ರೆ ಜನತೆದ ಪರವಾದ ಮೂಡುಬಿದ್ರೆ ಕೋಟಿ ಚೆನ್ನೈ ಕಂಬಳ ಸಮಿತಿಯ ಪರವಾದ ಯಾನ ಎಡ್ಡೆಪ್ಪುನ ಬಯಕದೆ ಶುಭಾಶಯನು ಪನಂದೆನ ಪಾತ್ರಗಳಂತವೆ ಸೋಲ್ಮೇಲ್. ಅಣ್ಣ ವೇಣರ್ ಪಿಂಕಿ ಪಿಂಕಿ ದಾಖಲೆ ಅಣ್ಣ ಒರಿ ಬಲೆ ಒಲ್ಲಾರೆ ಒಂಜಿ 10 ಸಾವಿರ ತಿಲಪಣಿಗೆ ಒರಲ್ ಬರ್ರ ಜಡೆಗೆ ವೇಣರ್ ಪಿಂಕಿ. ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸಲ್ಲಿ ವಿಕ್ರಮ ಕರೆಯುತ್ತಾ ಒಂದಿದೆ. ಅಣ್ಣ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಕೊಡೋರ ಬಾಕೆತ್ನಾಗಲಿ ತಲಮಲ್ ಪ್ರತಿಬಲಿ. ಅಣ್ಣ ಹೆಬ್ರಿ ಮಾಡಿಗೆ ಮನೆ ತಗಲಣ್ಣ ಚಾನ್ಸ್ ಕೊಡೋರ ಬಾಕಣ್ಣಗಲಿ ಬಲೆ. ಪ್ರೀತಿಯ ಕಂಬಳ ಅಭಿಮಾನಿಗಳೇ, ಇತಿಹಾಸ ಪ್ರಸಿದ್ಧವಾಗಿರ್ತಕ್ಕಂತಹ ಒಕ್ಕಾಡಿಗೋಳಿ ವೀರವಿಕ್ರಮ ಈ ಕಂಬಳ ಕೂಟಕ್ಕೆ ಅತ್ಯಂತ ಪ್ರೀತಿಯಿಂದ ಆತ್ಮೀಯತೆಯಿಂದ ಆಗಮಿಸಿರ್ತಕ್ಕಂಥವರು ಅಬಕಾರಿ ಇಲಾಖೆಯ ಜಾಯಿಂಟ್ ಕಮಿಷನರ್ ಆಗಿರ್ತಕ್ಕಂಥ ಗಿರೀಶ್ ಇವರು. ಇಂದಿನ ಈ ಸುಂದರವಾಗಿರ್ತಕ್ಕಂಥ ಕಾರ್ಯಕ್ರಮದ ಅತಿಥಿಗಳಾಗಿದ್ದೀರಿ. ತಮ್ಮ ನುಡಿಸುಮಗಳನ್ನು ಅರಳಿಸಬೇಕು ಅಂತ ತಮ್ಮನ್ನು ಅತ್ಯಂತ ಪ್ರೀತಿಯಿಂದ ಮಾತಿನ ಮಂಟಪಕ್ಕೆ ಆಹ್ವಾನಿಸ್ತಾ ಇದ್ದೇನೆ ಸರ್. ಮಹಿಷಾ ಮರ್ದಿನಿ ಕಂಬಳ ಸಮಿತಿಯ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ನಾಮದಲ್ಲಿ ವಿಭಾಗದ ಚಾನ್ಸಲರ್ ಅಧ್ಯಕ್ಷರಾದಂಥ ರಶ್ಮಿ ಶೆಟ್ಟಿ, ಉಡುಪಿ ಬೈಲೂರು ವೇದಿಕೆಯಲ್ಲಿರುವ ದಿಲೇಶ್ ಶೆಟ್ಟಿ, ಸದಾನಂದ ಕಂಬಳ ಪಿತಾಮಹ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟಣ ಕದಂಬ ಅವರು 12.96 12.96. ಬಹಳ ಖುಷಿ ಆಗ್ತಾ ಇದೆ. ಈ ದಿನ ನನ್ನ ಒಂದು ಕಂಬಳಕ್ಕೆ ಬರಬೇಕು ಅಂತ ರಶ್ಮಿ ಶೆಟ್ಟಿ ಅವರು ನನಗೆ ಒಂದು 2-3 ತಿಂಗಳಿಂದ ಹೇಳಿದರು. ಸೊ ಹಾಗಾಗಿ ನಮಗೆ ಇವತ್ತು ಸ್ವಲ್ಪ ಬ್ಯುಸಿ ಇದ್ರೂ ಯಾವುದೇ ಕಾರಣಕ್ಕೂ ಮಿಸ್ ಮಾಡಬಾರ್ದು ಅನ್ನೋ ಒಂದು ಇದರಲ್ಲಿ ಇಲ್ಲಿ ಬಂದು ನಾನು ಭಾಗವಹಿಸಿದ್ದೇನೆ. ನೋಡಿದ ತಕ್ಷಣ ಬಹಳ ಸುಂದರವಾಗಿ ಖುಷಿಯಾಗಿ ಆಗಂಥ ಒಂದು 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 ವೇದಿಕೆ ಆಗಲಿ, ಒಂದು ಕಂಬಳದ ಒಂದು ವ್ಯವಸ್ಥೆಯನ್ನು ತುಂಬ ಚೆನ್ನಾಗಿ ಕಲ್ಪಿಸಿದ್ದಾರೆ. ಸೊ ಈ ಕಂಬಳ ಅಂದರೆ ಏನು ಅಂತ ನಾನು ಸ್ವಲ್ಪ ತಿಳ್ಕೊಳಕ್ಕೆ ಹೋದೆ. ಬಟ್ ನನಗೆ ಇರುವ ಅಲ್ಪ ಇದರಲ್ಲಿ ನಾನು ಏನಂತ ಅನ್ಕೊಂಡೆ ಇದು ಕಂಪಕಲಾ ಅನ್ನೋ ಒಂದು ವರ್ಡಿಂದ ಕಂಪಳ ಅಂತ ಕಂಬಳ ಬಂದಿದೆ ಅನ್ನೋ ಒಂದು ಹಾಂ ಕಂಪಕಲಾ, ಗಂಪಕಲಾ, ಓಕೆ. ಸೊ ಅದೊಂದು ಒಂದು ಜಾಗ ಅಂತ ಇದೊಂದು 100 ವರ್ಷದಿಂದ ಬಂದಿರೋಂಥದ್ದು. ಈ ರೀತಿಯಾದ ಒಂದು ಈ ನಾವು ಈ ಮೈಸೂರು ಜೊತೆ ವಿಶ್ವವಿಖ್ಯಾತಿ ಅಂತ ಹೇಳ್ತೀವಿ. ಅದು ಒಂದು ಮೈಸೂರಿನಲ್ಲಿ ಒಂದು ಒಂದೇ ಒಂದು ನಡೆಯುವಂಥ ಫಂಕ್ಷನ್ನು. ನೀವು ಈ ಕಂಪಕಲಾ ಅಥವಾ ಕಂಬಳ ಮಾಡೋಂಥದ್ದು ಪ್ರತಿಯೊಂದು ಹಳ್ಳಿನಲ್ಲಿ ಆಗಲಿ, ಒಂದು ರೀಜನಲ್ಲಿ, ಒಂದು ತಾಲೂಕುಗಳಲ್ಲಿ ಇಷ್ಟೊಂದು ಕಾರ್ಯಕ್ರಮ ನಡೀತಿರೋದು ನನ್ನ ಪ್ರಕಾರ ಅದು ಇದೂ ಸಹ ಒಂದು ವಿಶ್ವವಿಖ್ಯಾತ ಮಟ್ಟದಲ್ಲಿ ಇರುವಂಥ ಒಂದು ಫಂಕ್ಷನ್ನು. ಸೊ ಇದು ಯಾವುದು ಕೋಸ್ಟಲ್ ಏರಿಯಾದಲ್ಲಿ ಮಾತ್ರ ಎಲ್ಲ ಎಂಜಾಯ್ ಮಾಡ್ತಾ ಇದ್ರು, ಅದು ಎಷ್ಟು ಹೊರಗಡೆ ಗೊತ್ತಿರ್ತಿರ್ಲಿಲ್ಲ. ಈಗ ಒಂದು ಮೂವಿ ಬಂತು ಯಾವುದು ಕಾಂತಾರ ಅಂತ, ಅದು ಬಂದಾಗ ಸ್ವಲ್ಪ ಎಲ್ಲರಿಗೂ ಚೆನ್ನಾಗಿ ಗೊತ್ತು ಆಗಿ ವಿಶ್ವವಿಖ್ಯಾತ ಆಗಿದೆ. ಇನ್ನೂ ಹೆಚ್ಚಿಗೆ ಹಿಂದಿಂದ ಏನು ಅಂತ ಅನಲೈಸ್ ಮನೋರಂಜನಾ ಕಾರ್ಯಕ್ರಮ ಇದು ಆಕ್ಚುಲಿ. ಎರಡನೇದು ಸಾಂಸ್ಕೃತಿಕವಾಗಿ ವೇಷಭೂಷಣಗಳಿಗೆ ಇದು ಅಲಂಕಾರ ಮಾಡುವಂಥದ್ದು ಅಥವಾ ನೀವುಗಳೆಲ್ಲ ಡ್ರೆಸ್ ಹಾಕೊಳ್ಳುವಂಥದ್ದು. ಮತ್ತೆ ಇದರಲ್ಲಿ ಯಾವುದೇ ಜಾತಿ ಭೇದ ಭಾವ ಇಲ್ಲ, ಎಲ್ಲ ಬೆಂಗಳೂರಲ್ಲಿ ಆದಾಗ ಸುಮ್ಮನೆ ನನ್ನ ಪಕ್ಕದಲ್ಲಿ ನಾನು ಯಾವುದೋ ಒಂದು ಯಾವುದೋ ವರ್ಗ ಸೇರಿರ್ಬೋದು ಮಾಡಿದಾಗ ಎಲ್ಲಾ ವರ್ಗದವರು ಸೇರಂತದ್ದು, ಯಾವ ಧರ್ಮ ಇಲ್ದೇನೆ ಇದು ನಿಜವಾಗ್ಲೂ ಇದು ನಮ್ದು ಏನ್ ಹೇಳ್ತಾರೆ, ಇದು ನಮ್ಮ ಒಂದು ಸಾಂಸ್ಕೃತಿಕವಾಗಿ ಇದು ಒಂದು ಒಳ್ಳೆ ಒಂದು ಸೊಸೈಟಿಯಲ್ಲಿ ಒಂದು ಒಂದು ಒಳ್ಳೆ ಬೆಳವಣಿಗೆ ಇದು. ಸೊ ಇನ್ನೊಂದು ಧಾರ್ಮಿಕವಾಗಿ ಇದಕ್ಕೆ ಏನು ವಿಶೇಷತೆ ಅಂತ ಅಂದ್ಕೊಂಡಾಗ ನಾವು ನೇಚರ್ನಲ್ಲಿ ಇರೋಂಥವ್ರು, ನಾವು ಒಂದು ನಾವು ಒಂದು ನಮ್ಮ ಜಾನುವಾರುಗಳು, ಪ್ರಾಣಿ ಪಕ್ಷಿಗಳು ಇದ್ರ ಜೊತೆ ನಾವು ಒಂದು ಜೀವನವನ್ನು ನಡೆಸೋಂಥವ್ರು ನಾವು ಮಾನವರು. ಇದನ್ನೆಲ್ಲ ನಾವು ಚೆನ್ನಾಗಿ ನೋಡ್ಕೊತಿದ್ದೀವಿ ಅನ್ನೋದಕ್ಕೆ ಒಂದು ಧನ್ಯತಾ ಮನೋಭಾವವನ್ನು ಒಂದು ನಾವು ಅರ್ಪಿಸೋವಂಥದ್ದು ದೇವತೆಗಳಿಗೆ. ಸೊ ಆ ಒಂದು ಇದರಲ್ಲಿ ಬಂದಿರೋ ಅಂಥದ್ದು ಇದು ಒಂದು ಸಿಂಬಾಲಿಕ್ ಅಂತ ಹೇಳ್ತೀವಿ. ಸಾಂಕೇತಿಕವಾಗಿ ದೈವತೆಗಳಿಗೆ ಕೃತಜ್ಞೆ ಅರ್ಪಿಸೋಂಥದ್ದು ಈ ಥರ ಕೋಣಗಳನ್ನು ಓಡಿಸಿ ಇದು ಮಾಡುವಂಥದ್ದು. ಹಿಂದೆ ಇದು ಯಾವುದು ಕಾಂಪಿಟೇಷನ್ ರೀತಿಯಲ್ಲಿ ಇರಲಿಲ್ಲ, ಅಂದರೆ ಎಲ್ಲರಿಗೂ ಅವಕಾಶ ಕೊಟ್ಟು ಎಲ್ಲರೂ ಓಡಿಸಿ ಒಂದು ಖುಷಿ ಪಡೋಂಥ ಒಂದು ವಿಷಯ ಅಂತ ಇರ್ತಿತ್ತು. ಹಿಂದೆ ಬಾಳೆಹಣ್ಣು, ಆಮೇಲೆ ಇದು ಎಳ್ನೀರು ಎಲ್ಲ ಕೊಡ್ತಿದ್ರಂತೆ, ಕಾಯಿ ಎಲ್ಲ ಎಲ್ಲರಿಗೂ. ಸೊ ಪ್ರೈಸಸ್ ಏನು ಕೊಡ್ತಿರ್ಲಿಲ್ಲ. ಇವಾಗ ಸ್ವಲ್ಪ ಪ್ರೈಸ್ ಎಲ್ಲ ಯಾಕೆ ಕೊಡ್ತಾ ಇದ್ದಾರೆ ಅಂದರೆ ತುಂಬ ಸ್ವಲ್ಪ ಕೆಲವರು ಕಷ್ಟಪಟ್ಟಿರ್ತಾರೆ, ಸ್ವಲ್ಪ ಖುಷಿ ಆಗಲಿ ಅಂತ. ಸೊ ಪ್ರೈಸ್ ಯಾರಿಗೂ ಫಸ್ಟು ಸೆಕೆಂಡು ಅಂತಲ್ಲ, ಎಲ್ಲರಿಗೂ ಪ್ರೈಸ್ ಇದೆ, ಎಲ್ಲರೂ ಖುಷಿಯಾಗಿ ಮಾರಿರ್ತಾರೆ. ಒಂದ್ಸತಿ ಇಲ್ಲಿ ಫಸ್ಟ್ ಬರ್ಬೋದು, ಸೆಕೆಂಡ್ ಬರ್ಬೋದು, ಅಥವಾ ಫ್ಯೂ ಕೆಲವು ಸೆಕೆಂಡ್ಸ್ಗಳಲ್ಲಿ ಇನ್ನೊಂದು ಕಡೆ ಬರುತ್ತೆ ಅವರಿಗೆ. ಬಟ್ ಇಲ್ಲಿ ಯಾರು ನಾನು ನೋಡ್ದಂಗೆ ಭಾಗವಹಿಸಕ್ಕೆ ಮಾತ್ರ ಅವರು ಖುಷಿ ಪಡ್ತಾರೆ ಹೊರತು ಪ್ರೈಸ್ಗೋಸ್ಕರ ಯಾರೂ, ನನಗೆ ಗೊತ್ತಿರಂಗೆ ಪ್ರೈಸ್ಗೋಸ್ಕರ ಯಾರು ಪಾರ್ಟಿಸಿಪೇಟ್ ಮಾಡಿ. ಹೆಬ್ರಿ ಬಾಡಿಗೆ ಮನೆ ದಿಲೀಪ್ ಶಿವರಾಮ ಹೆಗಡೆಯನ್ನ ನವರದಲ್ಲಿ ಚಾನ್ಸ್ ಅಲ್ಲಿ ವಿಕ್ರಮ ಕರೆಡ್ತಾರ. ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ನವರದಲ್ಲಿ ಚಾನ್ಸ್ ಅಲ್ಲಿ ವಿಕ್ರಮ ವೀರ ಕರೆಡ್ತಾರ. ರಶ್ಮಿತ್ ಶೆಟ್ಟಿ ಒಬ್ಬರೇ ಮಾಡ್ಲಿಕ್ಕೆ ಆಗೋದಿಲ್ಲ, ಏನು ಹೇಳಿ, ಅಲ್ಲಿ ಅವ್ರ ಜೊತೆ ಎಲ್ಲರೂ ಸೇರ್ಕೊಂಡಿರ್ತಾರೆ, ಅವ್ರ ಊರಾಗ್ಲಿ ಅವ್ರ ಫ್ರೆಂಡ್ಸ್ ಆಗಲಿ ಎಲ್ಲರೂ ಸೇರ್ಕೊಂಡು ಮಾಡಿರ್ತಾರೆ, ಎಲ್ಲರೂ ಸೇರಿ ಮಾಡಿರೋಂಥ ಇದು ಫಂಕ್ಷನ್ನು. ಲಕ್ಷ್ಮೀ ಶೆಟ್ಟಿ ಅವ್ರ ನೇತೃತ್ವ ಅವರ ಒಂದು ಮುಖಂಡದಲ್ಲಿ ಆಗಿರುತ್ತೆ. ಪ್ಲಸ್ ಇದರಲ್ಲಿ ಏನಾಗುತ್ತೆ ಅಂದರೆ ಬರೀ ನಾವು ಬರೀ ನೋಡೋಕ್ಕಷ್ಟೇ ಇದು ಮಾಡ್ತೀವಿ, ಇದರಲ್ಲಿ ಸಾಕಿರ್ತಾರೆ ಒಂದೊಂದು ಕೋಣಗಳನ್ನ ತಿಂಗಳಿಗೆ 2-2.5 ಲಕ್ಷ. ನಮಗೆ ಅಂದರೆ ನಾನು ಅದನ್ನು ಡಿಸ್ಕ್ರಿಮಿನೇಷನ್ ಮಾಡಬಾರ್ದು, ಯಾರು 2-2.5 ಲಕ್ಷ ಹಂಗೆ ಖರ್ಚು ಮಾಡೋದಿಲ್ಲ ಸುಮ್ಮನೆ ಒಂದು ಕೋಣಗಳಿಗೆ Valpady ಹಾಲಾದೆ ಕಂಬಳ Louis Lawrence ಸಲ್ದಾನ್ರನ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ ವೀರ ಕರೆಟ್ ಬರೊಂದು ಪಡ ವಾಲ್ಪಾಡಿ ಹಾಲಾಜೆ ಇದೆಲ್ಲ ಒಂದು ಸ್ಪೋರ್ಟ್ಸ್ ಆಕ್ಟಿವಿಟಿ 12.11 ನಮ್ಮ 12.1 ಜನರೇಷನ್ಸ್ಗೆ ಇದೊಂದು double one. Inspiration ಕೊಡುವಂತ ಒಂದು ಇದು ಫಿಟ್ನೆಸ್. ನಾವು ಬರೀ ಅವ್ರು ಓಡೋದು ಮಾತ್ರ ಅಲ್ಲ, ನಾವು ನೋಡ್ತಿರ್ಬೇಕಾದ್ರೆ ನಮಗೂ ಒಂಥರ ನಾವು ಫಿಟ್ ಆಗಿರ್ಬೇಕು, ನಾವು ಹಿಂಗೆ ಓಡಬೇಕು ಅಂತ ಸ್ವಲ್ಪ ಮೋಟಿವೇಶನ್. ಆರಂಭೋಡಿ ಸಿದ್ದಕಟ್ಟೆ ಭಾಸ್ಕರಾಚಾರ್ಯನ ನಾಮದಲ್ಲಿ ಚಾನ್ಸರ್ ವೀರ ಕರೆಕ್ಟ್. ಒಳ್ಳೆ ಕಾರ್ಯಕ್ರಮಗಳು ಇದು ವಿಶ್ವವಿಖ್ಯಾತಿ ಆಗ್ಲಿ ಅಂತ ನಾನು ಮತ್ತೆ ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ ಹೆಗಡೆ ನಾಮದಲ್ಲಿ ವಿಭಾಗದ ಚಾನ್ಸರ್ ವಿಕ್ರಮ ಕರೆಕ್ಟ್. ಅವರು ಕೆಲವೊಂದು ಹೇಳ್ತಾ ಇದ್ರು, ಇದೆಲ್ಲ ಅಕಾಡೆಮಿ ರೂಪದಲ್ಲಿ ಇನ್ನೂ ಹೆಚ್ಚಿನ ರೀತಿಯಲ್ಲಿ ಆಗೋದಿಲ್ಲ ಅಂತ. ಸೊ ಕಂಬಳದ ಯುವ ತೀರ್ಪುಗಾರ ಅಂತ ನಾನು ಅವ್ರಿಗೆ ಇತ ವಿದ್ಯಾರ್ಥಿಯ ಒಂದು ಜೊತೆಗೆ ಈ ಕಂಬಳನ ಸುಧಾರಿಕೆ ಮಲ್ಪರ ಕಂಬಳ ಕೊಟ್ಟು ಭಾಗವಹಿಸುತ್ತಿದ್ದಾರೆ. ನಾನು ನಮ್ಮ ಸ್ಟಾಫ್ ಹತ್ರ ಮಾತಾಡ್ತಾ ಇದ್ದೆ. ಕಟ್ಟೆಬದು ಪುಣ್ಯದಡಿ ಪ್ರಖ್ಯಾತ ಭಂಡಾರ ಬರ್ತಾರಂತೆ ಈ ಕಂಬಳ ಕೂಟದ ಆಗಮಿಸಿದ್ದಾರೆ. ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾಗಿ, ಕಂಬಳ ಕೂಟದ ವ್ಯವಸ್ಥಾಪಕರ ಪರವಾಗಿ ಆತ್ಮೀಯವಾದ ಸ್ವಾಗತ. ಕರ್ನಾಟಕ ಹೋದಾಗ ಸುಮ್ಮನೆ ಒಬ್ಬ ರಷ್ಯಾ ಒಂದು ಸಿಕ್ಕಿದ್ದ, ಇಲ್ಲಿ ಏನ್ ನೋಡ್ಲಿಕ್ಕಿದೆ ಅಂತ ಹೇಳಿದೆ, ಕಂಬಳ ಆರಂಭೋಡಿ ಸಿದ್ದಕಟ್ಟೆ ಭಾಸ್ಕರಾಚಾರ್ಯನ ನಾಮದಲ್ಲಿ ವಿಭಾಗದ ಚಾನ್ಸರ್ ಬಂದು ಫುಲ್ ಎಲ್ಲ ವಿಡಿಯೋ ರೆಕಾರ್ಡ್ ಮಾಡಿ ಅರಂಬೋಡಿ ಸಿದ್ದಕಟ್ಟೆ ಭಾಸ್ಕರಾಚಾರ್ಯ. ಸೊ ಒಂದು ಈ ರೀತಿ ಆದಾಗ ನಿಮ್ಗೆ ವಿಶ್ವವಿಖ್ಯಾತಿ ಆದಾಗ ಎಲ್ಲ ಟೂರಿಸಮ್ಸ್ಗೂ ಅದು ಒಂದು ಅನುಕೂಲ ಆಗುತ್ತೆ. 15.28 ಇದೆಲ್ಲ ಆಗ್ಲಿ ಅಂತ ನಾನು ದೇವರಲ್ಲಿ ಪ್ರಾರ್ಥಿಸ್ತಾ ಎಲ್ಲರಿಗೂ ಒಳ್ಳೇದಾಗ್ಲಿ. ಇದು ಇನ್ನು ಮುಂದೆ ಆಗ್ಲಿ ಅಂತ ಕರೆದಿದ್ದಕ್ಕೆ ರಶ್ಮಿ ಶೆಟ್ಟಿ, ದಿಲೇಶ್ ಶೆಟ್ಟಿ ಎಲ್ಲರಿಗೂ ನಾನು ಧನ್ಯವಾದ ಕೃತಜ್ಞತೆ ತಿಳಿಸ್ತೀನಿ. ಅಣ್ಣ ಬಲದಲ್ಲಿ ಆಗಲಿ ಕಡತಾರತ್ನಕ್ಕೆ ಬಲೆ ಬಲೆ ಫೋನ್ ಸರ್. ತುಳುನಾಡಿನ ಇದೊಂದು ಜನಪದ ಕ್ರೀಡೆ ಮಾತ್ರ ಅಲ್ಲ, ಇದೊಂದು ನಮ್ಮ ಸಂಸ್ಕೃತಿಯ ಭಾಗವೂ ಹೌದು, ಆರಾಧನೆಯ ಭಾಗವೂ ಹೌದು. ಈ ಮಣ್ಣನ್ನು ಆರಾಧಿಸುವುದರ ಜೊತೆಗೆ ಭಾವನಾತ್ಮಕವಾದಂತಹ ಸಂಬಂಧವನ್ನ ಬೆಸೆಯುವಂತಹ ಕಂಬಳವನ್ನ ನೋಡಿ ಆನಂದಿಸಿ ಅತ್ಯಂತ ಪ್ರೀತಿಯ ಮಾತುಗಳನ್ನು ಆಡಿರ್ತಕ್ಕಂಥ ಗಿರೀಶ್ ಸರ್ ಇವರಿಗೆ ಅತ್ಯಂತ ಪ್ರೀತಿಯ ವಂದನೆಗಳು. ಅದರ ಜೊತೆಗೆ ಕಂಬಳಶ್ರೀ ಅನ್ನುವಂತಹ ಕಂಬಳ ಓಟಗಾರ ಶ್ರೀನಿವಾಸ್ ಗೌಡರ ಯಶೋಗಾಥೆಯ ಪುಸ್ತಕವನ್ನ ಅವರಿಗೆ ನೆನಪಿನ ಕಾಣಿಕೆಯಾಗಿ ನೀಡ್ತಾ ಇದ್ದೇವೆ. ಬಹುಶಃ ಈ ಕಂಬಳ ಕ್ಷೇತ್ರದಲ್ಲಿ ಸಾಧನೆಗೈದಂತಹ ಸಾಧಕನ ಬದುಕಿನ ಯಶೋಗಾಥೆಯನ್ನ ತಿಳಿಸುವಂತಹ ಪ್ರೇಮಶ್ರೀ ಕಲ್ಲಬಿಟ್ಟು ಇವರು ಬರೆದಂತಹ ಕಂಬಳಶ್ರೀ ಪುಸ್ತಕವನ್ನ ನೀಡ್ತಾ ಇದ್ದೇವೆ. ವಂದನೆಗಳು ಸರ್ ತಮಗೆ. ಗೊತ್ತಾರೆ ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ ಹೆಗಡರ್ನ ನಾಮದಲ್ಲಿ ಚಾನ್ಸ್ ಇರಲು. ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡರ್ನ ನಾಮದಲ್ಲಿ ವಿಭಾಗದ ಚಾನ್ಸರ್ 11.90 11.90. ಅದಕ್ಕೆ ಚಾನ್ಸ್ ಬಗ್ಗಿನತೆ ಚಾನ್ಸ್ ಬರಬಾಗಿ ಚಾನ್ಸ್ ಬಗ್ಗಿನ ಕರಗಾಲಿ ಅಣ್ಣ ಬಲ್ಲದಲ್ಲಿ ಭಾಗದಾಗಲಿ ಬಲೆ ಬಲ್ಲದಲ್ಲಿ ಭಾಗದಾಗಲಣ್ಣ ಬಲೆ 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 ಬಲೆ. ಈ ಭಾಗದಲ್ಲಿ ಮಂಜೋಟಿ ಜೊತೆ ಬರೋಡು ಅಣ್ಣ ಬಲ್ಲದಲ್ಲಿ ಇರನೆ ಯಜಮಾನರ ನಕಲು ದಯದೈದು ಗಮನಿಸಲೆ ಇರನೆ ಕಡೆದು ಕರಕ ಚಪ್ಪರ ತಯಾರಾದ ಬರೋಡು ಸುಮಾರು ಪೊರ್ತುದು ಮುಲೆತ್ತು ಬಂತ ಪಂತ ಬುಡುತ್ನಾಥ ಸಮಯಾವಕಾಶ ಕೊರ್ತ ಕೊರ್ತ. ಈ ಪೊರ್ತುಡು ಕರ ಕಾಲಿ ದೀಪುನ ನಿಗ್ಲೆಗಳ ಪೊರ್ಲತ್ತು ಎಂಕ್ಲೆಗಳ ಎಡ್ಡೆತ್ತು ತೂಪುನಕ್ಲೆಗ್ಲ ಪೊರ್ಲತ್ತು ಪೊರ್ಲತ್ತು ಅಂಚ ಅದು ನಿಗಲ್ ಮಲ್ಲ ಸಹಕಾರ ಕೊರಡು. ನಲ್ಪತ್ತ ಎಡಮ ಜೊತೆ ಸಬ್ ಜೂನಿಯರ್ ವಿಭಾಗೋಡು ಇನಿ ಕರೆಕ್ ಜತ್ತದ ಚಾನ್ಸ್ ಮುಗಿದ್ರಿ. 30 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಿರಲು ಕರೆಕ್ ಜತ್ತದ ಚಾನ್ಸ್ ಮುಗಿದ್ರಿ. 72 ಜೊತೆ ಇರ್ಲನ ಭಾಗವಹಿಸ್ಕಿಡು ಈ ವರ್ಷದ ಇತಿಹಾಸ ಪ್ರಸಿದ್ಧವಾಯಿನ ಹೊಕ್ಕಾಡಿಗೊಳದ ವೀರ ವಿಕ್ರಮ ಜೂಡು ಕರೆ ಕಂಬಳ ಪ್ರಾರಂಭ ಆದ ಚಾನ್ಸ್ ಮುಗಿದ್ರಿ. ಬಲದ ಎಲ್ಲಿ ವಿಭಾಗದ ಎರ್ಲಿನ ಯಜಮಾನರುಗಳನ್ನ ದಯದೀದ ತಡಮಲ್ಪಂದೆ ಕಮಲಕೂಟದ ಮರ್ಯಾದಿದ ಪ್ರಕರಣಗಳೇನೆ ಕಮಲಕೂಟಕ್ಕೂ ಸಂಪ್ರದಾಯ ಪ್ರಕಾರ ಕರೆಕ್ ಜಪ್ಪಡ್ರೆ ತಯಾರಾದುಲ್ಲೇರಿ. ಈ ಪೊರ್ತುಗು ನಮ್ಮೊಟ್ಟುಗು ನಾಗೇಶ್ ಪೂಜಾರಿ ಹೊಕ್ಕಾಡಿ ನಮ್ಮ ಮೋಕ್ಯದ ಲೆಪ್ಪುಗು ಬಿಲಕರ್ದು ನಮ್ಮೊಟ್ಟುಗು ಜತೆಯಾತೇರಿ ಮೇರಣೆ ಸೇರಿದಿಂಚಿತ ನಮ್ಮ ಆತೇರ್ನಲ ಪರವಾದ ಮಹಿಷ ಮಾಡ್ತೀನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ಎದ್ದು ಕೊನೊಂದುಲ್ಲ. ಮೇರೆಗೆ ನಂದಕುಮಾರ್ ಮೇರು ಶಾಲದ ಮಾನಾದಿಗೆನೆ ಪಾಡದ ಬಾರಿ ಮೋಕೆಡೆ ಎದ್ದು ಕೊನೊಡು ಪಣದೆ ಭಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ಒಂಜಿ ಕಂಬಳ ಕೂಟ ಓ ಒಂಜಿ ಜತೆಲ ಬತ್ತಜೀರು ದಾದ ಕತೆ ಒಂದು ಕತೆ ದಾದಂದು ಎರಡಕ್ಕೇನು ಅಕ್ಲೆಡನಕ್ಕೆ ನೋಡತಿ ಅಕ್ಲು ಎಲ್ಲ ತೋಜಿರತಿ ಅತ ಅಕ್ಲು ಮಂಜೊಟ್ಟಿ ಬತ್ತೆಟ್ಟ ನನದಾಗ್ಲು ಎಲ್ಲ ಇರಂದು ಅಂದು ಒಂಜಿ ಜತೆಲ ತೋಜಿರು ಅಕ್ಲ ಬನಿಯನ್ ತೋಜಿದುಂಡ್ಲ ಕೇಂದೊಲಿ ದಾನೆ ಬರ್ಪುಜರಣ್ಣ ಅಂದು ಅಂದ್ ನಮ್ಮ ಪಾತೆರ್ನ ಕೊಡಿಗಡೆ ಕೇನುಡಗ್ಲಿ ಆತ ಆ ಕೇನೆಟ್ ಹತ್ರ ಒಂಜಿ ಜತೆ ತಗುಲನ್ನ ಬತ್ತೆಡ್ಡ ಬಾಕಿ ತಗಲ ಅಂತ ಅಕಲ ಬೆರಿಯ ಬರುವೇರು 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 ಅಂಡ ಒಂಜಿ ದಾಲ ಲಕ್ಷಣ ತಾನೆ ಬಲ್ಲುದಲ್ಲಿ ಈ ಭಾಗದಲ್ಲಿ ಯಜಮಾನಗಳು ದಯದಿದ್ದಣ್ಣ ತಡಮಲ್ ಪುಡ್ಚಿ ಕರೆ ಕಾಲಿದ್ದೀನ ಹೊರ್ಲತ್ತು ಕರೆಕ್ಕೆ ಜಪ್ಪರೆ ಬಲಿ. ಏನಿತ್ತ ಈ ನಮ್ಮ ಕಂಬಳ ಕೂಟ ಗೇಲದ ಕೋಡಿಯತ್ತೊಡು ಅಂಡ ನಂಗೆ ಬೆತಬೇತ ರೀತಿಡ್ ಸಾಕಾರ ಆಪುಂಡು. ಐಟೆ ಒಂಜಿ ಮರ್ಗೇಲೆ ಎರ್ಲೆನ ಯಜಮಾನ್ರನಕಲು ನನೊಂಜಿ ಮರ್ಗೇಲ್ಡ್ ಜನಕ್ಲೇನೆ ಜನಕ್ಲೇಗ್ ವಾವಾ ಏರ್ಲು ಬೈದಡು ವಾವಾ ಯಜಮಾನರನಕುಲ್ಲೇರು ಏರೇರು ಇಡುಪು ನಕುಲ್ಲೇರು ಜನಕ್ಲೇಗ್ ಕ್ಷಣ ಕ್ಷಣದ ಮಾಹಿತಿನ ಕೊರ್ಪಿನಕುಲು ಅವು ತೀರ್ಪುಗಾರನಕುಲು ಆದಿಪ್ಪು ಅತ್ತಂಡ ಅಲ್ಪ ಇತ್ತು ನಂಚುತನ ತಂಡ ಆದಿಪ್ಪು ಅವೇಡ್ ತುಂಬು ಸಬ್ ಜೂನಿಯರ್ ವಿಭಾಗಗಳು ಕರ ನಿರ್ಣಯ ಮಲ್ಪರ ಮಿಜಾರ ಅಶ್ವತ್ಥಪುರ ತಗುಲ ವಿದ್ಯಾಪುರ ತೆಕ್ಕಾರ ತಗುಲು ಬತ್ತಿಜರಣ್ಣ ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯೋ ಬಾಂಧವ್ಯರ್ನ ಒಂಜಿ ನಂಬರ್ ಮಿಜಾರ ಅಶ್ವತ್ಥಪುರ ಮುಂಡಾಡಿ ಅಣ್ಣಿ ಶೆಟ್ರು ಕರ ನಿರ್ಣಯ ಮಲ್ಪರೆ ಬರಡು ಬತ್ತಾರ ಬತ್ತೇರಿಗೆ. ಈ ಪೊರ್ತುಗು ನಮ್ಮೊಟ್ಟುಗು ಧರ್ಮಸ್ಥಳ ಗ್ರಾಮ ಪಂಚಾಯತ್ ಮಾಜಿ ಗುರಿಕಾರ್ಲು, ಭಾರತೀಯ ಜನತಾ ಪಾರ್ಟಿದ ಗ್ರಾಮದ ಮಾಜಿ ಗುರಿಕಾರ್ಲು, ಸಿ ಎ ಬ್ಯಾಂಕ್ದ ಮಾಜಿ ಗುರಿಕಾರ್ಲು ಹರಿದಾಸ್ ಗಾಂಭೀರ್ ಸವನಾಲು ನಮ್ಮೊಟ್ಟುಗು ಜತೆಯಾತೇರು ಮೋಕೆದ ಲೆಪ್ಪುಗು ಬೆಲೆ ಕೊಡ್ದು ನಮ್ಮೊಟ್ಟುಗು ವೇದಿಕೆಡುಲ್ಲೇರು. ಮೇರೆಗೆ ರಶ್ಮಿ ಶೆಟ್ಟಿ ನೋನಾಲ್ ಗುತ್ತು ಶಾಲದ ಮಾನಾದಿಗೆದ ಒಟ್ಟುಗು ಮೋಕೆಡ್ ಎದುಕೊನಡೊಂದು ಭಿನ್ನಯ ಮಲ್ತದಲ್ಲೇ. ಅಂಚನೆ ವರ್ಷ ದೇವಯ್ಯ ಮೈಸೂರು ಮುಕುಲ್ಲ ನಮ್ಮೊಟ್ಟುಗು ಉಪಸ್ಥಿತುಲ್ಲೇರು. ಮುಕುಲ್ನ ಉಪಸ್ಥಿತಿಯನ್ನ ಬಾರಿ ಮೋಕೆಡ್ ಗೌರವಿಸ ಒಂದು ದೇವಯ್ಯ ಮರೆಗೆ ಶಾಲದ ಮಾನಾದಿಗೆದ ಒಟ್ಟುಗು ಬಾರಿ ಮೋಕೆಡ್ ಈ ಪೊರ್ತುಗು ಎದುಕೊನದುಲ್ಲ. ಅಣ್ಣ ಬಲ್ಲದಲ್ಲಿ ಯಜಮಾನ್ರ ನಕ್ಲು ತೆದೀದ್ ಬಲೆನ ಬರಡು ಬರೋಡಿ ಈತ್ ಪೊರ್ತು ಕರೆ ಕಾಲಿದೀನ ಒಂದು ಪೊರ್ಲ ಬ್ಯಾಂಡ್ ದಾಗುಲ್ ತಯಾರಿಲ್ಲ ಇಲ್ಲರ ಇಜ್ಜರ ಒಂಚೂರು ಸುರುಮಲ್ಪುಲ ನಿಗಲು ಜಿಲ್ಲ ಕಾಲಿಪ್ಪುಂಡು ಬ್ಯಾಂಡ್ ದಾಗುಲು ಸುತ್ತ ಸುರುಮಲ್ಪೇರು ಅಣ್ಣ ಬಲ್ಲುದಲ್ಲಿ ಈ ಭಾಗದಲ್ಲಿ ಯಜಮಾನ್ರಾಗಲು ಅನವಶ್ಯಕವಾದ ನಿಕಲು ಕಂಬಳ ತಡಾಯಿ ನಾಯ್ಕ್ ನಿಕಲು ಹೊಣೆಗಾರ ರಾವಡ್ಚಿ ಇಂಕುಲು ಏಪಲ ಪನ್ಯೇನೆ ಪನಿಯರ್ ಲಾಪುಜಿ ಕಂಬಳ ಬತ್ತಿಬಕ್ಕ ಸ್ಪರ್ಧೆಗೆ ಬರುಡು, ಸ್ಪರ್ಧೆಗೆ ಬತ್ತಿಬಕ್ಕ ಪೊರ್ತುಗು ಸರಿಯಾದ ಬರು ಅತೆ ಅಂದ್ ಓ ಬತ್ತಜೇರ ಅಡ ಬಲದಲ್ಲಿ ಯಜಮಾನರ ನಕಲ ದಯದಿದ್ದು ಗಮನಿಸಲೆ ಕರಕ ಚಪ್ಪರ ತಯಾರಾದ ಬಲೆ ಪ್ರಖ್ಯಾತ ಆ ದಾನೆ ಬತ್ತಜೇರು ತಾನೆ ಬತ್ತಜೇರು ಎಂಚ ಬನ್ಪುನು ಎರಡಕ್ಕೆ ಏನು ಇತ್ತೆ ಅಕ್ಲೆನೇ ಲೆತ್ತಕ್ಕೆ ನೋಡಾತೆ ಲೆತ್ತಕ್ಕೆ ಅಂದ್ರೆ ಅಕ್ಲೆ ಎಲ್ಲ ಮುಲಿಜೇರು ಅತ ಒಂಜಿ ಬನಿಯಲ್ಲ ತೋಜ ಪಣದು ಪೋತೇರು ಕಟ್ಟುವ ಅಂದು ಕಟ್ಟುವ ಅಂದ ಪಣದು ಪೋದು ಒಂಜಿ ಗಂಟೆ ಕಟ್ಟೇರು ಕಟ್ಟೇರು ಅಂಡಲ ಅಡಲ ತಡಮಲ್ಪರೆ ಬಲ್ಲಿ ಅತ್ತ ತಡಮಲ್ತಂಡ ಕಂಬಳ ಕೂಟೋಡು ನಮ್ಮ ಶಿಸ್ತು ಎಂಚ ಪಾಲನೆ ಮಲ್ಪನು ಕಂಬಳನ ಕಾಲಿಕರ ತೂವರ ಈತ ಜನ ಮತ ಈ ದೊಂಬುಗ್ ಬತ್ತಿರತ್ತ ಅಂದ್ ಕಾರಿಕಾಲ ತೂವರ ಬುದ್ರತ್ತಗಳು ಕಂಬಳ ತೂವರ ಬೈದನಗಳು ನಮ್ಮ ಕುಡ್ಲದಾಗಲ ನೇರ ಪ್ರಸಾರ ಉಂಡು ಮೂಳು ನಮ್ಮ ಕುಡ್ಲದಾಗಲು ದಾದೇನು ತೋಜ ಜನಕ್ಲೆಗೆ ಅಂಚ ಆಪುಜೆವು ಅಣ್ಣ ಬಲ್ಲುದ ಎಲ್ಲೇ ವಿಭಾಗದ ಇರಲಿನ ಜಮಗಳು ದಯದಿದ್ದು ವಿನಂತಿ ಮಲ್ತೊಂದುಲ್ಲ ಕರೆ ಕಾಲಿದೀವರ ಆಪುಜಿ ಜಲ್ದಿ ಬರೋಡು ಕಡತಾರತ್ನಾಗಲು ರಡ್ಡಿ ಜಾತಿ ಅಲ್ಲ ಮಲ್ಲಜಿ ಬತ್ತದ ಕರೆಗೆ ಜಬ್ಬುಡುವ ಬಲ್ಲುದ ಎಲ್ಲೇ ವಿಭಾಗದ ಇರಲಿನ ಯಜಮಾನ್ರಾಗಲು ಬರೋಡು ಬಂಗಾಡಿ ಅಸ್ರಫ್ ಬರೋಡುಗೆ ಹುಡುಗ ಅಡೆಗ ಇತರೆಕಾ ಇತದೆ ಹೇಗಾರು ಗಿಡವರ ಉಂಡ ಅಂದು ಇರ್ಲಿ ಇಜ್ಜವಳು ಕರೆಕಾಲಿ ದಿಪ್ಪು ನೆಕ್ಕದ ಇಂದು ಹೊರ ಗಿಡ ಗಾಂಧ ದಿಪ್ಪು ಅಂಚ ಬ್ಯಾಂಡ್ ತಗೊಂಡು ಬಿಟ್ಟು ಜರ ಬರ ಸುರುಮಲ್ಪ ಇಂಜಿ ಸುರುಮಲ್ಪ ಅಂದ ಕಂಬಳಗ ಬರ್ಪುನ ಎಲ್ಲೆ ನಾಯರ ದಕ್ಕಲ್ನ ಕತೆ ಉಂಡತೆ ಅಂದು ಅವು ಎಂಚಾನ್ ಪಂಡ ಒಂಜಿ ಕಂಬಳ ಕ್ಷೇತ್ರಗ ಇನಿ ಮಲ್ಲಬಲ್ಲು ಮಲ್ಲನಾಯರಡು ಎರ್ಲು ಬಹುಮಾನ ಪಡೆವ ಅಂದ ಪಂಡ ಎಲ್ಲಿ ಹಿಡ್ದು ಪ್ರಾರಂಭ ಆತನ ಪ್ರಾರಂಭ ಆಪುನು ಐನು ತಯಾರು ಮಲ್ಪುನ ಅಂಚುತ್ತನ ಎರ್ಲೆನ ಯಜಮಾನ್ರ ನಕಲು ಒಂಜಾತ ಜನ ಉಲ್ಲೇರು ಅಂಗನವಾಡಿ ಶಾಲೆ ಇತ್ತು ಲೆಕ್ಕ ಅವು ಎಂಚ ಅಂಗನವಾಡಿ ಪ್ರಾರಂಭ ಮಾತ್ರ ಡಿಗ್ರಿ ಬೊಕ್ಕ ಕಾಲೇಜ್ ಬೊಕ್ಕ ದುಮ್ ದುಮ್ ಪೋಪಿನಿ ಅಂಚ ಅಂಚ ನಮ್ಮ ಒಂಜಾತ್ ಕಲ್ಪರೆ ಉಂಡು ಅಂಚೆನೆ ಅನುಭವ ಉಂಡಕ್ಲೆ ಅಂದ್ ಕಿಂಜಿರಿ ಇನಿ ಉಲೈದೇರು ಪಾರ್ಜಿಂಡ ಎಲ್ಲೆ ಮಾತದೇರು ನೊರ ಗಿಡದ ತೂಕ ನೆನರ ಬುಡ್ದು ತೂಕ ಇಂಚೆನೆ ಒಂಜಾತ್ ಪ್ರಯತ್ನ ಉಂಡತ್ತೆ ಆ ಪ್ರಯತ್ನ ಗೊರ ನಮ ಒಂಜಿ ಮಲ್ಲ ತಾಟಿ ಕೊರುಡಕ್ಲೆ ಕಿಂಜಿಡಿ ಬುದ್ಧಿ ಎದ್ದೆ ಕಲ್ಪಾಂಡ ಮಲ್ಲ ಬುದ್ಧಿ ಬತ್ತೀರಾ ಅಂದ್ ಒಂಜೇ ಜೊತೆ ಬತ್ತನಾ ಅಣ್ಣ ಬಾಕಿ ತಗಲ್ ಬಲೆ ಅಣ್ಣ ಬಲ್ಲುದ ಎಲ್ಲೇ ವಿಭಾಗದ ಇರ್ಲಿ ನಂಜ ಮಂಡಗುಲ್ ದಯದಿದ್ದು ಸಾಕಾರ ಕೊರಡು ಒಂಜಿ ಜೊತೆ ಮಾತ್ರ ಬತ್ತಿರು ಒಂಜಿ ಕರೆಕೆ ಜಪುಂಡ ಒಂಜಿ ಜೊತೆ ಅದು ಪೊರ್ಲಾಪುಜಿ ಒಂಜಿ ನಲೈನ್ ಜೊತೆ ಇರಲ್ಲ ಅಣ್ಣ ಒಟ್ಟುಗೆ ಜೊತೆ ನಾಯ್ಕ ಒಂಜಿ ಪೊರ್ಲಾಪುಂಡು ಏರೇರು ಕಡೆ ತಾರ ದಯದಿದ್ರೆ ಬಲೆ ಅಂದು ಒಂತ ದುಂಬುಲೊಂಡು ಬತ್ತನಗಲಿಗೆ ಮಂಜೊಟ್ಟಿ ಡಿಚ್ಚಿ ಬರ್ತು ಉಂತವರೆಲ್ಲ ಸಮಾಪುಜಿ ಲೆತ್ತಾರು ಬೊಕ್ಕ ಉಂತಾರು ಬಂಡ್ರೆ ಅಲ್ಲಿ ರವಿ ಅಣ್ಣೆ ಉಲ್ಲೇರಿ ಅಲ್ಲದ ಅಂಗಡಿ ರವಿಕುಮಾರನ ಆರೆ ಗಿಡ ಪರದ ಜೋಡು ಸುರುಕು ಬತ್ತು ಉಂತದಿರು ಇನಿ ಪರುಪಾಡನ್ನ ಎರಲನ ಸ್ಪರ್ಧೆ ಎಲ್ಲ ಉಂಟು 42 ಜೊತೆ ಉಲ್ಲ ಉಲ್ಲ ಒಂದು ಮಾತು ಎಂಚಿನ ಗೊತ್ತುಂಡು ಈ ಕಂಬಲದ ಒಂಜಿ ಎರ್ಲಿನ ಎರ್ಲೆನ ತಯಾರು ಮಲ್ಪುನ ವರ್ಗಗೊಂಜಿ ಬಲದಿಂಜಾವುನಂಚುತ್ತನ ಸ್ಪರ್ಧೆ ಬಲ್ಲುದ ಎಲ್ಲೆರ್ಲು ಕರಕೆ ಜತ್ತದ ಚಾನ್ಸ್ ಆಯಿನ ಬೆರಿಕ್ ಸಬ್ ಜೂನಿಯರ್ ವಿಭಾಗದ ಪರುಪಾಡನ ವಿಭಾಗದ ಎರ್ಲೆಗೆ ಸಾಲು ಅಣ್ಣ ಪರುಪಾಡನ ವಿಭಾಗದ ಎರ್ಲೆ ಯಜಮಾನ್ಗಳು ದಯದಿದ್ದು ಗಮನಿಸೋಡು ಇತ್ತೆ ಬಲ್ಲುದ ಎಲ್ಲೆ ವಿಭಾಗದ ಎರ್ಲು ಕರೆಗೆ ಜಪ್ಪೇರು ಕರೆಗೆ ಜತ್ತ ಚಾನ್ಸ್ ಮುಕ್ಕಿನ ಕೂಡ್ಲೆಗೆ ಪರುಪಾಡನ ವಿಭಾಗದ ಎರ್ಲೆನ 24 ಸಾಲು ದಯದಿದ್ದು ಸಬ್ ಜೂನಿಯರ್ ವಿಭಾಗದಾಗಲೇ ಚಾನ್ಸ್ ಬೆರಿಕ್ ಸಾಲುಗೆ ತಯಾರಾದ ಆ ತಾರೀಕು ಪೋಡು. ಬಲದ ಇಲ್ಲಿ ಆಗ್ಲಿ ತಯಾರಾದ ಬಲೆ ಬತ್ತೆರ ಯಾರಣ್ಣಲ್ಲ ಒಂದೇ ಜೊತೆನಾ? ಹೌದಾನೆ ಅಂಚ ಅಣ್ಣ ಬಲ್ಲುದ ಎಲ್ಲೆ ವಿಭಾಗದ ಎಲ್ಲೆನ ಜಮಾನ್ರಾಗಲು ದಯವಿಟ್ಟು ಗಮನಿಸೋಡು. ಒಂಜಿ ಜೊತೆ ಮಾತ್ರ ಎರಳು ಮಂಜುಟ್ರಿ ಬರ್ತಾರೆ, ಬಾಕಿದಾಗಿ ಬರೋಡು. ನಲ್ಪತ್ತ ಎಡ್ಮ ಜೊತೆ ಪರುಪಾಡನ ವಿಭಾಗಡು, 30 ಜೊತೆ ನಾವೆದ್ದ ಎಲ್ಲಿ ವಿಭಾಗಡು. ಈತನಟ 70 ಎಡ್ಮ ಜೊತೆ ಇರಲು ಹಿರಿಯ ವಿಭಾಗದ ಇರಲು ಕರೆಕೆ ಜೊತೆ ಚಾನ್ಸ್ ಮುಗಿದ್ಲು. ಬಲ್ಲದ ಎಲ್ಲಿ ವಿಭಾಗದ ಇರಲಿನ ಜಮಾನ್ರಾಗಲು ಕರೆಕೆ ಜಪ್ಪನ ಪಡ್ತು ಕಡತ್ತ ರದ್ದಾಗಲು ಕೂಡಲೇ ಮಂಜೋಡಿದರೆ ಬರಡು. ಹಲೋ ಬಂಗಾಡಿ ಹಸ್ರಪ್ಪೆ ಬತ್ತಿಜೇರಾ? ಬತ್ತಿಜೇರಂತ ಆರ್ನೂರದ ಕಮಲಪುರ ಮುಗಿದೆ ಅಂತು. ಅಣ್ಣ ಬಲ್ಲುದ ಎಲ್ಲ ಈ ಭಾಗದ ಎಲ್ಲ ಯಜಮಾನ್ರಾಗಲು ಬರ್ತಾರಾ? ಹಾ, 2 ಜನ ಬರ್ತಾರೆ ಹುಡುಗ. ಹಾ ಕಂಬಳ ಸಮಿತಿಗಳು ಹಿರಿಯ ಪ್ರಧಾನ ತೀರ್ಪುಗಾರರ ಏನಂಚಿನ ಎಡ್ತೂರು ರಾಜೀವ ಶೆಟ್ಟರಿಗೆ ಈ ಕಂಬಳಕೂಟದ ಗೌರವದ ಸಾಲದ ಮಾನದಿಗೆನೆ ಅಧ್ಯಕ್ಷರನ್ನ ರಶ್ಮಿತ್ ಶೆಟ್ಟರು ಅಭಿನಂದನ ಪೂರ್ವಕವಾದ ಪಡೆದುಕೊಳ್ಳಲು ಜವಾಬ್ದಾರಿದ ಸಾಲ್. ಸಂಗಪ್ಪಣ್ಣಗ ಹಿರಿಯ ಬರಹಗಾರರು ನಗರಿ ಶಂಕಪ್ ಶೆಟ್ಟರಿಗೆ ಗೌರವದ ಈ ವರ್ಷದ ಕಂಬಳಕೂಟದ ಗೌರವದ ಅಭಿಮಾನದ ಸಾಲನ್ನು ಅಧ್ಯಕ್ಷರು ಪಡೆದುಕೊಳ್ಳರು. ಶ್ರೀಧರಾಚಾರ್ಯರಿಗೆ ಸಾಣೂರು ಶ್ರೀಧರಾಚಾರ್ಯ ಬರಹಗಾರರ ಏನಂಚಿನ ಸಾಣೂರು ಶ್ರೀಧರಾಚಾರ್ಯರಿಗೆ ಗೌರವದ ಅಭಿಮಾನಡು ಸಾಲ್ ಪಡೆದುಕೊಳ್ಳರು ಅಧ್ಯಕ್ಷರು. ವಿಲಾಸ್ ಜೈನ್ರಿಗೆ ಸಾಲು. ಬಲೆ ಬ್ಯಾಂಡ್ ಇಪ್ಪಡೆ ಬಲೆ. ಇತಿಹಾಸ ಪ್ರಸಿದ್ಧವಾಯಿನ ಹೊಕ್ಕಾಡಿಗುಳಿದ ಶ್ರೀ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ವತಿ ನಡಪನಂಚಿನ ಶ್ರೀ ವೀರವಿಕ್ರಮ ಜೋಡುಕರೆ ಕಂಬಳ ಕೂಟಗ ಬಲ್ಲುದ ಎಲ್ಲೆ ವಿಭಾಗದ ಎರಲು ಕರೆಕ್ ಜಾತೊಂದುಲ್ಲರೆ ಬಲ್ಲುದ ಎಲ್ಲೆ ವಿಭಾಗದ ಎರಲು ಕರೆಕ್ ಜಾತೊಂದುಲ್ಲರೆ ಕಂಬಳ ಸಮಿತ ಮಾತ ಸದಸ್ಯರ ವಿಶೇಷವಾದ ಎರಲಿನಗಲಿನ ಗೌರವಡು ಎತ್ಕೊಂಡೊಂದುಲ್ಲರೆ. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಬಲ್ಲುದ ಎಲ್ಲೆ ವಿಭಾಗದ ಎರಲು ಕರೆಕ್ ಜಾತೊಂದುಲ್ಲ. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಬಲ್ಲುದ ಎಲ್ಲೆ ವಿಭಾಗದ ಎರಲು ಕಂಬಳ ಕ್ಷೇತ್ರಡು ಜೂನಿಯರ್ ವಿಭಾಗಡು ಅನೇಕ ಸಾಧನೆ ಮಲ್ತನ ನಾವಿರದ ಎಲ್ಲೆ ವಿಭಾಗ ಬಲ್ಲುದ ಎಲ್ಲೆ ವಿಭಾಗಡು ಬರೆಯತ್ತು ವರ್ಷ ಇರ್ಲಿನ ಘಟದ ಬಹುಮಾನ ಪಡೆದು ಬತ್ತನ ಇಲ್ಲದ ಯಜಮಾನನ ಎರಲು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜೊತೆಯರು. ವಿಶೇಷವಾದ ಹಿರಿಯ ಓಟಗಾರರು ಕರ್ನಾಟಕ ಕ್ರೀಡಾರತ್ನ ಪುರಸ್ಕೃತ ಜಿಲ್ಲಾ ಕಂಬಳ ಜಿಲ್ಲಾ ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿನ ಪಡೆಯಿನಾರು, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯಿನಾರು ಅಲದಂಗಡಿ ರವಿಕುಮಾರ್ ಈ ಕಂಬಳ ಕೂಟೋಡು ಪಾಲ್ಪಡೆಯೊಂದು ಆ ಏರ್ಲಿನ ಗಿಡಪ್ಪನ ಜೊತೆಟ್ಟಿನ ಕರೆಗೆ ಜೊತ್ತೊಂದುಳ್ಳೇರು. ಆಪತ್ ಬಾಂಧವ್ಯ ಓಟಗಾರರು ರವಿಕುಮಾರ್ ಅಲದಂಗಡಿ. ಅಲದಂಗಡಿ ರವಿಕುಮಾರ್ನ ಒಂಜಿ ಸಂದರ್ಭ ಇತ್ತು ಇಲ್ಲಾಡು ಪಿದಾಡಿಯಾಡ ಒಂಜಿ ಬಹುಮಾನ ಖಂಡಿತವಾದ್ಲ ಪತ್ತಾರು ರೂಪಾಯಿ ಅನ್ಪುನ ಒಂಜಿ ಸಂದರ್ಭ ಅಲದಂಗಡಿ ರವಿಕುಮಾರ್ ಇತ್ತು. ಅದಕ್ಕೆ ನೆನಪಿಪ್ಪಡವು ಇಲ್ಲಾಡು ಪಿದಾಡಿಯಾಡ ಒಂಜಿ ಬಹುಮಾನ 19 ರೂಪಾಯಿ ಇಲ್ಲಾಗಿಂದ ಪಂಡ್ ಬರುವಂತೀರು. ಆ ಕಾಲಗಟ್ಟೋಡು ಗಿಡತ್ತನಾರು ಅಲದಂಗಡಿ ರವಿಕುಮಾರ್ ಈ ಇರ್ಲೇನೆ ಒಟ್ಟುಗು ಕರೆಗೆ ಜತ್ತೊಂದುಳ್ಳೇರು. ಬಲೆ ವೇಣೂರು ನೀರ್ಪಲ್ಕೆ ಲಕ್ಷ್ಮಣ್ ಶೈಲಿ ಸ್ಕೂಲ್ ಆಲ್ರೇನ ವೇಣೂರು ನೀರಪಲ್ಕೆ ಲಕ್ಷ್ಮಣ್ ಶೈಲೇಶ್ ಲಕ್ಷ್ಮಣ್ ಕುಲಾಲ್ರೇನ ಬಲ್ಲುದ ಎಲ್ಲಿ ವಿಭಾಗದಿರ್ಲು. ಇನಿ ಕಂಬಳ ಕುಟ್ಟೋಡು ಬೇತೆ ಬೇತೆ ಪುದಾರಡೆ ಇರ್ಲೇನ ಗಿಡ ತಂದು ನಿರಂತರ ಕಂಬಳ ಕುಟ್ಟೋಡು ಪಾಲ್ ಪಡೆದಿಪ್ಪನ ಏರ್ಲೆನ ಯಜಮಾನ್ರು ವೇಣೂರು ನೀರಪಲ್ಕೆ ಲಕ್ಷ್ಮಣ ಶೈಲೇಶ್ ಕುಲಾಲ್ ನಿರ್ಲು ಕರೆಗೆ ಜತ್ತೊಂದ್ಲೇರು. ಐಕಳಪಟ್ಟೆ ಶಿನೋರ ರೋಷನ್ ಡಿಸೋಜರ್ನ ಬಲ್ಲದ ಎಲ್ಲೆ ವಿಭಾಗದಿರಲು. ಐಕಳಪಟ್ಟೆ ಶಿನೋರ ರೋಷನ್ ಡಿಸೋಜರ್ನ ಬಲ್ಲದ ಎಲ್ಲೆ ವಿಭಾಗದಿರಲು. ಕಿರಿಯ ವಿಭಾಗಡು ನಿರಂತರವಾದ ಇರ್ಲೇನು ಕಟ್ಟದ ಬಹುಮಾನ ಪಡೆದು ಬತ್ತಿನ ನಾವೆದ್ದ ಎಲ್ಲೆ ವಿಭಾಗಡು ಇರ್ಲೇನು ಕಟ್ಟದ ಕಮಲಕುಟ್ಟೋಡು ಪಾಲ್ ಪಡೆದಿಪ್ಪುನ ಇರ್ಲೇನು ಯಜಮಾನ್ರು ಐಕಳಪಟ್ಟೆ ಶಿನೋರ ರೋಷನ್ ಡಿಸೋಜರ್ನ ನಾವು ಬಲ್ಲದ ಎಲ್ಲೆ ವಿಭಾಗದಲ್ಲಿ ಕರೆಕ್ಟ್ ತಂದುಳ್ಳೇರು. ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ್ರು ಕ್ರೀಡಾರತ್ನ ಪುರಸ್ಕೃತರು ವೇಗದ ಓಟಗಾರರಿ ಕೇರಳನಟ್ಟು ಕರೆಗೆ ಜತ್ತಿದರು. ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಖರಿಯ ಪೂಜಾರಿನ ಬಲ್ಲುದ ಎಲ್ಲೆ ವಿಭಾಗದಿರಲು ಇಂಚಪ್ಪದ ದಿನಕ್ಲೆಡೆ ನಿರಂತರ ಬಹುಮಾನ ಪಡೆಯೊಂದು. ಇನ್ನು ಬೆಂಗಳೂರದ ಕಂಬ್ಲೂಡ್ಲ ಪಾಲ್ ಪಡೆದ ಬಹುಮಾನ ಪಡೆಯನಕಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಖರಿಯ ಪೂಜಾರಿನ ಬಲ್ಲುದ ಎಲ್ಲೆ ವಿಭಾಗದಿರಲು ಕರೆಗೆ ಜತ್ತೊಂದುಳ್ಳೇರು. ಬೈಂದೂರು ವಿವೇಕತ ವಿವೇಕ್ ಪೂಜಾರರು ನಕ್ರೆ ಗಿರೀಶರಿ ಈ ಎರ್ಲೆನೊಟ್ಟು ಕರೆಗೆ ಜತ್ತೊಂದು. ಒಟ್ಟುಡು ಅಳದಂಗಡಿ ಸತೀಶ್ ದೇವಾಡಿಗರು ಹಿರಿಯ ಓಟಗಾರರು ಈ ಎರ್ಲೆನೊಟ್ಟು ಕರೆಗೆ ಜತ್ತಿರು. ಅನುಭವಿ ಓಟಗಾರರಾದ ಕಮಲ ಕ್ಷೇತ್ರ ಸಾಧನೆ ಮಾಡ್ತಾನ ಅಲದಂಗಡಿ ಸತೀಶ್ ಪೂಜಾರ್ಲ ಈ ಎರ್ಲೆನೊಟ್ಟು ಕರೆಗೆ ಜತ್ತಿರು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಖರಿಯ ಪೂಜಾರಿನ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲೂ ಸ್ಪರ್ಧೆಗೆ ಜತ್ತಿರು. ಬಲೆ ಕಕ್ಕೆ ಬದವು ಕಕ್ಕೆ ಇಂದಿರಾ ಮಹಾಬಲ್ ರೈಕಲ್ನ ಬಲ್ಲದ ಎಲ್ಲಿ ವಿಭಾಗದರು. ಕಕ್ಕೆ ಬದವು ಕಕ್ಕೆ ಇಂದಿರಾ ಮಹಾಬಲ್ ರೈಕಲ್ನ ಬಲ್ಲದ ಇಲ್ಲಿ ವಿಭಾಗದಿರಲು. ಕಮಲ ಕ್ಷೇತ್ರದ ಕಕ್ಕೆ ಪದವದ ಕೊಡುಗೆ ಬಾರಿ ಮಲ್ಲ. ಕಕ್ಕೆ ಬದೌಡು ಕಂಬ್ಳಲುಂಡು ಗಿಡಪುನಗಲ ಉಲ್ಲೇರು ಎರ್ಲುಲ ಉಲ್ಲ ಬರಿಯಾತಿ ಜನ ಎರ್ಲಿನ ಯಜಮಾನರಗುಲ್ಲೇರು. ಅಂಚ ವಿಶೇಷವಾದ ಜೂನಿಯರ್ದ ವಿಭಾಗಡು ಕಕ್ಕೆ ಬದವು ಕಕ್ಯ ಬರಿಯಾತು ವರ್ಷ ಪಿರಾಕಡ್ದಿಂಚಿಲ ಎರ್ಲಿನ ಕಟ್ಟದ ಕಂಬಳ ಕ್ಷೇತ್ರಡು ಸಾಧನೆ ಮಲ್ತೊಂದು ಪಾಲ್ಪಡೆ ಒಂದು ಬಹುಮಾನ ಪಡೆದು ಬತ್ತಿನ ಎರ್ಲಿನ ಯಜಮಾನ್ರೆ ಕಕ್ಕೆ ಬದವು ಕಕ್ಯ ಇಂದಿರಾ ಮಹಾಬಲ್ ರೈಕಲ್ನ ಎರ್ಲು ಕರೆಕಿ ಜತ್ತೊಂದುಲ್ಲೇರು. ಕೆಲ್ಲಪುತ್ತಿಗೆ ಅಶ್ವತ್ಥಿರ್ ನಿತೇಶ್ ಪೂಜಾರನ ವೀಕ್ಷಕ ವಿವರಣಕರೊಂದು ಮಾತ ಕಮಲಗುಟ್ಟುಳ್ಳ ಪಾಲ್ಪಡೊಂದಿಪ್ಪನ ಕೆಲ್ಲಪುತ್ತಿಗೆ ಅಶ್ವಥ್ ಈ ಪೊರ್ತು ನಮ್ಮಡಪ್ಪ ಈ ವರ್ಷದ ಕಮಲಗುಟ್ಟೋಡು ಪಾಲ್ಪಡೊಂದಿಲ್ಲರೆ. ಅಶ್ವಥ್ ಕೆಲ್ಲಪುತ್ತಿಗೆ ಮೇರೆನೆ ಸಮಸ್ತ ಕಂಬಳ ಅಭಿಮಾನಿ ಪ್ರೇಕ್ಷಕರ ಪರವಾದ ಕಂಬಳ ಸಮಿತಿ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಕೊಯ್ಲ ಕುದ್ಮಾನಿ ನಮ್ಮ ಜವಣೀರ್ನ ಕೊಯ್ಲ ಕುದ್ಮಾನಿ ನಮ್ಮ ಜವಣೀರ್ನ ಬಲ್ಲುವೆಲ್ಲಿ ವಿಭಾಗದಲ್ಲೂ ಕರೆಕ್ಟ್ ಜತ್ತೊಂದುಲ್ಲೇರು. ಬಲೆ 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 ಜತ್ತಿರು ತಡಮನ್ಪರ ಉಂಡ ಬಲೆ. ನಮ್ಮ ಜವಣಿರು ಯುವ ಬಾಂಧವರು ಮಿತ್ರ ಮಂಡಳಿ ಇಂಚ ಪೂರ ಬಹುಶಃ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರದ್ದು ಪ್ರಾರಂಭ ಆಯಿನ ಒಂಜಿ ಸಂಘಟನೆ. ಇನಿ ಕಂಬಳ ಕ್ಷೇತ್ರಡು ಒಂಜಾತು ಜನ ಜವಣಿರು ಸೇರೊಂದು ಎರ್ಲಿನ ಕಟ್ಟದ ಕಂಬಳ ಕೂಟೋಡು ಪಾಲ್ಪಡುವಂತಿನ ಸಂಪ್ರದಾಯ ಅಂಚ ಕೊಯ್ಲ ಕುದ್ಮಾನಿ ನಮ್ಮ ಜವಣಿರನ್ನ ಎರ್ಲು ಇನಿ ಬಲ್ಲುದ ಎಲ್ಲಿ ವಿಭಾಗಡು ಕರೆಕ್ ಜತ್ತೊಂದುಲ್ಲೇರು. ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರನ ಬಲ್ಲುದ ಎಲ್ಲಿ ವಿಭಾಗದರ್ಲು ಕಡಂದಲೆ ಮುಡಾಯಿ ಬೆಟ್ಟು ಕಾಳು ಪಾಣಾರು ಪಂಡ ಕಂಬಳ ಕ್ಷೇತ್ರಡೊಂಜಿ ಪಿರಾಕದ ಪುದರ್ ಮಲ್ಲ ಸಾಧನದ ಪುದರ್ ಎರ್ಲೆನ ಸಾಂಕದ ಜೂನಿಯರ್ ವಿಭಾಗದ ಎರ್ಲೆನ ತಯಾರು ಮಲ್ತನ ಅಂಚಿನ ಒಂಜಿ ಮಲ್ಲ ಪುದರ್ ಇತ್ತು ನಾವು ಕಡಂದಲೆ ಮುಡಾಯಿ ಬೆಟ್ಟು ಅಂಚಿನ ಆರ್ನ ಅಂದ್ ಇಲ್ಲಾಡಿ ಎರು ಗಿಡಪ್ಪು ನಗಲ ಉಲ್ಲೇರು ಎರು ಸಾಂಕು ನಗಲ ಉಲ್ಲೇರು ಎರು ಮಾದವಡಪ್ಪು ನಗಲ ಉಲ್ಲೇರು ಅಂಚಿನ ಕೌಟುಂಬಿಕ ಹಿನ್ನೆಲೆ ಇಪ್ಪುನ ಎರ್ಲೆನ ಯಜಮಾನರು ಕಡಂದಲೆ ಮುಡಾಯಿ ಬೆಟ್ಟು ವಿಶ್ವನಾಥ ಕಾಳು ಪಾಣೇರಿನಿ ಶಿವರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣೇರನ ಪುದಾರಡು ಬಲ್ಲದ ಎಲ್ಲೇ ವಿಭಾಗದಲ್ಲಿ ಕರೆಗೆ ಓ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣೇರನ ಬಲ್ಲದ ಎಲ್ಲೇ ವಿಭಾಗದಲ್ಲಿ ಸರಿ ಬಂದ್ಬಿಡ್ಲಿ ಜತ್ತಿರು ತಡಮಲ್ ಪರೀಕ್ಷೆ ಜನ ಅವಿಜಿ ಅವಿಜಿ ಬರ್ನಕ ತಡ ಅದೇ ಬರ್ನಕ ತಡ ಆತಂಡೆ ಬುಡ್ನಕ ತಡ ಇಜ್ಜಿ ಬರ್ತಾರೆ. ವೇಣೂರು ನೀರಲ್ಕೆದ ಬಲದ ಎಲ್ಲೆರ್ಲು ವೇಣೂರು ನೀರಪಲ್ಕೆ ಲಕ್ಷ್ಮಣ್ ಶೈಲಿ ಸ್ಕೂಲ್ ಆಲ್ರೇನ ವಿಕ್ರಮ ಕರಟ ಬಿತ್ತಮ ಜತ್ತಿಯರ್ಲು. ಸಬ್ ಜೂನಿಯರ್ ವಿಭಾಗದ ಎರ್ಲಿನ ಯಜಮಾನಗಳು ದಯದಿದ್ದು ಗಮನಿಸೋಡು. ಬಲ್ಲುದ ಎಲ್ಲೆ ವಿಭಾಗದ ಎರ್ಲಿನ ಚಾನ್ಸ್ ಬೆರಕಿ ನಿಗ್ಲೆ ಸಾಲು ವಿಭಾಗದ ಎರ್ಲಿನ ಯಜಮಾನರು ಸಾಲಿಗೆ ತಾರದಿಪ್ಪೋಡು. ಗಟ್ಟಿ ಮತ್ತೊಂದು ಬಲೆ ಅಣ್ಣ ಏರ್ ಬಾಕಿ ಇಲ್ಲಾರ ಬಲೆ ಬತ್ತೆ ರಾಹುಲ್ ಬಲ್ಲುದ ಇಲ್ಲಿ ಬಗಡು ಕರಕಿ ಜಪ್ಪರೆ ಬಾಕಿ ಇತ್ನಾಗಲು ದಯದಿ ತಳಮಲ್ಪಂದೆ ಬರುಡನ್ನ ನಿಗಲು ಪೊರ್ಲುದ ಸಹಕಾರ ಕೊರಡು 7 ಜೊತೆ ಇರಲಿ ತನಟ ಕರಕಿ ಜೊತೆ ಬರ್ತಾರೆ. ಐಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ ಬಲದ ಎಲ್ಲಿಯ ಜತ್ತಿರ್ಲು ಐಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನ ಬಲದ ಎಲ್ಲಿ ವಿಭಾಗದ ಇರಲು ಐಕಳ ಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನ 42 ಜೊತೆ ಪರುಪಾಡನ ವಿಭಾಗದೋಡು 30 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗಡು ಬಲ್ಲುದ ಎಲ್ಲಿ ವಿಭಾಗಡು ಇತ್ತು 7 ಜೊತೆ. ಬಲೆ ಇಲಿಯೂರು ಮಹಾವಿಷ್ಣು ಮೂರ್ತಿ ಪ್ರಸನ್ನ ಸಿಯಾನ್ ಕೋಟ್ಯಾಂಡನ ಬಲ್ಲದ ಇಲ್ಲಿ ವಿಭಾಗದಲ್ಲೂ ಇಲಿಯೂರು ಮಹಾವಿಷ್ಣುಮೂರ್ತಿ ಪ್ರಸನ್ನ ಸಿಯಾನ್ ಕೋಟ್ಯಾಂಡನ ಬಲ್ಲದ ಎಲ್ಲಿ ವಿಭಾಗದಲ್ಲೂ ಕರೆಕ್ಟ್ ಜತ್ತೊಂದುಲ್ಲೇರು. ಅಡೆ ತಡಮಲ್ಪ ರೇಂಜಿ ಜತಿಯರು. ಹಲೋ ಓ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲೂ ಕರೆಕ್ಟ್ ಜತ್ತ ಮಿತ್ ಬತ್ನಾಗಲು ತಡಮಲ್ಪ ಅಂದೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪುಚಾರಣ ಬಲ್ಲದ ಇಲ್ಲಿ ವಿಭಾಗದ ಜಂತಿಯರ್ಲು ಸುರತ್ಕಲ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಖರಿಯ ಪೂಜಾರನ ಅಣ್ಣ ಜತ್ತಿಯರು ಗಿಡ ಕಾಂತವರ ಬಾರಾಡಬೇಡು ನಿಹಾಲ್ ಜಯಸ್ ಬಲ್ಲಾಳನ ಕಾಂತವರ ಬಾರಾಡಬೇಡು ನಿಹಾಲ್ ಜಯಸ್ ಬಲ್ಲಾಳನ ಬಲ್ಲದ ಎಲ್ಲಿ ವಿಭಾಗದಲ್ಲೂ ಜಿಲ್ಲೆಡ ನಡಪನೊಂದು ಅತ್ಯಂತ ಶಿಸ್ತುಬದ್ಧ ಕಂಬಳಕೂಟದ ಯಜಮಾನರು ವಿಶೇಷವಾದ ಎಂಕಲ್ನ ತೀರ್ಪುಗಾರರು ಏನ ಸುಧೀಶ್ ಕುಮಾರ್ ಅರಿಗೇರ್ನ ಎತ್ತೊತ್ತೋಡು ಕಾಂತವರ ಬಾರಾಡಬೇಡು ನಿಹಾಲ್ ಜಯಸ್ ಬಲ್ಲಾಳನ ಬಲ್ಲದ ಇಲ್ಲಿ ವಿಭಾಗದಲ್ಲೂ ಕರಕ ಜತ್ತಿರ್ ಕಮಲ ಕ್ಷೇತ್ರ ನಿರಂತರ ಇರ್ಲನ್ ಕಟ್ಟದು ಕಮಲ ಪಾಲ್ ಪಡೆದು ಬಹುಮಾನ ಪಡೆದು ಬರ್ತನ ಇಲ್ಲದ ಯಜಮಾನ್ರು ಕಾಂತಾರ ಬಾರಾಡಬೇಡು ನಿಹಾಲ್ ಜಯೇಶ್ ಬಲ್ಲಾಳನ ಬಲ್ಲದ ಇಲ್ಲ ಎಲ್ಲ ವಿಭಾಗದಲ್ಲೂ ಕರೆಕ್ಟ್ ತಂದುಲರು ಮರೋಡಿ ಶ್ರೀಧರ್ ಈ ಎರ್ಲನಟ್ಟು ಕರೆಕ್ ಜತ್ತದ ಎರ್ಲನ್ ಗಿಡಪ್ಪನ ಓಟಗಾರರು ಕಡಂದಲ ಬಟ್ಟಿಮಾರು ನಿಖಿಲ್ ಭವಿಷ್ ಕುಮಾರನ ಕಡಂದಲ ಬಟ್ಟಿಮಾರು ನಿಖಿಲ್ ಭವಿಷ್ ಕುಮಾರನ ಬಲದ ಎಲ್ಲಿ ವಿಭಾಗದಲ್ಲೂ ಕಡಂದಲೆ ಬೊಟ್ಟಿಬಾರು ನಿಖಿಲ್ ಭವಿಷ್ ಕುಮಾರನ ಕಡಂದಲೆ ಬೊಟ್ಟಿಮಾರು ಬೊಟ್ಟಿಮಾರು ಕಂಬಳ ಸೇತುವಡ ಮಲ್ಲ ಪುದಾರುಂಡು ಒಂಜಿ ಎರುತ ಪುದಾರಡ ಆ ಊರ್ದ ಪುದಾರದ ಮಲ್ಲ ಕೀರ್ತಿ ಬೈದನ್ ಖಂಡಿತವಾದಲ್ಲ ಆಯ್ತು ಒಟ್ಟುಗು ಕಡಂದಲೆಡ್ಲ ಬಾರಿಯಾತ ಜನ ಎರ್ಲೆನ್ ಗಿಡಪ್ಪುನಾಗುಲು ಮಾದಾಬುಡುಪುನಾಗುಲು ಅಂಚನೆ ಎರ್ಲೆನ್ ಯಜಮಾನ್ರುಲ್ಲೇರು ಕಡಂದಲೆ ಬೋರ್ತಾರೆ ಕಕ್ಕೆಪದವು ಕಕ್ಯ ಇಂದಿರಾ ಭವಾನಿ ರೈಕಲ್ನ ಬಲದ ಇಲ್ಲೇ ಜತ್ತಿರ್ಲು ಕಡಂದಲೆ ಭವನೀಶ್ ಇನಿ ಎರ್ಲೆನೆ ಗಿಡಪ್ಪನ ಓಟಗಾರರು ಕಡಂದಲೆ ಬಟ್ಟಿಮಾರು ನಿಖಿಲ್ ಭವಿಷ್ ಕುಮಾರನ ವೀರ ವಿಕ್ರಮ ನಮ್ಮ ಕಂಬಳಕೂಟಗೆ ಪ್ರತಿ ವರ್ಷಲ ಸಂಪೂರ್ಣ ಸಹಕಾರನ ಕೊರ್ಪಿನಂಚಿತ್ತಿನ ಟಿ ಎಸ್ ಎನ್ ಇಂಡಸ್ಟ್ರೀಸ್ the ಮೇಲ್ವಿಚಾರಕರು ರಾಕೇಶ್ ಚೌಟ ನಮ್ಮೊಟ್ಟಿಗೂ ಜೊತೆಯಾತೀರಿ. ಮೇರೆಗೆ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಸೇರ್ದಿ ಚಿತ್ರ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಬಾರಿ ಮೋಕೆಡೆ ಇಪ್ಪಡ್ತುಗು ಎದ್ದುಕೊನೊಂದುಲ್ಲ. ಮೇರೆಗೆ ರಶ್ಮಿ ಶೆಟ್ರ್ ಶಾಲದ ಮಾನಾದಿಗದ ಒಟ್ಟುಗು ಮೋಕೆಡೆ ಎದ್ದುಕೊನೊಂದು ವಿನಯ ಮಲ್ತೊಂದುಲ್ಲೆ. ಕೊಯ್ಲ ಕುತ್ಮಾಣಿ ನಮ್ಮ ಜವಣರ್ನ ಬಲ್ಲುದಲ್ಲಿ ವಿಭಾಗದಲ್ಲೂ ಅಂಚನೆ ರಾಜಯೋಗ ಸರಪಾಡಿದ ಯಜಮಾನಿಯರು ಧನಂಜಯ್ ಶೆಟ್ಟಿ ನಮ್ಮೊಟ್ಟಿಗೂ ಜೊತೆಯಾತೀರಿ. ಮೆರೆಲ್ಲ ಸೇರ್ದಿ ಚಿತ್ರ ಮಾತೆರ್ನಲ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ಎದ್ದುಕೊನೊಂದುಲ್ಲ. ಬೆರಣೆ ಪ್ರಭಾಕರ್ ಉಳಿಮೇರು ಶಾಲದ ಮಾನಾದಿಗಿದ್ದ ಒಟ್ಟುಗು ಮೋಕೆಡೆ ಎದ್ದುಕೊನೊಂದು ಭಿನ್ನ ಮಲ್ತೊಂದುಲ್ಲೆ. ಅಂಚನೆ ಈ ವರ್ಷದ ನಮ್ಮ ಕಂಬಳಕೂಟಗೆ ಮಲ್ಲ ಮಟ್ಟದ ಸಹಕಾರಣ ಕೊರನಂಚಿತನ ಕಾರಿಂಜ ಕೊಂಬೇಲು ಗುತ್ತು ಪುರುಷೋತ್ತಮ ಪೂಜಾರ್ಲು ಮೋಕೆದ ಲೆಪ್ಪು ಬೆಲೆ ಕೊಡ್ತು ನಮ್ಮೊಟ್ಟಿಗೂ ಜೊತೆಯಾತೀರಿ. ಬೆರೆಗ್ಲ ಸೇರ್ದಿಚ್ಚಿದ ಮಾತೆರ್ನಲ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬರೀ ಮೋಕೆಡೆ ಎದ್ದುಕೊನೊಂದುಲ್ಲ. ಶಮಿತಾಪುರ ಮೇರೆ ಶಾಲದ ಮಾನಾದಿಗದ ಒಟ್ಟುಗು ಪುರುಷೋತ್ತಮ ಪೂಜಾರ್ಲೇನ ಮೋಕೆಡೆ ಎದ್ದುಕೊನೊಂದು ಒಂದು ವಿನಯ ಮಲ್ತೊಂದುಲ್ಲೆ. ಏಳೂರು ನೀರಪಲ್ಕೆ ಲಕ್ಷ್ಮಣ್ ಶೈಲೇಶ್ ಕುಲಾಲ್ರೇನ ಐಕಳಪಟ್ಟ ಸಿನೋರ ಶಿವರೂರು ಕುಟ್ಟಿಕಲ್ಲು ಕೀರ್ತನ ರಾಜೇಶ್ ಪಾಣಾರನ ಬಲದ ಇಲ್ಲೇ ಚತ್ತಿರ್ಲು ಕರೆಕ್ಟ್ ತಯಾರ ಒಂದುಲ್ಲೆ. ಅಣ್ಣ ತಡಮಲ್ ಪರೇಜಿ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಕಕ್ಕೆಬದವ್ ಕಕ್ಯ ಇಂದಿರಾ ಮಹಬಲ್ ರೈಕಲ್ನ ಕೊಯ್ಲ ಕುದ್ಮಾನಿ ನಮ್ಮ ಜವಣೇರ್ನ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರನ ಇಲಿಯಾರು ಮಹಾವಿಷ್ಣುಮೂರ್ತಿ ಪ್ರಸನ್ನ ಶ್ರೀಯಾನ್ ಕೋಟ್ಯಾಂಡ್ರೇನ ಕಾಂತಾವರ ಬಾರಾಡಿ ಬಿಡು ನಿಹಾಲ್ ಜಯೇಶ್ ಬಲ್ಲಾಲ್ರೇನ ಕಡಂದಲೆ ಬುಟ್ಟಿಮಾರು ನಿಖಿಲ್ ಭವಿಷ್ ಕುಮಾರನ 10 ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲಿ ಇತ್ತು ಕರಕ ಜತ್ತಿರು ಬಲ್ಲುದ ಎಲ್ಲಿ ವಿಭಾಗಡು ಕರಕ ಜಪ್ಪರ ಬಾಕಿ ತಂಡ ತಡಮಲ್ ಪಂದ ದಯದಿದ್ದು ಬರೋಡನ್ನ ಇನಾಮನು ಪ್ರಾಯೋಜಕತ್ವ ಕೊರ್ನಂಚಿತನ ಯಶೋಧರ ಮಾಬಲ ಪೂಜಾರಿ ಕುಂಜಾಡಿ ನಮ್ಮೊಟ್ಟಿಗೂ ಜೊತೆಯಾತೀರಿ. ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಕಂಬಳ ಅಭಿಮಾನಿಗಳ ಪರವಾದ ಬಾರಿ ಮೋಕೆಡೆ ಇಪ್ಪರ್ತಗು ಎದ್ದುಕೊನೊಂದುಲ್ಲ. ಅಣ್ಣ ಬಲ್ಲೆ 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 ತಡಮಲ್ ಬರಿಜಿ ರಮೇಶ್ ಕುಲಾಲಿ ಪೊರ್ತುಗಾಲಿಗೆ ಶಾಲದ ಮಾನಾದಿಗೆಯನ್ನು ಪಾಡ್ದು ಬಾರಿ ಮೋಕೆಡೆ ದುಕ್ಕೊನೋಡು ಪಣದೆ ಬಿನ್ನಯ ಮಲ್ತೊಂದುಲ್ಲೆ. ಬಲ್ಲುದ ಎಲ್ಲೆ ವಿಭಾಗದಲ್ಲಿ ಚಾನ್ಸ್ ಬರಿಕ ನಿಗಲೆ ಸಾಲು ಸಾಲು ಸಾಲ್ ದೇರ್ಲು ಬರೋಡು ಪಟ್ಟಿ ಬೋದ್ನ ತೇರಿ ಬರೋಡು ಪಟ್ಟಿ ಬೈದಂಡೆ. ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ ಇರಲ ಅಳದಂಗಡಿ ರೂಪಲತಾ ಶ್ರೀಧರ ಕುಮಾರ್ ಅಡ್ಡ ನಂಬರ್ ಇರಲ್ಲ. ಮೂಡುಬಿದ್ರೆ ಕೋಟೆಬಾಗಿಲು ಸಂಜೀವಿನಿ ಸೂರಜ್ ಸಾಲಿಯಾಂಡರ ಅಡ್ಡ ನಂಬರ್ ಇರಲಿಲ್ಲ. ವೇಣೂರು ಕನತ್ರ ಕೋಡಿ ಆರ್ಯನ್ ಅಹಾನ್ ಸಾಲಿಯಾಂಡ್ರಲ್ಲ. ಲೋರೆಟ್ಟೋ ಕುರಿಯಾಲ ಮೆಲ್ವಿನ್ ಬರ್ಬೋಜರ್ಲ ಪೇರಾಡಿ ಹರ್ದೊಟ್ಟು ಎಂ ಎಚ್ ಅಬ್ದುಲ್ ನಜೀರ್ ಸಾಹೇಬರ್ಲ. ಪಣೋಲಿಬೈಲು ಬೊಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರ್ಲ. ಹೊಕ್ಕಾಡಿಗೋಳಿ ಪಾಣಿಮೇರು ಬರ್ಕೆ ಶ್ರೀಮತಿ ಅಕ್ಷತಾ ಉದಯ ಪರವೇರ್ಲ. ಮೀಯಾರು ಬೋರ್ಕಟ್ಟೆ ಕಟ್ಟನಿಗೆ ವಸಂತಿ ಶಿಯಾನ್ ಶೆಟ್ಟರ್ನ ಅಡ್ಡ ನಂಬರ್ ಇರಲಿಲ್ಲ. ಬೆಳುವಾಯಿ ಅರಂತಬೆಟ್ಟು ಆನಂದ ಹೆಗ್ಡೆ ಇರಲ. ಬೆಳುವಾಯಿ ಹೆಣ್ಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮಾಸ್ಟರ್ನ ಒಂಜಿನ ನಂಬರ್ ಇರ್ಲಿಗ್ಲ. ನಲ್ಲೂರು ಕಲತ್ರಬಾದ ದರ್ಕಾಸು ಮನೆ ಜಯ ಪೂಜಾರ್ರೆಗಳ. ಶಿರ್ವಕಾನೊಟ್ಟು ಶಿವಾನಂದ ಬಡ್ಡು ಪೂಜಾರ್ರೆಗಳ. ಅಲದಂಗಡಿ ರೂಪಲತಾ ಶ್ರೀಧರ ಕುಮಾರನ ಒಂಜಿನ ನಂಬರ್ ಇರ್ಲಿಗ್ಲ. ಕಣತಾರು ಕೃಷ್ಣ ಶೆಟ್ಟರೆಗಳ. ಬೆಳುವಾಯಿ ನಡಿಗುಡ್ಡೆ ಶೇಷಪ್ಪ ಗುರುಪ್ರಸಾದರೆಗಳ. ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮ ದೇಜು ಪೂಜಾರನ ಒಂಜಿನ ನಂಬರ್ದಲ್ಲಿಗಳ. ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ ಒಂಜಿನ ನಂಬರ್ದಲ್ಲಿಗಳ. ನಿಂಜೂರು ಪುಷ್ಪ ನಿವಾಸ ನಿರೀಕ್ಷಾ ಗುರುರಾಜ್ ಕುಮಾರ್ ರೆಗಳ. ನಿರ್ಕಾಜ ಹೊಸಮನೆ ಅಸ್ರಫ್ ಸಾಹೇಬರೆಗಳ. ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯುವ ಬಾಂಧವ್ಯರ್ನ ಎರಡನೇ ನಂಬರ್ದಲ್ಲಿಗಳ. ಬೆಳ್ತಂಗಡಿ ಅಜ್ಜಿನಡ್ಕ ಪಪ್ಪು ಶ್ರವಣ ಸಯಾನ್ರೆಗಳ. ಮಿಯಾರ್ ಬೋರ್ಕಟ್ಟೆ ಕಟ್ಟನಿಗೆ ವಸಂತಿ ಸಿಯಾನ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿಗಳ. ಪರಂಗಿಪೇಟೆ ಕಿದಬೆಟ್ಟು ಧನುಷ್ ಧರ್ಮಣ ಮಡಿವಾಳ್ರೆಗಳ. ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮ ದೇಜು ಪೂಜಾರನ ಎರಡನೇ ನಂಬರ್ದಲ್ಲಿಗಳ. ಮೂಡುಬಿದಿರೆ ಹೊಸಬೆಟ್ಟು ಬಾವ ವಿತೇಶ್ ರಮೇಶ್ ಶೆಟ್ಟರೆಗಳ. ವಾಮಂಜೂರು ಬರ್ತಾರೆ ಅಗರಗಂಡಿ ವಿಷ್ಣುಮೂರ್ತಿ ದಕ್ಕಲ ಬಲದ ಇಲ್ಲಿ ಅಚ್ಚತ್ತಿರ್ಲು ಅಗರಗಂಡಿ ವಿಷ್ಣುಮೂರ್ತಿ ಚಾನ್ಸ್ ಲೆತ್ತ ನೋಡು ಬರೋಡಗುಲ ಅತ್ತೆ ಅಂದಂದು ಬರೋಡು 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 ಒಂಜಿ ಲೀಸ್ಟ್ ಕಡಪುಡ್ಲವೆ. ಓಮಂಜೂರು ಬಂಡಂತೆಲ್ಲ ದರನ್ ಮನೆ ದೈವಿಕ್ ಧ್ರುವನ್ ಪೂಜಾರ್ರೆಗಳ. ದರೆಗುಡ್ಡೆ ಪುನ್ಕೆದಡಿ ಮೆಗ್ದಲಿನ್ ಫಿಲಿಕ್ಸ್ ಮೆಂಡೋನ್ ಸೇರ್ನ ಎರಡನೇ ನಂಬರ್ ದೆಲ್ಲೆಗಳ. ಮೂಡುಬಿದ್ರೆ ಕೋಟೆ ಬಾಗಿಲು ಸಂಜೀವಿನಿ ಸೂರಜ್ ಸಾಲಿಯಾನ್ರ ಒಂಜಿನ ನಂಬರ್ ದೆಲ್ಲೆಗಳ. ಮುನ್ಕೂರು ಬಂಡೊಟ್ಟು ಧನುಂಜಯ ಪೂಜಾರ್ರೆಗಳ. ಹಲೋ ಬಲ್ಲುದ ಎಲ್ಲಿ ವಿಭಾಗದ ಕುಲ್ ಜತ್ತಿ ಏರ್ಲಿಂಗ್ ಗಿಡ ಒಂದು ಪೋಯಿನಕಲು ಚಾನ್ಸ್ ಗಿಡವರ ಈ ತಡಕ್ಕೆ ಏರ್ಲೈನ್ ಪತ್ತೊಂಬರಡು ಬರಡು ತಡಮಲ್ ಪರಂಜಿ ಬಲ್ಲಿ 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 ಲೀಸ್ಟ್ ಒಂಜಿ ತಡಕ್ಕೆ ಕಡಬಿಡು. ಕಾಂತಾವರ ಬಾರಾಡಿ ಬಿಡು ನಿಹಾಲ್ ಜಯೇಶ್ ಬಳ್ಳಾಳ್ರನ ಬಲುದೆಲ್ಲಿ ವಿಭಾಗ ಜತ್ತಿ ಏರ್ಲೋ. ಅಲದಂಗಡಿ ಸಿಂಚನ ರವಿಕುಮಾರ್ ರೆಗಳ. ಪಡಂಗಡಿ ತುಂಬೆದೊಟ್ಟು ನಮನ್ ರಾಜ್ ಜೈನ್ ರೆಗಳ. ನಲ್ಲೂರು ಬಜಗಳು ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರೆಗಳ. ವೇಣೂರು ನೀರಪಲ್ಕೆ ಲಕ್ಷ್ಮಣ್ ಶೈಲೇಶ್ ಕುಲಾಲ್ ರೆಗಳ. ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಮ್ಮ ಸಾಲಿಯಾನ್ ರೆಗಳ. ಪುಚ್ಚೇರಿ ರಾಂಬೈಲ್ ದಿವಂಗತ ವಿಲ್ಫ್ರೆಡ್ ಕುನ್ನೆರೆಗಳ ಡಿ ಕುನ್ನೆರೆಗಳ. ಐಕಲಪಟ್ಟೆ ಶಿನೋರ ರೋಷನ್ ಡಿಸೋಜರೆಗಳ. ವೇಣೂರು ಪರನೀರು ಬರ್ಕೆ ಲವ ಶಾಂತಿ ಭಟ್ಟನ ಎರಡನೇ ನಂಬರ್ ದೆಲ್ಲೆಗ್. ವೇಣೂರು ಪರನೀರು ಬರ್ಕೆ ಲವ ಶಾಂತಿ ಭಟ್ಟನ ಒಂಜಿನ ನಂಬರ್ ದೆಲ್ಲೆಗಳ. ಹೊಕ್ಕಾಡಿಗೋಳಿ ಬೈಲಬರೆ ಸರೋಜಿನಿ ಧರ್ಮಪ್ಪ ಪೂಜಾರ್ರೆಗಳ. ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ ಎರಡನೇ ನಂಬರ್ ದೆಲ್ಲೆಗಳ. ಮೆಲ್ಲ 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 ಕೆರುವಾಸ ಹೊಸಬೆಟ್ಟು ಸುನಿಲ್ ಕುಮಾರ್ ಜೈನ್ ರೆಗಳ. ಬೆಳುವಾಯಿ ಹೆಣ್ಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ಇಲ್ಲದೇರ್ಲೆಗಳ ಎರಡನೇ ನಂಬರ್ ದೆಲ್ಲೆಗಳ. ಶ್ರೀ ಮಹಾಮಾಯಿ ಕಡಬ ಅಂಗಡಿ ಮನೆ ಜಗದೀಶ್ ರೆಗಳ. ವೇಣೂರು ಗುಂಡೂರಿ ದರ್ಬೆ ಪೂರ್ಣಿತ್ ಪೂರ್ಣೇಶ್ ಕುಮಾರ್ ರೆಗಳ. ಮಿಜಾರು ಅಶ್ವತ್ಥಪುರ ಮುಂಡಾಡಿ ಅಣ್ಣಿಶೆಟ್ ರೆಗಳ. ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯುವ ಬಾಂಧವ್ಯರ್ನ ಒಂಜಿನ ನಂಬರ್ ದೆಲ್ಲೆಗಳ. 24,042 ಜೊತೆ ಎರ್ಲನ ಯಜಮಾನರಗಳು ಬಲ್ಲುದ ಎಲ್ಲಿ ಈ ಭಾಗದ ಎರ್ಲನ ಚಾನ್ಸ್ ಬೆರಿಕೆ ಆ ತಾರೀಕು ಪೋಡು ಸಾಲದಕ್ಕೂ ತಯಾರಾದ ಬರೋಡತೆ. ಅಂಚನೆ ಬಲ್ಲುದ ಎಲ್ಲಿ ಹಾಕಲಣ ಚಾನ್ಸ್ ಗಿಡವರ ಬಲೆ ಒಂಜಿ ಬಾಲದಕ್ಕಲ ಬತ್ತಿಜಾರನಿಗಳು ಅಣ್ಣ. ಬಲ್ಲುದ ಎಲ್ಲಿ ವಿಭಾಗದಗಲ ಜಾತಿ ಎರ್ಲನ್ ಗಿಡವನ್ನು ಪೈನಕಲಣ ಚಾನ್ಸ್ ಗಿಡವರ ಕೂಡ್ಲೆ ಎರ್ಲನ್ ಪತೊಂಬಲೆ ಕಡಂದಲೆ ಬಿಟ್ಟಿ ಮಾರು ನಿಖಿಲ್ ಭವಿಷ್ಯ ಕುಮಾರನ ಬಲ್ಲುದೆಲ್ಲಿ ಜತ್ತಿ ಎರ್ಲು ವಿಕ್ರಮ ಕರೆಕ್ಟ್ ಅಣ್ಣ. ಚಾನ್ಸ್ ಗಿಡವರ ಬಲೆ ವೀರಕರಕ್ಕೆ ಬಲೆ ಲೆತ್ತೋಲೆ ಬಲೆ ಕಡಂದಲೆ ಬಿಟ್ಟು ಮಾರು ನಿಖಿಲ್ ಭವಿಷ್ಯ ಕುಮಾರನ ಬಲ್ಲುದೆಲ್ಲಿ ಜತ್ತಿಯರ್ಲು. ಕೂರ್ನಾಡು ಗುತ್ತು ಭಂಡಾರ ಮನೆ ಸ್ವಯಂ ನಾಯ್ಕಿಯರ್ನ ಬಲ್ಲುದೆಲ್ಲಿ ವಿಭಾಗದ ಇರ್ಲು. ಹಲೋ ಲೀಸ್ಟ್ ಆಡಿ ಬತ್ತಣ್ಣ. ಕೂರ್ನಾಡು ಗುತ್ತು ಭಂಡಾರ ಮನೆ ಸ್ವಯಂ ನಾಯ್ಕಿಯರ್ನ ಪುದರ್ನ ಅವ್ರು ಸೇರ್ಸಾವಡು ಬಲ್ಲುದೆಲ್ಲಿ ವಿಭಾಗಡವೆ. ಕೂರ್ನಾಡು ಗುತ್ತು ಭಂಡಾರ ಮನೆ ಸ್ವಯಂ ನಾಯಕ್ ಬಾರಿ 10 ವರ್ಷ ಏರ್ಲೇನ್ ಕಟ್ಟದ್ದು ಬೇತೆ ಬೇತೆ ವಿಭಾಗಡು ಸ್ಪರ್ಧೆ ಮಲ್ತದ್ದು ಬಹುಮಾನ ಪಡೆಯಿನ ಏರ್ಲೇನ್ ಯಜಮಾನ್ರೆ. ಕೂರ್ನಾಡು ಗುತ್ತು ಭಂಡಾರ ಮನೆ ಸ್ವಯಂ ನಾಯ್ಕಿಯರ್ನ ಅನೇಕ ಸಲ ನಾವಿರ್ತ ಮಲ್ಲ ವಿಭಾಗಗಳು ಏರ್ಲೇನ್ ಕಟ್ಟದ್ ನಾಕಲ್. ಬಲ್ಲುದ ಎಲ್ಲ ವಿಭಾಗಗಳು ಇಂಥ ಕೂಟೋಡು ಪಾಲ್ಪಡೊಂದುಲ್ಲೆರ್ ಕೂರ್ನಾಡು ಗುತ್ತು ಭಂಡಾರ ಮನೆ ಸ್ವಯಂ ನಾಯ್ಕರ್ನರು ಭಾರತೀಯ ಸೇನಾ ವಿಭಾಗದ ನಿವೃತ್ತ ಸೇನಾನಿಲು ಅರವಿಂದ ಶೆಟ್ಟಿ ಕಲ್ಲಕಳಿಯ ನಮ್ಮೊಟ್ಟುಕು ಜತೆ ತೇರು ಮೆರಣೆ ಮಿತ್ತ ಚಾವಡಿಗೆ ಬಾರಿ ಮೋಕೆಡೆ ಲೆತ್ತುಕೊಂಡು ಆಡಲ್ಲ ದಯಮಲ್ತದ ಮಿತ್ತ ಚಾವಡಿದ ಭಿನ್ನ ಮನೆಗೆ ಬರಡು ಇருந்து ಬಾರಿ ಗೌರವಪೂರ್ವಕವಾದದ್ದು ಇರಣೆ ಭಿನ್ನ ಮಲ್ತದಲ್ಲೇ ಉವೆ ಒಂಜಿ ಲೆಸಿಡ್ಲ ನಿವೃತ್ತ ಸೇನಾನಿಲು ಬತ್ತೆರು ನಂಡ ನಂಕೊಂಜಿ ಹೊಸ ಉಲ್ಲಾಸ ಆತೆ ಗೌರವ ಇನ್ನಿತ್ತ ಲೇಸುಗ್ಲ ಬರಿಯಾತೆ ಮೋಕೆದೀದು ನಮ್ಮೊಟ್ಟುಗು ಜತೆಯಾತೇರಿ ಅರವಿಂದ್ ಶೆಟ್ಟಿ ಮೆರಿನ ಮಿತ ಚಾವಡಿದ ಬಾಮಗ್ ಬಾರಿ ಮೋಕೆಡು ಗೌರವಪೂರ್ವಕವಾದ ಲೆತ್ತುಕೊಂಡಾಡೊಂದುಲ್ಲೆ ಒಂಜಿ ಲೇಸದ ಪುಲ್ಸ್ ಏರ್ಕೊಡು ನಾಂಡ ಮಾನಾದಿಗೆನ ಪಡೆಯ ಚಿತ್ರ ಬಿಂಡಿಯರ್ ನಂಬಟ್ಟು ಜತೆ ಅವಡುಗೆ ಇಪ್ಪತ್ತು ಭಾರತೀಯ ಸೇನಾ ವಿಭಾಗಡೆ ಸೇವೆನೆ ಅಪ್ಪೆ ಭಾರತಾಂಬೆಗೆ ಸಲಾದ ಮಲ್ತಿನ ಚಿತ್ರನ ನಿವೃತ್ತ ಸೇನಾನೆಲು ಅರವಿಂದ ಶೆಟ್ಟಣ್ಣ ಬಾರಿ ಮೋಕೆಡು ಈ ಪರ್ತಗು ಎದುಕೊನದುಲ್ಲ ಈ ಪರ್ತಗು ಸತೀಶ್ ಮೇರೆ ಶಾಲದ ಮಾನಾದಿಗೆದ ಒಟ್ಟುಗು ಅರೆಗೆ ಗೌರವ ಅರ್ಪಣೆ ಮಲ್ಪೊಡು ಬಣ್ಣದ ಭಿನ್ನಯ ಮಲ್ತದಲ್ಲೇ ಮೋಕೆಡು ಎದುಕೊನದುಲ್ಲ. ಅಣ್ಣ ಬಲ್ಲುದೆಲ್ಲಿ ಚಾನ್ಸ್ ಗಿಡವರ ಬಲೆ ಒಂಜಿ ಪಾಲ್ದಕ್ಕಲು ಬತ್ತಿಜಾರು. ಹಲೋ ಓ ಬಲ್ಲುದೆಲ್ಲಿ ಒಂಜಿ ಪಾಲ್ದಕ್ಕಲು ಬತ್ತಿಜಾರತ್ತೆ ಚಾನ್ಸ್ ಆಪುಜತ ಕರಿಗಿಚ್ಚ ಚಾನ್ಸ್ ಗಿಡ ಬರ ಬೋಳು ಅಣ್ಣ ಬಲ್ಲುದೆಲ್ಲಿ ವಿಭಾಗದ ವಿಭಾಗದಕ್ಕಲು ಕರಿಗಿಚ್ಚ ಬರಬಲ್ಲಿ ಸೀದಾ ಪೋಡು ಚಾನ್ಸ್ಗೆ ನಿಗಲು ಚಾನ್ಸ್ ಆಯ್ಬಕ್ಕ ನಿಗಲು ಆರಾಮಡು ಒಣಸ್ ಮಲ್ತ ಬೊಕ್ಕ ಬಲ್ಲಿ ಬೊಕ್ಕ ಲೆಪ್ಪು ನಾಟ್ಬೇಕ ಲೆಪ್ಪು ಜಾತಿ ಅಂದ್ ಅಂದ್ ನಿಗಲ ಒಂಜಿ ಅಂತ ಬಗ್ಗುಡು ಐಡ್ ಬೊಕ್ಕ ಇಂಕ್ಲ 24 ಸಾಲ್ ಮಲ್ಪರಂಡು ಅತ್ತೆ ಐಡ್ ಬೊಕ್ಕ ದಾದನ್ ಫನ್ಪ ಅಂದ್ ಅಣ್ಣ ಬಲೆ ಚಾನ್ಸ್ ಗಿಡವರ ಬಲೆ ಅಣ್ಣ ಬಲ್ಲುದೆಲ್ಲಿ ವಿಭಾಗದ ಚಾನ್ಸ್ ತಗೋಬೇಕು ನಾಬರ್ದ ಇಲ್ಲಿ ಸಬ್ ಜೂನಿಯರ್ ವಿಭಾಗದ ಸಾಲಣ ಸಬ್ ಜೂನಿಯರ್ ವಿಭಾಗದ ಸಾಲದಕ್ಕಲು ತಯಾರಾವಡು. ಅಣ್ಣ ಚಾನ್ಸ್ ಗಿಡವರ ಬಲೆ ಬಲ್ಲದಲ್ಲಿ ವಿಭಾಗದಗಲು ನಲ್ಪತ್ತ ಎಡಮ ಜೊತೆ ಪರುಪಾಡನ ವಿಭಾಗಗಳು ಸಬ್ ಜೂನಿಯರ್ ವಿಭಾಗ, 30 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗ, 11 ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗ. 88 ಜೊತೆ ಜೂನಿಯರ್ 89 89 11 ಆಡಿತ್ತು. 89 ಜೊತೆ ಈತನೆಟ ಕಿರಿಯ ವಿಭಾಗದಿರ್ಲು ಮೂಜು ವಿಭಾಗಗಳು ಕಿರಿಯ ವಿಭಾಗದಿರ್ಲು ಕರಕ್ಕೆ ಜೊತೆದ ಸ್ಪರ್ಧೆ ಇಡುಲ್ಲೇರಿ. ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೇನೆ ಯಜಮಾನ್ರಗಳು ದಯದಿದ್ದು ಗಮನಿಸೋಡು. 24 ಸಾಲುಂಡು ಪರುಪಾಡನ ವಿಭಾಗಡು 42 ಜೊತೆ ಇರ್ಲಿಕ್ಕೆ 24 ಸಾಲುಂಡು. ಹೆಚ್ಚು ಕಡಿಮೆ 24 ಸಾಲ ಆನಾಗ 3 ಗಂಟೆ ಅದೇ 3 ಗಂಟೆಗೆ ಸರಿಯಾದ ನಾವಿರ್ದ ಮಲ್ಲ ವಿಭಾಗದ ಇರಲಿ ಯಜಮಾನ್ರಾಗಲು ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯ್ಕರ್ನ ಬಳದಲ್ಲಿ ಇರಲು ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯ್ಕರ್ನ ಬಳದಲ್ಲಿ ವಿಭಾಗ ಜಾತಿಯ ಕುರ್ನಾಡು ಗುತ್ತು ಭಂಡಾರ ಮನೆ ಸ್ವಯಂ ನಾಯ್ಕರ್ನ ಬಲದಲ್ಲಿ ವಿಭಾಗದಿರಲು. ಕಂಬಳ ಕೂಟకు ಬತ್ತಿನ ನಾವಿದ್ದ ಮಲ್ಲ ವಿಭಾಗದ ಇರಲಿ ಯಜಮಾನಗಳ ಗೌರವಪೂರ್ವಕವಾಗಿ ಎತ್ಕೊಂಡು 24 ಸಾಲುಂಡು ಎಲ್ಲೆ ವಿಭಾಗಡು ಪರುಬಾಡನ ವಿಭಾಗಡು 3 ಗಂಟೆಗೆ ಸರಿಯಾದ ನಾವೆದ್ದ ಮಲ್ಲ ವಿಭಾಗದ ಇರಲಿ ಯಜಮಾನರಾಗಲೇ ಕರೆಕೆ ಜಪ್ಪರ ತಯಾರಾದ ಬರೋಡಣ್ಣ ಸುಮಾರು 1 ಗಂಟೆ ದುಂಬಲಿತ್ತು ಬಂತಾತೆ. ಹಲೋ, 1 ಗಂಟೆ ದುಂಪಂತ 1 ಗಂಟೆ 24 ಸಾಲನ್ನು ಮುಗಿತು ಕೊರ್ಪ ಚೂರು ವ್ಯತ್ಯಾಸ ಆಂಡಲ ಒಂಜಿ 10 ನಿಮಿಷ ಹೆಚ್ಚು ಕಡಿಮೆ ಆವು. ನಾವಿರ್ದ ಮಲ್ಲ ವಿಭಾಗದ ಏರ್ಲೆ ಯಜಮಾನರಾಗಲು ಕಟ್ಟು ತಯಾರಾದಿಪ್ಪೋಡು 3 ಗಂಟೆಗೆ ಸರಿಯಾದ ಕರೆಕೆ ಜಪ್ಪರ ಬರೋಡು. ಬಲ್ಲುದೆಲ್ಲ ಚಾನ್ಸ್ ತಗೊಳ್ ಬತ್ತೇರ ಬತ್ತೇರಾ ವಿಕ್ರಮ ಕರೆಕ್ಟ್ ಚಾನ್ಸ್ ತೆರಲಿಲ್ಲ. ಆಯ್ಕಲ ಪಟ್ಟೆ ಶ್ರೀನವರ ರೋಷನ್ ಡಿಸೋಜರ್ನ ಬಲುದೆಲ್ಲ ಚಾನ್ಸ್ ತೆರಲು ವಿಕ್ರಮ ಕರೆಟುಲ್ಲ. ಅಣ್ಣ ಬಲುದೆಲ್ಲ ಚಾನ್ಸ್ ಗಿಡವ್ರ ಅಣ್ಣ ಬಲೆ ಬಲೆ ಬಾಕಿ ತಗಲ ಬರಡು ಅಣ್ಣ. ಸಬ್ ಜೂನಿಯರ್ ವಿಭಾಗದ ಸಾಲ್ ತಗಲು 11 ಜೊತೆ ಇರಲಣ್ಣ. ಬಲ್ಲುದೆಲ್ಲ ಚಾನ್ಸ್ ಮುಗ್ಗಿನ ಬೆರಕೆ ನಿಗಲಿಗೆ ಸಾಲು ವಾಲ್ಪಾಡಿ ಹಾಲ ಜೊತೆಕಲ್ಲ ಆಳದಂಗಡಿ ತಕಲ್ಲ ಅಣ್ಣ ಸುರುತ ಸಾಲಿಗೆ ನಿಗಲ್ ತಯಾರದು ಬರಡು. ವಾಲ್ಪಾಡಿ ಹಾಲಜೆ ಆಳದಂಗಡಿ ರೂಪಲತಾ ಶ್ರೀಧರ್ ಕುಮಾರ್ ಅಣ್ಣ ರಡ ನಂಬರ್ದೆಲ್ಲವು. ಮೂಡಬಿದ್ರಿ ಕೋಟೆಬಾಗಿಲು ಬಿ ವೇಣೂರು ಕರ್ನಾಟಕ ಕೋಡಿ ಲೊರೆಟ್ಟೊ ಕುರಿಯಾಳ ಪೆರಡು ಹಾರೊಟ್ಟು ಅಣ್ಣ ಸಬ್ ಜೂನಿಯರ್ ವಿಭಾಗ ತಕಲು ಬಲ್ಲುದಲ್ಲಿ ಚಾನ್ಸ್ ಬೆರಿಕೆ ಸಾಲ ತಕಲು ತಯಾರದು ಬರಡು. ಕಕ್ಕೆಪದವು ಕಕ್ಯ ಇಂದಿರಾ ಮಹಾಬಲ್ ರೈಕ್ಲಿನ ಬಲ್ಲುದೆಲೆ ಚಾನ್ಸ್ ತೆರಲು ವೀರ ಕರೆಟೆ. ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನ ಬಲದಲ್ಲಿ ಚಾನ್ಸ್ ತೆರಲು ವಿಕ್ರಮ ಕರೆಟೆ. ಪಲಣ ಚಾನ್ಸ್ ತಗೊಳ್ಳು ತಡಮಲ್ ಪರಜ್ಜಿ ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಸರ್ನ ಕೊಡ್ತಾರೆ. ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಸರ್ನ ಬಲದಲ್ಲಿ ಚಾನ್ಸ್ ತರಲು ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಸರ್ನ ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಸರ್ನ ಬಲದಲ್ಲಿ ಚಾನ್ಸ್ ತರಲು 14-11. ಶಿಬರೂರು ಮಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನ ಬಲದಲ್ಲಿ ಚಾನ್ಸ್ ತೆರಲು ವಿಕ್ರಮ ಕರೆಟ್. ಕಕ್ಕೆಪದವು ಕಕ್ಯ ಇಂದಿರಾ ಮಹಾಬಲ್ ರೈಕ್ಲೆನ ಬಲದಲ್ಲಿ ಚಾನ್ಸ್ ತೆರಲು ವೀರ ಕರೆಟ್. ನಾರಾವಿ ಯುವರಾಜ್ ಜೈನ್ರು ಅರ್ ಏಪಲ ಯುವರಾಜನೇ ನಂಜಿ ಕಂಬಳ ಕ್ಷೇತ್ರದ ಈ ಲವಲವದಿಕ್ಕೆ ಉಮೇದ್ ಆ ಮಾಹಿತಿ ಅವನ್ ಪೂರ ನಮಕ್ ಮಾರ್ಗದರ್ಶನ ಉಂಡು ಅನ್ನ. ಇನಿ ಕಂಬಳದ ಓಟಗಾರಿಕೆ ಉಂತಂಡಲ ಎರ್ಲೆನ ಯಜಮಾನ್ರ ಅದು ಮಾತ ಎರ್ಲೆನಗ್ಲಿಗೆ ಎರ್ಲೆನ ಬಗ್ಗೆ ಮಾಹಿತಿ ಕೊರೊಂದು ಮಾತ ಕಂಬಳೊಡ್ಲ ಪಾಲ್ಪಡೋನಾರು ನಾರಾವಿ ಯುವರಾಜ್ ಜೈನ್ರು ಅಡ್ಡಪಲಾಯದ ವಿಭಾಗದ ಭೀಷ್ಮಿ. ಇನಿ ನಮ್ಮಡಪ್ಪ ಈ ಕೂಟೋಡು ಪಾಲ್ಪಡೋದಿಲ್ಲ ಅರೇನೆ ಆತ್ಮೀಯವಾದಿ ಕಣ್ಗಳು ಹುಟ್ಟೋಗು ಎತ್ಕೊಂಡೊಂದಿಲ್ಲ. ಕಕ್ಕಪದವು ಕಕ್ಯ ಇಂದಿರಾ ಮಹಾಬಲ್ ರೈಕ್ಲೆನ ಬಲದಲ್ಲಿ ಚಾನ್ಸ್ ತರಲು ವೀರ ಕರಡು ಬರೆದು ಪುನಃ ಕಕ್ಕೆ ಬದವು ಕಕ್ಕೆ ಇಂದಿರಾ ಮಹಾಬಲ್ ರೈಕಲ್ನ ಬಲುದಲ್ಲೇ ಚಾನ್ಸ್ ತರಲು ಕಕ್ಕೆ ಬದವು ಕಕ್ಯ 12.97. ಶಿಬರವರು ಮಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನ ಬಲದಲ್ಲಿ ಚಾನ್ಸ್ ತರಲು ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರೇನ 12.54. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್ ವಿಕ್ರಮ ಕರೆಟ್ ವೇಣೂರು ನಿರಪಲ್ಕೆ ಲಕ್ಷ್ಮಣ ಶೈಲೇಶ್ ಕುಲಾಲ್ರ ನೆರಳು ವೀರ ಕರೆಟ್ ಬಿಡ್ತಾರೆ. ವೇಣೂರು ನಿರಪಲ್ಕೆ ಲಕ್ಷ್ಮಣ ಶೈಲೇಶ್ ಕುಲಾಲ್ರನ ಬಲದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್ ಬರದಿಪ್ಪನ ವೇಣೂರು ನಿರಪಲ್ಕೆ ವೇಣೂರು ಈ ಪೊರ್ತುಗು ನಮ್ಮೊಟ್ಟಿಗೂ ಮೋಕೆಡ್ ಜೊತೆಯಾತೇರಿ ಇರುವತ್ತೂರು ಗ್ರಾಮ ಪಂಚಾಯತ್ ಸದಸ್ಯರು ಶುಭಕರ್ ಅಂಚನೆ ಚಂದ್ರಶೇಖರ್ ಕರ್ಪೆ ಅಂಚನೆ ಸ್ವಾಗತದ ಯಜಮಾನಿಯರು ಹರೀಶ್ ಶೆಟ್ಟಿ ಅಂಚನೆ ಹರೀಶ್ ಆಚಾರ್ಯ ರಾಯ್ ಪರಮೇಶ್ವರ ಪೂಜಾರಿ ರಾಯ್ ಅಂಚನೆ ಪತ್ರಕರ್ತ ಮಿತ್ರರು ಐನಂಚಿತನ ಮೋಹನ್ ಕೆ ಶ್ರೀಯನ್ ಮುಕ್ಲೇನ ಮಾತೆರೆಲ್ಲ ಬಾರಿ ಮೋಕೆಡ್ ಈ ಪೊರ್ತುಗು ಎದ್ಕೊನೋದಿಲ್ಲ ಮೋಕೆದ ಲೆಪ್ಪುಗು ಬೆಲೆ ಕೊರದು ಇನ್ನಿತಾತದ ನೋಟು ಒಕ್ಕಡಿಗೋಳಿ ಕಂಬಳಗ ನಮ್ಮೊಟ್ಟಿಗೂ ಜೊತೆಯಾತೇರಿ ಬಿನ್ನೆರ್ನ ಬಾರಿ ಮೋಕೆಡೆ ಶಾಲದ ಮನಾದಿಗದ ಒಟ್ಟುಗು ಎದ್ಕೊನೋದಿಲ್ಲ. ಅಣ್ಣ ಬರೋಡ್ನಿಗಲ ಸುರುತ ಸಾಲದಗಲು ಆಯ್ತಾ ಬರೀಕ ಮೂಡಬಿದ್ರೆ ಕೋಟೆ ಕೋಟೆ ಬಾಗಿಲ್ ತಕಲ ವೇಣೂರು ಕನ್ನಡ ಕೋಟೆ ತಕಲ ಲೊರೆಟ್ಟ ಕುರಿಯಾಳ್ ತಕಲ ಪೆರಾಡಿ ಹಾರ್ದೊಟ್ಟ ತಕಲ ಪಣೋರಿ ಬೈಲು ಬಳ್ಳಾಯಿ ತಕಲ ಮಕ್ಕಾಡಿಗೋಳಿ ಪಾಣಿ ಮೇಲ್ ಬರ್ಕೆ ತಕಲ ಅಣ್ಣ ಸಬ್ ಜೂನಿಯರ್ ವಿಭಾಗದ ಸಾಲದಗಲು ಬಲ್ಲದಲ್ಲಿ ವಿಭಾಗದ ಚಾನ್ಸ್ ಐನ್ ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಬರೋಣ. ಸಬ್ ಜೂನಿಯರ್ ವಿಭಾಗದ ಸಾಲದಗಲು ಕೂಡಲೇ ತೆರೆದು ಬರ್ಪಾರ. ಪತ್ರಕರ್ತ ಮಿತ್ರರು ಪ್ರಜಾಪನಿದ ಮೋಹನ್ ಕೆ ಶ್ರೀ ಅನ್ವರೆಲ್ನ ಬಾರಿ ಮೌಖಿಡ ಎದುಕೊನೊಂದುಲ್ಲ. ಅಂಚನೆ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ರಾಯಿ ಒಕ್ಕೂಟದ ಗುರಿಕಾರ್ಲು ಪರಮೇಶ್ವರ ಪೂಜಾರಿ ರಾಯ್ ಮೆರೆಲ್ನ ಶಾಲದ ಮಾನಾದಿಗದ ಬುಟ್ಟುಗು ಬಾರಿ ಮೌಖಿಡ್ ಈ ಪೊರ್ತುಗು ಎದುಕೊನೊಂದುಲ್ಲ. ಅಂಚನೆ ಸಿಎ ಬ್ಯಾಂಕ್ ಸಿದ್ದಕಟ್ಟೆದ ನಿರ್ದೇಶಕರಾಯ್ ನಂಚಿತನ ಹರೀಶ್ ಆಚಾರ್ಯ ರಾಯ್ ಮೆರೆಲ್ನ ಈ ಪೊರ್ತುಗು ಬಾರಿ ಮೌಖಿಡ್ ಶಾಲದ ಮಾನಾದಿಗದ ಒಟ್ಟುಗು ಎದುಕೊನೊಂದುಲ್ಲ. ಸಬ್ ಜೂನಿಯರ್ ವಿಭಾಗದ ಸಾಲದಗಳು ಬರೋಣ ಬಲೆ ಬಲೆ ವಾಲ್ಪಾಡಿ ಹಾಲದಕಲು ಆಳದಂಗಡಿ ರೂಪಲತಾ ಶ್ರೀಧರ್ ಕುಮಾರ್ ಬಿ ಅಣ್ಣ ಬಲ್ಲುದ ಇಲ್ಲಿ ವಿಭಾಗಡು ನ್ಯಾಯಿನ್ ಜೊತೆ ಎರಡ್ ಚಾನ್ಸ್ ಬಾಕಿ ಉಂಡು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಲ್ಲುದಲ್ಲಿ ಚಾನ್ಸ್ ತರಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಲ್ಲದಲ್ಲಿ 12:32. ಕಾಂತಾವರ ಬಾರಾಡಿಬೇಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ರನ್ನ ಬಲದಲ್ಲಿ ಚಾನ್ಸ್ ತರಲು ಕಾಂತಾವರ ಬಾರಾಡಿಬೀಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ರನ ಬಾರಾಡಿಬೀಡು 12:71. ಶ್ರೀ ಕ್ಷೇತ್ರ ಪುಂಜದ ವ್ಯವಸ್ಥಾಪನಾ ಸಮಿತಿದ ಗುರಿಕಾರ್ಲು ರತ್ನಕುಮಾರ್ ಚೌಟ್ರು ಈ ಲೇಸಗ್ ಎಡ್ಡೆಪುದ ನುಡಿಬಾಮ ಇಡುದು ಮೋಕೇಡು ಭಿನ್ನಾಯ ಮಲ್ತೊಂದುಲ್ಲೆ. ಮರೋಡಿ ಕೆಳಗಿನ ಮನೆ ಕೃತಿಶ್ ಅಣ್ಣೆ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು ಶ್ರೀ ವೀರ ಕರೆಟ್ ಪಂಚದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಇಳಿಯೂರು ಮಹಾವಿಷ್ಣುಮೂರ್ತಿ ಪ್ರಸನ್ನ ಶಿಯಾನ್ ಕೋಟೆ ಅಂಡ್ರನ ಬಲದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಟ್. ಎಲಿಯ ಮಾಗಣದ ಮುಜಲ್ನಾಯ ದೈವ ಕೊಡಮಾಣಿತ ದೈವ ಈ ಹೊಕ್ಕಾಡಿಗೋಳಿ ಕಂಬಳದ ಒಟಾರಡುಪ್ಪುನಂಚಿನ ಮಾತಾ ದೈವ ದೇವರೆಲ್ಲ ಯಾನು ಸ್ಮರಣೆ ಮಲ್ತಂದು ಶ್ರೀ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಶ್ರೀ ವೀರ ವಿಕ್ರಮ ಇತಿಹಾಸ ಪ್ರಸಿದ್ಧವಾಯಿನಂಚಿನ ಈ ಒಂಜಿ ಕಂಬಳ ಸುಮಾರು ಒಂಜಿ 100 ವರ್ಷದ್ದು ಇಂಚೆ ಒಂದು ನಡಪೊಂದು ಬರ್ಪುನಂಚಿನ ಕಂಬಳ. ಯಾನು ಸಾಧಾರಣ ಮೂಜನೇ ಕ್ಲಾಸ್ ಸಾಲೆ ಪೋನಾಗಲ ಎಂಕುಲು ನಡತ ಈ ಭಾಗ ಕಂಬಳಡು ಒಂಜಿ ಕ್ರಮ. ಈ ಹೊಕ್ಕಾಡಿಕೋಳಿ ಕಂಬಳನು ಅನೇಕ ಸರ್ತಿ ಕೆಲವು ಸಮಸ್ಯೆಲೆಡು ಈ ಕಂಬಳ ಬೇತೆ ಬೇತೆ ಕೋಡಿಡ ಕಡೇಕ್ ನಮ್ಮ ಈ ಒಂಜಿ ಹೊಕ್ಕಾಡಿಗೋಡಿಡೆ ಕಂಬಳ ನಡಪುನಂಚಿನ ಪ್ರತೀತನು ನಮ್ಮ ತೂತ ಅಂಚಾದಪ್ಪನಾಗ ಈ ಒಂಜಿ ದೇವೇರ್ನ ಪುದರಡು ನಡಪುನಂಚಿನ ಈ ಒಂಜಿ ಕಂಬಳ ಎಡ್ಡೆ ರೀತಿಡು ನಡತೊಂದು ಬೈದನೆ ನನ್ನ ದುಂಬುಗುಲ ಈ ಕಂಬಳ ಇಳಿಯೂರು ಮಹಾವಿಷ್ಣುಮೂರ್ತಿ ಪ್ರಸನ್ನ ಶಿವ ಶಿಯಾನ್ ಕೋಟ್ಯಾನ್ ಚಾನ್ಸ್ ತರಲು ಇಳಿಯೂರು ಮಹಾವಿಷ್ಣು ಪ್ರಸನ್ನ ಶಿಯಾನ್ ಕೋಟ್ಯಾಂಡನ ಕಂಬಳ ಒಂದು ದನ ಇಳಿಯೂರು ಮಹಾವಿಷ್ಣುಮೂರ್ತಿ ಪ್ರಸನ್ನ ಶಿಯಾನ್ ಕೋಟ್ಯಾನ್ ದೇವರನ ಸದಾ ಅರ್ಚನೆ ದೈವ ದೇವರ 13:42 ಒಂಜಿ ಆಶೀರ್ವಾದ ಮಾತ ನಮ್ಮ ಈ ಕಂಬಳ ವಿಭಾಗದಲ್ಲಿ ಇದ್ದ ಬರಡು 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 ವಾಲ್ಪಾಡಿ ಹಾಲಾಜೆ ಲಾರೆನ್ಸ್ ಸಲ್ದಾನರೇ ಸದಸ್ಯರಿಗೆಲ್ಲ ಹಳದಂಗಡಿ ರೂಪಲತಾ ಶ್ರೀಧರ್ ಕುಮಾರ್ ಎರಡನೇ ನಂಬರ್ ಬೆರಳು ಓಡಬಿದ್ರೆ ಕೋಟೆ ಬಾಗಿಲ್ದಕಲ್ಲ ವೇಣೂರು ಕನ್ನಡ ಕೋಟೆದಕಲ್ಲ ಆಗ್ಲೇ ಮಾತಾ ಲೊರೆಟ್ಟ ಕೋರಿಯಾಳದಕಲ್ಲ ಪೆರಾಡಿ ಹಾರ್ದೊಟ್ಟದಕಲ್ಲ ಬರಡು ಬೆಳಗಡೆ ಹೊಕ್ಕಾಡಿಗೋಳಿದ ಒಂದು ಇತಿಹಾಸದ ಪ್ರಸಿದ್ಧವಾದ ಕಂಬಳದ ಪುದಾರು ಮಾತ್ರ ಬಾಕಿ ಬನೋ ಪರಿಸರ ಸಬ್ ಜೂನಿಯರ್ ವಿಭಾಗದ ಸಾಲದಕಲ್ಲ ಎಂಕ್ ಮುಲ್ಪದ ಈ ಕಂಬಳ ಸಮಿತಿಯ ಅಧ್ಯಕ್ಷರೇ ಅಂಚನೆ ಕಂಬಳ ಸಮಿತಿದ ಕರೆಕ್ ಬರ್ನಗ ತಡ ಮಲ್ತಂಡ ಕರೆಕಾಲಿ ಒರಿಯುಂಡು ಅವು ಕಂಬಳದ ಪೊರ್ಲಾಪುಜಿ. ದಯದೀದ್ ನಾವಿರ್ದ ಎಲ್ಲ ವಿಭಾಗದ ಪರುಪಾಡನ ವಿಭಾಗದ ಎರ್ಲು ಈ ಚಾನ್ಸ್ ಮುಗ್ಗಿನಾಗ ಸಾಲುಗೆ ತಯಾರಾದ ಬರೋಡು ಬರೋಡೆ ಒವೇ ಕಾರಣಗಳ ತಡಮಲ್ಪರ ಜನ ಬಲ್ಲಿ ಸಬ್ ಜೂನಿಯರ್ ವಿಭಾಗದ ಕಲ ಸಾಲುಗೆ ತಡಮಲ್ಪಂದ ಬರೋಡು. ಆ ಸಾಲು ಮುಗ್ಗಿನಾಗ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೇನಾಗಲು ಕರೆಕ್ ಜಪ್ಪರ ತಯಾರಾದ ಬರೋಡು. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಬಲದಲ್ಲಿ ಚಾನ್ಸ್ ದರ್ಲೋ. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ 13:60. ಕೊಯ್ಲ ಕುದ್ಮಾಣಿ ನಮ್ಮ ಜವಣರ್ನ ಬಲದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್ ಅಣ್ಣ ಸಾಲದಕ್ಕಲು ಬಲೆ ವಾಲ್ಪಾಡಿ ಹಾಲಜ ಲೂಯಿಸ್ ಲಾರೆನ್ಸ್ ಸಲ್ಲಾಂಡ್ರಗಳ ಆಳದಂಗಡಿ ರೂಪಾಲತ ಶ್ರೀಧರ್ ಕುಮಾರನ ರಡ ನಂಬರ್ದಲ್ಲಗಲ ಮೂಡಬಿದ್ರೆ ಕೋಟೆಬಾಗಿಲು ಸಂಜೀವಿನಿ ಸೂರಲ್ ಸಾಲಿ ಅಂಡ್ರನ ರಡ ನಂಬರ್ದಲ್ಲಗಲ ವೇಣೂರು ಕನ್ನಡ ಕೋಡಿ ಆರ್ಯನ್ ಅಹಾನ್ ಸಾಲಿ ಅಂಡ್ರನರ್ಲು ಅಣ್ಣ ಬಲೆ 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 ಸಬ್ ಜೂನಿಯರ್ ರೂಪಾಯಿ ಸಾಲದಕ್ಕಲು ತಡಮಲ್ ಪರ್ಜಿ ಬಲೆ ಬಲೆ ಬಲೆ. ಕೊಯ್ಲ ಕುದ್ಮಾಣಿ ನಮ್ಮ ಜವಣರ್ನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ದರ್ಲೋ. ಕೊಯ್ಲ ಕುದ್ಮಾಣಿ ನಮ್ಮ ಜವಣರ್ನ ಕೊಯ್ಲ ಕುದ್ಮಾಣಿ ನಮ್ಮ ಜವಣರ್ನ ಬಲುದೆಲ್ಲ ವಿಭಾಗದ ಚಾನ್ಸ್ ದರ್ಲು. ಕೊಯ್ಲ ಕುದ್ಮಾನಿ 13:02. ಕಡಂದಲೆ ಬಟ್ಟಿಮಾರು ನಿಖಿಲ್ ಭವಿಷ್ಯ ಕುಮಾರನ ಬಲುದೆಲೆ ಚಾನ್ಸ್ ತರಲು ವೀರ ಕರೆಟ್ ನನಗೆ ಬರ್ಪಾರ ನಿಖಿಲ್. ಕುರ್ನಾಡು ಗುತ್ತ ಭಂಡಾರದ ಮನೆ ಸ್ವಯಂ ನಾಯ್ಕರ್ನ ಬಲುದೆಲೆ ಚಾನ್ಸ್ ತರಲು ವಿಕ್ರಮ ಕರೆಟ್ ಅಣ್ಣ. ಸಬ್ ಜೂನಿಯರ್ ವಿಭಾಗದ ಸಾಲದಕಲು ವೈಟ್ ಐಟ್ ಗಿಡವರ ಸಾಲದಕಲು ಬರಡು. ಸಬ್ ಜೂನಿಯರ್ ವಿಭಾಗದ ಸಾಲದಕಲು ಕೂಡಲೇ ಬರಡು. ಬಲ್ಲುದೆಲೆ ವಿಭಾಗದ ಚಾನ್ಸ್ ಮುಗಿಯೊಂದು ಬರ್ತಂಡು ಅಣ್ಣ. ವಾಲ್ಪಾಡಿ ಹಾಲಜ ತಕೊಲ್ಲ ಆಳದಂಗಡಿ ತಕೊಲ್ಲ ಅಣ್ಣ ಬಲೆ ಆಳದಂಗಡಿ ತಕೊಲ್ಲ ಬಲೆ ವಾಲ್ಪಾಡಿ ಹಾಲಾಜೆ ಇಜ್ಜಾರ ಆಳದಂಗಡಿ ಇಜ್ಜ ಯಾರು ಬನ್ನಿ ಅಣ್ಣ. ಮೂಡಬಿದ್ರೆ ಕೋಟೆ ಬಾಗಿಲು ತಕೊಲ್ಲ ವೇಣೂರು ಕನ್ನಡ ಕೋಟೆ ತಕಲವು ಅಣ್ಣ ಬಲೆ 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 ಸಬ್ ಜೂನಿಯರ್ ವಿಭಾಗದ ಸಾಲ್ ತಕಲವು ಅಣ್ಣ. ವಾಲ್ಪಾಡಿ ಹಾಲಜಿ ತಕಲು ನಿಗಲು ಕೂಡಲೇ ಬರೋಡು. ನಾನೇ ತುಲ್ಲೇರ್ ಚಾನ್ಸ್ ರಡ್ಡತ್ತ ರಡ್ಡ ಪಾಲ್ ತಕಲ ಉಳ್ಳೇರ ಕರೆಕ್ಟ್ ಉಳ್ಳೇರಾ ಒಂಜೇ ಕರೆಕ್ಟ್ ಉಳ್ಳೇರು ಮಾತ್ರ. ಮುಕುಲ್ತಾಲ ತೋಜ್ವೇರಾ ಎಲ್ಲಿ ಅಕಲ್ ತೋಜ್ವೇರಾ ಎಲ್ಲಿ ಅಕಲ್ ತೋಜ್ಜರತ ಅಂಗನವಾಡಿ ದಾಕಲ್ ಬರ್ತಿದ್ದೀರಾ ಅಂಗನವಾಡಿ ದಾಕಲ್ ಈ ತೋರ್ತು ಬರೋಡಿತ್ತಂಡೆ ಕಡ್ದು ಬಕಲ್ ಎತ್ತು ಪನೊಂದುಂಡು ಅಕ್ಲಿಗೆ ಆತ ಬಕ ಬರೋಡತ್ತಾಗಲು ಹಾ ಕಂಬ್ಳ ಅಗುಲಿತ್ತನ್ನ ಮಾತ್ರ ಅತ್ತೆ they ಬಲ್ಲೆಗೆ ಹಾ ಒಂಜಿ ಮಲ್ಲ ವಿಭಾಗಕ್ಕೂ ತಯಾರು ಮಲ್ತ್ಕೊರ್ ಹಾ ಗಿಡವಾಗಿ ಬೆಳೆದದ್ದು ಮರವಾಗುದು ಅತ್ತ ನಮ್ಮ ಕೆಲಸ ಸರಿ ಆಗ್ಲಿ ನೆರ್ಪ ತಡ ಅಣ್ಣಿಗಲ್ಲ ಅತ ನೆರ್ಪುಜ ನೆರ್ಪುಜ ತಡ ಅಲ್ಪ ಪೊರ್ಚಿ ಬನ್ಪ ಪನ್ಪುಣ ಅತ್ತೇವು ಕೇನುಡ ಓ ಮೈಕ ಕೇನುಡ ಕೇನುಂಡು ಕೇನುಂಡು ವರರೋ ನಮ್ಮ ಮನೆ ಅಂದ ಯಾರನ ಯಾರನ ಗೊತ್ತುಜ ಗೊತ್ತುಜತ ರಾಜಯೋಗತ್ತ ರಾಜಯೋಗನ ಪಿಂಕಿಯ ಅತ್ತ ಅಡ್ರೆಸ್ ಗೊತ್ತುಜ ಗೊತ್ತುಜ್ಜಿ ಗೊತ್ತುಜ್ಜಿ ಪಿಂಕಿಗೆ ಪಿಂಕಿಯಾ ನಾನು ಅತ್ತ ಅತ್ತ ವೇಣೂರು ಪಿಂಕಿಗೆ ಒಂದು ಬೇತನೆ ಪಿಂಕಿ ಅಂತ ಬೊಕ್ಕೊಂಜಿ ಹಳೆ ಅಂಗಡಿ ಪಿಂಕಿ ಉಂಡ ಓ ಪಿಂಕಿ ನಗಲು ಸುಮಾರು ಜನ ರಡ್ಡ ಪಿಂಕಿ ನಗಲು ಅದೇ ನಗಲು ಒಂಜಿ ಲೆಕ್ಕ ಪುದಾರ್ದಿತ್ತಿನ ದಾದನ ಕೊಂಜಿ ಸಂಗತಿ ಮಲ್ಪೊಡುತ್ತೆ ಕಿಂಜ ಪಿಂಕಿ ಮಲ್ಲ ಪಿಂಕಿ ಮಲ್ಪೊಡು ಇದಿಲ್ ನಮಕ್ ಬಂಗ ಅತ್ತ ನೆರಿಯಡ ನಮ್ಮ ಬಿಡ್ತಾರೆ ಕಡಂದಲೆ ಬಟ್ಟಿ ಮಾರು ನಿಖಿಲ್ ಭವಿಷ್ಯ ಕುಮಾರನ ಬಲದಲ್ಲಿ ಚಾನ್ಸ್ ತರಲು ಕಡಂದಲೆ ಬಟ್ಟಿ ಮಾರು ನಿಖಿಲ್ ಭವಿಷ್ಯ ಕುಮಾರನ ಕಡಂದಲೆ ಬಟ್ಟಿ ಮಾರು ನಿಖಿಲ್ ಭವಿಷ್ಯ ಕುಮಾರನ ಬಲ್ಲುದ ಎಲ್ಲ ಚಾನ್ಸ್ ಇರಲು ಇನ್ನಿತ ನಮ್ಮ 13 ಅಡಿಗೋಳಿದ ಕಮಲಗೂಟಗೆ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಅಂಚನೆ ಎರುತ್ತ ಯಜಮಾನ್ರ ಐನಂಚಿನ ಪೆರೋಡಿ ಪುತ್ತಿಗೆ ಗೊತ್ತು ದಿನಕರ್ ಶೆಟ್ಟರು ನಮ್ಮೊಟ್ಟಿಗೆ ಲೇರರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಉಮನೊಟ್ಟು ಜಗತ್ಪಾಲ್ ಶೆಟ್ಟರು ಅರಿಗೆ ಶಾಲ್ ಪಾಡ್ದು ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಣ್ಣ ಬಲೆ ಬಲೆ ಕುರ್ನಾಡು ಗೊತ್ತು ಭಂಡಾರದ ಮನೆ ಸ್ವಯಂ ನಾಯಕರನ್ನ ಬಲದಲ್ಲಿ ಚಾನ್ಸ್ ತೆರಲು ವೀರಕ್ಕ ರೆಟುಲ್ಲ ಕರೆ ರಿಪೇರ್ದಾರನ ಪುದಾರ್ ಗೊತ್ತುಂಡ ಮಿನಿ ಏರಂದು ಹಲೋ ಓ ಸುರೂತ ಒಂಜಿ ಸಾಲ ಆದೇ ಕರೆ ರಿಪೇರ್ ಮಲ್ಪಲಿ ದೇಗ ಒಂಜಿ ಸಾಲ ರಪಕ ಕೊಡ್ಪಾವ ಎಂಕುಲು ತಾವು ಅಂಚನೆ ಇರ್ಲು ಪೂರ ಜೈದತ್ತ ನಮ್ಮೊಟ್ಟಿಗೆ ಪೊಯ್ಯ ಪೂರ ಕರೆಗೆ ಜಾರ್ದನು ಹಿರಿಯ ತೀರ್ಪುಗಾರರ ಐನಂಚಿನ ಬಿಡ್ಬಾರ ಸುದರ್ಶನ್ ನಾಯ್ಕ್ ಕಂಪ ಇನ್ನಿತ ನಮ್ಮ ಒಕ್ಕಾಡಿಗೋಳಿ ಕಮಲಕೂಟರು ಭಾಗವಹಿಸುವ ಒಂದು ಅರೆಲ್ಲ ಕಮಲಕೂಟಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅರಿಗೆ ಶೇಖರ್ ಶೆಟ್ಟಿ ಬದ್ಯಾರ್ ಕಮಲ ಸಮಿತಿಯ ಉಪಾಧ್ಯಕ್ಷರೇ ಶಾಲನ್ ಪಾಡದು ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅತ್ತತ್ ಯಾಕಂದ್ರೆ ಎರು ಬತ್ತದ ಅಗಲ ಟ್ಯೂಬ್ ಮಾತೊಂಡತ್ತ ಅದಕ್ಕೆ ತಡಕ್ ಪಡಕ್ ಮಾತಾತನು ಒಂಚೂರು ರಿಪೇರಿ ಮಾತೊಂಡು ಅಂಚ ಅಗುಲ್ ಪನ್ಪುನು ಒವೇ ಕಾರಣಕ್ಕೂ ಸಾಲ್ ಬಿಡೊಡ್ಡ ಎಂಕಲ್ಲ ದುರಸ್ತಿ ಕಾರ್ಯ ಅವಡು ಅಗಲ ದುರಸ್ತಿ ಅನಗ ಎಂಕಲ್ಲ ಮೂಲ ಕರೆ ರಿಪೇರಿ ಆಪಡತ್ತ ಹಲೋ ಓ ಸುರುತ್ತ ಸಾಲದ ಒಂಜಿ ಎರುನು ಬಿಡ್ಪಾವನೆ ಎಂಕಲ್ ಅಂತ ಬಂಡ ಒಂಜಿ ಎರು ಬಿಡ್ರಿ ಅಪ್ಪ ಅಂಚ ಹಾ ಒಂಜಿ ಜತೆ ಇರಲಿ ಬಿಡ್ಪೋನು ಸಾಲ್ ಬತ್ತು ಜರ ಸಾಲ್ ಬತ್ತು ಜರಿಗೆ ಚಣ್ಣ ಮಲ್ಲೆಚ್ಚಿ ಅಂದೆ ಅವು ಅಣ್ಣ ಪನೋಡಿರು ಸರಿಯಾದ ಇದು ಒಂದೇರು ಪಂಡೆ ಕೋರ್ನಾಡು ಗುತ್ತು ಭಂಡಾರ ಮನೆ ಸ್ವಯಂ ನಾಯ್ಕೇರ್ನ ಅತಾ ಅನ್ನಂದು ಕೂರ್ನಾಡು ಗುತ್ತು ಭಂಡಾರ ಮನೆ ಸ್ವಯಂ ನಾಯ್ಕೇರ್ನ ಬಲ್ದ ಎಲ್ಲಿಯ ಚಾನ್ಸ್ ತೇರ್ಲು ಏನೊಂದು ಆ ಅಣ್ಣ ನಿಗುಲು ರಾಪೇದ ಐಕ್ಬೋಡು ಅವ ಬೇಜಾರು ಮಲ್ಪೊಡ್ಚಿ ಗಿಡಪ್ಪವರ ನಾಂಡ ಮಾತ್ರ ಸಮಸ್ಯೆ ಅಜ್ಜಿ ಕೂರ್ನಾಡ್ದವ್ರು ಗಿಡಪ್ಪವರ ನಾಂಡ ಅಪ್ಪೇದ ಐಟವ್ರ ಗಿಡಪ್ಪ ಹಲೋ ಓ ಓ ಸುರೂತ ಸಾಲ್ದೇರ್ಲು ವಾಲ್ಪಾಡಿ ಹಾಲಜದಕಲು ವೀರಕರೆಟ್ ಆಳದಂಗಡಿ ರೂಪಲತ ಶ್ರೀಧರ್ ಕುಮಾರ್ನ ರಡ ನಂಬರ್ದಲ್ಲೂ ಸಾಲನೆ ಪತ್ತೊಂದಿನ ಅವರ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ಡಾಂಡ್ರನ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಗಿಡ ಒಂದು ಬರ್ಪೇರು 42 ಜೊತೆ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಪಾಲ್ಪಡೆದಿತ್ತ ಇನಿತ ಕೂಟದ ಸುರೂತ ಸಾಲ್ ವಾಲ್ಪಾಡಿ ಹಾಲಜ ಲೂಯಿಸ್ ಲಾರೆನ್ಸ್ ಸಲ್ದಾನರಿಗಳ ಅಲದಂಗಡಿ ರೂಪಲತಾ ಶ್ರೀಧರ್ ಕುಮಾರ್ ರಡ್ಡ ನಂಬರ್ ದರ್ಲಿಗೆ ವೀರ ಕರೆಟ್ ವಾಲ್ಪಾಡಿ ದಾಕಲು ವಿಕ್ರಮ ಕರೆಟ್ ಅಲದಂಗಡಿ ದಾಕಲು ಅಲದಂಗಡಿ ರೂಪಲತಾ ಶ್ರೀಧರ್ ಕುಮಾರ್ ರಡ್ಡ ನಂಬರ್ ದರ್ಲು ವಾಲ್ಪಾಡಿ ಹಾಲಜದಗಲ ಸಾಲು 12 ಹತ್ರ ಅದೇ ಹನ್ನೊಂದು ಏರ್ ಗಿಡ್ತಾರ ಪೇರು ವಾಲ್ಪಾಡಿ ದಾಕಲು ವಾಲ್ಪಾಡಿ ಹಾಲಜ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ ಗಿಡ್ತೊಂಬರ್ಬೇರು ಅಣ್ಣ ಬೆರೆತ ಸಾಲದಕ್ಕೂ ಬರೋಡು ಮೂಡಬಿದ್ರೆ ಕೋಟೆ ಬಾಗಿಲು ಸಂಜೀವಿನಿ ಸೂರಾಜ್ ಶಾಲೆ ಅಂಟ್ರನ ರಡ ನಂಬರ್ ಇರಲಿಲ್ಲ. ಹಲೋ ಹಲೋ ಓ ಒಂಜಿ ನಿಮಿಷ ವೀರ ಕರೆತ ಸೆನ್ಸಾರ್ ಸರಿ ಇಜ್ಜಿ ಅಂದ ಅಗ್ಲು ವಿಕ್ರಮರ ಗಿಡ ಪರಾಪಣ ಕೇನ್ಲೆ ವಿಕ್ರಮ ಕರೆಟ್ ಗಿಡವಡ ಅತ್ತ ಅಣ್ಣ ವಿಕ್ರಮ ಕರೆಟ್ ಗಿಡವಲ್ಯ ಓ ವಿಕ್ರಮ ಕರೆಟ್ ಗಿಡವಲ್ಯ ತಿಕುಣ ಓ ಹಾ ತೊಂದರೆ ಇಜ್ಜಿಗೆ ಟೈಮ್ ಸ್ಕೋರ್ಪಿಯರ್ಗೆ ಲೈಟ್ ಇಜ್ಜಿಗೆ ಟೈಮಿಂಗ್ಸ್ ಉಂಡಾ ಹಾ ಹಾ ಉಂಡಿಗೆ ಉಂಡಿಗೆ ಹಾ ಲೈಟ್ ಒಂಚೂರು ದುರಸ್ತಿ ಉಂಡು ಮಲ್ಪಿರು ಆವ್ ಆವ್ ಅಂಚನ ಬಿಡ್ಪಾವಲೆ ತಾ ಬಿಡ್ಪಾಲೆ ಬ್ಯಾಂಡ್ ದಕಲೂರ ವೇದಿಕೆ ದಲ್ಪ ಬರಡು ಬ್ಯಾಂಡ್ ದಕಲು ಅಣ್ಣ ಮೂಡಬಿದ್ರೆ ಕೋಟೆ ಬಾಗಿಲು ದಕಲು ವೇಣೂರು ಕನ್ನಡ ಕೋಟೆ ದಕಲು ಬಲೆ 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 ಬುಡ್ನಕ ಚೂರ್ ತಡಾಣ ಮಲ್ಲೇಜ್ ಬೊಡ್ಡ ಹಾ ಬರನ್ನೆ ಕುಲ್ರ ಬಲ್ಲಿ ಕರೆ ಕಾಲುವೆರ ಬಲ್ಲಿ ಅವೇ ಟೈಮಿಂಗ್ಸ್ ಉಂಡು ಬುಡ್ಪುನೈ ಅನ್ನನ್ ಬೊಕ್ಕ ದೊಮ್ಮುಂಡು ಇತ್ತೆ ಪೋಯಿನಿ ಬಾರಿ ಅರ್ಜೆಂಟ್ ಮಲ್ತೇರಿ ಬನ್ನೆರೆ ಬಲ್ಲಿ ಅತ್ತ ಕ್ರಮೋಟ್ ಎರ್ಲೇನು ಉಂಟವನು ಕ್ರಮೋಟ್ ಬಿಡ್ಪುನು ಬುಡ್ಪುನು ಅಂದ್ ಸುದರ್ಶನ್ ನಾಯ್ಕರ್ ಕಂಪ ಕಂಪದಾರ್ ಬೆಂಗಳೂರು ಕಂಬಳ ಪುತ್ತೂರು ಕಂಬಳ ರಡ್ಡೈತ ಪುದಾರ್ ಬನ್ನಾಗ ಸುದರ್ಶನ್ ನಾಯ್ಕರ್ನ ಪುದಾರ್ ಬರ್ಪು ಬಾರಿ ಮಲ್ಲ ಜವಾಬ್ದಾರಿ ದಾಖಲೆ ಬಾರಿ ಮಲ್ಲ ರಾಜ್ಯ ಮಟ್ಟದ ಕಂಬಳನ್ನು ಸುಧಾರ್ತನಾರ್ ವಿಶೇಷವಾದ ಗೇಟ್ ಬೊಕ್ಕ ಆಯ್ತಾ ಪೂರ್ವ ತಯಾರಿ ಅಂದು ಬೆಂಗಳೂರ್ದ ಪುತ್ತೂರುಗು ಮಾತ್ರ ಉಂಡತಿ. ಈ ಕೇರಳ ಕರ್ನಾಟಕದ ಗಡಿಯಾಣ್ಲ ಓಲಾಂಡಲ ಒಂಚೂರು ಹೆಚ್ಚು ಕಡಿಮೆ ಅವು. ಪುತ್ತೂರ್ದ ಗೇಟ್ ಮೇಲೆ ಹೆಚ್ಚು ಕಡಿಮೆ ಉಂಟು. ಪುತ್ತೂರ್ದ ಗೇಟ್ ಬಂಡ ಅಂಚ ಆತ ಟೈಟ್ ಗೇಟ್. ಐಕೆ ಕಾರಣ ಏರು ಬಂಡ ಬಾರಿ ಮಲ್ಲ ಇನ್ಸ್ಪೆಕ್ಟರ್ ಸುದರ್ಶನ್ ನಾಯ್ಕರ್ ಕಂಪ. ವಿಶೇಷವಾದ ನಮ್ಮನ ಕಂಬಳಕುಟ್ಟಗೂ ಸುದರ್ಶನ್ ನಾಯ್ಕ ಕಂಪ ಬತ್ತೀರಿ. ಇತಿಹಾಸ ಪ್ರಸಿದ್ಧವಾದ ಒಕ್ಕಡಿಗೊಳ್ದ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕುಟ್ಟకు ಬತ್ತಿನ ಕಂಪ ಸುದರ್ಶನ್ ನಾಯ್ಕರನ್ನು ಕಂಬಳ ಸಮಿತ ಪರವಾದ ಸೇರಿದಿನಂಚಿನ ಮಾತ ಕಂಬಳ ಅಭಿಮಾನಿನ ಪರವಾದ ಆತ್ಮೀಯವಾದ ಎತ್ಕೊಂಡೊಂದಿಲ್ಲ. ನೀವು ಬಿಡ್ಬಜಾರ ಆಯ್ತಾ? ಬಿಡ್ಪಾಡು ಬಿಡ್ಪಾಡು ಬಿಡ್ಲೋಯ್ ತಡಮ ಪರ್ಜಿ ಅಡೇಗೆ ಸರಿ ಮಲ್ತ ಪನೋಡೈ. ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ಡಾನ್ ನೆರ್ಲೋ. ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾರನ್ನ ಪರಪಾಡಿನ ವಿಭಾಗದ ಸುರೂತ ಸಾಲ್ದೇರ್ಲು ವೀರ ಕರೆಕ್ಟ್ ಅಲದಂಗಡದಾಗಲು ಸಾಲು ಪತ್ತನ್ನ ಹತ್ರ ವಾಲ್ಪಾಡಿ ಹಾಲಜಾಗಲು ಗಿಡ ತೊಂಬತ್ತೇರಿ 12.84. ಮೂಡಬಿದ್ರೆ ಕೋಟೆ ಬಾಕಿಲು ಸಂಜೀವಿನಿ ಸೂರಜ್ ಸಾಲಿಯಾನ್ರ 2ನೇ ನಂಬರ್ದಲ್ಲೂ ವೀರ ಕರೆಕ್ಟ್. ವೇಣೂರು ಕನಕ ಫೋಟೋಗ್ರಾಫರ್ ಸಾಲಿಯಾನ್ರನೆಲ್ಲ ವಿಕ್ರಮ ಕರೆಕ್ಟ್. ಫೋಟೋಗ್ರಾಫರ್ ಹಲೋ ಓ ಕರೆ ರಿಪೇರಿ ಉಂಡಾ? ಒಂದೊಂದು ಸಾಲ್ ಬಿಡ್ಬಲೆ. ಸರಿ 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 ಬಲೆ. ಅಡ ವೇಣೂರು ಕೋಟೆ ಬಾಕಿಲ್ ದಕ್ಲೆ ಬಲೆ. ಅಣ್ಣ ಕರೆ ರಿಪೇರಿ ತಗ್ಲೋರ ಬರೋಡಿ. ಮೂಡಬಿದ್ರೆ ಕೋಟೆ ಬಾಕಿಲ್ ದಕ್ಲೆ ಬಲೆ. ಹಲೋ ಓ ಓ ಮೂಡಬಿದ್ರೆ ಕೋಟೆ ಬಾಕಿಲು ಬತ್ತಿಜಾರ ಬತ್ತಿಜಾರ ಉಲ್ಲೇರ ಅಣ್ಣ ಮೂಡಬಿದ್ರೆ ಕೋಟೆ ಬಾಗಿಲಾಗಲಿ ವೇಣೂರು ಕನೆಕ್ಟರ್ ಕೋಟೆ ತಗಲಿ ಕರೆಕ್ಟ್ ಉಳ್ಳೇರಿ. ಹಲೋ ಓ ಮೂಡಬಿದ್ರೆ ಕೋಟೆ ಬಾಗಿಲ್ ದಕ್ಲಿ ಕರೆ ಓ ವೀರ ಕರೆ ಮೊಕಲು ವಿಕ್ರಮಗಾರ ಅಂತ ಬರೋದಿಲ್ಲ ಮೂಲು ಮೂಲು ಬರೇ ಪುನಃ ವೀರ ಕರೆ ಬರೀತೀರಿ ಮೂಲು ಅಕಲು ಬಂದಿಲ್ಲ ಎಂಕಲು ವಿಕ್ರಮಗಾರನ ಇದೆ ಇದು ವೇಣೂರು ದಕ್ಲಿ ಡಕ್ಕೆ ನನಗೆ ಹೋಗಾರ ದೂದಿರಂದು ವೇಣೂರು ದಕ್ಲು ಕರೆ ತೊಲೆ ಬತ್ತಿಜಾರ ಅಣ್ಣ. ವೇಣೂರು ದಕ್ಲು ಬತ್ತಾರ ವೇಣೂರು ಕರ್ನಾಟಕ ಕೋಟೆ ದಕ್ಲು. ಬತ್ತಾರಾ ಅಣ್ಣ ವೇಣೂರು ದಕ್ಲು ಒಂಜಿ ಕರೆ ತೊಲೆ ಬರ್ಪಾರ ಅಣ್ಣ. ಸಬ್ ಜೂನಿಯರ್ ವಿಭಾಗದ ಸುರೂತ ಸರ್ದ ಸಾಲ್ದೇರ್ಲು ಅಣ್ಣ ಬಲೆ ವೇಣೂರು ದಕ್ಲು. ಹಲೋ ಸುದೀಪರೇ ಓ ಕರೆ ರಿಪೇರಿ ಮಲ್ತನೂರ ಇಜ್ಜಿ ಸಾಲು ಬಿಡ್ಪಲ್ಲ ಒಂಜಿ ಅಣ್ಣ. ವೇಣೂರು ಕನ್ನಡ ಕೋಡಿ ದಕಲು ಅಣ್ಣ ಸಾಲು 10 ವಾರ ನನ್ನ ನಿಕಲು ಕೂಡ್ಲೆ ಬರಡು ಎಕಾಡ್ದ ಬಕ್ಕಲ್ ಎತ್ತ ಬರೋದುಂಡು ನಿಕ್ಲೇಡಿ ಸಾಲ್ ದೇರ್ಲು ಕರೆಕ್ಟ್ ಇಲ್ಲ ನಿಕಲ ವೇಣೂರು ದಕಲು ಬರಡು. ಅಣ್ಣ ಲೊರೆಟ್ಟೋ ಕುರಿಯಾಳದಕ್ಕಲ ಪೆರಾಡಿನ ಉಲ್ಲಾರ ಬಲೆ ಬಲೆ ನಿಗುಲ್ ಬಲೆ ಎದುರು ಬಲೆ ಅಣ್ಣ. ನಿಗುಲ್ ಚೂರು ಪಿರುವಂತಲೆ ಪಿರುವಂತಲೆ ಚೂರು ಪಿರುವಂತಲೆ ಅಡಗಿ ಪಿರುವಂತಲೆ ಅಣ್ಣ. ನಿಗುಲ್ ಬಲೆ ಸಾಲದ ಬಲೆ ಎದುರು ಬಲೆ. ಹಲೋ ಓ ಬತ್ತಾರ ವೇಣೂರು ಕನ್ನಡ ಕೊಡ್ದಾಗಲೂ ಬತ್ತಾರ ಅಕಲು ಬತ್ತಿಜಾರು ಮೋಜಿನ ಸಾಲ್ ಬಿಟ್ಪಾವ. ಲೊರೆಟ್ಟೋ ಕುರಿಯಾಳ ಮೆಲ್ವಿನ್ ಬರ್ಬೋಸೇರ್ ನೆರ್ಲು ವಿಕ್ರಮ ಕರೆಟ್ ಪೆರಾಡಿ ಹಾರ್ದೊಟ್ಟು ಎಂ ಎಚ್ ಅಬ್ದುಲ್ ನಸೀರ್ ಸಾಹೇಬರ್ ನೆರ್ಲು ವೀರ ಕರೆಟ್ ಅಣ್ಣ ಬಲೆ ನಿಕುಲ್ ಬಲೆ ಅಣ್ಣ. ವೇಣೂರು ಕರ್ನಾಟಕ ಹೊಡೆದಗಲು ಅಣ್ಣ. ವೇಣೂರು ಕನ್ನಡ ಹೊಡೆದಕಲು ಬೆರಿತ ಸಾಲಕ್ಕೆ ನಿಕುಲು ತಯಾರಾದ ಬರೋಡು ನಮ್ಮ ಇನ್ನಿತ ಕಂಬಳಕೂಟಡ್ ಸಿಎ ಬ್ಯಾಂಕ್ ಸಿದ್ದಗಟ್ಟೆದ ಕುಕ್ಕಿಪಾಡಿದ ಶಾಖೆದ ಪ್ರಬಂಧಕರಾಯನಂಚಿನ ಜೈಸನ್ ಫೆರ್ನಾಂಡಿಸ್ ನಮ್ಮೊಟ್ಟಿಗೆಲ್ಲೇರಿ ಅರಿಗೆ ಕಂಬಳಕೂಟಕ್ಕೆ ಹಾರ್ದಿಕವಾಯಿನ ಸ್ವಾಗತ ಕೋರೊಂದುಲ್ಲೆ. ಹರೀಶ್ ಕಲ್ಲಬೆಟ್ಟು ಮೇರೆ ಶಾಲನ್ ಪಾಡದ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಲೊರೊಟ್ಟು ದಕ್ಲು ವಿಕ್ರಮ ಕರೆಕ್ಟ್, ಪೆರಾಡಿ ದಕ್ಲು ವೀರ ಕರೆಕ್ಟ್. ಬುಡ್ರಗೆ ಬಲೆ ಲೊರೆಟ್ಟು ತಕ್ಕಲು ವಿಕ್ರಮ ಕರೆಕ್ಟ್, ಪೆರಾಡಿ ಹಾರ್ತೊಟ್ಟು ತಕ್ಕಲು ವೀರ ಕರೆಕ್ಟ್. ಬೋರ್ತಾರೆ ಬೋರ್ತಾರೆ. ಲೊರೊಟ್ಟ ಕೊಡಿಯಾಳ ಮೆಲ್ವಿನ್ ಬರ್ಬೋಜರ್ ನೆಲ ವಿಕ್ರಮ ಕರೆಕ್ಟ್, ಪೆರಾಡಿ ಹಾರ್ದೊಟ್ಟು ಎಂ ಎಚ್ ಅಬ್ದುಲ್ ನಜೀರ್ ಸಾಹೇಬರ್ ನೆಲ ವೀರ ಕರೆಕ್ಟ್. ರಾಂಪಣ್ಣಿ ರಾಂಪಣ್ಣಿ ಉಲ್ಪದ ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಲೊರೊಟ್ಟ ಕೊಡಿಯಾಳ ಮೆಲ್ವಿನ್ ಬರ್ಬೋಜರ್ ನೆರಳು 13.77. ನಿಡ್ಯಾಲ ರಾಂಪಣ್ಣಿ ವೇಣೂರು ಕನಕರ ಕೋಡಿ ತಕ್ಲು ಉಲ್ಲರಾ ಬತ್ತರಾ ಬಲೆ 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 ಕರೆತಲೆ ಬಲೆ ಪನೋಲಿ ಬಲ್ಲೆ ಬೊಲ್ಲಾಯಿ ದಕ್ಕಲ್ಲ ಹೊಕ್ಕಾಡಿ ಗೋಳಿ ಪಾಣೆ ಮೇರು ದಕ್ಕಲ್ಲ ಮಿಯಾರು ಬೋರ್ಕಟ್ಟೆ ದಕ್ಕಲ್ಲ ಬೆಳುವಾಯಿ ಅಂತರ ಬೆಟ್ಟು ದಕ್ಕಲ್ಲ ಬೆಳುವಾಯಿ ಹೆಂಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ಒಂಜನೇ ನಂಬರ್ದಿರಲಿಲ್ಲ ನಲ್ಲೂರು ಕಲತ್ರಪಾದೆ ದರ್ಖಾಸು ಮನೆ ಜಯ ಪೂಜಾರ್ಲ ತಯಾರಾದ ಬರೋಡನ್ನ ನಿಕ್ಲೆ. ಅಣ್ಣ ವೇಣರ್ ದಾಖಲು ದಾದ ಕಥೆ ಇದೆ ನಿಖಲ್ನ ಸಾಲ ಬತ್ತಾರ ಬರ್ಪಿದ ನಿಖಲ ಇರಲಿ ಬತ್ತೊಂದು ಬತ್ತಿಯರ ಮಾರ್ರೆ ನಿಖಲ ಎಕ್ಕಡ್ದ ಒಕ್ಕ ಪಣೊಂದು ಮಾರ ಒಂಜಿ ಗಂಟೆ ತುಂಬ ಪಡ್ತ ನಿಖಲ ಈ ಪೊರ್ತು ಸಾಲ್ ಬಂದು ಒಂಜಿ ಎರಲೆ ಪತ್ತ ಮರ ಆಪ್ಜೆ ಸಾಲದ ಪೊರ್ತುಗು ದಾದ ನಿಖಲ್ನ ಕತೆ ಬನ್ನಿ ಬತ್ತಾರ ಅದು ಬತ್ತೇರ್ ಮಂಡ ಕರೆ ತೊಲೆ ಬರೋಡು ಬತ್ತೇರ್ ನೀರ್ಲ ಅವನು ಪರ್ಯಲ್ಲ ಅವನು ವಿಷಯ ಬಲೆ ಇರ್ಲಿ ಬರೋ. ಅಣ್ಣ ಸಬ್ ಜೂನಿಯರ್ ವಿಭಾಗದ ಇರುತ್ತೆ ಯಜಮಾನ ಮಾತ ಗಮನಿಸಾಲೆ ವಾ ಪೊರ್ತು ನಿಖಲ ಸಾಲ್ ಬಂದ ನಿಖಲೆ ಗೊತ್ತುಂಡು ಎರಲೇನು ಪತ್ತೊಂದು ಬರೋಡು ತಡಮಲ್ ಪರಬಲ್ಲಿ ಸಹಕಾರ ಕೊರಡು ಉಂತಾರ ಪಣ್ಣಲ್ ಬಂತೋಡು ಗಂತಡಿ ಗಂತಡಿ ದುಂಬಾರಾಜಿ ನೇರ ಪಕ್ಕ ತಯಾರಾದಿಪ್ಲೆ ಗಿಡ್ಪನ ಏರು ಪತ್ತ ಮಾತೆಲ್ಲ ಬರೋಡು ಬಲೆ. ಹಲೋ ಮಾರ್ರೆ ಓ ಓ ಬುಡ್ಪ ನೀನು ಕರೆ ರಿಪೇರಿ ಇಡುಲ್ಲ. ಆವು ಆವು ನಾನು ಬರ್ತಾರೆ ಬರೋಡು. ಮೂಡಬಿದ್ರೆ ಕೋಟೆ ಬಾಗಿಲು ದಾಖಲೆ ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ವೇಣೂರು ಕನಕ್ರ ಕೋಟೆ ದಾಖಲೆ ಮಾರ್ರೆ ಹಾ ಪಲ್ಲೆ ಪಲ್ಲೆ ಒಂದು ಕರೆ ರಿಪೇರಿ ಇಡುಲ್ಲ. ಆವು ಆತ ಹೆಂಗ್ ಪಣ್ಯ ವಿಷಯ ಪಣ್ಯ ಆವು ಆವು ದಮಣ್ಣ ಅಮ್ಮ ಸರ್ ಅಜ್ಜಿ ಒಂದು ನಿಮಿಷ ಇದು ಇತ್ತು ಬಾರಿ ಅರ್ಜೆಂಟ್ ಇಲ್ಲ ಅಣ್ಣ ರೆಡ್ಡು ಬಾಲ್ ದಾಖಲೆ ದುಂಬ ಇಜ್ಜಿ ಗಂತಡೆ ಅಂತ ಹೊಡಿಯೋರು ಪ್ರತಿ ಒಂದು ಫಲ ಫಲ ಇವರು ಗಂತಡೆ ಈ ಪೊರ್ತಗು ನಮ್ಮ ಕಂಬಳ ಕೂಟಕ್ಕೆ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರು ರಾಜೇಶ್ ನಾಯ್ಕ ಬೆಳಿಪಾಡಿ ಗೊತ್ತು ನಮ್ಮೊಟ್ಟಿಗೂ ಜೊತೆಯಾತೇರಿ ಅದರ ಮಿತ್ತ ಚಾವಡಿಗೆ ಬಾರಿ ಮೋಹಕ್ಕೆಡೆ ಎದುಕೊರೊಂದಿಲ್ಲ. ಮಹಿಷ ಮರ್ದಿನಿ ಕಂಬಳ ಕೂಟದ ಪರವಾದ ಸೇರಿದ ಚಿತ್ರ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಬಾರಿ ಮೋಹಕ್ಕೆಡೆ ಈ ಪೊರ್ತಗು ಚಾವಡಿಗೆ ಎದುಕೊರೊಂದಿಲ್ಲ. ಇನ್ನಿತ ಈ ನಮ್ಮ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಗ್ ಮೊಕ್ಕೆದ ಲೆಪ್ಪುದ ಬಿಲೆ ಕೊರದು ನಮ್ಮೊಟ್ಟಿಗೂ ಜತೆಯಾತೇರಿ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಜನನಾಯಕರು, ಜನಸೇವಕರು, ನಮ್ಮ ಮೌಕ್ಯದ ನಾಯಕರು ಅಭಿವೃದ್ಧ ಹರಿಕಾರರ ನಂಚಿತನ ರಾಜೇಶ್ ನಾಯ್ಕ್ ಉಡಿಪಾಡಿಗುತ್ತು ಈ ಪೊರ್ತುಗು ಅರೆನೆ ಶಾಲದ ಮಾನಾದಿಗದ ಒಟ್ಟುಗು ಬರಿ ಮೋಕೆಡೆ ಎದುಕೊನಡು ಪಣದೆ ನೊನಾಲ್ಗುತ್ತು ರಶ್ಮಿ ಶೆಟ್ಟಡ ವಿನಯ ಮಲ್ತೊಂದುಲ್ಲೆ ನಮ್ಮ ಕೂಟದ ಗುರಿಕಾರಲು ಶಾಲದ ಮಾನಾದಿಗದ ಒಟ್ಟುಗು ಮಾನ್ಯ ಶಾಸಕರನೆ ಶಾಲದ ಮಾನಾದಿಗದ ಒಟ್ಟುಗು ಮೋಕೆಡೆ ಎದುಕೊನಡು ಪಣದೆ ವಿನಯ ಮಲ್ತೊಂದುಲ್ಲೆ. ಬುಡಬಲೆ ಹಲೋ ಓ ಓ ನನ್ನ ಬುಡಪಾವಲಿ ಕತೆಕ್ಲು ಪೂರ ಓ ಗಿಡ ನಾಕ್ಲು ಬೊಕ್ಕರ ಯಾನ ಗಿಡ ಹೋಜಿ ಇತ್ತೆ ಗಿಡ ಹೋಜಿ ಬೊಕ್ಕ ಗಿಡ ಹೋಜಿ ಅಂತ ಪಣದುಲ್ಲ ಆಂಡ ಎಂಚನ ಸರಿ ಆಂಡ ಸರಿ ಅಣ್ಣ ಆಂಡ ಬಲೆ ನೇರ ಬಾಗ್ರೆ ನೇರ ಬಾಗ್ರಲೆ ಈ ಪೊರ್ತುಗು ಪೊಟ್ಟುಗು ಎರ್ಲನ ಯಜಮಾನ್ರೆ ಇರುವೈಲ್ ಪಾನಿಲ ಸತೀಶ್ ಚಂದ್ರ ಸಾಲಿಯಾನ್ರೆ ನಮ್ಮೊಟ್ಟುಗು ಮಿತ ಚಾವಡಿ ಜತೆಯ ಒಂದೇರು ಮೆರೆಲ್ಲ ಬರಿ ಮೋಕೆಡಿ ಪೊರ್ತುಗು ಎದ್ಕೊನದುಲ್ಲ. ನಂಬರ್ದಲ್ಲಿ ವೀರಕರೇಟ್ ವೇಣೂರು ಕನ್ನಡ ಕೋಡಿ ಆರ್ಯನ್ ಅಹನ್ ಸಾಲಿಯಾನ್ರನಲ್ಲಿ ವಿಕ್ರಮ ಕರೇಟ್ ನೆತ್ತ ಬೆರಿತ ಸಾಲುಗ ಪಣೋಲಿ ಬೇಲು ಬಳ್ಳ ಇದ್ದಕ್ಕೆಲ್ಲ ಹೊಕ್ಕಾಡಿ ಗೋಳಿ ಪಾಣಿ ಮರಿ ಬರ್ಕೆದಕ್ಕೆಲ್ಲ ತಾರೌಡು ಯಾರು ಬೋರ್ ಕಟ್ಟದಕ್ಕೆಲ್ಲ ಬೆಳುವ ಯಾರಂತ ಬಿಟ್ಟದಕ್ಕೆಲ್ಲ ತಾರೌಡು. ಮೂಡಬಿದ್ರೆ ಕೋಟೆ ಬಾಕಿಲು ಸಂಜೀವಿನಿ ಸೂರಜ್ ಸಾಲಿಯಾನ್ರನ ಎರಡನೇ ನಂಬರ್ದಲ್ಲಿ ವೀರ ಕರೆಟ್ಟೆ ವೇಣೂರು ಕನ್ನಡ ಕೋಡಿ ಸಾಲಿಯಾನ್ರನಲ್ಲಿ ವಿಕ್ರಮ. ನಮ್ಮ ಹೊಕ್ಕಾಡಿಗೋಳಿ ಕಂಬುಲ ಸುದ್ದಿಲು ನಾಲ್ವರ್ಮೆ ಪರಡಿನಾಗ ನಮಕ್ಕೆ ಧೈರ್ಯದಿಂಜಾದ ದೇವೇರ್ನ ಕಂಬುಲಡು ಯಾನುಲ್ಲೇ ಪನಿಪನಂಚಿತನ ಬಲು ಭಾಷೆಯನ್ನು ಕೊರತು ನಮಗೆ ಧೈರ್ಯದಿಂಜಾಯಿನಾರು ಇರುವೈಲ್ ಪಾನಿಲ ಸತೀಶ್ ಚಂದ್ರ ಸಾಲಿಯಾನ್ರಿ ಇನ್ನಿತಾತ ದಿನೊಟ್ಟು ಮೋಕೆದ ಲೆಪ್ಪದ ಬಿನ್ನೆಯಾದ ನಮ್ಮೊಟ್ಟು ಗುಲ್ಲೆರೆ ಮೆರಣೆ ಈ ಪೊರ್ತುಗು ಶಾಲದ ಮಾನಾದಿಗದ ಒಟ್ಟುಗು ಮೋಕೆಡೆ ಎತ್ತುಕೊಂಡು ಬಿನ್ನೆ ಮೊತ್ತದಲ್ಲೇ. ಮೂಡಬಿದ್ರೆ ಕೋಟೆ ಬಾಗಿಲು ಸಂಜೀವಿನಿ ಸೂರಜ್ ಸಾಲಿಯಾನ್ರನ್ನ ರಡ ನಂಬರ್ದಲ್ಲಿ ವೀರಕರೆ ಕೂಟದ ಗುರಿಕಾರರು ವೇಣೂರು ಕನ್ನಡ ಕೋಡಿ ಆರ್ಯನ್ ಶಾಲದ ಮಾನಾದಿಗದ ಒಟ್ಟುಗು ಮೋಕೆಡೆ ಎತ್ತುಕೊಂಡು ಬಿನ್ನೆ ಮೊತ್ತದಲ್ಲೇ. ವೀರ ಕರೆತ ವೀರ ಕರೆತ ವೀರ ಕರೆತ ಮೂಡುಬಿದ್ರೆ ಕೋಟೆ ಬಾಗಿಲು ಸಂಜೀವಿನಿ ಸೂರಜ್ ಸಾಲಿಯಾನ್ರನ್ನ ರಡನೆ ನಂಬರ್ದಲ್ಲೂ 12-18. ಅಡ ಬಲೆ ಪನೋಲಿ ಬೈಲು ಬೊಲ್ಲಾಯಿ ಚೇತನ್ ಚಂದಪ್ಪು ಜಾರ್ಲಾ ಹೊಕ್ಕಾಡಿಗೋಳಿ ಪಾಣೆಬೇರು ಬರ್ಕೆ ಶ್ರೀಮತಿ ಅಕ್ಷತಾ ಉದಯ ಪರವೇರ್ನೆಲ್ಲ ಬಲೆ. ಹಲೋ ಇತಿಹಾಸ ಪ್ರಸಿದ್ಧ ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೋಟಗೆ ಜಿಲ್ಲಾ ಕಂಬಳ ಸಮಿತಿ ತೀರ್ಪುಗಾರರು ಹಿರಿಯ ಅನುಭವಿ ಓಟಗಾರರು ಅಲ್ಲಿಪಾದೆ ಅಪ್ಪು ಯಾನೆ ವಲೇರಿ ಸರಿ ಪೊರ್ತುಕು ನಮ್ಮಡಪ್ಪ ಜೊತೆ ಆವೊಂದುಲೇರು ಅಲ್ಲಿಪಾದೆ ಅಪ್ಪು ಯಾನೆ ವಲೇರಿ ಸರಿಗೆ ಕಂಬಳ ಸಂಘಟಕನ ಪರವಾದ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಪನೋಲಿ ಬೈಲು ಬುಲ್ಲಾಯಿ ದಕ್ಲ ವೀರ ಕರೆಟ್ಟೆ ಹೊಕ್ಕಾಡಿಗೋಳಿ ಪಾಣೆಬೇರು ದಕ್ಲ ವಿಕ್ರಮ ಕರೆಟ್ಟೆ ರಡ್ಡು ಪಾಲ್ ದಕ್ಲ ಗಂತಡೆ ಉಂತಾವಡು ಬುಡ್ರೆಗೆ ನಾಯರ್ ಪಗರ್ಲಿ ಅಣ್ಣನೆತ್ತೆ ಬೆರೀಕ್ ಮಿಯಾರ ಬೋರ್ಕಟ್ಟೆ ದಕ್ಕಲ್ಲ ಬೆಳುವಾಯಿ ಅಂತರ ಬಿಟ್ಟು ದಕ್ಕಲ ಉಲೆ ಬಲೆ ಕರೆತೊಲೆ ಬಲೆ. ಹಲೋ ಓ ನಾಲ್ನೇ ಸಾಲತೆ ಅಂದ್ ಪಡೋಲು ಬೈಲು ಬಳ್ಳಾಯಿ ಚೇತನ್ ಚನ್ನಪ್ಪ ಪೂಜಾರ್ನೆಲ್ಲ ವೀರ ಕರೆಟ್ ಹೊಕ್ಕಾಡಿಗೋಳಿ ಪಾಣಿಮೇರು ಬರ್ಕೆ ಶ್ರೀಮತಿ ಅಕ್ಷತಾ ಉದಯ ಪರವೇರ್ನೆಲ್ಲ ವಿಕ್ರಮ ಕರೆಟ್. ಅಣ್ಣ ಬೆಳುವಾಯಿ ಹೆಂಬೆಟ್ಟು ದಕ್ಕಲ್ಲ ನಲ್ಲೂರು ಕಲತ್ರಪಾದೆ ದಕ್ಕಲ್ಲ ಉಲ್ಲರ ಶಿರ್ವ ಕಾನೋಟು ದಕ್ಕಲ್ಲ ಆಳದಂಗಡಿ ರೂಪಲತಾ ಶ್ರೀಧರ್ ಕುಮಾರನ ಒಂಜನಣ್ಣ ಬರ್ತಿರ್ಲಿಲ್ಲ ಉಲ್ಲರ ಅಣ್ಣ ಗಟ್ಟಿ ಮಲ್ತೊಲ್ಲೆ. ಪನೋಲಿ ಬೈಲು ಪೊಲ್ಲಾಯಿ ಚೇತನ್ ಚಂದಪ್ಪು ಝರಣಲು ವೀರ ಕರೆಟ್ಟೆ ಹೊಕ್ಕಾಡಿಗೋಳಿ ಪಾಣೆಬೇರು ಬರ್ಕೆ ಶ್ರೀಮತಿ ಅಕ್ಷತಾ ಉದಯ ಪರವೇರ್ನೆಲ್ಲು ವಿಕ್ರಮ ಕರೆಟ್ಟೆ ಅಡ ಮಿಯಾರ್ ಬೋರ್ಕಟ್ಟೆ ದಕ್ಕಲ ಬೆಳುವಾಯಿ ಅಂತರ ಬೆಟ್ಟು ದಕ್ಕಲ ಅಡೆ ಬುಡ್ರೆಗೆ ಗಟ್ಟಿ ಮಲ್ತೊಂಡಿಗೆ ಬಲೆ ಬಲೆ. ಬೋರ್ತಾರೆ ಪಣೋಲಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರ್ನೆಲ್ಲು ವೀರ ಕರೆಟ್ ಹೊಕ್ಕಾಡಿಗೇಳಿ ಪಾಣಿಮೇರ ಬರ್ಕೆ ಶ್ರೀಮತಿ ಅಕ್ಷತಾ ಉದಯ ಪರವೇರ್ನೆಲ್ಲು ವಿಕ್ರಮ ಕರೆಟ್ ವೀರ ಕರೆತ ವೀರ ಕರೆತ ವೀರ ಕರೆತ ಪಣೋಲಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರ್ನೆಲ್ಲು 12-22. ಮಿಯಾರು ಬೋರ್ಕಟ್ಟೆ ವಸಂತಿ ಶಿಯಾನ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಬೆಳುವಾಯಿ ಅಂತರ ಬಿಟ್ಟು ಆನಂದ ಹೆಗ್ಡೆರ್ನಲ್ಲೂ ವೀರ ಕರೆಕ್ಟ್. ನೆತಬೆರೀಕ್ ಬೆಳುವಾಯಿ ಹೆಂಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ಒಂದನೇ ನಂಬರ್ದಲ್ಲಿಗ್ಲ ನಲ್ಲೂರು ಕಲತ್ರ ಪಾದೆ ದರ್ಕಾಸು ಮನೆ ಜಯ ಪೂಜಾರಿಗ್ಲ. ಆಯ್ತ ಬೆರೀಕ್ ಶಿರ್ವ ಕಾನುಟ್ಟು ಶಿವಾನಂದ ಬಡ್ಡು ಪೂಜಾರಲ್ಲ ಆಳದಂಗಡಿ ರೂಪಲತಾ ಶ್ರೀಧರ್ ಕುಮಾರನ ಒಂದನೇ ನಂಬರ್ದಿರಲ್ಲ ಉಲ್ಲರಾ. ಮಿಯಾರ ಬೋರ್ಕಟ್ಟೆ ತಕ್ಲ ವಿಕ್ರಮ ಕರೆಕ್ಟ್. ಬೆಳುವಾಯಿ ಅಂತರ ಬೆಟ್ಟು ತಕ್ಲ ವೀರ ಕರೆಕ್ಟ್. ಗಟ್ಟಿ ಮಲ್ತು ನೋಡೋಣ ತಡಮಲ್ ಪರೈಜಿ ಅಣ್ಣ ಕನ್ನಡ ತ್ಯಾರ ತಕ್ಲ ಬೆಳುವಾಯಿ ನಡಿಗುಡ್ಡೆ ತಕ್ಲ ಬಲೆ ಐದನೇ ಸಾಲತೆ ಅಂದ ಐದನೇ ಸಾಲ ಮಿಯಾರ ಬೋರ್ಕಟ್ಟೆ ಕಟ್ಟನಿಗೆ ವಸಂತಿ ಶ್ರೀಯಾನ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಬೆಳುವಾಯಿ ಯಾರಂತ ಬಿಟ್ಟು ಆನಂದ ಹೆಗಡೆರ್ನಲ್ಲಿ ವೀರ ಕರೆಕ್ಟ್. ಅಡಚೂರು ಗಟ್ಟಿ ಮಲ್ತೊಲ್ಲೆ ತುಂಬು ತುಂಬು ಕೊನೊಂಡು ಆಪುಣ ಅಣ್ಣ ಬೆಳುವಾಯಿ ಹೆಂಬಿಟ್ಟು ತಕ್ಕಲ ನಲ್ಲೂರು ತಕ್ಕಲ ಬಲೆ ಅಣ್ಣ ಗಟ್ಟಿ ಮಲ್ತೊಲ್ಲೆ ಒಂದು ದಾದ ಮಿಯಾರ ಬೋರ್ಕಟ್ಟೆ ಕಟ್ಟನಿಗೆ ವಸಂತಿ ಶ್ರೇಯಾನ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಬೆಳುವಾಯಿ ಯಾರಂತ ಬೆಟ್ಟು ಆನಂದ ಹೆಗಡೆರ್ನಲ್ಲಿ ವೀರ ಕರೆಕ್ಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಮಿಯಾರು ಬೋರ್ಕಟ್ಟೆ ಕಟ್ಟನಿಗೆ ವಸಂತಿ ಶ್ರೇಯಾನ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ 14-11. ಹಲೋ ಓ ಒಂದ್ ಚಾನ್ಸ್ ಇರ್ಲಿಲ್ಲ ತೇಕಡದ ಬಲ್ಲದೆ ಇಲ್ಲಿಯ ಬಿಡ್ಪಲೆ ಕೂರ್ನಾಡು ಗೊತ್ತು ಭಂಡಾರದ ಮನೆ ಸ್ವಯಂ ನಾಯ್ಕರ್ನ ಸೆನ್ಸರ್ ಸರಿ ಉಂಟತೆ. ಹಲೋ ಒಂದು ಮಿನಿಟ್ ಅಣ್ಣ ಬಿರಿತ ಸಾಲ್ ದಕ್ಲ ಬೆಳುವಾಯಿ ಹೆಂಬಿಟ್ಟು ದಕ್ಲ ವೀರ ಕರೆಕ್ಟ್. ವೀರ ಕರೆಕ್ಟ್ ಕೂರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯ್ಕರ್ನ ಬಲದಿಲ್ಲಿ ಭಾಗದ ಚಾನ್ಸ್ ಇರ್ಲು ತಯಾರ ಅಣ್ಣ ನೆತ್ತ ಬೆರಿತ ಸಾಲ್ ದಕ್ಲೆ ಬೆಳುವಾಯಿ ಹೆಂಬೆಟ್ಟು ದಕ್ಲ ನಲ್ಲೂರು ಕಲತ್ರ ಪಾದೆ ದಕ್ಲ ಐತ ಬೆರೀಕ್ ಶಿರ್ವ ಕಾನೊಟ್ಟು ದಕ್ಲ ಆಳದಂಗಡಿ ರೂಪಲತ ದಕ್ಲ ಐತ ಬೆರೀಕ್ ಕನ್ನಡತ್ಯಾರ ಕೃಷ್ಣ ಶೆಟ್ಟರ್ಲ ಬೆಳುವಾಯಿ ನಡಿಗುಡ್ಡೆ ಶೇಸಪ್ಪ ಗುರುಪ್ರಸಾದ್ ನೆರಲ ಐತ ಬೆರೀಕ್ ಪಡು ಸಾಂತಾರು ಸಾಂತೂರು ದಕ್ಲ ಬಿಳಿಯೂರು ಮೇಗಿನ ಮನೆ ತಕ್ಲ ಬರ್ಪರಾ. ಇತಿಹಾಸ ಪ್ರಸಿದ್ಧ ಕೋರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯ್ಕರ್ನ ಬಲದಲ್ಲಿ ಚಾನ್ಸ್ ದರ್ಲು ವೀರ ಕರೆಕ್ಟ್. ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯ್ಕರ್ನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ದರ್ಲು ವೀರ ಕರೆಕ್ಟ್ ಬರೆದ ಪಣ ಕುರ್ನಾಡು ಗುತ್ತು ಭಂಡಾರದ ಮನೆ 12-65. ಅಣ ಬಲೆ ಸಾಲ್ ದಾಖಲು ಬಲೆ ಬೆಳುವಾಯಿ ಹೆಂಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ಇಲ್ಲದಿರಲು ವಿಕ್ರಮ ಕರೆಕ್ಟ್. ನಲ್ಲೂರು ಕಲತ್ರ ಪಾದೆ ದರ್ಕಾಸು ಮನೆ ಜಯ ಪೂಜಾರಣರು ವೀರ ಕರೆಕ್ಟ್. ಆಚಿನ ಸಾಲಾವೆ ಬೆಳವಾಯಿ ಹೆಮ್ಮೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ನಲ್ಲೂರು ಕಲತ್ರಪಾದೆ ದರ್ಕಾಸು ಮನೆ ಜಯ ಪೂಜಾರ್ನಲ್ಲಿ ವೀರ ಕರೆಕ್ಟ್. ನೆತ್ತೆ ಬೆರಿಕೆ ಶಿರುವ ಕಾನೋಟು ತಗಲ ಅಳೆದಂಗಡಿ ತಗಲ ತಾರವಳು ಐತೆ ಬೆರಿಕೆ ಕನರ್ತೆ ತಗಲ ಬೆಳವಾಯಿ ನಡುಗುಡ್ಡೆ ತಗಲ ತಾರವಳು ಐತೆ ಬೆರಿಕೆ ಪಡು ಶಾಂತೂರು ತಗಲ ಬಿಳಿಯೂರು ಮೇಗಿನ ಮನೆ ತಗಲ ತಾರವಳು. ಹಲೋ ಓ ನಾವರ್ದಿಲ್ಲಿಯ ಪರಪಾಡನ್ನ ಬೆಳವಾಯಿ ಹೆಮ್ಮೆಟ್ಟ ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ನ ಒಂದಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ನಲ್ಲೂರು ಕಲತ್ರಪಾದೆ ದರ್ಕಾಸು ಮನೆ ಜಯ ಪೂಜಾರ್ನೆಲ್ಲು ವೀರ ಕರೆಕ್ಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಬೆಳವಾಯಿ ಹೆಂಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ರ ಒಂದನೇ ನಂಬರ್ದಲ್ಲೂ. ಇತಿಹಾಸ ಪ್ರಸಿದ್ಧ ಶಿರ್ವಕಾನೊಟ್ಟು ನಮ್ಮ ಈ ಶಿವಾನಂದ ಭಟ್ ಕಂಬಳ ಪೂಜಾರಿ ಕೂಟಗೆ ವೀರಕರೆಟ್ಟೆ ಆಳದಂಗಡಿ ಮಾನ್ಯ ರೂಪಲತಾ ಶಾಸಕರೇ ರಾಜೇಶ್ ನಾಯ್ಕ ಶ್ರೀಧರ ಕೊಳಿಪಾಡಿ ಕುಮಾರನ ಶುಭ ಒಂದನೇ ಹಾರೈಕೆ ನಂಬರ್ ಮಲ್ಪಡೊಂದು ಭಿನ್ನಾಯ ವಿಕ್ರಮ ಮಲ್ತೊಂದುಲ್ಲೆ. ಕರೆಕ್ಟ್ ಹಲೋ ಅಣ್ಣ ಬೆರ್ ಓ ಬುಡ್ಪಾಡ್ಚಿ ಆ ಪನ್ಪ ಹಲೋ ಓ ಇತ ಬತ್ತನ ಸಮಯ ಇತ್ತೆ ಬತ್ತನ ಸಮಯ ಆತು ಶ್ರೀ ಮಹೇಶ ಮರ್ದಿನಿ ಕಂಬಳ ಸಮಿತಿ ಸರಿ ಮಲ್ತೊಂದುಲ್ಲೆ ಇದೆ ಕಗೋಳಿ ಶ್ರೀ ಅಣ್ಣ, ಬುಡ್ಪಾಡ್ಚಿ. ವೀರ ವಿಕ್ರಮ ಕಂಬಳದ ಇನ್ನಿತ ಈ ಒಂಜಿ ಸಂಭ್ರಮದ ಕಂಬಳೋಡು ಅಣ್ಣನ ಬೆರಿತ ಮಾತೆರ್ಲ ಸಾಲ್ದಕ್ಲೆ ಗಣತ್ಯಾರ ಕೃಷ್ಣ ಶೆಟ್ಟರ್ಲ ಸಂಭ್ರಮಡು ಈ ಕಂಬಳ ಬೆಳುವಾಯಿ ಆಚರಣೆ ನಡಿಗುಡ್ಡೆ ಮಲ್ತೊಂದುಲ್ಲೆರ್. ಶೇಸಪ್ಪ ಗುರುಪ್ರಸಾದ್ ಈ ಎಲ್ಲ ಕಂಬಳ ಬಾರ್ಯಾತ್ ವರ್ಷದಿಂಚಿ ಇತಿಹಾಸ ಪ್ರಸಿದ್ಧ ಐತಿನಂಚಿನ ಈ ಕಂಬಳ ದೇವರನ ಪುದರ್ಡು ನಡಪುನಂಚಿನ ಈ ಕಂಬಳ ನನಾತ ಸಮಯ ಎಡ್ಡೆಡು ಬಾರಿ ಪೊರ್ಲುಡು ನಡಪಡು ಬಂಡದು ಈ ಸಂದರ್ಭಡಿಯಾನ್ ಒಂಜಿ ಆಶೆ ಪಡೋದೊಂದು ಮಾತೆರೆಗಳ ಯಶಸ್ವಿಯಾವಡು. ಧನ್ಯವಾದ. ಓ ಬುಡ್ಬಲೆ ಬುಡ್ಬಲೆ ಶಿರ್ವಕಾನೊಟ್ಟು ಶಿವಾನಂದ ಬಡುಪು ಚರಣ ವೀರ ಕರೆಕ್ಟ್ ಆಳದಂಗಡಿ ರೂಪಲತಾ ಶ್ರೀಧರ ಕುಮಾರನ ಒಂಜನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ರಡ್ಡು ಪಾಲ್ದಕ್ಲ ಬುಡ್ರಿಗೆ ಬರೋಡು ಎರ್ಲೆ ಗಟ್ಟಿ ಮಲ್ತೊನೋಡು ಗಂತಡು ಉಂತಾವಡು ಅಣ್ಣ ಬೆರಿತ ಸಾಲ್ದಕ್ಲೆ ಕನ್ನಡತ್ಯಾರದಕ್ಲ ಬೆಳುವಾಯಿ ನಡಿಗುಡ್ಡೆ ದಕ್ಲ ಶಿರ್ವ ಕಾನೊಟ್ಟು ತಗಲ ಹಳೆದಂಗಡಿ ತಗಲತೆ ಶಿರ್ವ ಕಾನೊಟ್ಟು ಶಿವಾನಂದ ಬಡ್ಡು ಪೂಜಾರ್ನೆಲ್ಲ ವೀರ ಕರೆಕ್ಟ್ ಹಳೆದಂಗಡಿ ರೂಪಲತಾ ಶ್ರೀಧರ ಕುಮಾರನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಶಿರ್ವಕಾನೊಟ್ಟು ಶಿವಾನಂದ ಬಡ್ಡು ಪೂಜಾರಣ ವೀರ ಕರೆಕ್ಟ್ ಆಳದಂಗಡಿ ರೂಪಲತಾ ನಮ್ಮೊಟ್ಟುಗು ಶ್ರೀಧರ ಕುಮಾರನ ಒಂಜನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್. ಮಾತ ಕಂಬಳ ಕೂಟಡ್ಲ ಕನ್ನಡತ್ಯಾರ ಕೃಷ್ಣ ಎರ್ಲೇನ ಬುಡ್ಪುನಲ್ಪ ಸಾಕಾರ ಕೊರ್ಪುನಂಚಿತನ ಒಂಜಿ ಪುದರ್ ಅವು ಅಪ್ಪು ಅಣ್ಣನ ಪುದರ್ ವಲೇರಿಯನ್ ಡೇಸ ಅಲ್ಲಿಪಾದ ಈ ಪೊರ್ತುಗು ನಮ್ಮೊಟ್ಟುಗು ಚಾವಡಿಡೆ ಜತೆಯಾತೇನೆ ಮೆರೆನೆ ಸೇರ್ದಿಂಚಿದ ಮಾತೆರ್ನಲ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ ನೋನಾಲ್ ಗೊತ್ತು ರಶ್ಮಿ ಶೆಟ್ರ್ ಶಾಲದ ಮಾನಾದಿಗೆದ ಒಟ್ಟುಗು ಮೋಕೆಡೆ ಈ ಪೊರ್ತುಗು ಎದುಕೊನೊಂದುಲ್ಲೇರು. ಗಟ್ಟಿ ಮಲ್ತೊಲ್ಲ ಅಂಚನೆ ನಮ್ಮೊಟ್ಟುಗು ನವರಂಗದ ಯಜಮಾನ್ಯರೇ ಭೋಜ ಶೆಟ್ರು ನಮ್ಮೊಟ್ಟುಗು ಜತೆಯಾತೇನೆ. ಮೆರೆನೆ ಈ ಪೊರ್ತುಗು ಸೇರ್ದಿಂಚಿದ ಮಾತೆರ್ನಲ ಪರವಾದ ಕಂಬಳ ಸಮಿತಿದ ಪರವಾದ ಬಾರಿ ಹಳೆದಂಗಡಿ ಮೋಕೆಡೆ ರೂಪಲತಾ ಎದುಕೊನೊಂದುಲ್ಲ. ಶ್ರೀಧರ ಕುಮಾರನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ವೀರ ಕರೆತ ವೀರ ಕರೆತ ವೀರ ಕರೆತ ಶಿರ್ವ ಕಾನೊಟ್ಟು ಶಿವಾನಂದ ಭಟ್ ಪೂಜಾರನೆಲ್ಲು 13-11. ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ನಲ್ಲೂ ವೀರ ಕರೆಕ್ಟ್ ಬೆಳುವಾಯಿ ನಡಿಗುಡ್ಡೆ ಶೇಸಪ್ಪ ಗುರುಪ್ರಸಾದರ್ನಲ್ಲೂ ವಿಕ್ರಮ ಕರೆಕ್ಟ್. ಅಣ್ಣ ಬೆರಿತ ಭೋಜ ಶೆಟ್ಟರ್ನ ಶಾಲದ ಮಾನಾದಿಗೆದ ಒಟ್ಟುಗು ಬಾರಿ ಮೋಕೆಡೆ ಎತ್ಕೊನೊಂದುಲ್ಲ. ನಿಂಜೂರು ಪುಷ್ಪ ನಿವಾಸ ತಕಲ ನಿರ್ಕಾಜ ಹೊಸಮನೆ ತಕಲ ನಿರ್ಕಾಜ ಹೊಸಮನೆ ತಕಲ ವಿದ್ಯಾಪುರ ತೆಕ್ಕಾರ ತಕಲ ಬೆಳ್ತಂಗಡಿ ಅಜ್ಜಿನಡ್ಕ ತಕಲ. ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ನೆಲ್ಲು ವೀರ ಕರೆಕ್ಟ್ ಬೆಳುವಾಯಿ ನಡಿಗುಡ್ಡೆ ಶೇಷಪ್ಪ ಗುರುಪ್ರಸಾದರ್ನೆಲ್ಲು ವಿಕ್ರಮ ಕರೆಕ್ಟ್. ಅಣ್ಣ ರಡ್ಡು ಪಾಲ್ ತಕ್ಲೇರ್ಲೆ ಗಟ್ಟಿ ಮಲ್ತೊನೋಡು ಪನ್ನಡೆ ಉಂತದ ಕೊರಡು ತಡಮಲ್ ಪರೈಚಿ. ದೋರ್ತೆರೆ ದೋರ್ತೆರೆ ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ನೆಲ್ಲು ವೀರ ಕರೆಕ್ಟ್ ಬೆಳುವಾಯಿ ನಡುಗುಡ್ಡೆ ಶೇಷಪ್ಪ ಗುರುಪ್ರಸಾದರ್ನೆಲ್ಲು ವಿಕ್ರಮ ಕರೆಕ್ಟ್. ವೀರ ಕರೆತ ವೀರ ಕರೆತ ವೀರ ಕರೆತ ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ನೆಲ್ಲು 12-72. ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರಣ ಒಂದನೇ ನಂಬರ್ದಲ್ಲೂ ವೀರ ಕರೆಕ್ಟ್ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರಣ ಒಂದನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್. ನೆತ ಬೆರೀಕ್ ನಿಂಜೂರು ಪುಷ್ಪ ನಿವಾಸ ನಿರೀಕ್ಷಾ ಗುರುರಾಜ್ ಕುಮಾರ್ಲ ನಿರ್ಕಾಜ ಹೊಸಮನೆ ಅಶ್ರಫ್ ಸಾಹೇಬರ್ಲ. ಬಲೆ ಬಲೆ ಹಲೋ ಓ ಪರಪಾಡನ್ನ ವಿಭಾಗಡು ಒಂಜಿ 15 ಸಾಲ ಮಾತ್ರ ಇಪ್ಪುನು ಅಂದ್ ಐತೆ ಬೆರಿಕೆ ನಾವರದ ಮಲ್ಲಗಲಿ ಕಟ್ಟ ತಯಾರಾದ ಬರೋಡು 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 ಅಂಡ ನಾವರದ ಮಲ್ಲರನ ಯಜಮಾನರಗಳನ್ನ ದಯದಿದ್ದು ಗಮನಿಸಲಿ ಪರಪಾಡನ್ನ ವಿಭಾಗಡು ಒಂಜಿ 15 ಸಾಲ ಮಾತ್ರ ಬಾಕಿ ಇಪ್ಪುನು ಐತೆ ಬೆರಿಕೆ ಕರೆಕೆ ಜಪ್ಪರ ಕಟ್ಟ ತಯಾರಾದ ಬರೋಡು ದಯದಿದ್ದು ಸಾಕಾರ ಕೊರೋಡು. ಪಡು ಸಾಂತೂರು ತಕಲ ವೀರ ಕರೆಕ್ಟ್ ಬಿಳಿಯೂರು ಮೇಗಿನ ಮನೆ ತಕಲ ವಿಕ್ರಮ ಕರೆಕ್ಟ್. ಬಲೆ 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 ದೋರ್ತೆರೆ ಬರ್ತಾರೆ ಪಡುಸಾಂತರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರನ ಒಂಜನ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ಬಿಳಿಯೂರು ಮೇಘನ ಮನೆ ದಿವಾಕರ ಗಣಪ ಭಂಡಾರನ ಒಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆತ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರನ ಒಂಜನೇ ನಂಬರ್ದಲ್ಲೂ 12.84. ನಿಂಜೂರು ಪುಷ್ಪ ನಿವಾಸ ನಿರೀಕ್ಷಾ ಗುರುರಾಜ್ ಕುಮಾರ್ ಅಲ್ಲ ನಿರ್ಕಾಜ ಹೊಸಮನೆ ಅಶ್ರಫ್ ಸಾಹೇಬರ್ಲ ಬಲೆ ಅಣ್ಣ ಅಣ್ಣ ಆಯ್ತು ಬೆರಿತ ಸಾಲದಕ್ಲ ಉಲ್ಲರ ವಿದ್ಯಾಪುರ ತೆಕ್ಕಾರದಕ್ಕಲ್ಲ ಬೆಳ್ತಂಗಡಿ ಅಜ್ಜಿನಡ್ಕದಕ್ಕಲ್ಲ ಉಲ್ಲರ ಪ್ರಖ್ಯಾತ್ರೆ ಓ ಏತನ ಸಾಲು ಓ ಏತನ ಸಾಲು ಪನ್ಪೆ ಪತ್ನೇ ಸಾಲದಕ್ಲ ಕರೆಕ್ಟ್ ತೋಜಿರು ಅಣ್ಣ ವಿದ್ಯಾಪುರ ತೆಕ್ಕಾರದಕ್ಲ ಬಲೆ ವಿದ್ಯಾಪುರ ತೆಕ್ಕಾರ ಗೋಪಾಲಕೃಷ್ಣ ಯೋ ಬಾಂಧವನ ರಡ್ಡೆ ನಂಬರ್ ಉಲ್ಲರ 11ನೇ ಸಾಲು ಒಂಜೊತೆ ಕರೆಕ್ಟ್ ಉಲ್ಲೇರು ಬೆಳ್ತಂಗಡಿ ಅಜ್ಜಿನಡ್ಕದಕ್ಲ ಕರೆಕ್ಟ್ ಉಲ್ಲೇರು ವಿದ್ಯಾಪುರ ತೆಕ್ಕಾರದಕ್ಲ ಬರ್ಪರಾ ಅಣ್ಣ ಐತ ಬೆರಿತ ಸಾಲದಕ್ಲ ಪಡುಸಾಂತೂರು ದಕ್ಲ ಮೂಡಬಿದ್ರೆ ಹೊಸಬೆಟ್ಟು ದಕ್ಲ ತಯಾರಾದ ಪಡು. ಹಲೋ ಓ ಒಂಜೆ ಒಂಜೆ ಎರು ತಗಲು ಬತ್ತು ಮುಲ್ಕೇಟ್ ತಲ್ಪ ಪೂರ ಎರು ತಗಲು ಬತ್ತು ಕರೆ ತಲ್ಪ ರೆಡಿ ಆದಿಪ್ಪೋಡು ಅಣ್ಣ ನಾವರದಿಲ್ಲ ಪರೋಪಾಡದ ವಿಭಾಗದ ಸಾಲದಾಗಲಿ ಈಗ ಸಾಲದ ಬರ್ತಕ್ಕೂ ತಡಮಲ ಬರಬಲ್ಲಿ ಸುರುತ ಸಾಲು ಪೊರ್ತೆ ತಾಂಡು ಅವು ಚೂರು ಗಮನ ಡಿಪ್ಪಣ್ಣಿಕಲ್ಲ. ಹಲೋ ಹಲೋ ಅವು 10ನೇ ಸಾಲನ 15ನೇ ಸಾಲಿಗೆ ಪಂತೇರಿ ನಿಂಜೂರು ಪುಷ್ಪ ನಿವಾಸದಾಗೆಲ್ಲ ನಿರ್ಕಾಜದಾಗೆಲ್ಲ 15ನೇ ಸಾಲಿಗೆ ಬರ್ಪೇರಿ 10ನೇ ಸಾಲಾಗ ಬರೋಡತ್ತ 10ನೇ ಸಾಲದಾಗೆಲ್ಲ ಬರೋಡು ಒಂಜಿ ಸಾಲಾಗ ಉಲ್ಲೇರು ಮುಲ್ಪ ಬೆಳ್ತಂಗಡದಾಗಲ ಉಲ್ಲೇರು. ಹಲೋ ಹಲೋ ಐತಾರೆ ಐತೆ ಏರು ಉಲ್ಲೇರಿ ಏರು ಬರೋಡು ಬೆಳ್ತಂಗಡದಾಗಲ ಉಲ್ಲೇರು ವಿದ್ಯಾಪುರ ತೆಕ್ಕಾರದಾಗಲು ಬರೋಡು ಅಣ್ಣ ವಿದ್ಯಾಪುರ ತೆಕ್ಕಾರದಾಗಲಿ ಹಿರಿಯ ಪ್ರಾಥಮಿಕ ಶಾಲೆ ಫಲ್ಗುನಿ ರೋಟರಿ ಕ್ಲಬ್ ಸಿದ್ದಕಟ್ಟೆದ ಮಾಜಿ ಕಾರ್ಯಂತೇರಿ ರಾಜೇಶ್ ನೆಲ್ಯಾಡಿ ಹರೀಶ್ 11ನೇ ಸಾಲು ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯುವ ಬಾಂಧವರನ್ನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಬೆಳ್ತಂಗಡಿ ಅಜ್ಜಿನಡ್ಕ ಪಪ್ಪು ಶೈಮಾ ಶೈಮಾ ಶಯನ್ ಶಯನ್ ನೆರ್ಲು ವೀರ ಕರೆಕ್ಟ್. ಅಣ್ಣ ಕಂಬಳದ ಒಂಜಿ ಶಾಮಿಯಾನದ ವ್ಯವಸ್ಥೆ ಮಾಡಿದಾಗ ಅಣ್ಣ ಶಾಮಿಯಾನದಾಗಲೇ ಎರಡು ಒರಿ ಕೂಡ್ಲೆ ಬರೋಡು ಇಡೀ. ಅಣ್ಣ ಬೆರಿತ ಸಾಲದಕ್ಲ ಮಿಯಾರ್ ಬೋರ್ಕಟ್ ದಕ್ಲ ಉಲ್ಲೇರು ಪರಂಗಿಪೇಟೆ ಕಿದೆಬೆಟ್ಟು ದಕ್ಲ ಬರೋಡು. ಅಣ್ಣ ಪರಂಗಿಪೇಟೆ ಕಿದೆಬೆಟ್ಟು ಧನುಷ್ ಧರ್ಮದ ಮಣಿವಾಳ್ರಿ ಮಿಯಾರ್ ಬೋರ್ಕಟ್ ದಗ್ಲಿ ಕರೆಕ್ಟ್ ಉಲ್ಲೇರು ಅಣ್ಣ ಪರಂಗಿಪೇಟೆ ದಗ್ಲಿ ತಡಮಲ್ ಪರವಲ್ಲಿ. ಪಡುಸಾಂತೂರು ದಕ್ಲ ಮೂಡಬಿದ್ರೆ ಹೊಸಬೆಟ್ಟು ಬಾವ ವಿತೇಶ್ ರಮೇಶ್ ಶೆಟ್ರಲ್ಲ ಆಯ್ತು ಬೆರೀತ ಸಾಲಕ್ಕೆ ಬರೋಡು. ಈತ ವಿದ್ಯಾಪುರದಾಗಲಿ ಬತ್ತೇರಾ ಬತ್ತೇರಿ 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 ಅಣ್ಣ ತಡಮಲ್ ಪರೆಜ್ಜಿ ಅಣ್ಣ ನೆತ್ತ ಬೆರಿತಾಕ್ಲೆ ಮಿಯಾರ್ ಬೋರ್ಕಟ್ಟೆ ದಾಖಲು ಉಲ್ಲೇರು ಪರಂಗಿಪೇಟೆ ಕಿದೆಬೆಟ್ಟು ದಾಖಲು ಬರೋಡು. ಪರಂಗಿಪೇಟೆ ಕಿದೆಬೆಟ್ಟು ಧನುಷ್ ಧರ್ಮಣ್ಣ ಮಡಿವಾಳ್ರು ದದೀದ್ ಕರೆಕ್ ಬರೋಡಿರು ಆಯ್ತು ಬೆರೀಕ್ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರನ ರಡನೆ ನಂಬರ್ದಲ್ಲ ಮೂಡಬಿದ್ರೆ ಹೊಸಬೆಟ್ಟು ಬಾವ ವಿತೇಶ್ ರಮೇಶ್ ಶೆಟ್ರಲ್ಲ ತಯಾರಾದ ಬರೋಡು. ಬಲೆ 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 ಅಣ್ಣ ದದೀದ ತಡಮಲ್ಪೊರ್ಚಿ ಸುರೂತ ಸಾಲಡುಲ್ಲ ನಮ್ಮ ಗಂಟೆ ಮೂಜಾತನು ಕಂಬಳ ಮುಗಿಯೋಡು ಬೇಗ ಮುಗಿನ ಕಂಬಳ ಒಂಜಿ ಪೊರ್ಲತ ಅದೇ ಕಂಬಳ ಪೊರ್ಲಾವಡು ಕಂಬಳಗ್ ಒಂಜಾತ ಜನಾಕರ್ಷಣೆ ಆವಡು ಪನ್ಪುರ ಕಾರಣಕ್ಕೆ ಕಂಬಳ ಬೇಗ ಮುಗಿಯೋಡು. ಅದೇ ನಮ್ಮ ಇಂಚ ಬತ್ನ ಓರ ಕಂಬಳಗ್ ಬತ್ನ ಬುಕ್ಕ ಬರುವೇನಾ. ಹಾ ವಿದ್ಯಾಪುರ ತೆಕ್ಕಾರದಕ್ಲು ವಿಕ್ರಮ ಕರೆಕ್ಟ್ ಬೆಳ್ತಂಗಡಿ ಅಜ್ಜಿ ನಡಕದಕ್ಲು ವೀರ ಕರೆಕ್ಟ್ ಬುಡ್ರೆಗೆ ಪರಂಗಿಪೇಟೆ ಕಿದೆಬೆಟ್ಟು ದಕ್ಲು ಬರ್ತಾರ. ದೋರ್ತೆರೆ ದೋರ್ತೆರೆ ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯೋಬಾಂಧವನ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಬೆಳ್ತಂಗಡಿ ಅಚ್ಚಿ ನಡಕ ಪಪ್ಪು ಶೈಮಾ ಶಯನ್ರನ್ನೆಲ್ಲೂ ವೀರ ಕರೆಕ್ಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯುವ ಎರಡನೇ ನಂಬರ್ದಲ್ಲೂ 13.81. ಅಡ ಪರಂಗಿಪೇಟೆ ತಕ್ಲು, ಪರಂಗಿಪೇಟೆ ತಕ್ಲು ಉಲ್ಲಾರಾ? ಮಿಯಾರ್ ಬೋರ್ಕಟ್ಟೆ ತಕ್ಲು ಕರೆಕ್ಟ್ ಉಲ್ಲೇರು. ಪರಂಗಿಪೇಟೆ ತಕ್ಲು ಉಲ್ಲಾರಾ? ಅಣ್ಣ ಪರಂಗಿಪೇಟೆ ಕಿದೆ ಬೆಟ್ಟು. ಬೆರಿತ ಸಾಲ್ ದಕ್ಲು ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ದಕ್ಕಲ್ಲ, ಮೂಡಬಿದ್ರೆ ಹೊಸಬೆಟ್ಟು ದಕ್ಕಲ್ಲ. ಅಣ್ಣ ಮಿಯಾರ್ ಬೋರ್ಕಟ್ಟೆ ದಕ್ಲು ಕರೆಕ್ಟ್ ಉಲ್ಲೇರು. ಪರಂಗಿಪೇಟೆ ಕಿದೆ ಬೆಟ್ಟು ದಕ್ಲು ಓಲ್ಲರೆ. ಹಲೋ ಓ ವಿಕ್ರಮ ಕರೆಕ್ಟ್ ಒಂಜಿ ದಾದನ ಬೂರ್ದುಂಟು ತೂಲೆ ಕೆಲ್ಪ ದೂರುಡು ದಾದ ಬೂರ್ದುಂಡು ತೂಲೆ ಅಲ್ಪ ತೊಟ್ಟೆನಾ? ಅಣ್ಣ ಪರಂಗಿಪೇಟೆ ಸಮಸ್ಯೆ ಆಪುಂಡು ಆಪುಂಡುಗೆ. ಅಣ್ಣ ಪರಂಗಿಪೇಟೆ ದಕ್ಲು ಬಲೆ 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 ಕರೆತುಲೆ ಬಲೆ ಪರಂಗಿಪೇಟೆ ಕಿದೆ ಬಿಟ್ಟು ತಕ್ಲೆ. ಮಿಯಾರು ಬೋರ್ಕಟ್ಟೆ ಕಟ್ಟನಿಗ ವಸಂತಿ ಶಿಯಾನ್ ಶೆಟ್ಟರ್ನೆಲ್ಲು, ಶಿಯಾನ್ ಶೆಟ್ಟರ್ನ ವಜನ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್. ಪರಂಗಿಪೇಟೆ ಕೆದೆ ಬೆಟ್ಟು ಧನುಷ್ ಧರ್ಮಣ್ಣ ಮಡಿವಾಳ್ರನೆಲ್ಲು ವೀರ ಕರೆಕ್ಟ್. ಬಲೆ ಪರಂಗಿಪೇಟೆ ತಕ್ಲಿ ಬಲೆ ಬತ್ತೀರಾ? ಬತ್ತೀರಿ ಬತ್ತೀರಿ ಬತ್ತೀರಿ. ಮಿಯಾರು ಬೋರ್ಕಟ್ಟೆ ಕಟ್ಟನಿಗೆ ವಸಂತಿ ಶ್ರೇಯಾನ್ ಶೆಟ್ಟರ್ನ ವಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಪರಂಗಿಪೇಟೆ ಕೆದೆ ಬಿಟ್ಟು ಧನುಷ್ ಧರ್ಮಣ್ಣ ಮಡಿವಾಳ್ರನೆಲ್ಲು ವೀರ ಕರೆಕ್ಟ್. ಬೆರೀಕ್ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರನ ಎರಡನೇ ನಂಬರ್ದಲ್ಲ ಮೂಡಬಿದ್ರೆ ಹೊಸಬೆಟ್ಟು ಬಾಬಾ ವಿತೇಶ್ ರಮೇಶ್ ಶೆಟ್ಟರ್ಲ. ಆಯ್ತು ಬೆರೀಕ್ ವಾಮಂಜೂರು ದಕಲ್ಲ ದರೆಗುಡ್ಡೆ ಪುಣಕಿದಡಿ ತಕಲ್ಲ. ವಾಮಂಜೂರು ಬಂಡಂತಿಲ ಧರಣ್ ಮನೆ ದೈವಿಕ್ ಧ್ರುವನ್ ಪೂಜಾರನಲ್ಲೂ ಅಂಚನೆ ದರೆಗುಡ್ಡೆ ಪುಣ್ಕೆದಡಿ ತಕ್ಲ ತಯಾರಾದ ಬರುಣ್. ಬಲೆ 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 ಮಿಯಾರ ಬೊರ್ಕಟ್ಟೆ ತಕ್ಲೆ ವಿಕ್ರಮ ಕರೆಕ್ಟ್, ಪರಂಗಿಪೇಟೆ ತಕ್ಲೆ ವೀರ ಕರೆಕ್ಟ್. ಬೋರ್ತಾರೆ ಬೋರ್ತಾರೆ. ಮಿಯಾರ ಬೋರ್ಕಟ್ಟೆ ಕಟ್ಟನಿಗೆ ವಸಂತಿ ಶ್ರೀಯಾನ್ ಶೆಟ್ಟರ ಮುಂದಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಪರಂಗಿಪೇಟೆ ಕೆದೆ ಬಿಟ್ಟು ಧನುಷ್ ಧರ್ಮಣ ಬಡಿವಾಳ್ರನೆಲ್ಲ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಮಿಯಾರು ಬೋರ್ಕಟ್ಟೆ ಕಟ್ಟನಿಗೆ ವಸಂತಿ ಶ್ರೇಯಾನ್ ಶೆಟ್ಟರ ಮುಂದಿನ ನಂಬರ್ದಲ್ಲೂ 11.64. ನಮ್ಮೊಟ್ಟಿಗೂ ಹುಳಿ ಗ್ರಾಮ ಪಂಚಾಯತಿದ ನಿಕಟಪೂರ್ವ ಉಪಾಧ್ಯಕ್ಷರ ಚಿದಾನಂದ ಶೆಟ್ಟರ್ ನಮ್ಮೊಟ್ಟಿಗೂ ಜೊತೆಯಾತೇರಿ. ಎರಡನೇ ಮಹಿಷ ಕಂಬಳ ಸಮಿತಿದ ಪರವಾದ ಮೋಕೆಡೆ ದುಕ್ಕೊನೊಂದುಲ್ಲ. ದೀಕ್ಷಿತ್ ಶೆಟ್ಟಿ ಪೂಂಜ ಚಿದಾನಂದ ಶೆಟ್ಟರಿಗೆ ಶಾಲ್ದ ಮಾನಾದಿಗಿದ ಒಟ್ಟು ಭಿನ್ನಾಯ ಮಲ್ತೊಂದುಲ್ಲ. ಹಲೋ ಪತ್ನೆ ಸಾಲ್ ಬಿಡ್ಪವ ನಿಂಜೂರು ಪುಷ್ಪ ನಿವಾಸ ನಿರೀಕ್ಷಾ ಗುರುರಾಜ್ ಕುಮಾರ್ ಗುರುರಾಜ್ ಕುಮಾರ್ ಅಣ್ಣ ಬೆರಿತ ಸಾಲ್ ದಕ್ಲ ಪಡು ಸಾಂತೂರು ದಕ್ಲ ಉಪಾಧ್ಯಕ್ಷರ ನಿಶ್ಚಿತನ ವಸಂತ ಮೆರೆಲ್ನ ಇಪ್ಪತ್ತೊಂದು ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ಶಾಲದ ಮಾನಾದಿಕೆದ ಒಟ್ಟು ಬಿಡ್ತಾರೆ. ಪಡುಶಾಂತರು ನಿಂಜೂರು ಪುಷ್ಪ ನಿವಾಸ ನಿರೀಕ್ಷಾ ಗುರುರಾಜ್ ಕುಮಾರ್ ನೆಲ್ಲು ವೀರ ಕರೆಟ್. ನಿರ್ಕಾಜ ಹೊಸಮನೆ ಅಶ್ರಫ್ ಸಾಹೇಬ್ ನೆಲ್ಲು ವಿಕ್ರಮ ಕರೆಟ್. ವೀರ ಕರೆತ ವೀರ ಕರೆತ ವೀರ ಕರೆತ ನಿಂಜೂರು ಪುಷ್ಪ ನಿವಾಸ ನಿರೀಕ್ಷಾ ಗುರುರಾಜ್ ಕುಮಾರ್ ನೆಲ್ಲು 12.65. ಅಣ್ಣ ಪಡುಸಾಂತೂರು ತಕ್ಲುಲ್ಲರಾ? ಕಂಬಳ ಸಮಿತಿದ ಉಪಾಧ್ಯಕ್ಷರು ನಮ್ಮ ಪೋಷಕರು ಬ್ಯಾಂಕ್ ಆಫ್ ಬರೋಡದ ಸಂತೋಷ್ ಕುಮಾರ್ ಚೌಟ ಮಡಂದೂರು ನಮ್ಮ ಜೊತೆಯಾತೇರಿ ಮೇರೆಲ್ಲ ಬರಿ ಮೋಕೆಡೆ ಈ ಪೊರ್ತುಗು ಎದ್ಕೊನೊಂದುಲ್ಲ. ಮೂಡಬಿದ್ರೆ ಹೊಸಬೆಟ್ಟು ಬಾಬಾ ವಿತೇಶ್ ರಮೇಶ್ ಶಾಲದ ಮಾನಾದಿಗದ ಒಟ್ಟುಗು ಪಡುಸಾಂತೂರು ದಾಖಲೆ ಮೇರೆ ಶಾಲದ ಮಾನಾದಿಗದ ಒಟ್ಟುಗು ಮೋಕೆಡೆ ಎದ್ಕೊನೊಂದುಲ್ಲ. ಮೂಡಬಿದ್ರೆ ಹೊಸಬೆಟ್ಟು ಬಾವ ದಾಖಲೆ ಕರೆಕ್ಟ್ ಉಲ್ಲೇರು ಪಡುಸಾಂತೂರು ದಾಖಲೆ ಬರು. ಅಂಚನೆ ನನೋರಿ ಉದ್ಯಮಿಲು ಶಿವಪ್ರಸಾದ್ ಕಲ್ಲಾಪು ಮೇರೆಲ್ಲ ಈ ಪೊರ್ತುಗು ಬಾರಿ ಮೋಕೆಡೆ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಪರವಾದ ಎದ್ಕೊನೊಂದುಲ್ಲ. ಅಂದ ಸೋಮನಾಥ್ ಮೇರೆ ಶಾಲದ ಮಾನಾದಿಗದ ಒಟ್ಟುಗು ಶಿವಪ್ರಸಾದ್ ಕಲ್ಲಾಪು ಮೇರೆನೆ ಮೋಕೆಡೆ ಎದ್ಕೊನೊಂದು. ಹೊರಪಾಡದ ವಿಭಾಗ 10 ಜೊತೆ 10 ಸಾಲ ಮಾತ್ರ ಬಾಕಿ ಪುನು ಮಾತ್ರ ಬಾಕಿ ಪುನು. ಆಯ್ತು ಬೇರೆ ನಾಮರದ ಮಲ್ಲಗಲಿ ಅಣ್ಣ ನಾಮರದ ಮಲ್ಲರನ್ನ ಯಜಮಾನರಾಗ್ಲನ್ನ ದಯದೀತ ಗಮನಿಸಲಿ. ಹೊರಪಾಡದ ವಿಭಾಗ 10 ಸಾಲ ಮಾತ್ರ ಬಾಕಿ ಪುನು. ಒಂದು 15 ನಿಮಿಷದ ಪುರುಷೋತ್ತುಂಡು. 15 ನಿಮಿಷದಲ್ಲಿ ನೀವು ಕಟ್ಟುತ್ತಾರಾದ ಬರೋಡು ಸಾಕಾರ ಕೊಡುದು. ಅಣ್ಣ ವಾಮಂಜೂರು ತಕ್ಕಲ ದರೆಗುಡ್ಡೆ ತಕ್ಕಲ ಉಲ್ಲರಾ ವಾಮಂಜೂರು ದರೆಗುಡ್ಡೆ ಎಲ್ಲ ವಾಮಂಜೂರ್ಲ ಬಲೆ ವಾಮಂಜೂರು ಬೊಣ್ಣಂತಿಲ ಧರಣ್ಮನೆ ದೈವಿಕ್ ಧ್ರುವನ್ ಪುಚಾರಣಲು ವೀರ ಕರೆಕ್ಟ್ ದರೆಗುಡ್ಡ ಪುನ್ಕೆದಡಿ ಮೆಗಲನ್ ಮ್ಯಾಗ್ಡಲಿನ್ ಫಿಲಿಕ್ಸ್ ಮೆಂಡೋನ್ಸರ್ನಲ್ಲೂ ವಿಕ್ರಮ ಕರೆಕ್ಟ್. ಮ್ಯಾಗಲಿನ್ ಫಿಲಿಕ್ಸ್ ಮೆಂಡೋನ್ಸರ್ನ 2ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್. ಈ ಕಾರ್ಬನ್ ಉಂಡತೆ ಅದೇ ಪೇಪರ್ ದಿನ ಕಾರ್ಬನ್ ಆಯ್ತಾ ಪವರ್ ಕಡಿಮೆ ಆದಿತ್ತಂಡ ಆಯ್ತಾ ಇಂಕ್ ಕೆಪಾಸಿಟಿ ಕಮ್ಮಿ ಇತ್ತು ಇಂಚ ಆಪುಂಡು ಬೊಕ್ಕ ಬರೆಪುನಾರ್ಲ ಒಂದು ಕೆಲವು ಸಮಯ ಉಂಡು ಬರೆ ಅಂದೆ ಅಂದ ಒಂಚೂರು ಹೆಚ್ಚಿಗೆ ಮ್ಯಾಪುಂಡು. ಆತೆ ವಾಮಂಜೂರು ಬುಣ್ಣಂತಿಲ ದರಣ ಮನೆ ದೈವಿಕ್ ಧ್ರುವನ್ ಪೂಜಾರ್ನೆಲು ವೀರ ಕರೆಕ್ಟ್. ದರಗುಡ್ಡೆ ಪುಣ್ಕದರಿ ಮ್ಯಾಗ್ಡಲಿನ್ ಫಿಲಿಕ್ಸ್ ಮೆಂಡೋನ್ಸರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಬಲೆ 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 ವಾಮಂಜೂರು ತಕ್ಕಲೆ ವೀರ ಕರೆಕ್ಟ್ ದರೆಗುಡ್ಡೆ ಪುನ್ಕೆದಡಿ ತಕ್ಕಲೆ ವಿಕ್ರಮ ಕರೆಕ್ಟ್ 14ನೇ ಸಾಲ್. ಅಣ್ಣ ನೆತ್ತ ಬೆರೀತ ಸಾಲ್ ತಕ್ಕಲೆ ಮೂಡಬಿದ್ರೆ ಕೋಟೆ ಬಾಕಿಲ್ ತಕ್ಕಲ್ಲ ಮುನ್ಕೂರು ತಕ್ಕಲ್ಲ ಬರ್ಪರ ಅಣ್ಣ ನಡಪ್ಪ ಅವರ ಹೆಜ್ಜಿ ಪಟ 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 ಬಿಡೋಡು ಬತ್ತ ಲೆಕ್ಕನೆ ಬಿಡೋಡು. ಅಣ್ಣ ವಿಕ್ರಮ ಕರೆ ತಕ್ಕಲೆ ನಿಕ್ ಲೆಪ್ತೊನ್ಲೆ ಲೆತ್ತೊನ್ಲೆ ಲೆತ್ತೊನ್ಲೆ ಬರ್ತಾರೆ ಬರ್ತಾರೆ. ವಾಮಂಜೂರ ಬೊಣ್ಣಂತಿಲ ಧರಣಮನೆ ದೈವಿಕ್ ಧ್ರುವನ್ ಪೂಜಾರ್ನೆಲು ವೀರ ಕರೆಕ್ಟ್. ದರಗುಡ್ಡೆ ಪುನ್ಕದರಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ಸರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ದರಗುಡ್ಡೆ ಪುನ್ಕದಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ಸರ್ನ 2ನೇ ನಂಬರ್ದಲ್ಲೂ 14:46 17:20. ಅಣ್ಣ ಮೂಡಬಿದ್ರೆ ಕೋಟೆ ಬಾಕಿಲ್ ದಕ್ಲ ಮುನ್ಕೂರು ದಕ್ಲ ಉಲ್ಲಾರಾ ಬಲೆ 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 ಉಲ್ಲರಾ ಮೂಡಬಿದ್ರೆ ಕೋಟೆ ಬಾಕಿಲು ಮೂಡಬಿದ್ರೆ ಕೋಟೆ ಬಾಕಿಲು ಮೂಡಬಿದ್ರೆ ಕೋಟೆ ಬಾಕಿಲು ಏನ್ ಬರ್ತೀರಿ ಕರೆಕ್ ಆಳದಂಗಡಿ ಸಿಂಚನ ತಕ್ಲುಲ್ಲರಾ ಪಡಂಗಡಿ ತಕ್ಲುಲ್ಲರಾ ಆಳದಂಗಡಿ ಸಿಂಚನ ಪಡಂಗಡಿ ತಕ್ಲುಲ್ಲರಾ ಪಡಂಗಡಿ ಪಡಂಗಡಿ ತುಂಬೆ ತೊಟ್ಟು ನಮನ್ ರಾಜ್ ಜೈನ್ರನೆಲ್ಲು ಪಡಂಗಡಿ ತಕ್ಲೆ ಪಡಂಗಡಿ ಬಲೆ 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 ಅಣ್ಣ ನೆತ್ತ ಬರೀಕ್ ಪಡುಸಾಂತೂರು ತಕ್ಕಲ್ಲ ಮೂಡಬಿದ್ರೆ ಹೊಸಬೆಡು ತಕ್ಕಲ್ಲ ತಯಾರಾದ ಬರುಡು. ಆಳದಂಗಡಿ ಸಿಂಚನ ರವಿಕುಮಾರ್ ವೀರ ಕರೆಕ್ಟ್. ಪಡಂಗಡಿ ತುಂಬೆದೊಟ್ಟು ನಮನ್ ರಾಜ್ ಚೇಂಡ್ರನೆಲ್ ವಿಕ್ರಮ ಕರೆಕ್ಟ್ 14ನೇ ಸಾಲ್. ಹಳೆದಂಗಡಿ ಸಿಂಚನ ರವಿಕುಮಾರ್ ನೆಲ್ ವೀರ ಕರೆಕ್ಟ್. ಪಡಂಗಡಿ ತುಂಬೆದೊಟ್ಟು ನಮನ್ ರಾಜ್ ಚೇಂಡ್ರನೆಲ್ ವಿಕ್ರಮ ಕರೆಕ್ಟ್. ಅಣ್ಣ ಮೂಡಬಿದ್ರೆ ಕೋಟೆ ಬಾಕಿಲ್ ದಕ್ಲುಲ್ಲ ರಥ ಮೂಡಬಿದ್ರೆ ಕೋಟೆ ಬಾಕಿಲು. ದಕ್ಷಿಣ ಕನ್ನಡ ಕಿರಿಯ ಪ್ರಾಥಮಿಕ ಶಾಲೆ ರಾಯಿದ ಹಳೆ ವಿದ್ಯಾರ್ಥಿ ಸಂಘದ ಅಧ್ಯಕ್ಷರು ಸಮಿತ್ ಶಿವನಗರ ರಾಯಿ ನಮ್ಮೊಟ್ಟಿಗೂ ವೇದಿಕೆಯ ಜೊತೆ ಆತೇರಿ. ಬೇರೆನೆ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ಈ ಪೊರ್ತುಗು ಎದುಕೊನೊಂದುಲ್ಲ. ಪ್ರಭಾಕರ್ ಹೊಳಿ ಮೇರು ಶಾಲದ ಮಾನಾದಿಗೆದ ಒಟ್ಟುಗು ಮೋಕೆಡೆ ಎದುಕೊನೊಂದು ವಿನ್ಯಾಯ ಮಲ್ತೊಂದುಲ್ಲೆ. ಬರ್ತಾರೆ ಅಳೆದಂಗಡಿ ಸಿಂಚನ ರವಿಕುಮಾರ್ ನೆಲ್ಲು ವೀರ ಕರೆಟ್, ಪಡಂಗಡಿ ತುಂಬಿದಟ್ಟು ನಮನ್ ರಾಜೇಂದ್ರ ನೆಲ್ಲು ವಿಕ್ರಮ ಕರೆಟ್. ವೀರ ಕರೆತ ವೀರ ಕರೆತ ವೀರ ಕರೆತ ಅಳೆದಂಗಡಿ ಸಿಂಚನ ರವಿಕುಮಾರ್ ನೆಲ್ಲು. ಎಲೆಕ್ಟ್ರಿಷಿಯನ್ ಈ ತರಕ್ಕೆ ಬರೋಡು ಇರ್ಬೋದು ಎಲೆಕ್ಟ್ರಿಷಿಯನ್ ಅಣ್ಣ ಬರೀ ಎಲೆಕ್ಟ್ರಿಷಿಯನ್ ಗಂತ ತಡಬಹುದು. ಅಣ್ಣ ಮೂಡಬಿದ್ರೆ ಕೋಟೆ ಬಾಕಿಲು. ಪಡುಸಾಂತೂರು ಬೆಟ್ಟ ಪಡುಸಾಂತೂರು ಅತ್ತೆ. ಅಣ್ಣ ಪಡುಸಾಂತೂರು ದಕ್ಲು ಉಲ್ಲಾರ ಉಲ್ಲೇರತ್ತೆ ನಿಖಿಲ್ ಬಿರಪಲ್ಲೆ ಪಡುಸಾಂತೂರು ದಕ್ಲಣ್ಣ ಪಡುಸ ಅಣ್ಣ ನಿಖಿಲ್ ಅಂತಲೆ ವೀರಕರೆ ತಕ್ಲು ಅಂತಲೆ. ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರಣ ಎರಡನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್. ಮೂಡಬಿದ್ರೆ ಹೊಸಬೆಟ್ಟು ಬಾಬಾ ವಿತೇಶ್ ರಮೇಶ್ ಶೆಟ್ಟರ್ನ ಇರ್ಲು ವೀರ ಕರೆಕ್ಟ್. ಮೆಸ್ಕಾಂ ಇಲಾಖೆದ ಸಿದ್ದಕಟ್ಟೆ ವಲಯದ ಜೆಇಐ ನಂಚಿತನ ಯೋಗೀಶ್ವರನ ಮೊಟ್ಟುಗು ಜತೆಯಾತೇರಿ ಮೇರಣೆ ಮಹಿಷಾಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಕಂಬಳ ಅಭಿಮಾನಿನ ಪರವಾದ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ಶಾಲದ ಮಾನಾದಿಗೆದ ಒಟ್ಟುಗು ರಶ್ಮಿ ಶೆಟ್ಟರ್ ಅರೆಣ ಮೋಕೆಡೆ ಎದುಕೊನೊಂದು ವಿನಯ ಮಲ್ತದಲ್ಲ. ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರ್ನ ರಡ ನಂಬರದಲ್ಲಿ ವಿಕ್ರಮ ಕರೇಟ್. ಮೂಡಬಿದ್ರೆ ಹೊಸಬೆಟ್ಟು ಬಾವ ವಿಜೇತ್ ರಮೇಶ್ ಶೆಟ್ಟರ್ನಲ್ಲಿ ವೀರ ಕರೇಟ್. ಅಣ್ಣ ನಿಖಿಲ್ ಲೆತ್ತೊನ್ಲೆ ರಡ್ಡು ಪಾಲ್ ದಕ್ಲ ಸಾಕಾರ ಕೊರಡು. ಅಣ್ಣ ಮೂಡಬಿದ್ರೆ ಕೋಟೆ ಬಾಕಿಲ್ ದಕ್ಲ ಮಣ್ಕೂರು ಬಾಂದೋಡು ದಕ್ಲ. ಅಣ್ಣ ನಿಖಿಲ್ ಉಂತಲೆ ಲೆತ್ತೊನ್ಲೆ ಲೆತ್ತೊನ್ಲೆ ಚೂರ್ ಸಾಕಾರ ಕೊರ್ಲೆ. ಮೆಸ್ಕಾಂ ಇಲಾಖೆ ಪಡುಸಾಂತೂರು ದಕ್ಲು ವಿಕ್ರಮ ಕರೆಕ್ಟ್, ಮೂಡಬಿದ್ರೆ ಹೊಸಬೆಟ್ಟು ದಕ್ಲು ವೀರ ಕರೆಕ್ಟ್. ಮೆಸ್ಕಾಂ ಇಲಾಖೆದ ಸಿದ್ದಕಟ್ಟೆ ವಲಯದ ಮೇಲ್ವಿಚಾರಕರು ಸುಧಾಕರ್ ದಯಮಲ್ತದ ಚಾವಡಿಗೆ ಬರಡೊಂದು ವಿನಯ ಮಲ್ತೊಂದುಲ್ಲೆ. ಮಿತ್ತ ಚಾವಡಿದ ಭಿನ್ನ ಮನೆಕ್ ಇರೇನು ಮೋಕೆಡಲ್ ಎತ್ತುಕೊಂಡಾಡೊಂದುಲ್ಲ. ಬರ್ತಾರೆ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರ್ನ ರಡ ನಂಬರದಲ್ಲಿ ವಿಕ್ರಮ ಕರೆಕ್ಟ್. ಮೂಡಬಿದ್ರೆ ಹೊಸಬೆಟ್ಟು ಬಾವ ವಿಜೇತ್ ರಮೇಶ್ ಶೆಟ್ಟರ್ನಲ್ಲಿ ವೀರ ಕರೆಕ್ಟ್. ವೀರ ಕರೆತ ವೀರ ಕರೆತ ವೀರ ಕರೆತ ಮೂಡಬಿದ್ರೆ ಹೊಸಬೆಟ್ಟು ಬಾವ ವಿಜೇತ್ ರಮೇಶ್ ಶೆಟ್ಟರ್ನೆಲ್ಲು. 14:23 15:05. ಹಲೋ ಓ ಇತಿಹಾಸ ಪ್ರಸಿದ್ಧ ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಡು ನಾವರದಲ್ಲಿ ಭಾಗಡು ಮುಪ್ಪ ಜತೆಯನ್ನು ಕೂಟಡು ಪಾಲು ಪಡೆದಿದ್ದೇವೆ. ನಾವರದಲ್ಲಿ ಸುರೂತ ಸತ್ಯದ ಸಾಲು ಎಂಚ ರಡ್ಡು ಜತೆಯಲ್ಲಿ ಒತ್ತೆ 22 ಜತೆಯಲ್ಲಿ 14 ಸಾಲು ಏರೆಗ ಮಾತ ಒತ್ತೆ ಹೆಬ್ರಿ ಮಾಟಿಗೆ ಮನೆ ದಿಲೀಪ್ ಶಿವರಾಮ ಹೆಗಡೆರಿಗೆ, ಯರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರಿಗೆ ಸಾಲು, ಕಾಂತವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿಗಳ ಹಳೆದಂಗಡಿ ಶಶಿಕುಮಾರ್ ರೇಗ್ಲ, ಪಡೋಲಿ ಬೇಲು ಬಳ್ಳಾಯಿ ಚೇತನ್ ಚಂದ ಪೂಜಾರಿಗಳ, ಮೂಡುಬಿದ್ರೆ ಹೊಸಬೆಟ್ಟ ಬಾವ ವಿಜೇತ್ ರಮೇಶ್ ಶೆಟ್ಟರಿಗಳ, ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿಗಳ, ಆರಂಬೋಡಿ ಸಿದ್ದಕಟ್ಟೆ ಭಾಸ್ಕರ ಆಚಾರ್ಯಗಳ, ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರೆಗ್ಲ ವೇಣೂರು ಖಜನಕೋಡಿ ಆರ್ಯಾನ್ ಆನ್ ಸಲ್ದಾನ್ರೆಗ್ಲ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟಿಗಳ ಮಾಳಾ ಹಂಚಿಬೆಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರೆಗ್ಲ ಬಾಲೇಶ್ವರ ಗುತ್ತು ಸನತ್ ಕುಮಾರ್ ಚೌಟರೆಗ್ಲ ಕೊಯ್ಲ ಹಿರ್ನಿ ಶಾಂತಿ ನಿಲಯ ಸವಿನ್ ಕುಮಾರ್ ಜೈನ್ರೆಗ್ಲ ಶಿರ್ಲಾಲು ಬೆಟ್ಟು ಕಂಬಳ ಪದ್ನೈದನೇ ಸಾಲವೇ. ಮೂಡಬಿದ್ರೆ ಕೋಟಬಾಗಿಲು ಸಂಜೀವಿನಿ ಸೂರಜ್ ಸಾಲಿಯಾನ್ರ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರಿಟ್. ಮುನ್ಕೂರು ಬಂಡೊಟ್ಟು ಧನಂಜಯ ಪೂಜಾರ್ನಲ್ಲೂ ವೀರ ಕರಿಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಮೂಡಬಿದ್ರೆ ಕೋಟಬಾಗಿಲು ಸಂಜೀವಿನಿ ಸೂರಜ್ ಸಾಲಿಯಾನ್ರನ ಒಂದನೇ ನಂಬರ್ದಲ್ಲೂ 13.96. ಅಣ್ಣ 18ನೇ ಸಾಲ ದಕ್ಲು ಬರೋಡು ಉಲ್ಲರಾ. ಬಾಲೇಶ್ವರ ಮತ್ತು ಸನತ್ ಕುಮಾರ್ ಚೌಟರಿಗಳ ಕೊಯ್ಲಾ ಹಿರ್ನಿ ಶಾಂತಿ ನಿಲಯ ಸವಿನ್ ಕುಮಾರ್ ಜೈನರಿಗಳ ಶಿರ್ಲಾಲು ಬೆಟ್ಟುಕಂಬಳ ಪ್ರದ್ಯುತ್ ಪದ್ಮಪ್ರಸಾದ್ ಜೈನರ್ನ ಒಂದನೇ ನಂಬರ್ದಲ್ಲಿಗಳ ವೇಣೂರು ಮೂರ್ಕೋಡಿ ಅಬ್ದುಲ್ ರಹೀಮನ್ರಿಗಳ ಕಾಶಿಪಟ್ನ ಮಜಲು ಪ್ರಾಪ್ತಿ ಪ್ರನ್ವಿತ್ ಮಂದಾರ ಶೆಟ್ಟರಿಗಳ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣಾರಿಗಳ ನಕ್ರಬಲಿಪ ಗೊತ್ತು ಶುಭನ್ ಪ್ರಶಾಂತ್ ಕುಮಾರ್ ಶೆಟ್ಟರಿಗಳ ಹುಕ್ಕಾಡಿಗೋಳಿ ಕೇಪಾಡಿ ಬರ್ಕೆ ದಿವಂಗತ ಟೀಪು ಬಾಬು ಪೂಜಾರಿಗಳ ಈದು ಬ್ರಹ್ಮರಾಮಿಕೆ ಸುನೀತಾ ಸುಧೀರ್ ಶೆಟ್ಟರಿಗಳ ಶಿರ್ಲಾಲು ಬೆಟ್ಟುಕಂಬಳ ಪ್ರದ್ಯುತ್ ಪದ್ಮಪ್ರಸಾದ್ ಜೈನರ್ನ ಎರಡನೇ ನಂಬರ್ದಲ್ಲಿಗಳ ಅರ್ಜುನ ಕುಂಜಾಲು ಎನ್ ಧನ್ಯಶ್ರೀ ಹರೀಶ್ ನಾಯಕರಿಗಳ ಮಡಂತ್ಯಾರು ಮಾಲಾಡಿ ಬರ್ನ ಐಶಾನಿ ದಿನೇಶ್ ಶೆಟ್ಟರಿಗಳ ಮೂಡುಕೋಣಾಜೆ ಶ್ರೀನಿಧಿ ನಿಲಯ ತ್ರಿಷಾ ತ್ರಾಪ್ತಿ ಚೇತನ್ ಕೋಟೆ ಅಂಡ್ರಿಗಳ ಅರಳೋಸು ಬೆಟ್ಟುಗುತ್ತು ಶ್ರೀಮತಿ ಶಾಂಭವಿ ಬಾಲಕೃಷ್ಣ ಮಾರ್ತರಿಗಳ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರಿಗಳ ನೀರ್ಕೆರೆ ಪೂಮಾರ ಪಾಂಡುಗೌಡರಿಗಳ ಮೂಡುಕೋಣಾಜೆ ಕೊಪ್ಪತೊಟ್ಟು ರಾಘವ ಪರಮೇಶ್ವರ ಪೂಜಾರಿಗಳ ಕಾಡಬೆಟ್ಟು ಅಂತರ ಸಂತೋಷ್ ನಾರಾಯಣ ಶೆಟ್ಟರಿಗಳ. ಅಣ್ಣ ಐಕ್ಕಳ ಪಟ್ಟೆ ತಕ್ಲುಳ್ಳಾರ ಮೆಸ್ಕಾಂ ಇಲಾಖೆದ ಐಕ್ಕಳ ಪಟ್ಟೆ ಸಿದ್ದಗಟ್ಟೆ ವಿಭಾಗದ ಮೇಲ್ವಿಚಾರಕರು ಸುಧಾಕರ್ ಮೇರೆ ಮೋಕೆಡೆ ಎದ್ದುಕೊಂಡು ಪಣದ ಸಂತೋಷ್ ಮೇಡ ವಿನಯ ಮಲ್ತೊಂದುಲ್ಲೆ. ಹಲೋ ಓ ಪರಪಾಡಂದ ವಿಭಾಗ ಒಂಜಿ ಆಜಿ ಆಜಿ ಸಾಲ ಮಾತ್ರ ಬಾಕಿ ಪುನು ಅಂದ್ ನಾವರ್ದ ಮಲ್ಲಗಲ್ ಕಟ್ಟತಾರದ ಬರೋಡು ಅಂದ್. ಅಣ್ಣ ಐಕ್ಕಳ ಪಟ್ಟೆ ತಕ್ಲುಳ್ಳಾರ ಇತ 17ನೇ ಸಾಲ ಅದೇ ಬರ್ ಬರುತ್ತೆ ಬಲೆ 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 ಬಲೆ. ಹಲೋ 19ನೇ ಸಾಲ ಮಲ್ಪೋವೆ 19ನೇ ಸಾಲ ಐಕಳ ಪಟ್ಟೆ ತಗಲ ವೇಣೂರು ತಗಲದೆ ವೇಣೂರು ತಗಲ ಐಕಳ ಪಟ್ಟೆ ಸಿನೋರ ರೋಷನ್ ವೀರಕರೆ ವೇಣೂರು ಪರನೀರು ಬರಕೆ ಲವಶಾಂತಿ ಭಟ್ರನ ರಡರ್ ನಂಬರ್ದಲ್ಲಿ ವಿಕ್ರಮಕರೆ ವೇಣೂರು ತಕ್ಲು ಕರೆಕ್ಟ್ ಉಲ್ಲೇರು ಐಕಳ ತಕ್ಲು ಬತ್ತೇರು. ಅಣ್ಣ ಐತ ಬೆರೀಕ್ ಕಡಬ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಮ್ಮ ಸಾಲ್ಯಾಂಡ್ರೆಗ್ಲ ಪುಚ್ಚೇರಿ ರಾಂಬೈಲು ದಿವಂಗತ ವಿಲ್ಫ್ರೆಡ್ ಡಿಕೊನ್ನೆರೆಗ್ಲ ಉಲ್ಲರಾ. ಕಡಬ ಕೃಷ್ಣ ನಂದ ನಿವಾಸದಕಲ್ಲ ಪುಚ್ಚೇರಿ ರಾಂಬೈಲ್ ದಕ್ಲ ಉಲ್ಲರ 18ನೇ ಸಾಲ್ ಕಡಬ ದಕ್ಲು ಉಲ್ಲರ ಪುಚ್ಚೇರಿ ದಕ್ಲು ಉಲ್ಲರ ಪುಚ್ಚೇರಿ ಬಲೆ ಬಲೆ ಐಕಳ ದಕ್ಲು ಬಲೆ ವೀರಕರೆ. ಅಣ್ಣ ಪುಚ್ಚೇರಿ ದಕ್ಲು ಉಲ್ಲರ ಬಿರುತ ಸಾಲ್ಗೆ ಪುಚ್ಚೇರಿ ರಾಂಬೈಲ್ ದಕ್ಲು ಪುಚ್ಚೇರಿ ರಾಂಬೈಲ್ ದಕ್ಲು ಬೆರಿತ ಸಾಲಗುಲ್ಲರ ಅಣ್ಣ ಐಕ್ಕಳ ದಕ್ಲು ಬಲಿ. ಅಣ್ಣ ಐತ ಬೆರೀಕ ನಲ್ಲೂರು ಬಜಗೋಳಿ ದಕ್ಕಲ್ಲ ವೇಣೂರು ನೀರಪ್ಪಲ್ಕೆ ದಕ್ಕಲ್ಲ ಬರೋಡು. ಐತ ಬೆರೀಕ ವೇಣೂರು ಪರನೀರು ದಕ್ಕಲ್ಲ ಹೊಕ್ಕಾಡಿಗೋಳಿ ಬೈಲಬರಿ ತಕ್ಕಲ್ಲ ಬರೋಡು. ಐತ ಬೆರೀಕ ಬೆಳೆಯೂರು ಮೇಗಿನ ಮನೆ ಬೀಲ ದರೆಗುಡ್ಡ ಪುನ್ಕೆದಡಿ ಏಲ ಬರೋಡಣ್ಣ ನಿಕ್ಲು. ಐತ ಬೆರೀಕ್ ಕೆರುವಾಸ ಹೊಸಬೆಟ್ಟು ದಕ್ಕಲ್ಲ ಬೆಳುವಾಯಿ ಹೆಮ್ಮೆಟ್ಟು ದಕ್ಕಲ್ಲ. ಐತ ಬೆರೀಕ್ ಶ್ರೀ ಮಾಮಾಯಿ ಕಡಬ ದಕ್ಕಲ್ಲ ವೇಣೂರು ಗುಂಡೂರಿ ದರ್ಬೆ ದಕ್ಕಲ್ಲ. ಐತ ಬೆರೀಕ್ ಮಿಚಾರ್ ಅಶ್ವತ್ಥಪುರ ತಕ್ಕಲ್ಲ ವಿದ್ಯಾಪುರ ತೆಕ್ಕಾರ ದಕ್ಕಲ್ಲ. ಮಾತಿರ್ಲೇನೆ ಯಜಮಾನ್ರ ನಕ್ಲ ದಯದೀದ್ ಗಮನಿಸಾಲೆ. ನಮ್ಮ ಮೂಜಿ 3.5 ಗಂಟೆದ ಪುರ್ತುಡುಲ್ಲ 4 ಗಂಟೆ ಒಂದು ಬತ್ತಡು ನನ್ನ ಅಲ್ಲ ಸಾಲು ಸುರುತ್ತ ಸಾಲೇ ಆತಜಿ ಸುದೀಪಣ್ಣ ಅದೇ ಅಂದ್ ಸಾಲು ಅಂತ ಜಲ್ದಿ ರಾవుಡು ಬೊಕ್ಕ ಇಂಚಾಡೆ ಇಂಚ ಐಕ್ಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಸರ್ ನೆರ್ಲು ವೀರ ಕರೆಕ್ಟ್ ವೇಣೂರು ಪರನೀರು ಪರ್ಕೆ ಲವಶಾಂತಿ ಭಟ್ರ ನೆರ್ಲು ರಡ್ನೇ ನಂಬರ್ ದೆರ್ಲು ವಿಕ್ರಮ ಕರೆಕ್ಟ್ ನೆತ ಬೆರೀಕ್ ವೇಣೂರು ಪರನೀರು ಎತ ಬೆರೀಕ್ ನಲ್ಲೂರು ಬಚಗೋಡಿ ತಕ್ಕಲ್ಲ ವೇಣೂರು ನೀರಪಲ್ಕೆ ತಕ್ಕಲ್ಲ. 19ನೇ ಸಾಲವೇ ಅವು ಐಕಳ ಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನಲ್ಲಿ ವಿಕ್ರಮ ಕರೆಕ್ಟ್ ವೇಣೂರು ಪರನೀರು ಬರ್ಕೆ ಲವಶಾಂತಿ ಭಟ್ರನ ರಡನಮರದಲ್ಲಿ ವಿಕ್ರಮ ಕರೆಟ್. ಅಣ್ಣ ನಡಪ ಒರ್ಚಿ ತಿರ್ಗವನ ಕ್ರಮ ಉಂಡ. ಪಲೆ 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 ಬುಡ್ರೆಗೆ ಬರೋಡು ರಡ್ ಪಾಲ್ ದಕ್ಕಲ. ಅಣ್ಣ ನಲ್ಲೂರು ಪಚಕೋಡಿ ದಕ್ಕಲ ವೇಣೂರು ನೀರಪ್ಪಲ್ಕೆ ದಕ್ಕಲ ಉಲ್ಲಾರ. ಬಿಡ್ತಾರೆ ಐಕಳಪಟ್ಟ ಸಿನೋರ ರೋಷನ್ ಡಿಸೋಜನ್ನೆಲ್ಲ ವೀರ ಕರೆಟ್. ವೇಣೂರು ಪರನೀರು ಬರ್ಕೆ ಲವಶಾಂತಿ ಭಟ್ರನ ರಡನಮರದಲ್ಲಿ ವಿಕ್ರಮ ಕರೆಟ್. ವೀರ ಕರೆತ ವೀರ ಕರೆತ ವೀರ ಕರೆತ ಐಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನೆಲ್ಲು 13:61. ಅಣ್ಣ ಪುಚ್ಚೇರಿ ರಾಂಬೈಲ್ ದಾಖಲೆ. ಪುಚ್ಚೇರಿ ರಾಂಬೈಲ್ ಉಲ್ಲರ ಬಲೆ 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 ಕಡಬ ದಕ್ಕಲು ಉಲ್ಲರ. ಕಡಬ ದಕ್ಕಲ್ಲ ಪುಚ್ಚೇರಿ ದಕ್ಕಲ್ಲ ಕಡಬ ದಕ್ಕಲೆ ವೀರ ಕರೆಟ್ ಉಲ್ಲೇರಿ. ಪುಚ್ಚೇರಿ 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 ರಾಂಬೈಲ್. ಅಣ್ಣ ಪುಚ್ಚೇರಿ ದಕ್ಕಲು ಬಲೆ 18 ಸಾಲು. ಕಡಬ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಮ್ಮ ಸಾಲ್ಯಾಂಡ್ರ ನೆಲುವೀರ ಕರೆಟ್. ಪುಚ್ಚೇರಿ ರಾಂಬೈಲ್ the Wilfred ಡಿಕುನೆರ್ನೆರ್ಲು ವಿಕ್ರಮ ಕರೆಟ್. ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಮ್ಮ ಸಾಲ್ಯಾಂಡ್ರ ನೆಲುವೀರ ಕರೆಟ್. ಪುಚ್ಚೇರಿ ರಾಂಬೈಲು ದಿವಂಗತ ವಿಲ್ಫ್ರೆಡ್ ಡಿಕುನೆರ್ನೆಲ್ಲು ವಿಕ್ರಮ ಕರೆಟ್. 18 ಸಾಲವೇ ಸರಿ. ರಡ್ಡು ಪಾಲ್ ದಕ್ಕಲ ಗಟ್ಟಿ ಮಲ್ತೋ ನೋಡು. ಅಣ್ಣ ಕೆರುವಾಸೆ ಹೊಸಬಿಟ್ಟು ದಕ್ಕಲ ಬೆಳುವಾಯಿ ಹೆಂಬಿಟ್ಟು ದಕ್ಕಲ ಬರೋಡು. ಸರಿ ಮಲ್ತೊನ್ಲೆ ಪನ್ನಡೆ ಉಂತಾದ್ ಕೊರ್ಲೆ. ಸರಿ ಮಲ್ತೊನ್ಲೆ ಸರಿ ಮಲ್ತೊನ್ಲೆ ಕೊಡ್ತಾರೆ. ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಮ್ಮ ಸಾಲ್ಯಾಂಡ್ರನಲ್ಲಿ ವೀರ ಕರೆಟ್. ಪುಚ್ಚೇರಿ ರಾಂಬೈಲು ದಿವಂಗತ ವಿಲ್ಫ್ರೆಡ್ ಡಿಕೊನ್ನೆರ್ನಲ್ಲಿ ವಿಕ್ರಮ ಕರೆಟ್. ವೀರ ಕರೆತ ವೀರ ಕರೆತ ವೀರ ಕರೆತ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ನಲ್ಲೂರು ಕೃಷ್ಣಮ್ಮ ಸಾಲ್ಯಾಂಡ್ರನೆಲ್ಲು 13:80. ನಲ್ಲೂರು ಬಚಗೋಡಿ ತಕ್ಲುಲ್ಲರ. ವೇಣೂರು ಪರನೀರು ಬರ್ಕೆ ದಕ್ಲು ಕರೆಕ್ಟ್ ಉಲ್ಲೇರು. ಫುಕ್ಕಡಿಗಳು ಬೈಲ ಬರೆ ತಕ್ಲುಲ್ಲರ. ಅಣ್ಣ ಕೆರುವಾಶ ದಕ್ಲು ಬಲೆ ಬೆಳುವಾಯಿ ಹೆಮ್ಮೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ರನ 2ನೇ ನಂಬರ್ ತೆರಲು ಬರುಡು. ಶ್ರೀ ಮಾಮಾಯಿ ಕಡಬ ಅಂಗಡಿ ಮನೆ ಜಗದೀಶರು ಬೇಣೂರು ಗುಂಡೂರಿ ತರ್ಪೆ ಪುನೀತ್ ಪೂರ್ಣೇಶ್ ಕುಮಾರ್. ಅಣ್ಣ ಅಣ್ಣ ವೀರಕರ ತೇರು ನಲ್ಲೂರಾ ವೇಣೂರು ನೀರಪಲ್ಕೆ ದಕ್ಲು ಇರುವನೆ ಸಾಲ ಬೇಣೂರು ಪರನೀರು ಬರ್ಕೆ ಲವಶಾಂತಿ ಭಟ್ರ ಒಂಜನೇ ನಂಬರ್ ದೆರ್ಲ ಹೊಕ್ಕಾಡಿಗೋಳಿ ಬೈಲಬರಿ ಸರೋಜಿನಿ ಧರ್ಣಪ್ಪ ಪೂಜಾರಲ್ಲ. ಅತ್ತ ವೇಣೂರು ನೀರ ಪಲ್ಕೆ ತಕ್ಲಿ ಇಜ್ಜೇರತ್ತ ಉಲ್ಲರಾ? ವೇಣೂರು ನೀರ ಪಲ್ಕೆ ತಕ್ಲು ಉಲ್ಲರಾ? ನಿಖಿಲ್ ಬಲೆ, ನಿಖಿಲ್ ಬಲೆ, ಬೊಕ್ಕ ನಿಖಿಲ್ ಪಿರೋಡುಂಟು ಆಪುಣ ಬಲೆ. ನಲ್ಲೂರು ಬಚಕೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನಲ್ಲೂ ವೀರ ಕರೆಕ್ಟ್. ಹಲೋ ಓ ನಾವರದಲ್ಲಿ ಸಾಲ್ ನಿನ್ನೆ ಪರಕ ಲೇದುನು ಇದೆ ಕರೆ ನಿನ್ನೆ ಮಲ್ಪರ ಈ ಸಾರಿ ಇದ್ದೀರಿ ರಡ್ಡು ಪಾಲ್ದಾಗಲು ಒಂತ ಜನ ಬೈದಾರು, ಬಾಕಿದಾಗಲು ಬೈದ್ದೀರ ನಾ ಕೂಡಲೇ ಬರೋಣಿಗ್ಲು ನಾವರದಲ್ಲಿ ಭಾಗದ ಕರೆ ನಿನ್ನೆ ಮಲ್ಪರ ಕೂಡಲೇ ಬರೋಡು. They ವೇಣೂರು ನಲ್ಲೂರು ಬಜಗೋಳಿ ತಕ್ಲ ಉಲ್ಲಾರತ ವೇಣೂರು ನೀರ ಪಲ್ಕೆ ತಕ್ಲು ಬಲೆ ನೆತ್ತ ಬರೀಕ್ ವೇಣೂರು ಪರನೀರು ಬರ್ಕೆ ತಕ್ಕಲ್ಲ ಹೊಕ್ಕಾಡಿಗೋಳಿ ಬೈಲ ಬರಿ ತಕ್ಕಲ್ಲ. 17ನೇ ಸಾಲ ಅವೇ. 17ನೇ ಸಾಲ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನಲ್ಲಿ ವೀರ ಕರೀಟ್, ವೇಣೂರು ನೀರಪಲ್ಕೆ ಲಕ್ಷ್ಮಣ್ ಶೈಲೇಶ್ ಕುಲಾಲ್ರನಲ್ಲಿ ವಿಕ್ರಮ ಕರೀಟ್. ಒಂದು ಎಂಚ ಗೊತ್ತುಂಡೆ ಒಂಜೊಂಜಿ ಪಾಲ್ದಾಕ್ಲು ಒಂಜೊಂಜಿ ಸಾಲ್ಡ್ ಬರ್ಪುಂಡು ಮುಕ್ಲಿನ್ ಮಾತ ಮುಕ್ಲ ಕೂಡ ಎದುರ್ದ ಎರ್ಲಕ್ಲೆ ಎರ್ಲೆನಕ್ಲೆ ನಮ್ಮ ನಾಡೋಡು ಅಂದ್. ನಲ್ಲೂರು ಪಚುಕೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನೆರ್ಲು ವೀರ ಕರೆಟ್ಟೆ, ವೇಣೂರು ನೀರಪಲ್ಕೆ ಲಕ್ಷ್ಮಣ್ ಶೈಲೇಶ್ ಕುಲಾಲ್ರನೆರ್ಲು ವಿಕ್ರಮ ಕರೆಟ್ಟೆ. ಸರಿ ಮಲ್ತೊಲ್ಲೆ. ಪುಟ್ರೆ ಕಟ್ಟಿ ಮಲ್ತೊನ್ಲೆ. ಅಡೇಗೆ ಸರಿ ಮಲ್ತು ಬಿಡ್ಪಲೆ ಕಟ್ಟಿ ಮಲ್ತೊನ್ಲೆ. ಬೋರ್ತೆರೆ ಬರ್ತಾರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ನಲ್ಲಿ ವೀರ ಕರೆಟ್, ವೇಣೂರು ನೀರಪಲ್ಕೆ ಲಕ್ಷ್ಮಣ್ ಶೈಲೇಶ್ ಕುಲಾಲ್ರನಲ್ಲಿ ವಿಕ್ರಮ ಕರೆಟ್. ವೀರ ಕರೆತ ವೀರ ಕರೆತ ವೀರ ಕರೆತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ನೆಲ್ಲು 13:77. ವೇಣೂರು ಪರನೀರು ಬರ್ಕೆ ಲವಶಾಂತಿ ಭಟ್ರನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಹೊಕ್ಕಾಡಿಗೋಳಿ ಬೈಲಬರಿ ಸರೋಜಿನಿ ಧರ್ಣಪ್ಪ ಪೂಜಾರನಲ್ಲೂ ವೀರ ಕರೆಕ್ಟ್. ಅತ ಇರುವನೇ ಸಾಲವೇ ಅಣ್ಣನತ ಬೆರೀಕ ಬೆಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ ಎರಡನೇ ನಂಬರ್ದಲ್ಲಲ್ಲ ದರೆಗುಡ್ಡೆ ಪುನ್ಕೆದಡಿ ತಕ್ಲಬರಡು. ಹಲೋ ಓ ಕಾರ್ಯಕ್ರಮಕ್ಕೆ ನಮ್ಮಲ್ಲಿಪ್ಪಗೂ ಬೆಲೆ ಕೊಡ್ದು ಈ ಪುರ್ತು ನಮ್ಮ ಜೊತೆ ಜೊತೆಯ ಒಂದು ಲೇರು ಇರುವೈಲೆ ಗ್ರಾಮ ಪಂಚಾಯತಿದ ಸದಸ್ಯರು ಅಂಚನೆ ಜೋಡುಕರೆ ಕಂಬಳದ ಪದಾಧಿಕಾರಿ ಶ್ರೀಯುತ ನಾಗೇಶ್ವರ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿಯ ಸದಸ್ಯರು ವಿಕ್ರಮ ಕರೆತ ವಿಕ್ರಮ ಕರೆತ ಕೊನೆರೊಟ್ಟುಗುತ್ತದ ಪ್ರಧಾನ ಕಾರ್ಯದರ್ಶಿ ಸಂತೋಷ್ ಶೆಟ್ಟರ್ ಮಾನತಿಗೆ ಮೋಕಿಡಿ ಎದುಕೊಂಡು ಒಂದೆರಡ ವಿನಂತಿನ ಮಲ್ತೊಂದಲ್ಲ. ಕೆರುವಾಶೆಲ್ಲ ಬೆಳುವ ಇಲ್ಲ ಸರಿಯಾ? ಕೆರುವಾಶನಾ ವೀರ ಕರೆಕ್ಟ್ ಬಿಳುವಾಯ ಅಣ್ಣ ಬಿಳುವಾಯತೆ ಅಂತ. ಹಲೋ, 22ನೇ ಸಾಲ್ ಕೆರುವಾಸೆ ಹೊಸಬೆಟ್ಟು ಸುನಿಲ್ ಕುಮಾರ್ ಚೇಂಡ್ರನಲ್ಲಿ ವೀರ ಕರೆಕ್ಟ್. ಬೆಳುವಾಯಿ ಹೆಂಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಪ್ಯಾಂಡ್ರನ 2ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್. ಕೆರುವಾಸೆ ಹೊಸಬೆಟ್ಟು ಸುನಿಲ್ ಕುಮಾರ್ ಜೇಂಡ್ರನಲ್ಲಿ ವೀರ ಕರೆಕ್ಟ್. ಬೆಳುವಾಯಿ ಹೆಂಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ರನ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಕೆರುವಾಸೆ ದಕ್ಕಲೆ ವೀರ ಕರೆಕ್ಟ್, ಬೆಳುವಾಯಿ ಹೆಂಬೆಟ್ಟು ದಕ್ಕಲೆ ವಿಕ್ರಮ ಕರೆಕ್ಟ್. ಗಟ್ಟಿ ಮಲ್ತೊಲ್ಲ ಉಂತಲೆ. ಕೆರುವಾಶ ಹೊಸಬೆಟ್ಟು ದಕ್ಕಲ ವೀರ ಕರೆಕ್ಟ್, ಬೆಳುವಾಯಿ ಹೆಂಬೆಟ್ಟು ಈ ಪೊರ್ತು ಇನಿತೆ ಪೊರ್ಲಕಂಠದ ಹೊಕ್ಕಾಡಿಗೋಳಿ ಶ್ರೀ ವೀರವಿಕ್ರಮ ಜೋಡುಕರೆ ಕಂಬಳ ಕೂಟಡಿ. ಈ ಪೊರ್ತು ನಮ್ಮ ಚಾವಡಿದ ಮತ್ತರ್ಮೇಡ ಜೊತೆ ಯಾತಿರು ವಾಮದ ಪದವದ ಉದ್ಯಮಿಲಾದಿ ಪುನಃ ಶ್ರೀಯುತ ಚಂದ್ರಶೇಖರ ಶೆಟ್ಟಿ ಮೇರಿನ ಕಂಬಳ ಸಮಿತಿದ ಪರವಾದ ಇನ್ನಿತೆ ಒಂಜಿ ಪೊರ್ಲಗಂಟದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತಿಸೋನುಲ್ಲ ಶ್ರೀಯುತರೇನ ಉಮೇಶ್ ಮಂಜಿಲ ಮೇರೆ ಶಾಲದ ಮಾನಾದಿಗೆದ ಒರಟುಲೇಸಿಗೆ ಮೋಕೇಡಿ ಎದುಕೊಂಡೊಡೊಂದಿರಡ ವಿನಂತಿನ ಮಲ್ತೊಂದುಲ್ಲ. ಅಂಚನೆ ನನೋರಿ ಮಮಲ್ಲ ಬಿನ್ನೇರು ಭಾರತೀಯ ಜನತಾ ಪಾರ್ಟಿದ ಮುಖಂಡರ ಆದಿಪುನಂಚಿತ್ತಿನ ಉದ್ಯಮಿಲ ಆದಿಪುನಂಚಿತ್ತಿನ ಶ್ರೀ ವಿಜಯ ಶೆಟ್ಟಿ ಆಲದ ಪದವು ಶ್ರೀಯುತೇರೆಲ್ಲ ಎನಿತೆ ಒಂಜಿ ವೀರವಿಕ್ರಮ ಜೋಡಿಕರೆ ಕಂಬಳಗೆ ಬಾರಿಯಾತೆ ಮೋಕೇಡೆ ಎದುಕನಲ್ಲ ಶ್ರೀಯುತೇರಿನ ಕೇಶವ ಹೊಕ್ಕಾಡಿ ಮೇರೆ ಶಾಲದ ಮಾನಾದಿಗಿರ ಲೇಸುಗೆ ಎದುಕೊನೊಡೊಂದಿರಡ ಭಿನ್ನಾಯನ ಮಲ್ತೊಂದುಲ್ಲ. ಬೋರ್ತೆರೆ ಬೋರ್ತೆರೆ ಕೆರುವಾಶ ಹೊಸಬೆಟ್ಟ ಸುನೀಲ್ ಕುಮಾರ್ ಜೇಂಡ್ರನಲ್ಲಿ ವೀರ ಕರೆಕ್ಟ್. ಬೆಳುವಾಯಿ ಹೆಮ್ಮೆಟ್ಟ ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ರನ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಬೆಳುವಾಯಿ ಹೆಂಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ರನ್ನ 2ನೇ ನಂಬರ್ದಲ್ಲೂ 14-04 14-13. ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ 2ನೇ ನಂಬರ್ದಲ್ಲೂ ವೀರ ಕರೆಕ್ಟ್. ದೊರೆಗುಡ್ಡ ಪುನ್ಕೆದಡಿ ಮೆಗ್ಡಲಿನ್ ಫೆಲಿಕ್ ಮೆಂಡೋನ್ಸೆರ್ನ 1ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್. ಒಂದು ಕಾರ್ಬನ್ ಒಂದು ಚೇಂಜ್ ಮಲ್ಪೊಡಿ ಚೇಂಜ್ ಮಲ್ಪುಗ. ಹಲೋ, ಇತಿಹಾಸ ಪ್ರಸಿದ್ಧ ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಮ್ಮಲಕೋಟೆ ಪಾಲಪಡೆಯವರ ಬೈದಿನ ಬಲ್ಲದ ಮಲ್ಲರನ ಯಜಮಾನರಗ್ಲೇನೆ ಕಮ್ಮಳ ಸಂಘಟಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು 4.5 ಗಂಟೆದ ಹೊರತುಗೆ ಸರಿಯಾದ ಬಲ್ಲದ ಮಲ್ಲರನಗಲು ಕಟ್ಟದ ಕರೆಕೆ ಜಪ್ಪರ ತಯಾರಾದ ಬರಡು. ಹಲೋ, ಓ ನಾವರ್ದ ಮಲ್ಲರ ಜೊತೆ ಕೂಡಲೇ ನಾವರ್ದ ಮಲ್ಲ ಚಾನ್ಸ್ ಬೇರಿಕೆ ಬಲ್ಲದ ಮಲ್ಲಗಳು ಕಟ್ಟ ತಯಾರಾದ ಬರಡು ಬರೋಡಿ. 4.5 ಗಂಟೆದ ಹೊರತುಗೆ ಸರಿಯಾದ ಬಲ್ಲದ ಮಲ್ಲಗಳು ಕಟ್ಟ ತಯಾರಾದ ಬರಡು. ಮೂರು ಗಂಟೆ 20 ನಿಮಿಷ. 21ನೇ ಸಾಲವೇ ಬಿಳಿಯೂರುಲ ದರೆಗುಡ್ಡೆಲ. ಬಿಳಿಯೂರು ಮೇಘನ ಮನೆ ದಿವಾಕರ ಗಣಪ ಭಂಡಾರನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್. ದರಗುಡ್ಡೆ ಪುನ್ಕದರಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ಸರ್ನ 1ನೇ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ಆತ್ಮೀಯರೇ ಶ್ರೀ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಹೊಕ್ಕಾಡಿಗೋಳಿ ಇತಿಹಾಸ ಪ್ರಸಿದ್ಧವಾದ ಹೊಕ್ಕಾಡಿಗೋಳಿ ಶ್ರೀ ವೀರ ವಿಕ್ರಮ ಜೋಡುಕರೆ ಬಯಲು ಒಂಜಿ ಪುರ್ಲಘಟ್ಟದ ಕಂಬಳಕೂಟ ಇನ್ನಿತಾತ ದಿನಕ್ಕೆ ರಂಗೇರು ಒಂದೊಂದು ಬದಿನ ಚಿತ್ರದ ಮಾತ ಕಂಬಳಾಭಿಮಾನಿಲೇನು ಎನಿತ ಇಂಜಿ ಕಂಬಳ ಕೂಟಕ್ಕೆ ಬರಿಯತ್ ಆತ್ಮೀಯತೆಡೆ ಮೋಕಿ ಹಿಡಿದುಕೊಂಡೊಂದು ಈ ಕಂಬಳ ಕೂಟಕ್ಕೆ ಬರ್ಪುನಂಚಿತ್ತಿನ ಸಾದಿಡೆ ದಮಲ್ತದೆ ಏರ್ಲ ಗಾಡಿನ ಉಂತವರ್ಚಿನ ನಿಕಲ್ದ ವಿನಂತಿನ ಮಲ್ತೊಂದಲ್ಲ ಕಂಬಳದ ಕರೆಕ್ ಬರ್ಪುನಂಚಿತ್ತಿನ ಏರುಕುಲೇಗ ಬಂಗ ಪುಣದೆ ಮಲ್ತದೆ ರೋಡ್ ಡಿಪ್ಪುನಂಚಿತ್ತಿನ ಗಾಡಿನ ದೇತರ ನಿಕಲೆ ಸಹಕಾರ ಮಲ್ಪೊಡ ನಿಕಲ್ದ ಇರೆಗೊಂಜಿ ಕತೆ ಗೊತ್ತುಂಡ ವಿನಂತಿನ ಮಲ್ತೊಂದಲ್ಲ ಇರೆಗೊಂಜಿ ಕತೆ ಗೊತ್ತುಂಡ ಎಂಜ ಎಂಕಲ್ ಫ್ಲಾಗ್ ಮತ್ತೆ ಹೊಸ ಹೊಸ ಜನ ಮಲ್ದ ಅಂದ ಆ ಏರ ಇರಿರೆ ಬತ್ತ ತೂಡು ಅಡೆಗಿತ್ತ ಬರ್ರಾಬ್ಜೆ ಲಾಡಿ ಸುರೇಶ್ ಶೆಟ್ರ್ ಮೂಡುಬಿದ್ರ ಲಾಡಿ ಸುರೇಶ್ ಶೆಟ್ರು ಅಂದು ಕೆ ನೈನ್ಟೀನ್ ಕೋಚ್ ಎಂ ಎಂ ಅಂದು ಬರೀ ಹಿರಿಯ 1538 ಇನ್ನು ಕೆ ಫ್ಲಾಗ್ ಎ ಕರ್ಕೊಂಡು 19 ಬರೋದು ಕೆಲಸ ಗಮ್ಮತ್ತು ಎಂ ಎಂ ಅಂದು ಕೊಡ್ತಾರೆ ಬಿಡ್ತಾರೆ 21ನೇ ಸಾಲ್ ಬಿಳಿಯೂರು ಬೇಗನ ಮನೆ ದಿವಾಕರ ಗಣಪ ಭಂಡಾರನ ಎರಡರ ನಂಬರ್ದಲ್ಲೂ ವೀರಕರಿಟ್ ದರಗುಡ್ಡೆ ಪುಣ್ಕದಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ಸನ್ನ ಒಂದನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ವೀರ ಕರೆತ್ತ ವೀರ ಕರೆತ ವೀರ ಕರೆತ ಬಿಳಿಯೂರು ಮೇಘನ ಮನೆ ದಿವಾಕರ ಗಣಪ ಭಂಡಾರನ ಎರಡನೇ ನಂಬರ್ದಲ್ಲೂ 1404 1471. ಶ್ರೀ ಮಹಮಾಯಿ ಕಡಬ ಅಂಗಡಿ ಮನೆ ಜಗದೀಶರ್ನಲ್ಲೂ ವಿಕ್ರಮ ಕರೆಟ್ ಬಲೆ ವೇಣೂರು ಗುಂಡೂರಿ ದರ್ಬೆ ಪೂರ್ಣೀತ್ ಪೂರ್ಣೇಶ್ ಕುಮಾರನಲ್ಲೂ ವೀರ ಕರೆಟ್ ಶ್ರೀ ವೀರ ವಿಕ್ರಮ ಬಯಲು ಕಂಬಳಗೆ ಬಯ್ಯದ ದಿನ ಕಂಬಳಾಭಿಮಾನಿಗಳು ಹೆಚ್ಚಿನ ಸಂಖ್ಯೆ ಬರ್ಪುನಂಚಿತ್ತಿನ ನಿರೀಕ್ಷೆ ಬಯ್ಯದ ಪೊರ್ತುಡು ನಮ್ಮ ಸ್ವಯಂ ಸೇವಕಿಯರ ದಯಮಲ್ತದೆ ನಿಖಲೆಗೆ ಕೊರ್ತಿನಂಚಿತ್ತಿನ ಪೊರ್ತುಡು ಪಾರ್ಕಿಂಗ್ the Shri ಮಾಮಾಯಿ ವ್ಯವಸ್ಥೆ ಅಂಗಡಿ ಮನೆ ಜಗದೀಶ್ ಸಹಕಾರ ಮಲ್ಪೊಡೊಂದು ನಿಖಲ ವೇಣೂರು ಗುಂಡೂರಿ ತರ್ಪೆ ಪೂರ್ಣಿ ವಿನಂತಿನ ಮಲ್ತೊಂದುಲ್ಲ ನಿಖಲೆಗೆ ವೀರ ಕರೆಟ್ ಕೊರ್ತಿನಂಚಿತ್ತಿನ ಪೊರ್ತುಡು ನಿಖಲೆ ಸರಿಯಾದ ಪಾರ್ಕಿಂಗ್ ವ್ಯವಸ್ಥೆ ಸಹಕಾರ ಮಲ್ಪೊಡು ಕಡಬ ಅಂಗಡಿ ಮನೆ ಜಗದೀಶರ್ನಲ್ಲಿ ಬಯ್ಯ ವಿಕ್ರಮ ಕರೆಟ್ 4 ಗಂಟೆ 5 ಗಂಟೆ ಮುಟ್ಟ ದರ್ಬೆ ಪುನೀತ್ ಸಂಗಮ್ ಪೂರ್ಣೇಶ್ ಫ್ರೆಂಡ್ಸ್ ಕುಮಾರ್ ಐತೇರಿ ವೀರ ಕರೆಟ್ ಅಂಚನೆ 5 ಗಂಟೆ ಹಿಡ್ದು 6 ಗಂಟೆ ಮುಟ್ಟ ಶ್ರೀ ಮಂಜುನಾಥೇಶ್ವರ ಭಜನಾ ಮಂಡಳಿ ಪಾನಿಮೇರು ಬಯ್ಯ ಆಜೆರ್ದು 7 ಗಂಟೆ ಮುಟ್ಟ ಶ್ರೀ ಮಹಿಷಮರ್ದಿನಿ ಭಜನಾ ಮಂಡಳಿ ಪೂಂಚ ರಾತ್ರಿ 7 ಹಿಡ್ದು 8 ಗಂಟೆ ಮುಟ್ಟ ಶ್ರೀ ಗಣೇಶ್ 12 ಕಾವಲು ಬಯ್ಯ 8 9 ಗಂಟೆ ಮುಟ್ಟ ಜೈ ಭಾರತ್ ಮಾತಾ ಭಜನಾ ಮಂಡಳಿ ಬೋರ್ತಾರೆ ಅಂಜನೆ ಬರ್ತಾರೆ. ಪಂಚದುರ್ಗ ಶ್ರೀ ಹೊಕ್ಕಾಡಿಗೋಳಿ ಮಹಾಮಾಯಿ ಕಡಬ ಅಂಗಡಿ ಮನೆ ರಾತ್ರಿ ಜಗದೀಶರ್ನಲ್ಲಿ 9 ವಿಕ್ರಮ ಗಂಟೆ ಹಿಡ್ದು 10 ಗಂಟೆ ಮುಟ್ಟ ವೇಣೂರು ಶ್ರೀ ಗುಂಡೂರಿ ದರ್ಬೆ ಗುರುಗಣೇಶ್ ಪುನೀತ್ ಭಜನಾ ಮಂಡಳಿ ಪೂರ್ಣೇಶ್ ಕೊಯ್ಲ ಕುಮಾರ್ನಲ್ಲಿ ವೀರ ಕರೆಟ್ ರಾತ್ರಿ 10 ಗಂಟೆ ಹಿಡಿದು 11 ಗಂಟೆ ಮುಟ್ಟ ಎಸ್ ಕೆ ಫ್ರೆಂಡ್ಸ್ ನೀರೆಲ್ಕೆ ಬುಕ್ಕ ವೀರ ಕೆ ಫ್ರೆಂಡ್ಸ್ ಕರೆತ. ಕೈರೋಡಿ ವೀರ ರಾತ್ರಿ ಕರೆತ. 11 ಹಿಡ್ದು 12 ಗಂಟೆ ಮುಟ್ಟ ವೀರ ಕರೆತ ಕೇಸರಿ ಫ್ರೆಂಡ್ಸ್ ವೇಣೂರು ಕಲ್ಕೋರಿ ಗುಂಡೂರಿ ಪದವು ದರ್ಬೆ ಮತ್ತು ಮಾತ ಪುನೀತ್ ಪೂರ್ಣೇಶ್ ಕುಮಾರ್ ಪದಾಧಿಕಾರಿಗಳು ಅಂಚನೆ 14 ವ್ಯವಸ್ಥಾಪಕರು ದಯಮಲ್ತದೆ 15 0 0 ನಿಕ್ಲೆ ಕೊಡ್ತಿನಂಚಿತ್ತಿನ ಪೊರ್ತುಡು ಸರಿಯಾದ ಪಾರ್ಕಿಂಗ್ ವ್ಯವಸ್ಥೆ ದಲ್ಪ ನಿಕ್ಲೆ ನಿಕ್ಲ ಉಪಸ್ಥಿತಿನ ತಿರಿಪಾವಡು ಮಿಜಾರು ಅಶ್ವತ್ಥರಪುರ ಅವಜಿ ಬಂಡಾಡಿ ಪಾರ್ಕಿಂಗ್ ಅಣ್ಣಿ ಶೆಟ್ಟರ್ನಲ್ಲೂ ವಿಕ್ರಮ ಕರೆಟ್ ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯುವ ಬಾಂಧವರನ್ನ ಒಂಜಿನೇ ನಂಬರ್ದಲ್ಲೂ ವೀರ ಕರೆಟ್ ಮಿಜಾರ್ ಅಶ್ವತ್ಥಪುರ ತಕ್ಲ ವಿದ್ಯಾಪುರ ತೆಕ್ಕಾರ ತಕ್ಲ 24ನೇ ಸಾಲು ಕಡೇತ ಸಾಲು ಪರಪಾಡನ್ನು ವಿಭಾಗದ ಅಕ್ಕೇರದ ಸಾಲದಿರಲು ಕರೆಕ್ಟ್ ಉಳ್ಳೇರಿ ನಾವರ್ದ ಮಲ್ಲ ವಿಭಾಗದ ಒಂಜಿ ಪಾಲ್ದಾಗಲು ಕಟ್ಟುತ್ತಾರೆ ಅದು ಬೈದೇರಿ ಬಾಕಿ ತಗಲ ದಾದ ಕತೆ ಅಣ್ಣ ನಾವರ್ದ ಮಲ್ಲಾಗಲಿ ಕಟ್ಟತಾರ ಅಂತ ಬಲೆ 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 ತಡಮಲ್ ಪಡಿಸಿ ಬಲೆ ವಿಚಾರ್ ಅಶ್ವತ್ಥಪುರ ತಕ್ಲು ವಿಕ್ರಮ ಕರೆಕ್ಟ್, ವಿದ್ಯಾಪುರ ತೆಕ್ಕಾರ ತಕ್ಲು ವೀರ ಕರೆಕ್ಟ್. ಕೊಡ್ತಾರೆ ಬಿಡ್ತಾರೆ. ಮಿಜಾರ ಅಶ್ವತ್ಥಪುರ ಮುಂಡಾಡಿ ಅಣ್ಣು ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಕ್ಟ್, ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯುವ ಬಾಂಧವರ ಒಂದನೇ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ವೀರ ಕರೆತ, ವೀರ ಕರೆತ ವೀರಕರೆತ ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯೋಬಾಂಡವರ ಒಂದನೇ ನಂಬರ್ದಲ್ಲೂ 13:43 13 14:43 14:49. ಅರೆ ಸಾಲ್ಪುರ ಮುಗಿನದೆ ಓ ಮುಗಿನ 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 ಅಣ್ಣ ನಾವರ್ದ ಮಲ್ಲರನಾಗ್ಲಿ ರಡ್ಡ ಪಾಲ್ನಾಗ್ಲಿ ಬೈದಾರೆ ಬಾಕಿ ತಗಲ ದಾದ ಕತೆ ಅಣ್ಣ ಬ್ಯಾಂಡ್ದಾಗ್ಲಿ ಅವರ ಸರಳ ಕೌಡು ಅಣ್ಣ ಕಂಬಳದ ಪದಾಧಿಕಾರಿ ನೆಗಲು ಬರೋಡು ಅಣ್ಣ ನಾವರ್ದ ಮಲ್ಲಗಲ ಕರಕಿದ ಪರೋಲಿರ ಅಣ್ಣ ಕಂಬಳದ ಪದಾಧಿಕಾರಿ ನೆಗಲಿಡ ಬರೋಡು. ಪೂಜ್ಯದತ್ತೆ ಶ್ರೀ ದುರ್ಗಾ ಪಂಚದುರ್ಗಾ ಪರಮೇಶ್ವರಿ ಅಮ್ಮನ ಪಾದವು ತೆರೆದಾಗ ಒಂದು ಮೂಜಿಲಾಯ ಕೊಡಮಣಿತ ದೇವರ ಅಭಯರು ಬೇಡೊಂದು ಈ ಸಾನ್ನಿಧ್ಯದ ನಿಲಯ ನಂಚಿನ ದೇವರ ಅಂಚಿನ ದೇವರ ಪಾದವು ತೆರೆದಾಗ ಒಂದು ನೋಡಲು ಗೊತ್ತು ರಶ್ಮಿ ಶರಣ ಅಧ್ಯಕ್ಷತೆ ನಡಪನಂಚಿನ ಇತಿಹಾಸ ಪ್ರಸಿದ್ಧ ಹೊಕ್ಕಾಡಿಗೊಳಿದ ವೀರ ವಿಕ್ರಮ ಜೋಡುಕರೆ ಕಮಲಕೋಟಗೆ ನಾವರದಮಲ್ಲ ವಿಭಾಗದ ಸ್ಪರ್ಧೆಗೆ ಕರೆಕ ಜತ್ತೊಂದಿಲ್ಲಿರಿ ಬಾರಾಡಿ ಬೇಡು ನಿಹಾಲ್ ಜಯೇಶ್ ಬಲ್ಲಾಳರನ್ನ ನಾವರದಮಲ್ಲ ವಿಭಾಗದಲ್ಲಿ ಕರೆಕ ಜತ್ತೊಂದಿಲ್ಲ ಬಾರಾಡಬೇಡು ಡಾಕ್ಟರ್ ಜುವನ್ ಬಾರಾಡಬೇಡು ನಿಹಾಲ್ ಜಯೇಶ್ ಬಲ್ಲಾಳರನ್ನ ನಾವರದಮಲ್ಲ ವಿಭಾಗದಲ್ಲಿ ಕರೆಕ ಜತ್ತೊಂದಿಲ್ಲ. ಆ ಎಲ್ಲನಗಡಪುರ ಓಟಗಾರರಾದ ಕರ್ನಾಟಕ ಸರ್ಕಾರದ ಕ್ರೀಡಾರತ್ನ ಪ್ರಶಸ್ತಿಯನ್ನು ಪಡೆದ ಮರೋಡಿ ಶ್ರೀಧರ್ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಎರಡನೇ ಗಡಪನ ಓಟಗಾರ. ಪಂಚಕಲ್ಲು ಕದಬೈಲು ವಿಲಿಯಂ ಮ್ಯಾನುವಲ್ ರೋಡ್ರಿಗಸ್ನ ನಾಮಕಮಲ ವಿಭಾಗದಲ್ಲಿ ಕರಕೆ ಜೊತೆಲ್ಲ. ಪಂಚಕಲ್ಲು ಕದಬೈಲು ವಿಲಿಯಂ ಮ್ಯಾನುವಲ್ ರೋಡ್ರಿಗಸ್ನ ನಾಮಕಮಲ ವಿಭಾಗದಲ್ಲಿ ಸ್ಪರ್ಧೆಗೆ ಕರಕೆ ಜೊತೆಲ್ಲ. ಆ ಎಲ್ಲರಿ ಗಣಪನ ಒಂದು ಓಟಗಾರರಾದ ಬಲ್ಲಾಡಿ ಅಶ್ರಫ್ ಆ ಎಲ್ಲರಿ ಗಣಪನ ಓಟಗಾರರು ಪಂಜಕಲ್ಲು ಕೊಡೆಬೈಲು ವಿಲಿಯಂ ಮ್ಯಾನುವಲ್ ರೋಡ್ರಿಗಸ್ನ ನಾಮಕಮಲ ವಿಭಾಗದಲ್ಲಿ ಕರಕಿದ ತೊಂದರೆ. ಮಾಣಿಗೊತ್ತು ಪ್ರಸನ್ನ ರಘುರಾಮ ನಾಯಕರನ್ನ ನವರದಮಲ ವಿಭಾಗದಲ್ಲಿ ಕರೆಗೆ ಜೊತೆಲ್ಲ. ಮಾಣಿಗೊತ್ತು ಪ್ರಸನ್ನ ರಘುರಾಮ ನಾಯಕರನ್ನ ನವರದಮಲ ವಿಭಾಗದಲ್ಲಿ ಕರೆಗೆ ಜೊತೆಲ್ಲ. ಎರಡನೇ ಗಡಪರ ಓಟಗಾರರಾದ ಉಜಿರೆ ಸ್ಪಂದನ್ ಶೆಟ್ರ್ ಆ ಎರಡನೇ ಗಡಪು. ಗಣೇಶ್ ಅಜಿನ ಮಗರು ಬಕ್ಕ ಉಜಿರೆ ಸ್ಪಂದನ್ ಶೆಟ್ರ್ ಆ ಎರಡನೇ ಗಡಪರ ಓಟಗಾರರಾದ ಕರೆಕಿದ ತೊಂದರೆ. ಅಣ್ಣ ನಾವರದ ಮಲ ವಿಭಾಗದಲ್ಲಿ ಕಟ್ರ ಬಾಕಿತ್ನಾಗಲಿ ಬಲೆ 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 ತರಬಲ ಬರ್ಚು ಬಲೆ. ಇರುವೈಲು ಪಾಣೆಲ ಬಾಡ ಪೂಜಾರನ್ನ ನಾಮರ್ದಮಲ್ಲ ಹೊರಕೆ ಜೊತ್ತೊಂದಿಲ್ಲ. ಇರುವೈಲು ಪಾಣೆಲ ಬಾಡ ಪೂಜಾರನ್ನ ನಾಮರ್ದಮಲ್ಲ ಬೈಂದೂರು ವಿವೇಕ್ ಪೂಜಾರ ಎರಡನೇ ಗಡಪರ ಕರಕೆ ಜೊತ್ತೊಂದಿಲ್ಲ. ಇರುವೈಲು ಪಾಣೆಲ ಬಾಡ ಪೂಜಾರನ್ನ ನಾಮರ್ದಮಲ್ಲ ವಿಭಾಗದಲ್ಲಿ ಕರಕೆ ಜೊತ್ತೊಂದಿಲ್ಲ. ಬಲೆ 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 ನಾವರ್ದ ಮಲ್ಲಾಗಲಿ ಕಟ್ರ ಬಾಕಿತ್ನಾಗಲಿ ಬಲೆ ಕಟ್ಟ ತಾರತ್ನಾಗಲಿ ಬಲೆ. ಬಲೆ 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 ವೇಣೂರು ಕುಂಡೋರಿ ನಮ್ಮ ಜವನರ್ನ ಒಂದನೇ ನಂಬರ್ದ ವೇಣೂರು ಕುಂಡೋರಿ ನಮ್ಮ ಜವನರ್ನ ಎರಡನೇ ನಂಬರ್ದ ನವರಮಲ ವಿಭಾಗದಲ್ಲಿ ಸ್ಪರ್ಧೆಗೆ ಕರೆಗೆ ಜೊತ್ತೊಂದುಲ್ಲೇರು. ವೇಣೂರು ಕುಂಡೋರಿ ನಮ್ಮ ಜವನರ್ನ ಎ, ವೇಣೂರು ಕುಂಡೋರಿ ನಮ್ಮ ಜವನರ್ನ ಬಿ ಎನ್ನು ಸ್ಪರ್ಧೆಗೆ ಕರೆಗೆ ಜೊತ್ತೊಂದುಲ್ಲೇರು. ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜೆ ಬಳ್ಳಾಳ್ರಣ. ಕಾಂತಾವರ ಬಾರಾಡಿ ಬೀಡು ಜತ್ತಿಯರು ನಿಹಾಲ್ ಜೆ ಬಳ್ಳಾಳ್ರನ ನವರದಮಲ ವಿಭಾಗದ ಜತ್ತಿಯರು ಕಾಂತಾವರ ಬಾರಾಡಿ ಬೀಡು. ಬಲೆ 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 ಬೆಳ್ಳುಪ್ಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರನ ಬಂಜಿಕಲ್ಲು ಕಜಬೈಲು ವಿಲಿಯಂ ಮ್ಯಾನ್ಯುವಲ್ ರೋಡ್ರಿಗಸ್ ಸೇರ್ನ. ಬಂಜಿಕಲ್ಲು ಕಜಬೈಲು ಪಂಜಿಕಲ್ಲು ಕಜಬೈಲು ವಿಲಿಯಂ ಮ್ಯಾನ್ಯುವಲ್ ರೋಡ್ರಿಗಸ್ ಸೇರ್ನ ನಾಮಕರಣವಲ್ಲರು. ವಿಕ್ರಮ ಕನ್ನಡ ಬರೆದ ಪಂಜಿಕಲ್ಲು ಕಜಬೈಲು ಬೆಳ್ಳುಪ್ಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರನ ನಾಮಕರಣ ವಿಭಾಗದಲ್ಲಿ ಸ್ಪರ್ಧೆಗೆ ಕರೆಗೆ ಜೊತ್ತೊಂದುಲ್ಲೇರು. ಆ ಎಲ್ಲರಿಗಡಪರ ಓಟಗಾರರಾದ ಕರ್ನಾಟಕ ಸರ್ಕಾರದ ಕ್ರೀಡಾರತ್ನ ಪ್ರಶಸ್ತಿ ಪಡೆದ ಮಿಜಾರು ಅಶ್ವತ್ಥಪರ ಶ್ರೀನಿವಾಸ ಗೌಡರನ್ನ ಆ ಎರಡನೇ ಪೇರು. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರನ ನಾಮಕರಣ ವಿಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ. ಕೃಷ್ಣಾಪುರ ನಡಮನೆ ಪರಮೇಶ್ವರ ಸಾಲೆ ಅಂದ್ರನ ನಾಮಕರಣ ವಿಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ. ಕೃಷ್ಣಾಪುರ ನಡಮನೆ ಪರಮೇಶ್ವರ ಸಾಲೆ ಅಂದ್ರನ ನಾಮಕರಣ ವಿಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗರ್. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಗರ್ನ ನಾವರಮಲ ವಿಭಾಗದ ಜತ್ತಿಯರು. ವೀರಭದ್ರಗುತ್ತು ಸುಂದರ ಶೆಟ್ಟರ್ನ ನಾಮರ್ದಮಲ ವಿಭಾಗದಲ್ಲಿ ಕರಕ್ಕೆ ಜೊತ್ತೊಂದಿಲ್ಲ. ನೀರೇ ಭದ್ರಗುತ್ತು ಸುಂದರ ಶೆಟ್ಟರ್ನ ನಾಮರ್ದಮಲ ವಿಭಾಗದಲ್ಲಿ ಕರಕ್ಕೆ ಜೊತ್ತೊಂದಿಲ್ಲ. ಭಾರ್ಯ ಬಳ್ಳಿ ದೊಡ್ಡ ಗುತ್ತೆಂಡ ಪರಮೇಶ್ವರ ಬೊಂಬಾಯಿಗೌಡರನ್ನ ನಾಮರ್ದಮಲ ವಿಭಾಗದಲ್ಲಿ ಕರಕ್ಕೆ ಜೊತ್ತೊಂದಿಲ್ಲ. ಭಾರ್ಯ ಬಳ್ಳಿ ದೊಡ್ಡ ಗುತ್ತೆಂಡ ಪರಮೇಶ್ವರ ಬೊಂಬಾಯಿಗೌಡರನ್ನ ನಾಮರ್ದಮಲ ವಿಭಾಗದಲ್ಲಿ ಕರಕ್ಕೆ ಜೊತ್ತೊಂದಿಲ್ಲ. ಸಾನೂರು ಸುಂದರ ಕೆ ಆಚಾರ್ಯನ ನಾಮರ್ದಮಲ ವಿಭಾಗದಲ್ಲಿ ಕರಕ್ಕೆ ಜೊತ್ತೊಂದಿಲ್ಲ. ಸಾನೂರು ಸುಂದರ ಕೆ ಆಚಾರ್ಯನ ನಾಮರ್ದಮಲ ವಿಭಾಗದಲ್ಲಿ ಕರಕ್ಕೆ ಜೊತ್ತೊಂದಿಲ್ಲ. ಏಳು ಪಾಣಿಲ ಬಾಲ ಪೂಜಾರನ್ನ ನಾಮರ್ದಮಲ ಜತ್ತಿಯರು ವಿಕ್ರಮ ಕರೆದ ಬರಲಿಪ್ಪಣ. ಏಳು ಪಾಣಿಲ ಬಾಡ ಪೂಜಾರನ ಏಳು ಪಾಣಿಲ ಬಾಡ ಪೂಜಾರನ್ನ ನಾಮರ್ದಮಲ್ಲ. ಅಣ್ಣ ನಾವರ್ದ ಮಲ ವಿಭಾಗದಾಗಲಿ ಜಪ್ಪಲ ಬಾಕಿತ್ನಾಗಲಿ ಹೋಟ್ಲೆ ಬರೋದು 2 ಮಿನಿಟ್ ಪುರುಷೋತ್ತಮ ನಾವರ್ದ ಮಲ ವಿಭಾಗದಾಗಲಿ. ಚೂರು ಇಂಚುವಲ್ಲ ಇಂಚುವಲ್ಲ ವೇಣೂರು ಗುಂಡೂರಿ ನಮ್ಮ ಜವಣಿಯರು ವೇಣೂರು ಗುಂಡೂರಿ ನಮ್ಮ ಜವಣಿಯನ್ನ ಉದಯನ ಬರೆದ ನಾಮರ್ದನಲ್ಲ ವಿಕ್ರಮ ಕರೆದ ಬರೆದಪ್ಪಣ. ವೇಣೂರು ಗುಂಡೂರಿ ನಮ್ಮ ಜವನರನ್ನ ಉದಯನ ಬರೆದ ನಾಮರ್ದಮಲ ವಿಭಾಗದ ಜತ್ತಿಯರು. ಮೂಡುಬಿದ್ರೆ ಹೊಸಬೆಟ್ಟ ಬಾವ ವಿಜಯ್ ರಮೇಶ್ ಶೆಟ್ಟರ್ನ ನಾಮಕಮಲ ವಿಭಾಗದಲ್ಲಿ ಕರಕ ಜತ್ತೊಂದಿಲ್ಲ. ಮೂಡುಬಿದ್ರೆ ಹೊಸಬೆಟ್ಟ ಭಾವ ವಿತೇಶ್ ರಮೇಶ್ ಶೆಟ್ಟರ್ನ ನಾಮಕಮಲ ವಿಭಾಗದಲ್ಲಿ ಕರಕ ಜತ್ತೊಂದಿಲ್ಲ. ಮೈದಾನಕ್ಕೆ ಬಂದಾಗ ದಯಮಲ್ತದೆ. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲ್ಯಾನ್ರ ನಾಮಕಮಲ ಜೊತೆಯಲ್ಲೂ ಕೃಷ್ಣಾಪುರ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲ್ಯಾನ್ರ ನಾಮಕಮಲ ವಿಭಾಗದ ಜೊತೆಯಲ್ಲೂ ಗಾಡಿಗೆ ಪಾರ್ಕಿಂಗ್ ವ್ಯವಸ್ಥೆ ಮಲ್ದ ದಯಮಲ್ತದೆ. ಗಾಡಿನ ಪಾರ್ಕಿಂಗ್ ವ್ಯವಸ್ಥೆ ಮಲ್ದಿನ ತಿಸ್ತಿನ ಜಾಗಿಡೆ ನಿಕ್ಕಲೆ ಪಾರ್ಕಿಂಗ್ ಮಲ್ತದೆ ಸಹಕರಿಸ ನಿಕ್ಕಲ ವಿನಂತಿನ ಮಲ್ತದಲ್ಲ. ನಮ್ಮ ಎರುಕುಲಿ ಒಂಜಿ ಜಾಗಕ್ಕೆ ಬಂದಾಗ ಗಾಡಿ ಅಲ್ಪ ಅಟ್ಟೆ ಎತ್ತನಾಡ ದಯಮಲ್ತದೆ. ಅಕ್ಲಿಗೆ ಬರ್ರ ಬಂಗ ಅಪ್ಪುಡು ಐಕ್ಕೋಸ್ಕರ ಗಾಡಿ ನೇರ್ಲ ಸಾದಿಡು ಉಂತವರ್ ಚಿನ್ನ ನಿಕಲ್ಡ ವಿನಂತಿನ ಮಲ್ತೊಂದಲ್ಲ. KA 19 Z 7630 WagonR ಈ ಒಂಜಿ ಗಾಡಿ ನಮ್ಮ ಒಂಜಿ ರೋಡ್ದ ಅಡ್ಡ ಉಂಟು ದಯಮಲ್ತದೆ ಏನಲ್ತಿದೆ ತೆರವುಗೊಳಿಸೋಡೊಂದು ವಿನಂತಿನ ಮಲ್ತೊಂದಲ್ಲ. KA 19 Z 7630 ಈ ಗಾಡಿ ನಲ್ತಿದ್ದೆ ಸಹ. ರಾಯ್ ನಮ್ಮ ಜವನರ್ನ ನಾವರ್ದಮಲ ವಿಭಾಗದಲ್ಲಿ ಕರಕ ಜತ್ತೊಂದಿಲ್ಲ. ರಾಯ್ ನಮ್ಮ ಜವನರ್ನ ನಾವರ್ದಮಲ ವಿಭಾಗದಲ್ಲೂ ಕರಕ ಜತ್ತೊಂದಿಲ್ಲ. ಆ ಎಲ್ಲರಿಗಡಪ್ಪನ ಓಟಗಾರರಾದ ಪಟ್ಟೆ ಗುರುಚರಣ್ ರಾಯ್ ನಮ್ಮ ಜವಳರ್ನ ನಾವರ್ದ ಮಲ್ಲರ್ನ ಬೇರೆ. ವೇಣೂರು ಗುಂಡೂರಿ ನಮ್ಮ ಜವನಿರ್ನ ಎರಡನೇ ನಂಬರ್ ತೆರಲು. ವೇಣೂರು ಗುಂಡೂರಿ ನಮ್ಮ ಜವನರ್ನ ಎರಡನೇ ನಂಬರ್ದ ನಾವರ್ದ ಮಲ್ಲ ಜತ್ತಿಯರ್ಲು ವಿಕ್ರಮ ಕರಡ ಬರೆದಪ್ಪಣ ವೇಣೂರು ಗುಂಡೂರಿ ನಮ್ಮ ಜವನರ್ನ ಎರಡನೇ ನಂಬರ್ದ. ಅಣ್ಣ ನಾವರ್ದ ಮಲ್ಲ ವಿಭಾಗದ ಜಪ್ಪರ ಬಾಕಿತ್ನಾಗಲಿ ಕಡೆತ ಒಂಜಿ ಮೀನದ ಪುರುಷೋತ್ತುಂಡು. ಸಾಣೂರು ಸುಂದರಕ್ಕೆ ಆಚಾರ್ಯನ ಸಾಣೂರು ಸಾಣೂರು ಸುಂದರಕ್ಕೆ ಆಚಾರ್ಯನ ನಾವರ್ದಮಲ್ಲ ಜತ್ತಿಯರ್ಲು ವಿಕ್ರಮ ಕನ್ನಡ ಬರೆದಪ್ಪಣ ಸಾಣೂರು ಸಾಣೂರು ಸುಂದರಕ್ಕೆ ಆಚಾರ್ಯನ. ಹಲೋ ಇನ್ನಿತ ಕೂಟರು ನಾವರ್ದಮಲ್ಲ ವಿಭಾಗಗಳು 13 ಜೊತೆಯಲ್ಲಿ ಕೂಟರು ಪಾಲ್ಪಡೆಯೊಂದಿಲ್ಲ. ಕಾಂತವರ ಬಾಲಾಡಿ ಬಿಡು ನಿಹಾಲ್ ಜೆ ಬಳ್ಳಾಲ್ರನ್ನ, ಪಂಜಿಕಲ್ಲ ಕಜಬೇಲು ವಿಲಿಯಂ ಮಾನವಲ್ ರೋಡ್ ಹೆಸರನ್ನ, ಮಾಣಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗರ್ನ ಇರುವೆಲು ಪಾಡಿನ ಬಾಣಪೂಜಾರನ ವೇಣೂರುಗುಂಡೂರಿ ನಮ್ಮ ಜವನದ ಎ, ವೇಣೂರುಗುಂಡೂರಿ ನಮ್ಮ ಜವನದ ಬಿ, ಬಿಲ್ಲಿಪಾಡಿ ಕೈಪ ಕೇಶವ ಮಾಂಕುಭಂಡಾರನ, ಕೃಷ್ಣಾಪುರ ನಡಮನೆ ಪರಮೇಶ್ವರ ಸಾಲ್ಯಾರನ, ವೀರಭದ್ರಗುತ್ತು ಸುಂದರ ಶೆಟ್ಟರನ, ಬಾರ್ಯ ಬಲಿದಟ್ಟ ಗುತ್ತೆಂದ ಪರಮೇಶ್ವರ ಬೊಮ್ಮಾಯಿಗೌಡರನ, ಸಾಣೂರು ಸುಂದರಕಯ್ಯ ಆಚಾರ್ಯನ, ಮೂಡಬಿದ್ರ ಹೊಸಬೆಟ್ಟ ಬಾವ ವಿಜೇತ್ ರಮೇಶ್ ಶೆಟ್ಟರನ, ರಾಯಿ ನಮ್ಮ ಜವಣರನ ಪರಿಮೂಜಿ ಜೊತೆಯಲ್ಲೂ ನವಕಮಲ ವಿಭಾಗದ ಮಟ್ಟ ಕರೆಕ್ಕೆ ಜೈದೆ. ಹಲೋ ಸುಜರೆ ಜಪ್ಪರ ಬಾಕಿ ಉಂಡ ಜಪ್ಪನ ಪುರಾಣ ಈರ್ಲ ಆತನಿಗೆ ಬತ್ತಿ ಕೂಡಲೇ ಚಾನ್ಸ್ ಇರಲಿಲ್ಲ ತೋರು. ಅವು ಹಲೋ ಹಲೋ ಒಂಜಿ ಪಾಲ್ದಾಗ ಜಪ್ಪರ್ ಉಳ್ಳೀರಿ. ಅವು ಅವು ಅಣ್ಣ ಜಪ್ಪರ ಬಾಕಿ ಕೂಡ್ಲೆ ಬರೋದು ತಡವಲ ಬರಬಲ್ಲಿ. ಮೂಡಬಿದ್ರಿ ಹೊಸಬೆಟ್ಟು ಬಾವ, ಮೂಡಬಿದ್ರಿ ಹೊಸಬೆಟ್ಟು, ಮೂಡಬಿದ್ರಿ ಹೊಸಬೆಟ್ಟು ಬಾವ ವಿಜೇತ್ ರಮೇಶ್ ಶೆಟ್ಟರ್ನ ನಾಮರ್ದಮಲ ವಿಭಾಗದ ಜತಿಯರು ಜತಿಯರು. ಹಾ ಯಾವ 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 ಅವು ವಿತೇಶ್ ಅವರಿಗೆ ವಿತೇಶ್. ಹಾ ಹಲೋ ಓ ಇತಿಹಾಸ ಪ್ರಸಿದ್ಧ ಹೊಕ್ಕಾಡಿಗೋಳಿದ ವೀರವಿಕ್ರಮ ಜೋಡುಕರೆ ಕಂಬಳಕೋಟಗಿ ಜಿಲ್ಲಾ ಕಂಬಳ ಸಮಿತ ತೀರ್ಪುಗಾರರು ರಂಜಾಳ ವಿದ್ಯಾಧರ ಜನರು ಈ ಪೊರ್ತುಕು ನಮ್ಮಡಪ ಜೊತೆ ಹೊಂದಲೇರಿ. ರಂಜಾಳ ವಿದ್ಯಾಧರ ಜನರಿಗೆ ಕಂಬಳ ಸಂಘಟಕನ ಪರವಾದ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಕಜಕರ್ ಪ್ರಕಾಶ್ ನಮ್ಮೊಟ್ಟು ಜೊತೆ ಆತೇರು ಮುಳ್ಳುಲ್ಲೇರಿ ಇತರಿಗೆ ಬರ್ತೇನೆ ಆರು ಬೊಲ್ಪ ಒಯ್ದಿರತಿ ಆರೆಗ್ಲ ಸ್ವಾಗತ ಬೊಲ್ಪು ಬರ್ತೀರಿ ಇತ್ತೆ ಮುಲ್ಪ ನಮ್ಮೊಟ್ಟು ಅಂದ ಏನು ಆರಡ ಕೊರ್ಪ ಆಯ್ತಾ ಮೈಕ. ಅಣ್ಣ ನಾವರದ ಮಲ ವಿಭಾಗದ ಜಪ್ಪರ ಬಾಕಿ ತಡಮಲ ಪರಬಲ್ಲಿ ಬಲೆ. ಹಲೋ ಓ ಓ ಸುದೀಪೇರೆ ಓ ಒಕ್ಕಾಡಿಗೋಳದ ವೀರವಿಕ್ರಮ ಜೋಡುಕರೆ ಕಮಲ ಕೊಟ್ಟಾಗ ಹಾ ಒಂಜಿ ಪೊರ್ತುಡು ಎರ್ಲೇನ್ ಗಿಡಾದ ಬಹುಮಾನ ಪಡೆಯಿನಾರು ಎರ್ಲೇನ್ ಯಜಮಾನ್ರಲ್ಲ ಆದಿತ್ತನಾರು ಈ ತರಟ ಬಾರಿ ಪೊಲ್ಲದ ಪ್ಲಾಗದ ತೀರ್ಪುಗಾರ ಆದಿತ್ತನಾರು. ಏರಿ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾಮರಮಲ ವಿಭಾಗದಲ್ಲೂ ಕರೆಕೆ ಜೊತ್ತೊಂದಿಲ್ಲ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾಮರಮಲ ವಿಭಾಗದಲ್ಲೂ ಕರೆಕೆ ಜೊತ್ತೊಂದಿಲ್ಲ. ಏರ್ ಬತ್ತಿರ್ಬೇಕಾ ಸರ್? ಪನ್ಪೆ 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 ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ನಾಮರಮಲ ವಿಭಾಗದಲ್ಲೂ ಕರೆಕೆ ಜೊತ್ತೊಂದಿಲ್ಲ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರ ನಾರದ ಮಲ್ಲೇರ್ಲು. ಓಣ ಬೆಳ್ಳಿಪ್ಪಾಡಿ ಕೈಪ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರನ ನಾರದ ಮಲ್ಲ. ಹಲೋ ಪ್ರಕಾಶರೇ ಓ ಹಲೋ ಒಂಜಿ ಜೊತೆ ಜಪ್ಪರುಳ್ಳಿರಿ ಆಯ್ತು ಬೇರೆ ಚಾನ್ಸ್ ಇರಲಿಲ್ಲ ತೋರು ಚಾನ್ಸ್ ತಕ್ಲೆ ಬರೋಡು. ಹಾ ಅಣ್ಣ ಚಾನ್ಸ್ ತಕ್ಲೆ ಜಪ್ಪನಾಗಲ ಚಾನ್ಸ್ ಕಡೆ ಅವರ ತಾರಾದೆ ಪೋಡು ಲೀಸ್ಟ್ ಒಂಜಿ ರಪ್ಪ ಕಡೆ ಬರೋಡು. ಲೀಸ್ಟ್ ಜತ್ತೊಂದಿಲ್ಲ ಒಂಜಿ ಜತೆ ಜಪ್ಪರುಲ್ಲ ಅಂದು ಅಣ್ಣ ನಾವರ್ದ ಮಲ್ಲ ವಿಭಾಗದಾಗಲಿ ಜಪ್ಪರ ಬಾಕಿತ್ನಾಗಲಿ ಕಡೆಯತ್ತ ಒಂಜಿ ಮಿನಿಟ್ ಪುರುಷೋತ್ತು ನನ್ನ ನಾವರ್ದ ಮಲ್ಲಾಗಲಿ ತರ್ಮಲ್ ಪರ ಬಲ್ಲಿ ಬಲಿ ಹಲೋ ಓ ಓ ಓ ಪ್ರಕಾಶ್ ರಾವ್ ಏನು ಬಂಜಾರತಿ ಬಂತರಿ ಬಂತರಿಗೆ ಬಂತರಿಗೆ ಎಕಡೆ ಆತ ಅಂತ ಈ ಒಟ್ರಾಸ್ ಗಡಿಬಿಡಿ ಯಾರು ಅಲ್ಲಿ ಅತ್ತೆ ನಮ್ಮ ಬತ್ತನತ್ತೆ ನಾವು ಬತ್ತನ ದೂಡತ್ತ ಅಂದು ಪಂಡೇರು ಕಂಬೇರು ಸುದೀಶೇರು ಪಂಡೇರು ಅಂದ ಹಾ ಪಂಡೇರು ನೀರಭದ್ರ ಗೊತ್ತು ಸುಂದರ ಶೆಟ್ರನ ನೀರಭದ್ರ ಗೊತ್ತು ಸುಂದರ ಶೆಟ್ರನ ನಾಮರದ ಮಲ್ಲರು ವಿಕ್ರಮ ಕರಟ ಬರ್ದಿಪ್ಪಳ ನೀರೇ ಭದ್ರ ಗೊತ್ತು ಸುಂದರ ಶೆಟ್ರನ ಇತಿಹಾಸ ಪ್ರಸಿದ್ಧವಾದ ಚಿತ್ರ ಹೊಕ್ಕಾಡಿಗೋಡಿ ಶ್ರೀ ವೀರವಿಕ್ರಮ ಜೋಡಿಕರ ಕಂಬಳಕೋಟಗೆ ಅಲ್ಲ ಬತ್ತಲೆ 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 ಆಯ್ತಾ ಅಣ್ಣ ಬತ್ತಲೆ ಅಂದು ಮಿತುವೆ ಹಾಗೆ ಅಣ್ಣ ಇಡ್ಪನಾಗಲೇ ನಿಗಲಿಲ್ಲ ಚೂರು ಜವಾಬ್ದಾರಿ ಬೋರ್ಡ್ ದಾದ ಕತೆ ಒಂದು ಜೋಕಲಾಟಿಗೆನಾ I ತೊಟ್ಟುಗು ಪರಿಚಾರಕ ವರ್ಗದಾಗಲ್ಲ ನೊತ್ತ ಪದಾರ್ಥ ಜೊತೆ ಇರಲಿನ ಪಾಲ್ ಪಡಿಬೇಕಿಡೆ ಒಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡ್ಕರೆ ಕಂಬಳಕೋಟೆ ನಡೆದು ಬರಂದುಂಡು ಸಬ್ ಜೂನಿಯರ್ ವಿಭಾಗ 45 ರಾಯ್ ನಮ್ಮ ಜವನೇರ್ನ ನೇರದ ಮಲ್ಲೇರ್ಲು ರಾಯ್ ನಮ್ಮ ಜವನೇರ್ನ ನಾವಿರ್ದ ಮಲ್ಲ ವಿಕ್ರಮ ಕರಡಿ ಬರಂದಿಪ್ಪನ ರಾಯ್ ನಮ್ಮ ಜವನೇರ್ನ ಜೂನಿಯರ್ ವಿಭಾಗ 30 ಜೊತೆ ಬಲದ ಅನ್ನ ಪತ್ತೆನ ಪತ್ತಿ ಪತ್ತಿ ದಾದ ಬಲ್ಪುನ್ನಿಗಲ್ ಬಲದ ಎಲ್ಲಿ ವಿಭಾಗ 11 ಜೊತೆ ನಾವಿರದ ಮಲ್ಲ ವಿಭಾಗ 14 ಜೊತೆ ಇದು ಮುಟ್ಟ 112 ಜೊತೆ ಇರಲು ಇನ್ನಿತ ಕೂಟಾಡು ಒಕ್ಕಾಡಿಗೋಳಿದ ಕಮಲ ಕೂಟಾಡು ಪಾಲ್ ಪಡೆ ಒಂದಲ್ಲೇರಿ ಅಣ್ಣ ನಾನೇ ನಾವಿರದ ಮಲ್ಲ ವಿಭಾಗ ಜಪ್ಪರ ಇತ್ತಂಡ ಕಡೆ ತಯಾರಾದ ಇತ್ತಂಡ ಬಲ್ಲೆಣ್ಣ ಬಲೆ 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 ಅಣ್ಣ ನಾಯರ್ದ ಮಲ್ಲ ಚಾನ್ಸ್ ಬಲೆ ಉಳ್ಳಾರ ಜಪ್ಪರಲ್ಲೇರಾ ವಿನಂತಿ ಒಂಜಿ ಪಾಲ್ದಾಗಲು ಉಲ್ಲೇರಂತ ಪಂಡೇರು ಪ್ರಕಾಶರೇ ಚಾನ್ಸ್ ಎಲ್ಲ ಬತ್ತೆರಡು ಚಾನ್ಸ್ ಎಲ್ಲ ಬಿಡು ಬಲೆ ಚಾನ್ಸ್ ತಕ್ಲಿ ಬಲೆ ಅಂಚನೆ ಪ್ರಕಾಶರೇ ಹಲೋ ಓ ಓ ಬಲ್ಲದ ಮಲ್ಲಲ್ಲಿಗೆ 4.5 ಗಂಟೆಗೆ ಸರಿಯಾದ ಕರೆಕ್ ಚಪ್ಪರ ಎಲೆಯನ್ನು ಕಟ್ಟು ತಯಾರಾವಡೊಂದು ಬಂತಂಡೆ ನಾವಿರದ ಮಲ್ಲು ವಿಭಾಗ ಇದಮಟ 13 ಜೊತೆಯಲ್ಲೂ ಕೂಟೋಟ್ ಬಲ್ ಬರ ಕರೆಕ್ ಜೈದೇರ್ 14 ಜೊತೆ 14 ಜೊತೆಯಲ್ಲಿ ಚಾನ್ಸ್ ಬೆರಿಕೆ ಬಲ್ಲದ ಮಲ್ಲ ಎಲ್ಲೂ ಬರೋಡೆ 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 ಅರ್ಧ ಗಂಟೆ ನಾವಿರದ ಮಲ್ಲಲ್ಲಿ ಚಾನ್ಸ್ ಮುಗಿಂಡು ಇನ್ನು ಬೆರಿಕೆ ಬಲ್ಲದ ಮಲ್ಲೆಲ್ಲೂ ಕರೆಕ್ ಚಪ್ಪರ ಕಟ್ಟು ತಯಾರಾದ ಬರಡು ಬರೋಡು ವಿದ್ಯಾಧರ ಓ ಪನ್ಲೆ ನಮಸ್ಕಾರ ನಮಸ್ಕಾರ ಮುಲ್ಪಣ್ಣಿ ಉಲ್ಲೇನೆ ಯಾಕಂದ್ರೆ ಪಾತ್ರ ಪಾತ್ರ ರಾಜ್ಯ ಭಾರಿ ಸಂತೋಷ ಉಂಡು ಈ ಜವಾಬ್ದಾರಿ ವಿಶೇಷ ಜವಾಬ್ದಾರಿ ಉಂಡತ್ತೀರಿಗೆ ಅವಲ್ಲ ಇಪ್ಪೋಡು ಇದೆ ಅಲ್ಲಲ್ಲ ಮುಲ್ಪಡ್ದ ಅಂಚೆ ಬೋತಿದೆ ಮುಲ್ಪಡ್ದ ಅಂಚೆನೆ ಮಾವಿರ್ರೆ ಓ ಎಲ್ಲ ಬೇಡದ ಕಂಬಲ ಅಂದು ಪನ್ಲೆ ಪನ್ಲೆ ಹಲೋ ಓ ಅಂಚೆನೆ ಮಾವಿರ್ರೆ 5.15 ಗಂಟೆಗೆ ಸರಿಯಾದ ಈ ಕಮಲ ಕೂಟಕ್ಕೆ ಬತ್ತನ ಅಡ್ಡಪಲೆ ಅಂಚನೆ ಕಣಪಲ್ಲದ ಯಜಮಾನರಾಗ್ಲಿ ಅತ್ಯಂತ ಆಧಾರಪೂರ್ವಕ ಈ ಕಮಲ ಕೂಟ ಕಡೆ ಎತ್ಕೊಂಡೊಂದು 5.15 ಗಂಟೆಗೆ ಸರಿಯಾದ ಅಡ್ಡಪಲೆ ಅಂಚನೆ ಕಣಪಲ್ಲದ ಕರೆಕ್ಕೆ ಜಪರ ಕಟ್ಟು ತಯಾರಾದ ಬರಡನೆ ಕೇಳ ಕೇಳ ಕಾಶಿಪಟ್ನ ಕೃಷ್ಣಪ್ಪ ಸಾಲ್ಯಾಂಡ್ರನ್ನ ನಾವಿರದ ಮಲ್ಲೆಲ್ಲೂ ಕರೆಕ್ಕೆ ಜೊತ್ತೊಂದುಲ್ಲ ಅಡಿಗೆ 15 ಜೊತೆ ಇರಲು ನಾವಿರದ ಮಲ್ಲು ವಿಭಾಗಡೆ ಅಣ್ಣ ನನ ಏರ್ಲ ಔಡೂರು ಬೇಡು ಹಾ Kaudur bead Tushar Marappa Bhandara ನಾವೇರ್ದಮಲ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರೇಣ ಅಣ್ಣ ಪತ್ತಿ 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 5.25 ಗಂಟೆಗೆ ಸರಿಯಾದ ಅಡ್ಡಪಲ ಅಂಚನೆ ಕನಪಲ ದೇರನೆ ಯಜಮಾನನಾಗಲೇನೆ ಈ ಕೂಟಾಗ ಮೋಕೆಡಿ ಎದ್ಕೊನೊಂದು 5.25 ಗಂಟೆಗೆ ಸರಿಯಾದ ಎರ್ರೇನು ಕಟ್ಟಿದ ಕಾರ್ಯಕ್ಕೆ ಜಪರ ತಯಾರಾದ ಬರಡನೆ ದಯದೀದ ಅಡ್ಡಪಲ ಅಂಚನೆ ಕನಪಲ ದೇರನೆ ಯಜಮಾನನಾಗಲು ಗಮನಿಸಾಲ ಚಾನ್ಸ್ ಇರಲು ಬರ್ತೀರಾ ಬತ್ತೇರು ಬತ್ತೇರು ಬರೋದಿಲ್ಲ. ಹಾ ಹಾ ಅಣ್ಣ ನಾಯರದ ಮಲ್ಲ ವಿಭಾಗದ ಯಜಮಾನ್ಡಾಗ್ಲೆ ತಡಮಲ್ ಪರಬಲ್ಲೆ ಚಾನ್ಸ್ ಗಿಟ್ ಬರಕ್ಲೆ ಬರಡು. ಜತಿಯಲ್ಲಿ ಗಿಟ್ಟೊಂದು ಬತ್ನಾಗಲು ಚಾನ್ಸ್ ಗಿಟ್ ಪಾಡ್ ಕೂಡ್ಲ ಬೋರ್ಡು ಸಾಕಾರ ಬೋರ್ಡು ಈತ ಜತಿಯಲ್ಲಿ ಏತ್ ಪಾಲ್ದಾಗಲು ಜರಡ್ ಪಾಲ್ದಾಗಲು ಮಾತ್ರ ಅತೆ. ತಡಮಲ್ ಪರಬಲ್ಲೆ ನಿಗೆ ಸಾಕಾರ ಕೊರಡನ್ನ ಸಾಕಾರ ಕೊರಡು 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 ಕೊರ್ಪೇರು ಬಾರಿ ಕೊರೊಂದು ಉಲ್ಲೇರಿ ಸರ್. ಬರ್ಪುನ ಶನಿವಾರದಾನಿ ವೇಣೂರು ಪೆರ್ಮುಡದ ಸೂರ್ಯಚಂದ್ರ ಜೋಡುಕೊರೆ ಕಂಬಳ. ಆಯ್ತಾ ಮಿತ್ತ ಶನಿವಾರ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡಿ ಕಾರ್ಯಕ್ರಮ ಅದೇ. ಹಲೋ ಓ ಚಾನ್ಸ್ ಬಿಡ್ಪಾವಲೈತೆ ವಿಕ್ರಮ್ ಕರೆಕ್ಟ್. ಒಂದು ನಿಮಿಷ ಕೇನನ್ವೆ ಸ್ಕೈ ತಗೊಳ್ಳಿ ಕೇನನ್ವೆ ಕೇನು ಕೇನು ತಯಾರ ಹಾ ಅಲ್ಪ ಎರ್ಲು ಬರಂದುಲ್ಲತೆ ಸೆನ್ಸಾರ್ ವರ ದಾಂಟೋ ನಡೆ ಕೇಳ ಕಾಶಿಪಟ್ಟಣದ ಎರ್ಲು ಬರಂದುಲ್ಲೇರು ಅಂತೇನೆ ಜನಕ್ಕುಲ್ಲ ಬರಂದುಲ್ಲೇರು ಆಗಲ ಆಪೆದ ಬರಿಗೆ ದಾಂಟಿ ಬಕ್ಕ ಬಿಡ್ಪಲ್ಲ. ಇರುವೈಲ್ ಪಾನ್ಲ ಬಾಡ ಪೂಜಾರಿನ ನಾಯ್ತಮಲ್ಲ ಚಾಂಗ್ತೇರ್ಲು ವಿಕ್ರಮ ಕರೆಕ್ಟ್. ಹಾ ಬಿಡ್ಪಾವಡ್ಚಿ ಬಿಡ್ಪಾವಚಿ ಬಿಡ್ಪಾವಚಿ. ನೂತ್ತ ಪದಭೂತ್ ಜೊತೆ ಇರಲು ಇದಮುಟ್ಟ ಈ ಕೂಟೋಟ್ ಪಾಲ್ ಪಾಡಿಯವರ ಕರೆಗೆ ಜೊತೆದಿರಿ ಅಂಚಿನ ನನ್ನ ಬಲ್ಲದ ಮಲ್ಲ ನಾವೇರ್ದ ಬಲ್ಲದ ಮಲ್ಲ ಅಡ್ಡ ಫಲ ಇದ ಕನಫಲ ಇದೆ ಇರಲು ಕರೆಗೆ ಜಪರ ಬಾಕಿ ಉಂಟು. ಹಾ ಎಂಕುಲ್ ತಯಾರು ಮಾವ್ರೆ. ಸರಿ ಸರಿ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ ನಾವೇರ್ದಮಲ್ಲ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ ತಯಾರು ఉందలే ರತೆ. ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿನ ನಾವೇರ್ದಮಲ್ಲ ಚಾನ್ಸ್ ಇರಲು ಇರುವೈಲ್ ಪಾಣಿಲ ಬಾಡ ಪೂಜಾರ ನಾವೇರ್ದಮಲ್ಲ ಇರುವೈಲು ಇರುವೈಲು ಪಾಣಿಲ 12.70 12.70. ಬಾರಾಡಿ ಬೀಡು ನಿಹಾಲ್ ಜಯೇಶ್ ಬಲ್ಲಾರಿನ ನಾಯರ್ದಮಲ್ಲ ಚಾಂಗ್ತೇರ್ಲು ವೀರ ಕರೆಕ್ಟ್. ಬಾರಾಡಿ ಬೀಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ರಿನ ನಾವಿರ್ದಮಲ್ಲ ಎಲ್ಲೋ ವೀರ ಕರೆಕ್ಟ್ ತಯಾರಂದಲ್. ಬಾರಾಡಿ ಬೀಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ರೇನ್. ಪಂಜಿಕಲ್ಲು ಕಜಬೈಲು ವಿಲಿಯಂ ಮ್ಯಾನ್ಯುಯಲ್ ರೋಡಿಗರ್ಸನ ನಾಯರ್ದಮಲ್ಲ ಚಾಂಗ್ತೇರ್ಲು ವಿಕ್ರಮ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್ ತಯಾರಂದಲ್. ಪಂಜಿಕಲ್ಲು ಕಜಬೈಲು ವಿಲಿಯಂ ಮ್ಯಾನ್ಯುಯಲ್ ರೋಡ್ರಿಗರ್ಸರ್ನ ನಾವಿರ್ದಮಲ್ಲ ಎಲ್ಲು ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್. ಬಾರಾಡಿ ಬೀಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ರೇನ್. ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ರೇನ್. ಪಂಜಿಕಲ್ಲು ಕಜಬೈಲು ವಿಲಿಯಂ ಮ್ಯಾನ್ಯುಯಲ್ ರೋಡ್ಗರ್ಸನ ನಾಯರ್ದಮಲ್ಲ ಚಾಂಗ್ತೇರ್ಲು. ಪಂಜಿಕಲ್ಲು ಕಜಬೈಲು ವಿಲಿಯಂ ಮ್ಯಾನ್ಯುಯಲ್ ರೋಡಿಗಾಸರ್ನ ನಗರಮಲ್ಲ ಪಂಜಿಕಲ್ಲು ಕಜಬೈಲು 12:58 12.58. ನಮಣಿತ ಇವಂಜಿ ಕಂಬಳಕೂಟ ಬರಿಯತೆ ಪುರ್ಲುಡು ಸಾಗಿರ ಒಂಚಾತ್ ಸಂಘ ಸಂಸ್ಥೆಯಲ್ಲೂ ಭಜನಾ ಮಂಡಳಿಲೂ ಮುನ್ನಡೆ ತಿಂಚ ಒಂಚಾತ್ ಶ್ರಮದಾನದ ಹೊರಟು ನಮ್ಮ ಜೊತೆಯಾದಿತ್ತೇರು ಅಂಚಿತಿನ ಮಾತ ಸಂಘ ಸಂಸ್ಥೆ ದಕ್ಲಿಗೆ ಇನಿ ಬೈಯಡೆ ಪಾರ್ಕಿಂಗ್ ವ್ಯವಸ್ಥೆದ ಜವಾಬ್ದಾರಿಯನ್ನು ಕೊಡ್ತುಂಡು ಸರಿಯಾದ ಪಾರ್ಕಿಂಗ್ ವ್ಯವಸ್ಥೆ ಸಹಕಾರ ಮಲ್ಪೊಡು ಬಲದ ಮಲ್ಲ ವಿಭಾಗದ ಯಜಮಾನರ ಗಮನಿಸಲಿ. ನಾಯರ್ದ ಮಲ್ಲ ಚಾನ್ಸ್ ಬೇರಿಕೆ ಬಲದ ಮಲ್ಲ ವಿಭಾಗದ ಕಲ್ನ ಕಟ್ಟದ ತಯಾರಾದ ಬರೋಡ್ನಿಕ್ಲೆ. ನಾಯರ್ದ ಮಲ್ಲ 15 ಜೊತೆಲಿನ ಚಾನ್ಸ್ ಬೇರಿಕೆ ಅಂದು ಬಲದ ಮಲ್ಲೆಲ್ಲ ಕರೆಕ್ ಜಪರ ಕಟ್ಟದ ತಯಾರಾದ ಬರೋಡನ್ನ. 4 ಗಂಟೆ ಹಿಡಿದು 5 ಗಂಟೆ ಮುಟ್ಟ ಪಾರ್ಕಿಂಗ್ the ಜವಾಬ್ದಾರಿ ಪುನಃ ಚಿತ್ತನ ಸಂಗಮ್ ಫ್ರೆಂಡ್ಸ್ ತ ಮಾತ ಸದಸ್ಯರಲ್ಲ ಮತ್ತದೆ ನಿಖಲೆ ಕೊಡ್ತಿನ ಚಿತ್ತಿನ ಮುಗೇರಡಿ ಸುಧಾಕರ್ ಜವಾಬ್ದಾರಿನೇ ನಿರ್ವಹಣೆ ಮಲ್ಪೊಡು ನಿಖಲ ವಿನಂತಿನ ಮಲ್ಪೊಡು. ವೀರ ವಿಕ್ರಮ ಜೋಡ್ಕರೆ ಕಮಲಕೂಟ ಪಾರ್ಕಿಂಗ್ ವ್ಯವಸ್ಥೆ ಸಂಗಮ್ ಫ್ರೆಂಡ್ಸ್ ತಕ್ಲೆ 4-5 ಗಂಟೆ ಮುಟ್ಟ ಮುಗೇರಡಿ ಸುಧಾಕರ್ ಶೆಟ್ಟರಿಗೆ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಅಣ್ಣ ಬರಿ ಬಲಿ ಬಾರಾಡಿ ಬೀಡು ನಿಹಾಲ್ ಜಯೇಶ್ ಬಲ್ಲಾಳನ ನಾಯರ್ದ ಮಲ್ಲ ಚಾಂತರ್ಲು. ಕಾಂತ ಅವರ ಬಾರಾಡಿ ಬೀಡು ನಿಹಾಲ್ ಜಯೇಶ್ ಬಲ್ಲಾಳನ ನಾಯರ್ದ ಮಲ್ಲ ಬಾರಾಡಿ ಬೀಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ರೇನ 11:95. ಬಾರಿ ಬಲ್ಲಿದಡೆ ಗುತ್ತೆಂಡ ಪರಮೇಶ್ವರ ಡೊಂಬಯ್ಯಗೌಡ್ರನೆಲ್ಲು 5. ಬಾರಿ ಬಲ್ಲಿದಡೆ ಗುತ್ತೆಂಡ ಪರಮೇಶ್ವರ ಡೊಂಬಯ್ಯಗೌಡ್ರನ ವಿಕ್ರಮ ಕರೆಟೆ ಬಾರ್ಯ ಬಲ್ಲಿದಡ್ಡ 12:42. ಜತ್ತಿ ಅಲ್ಲ ಸರಿ ಸರಿ. ಕಾಂತಾವರ ಬಾರಾಡಿ ಬೀಡು 11.95. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ನಾಯರ್ದ ಮಲ್ಲ ಚಾಂತರ್ಲು ವೀರ ಕರೆಕ್ಟ್. ವೀರ ಕರೆಕ್ಟ್ ತಾರ ಒಂದು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ನಾಯರ್ದ ಮಲ್ಲ ಚಾಂತರ್ಲು. ಕೃಷ್ಣಾಪುರ ನಡುಮಣ ಪರಮೇಶ್ವರ ಶಾಲೆ ಅಂಡ್ರನೆಲ್ಲು ವೀರ ಕರೆಕ್ಟ್. ವೀರ ಕರೆಕ್ಟ್ ಕೃಷ್ಣಾಪುರದಾಗಲ್ಲ ಅಂದಂದು. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಶಾಲೆ ಅಂಡ್ರನ ನಾವ್ಯಾರ್ದ ಮಲ್ಲ ಚಾನ್ಸರ್ಲು ವೀರ ಕರೆಕ್ಟ್ ತಾರ ಒಂದಲ್ಲ. ವಿಕ್ರಮ ಕರೆಕ್ಟ್ ಸಾನೂರು ದಾಖಲೆ. ಸಾನೂರು ಸುಂದರ ಕೆ ಆಚಾರ್ಯನ ನಾವ್ಯಾರ್ದ ಮಲ್ಲರು ವಿಕ್ರಮ ಕರೆಕ್ಟ್ ತಾರ ಒಂದಲ್ಲ. ವೀರಕರ ಸಾನೂರು ಸುಂದರಕ್ಕೆ ಆಚಾರ್ಯನರು ವಿಕ್ರಮ ಕರೆಕ್ಟ್. ವಿಕ್ರಮ ಕರೆ ಸಾಣೂರಿಗೂ ವೀರಕರೆ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಶಾಲೆ. ಬಲಿ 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 ತಡಮನ್ ಪರೆಜ್ಜಿ. ವೀರ ಕರೆಕ್ಟ್ ಕೃಷ್ಣಾಪುರ ನಡುಮನೆ ತಗಲು ವಿಕ್ರಮ ಕರೆಕ್ಟ್ ಸಾಣೂರು ದಾಖಲೆ. ಸರಿ ಮಂತ ಸರಿ ಮಂತಲ್ಲಿ ಚಾನ್ಸ್ ತರಲಿ ನಿಕ್ಲಿ ಅಂಚ ಮಂತ ನಾಪುಂಡ ಸರಿ ಮಂತಲ್ಲಿ. Hello hi Vikrama correct Kelakasipatna Krishnappa ಸಾಲೆ ಅಂದ್ರೆ ನಾಯರ್ದಮಲ್ಲ ಜಾತಿಯರು. ಹಾ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆ ಅಂದ್ರೆ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆ ಅಂದ್ರೆ ನಾವೆರ್ದಮಲ್ಲ ಜಾಸ್ತಿ ಇರಲು. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆ ಅಂದ್ರೆ 12.04 12.04. ಇತಿಹಾಸ ಪ್ರಸಿದ್ಧವೈನ ಚಿತ್ರ ಹೊಕ್ಕಾಡಿಗೋಳಿ ವೀರವಿಕ್ರಮ ಜೋಡುಕರೆ ಕಂಬಳಕೂಟಕ್ಕೆ ಇಪ್ಪತ್ತು ನಮ್ಮ ಜೊತೆಯ ತಿನ್ನ ಚಿತ್ರ ಪದ್ಮಂಜ ಸಿ ಎ ಬ್ಯಾಂಕ್ನ ಅಧ್ಯಕ್ಷರ ದಿಪುನ ಚಿತ್ರ ರಕ್ಷಿತ್ ಪನಕೆರೆ ಮೆರಣಿ ಕಂಬಳಕೂಟಕ್ಕೆ ಪರವಾದ ಆತ್ಮೀಯವಾಯಿನ ಚಿತ್ರ ಸ್ವಾಗತನೆ ಬಯಸೊಂದಲ್ಲ. ಶ್ರೀಯುತರಿಗೆ ಹರೀಶ್ ಕಲ್ಲಬೆಟ್ಟು ಮೇರೆ ಶಾಲದ ಮಾನಾದಿಗೆದ ಹೊರಟು ಲೇಸಿಗೆ ಮೋಕಿಡ್ ಎದುಕೊಂಡೊಂದಿರಡ ವಿನಂತಿನ ಮಲ್ತೊಂದಲೆ. ಅಂಚನೆ ಚಾವಡಿದ ಮತ್ತೆರಡು ವಿತೇಶ್ ರಮೇಶ್ ಶೆಟ್ಟರ್ ನಾರ್ದಮಲ ಚಾನ್ಸ್ ತೋರ್ಲು ವೀರ ಕರೆಕ್ಟ್ ಬೋರ್ತಾರೆ. ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಪುನಃ ರಮೇಶ್ ಶೆಟ್ಟರ್ ನಾರ್ದಮಲ ಚಾನ್ಸ್ ತೋರ್ಲು ಕಂಬಳಕೂಟಕ್ಕೆ ಸಮಿತಿಯ ಪರವಾದ ಆತ್ಮೀಯವಾದ ಸ್ವಾಗತ ಬಯಸೊಂದಲ್ಲ. ಹೊಸಬೆಟ್ಟು ಬಾವ ಶ್ರೀಯುತರನೆ ಲೋಕೇಶ್ ಹೊಕ್ಕಾಡಿಗೋಳಿ ಮೇರೆ ಶಾಲದ ಮಾನಾದಿಗೆ ಅಂಚನೆ ಚಾವಡಿದ ಮತ್ತೆರಡು ಬೋಲಗಾದಿ ಪುನಶ್ಚೇತನ ನನೋರಿ ಬಿನ್ನೇರು ಬೆಳ್ತಂಗಡಿ ನಗರ ಪಂಚಾಯತಿದ ಸದಸ್ಯರಾದ ಪುನಶ್ಚೇತನ ಶ್ರೀಯುತ ಶರತ್ ಬೆಳ್ತಂಗಡಿ ಶ್ರೀಯುತರನೆ ಒಂಜಿ ಲೇಸುಗೆ ಬರಿಯತೆ ಮೋಕೆಡೆ ಲೆತ್ತುಕೊಂಡಾಡೊಂದಲ್ಲ. ಶ್ರೀಯುತರನೆ ಸಂಕೇತ್ ಹೊಕ್ಕಾಡಿಗೋಳಿ ಮೇರೆ ಶಾಲದ ಮಾನಾದಿಗೆದ ಹೊರಟು ಒಂಜಿ ಲೇಸುಗೆ ಮೋಕೆಡಿ ಎದುಕೊಂಡೊಂದಿರಡ ಭಿನ್ನಾಯನ ಮಲ್ತೊಂದಲ್ಲ. ಅಂಚನೆ ಲೆಪ್ಪಗು ಬಿಲೆ ಕೋರ್ದು ಬತ್ತಿನ ಚಿತ್ರ ನನೋರಿ ಮಾಮಲ್ಲ ಬಿನ್ನೇರು ಅವಿನಾಶ್ ಶೆಟ್ಟಿ ಕುಲ್ಲೊಟ್ಟು ಉದ್ಯಮಿಲು ಶ್ರೀಯುತರನೆ ಒಂಜಿ ಲೇಸುಗೆ ಮೋಕಿಡೆ ಎದುಕೊಂಡೊಂದಲ್ಲ. ಶ್ರೀಯುತರನೆ ಮಾನಿಗುತ್ತು ಪ್ರಸನ್ನ ರಘುರಾಮ ರಕ್ಷಿತ್ ದೇಲೋಡಿ ಮೇರೆ ಶಾಲದ ಮಾನಾದಿಗೆದ ಹೊರಟು ಒಂಜಿ ಕಂಬಳಕೂಟಕ್ಕೆ ಮೋಕಿಡಿ ಎದುಕೊಂಡೊಂದಿರಡ ವಿನಂತಿನ ಮಲ್ತೊಂದಲ್ಲ. ಸಾನೂರು ಸುಂದರಕ್ಕೆ ಆಚಾರ್ಯನ ನಾರ್ದಮಲ್ಲ ಚಾನ್ಸ್ ತೇರ್ಲು ವಿಕ್ರಮ ಕರೆಕ್ಟ್ ಮಾಣಿಗುತ್ತು ದಾಖಲೆ ವೀರ ಕರೆಕ್ಟ್ ವೀರ ಕರೆಕ್ಟ್ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯಕರೇ ವಿಕ್ರಮ ಕರೆಕ್ಟ್ ಸಾನೂರು ಸುಂದರಕ್ಕೆ ಆಚಾರ್. ಬಿಡಲತ್ತೆ ಹಲೋ ಬಿಡ್ಬಲ್ಲೆ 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 ಬಿಡ್ಲಿ ಬಿಡ್ಲಿ. ಅಡಿ ಸರಿ ಮಂತು ಸರಿ ಮಂತಲ್ಲಿ ಶಾಂತ ಇರ್ಲಿ ದಾಯ ದುಂಬು ಪೀರ ದುಂಬು ಪೀರ ಅಡಿ ಸರಿ ಮಂತೊಂಡ್ರ ಅಪ್ಪ ಇನ್ನಿತ ಈ ಕಂಬಳಕೂಟಗೆ ಸಿದ್ದಕಟ್ಟೆ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜಿದ ರಾಜ್ಯಶಾಸ್ತ್ರ ವಿಭಾಗದ ಉಪನ್ಯಾಸಕರಾದ ಪುನಶ್ಚೇತನ ಶ್ರೀಯುತ ಸೇನಪ್ ಸರ್ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಆಗಮಿಸದಿರಿ. ಶ್ರೀಯುತರೇನೆ ಒಂಜಿ ಕಂಬಳಕೂಟಗೆ ಪ್ರಸನ್ನ ರಘುರಾಮ್ ಸಮಿತಿಯ ಪರವಾದ ಬಯಸೊಂದು ಶ್ರೀಯುತರಿಗೆ ಉಮೇಶ್ ಮಂಜಿಲಾ ಮೇರೆ ಶಾಲದ ಮಾನಾದಿಗೆ ಮೋಕಿಡೆ ಎದುಕೊಂಡ ವಿನಂತಿ ಮಲ್ತೊಂದಲ್ಲ. 11.26. ಅಂಚನೆ ನನ್ನೋರಿ ಬಿನ್ನೇರಿ ಮೈಸೂರು ವಿಶ್ವವಿದ್ಯಾನಿಲಯದ ಉಪನ್ಯಾಸಕರಾದ ಪುನಚೇತನ ಶ್ರೀಯುತ ದಿಲೀಪ್ ಕುಮಾರ್ ಮೇರೆ ಇಪ್ಪತ್ತು ನಮ್ಮೊಟ್ಟಿಗೂ ಜೊತೆಯ ಹೊಂದಿಲ್ಲೇರಿ. ಶ್ರೀಯುತರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಬಯಸೊಂದಲ್ಲ. ಶ್ರೀಯುತರಿಗೆ ವಿನಂತಿ ಮತ್ತೊಂದಲ್ಲ ವಿಕ್ರಮ ಕರೆಕ್ಟ್ ಸಾಣೂರ್ದಾಗಲತ್ತೆ ಒಂದೊಂದೊಂದು. ಸಾಣೂರು ಸುಂದರಕ್ಕೆ ಆಚಾರ್ಯನ ನಾಯರ್ದಮಲ್ಲ. ಸಾಣೂರು ಸುಂದರಕ್ಕೆ ಆಚಾರ್ಯ ನಾಯರ್ದಮಲ್ಲ ಜಾಸ್ತಿ ವಿಕ್ರಮ ಕರೆಕ್ಟ್ ಬಂದಿಪ್ಪನ. ಸಾಣೂರು ಸಾಣೂರು 13.24 13.24. ವೇಣೂರು ಪೆರುಂಬುಡ ಕರುಣಾಕರ್. ಒಂದು ಮಾತಾಡಲ್ಲ ಒಂದೇ ಕರೆಕ್ಟೇನಾ? ವೇಣೂರು ಗುಂಡೂರಿ ನಮ್ಮ ಜವಣ್ಯರನ್ನ ಒಂದೇ ನಂಬರ್ದ ನಾರ್ದಮಲ್ಲ ಚಾಂತರ್ಲು. ವೇಣೂರು ಗುಂಡೂರಿ ನಮ್ಮ ಜವಣ್ಯರ ನಾವೇರ್ದಮಲ್ಲ ಒಂದೇ ನಂಬರ್ದ. ವೇಣೂರು ಗುಂಡೂರಿ ನಮ್ಮ ಜವಣ್ಯರ ಎ 12.88 12.88. ಹಲೋ ಓ ಓ ನಾವೇರ್ದ ಮಲ್ಲ ಚಾನ್ಸ್ ಮುಖ್ಯ ಬರ್ತಂಡು ಮೂಜಿನ ಬಾಲ್ದಾಗಲ ಮಾತ್ರ ಬಾಕಿ ಇತ್ತ ಬಲ್ಲದ ಮಲ್ಲಾಗಲ ಬರಡ್ಚ ಬರಡು ಅಣ್ಣ ಬಲ್ಲದ ಮಲ್ಲೆಲ್ಲ ಯಜಮಾನಾಗಲೇ ಕೊಮ್ಮುದ ಶಬ್ದ ಇಮಿಟಿಗೆ ಎಂಜಿ ಇದೇ ಮುಟ್ಟಲಕ್ಕೆ ಏನೊಂದು ಇಜ್ಜತ್ತ ಇಜ್ಜಿ. ನಾವೇರ್ದ ಮಲ್ಲೆಲ್ಲ ಚಾನ್ಸ್ ಮುಖ್ಯ ಬರ್ತಂಡು ಬಲ್ಲದ ಮಲ್ಲೆಲ್ಲೂ ಕರೆಕ್ಕೆ ಜಪರ ಕಟ್ಟುತ್ತಾ ಇರೋದು ಬರಡಣ್ಣ ಕಟ್ಟುತ್ತಾ ಇರತ್ನಾಗಲ್ ಬಲ್ಲೆಣ್ಣ ಮಂಜುಟಿ. ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟಣ್ಣ ನಾಯರ್ದ ಮಲ್ಲ ಚಾಂಗ್ ತರಲು ವೀರ ಕರೆಕ್ಟ್. ಹಾ ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟಣ್ಣ ನಾವೇರ್ದ ಮಲ್ಲ ಚಾಂಗ್ ತರಲು ವೀರ ಕರೆಕ್ಟ್ ತಯಾರ. ವಿಕ್ರಮ ಕರೆಕ್ಕೆ ಯಾರು ಬರ್ತೀರಿ? ಬಲೆ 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 ಇತಿಹಾಸ ಪ್ರಸಿದ್ಧವಾದ ಚಿತ್ತನ ಹೊಕ್ಕಾಡಿಗೋಳಿ ವೀರ ವಿಕ್ರಮ ಜೋಡುಕರೆ ಬಯಲು ಕಂಬಳಗೆ ಈ ಪೊರ್ತು ನಮ್ಮ ಜೊತೆಯ ತೇರಿ ಮುರಣಿತಾನೆ ಗುರುಪುರದ ನೂತನ ಕರೆ ಮೂಳೂರು ಅಟ್ಟೂರು ಈ ಒಂಜಿ ಕರೆತ ಘೋಷಣೆ ಏಪ್ರಿಲ್ ತಾರೀಕು ಮೂಳೂರು ಅಡ್ಡೂರು ಗುರುಪುರ ಕಂಬಳಕೂಟದ ಅಧ್ಯಕ್ಷರಾದ ಶ್ರೀಯುತ ರಾಜ್ಕುಮಾರ್ ಈ ಪೊರ್ತು ನಮ್ಮ ಕಂಬಳಕೂಟಕ್ಕೆ ಜೊತೆಯ ತೆರೆ ಶ್ರೀಯುತರೇನೆ ವೀರವಿಕ್ರಮ ಜೋಡುಕರ ಕಂಬಳಕೂಟಗೆ ಸಮಿತಿದ ಮಾತ ಸರ್ವ ಸದಸ್ಯರನ ಪರವಾದ ಆತ್ಮೀಯವಾದ ಸ್ವಾಗತನ ಬಯಸೊಂದಲ್ಲ. ಶ್ರೀಯುತರೇನೆ ಇವಜಿ ಕಂಬಳಕೂಟಗೆ ನಮ್ಮ ಸಮಿತಿದ ಅಧ್ಯಕ್ಷರಾದ ಪುನಃ ಶ್ರೀಯುತ ರಶ್ಮಿತ್ ಶೆಟ್ಟಿ ನೋಲಲ್ ಗುತ್ತು ಮೇರೆ ಅಂಚನೆ ನಮ್ಮ ಲೆಪ್ಪುಗ ಬೆಲೆ ಕೊರದು ಬತ್ತಿನ ಚಿತ್ತನ ನನೋರಿ ಮಮಲ್ಲ ಬಿನ್ನೇರಿ ಗುರುಪುರ ಕಂಬಳದ ಪದಾಧಿಕಾರಿ ಲಾದಿಪುನ ಚಿತ್ತಿನ ವಿಜಯಕುಮಾರ್ ಶೆಟ್ಟಿ ಮರಿಕಳ ಮೆರಲಿ ಒಂಜಿ ಕಂಬಳಕೂಟಗೆ ಆತ್ಮೀಯವಾದ ಸ್ವಾಗತನೆ ಬಯಸೊಂದಲ್ಲ. ಶ್ರೀಯುತರೇನೆ ನಮ್ಮ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಲಾದಿಪುನ ಚಿತ್ತಿನ ಪ್ರಭಾಕರ್ ಮೇರೆ ಶಾಲದ ಮಾನಾದಿಗಿದ ಹೊರಟಿ ಒಂಜಿ ಲೇಸುಗೆ ಮೋಕಿಡಿ ಎದುಕೊಂಡು ನೀಡ ವಿನಂತಿನ ಮಲ್ತೊಂದಲ್ಲ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರೆ ನಾವೇದ ಮಲ್ಲಿಲ್ಲದೆ ಅಂದಂದು ವಿಕ್ರಮ ಕರೆಕ್ಟ್ ತಯಾರ ಒಂದುಲ್ಲೇರಿ ಬೆಳ್ಳಿಪ್ಪಾಡಿ ಕೈಪ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರೆ ನಾಯರ್ದ ಮಲ್ಲ ಚಾಂತೇರ್ಲು. ಹಾ, ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರೆ ನಾವೇದ ಮಲ್ಲ ಚಾಂತೇರ್ಲು ವಿಕ್ರಮ ಕರೆಕ್ಟ್ ಬರಂದಿಪ್ರ. ಬೆಳ್ಳಿಪ್ಪಾಡಿ ಕೈಪ ಮಾಂಕು ಬಂಡಾರೆನ 11:58. ಪತ್ತಿ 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 11:58. ರಾಯ್ ನಮ್ಮ ಜವನೇರನ ನಾಯರ್ದ ಮಲ್ಲ ಚಾಂತೇರ್ಲು ವೀರ ಕರೆಕ್ಟ್. ರಾಯ್ ನಮ್ಮ ಜವನೇರನ ನಾವೇರ್ನ ಮಲ್ಲ ಇಲ್ಲತೆ ಅಂದಂದು. ರಾಯ್ ನಮ್ಮ ಜವನೇರನ ನಾರದ ಮಲ್ಲ ಚಾಂತೇರ್ಲು. ರಾಯ್ ನಮ್ಮ ಜವನೇರನ ನಾವೇರ್ನ ಮಲ್ಲ. ರಾಯ್ ನಮ್ಮ ಜವನೇರನ 12:02 12.02. ಅಂಡ ಹಾ ಹಾ ಅಂಡ ಪತ್ತಲೇನು ಒರಿ ಪತ್ತಿ. ನಾವೇರ್ದ ಮಲ್ಲು ವಿಭಾಗ ನಾನು 4 ಜೊತೆಯಲ್ಲಿ ಚಾನ್ಸ್ ಮಾತ್ರ ಬಾಕಿ ಪುನಃ ಪ್ರಕಾಶರ ಅಂದಂದು ಐನ ಬೆರಿಕ ಬಲ್ಲದ ಮಲ್ಲರು ಕರಕಿ ಚಪ್ಪರ ಕಟ್ತಾ ಇರೋದು ಬರಡು ಬರೋಡೆ ಒಂದು 10 10. ಪೆರಿಂಜ ಪ್ರಮೋದೇರು ಈ ತಾರೀಕ ಬರೋಡಿರು. ಅಣ್ಣ ಕೌಟೂರು ಬೇಡದಾಕ್ಲೆ ಗಿಡಿಯಾರ ವೇಣೂರು ಗುಂಡೂರಿ ನಮ್ಮ ಜವನೇರಿನ ನಾಯರ್ದ ಮಲ್ಲ ರಡ್ನೇ ನಂಬರ್ದ ಚಾಂತೇರ್ಲು ವೀರ ಕರೆಕ್ಟ್. ವೇಣೂರು ಗುಂಡೂರಿ ನಮ್ಮ ಜವನೇರಿನ ನಾವೇರ್ದ ಮಲ್ಲ ರಡ್ನೇ ನಂಬರ್ದರು. ಅಣ್ಣ ಕೇಲ ಕಾಶಪಟ್ಟಣದಾಕ್ಲೆ ಬರಡು. ಬಾರ್ಯ ಬಲ್ಲಿ ದಾಟದಕಲ್ ಬರಡು. ಬಾರ್ಯ ಬಲ್ಲಿ ದಾಟದಕಲ್ ಬರಡು. ಕೌಡೂರು ಬಿಡದಕಲ್ ಬರಡತೆ. ಹಾ, ಕೇಳ ಕಾಶಪಟ್ಟಣದಾಗಲ್ ಬರಡು, ಕೌಡೂರು ಬಿಡದಾಗಲ್ ಬರಡು. ರಾಯಿ ನಮ್ಮ ಜವನೇರು ಉಲ್ಲೇರು ಅಕಲ್ನಾಡತಿ ಆಂಡ ಅಕಲ್ನಾಡು ಬಾರ್ಯ ಬಲ್ಲಿ ದಡ್ಡ ವೇಣೂರು ಗುಂಡೂರಿ. ವೇಣೂರು ಗುಂಡೂರಿ ಬೀ ತಗಲು ಉಲ್ಲೇರ. ವೇಣೂರು ಗುಂಡೂರಿ ನಮ್ಮ ಜವಣ್ಯರ ನಾಯರ್ದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತರಲು. ವೇಣೂರು ಗುಂಡೂರಿ ನಮ್ಮ ಜವಣ್ಯರ ನಾಯರ್ದ ಮಲ್ಲ ಎರಡನೇ ನಂಬರ್ದ ವೇಣೂರು ಗುಂಡೂರಿ ಬಿ 12:37 12:37. ಹಲೋ ಓ ಅಣ್ಣತ್ತ ತೌಡೂರು ಬೀಡ್ದಾಗಲ್ ಬರೋಡ್ಚ ಕೇಳ ಕಾಶಿಪಟ್ಟಣ ಕೃಷ್ಣ ಬಸಾಲೆ ಅಂಡ್ರು ಲಡ್ಡು ಗೊತ್ತೀರಾ ಬಾರಿ ಬಲ್ಲಿ ದಡ್ಡ ಮುಜ್ಜಿ ಬರೋಡ್ಚ ಬರೋಡು ಬರೋಡು ಬರೋಡು. ಹಾ ಇದು ಬಲದ ಮಲ್ಲಾಗಲ್ ಬಹುಜಾರತ್ತ ದಾನೆ ಅಣ್ಣ ಬಲದ ಮಲ್ಲ ಯಜಮಾನ್ರಾಗಲೇ ಒಂಜೇ ಒಂಜಿ ಪಾಲ್ದಾಗಲ್ ಬಹುಜಾರತ್ತ ನಿಗಲ್ ದಾದ ಕತ್ತೆ 4.5 ಗಂಟೆಗಿಂದ ಪಂತ ಗಂಟೆ 4.5 ಆಂಡ್ ಆಂಡ್ ಬರೋಡ್ಚ ಬರ್ವೇರು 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 ಅಕ್ಲ ರಡ್ಡು ಜೊತೆ ನಾಯರ್ದ ಮಲ್ಲ ಚಾನ್ಸ್ ಉಂಡು ಅಕ್ಲೆ ಗೊತ್ತು ನಂಜೆ ಒಂಚೂರು ಏತ್ ಪೊರ್ತು ಬೋಡು ಮಾವಿರ ರಡ್ಡು ಜೊತೆ ಇರ್ಲಿಗೆ ಅತ್ತೆ ಆಗಲಿ ಇಡೇ ಬಂದಾಗ ನಾಯರ್ದ ಮಲ್ಲ ಚಾನ್ಸ್ ಮುಗ್ಗಿಜ ಮುಗ್ಗಿಣು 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 ಅಂದೆ ಅಣ್ಣ ನಾಯರ್ದ ಮಲ್ಲ ಚಾನ್ಸ್ ಆಗ್ಲ ಒಂಜಿ ರಡ್ಡು ಸಾಲ ದಾಖಲು ಬಾಕಿ ಉಂಡಣ್ಣ ಅಂದೆ ರಡ್ಡು ಪಾಲ್ ದಾಖಲು ಬಲೆ ಬತ್ತೇರು ಬಂದು ಮತ್ತೆ ಎರು ಬತ್ತೊಂಬರೋಡು ಕರೆ ಖಾಲಿ ಅಪ್ಪಡು ನಿಕ್ಲು ಇಂಚೆ ಮಾಡ್ತಾರೆ ಆಪಣ ನಿಕ್ಲೆ ಅಂಚನೆ ಬಲದ ಮಲ್ಲ ಯಜಮಾನಗಳು ಕಡು ತಯಾರತ್ ನಗಲು ಬರಡು ಗಿಡ ನಕ್ಲು ಪೂರ ಕರೆಕ್ಟ್ ಉಲ್ಲೇರು ತೆಲ್ತಂದುಲ್ಲೇರು ಎರು ಬರ್ಪೊಂದು ನಿಕ್ಲು ಬತ್ತು ಉಂಟು ಎರು ಬರೋಡು ಅವು ಬಾರಿ ಮಲ್ಲ ಸಹಕಾರದ ಗೊತ್ತನ್ನ ಮಾವಿರ್ರೆ ಒಂದು ಮೊಗ್ಗು ಕೆಲವು ಸತಿ ಎರ್ಲು ಬತ್ತಿಪ್ಪ ಗಿಡ ಬನಾರ್ ಬತ್ತು ಜರಿಂದೆ ಅಂಡ ಮುಲು ಗಿಡ ಬನಾಗಲ್ ಬಹುದೇರಿ ಎರ್ಲು ಬತ್ತನ್ನ ಅಂಡ ಆತೆ ಎರ್ಲು ಬತ್ತು ಉಂಟು ಗಿಡ ಬತ್ತಿ ಬತ್ತ ಆರೆ ಮುಲಾರ್ದ ಅಂಡ ಕಚ್ಚೆ ಬಾಡ್ರ ಅಂಡ ಹಾ ಮೊಗಲು ಕಚ್ಚೆ ಪಾಡ್ದೆ ಉಲ್ಲೇರು ಉಲ್ಲೆ ಕಚ್ಚೆ ಪಾಡ್ದೆ ಉಂತುದೇರು ಅಂದ್ ಕೂಡ ತೆಲ್ತಂದುಲ್ಲೇರು ಅಂದಪ್ಪ ಅಥವಾ ತೆಲ್ಪೋಡು ಖುಷಿ ಆತ ಎಡ್ಡೆವು ಅವು ಎಡ್ಡೆ ಎಡ್ಡೆ ಮೋನೆಡೆ ಮುಗುರು ತೆಲಿಕೆ ಇತ್ತಂಡ ತೆಲಿಕೆ ಬೋಡು ಅಂದ್ ಕೇಳಕಾಶಿಪಟ್ನ ಕೃಷ್ಣಪ್ಪ ಸಾಲ್ಯಾಂಡ್ರನ ಚಾನ್ಸ್ ಇರ್ಲು ಕೇಳ ಕಾಶಿಪಟ್ನ ಕೃಷ್ಣಪ್ಪ ಸಾಲ್ಯಾಂಡ್ರನ ನಾವಿರದ ಮಲ್ಲ ಚಾನ್ಸ್ ಇರ್ಲು ಕೇಳ ಕಾಶಿಪಟ್ನ 12:46 12.46. ಬರ್ತೀರಾ? ಅಣ್ಣ ಬಲ್ಲದ ಮಲ್ಲ ಯಜಮಾನನಾಗಲಿ ಒಂಚೂರು ಸಹಕಾರ ಕೊರ್ಲೇನ ಕಡ ತಯಾರತ್ನಾಗಲ್ ಬಲೆ ಭಾರ್ಯ ಬಳ್ಳಿ ದಡ್ಡದಾಗಲೇ ವೀರ ಕರೆಕ್ಟ್ ಉಳ್ಳೇರು ವಿದ್ಯಾನ ಭಾರ್ಯ ಬಳ್ಳಿ ದಡ್ಡ ಕುತ್ತಂಡ ಪರಮೇಶ್ವರ ದೊಂಬಯ್ಯ ಗೌಡ್ರನ್ನ ನಾವಿರದ ಮಲ್ಲ ಇರ್ಲು ಕರೆಕ್ಟ್ ತಯಾರ ಒಂದಲ್ಲ ತಯಾರ ಒಂದುಲ್ಲೇರು ವಾ ಕರೆಕ್ಟ್ ಬಿಡ್ಪಾರ ವೀರ ಕರೆಕ್ಟ್ ಅತ್ತೆ ವೀರ ಕರೆಕ್ಟ್ ವೀರ ಕರೆಕ್ಟ್ ಮುಂದೋಗಿ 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 ಧನ್ಯ ರಶ್ಮಿತ್ರೆ. ಎನಿತ ಹೊಕ್ಕಾಡಿಗೋಳೆ ವೀರವಿಕ್ರಮ ಜೋಡುಕರ ಬಯಲು ಕಂಬಳ ಕೊಟ್ಟಾಗ ಈ ಪುರ್ತು ನಮ್ಮ ಲೆಪ್ಪುಗ ಬೆಲೆ ಕೊಡ್ತು ಈ ಪುರ್ತು ನಮ್ಮೊಟ್ಟಿಗೆ ಜೊತೆಯ ಒಂದಲೇರು ಹೊಕ್ಕಾಡಿಗೋಳಿದ ವೀರವಿಕ್ರಮ ಜೋಡುಕರೆ ಕಂಬಳಕೂಟದ ಮಹಾಮಲ್ಲ ಪೋಷಕಿರಲ ಅಂದೆ ಏಪಲ ಕಾರ್ಯಕ್ರಮಕ್ಕೆ ಸದಾ ಬೆನ್ನೆಲುಬು ಆದಿಪ್ಪುನಂಚಿತ್ತಿನಾರು ಅಂಚನೆ ಮುಂಬೈ ನಗರದ ಉದ್ಯಮಿಲಾದಿಪ್ಪುನಂಚಿತ್ತಿನ ಶ್ರೀಯುತ ರಮೇಶ್ ಶೆಟ್ಟಿ ಉಗ್ರೋಡಿ ಮೆರಣಿ ಒಂಜಿ ಕಂಬಳಕೂಟಕ್ಕೆ ಬರಿಯತೆ ಮೋಕೇಡೆ ಲೇಸಿಗೆ ಎದುಕೊನೊಂದಲ್ಲ ಶ್ರೀಯುತರೇನೆ ಪ್ರಭಾಕರ್ ಹುಲಿಮೇರು ಮೇರೆ ಶಾಲದ ಮಾನಾದಿಗಿದ ಒಟ್ಟು ಲೇಸಿಗೆ ಮೋಕೇಡಿ ಎದುಕೊಂಡೊಂದಿರಡ ವಿನಂತಿನ ವಲ್ತೊಂದಲ್ಲ. ಅಣ್ಣ ಗೇಟ್ ತಗಲ್ತಾನೆ ಇಂಗ್ಲೀಷ್ ಜವಾಬ್ದಾರಿ ಇಜ್ಜಿ. ಮಾವೀರ್ರೆ ನಾವಿರ್ದ ಮಲ್ಲಲ್ಲಿನ ಸಾಲ ಒಂದುಂಡು ಬಲ್ಲದ ಮಲ್ಲಲ್ಲೂ ಕರೆಕೆ ಜಪ್ಪನ ಪೊರ್ತುಂದು ಬತ್ತೆ ಬತ್ತೆ ಈ ಪೊರ್ತು ಇಂಚ ಮಲ್ಪನ ಸರಿ ಆತ್ ಸರಿ ಅತ್ತ ಬತ್ತೆ ಅಣ್ಣ ಬಲೆ ಅಂಚನೆ ಬಲ್ಲದ ಮಲ್ಲನ ಯಜಮಾನಗ ಬಲ್ಲೆನ ಕಟ್ಟುತ್ತಾ ಇರತ್ನಗಲ್ ಬಲೆ ಬಲೆ ಇತ್ತ ವೀರ ಕರೆಕ್ಟ್ ಬಿಡ್ಪಾರತ್ತ ಚಾನ್ಸ್ ಅಲ್ಲೇನೆ ಹಾ ವಿಕ್ರಮ ಕರೆಕ್ಟ್ ಬಿಡ್ಪಾರ ಫಲ್ನೆ ಚೂರು ಚೂರು ಬೇಲೆ ಉಂಡೆ ಎಂಗ್ಲೆ ಸರಿ ಸರಿ ವೀರ ಕರೆಕ್ಟ್ ರೆಡ್ಡೈ ಬಾಲ್ ತಗ್ಲಿಪ್ಪುನು. ಹಾ ಹಾ ಆಗಲೇ ಕುಡಂಜಿ ಬಾಲ್ ತಗ್ಲಿಕ್ಲ ವೀರ ಕರೆಕ್ಟ್ ಫಲ್ನೆ ಪ್ರಕಾಶ್ ರವೆ ಐತೆ ಐತೆ ಇಲ್ಲಿ ರಕಲ್ಲ. ಹಾ ಹಾ ಬಾರೆ ಬಲ್ಲಿದಡ್ಡ ಗುತ್ತಂಡ ಪರಮೇಶ್ವರ ಡೊಂಬೈಗೌಡ್ರೆ ನಾಯದ ಮಲ್ಲ ಚಾನ್ಸ್ ತೇರ್ಲು ವೀರಘಾಟ್ ಬೋಡ್ತೇರು. ಬಾರೆ ಬಲ್ಲಿದಡ್ಡ ಗುತ್ತಂಡ ಪರಮೇಶ್ವರ ಡೊಂಬೈಗೌಡ್ರೆ ನಾವೆರದ ಮಲ್ಲ ಬಾರ್ಯ ಬಲ್ಲಿದಡ್ಡ ಗುತ್ತಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡರ್ನ 11.89. ಹೊಕ್ಕಾಡಿಗೋಳೆ ವೀರ ವಿಕ್ರಮ ಕಂಬಳಕೂಟಗೆ ಇಂಜಿ ಕಂಬಳಕೂಟದ ಮಿತ್ತೆ ಬರಿಯತೆ ಮೋಕೆನದಿ ಇದೆ ದೂರದ ಬ್ಯಾಂಗ್ಳೂರ್ದು ಈ ನಿಂಜಿ ಕಂಬಳನ ವೀಕ್ಷಣೆ ಮಲ್ಪಡ್ಕೊಂಡು ಪುನಚಿತ್ತಿನ ಉಡಲಾಸಿನದಿ ಒಂದು ಬ್ಯಾಂಗ್ಳೂರ್ದು ಇನ್ನಿತರಿನ ಇಂಜಿ ಕಂಬಳಕೂಟಗೆ ಆಗಮಿಸ ನಂಚಿತ್ತಿನ ಅಂಚನೆ ಇಂಜಿ ಕಂಬಳಕೂಟಗೆ ಒಂಜಿ ಪವನದ ಬಂಗಾರನೆ ತನ್ನ ಖರ್ಚಿನ ಮೂಲಕ ಕುರ್ನಂಚಿತ್ತಿನ ಶ್ರೀಯುತ ಅಜಿತ್ ಶೆಟ್ಟಿ ಪೂಂಜ ಶ್ರೀಯುತರಿನಿ ಒಂಜಿ ಕಂಬಳಕೂಟಗೆ ಬರಿಯತೆ ಮೋಕೇಡೆ ಲೇಸಿಗೆ ಎದುಕೊನೊಂದಲ್ಲ ಶ್ರೀಯುತರಿನ ಕಂಬಳಕೂಟದ ಅಧ್ಯಕ್ಷರಾದ ಶ್ರೀಯುತ ಶಾಲದ ಮಾನಾದಿಗೆದವರು ಕೌಡೂರು ಬಿಡಿ ತುಷಾರ್ ಮಾರಪ್ಪ ಭಂಡಾರ ಕಂಬಳಕೂಟದ ಮಹಾ ಪೋಷಕಿರಲ ಅಂದೆ ಕುಂಜಾಡಿ ಗುರ್ತದ ಶ್ರೀಯುತ ಸತೀಶ್ ಶೆಟ್ಟಿ ಮೇರೆಲ್ಲ ಈ ಪೂರ್ತಿ ಒಂಜಿ ಕಂಬಳಕೂಟಗೆ ಬರೆಯತೆ ಆತ್ಮೀಯತೆಡೆ ಸ್ವಾಗತನೆ ಬಯಸೊಂದಿಲ್ಲ ಶ್ರೀಯುತರಿನ ಕಂಬಳಕೂಟದ ಅಧ್ಯಕ್ಷರು ರಶ್ಮಿತ್ ಶೆಟ್ಟಿ ಗುರ್ತು ಮೇರೆ ಶಾಲದ ಮಾನಾದಿಗೆದವರು ಮೋಕೆಡೆ ಎದುಕೊಂಡಂತೆ ವಿನಂತಿನ ಮಲ್ತೊಂದಲ್ಲ ಶಾಲದ ಮಾನಾದಿಗೆನ ಮಲ್ಕೊಡುದು ಶ್ರೀಯುತ ಸಚಿನ್ ಹೊಕ್ಕಾಡಿ ಮೇರೆಡ ವಿನಂತಿನ ಮಲ್ತೊಂದಲ್ಲ. ಜವಾಬ್ದಾರಿ ಬಂಡೆ ಇಂಚ ಅಂದಪ್ಪ ಎದಾಗಲ ಬರ್ಪುಣ ಎದಾಗಲ ಪೋಪುನ ತತ್ತಿ ಜಿ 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 ಜಾರವಲ್ಲಿ ಅಲ್ಪಾಡ್ದು ಕುಲ್ಲೋ ನೋಡು ಲಕ್ಕರವಲ್ಲಿ ಒಂದು ಇಜ್ಜಿಜ್ಜಿ ನಿಜಾತ ಬರ್ಪುಣ ಶನಿವಾರ ಎಲ್ಲ ವಿಶೇಷ ಜವಾಬ್ದಾರಿ ಉಂಟು ಪ್ರಕಾಶರೇ. 700 ಪೆರ್ಮುಡದ ಸೂರ್ಯಚಂದ್ರ ಜೋಡುಕರೆ ಕಮಲ ಅಂದೆ ಆಯ್ತಾ ಮಿತ್ತ ಶನಿವಾರ ದಾನಿ ಉಪ್ಪಿನ ಅಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲ. ಸರಿ ಸರಿ ಮತ್ತೆ ಅಡಿಗೆ ಇತಿಹಾಸ ಪ್ರಸಿದ್ಧವಾದ ಚಿತ್ನ ಹೊಕ್ಕಾಡಿಗೋಳಿ ಶ್ರೀ ವೀರ ವಿಕ್ರಮ ಜೋಡುಕೊರೆ ಬಯಲು ಕಂಬಳಕೂಟದ ನಮ್ಮ ಲೆಪ್ಪುಗು ಬೆಲೆ ಕೊರತು ಬತ್ತಿನ ಚಿತ್ತಿನ ಶ್ರೀಯುತ ಶೇಖರ್ ಶೆಟ್ಟಿ ಮುನ್ಕೂರು ಅಂಚನೆ ಪ್ರವೀಣ್ ಶೆಟ್ಟಿ ಸಾನೂರು ದೇವೇಂದ್ರ ಕೋಟ್ಯನ್ ಈ ಮೂಜಿ ಜನ ಬಿನ್ನೆರಲ್ಲ ದೆಮಲ್ತದೆ ಚಾವಡಿದ ಮಿತ್ತ ಮನೆಗೆ ಬರೋಡೊಂದು ನಿಕಲ್ಡ ಬಿನ್ನಯನ್ ಮಲ್ತೊಂದಲೆ ದೆಮಲ್ತದೆ ಒಂಜಿ ಕಂಬಳ ಕೊಟ್ಟೆಡು ಜೊತೆ ದಿಪ್ಪುನ ಚಿತ್ತಿನ ಮೂಜಿ ಜನ ಬಿನ್ನೆರಲ್ಲ ದೆಮಲ್ತದೆ ಚಾವಡಿದ ಮತ್ತರ ಮೇಡಪಾಡ್ತಿನ ಚಿತ್ತಿನ ಮನೆಟು ಬತ್ತದೆ ಓಲಗ ಒಡೊಂದು ನಿಕಲ್ಡ ಬಿನ್ನಯನ ಮಲ್ತೊಂದಲ್ಲ. ಪ್ರಕಾಶರೇ ಬಲ್ಲೆ ಬಲ್ಲೆ ಬಲ್ಲದ ಮಲ್ಲೇರ್ಲು ಬತ್ತಿ ಸೇರತ್ತ ದಾನ ಕತೆ ತಾನ they ಅಕ್ಲೆ ಒಂದು ಸಮಯ ಎಂದು ಕೊರ್ತು ನಂದ ಅಂದೆ ನನ್ನ ಪೂರ್ತಿ ಆಯ್ತು ಕೊರಡು ಅಕ್ಲೆಗ್. ಬರೋಡು ಇತ್ತನ ಬರ್ಪೇದೇರಾಗಲೇ ತಡ ಮಲ್ಪೇಜೇರು ಅಂದ್ ಇನ್ನಿದಾನೆ ಅವೇ ತಡ ಈತ ಕಂಬಳನ ತಡ ಹತ್ತು ಇತ್ತದಾನೆ. ಹಲೋ ಓ ಇನ್ನಿತ ಕೂಟೋಡು ಸಬ್ ಜೂನಿಯರ್ ವಿಭಾಗಡೆ 42 ಜೊತೆರು ಕೂಟೋಡು ಪಾಲ್ ಪಡೆದಿತ್ತೀರಿ. 24 ಜೊತೆರು ಕೂಟೋಡೋರಿದ್ದೇರು. ಸಬ್ ಜೂನಿಯರ್ ವಿಭಾಗದಿರ್ಲೇನ ರಡ್ಡನೇ ಸುತ್ತದ ಸಾಲ್ ಎಂಚ ಎಡ್ಮ ಜೊತೆರ್ಲಿಗೆ ಒತ್ತೆ 14 ಜೊತೆರ್ಲಿಗೆ ಎಡ್ಮ ಸಾಲ್ ಒತ್ತೆ ಏರೆಗೆ ಮಾತ ಮಿಯಾರ್ ಬೋರ್ಕಟ್ಟೆ ಕಟ್ಟಣಿಗೆ ವಸಂತಿ ಶಿಯಾನ್ ಶರಣ 1 ನಂಬರ್ದಲ್ಲಿಗೆ, ಮೂಡುಬಿದ್ರೆ ಕೋಟೆ ಬಾಗಿಲು ಸಂಜೀವಿ ಸೂರಜ್ ಸಲ್ಯಾಂಡ್ರನ 2 ನಂಬರ್ದಲ್ಲಿಗೆ, ಪಣೋಳಿ ಬೈಲ್ ಬೊಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರಿಗೆ, ಬೆಳುವ ಹೆಣ್ಬೆಟ್ಟು ದೇವಂಗದ ಬಾಬು ಪೋಸ್ಟ್ ಮ್ಯಾನ್ರನ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಣ್ಣ ಬಲ್ಲ ಕೌಡೂರು ಕೌಡೂರು ಬೀಡು 1193. ನಿಂಜೂರು ಪುಷ್ಪ ನಿವಾಸ ನಿರೀಕ್ಷಾ ಗುರುರಾಜ್ ಕುಮಾರ್ ಗಣಂತ್ಯಾರ್ ಕೃಷ್ಣ ಶೆಟ್ಟರಿಗೆ, ವಾಲ್ಪಾಡೆ ಹಾಲಜ ಲೂಯಿಸ್ ಲಾರೆನ್ಸ್ ಅಲ್ಲಾನರಿಗೆ, ಪಡು ಕಲ್ಯಾಣಿ ಕಲ್ಯಾಣಿ ನಿವಾಸ ರಾಮ ದೇಜು ಪೂಜಾರನ 1ನೇ ನಂಬರ್ದಲ್ಲಿಗೆ ಸಾಲು ಎಂಚ ಅಂದ ಬಲ್ಲಿಗೆ ಶಿವಕಾನಡು ಶಿವಾನಂದ ಭಟ್ಟು ಪೂಜಾರಿಗಳ ದರೆಗಡ್ಡೆ ಪುನ್ಕೆದಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ಸರಿಗಳ ಲೊರೆಟ್ಟೊ ಕುರಿಯಾಳಂ ಮೆಲ್ವಿನ್ ಬರ್ಬೋಸರಿಗಳ ವಿದ್ಯಾಪುರ ತೆಳ್ಳಾರು ಗೋಪಾಲಕೃಷ್ಣ ಯೋ ಬಂದವರು 1 ನಂಬರ್ದಲ್ಲಿಗಳೇ ಹಳದಂಗಡಿ ಸಿಂಚನ ರವಿಕುಮಾರ್ಗಳ ವೇಣೂರು ಗುಂಡೂರಿ ದರ್ಬೆ ಪೂರ್ಣೇಶ್ ಕುಮಾರ್ಗಳೇ ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಸರಿಗಳ ಮೂಡಿದ್ರೆ ಹೊಸಪೆಟ್ಟ ಬಾವ ವಿತೇಶ್ ರಮೇಶ್ ರೆಗ್ಲೆ ನಲ್ಲೂರು ಬಜಗುಳಿ ಶಿವಪ್ರಸಾದ್ ನೆಲ ದಿನೇಶ್ ಭಂಡಾರಿಗಳ ಮಿಯಾರ್ ಬೋರ್ಕಟ್ಟೆ ಕಟ್ಟಣಿಗೆ ವಸಂತಿ ಸಿಯಾನ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಳೇ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಮ್ಮ ಸಾಲಿ ಅಂಡ್ರೆಗಳ ಬೆಳುವ ಏನ್ಬಿಟ್ಟು ದಿವಂಗತ ಬಾಬು ಪೋಸ್ಟ್ ಪ್ಯಾಂಟ್ರನ್ನ ಇಲ್ಲದ 2ನೇ ನಂಬರ್ದಲ್ಲಿಗಳ ವಿದ್ಯಾಪುರ ತೆಳ್ಳರು ಗೋಪಾಲ್ ಕೃಷ್ಣ ಯುವ ಬಂಧವನ 2ನೇ ನಂಬರ್ದಲ್ಲಿಗಳ ಮೂಡುಬಿದ್ರೆ ಕೋಟೆ ಬಾಗಿಲು ಸಂಜೀವಿ ಸೂರಜ್ ಸಾಲಿ ಅಂಡ್ರನ್ನ 2ನೇ ನಂಬರ್ದಲ್ಲಿಗಳೇ ಮೂಡುಬಿದ್ರೆ ಕೋಟೆ ಬಾಗಿಲು ಸಂಜೀವಿ ಸೂರಜ್ ಸಾಲಿ ಅಂಡ್ರ 1 ನಂಬರ್ದಲ್ಲಿಗಳ ಬಿಳೂರು ಮೇಕನ್ ದಿವಾಕರ ಗಣಪ ಭಂಡಾರ 2ನೇ ನಂಬರ್ದಲ್ಲಿಗಳ ಎಡ್ಮ ಸಾಲದ 14 ಜೊತೆ ಎರಡನೇ ಮಾಡಿದಾಗಲೇ ಕರೆ ನಿರ್ಣಯ ಮಲ್ಪರ್ ಈ ತಾರೀಕು ಬರಡು. ನಲ್ಲ ಬತ್ತಿ ಜರತೆ ಒಂಜೇ ಒಂಜಿ ಬಾಲ್ದಾಗಲ್ ತೋಜೊಂದು ದಾದ ದಾದ ಒಂದು ಈ ನಮ್ಮನೆ ಕರೆ ಕಾಲಿ ಈ ಪೊರ್ತುಗು ಏನ ಸರಿ ಆಪುಂಡ ಮತ್ತೆ ಕೊಂಬುಲಕ್ಕೆ ಏನಂದು ಪ್ರಕಾಶರೇ ಅಣ್ಣ ಬಲದ ಮಲ್ಲ ಇವಾಗ ಯಜಮಾನ್ರ ಗಮನಿಸಲಿ ನಾಯರ್ದ ಮಲ್ಲ ಜತ್ತದ ಚಾನ್ಸ್ ಆದಾತಂದು ಅಂದೆ ನಾಡ್ದ ಅಯ್ಯೋ ಭಾಗದ ಸಾಲು ಪ್ರಾರಂಭ ಯಾರುಂಡು ಬಲ್ಲದ ಮಲ್ಲ ವಿಭಾಗದ ಎರ್ರು ಈ ಕೂಟೋಡು ಪಾಲ್ ಪಡ ರೀತಿಯಿಂದ ನನ್ನ ಕಡೆ ತಯಾರತ್ತಾರ ನನ್ನ ಬಲ್ಲೆ ಎತ್ತೋ ಪರ್ತಲ ಬರ್ಪಣ ಎತ್ತೋ ಪರ್ತಲ ಜಪ್ಪಾರ ಆಪುಂಡ ಅಂಚ ಆಬುಜತ್ತ ಬೊಕ ದಾದ ಕತೆ ದಾದಂದು ಪಲ್ಯತ್ತ ಸಮಯ ಗೊಂಜಿ ಬೆಲ್ಲೆಂದು ಕೊರಡತ್ತ ಕೊರೊಚ್ಚ 104 ಜತೆರ್ಲು ಇದ ಮುಟ್ಟ ಬೆತೆ ಬೆತೆ ವಿಭಾಗಡು ಕೂಟೋಡು ಪಾಲ್ ಪಡೆಯವರ ಕರೆಗೆ ಜಾತದೇರಿ ಒಂಜಿ ಸುತ್ತು ಸ್ಪರ್ಧೆ ಆತನ ಕೆಲವನ್ನ ಎರಡನೇ ಸುತ್ತುಗು ಕರೆ ನೀರಿನ ಮಲ್ಪರ ಲೆವ್ದ ಇತ್ತ ಬಲ್ಲದ ಮಲ್ಲಾಗಲೇ ಬರಡು ಬಂತ ಬೈಜ್ಜೆ ಅಣ್ಣ ಬಲ್ಲದ ಮಲ್ಲಿನ ಯಜಮಾನಗಲು ನಿಗಲ ಕತ್ತಿದ್ದಾನೆ ಬಲೆ ಬೆಂಗಳೂರದ ಎಸಿಪಿ ಆದಿಪ್ಪನ ಚೇತನ ರತ್ನಾಕರ್ ಶೆಟ್ಟಿ ಹೊಕ್ಕಾಡಿಗೋಳಿ ಈ ಪೊರ್ತು ನಮ್ಮ ಜೊತೆ ತೆರೆದೆ ಮಲ್ತದೆ ಚಾವಡಿದ ಮತ್ತನ ಮೇಗೆ ಬರಡು ನೀಡ ಭಿನ್ನಯನ ಮಲ್ತದೊಲೆ ದೂರದವರು ಬೆಂಗಳೂರದ ಎಸಿಪಿ ಆದಿಪ್ಪನ ಚೇತನ ರತ್ನಕುಮಾರ್ ಪುಂಜಾದೆ ಮಲ್ತದೆ ಚಾವಡಿದ ಮತ್ತನ ಮಡಿಪುನ ಚೇತನ ಭಿನ್ನಾದಿಗೆದ ಮನೆಟ್ ಬತ್ತದೀರು ಓಲಗಾವಡು ನೀಡ ಭಿನ್ನಯನ ಮಲ್ತೊಂದಲ್ಲ. ಅಣ್ಣ ಬಲದ ಮಲ್ಲಣ್ಣ ಯಜಮಾನನಾಗಲಿ ಒಂಚೂರು ಸಹಕಾರ ಕೊರ್ಲೇನು ಬಲ್ಲೆ ಕಡ್ಡುತ್ತಾ ರತ್ನಗಲ್ ಬಲ್ಲೆ ಕರೆ ಕಾಲಿ ದೀಪನ ಸರಿಯಾದ. ಇತಿಹಾಸ ಪ್ರಸಿದ್ಧವಾದ ಚಿತ್ತನ ಶ್ರೀ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೂಟಗೆ ಈ ಪೊರ್ತು ನಮ್ಮನೆ ಊರ್ದಾರೆ ತನ್ನ ಸೇವೆನೆ ಬೆಂಗಳೂರು ಕೊರೊಂದಿಪ್ಪನ ಚಿತ್ತಿನ ಪೊಲೀಸ್ ಇಲಾಖೆಡೆ ಕರ್ತವ್ಯನೆ ನಿರ್ವಹಿಸುವಂದಿಪ್ಪನ ಚಿತ್ತಿನ ಶಾಂತಿ ಸುವ್ಯವಸ್ಥೆಯನ್ನು ಕಾಪಾಡುವ ಚಿತ್ತಿನ ದಕ್ಷ ಪೊಲೀಸ್ ಅಧಿಕಾರಿ ಎಸಿಪಿ ಅಧಿಪನ ಚಿತ್ತಿನ ರತ್ನಾಕರ ಶೆಟ್ಟಿ ಹೊಕ್ಕಾಡಿಗೋಳಿ ಈ ಪೊರ್ತು ನಮ್ಮ ಒಂಜಿ ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೋಟೆಗೆ ನಮ್ಮ ಜೊತೆಯಾತಿರು ಶ್ರೀಯುತಿರನೆ ಇನಿತ್ತೆ ಒಂಜಿ ಕಂಬಳಕೋಟೆಗೆ ಕಂಬಳ ಸಮಿತಿದ ಸರ್ವ ಸದಸ್ಯರನ ಪರವಾದ ಆತ್ಮೀಯತೆಡೆ ಒಂಜಿ ಕಂಬಳಕೋಟೆಗೆ ಬರಿಯತೆ ಮೋಕಿಡೆ ಲೆತ್ತುಕೊಂಡಾಡೊಂದುಲ್ಲ ಶ್ರೀಯುತಿರನೆ ಕಂಬಳಕೋಟದ ಅಧ್ಯಕ್ಷರಾದ ಪುನಶ್ಚೇತನ ನೋನಲ್ಗುತ್ತು ರಶ್ಮಿ ಶೆಟ್ಟಿ ಈ ಪೊರ್ತು ಶಾಲದ ಮಾನಾದಿಗೆ ಮುಖೇನ ಲೇಸುಗೆ ಮೋಕಿಡೆ ಎದುಕೊಂಡೋಡು ನೀಡ ವಿನಂತಿನ ಮಲ್ತೊಂದುಲ್ಲ. ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಯಜಮಾನಕ್ಲಿ ಮಸ್ತ್ ಪೊರ್ತದ ಮನಿಕ್ಲೆ ಸಮಯ ಪಣ್ತಂಡು ಒಂಜೇ ಒಂಜಿ ಪಾಲ್ದಾಕ್ಲಿಕ್ಲ ಮಂಜೊಟ್ಟಿ ಬತ್ತಿಜ್ಜಾರ ದಾದ ಕತೆ ನಿಕ್ಲ ಮನಿ ಈ ಪೊರ್ತು ಇಂಚ ಮಲ್ಪಣ್ಣ ಒಂತ ಸಹಕಾರ ಕೊರಡಿರಲಿ ಪತ್ತೊಂದು ಬರೋಡು ತಡ ಮಲ್ಪರ ಬಲ್ಲಿ ಬಲೆ ಕಡದ ಆಯ್ನಕ್ಲು ಬಲೆ ಬಲೆ ಮಂಜೊಟ್ಟಿ ಬಲೆ. ಇತಿಹಾಸ ಪ್ರಸಿದ್ಧವಾದ ಚಿತ್ತನ ವೀರ ವಿಕ್ರಮ ಜೋಡುಕರೆ ಬಯಲುಕುಂಬಳ ಹೊಕ್ಕಾಡಿಗೋಳಿ ಎನಿತ ಇಜಿ ಪೊರ್ಲಕಂಠದ ಕಾರ್ಯಕ್ರಮಗೆ ಹೊಕ್ಕಾಡಿದ ಮಂದಣ್ಣ ನಡಪನ ಚಿತ್ತಿನ ಜೋಡುಕರೆ ಕಂಬಳಕೂಟಗೆ ಕಂಬಳ ಸಮಿತಿದ ವೀಕ್ಷಕ ವಿವರಣೆ ಕೊರ್ಪುನ ಚಿತ್ತಿನ ಅಂಚನೆ ತೀರ್ಪುಗಾರರಾದಿಪುನ ಚಿತ್ತಿನ ಶ್ರೀ ವಿದ್ಯಾಧರ ಜೈನ್ ರಿಂಜಾಳ ಈ ಪೊರ್ತು ನಮ್ಮ ಕಂಬಳಕೂಟಗೆ ಜೊತೆಯಾತೇರಿ ಚಾವಡಿದ ಮತ್ತರ್ಮೇಡೆ ಓಲಗಡಿಪುನ ಚಿತ್ತಿನ ಶ್ರೀಯುತ ಶ್ರೀ ವಿದ್ಯಾಧರ ಜೈನ್ ರಿಂಜಾಳ ಶ್ರೀಯುತರೇನೆ ಈ ಒಂಜಿ ಕಂಬಳಕೋಟೆಗೆ ಬರಿಯತೆ ಮೋಕಿಡೆ ಎದುಕೊನೊಂದಲ್ಲ ಶ್ರೀಯುತರೇನೆ ಸಂಜೀವ್ ಶೆಟ್ಟಿ ಗುಂಡಿಯಾರು ಮೇರೆ ಕ್ಷಮೆ ಪಡೆ ಸಂತೋಷ್ ಶೆಟ್ಟಿ ಈ ಒಂಜಿ ಲೇಸಿಗೆ ಶಾಲೆದ ಮಾನಾದಿಗೆದ ಹೊರಟು ಮೋಕಿಡು ಎದುಕೊಂಡ ವಿನಂತಿ ಮಲ್ತೊಂದಲೆ. ಅಣ್ಣ ಬಲ್ಲದ ಬಲ್ಲ ವಿಭಾಗದ ಇರುತ್ತೆ ಯಜಮಾನ್ರಾಗ್ಲಿ ದಾತ ಕತೆ ನಿಕ್ಲ ಮನಿ ಎತ್ತ ಪೊರ್ತದ ಒಕ್ಕ ನಿಕ್ಲೆ ಪಣಂದುಂಡು ಈ ಪೊರ್ತು ನೀವು ಕೆರೆಗೆ ಜಪ್ಪನ ನಿಕ್ಲು ತಯಾರಾದ ಬರೋಡು ಮಣ್ಣದು ನಲ್ಲ ಬರ್ಪುಜಾರ್ ಬಂಡ ಒಂದು ದಾದ ನಿಕ್ಲ ಕತೆ ದಾದ ಬನ್ನಿ ಈ ಪೊರ್ತು ನಿಕ್ಲು ಇಂಚ ಮಲ್ತ ನಾನು ಸರಿಯ ಒಂದು ಅಣ್ಣ ಅಂತ ಸಾಕರ್ ಕೊರ್ಲಿ ಎಲ್ಲಿ ಪದಮಲೆ ಕಟ್ಟದ ಐನಕ್ಲು ಬೆಲೆ ತಡ ಮಲ್ಪಡ್ಚಿ. ವಿದ್ಯಾಧರ್ ಜೈನ್. ಹಲೋ ವಿದ್ಯಾಧರ್ ಓ ದಾದ ಕತೆ ದಾದೆ ಇಂದು ಬತ್ತೇರಿ ಬತ್ತೇರಿ ಬಡನುಲ್ಲೇರ್ ಮತ್ತೆ. ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದಾಗಲಿ ಕಡೆ ತಯಾರತ್ನಕ್ಕೆ ಬಲಣ್ಣ ಒಂಜಿ ಬಲ್ದಾಗ್ಲಿ ಮಾತ್ರ ಕಟ್ಟ ತಯಾರಾದ ಬೈದಿರಿ ಬಲ್ಲದ ಮಲ್ಲ ವಿಭಾಗದಾಗಲಿ ಅಣ್ಣ ಬರಡು ಬರಡು ತಡಮಲ್ಪರ ಬಲ್ಲಿ ಅಣ್ಣ ಬ್ಯಾಂಡ್ ತಗಲಿ ಒಂಜಿ ಪೊರ್ಲದ ಪದ ಉರ್ತದ ಬಾರಿ ಶೋಕದ ಬ್ಯಾಂಡ್ ಬೊಟ್ಟೋಡು ನಿಗಲ ಬ್ಯಾಂಡ್ ವಾದನ ಮುಗಿ ಕೂಡ್ಲೆ ಬಲ್ಲದ ಮಲ್ಲಾಗಲಿ ಕಟ್ಟು ತಯಾರಾದ ಇಪ್ಪೋಡೆ ಮಂಜೊಟ್ಟಿಡು ಒಂಜಿ ಪದ್ಯ ಮುಗಿ ಕೂಡ್ಲೆ ಚಾವಡಿದ ಮತ್ತರ್ಮೆಡೆ ಓಲಗಾತಿ ಪುನಚಿತ್ನ ಇನ್ನಿತ ನಮ್ಮ ಲೆಪ್ಪುದ ಬಿನ್ನೇರು ಎಸ್ ಎಸ್ ಕಾಲೇಜಿದ ನಿವೃತ್ತ ಪ್ರಾಧ್ಯಾಪಕರು ಅಂಚನೆ ಭಾರತೀಯ ಜನತಾ ಪಾರ್ಟಿ ಬಂಟ್ವಾಳ ಮಂಡಲದ ಪ್ರಕೋಷ್ಠದ ಸಂಚಾಲಕರಾದಿ ಪುನಂಚಿತ್ತಿನ ಪ್ರೊಫೆಸರ್ ನಾರಾಯಣ ಭಂಡಾರಿ ಬಂಟ್ವಾಳ ಮೇರೆ ನಮ್ಮ ಈ ಒಂದು ಕಾರ್ಯಕ್ರಮದ ಜೊತೆಯ ಒಂದಲ್ಲೇರು ಶ್ರೀ ಉತ್ತಿರನೆ ಹೊಕ್ಕಾಡಿಗೋಳಿ ವೀರವಿಕ್ರಮ ಜೋಡುಕರೆ ಕಂಬಳಕೂಟಗೆ ಆತ್ಮೀಯತೆಡೆ ಸ್ವಾಗತನ ಬಯಸೊಂದುಲ್ಲ ಶ್ರೀಯುತರಿಗೆ ರಶ್ಮಿತ್ ಶೆಟ್ಟಿ ನೋನಲ್ ಗುತ್ತು ಮೇರೆ ಶಾಲದ ಮಾನಾದಿಗದ ಹೊರಟು ಲೇಸಿಗೆ ಮೋಕಿಡಿ ಎದುರು ಪಟ್ಟೆದಾರ್ ಬರೋಡು ಐಕಳ ಪಟ್ಟೆದಾರ್ ಸಬ್ ಜೂನಿಯರ್ ವಿಭಾಗದ ಸಾಲು ಬೊಕ್ಕ ಕರಡಿನ ಮಲ್ಪರ ಐಕಳ ಪಟ್ಟೆದಾರ್ ಬರೋಡನ್ನ ಅಣ್ಣ ಕಟ್ಟುತ್ತಾರ ಬಲೆ ಬಲೆ ಬಲೆ. ಅಣ್ಣ ಬಲ್ಲುದ ಮಲ್ಲ ವಿಭಾಗದಾಗಲೇ ಒಂಜಿ ಸಮಯ ಕೊಡ್ತ ಒಂಜಿ ಪಾಲ್ದಾಗಲೇ ಕಟ್ಟೆ ತಯಾರಾದ ಬತ್ತೇರಿ ಒಂಜೇ ಪಾಲ್ದಾಗಲೇ ಬತ್ತೇರಿ ನನಗ್ಲೆ ಕರಗೆ ಜಪ್ಪಡು ಅವನು ಸರಿಯಾಬಜಿ ಮಾತೆಲ್ಲ ಒಟ್ಟಿಗೆ ಬರೋಡು ಪೊರ್ಲುಡೇ ಇರಲು ಕರಗೆ ಜಪ್ಪಡು ಅವು ತೂಪನಗ್ಲೆಗೆಲ್ಲ ಪೊರ್ಲು ನಿಕ್ಲೆಗೆಲ್ಲ ಎಡ್ಡೆ ಗೌರವ ಅಂಜಾದಿಪ್ಪನಗ ಬಲ್ಲುದ ಮಲ್ಲ ವಿಭಾಗದಾಗಲನ್ನ ಕಟ್ಟೆ ತಯಾರಾದಂಗೆ ಕೂಡಲೇ ಬರೋಡು. ಹಲೋ ಓ ಓ ಇತಿಹಾಸ ಪ್ರಸಿದ್ಧವಾಯಿನ ಒಕ್ಕಾಡಿಗೋಳಿದ ವೀರವಿಕ್ರಮ ಜೋಡುಕರೆ ಕಮ್ಮಲಕೋಟೆಗೆ ಕಮ್ಮಲಕೋಟದ ಒರಿ ಹಿರಿಯ ತೀರ್ಪುಗಾರರು ಶಾರದಾ ವಿದ್ಯಾಲಯದ ದೈಹಿಕ ಶಿಕ್ಷಣ ಶಿಕ್ಷಕರೇ ಐತ ನಿರ್ದೇಶಕರಲಾದಿ ಪುಣಂಚನ ಮುಗೇರೋಡಿ ಸುಧಾಕರ್ ಶೆಟ್ಟಿ ಈ ಕಂಬಳ ಸುಧಾರಿಕೆಗೆ ಬತ್ತದ ಮಡಪ ಪಾಲ್ಪಡೆಯೊಂದುಳ್ಳರೆ ಮುಗೇರೋಡಿ ಸುಧಾಕರ್ ಶೆಟ್ಟರನ್ನು ಸೇರಿದ ಮಾತ ಕಮಲಾಭಿಮಾನಗಳ ಪರವಾದ ಕಮಲಕೂಟದ ವ್ಯವಸ್ಥಾಪಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೋರು ರಶ್ಮಿ ಶೆಟ್ಟಿ ಅವರಿಗೆ ಗೌರವದ ಶಾಲನ್ನು ಪಾಡ್ದು ಈ ಕಾರ್ಯಕ್ರಮಕ್ಕೆ ಎದುಕೊಂದುಳ್ಳರೆ. ಅಂಚನೆ ಮುಣ್ಕೂರು ಶೇಖರಣೆ ಒರಿ ಕಂಬಳಡೆ ಅಡ್ವಿನಂದಿ ಕೊಡದ ಕಂಬಳನ್ನು ಬಾರಿ ಪೊರ್ಲುಡು ಸುಸೂತ್ರ ಬಂದ ನಡಪು ನಲ್ಪ ಮಲ್ಲ ಜವಾಬ್ದಾರಿ ನಿಂದೊಂದು ಕೆಲಸ ಮಲ್ತೊಂದು ಇಪ್ಪನಾರೆ ಮುಣ್ಕೂರು ಶೇಖರ್ ಶೆಟ್ಟಿ ಅರೆಲ್ಲ ಈ ಪೊರ್ತುಡು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ ಅರೆಗಳ ಗೌರವದ ಶಾಲನ್ನು ಪಾರ್ದೆ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂದಲ್ಲ. ಅಂಚನೆ ಹಿರಿಯ ಓಟಗಾರರಾದ ಕಮಲಕೋಟೋಡು ಭಾಗವಹಿಸವನ್ನು ಅನೇಕ ಬಹುಮಾನ ಪಡೆದ ಒರಿ ಓಟಗಾರರೇ ಇತ್ತೆ ಹೋಟೆಲ್ ಉದ್ಯಮ ಇಲ್ಲಾದೆ ಈ ಕಮಲಕೋಟకు ಮಲ್ಲ ಸಾಕಾರ ಮಲ್ಪನ ಮಲ್ಲ ಮನಸ್ತಾರೆ ಪ್ರವೀಣ್ ಶೆಟ್ಟಿ ಸಾನೂರು ಪ್ರವೀಣ್ ಶೆಟ್ಟಿ ಅರೆಗಳ ಗೌರವದ ಶಾಲನ್ನು ಪಾರ್ದೆ ರಶ್ಮಿ ಶೆಟ್ಟಿ ಕಮಲಕೋಟకు ಬೋಕೆ ಎದುಕೊಂದುಳ್ಳರಿ. ಕಮಲಕೋಟದ ಒರಿ ಅನುಭವಿ ಓಟಗಾರ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರು ಆರು ಪಾರ್ನ ಶೈಲಿನ ತುಂಡನ್ನ ಏರೆಗಳವರ ಅಚಾತುರ್ಯ ಅಂಚಿತನ ಒಂಜಿ ಶೈಲಿಡು ಪಾರ್ದೆ ಅದ್ಭುತವಾದ ಎರಳನೆ ಗಿಡದ ಬಹುಮಾನ ಪಡೆಯಂಚಿನ ಒರಿ ಓಟಗಾರ ಒರಿ ನಿಷ್ಠಾವಂತ ಓಟಗಾರರು ಕೊಳಚೂರು ಕೊಂಡಟ ಸುಕುಮಾರ್ ಶೆಟ್ಟರನ ಎರಳೆ ನಿರಂತರವಾದ ಗಿಡ ಹೊಂದಿತ್ತನಂಚಿನ ಒರಿ ಓಟಗಾರರು ಪಲಿಮಾರು ದೇವೇಂದ್ರ ಕೊಟ್ಯಾನ್ರಿ ಯಾನೆ ದೇಡನ್ನೆ ಅರೆಗೆ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಬ್ಯಾಂಡ್ ತಗಲಿ ಒಂದು ನಿಮಿಷ. ಹಲೋ, ಇತಿಹಾಸ ಪ್ರಸಿದ್ಧವಾಯಿನ ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಮಲಕೋಟೆಗೆ ಬಲ್ಲದ ಮಲ್ಲ ವಿಭಾಗದಲ್ಲೂ ಪೊರ್ತುಗ ಸರಿಯಾದ ಪೊರ್ಲ ದೈಸರು ಕಮಲದ ಕರೆಗೆ ಜಾತೊಂದಿಲ್ಲರೆ ಬಲ್ಲದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜಾತೊಂದಿಲ್ಲ. ಹೊಕ್ಕಾಡಿಗೋಲಿ ಹಕ್ಕೇರಿ ಆನಂದ ಶೆಟ್ಟನ ಬಲ್ಲದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜಾತೊಂದಿಲ್ಲ. ಹೊಕ್ಕಾಡಿಗೋಲಿ ಹಕ್ಕೇರಿ ಆನಂದ ಶೆಟ್ಟನ ಬಲ್ಲದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜಾತೊಂದಿಲ್ಲ. ಒರಿ ಓಟಗಾರೆಯಾದು ಬಲ್ಲದ ಮಲ್ಲ ನಾವೆರ್ದ ಮಲ್ಲ ಬಲ್ಲದೆಲ್ಲಿಯ ನಾವೆರ್ದೆಲ್ಲಿ ಭಾಗದ ಎಲ್ಲಿನ ಗಿಡದ ಬಹುಮಾನ ಪಡೆ ನಿಂಚಿನ ಬರಿ ಓಟಗಾರರು ಹೊಕ್ಕಾಡಿಗಳು ಹಕ್ಕೇರಿ ಆನಂದ ಶೆಟ್ರಿ ಸ್ವತಃ ಇನಿ ಇರುತ್ತ ಯಜಮಾನರಾದೆ ಇರ್ಲಿನ ಜೊತೆಟಿ ಓಟಗಾರೆಯಾದಲ ಕರೆಗೆ ಜಾತೊಂದುಲ್ಲಿರಿ. ಇರುತ್ತ ಯಜಮಾನಿಯಾದ ಆ ಇರ್ಲಿನ ಗಿಡ ಒಂಚಿನ ಓಟಗಾರೆಯಾದೆ ಹೊಕ್ಕಾಡಿಗಳು ಹಕ್ಕೇರಿ ಸುರೇಶ್ ಆನಂದ ಶೆಟ್ರಿ ಕರೆಗೆ ಜಾತೊಂದುಲ್ಲಿರಿ. ಬೈಲು ಮೇಗಿನ ಮನೆ ನಾಗರಾಜ್ ಶೆಟ್ಟನ ಇರ್ಲೇನ್ ಗಿಡದ ಪದ್ದೆನ್ಮ ಕಮಲಡೆ ಇರ್ಲೇನ್ ಗಿಡದ 17 ಕಮಲಡೆ ಬಹುಮಾನ ಪಡೆ ನಿಂಚಿನ ಬರಿ ಓಟಗಾರ ಇತ್ತಂದ ಹೊಕ್ಕಾಡಿಗಳು ಹಕ್ಕೇರಿ ಆನಂದ ಶೆಟ್ರಿ ಆರು ಮಂಜೊಟ್ಟಿಗೆ ಬತ್ತದೆ ಆ ಬಲ್ಲು ಪಾರವನವೇ ತೂಪನವೇ ಬಾರಿ ಪೊರ್ಲು ಕಟದ ನಂಚಿನ ಮಿತ್ತ ಆ ತೋರಣಗ ಆರು ಪಾರ ನಂಚಿನ ಬಲ್ಲು ತಾಗುನು ಅಂಚಿತ್ತನ ಸ್ಟೈಲಿಶ್ ಓಟಗಾರ ಇತ್ತಂದ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಆನಂದ ಶೆಟ್ರಿ ಇನ್ನಿತ ದಿನ ಎರುತ ಯಜಮಾನರಾದಿ ಕಮಲ ಕೊಟ್ಟಡು ಬಲ್ಲದ ಮಲ ವಿಭಾಗದ ಸ್ಪರ್ಧೆ ಮಲ್ಪರ ಕರೆಗೆ ಜಾತೊಂದುಲಿ. ಹಲೋ, ಓ ಓ ಇತ್ತೆ ಕರೆಕೇರ್ಲು ಜತ್ತೊಂದುಲ್ಲ ನನ್ನ ಅಜ್ಜಿ ಓ ಗೇಟ್ ಬಂದ ಆದಾತನು ಅಂದ ವಿತ್ತ ಪಾರ ಬತ್ತನ ತುಂಜಿ ಪಾರ ಬತ್ತನ್ರಿ. ಗೇಟ್ ಬಂದ ಮಕ್ಕಳೇ. ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲ್ಲದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜೊತ್ತೊಂದಿಲ್ಲ. ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಿ ಎರ್ಲು ಕರೆಗೆ ಜೊತ್ತೊಂದಿಲ್ಲ. ಬಲ್ಲದಲ್ಲಿ ವಿಭಾಗ ನಿರಂತರವಾದ 14 ಕಂಬಲಡಿ 13 ಬಹುಮಾನ ಪಡೆ ನೆಂಚಿನ ಇರುತ್ತೆ ಯಜಮಾನರು. ಆ ವರ್ಷಡಿ ಅತಿ ಹೆಚ್ಚು ಬಹುಮಾನ ಪಡೆ ನೆಂಚಿನ ಇರುತ್ತೆ ಯಜಮಾನರು. ಬಲ್ಲದ ಎಲ್ಲಿ ವಿಭಾಗದಲ್ಲ ಬಹುಮಾನ ಪಡೆದಿದ್ದ ಬಲ್ಲದ ಮಲ್ಲ ವಿಭಾಗದಲ್ಲ ಸ್ಪರ್ಧೆ ಮಲ್ತದ ಬಹುಮಾನ ಪಡೆಯುವ ನೆಂಚಿನ ಇರುತ್ತೆ ಯಜಮಾನರು. ಒರೇ ಹೋಟೆಲ್ ಉದ್ಯಮಿಯಾದ ಕಮಲಕೋಟ ನಿರಂತರವಾದ ಭಾಗವಹಿಸುವ ನಿಪುಣರೇ ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರಿ. ಈ ಕಮಲಕೂಟದಲ್ಲ ಮಹಾಪೋಷಕರಾದ ಸಭಾ ಕಾರ್ಯಕ್ರಮದ ಬರಿ ಗೌರವ ಭಿನ್ನೆಯಾದಿಲ್ಲ ಈ ಕಮಲಕೂಟರು ಸಹಕಾರ ಮಲ್ತು ನಿಪುಣರೇ ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರಿ. ಆರ್ನಗಿರ್ಲು ಎ ಬೊಕ್ಕ ಬಿ ಇರ್ಲು ಕರೆಗೆ ಜತ್ತೊಂದಿಲ್ಲ. ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎ ಬೊಕ್ಕ ಬಿ ಇರ್ಲು ಕರೆಗೆ ಜತ್ತೊಂದಿಲ್ಲ. ಆತ್ಮೀಯ ಕಂಬಳಾಭಿಮಾನಿಲೆ ಮುಲ್ಪ ಇರು ಜಪ್ಪುನ ಚಿತ್ತಿನ ಜಾಗೀಡು ಒಂಜಿ ಇನ್ನೋವಾ ಕಾರ್ ಅಡ್ಡೊಂಡು ದಯಮಲ್ತದ ಒಂಜಿ ಕಾರಣ ತೆತ್ತದೆ ಸಹಕಾರ ಮಲ್ಪೊಡೊಂದಿಗಳ ವಿನಂತಿನ ಮಲ್ತೊಂದುಲ್ಲ. KA 19 53 38 KA 19 MH 53 38 ನಂಬರ್ದ Innova ಗಾಡಿ ದಯಮಲ್ತದ ಏನಲ್ತಿರದೆ ದೆತರ ನಿಕ್ಲೆ ಸಹಕಾರ ಮಲ್ಪೊಡೊಂದು ವಿನಂತಿನ ಮಲ್ತೊಂದುಲ್ಲ. ಬಲೆ ಬಲೆ ರೆಂಜಾಲ ಸಾನದ ಬಾಕಿಯವರು ನಿಮಿಷ್ ಮಹೇಶ್ ಪೂಜಾರನ ಬಲದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ರೆಂಜಾಲ ಸಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರನ ಬಲ್ಲದಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ನಾವೆಡದಲ್ಲಿ ವಿಭಾಗಡೆ ಸ್ಪರ್ಧೆ ಮಲ್ತದ ಬಹುಮಾನ ಪಡೆ ನಿಂಚಿನ ಇರುತ್ತೆ ಯಜಮಾನರು. ನಾವೆಡದ ಮಲ್ಲ ವಿಭಾಗಲ್ಲ ಸ್ಪರ್ಧೆ ಮಲ್ತದೆ ಕಮಲಕುಟ್ಟರು ಭಾಗವಹಿಸ ಹೊಂದಿತ್ತಿನಾರೆ. ಏನಿತ್ತಿನ ಬಲ್ಲದಮಲ್ಲ ವಿಭಾಗದ ಎರಲೇದ ಜೊತೆಟ್ ಎರಲೇನ ಕಟ್ಟದೆ ಕಮಲಕುಟ್ಟರು ಭಾಗವಹಿಸ ಹೊಂದಲೇರೆ. ರೆಂಜಾಳ ಸಾನದ ಬಾಕಿಯವರು ನಿಮಿಷ್ ಮಹೇಶ್ ಪೂಜಾರನ ಬಲ್ಲದಮಲ್ಲ ವಿಭಾಗದಲ್ಲೂ ಕರೆಕ್ಕೆ ಜತ್ತೊಂದರು. ರೆಂಜಾಲ ಸಾನದ ಬಾಕಿಯವರು ನಿಮಿಷ್ ಮಹೇಶ್ ಪೂಜಾರನ ಬಲ್ಲದಮಲ್ಲ ವಿಭಾಗದಲ್ಲೂ ಕರೆಕ್ಕೆ ಜತ್ತೊಂದರು. ಪಾರ್ಕಿಂಗ್ ವ್ಯವಸ್ಥೆ ಸಹಕಾರ ಮಲ್ಪನ ಚಿತ್ತನ ಜವಾಬ್ದಾರಿಯನ್ನು ಕೊಡ್ತಿನ ಚಿತ್ತನ ಜವಾಬ್ದಾರಿನ ದೆತ್ತೊಂದಿನ ಚಿತ್ತನ ಸಂಘ ಸಂಸ್ಥೆ ಅಲ್ಲದೆ ಮಲ್ತದೆ. ನಿಗಲೆ ಕೊಡ್ತಿನ ಚಿತ್ತನ ಪೊರ್ತುಗು ಸರಿಯಾದ ನಿಗಲೆ ಪಾರ್ಕಿಂಗ್ ವ್ಯವಸ್ಥೆ ಸಹಕಾರ ಮಲ್ಪಡ ನಿಗಲ ವಿನಂತಿನ ಮಲ್ತೊಂದಲ್ಲ. 5 ಗಂಟೆ ಹಿಡಿದು 6 ಗಂಟೆ ಮುಟ್ಟ ಶ್ರೀ ಮಂಜುನಾಥೇಶ್ವರ ಭಜನಾ ಮಂಡಳಿ ಪಾನಿಮೇರು ಅಂಚನೆ 6 ಗಂಟೆ ಹಿಡಿದು 7 ಗಂಟೆ ಮುಟ್ಟ ಶ್ರೀ ಮಹಿಷಮರ್ದಿನಿ ಭಜನಾ ಮಂಡಳಿ ಪೂಂಜನಿಕ್ಲೆ 6 ಗಂಟೆಗೆ ಸರಿಯಾದ ಪಾರ್ಕಿಂಗ್ ವ್ಯವಸ್ಥೆ ಸ್ವಲ್ಪ ತಯಾರಿ ಪೊಡಂದಿಗಳ ವಿನಂತಿನ ಮಲ್ತೊಂದಲ್ಲ. ಅಣ್ಣ ಬಲ್ಲದಮಲ್ಲ ವಿಭಾಗದಾಗಲಿ ಕರಗಿಜಪುರ ಬಾಕಿತ್ತನಗಳನ್ನು ಕೂಡಲೇ ಬರೋಡು. ಬಲ್ಲದಮಲ್ಲ ವಿಭಾಗದಾಗಲಿ ಕರಗಿಜಪುರ ಬಾಕಿತ್ತನಗಳನ್ನು ತಡಮಲ್ಪಂದೆ ಕೂಡಲೇ ಬರೋಡು. ಹಲೋ ಒಕ್ಕಾಡಿಗೋಳಿ ಹಕ್ಕೇರಿ ಆನಂದ ಶೆಟ್ಟರನ್ನ ಬಲದ ಮಲ್ಲೇರ್ಲು. ಒಕ್ಕಾಡಿಗೋಳಿ ಹಕ್ಕೇರಿ ಆನಂದ ಶೆಟ್ಟರನ್ನ ಬಲದ ಮಲ್ಲ ವಿಭಾಗದಿರಲು. ಒಕ್ಕಾಡಿಗೋಳಿ ಹಕ್ಕೇರಿ ಆನಂದ ಶೆಟ್ಟರ ಬಲ್ಲದ ಮಲ್ಲ ವಿಭಾಗದಿರಲು ಗಿಡ ಒಂದು ಬರೋದು ಪುನರ್ಲ ಒಕ್ಕಾಡಿಗೋಳಿ ಹಕ್ಕೇರಿ ಆನಂದ ಶೆಟ್ಟರಿ. ಅಣ್ಣ ಕರಗಿಜಪುರ ಬಾಕಿತ್ತನಗಳನ್ನ ತಡಮಲ್ಪುರ ಬಲ್ಲಿ ನಿಗ್ಲೆ ಕೂಡ್ಲೆ ಬರೋಡು. ಬಲೆ ಬಲೆ ಕಡತ ರತ್ನಗಳನ್ನ ಬಲೆ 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 ನಂದಲಿಕ ಶ್ರೀಕಾಂತ್ ಭಟ್ರನ ಒಂದನೇ ನಂಬರ್ದ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಎರಡನೇ ನಂಬರ್ದ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಮೂರನೇ ನಂಬರ್ದ ಬಲ್ಲದಮಲ ವಿಭಾಗದಲ್ಲೂ ಕರಗಿ ತಂದಿಲ್ಲ. ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಎ, ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಬಿ, ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಸಿ. ಕಂಬಳ ಕ್ಷೇತ್ರದ ಕಡಿಮೆ ಅವಧಿ ಅತಿ ಹೆಚ್ಚು ಬಹುಮಾನ ಪಡೆಯಲಿಂಚಿನ ಇರುತ್ತ ಯಜಮಾನರು. ಬಾರಿ ಮಲ್ಲ ಗಾತ್ರದ ಒಂಜಿ ಸ್ವಿಮ್ಮಿಂಗ್ ಪೂಲ್ ಮಲ್ತದೆ. ಆ ಭಾಗನ ಒಂಜಿ ತೋಟನ ರೆಸಾರ್ಟ್ ಸಿಸ್ಟಮ್ ಬಾರಿ ಪೊರ್ಲುರ್ದ ಒಂಜಿ ದೇಕಿನ ಕೊಣತ್ತದೆ. ತೂಪನಂಚಿನ ಪ್ರೇಕ್ಷಕರಿಗೆಲ್ಲ ಒಂಜಿ ಪೊರ್ಲದ ವ್ಯವಸ್ಥೆಯನ್ನು ಮಲ್ತು ಕೊರಿನಾರು. ಹೋಟೆಲ್ ಮಣಿಪಾಲ ಮಿಜಾರು ಪ್ರಸಾದ ನಿಲಯ ಯಜಮಾನರು ಶಕ್ತಿ ಪ್ರಸಾದ್ ಶೆಟ್ಟಣ ಬಲ್ಲದ ಮಲ್ಲ ಒಂಜಿ ನಂಬರ್ ದೇರ್ಲು. ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎ ಸಮಾಜ ಸೇವಕರಾದಲ್ಲ ಮಲ್ಲ ಸೇವೆಯನ್ನು ಮಲ್ತು ನಿಪುಣಂಚಿನ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಎ, ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಬಿ, ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಸಿ ಇರಲು ಕರೆಗೆ ಜತ್ತೊಂದಿಲ್ಲ. ಹಲೋ ಓ ಇತಿಹಾಸ ಪ್ರಸಿದ್ಧ ಬೈನಂಚಿನ ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರ ಕಮ್ಮಲ ಕೂಟಕ್ಕೆ ಕಮ್ಮಳದ ತೀರ್ಪುಗಾರರು ಕೋಡಿಯಾಡಿ ಮಠದ ಬಿಟ್ಟು ನಿರಂಜನ್ ರೈಕಲು ಬೆಂಗಳೂರದ ಕಮ್ಮಲಡೆ ಆತ ಜೊತೆ ಇರಲಿನ ಭಾಗವಹಿಸುವಕ್ಕೆ ಅವಾರ್ಡ್ ಐಕೆ ಸಂಪೂರ್ಣ ಬೈನಂಚಿನ ಜವಾಬ್ದಾರಿ ತೊಂದರೆ ಒಂಜಿ ಕೋಡಿಯಾಡಿ ಮಠದ ಬಿಟ್ಟು ನಿರಂಜನ್ ರೈಕಲ್ ಬೊಕ್ಕ ಎಡ್ತೂರು ರಾಜೀವ ಶೆಟ್ಟರ್ ಐನ್ ಬಾರಿ ಪೊರ್ಲು ನಿಭಾಯಿಸ್ತಾ ಇದೆ. ಐಕೆ ಒಂಜಿ ಎಡ್ಡೆ ಪುದರ್ಕು ನಲ್ಪ ಮಲ್ಲ ಪ್ರಯತ್ನ ಮಲ್ದನಾಗಲಿ. ಐತ ಜೊತೆಗೆ ಪುತ್ತೂರು ಬೊಕ್ಕ ಉಪ್ಪಿನಂಗಡಿ ಕಮಲದ ಮಲ್ಲ ಜವಾಬ್ದಾರಿ ಇತ್ತು. ಆ ಕಮಲನ ಬಾರಿ ಪೊರ್ಲುಡು ಸುಧಾರಿಕೆದ ನೆಲೆಟ್ಟಿ ಕೆಲಸನ ಮಲ್ತೊಂದು ಇಪ್ಪಣಾರೆ. ಅವು ಕೋಡಿಯಾಡಿ ಮಠದ ಬಿಟ್ಟು ನಿರಂಜನ್ ರೈಕಲಿ ಪೊರ್ತುಡು ಈ ಕಮ್ಮಳ ಕೂಟಕ್ಕೆ ಆಗಮಿಸದರೆ ಗೌರವಾನ್ವಿತ ನಿರಂಜನ್ ರೈಕಲಿನ ಸೇರಿದ ಮಾತ ಕಮ್ಮಳ ಅಭಿಮಾನಗಳ ಪರವಾದ ಕಮ್ಮಳ ಕೂಟದ ವ್ಯವಸ್ಥಾಪಕರನ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು. ಹಲೋ ಓ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ ಬೆರೇಕೆ ಅಡ್ಡಪಲಾಯದ ಅಂಚನೆ ಕಣಪಲಯದಾಗಲಿ ಕರಗಿಜ ಪರ ತಯಾರಾದ ಬರಡು. ಅಡ್ಡಪಲಾಯ ಅಂಚನೆ ಕಣಪಲಯದ ವಿಭಾಗದ ಇರಲಿ ಯಜಮಾನರಂಗಲಿ ದಯದೀದಿ ಗಮನಿಸವಡನ್ನ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ ಬೆರೇಕೆ ನಿಗಲಿ ಕರಗಿಜ ಪರ ತಯಾರಾದ ಬರಡು. ಹಲೋ ಓ ಜತ್ತನಿರ್ಲ ಮಿತ್ತ ಬತ್ತ ನಡೆದ ಬೊಕ್ಕ ಚಾನ್ಸ್ ಗಿಡ ಅವರನ್ನ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ನಿಗ್ಲೆ ಚಾನ್ಸ್ ಗಿಡ ಅವರ ಗೆಡ್ದಡೆ ಪೋಡು ಗೆಡ್ದಡೆ ಬರೋಡು ಕಣಪಲ ಎಂಚ ನಡಪಲ ವಿಭಾಗದಾಗ್ಲನ್ನ ಕರೆಕ್ಟ್ ಜಪ್ಪರ ನಿಗ್ಲೆ ತಯಾರಾದ ಮಂಜುಟ್ಟಿಗೆ ಬರೋಡು. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲ್ಲದ ಮಲ್ಲ ರಡ್ನೇ ನಂಬರ್ ತೆರಲು. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ರಡ ನಂಬರ್ದ ಬಲ್ಲದ ಮಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಬಿ. ಇತಿಹಾಸ ಪ್ರಸಿದ್ಧವಾದ ಚಿತನ ಹೊಕ್ಕಾಡಿಗೋಳಿ ವೀರವಿಕ್ರಮ ಜೋಡುಕೆರೆ ಬಯಲು ಕಂಬಳಿಗೆ ಈ ಪೊರ್ತು ನಮ್ಮ ಲೆಪ್ಪುಗೆ ಬೆಲೆ ಕೊರ್ದು ಇನಿತಾತ ದಿನತ ಕಂಬಳ ಕೂಟಡೆ ನಮ್ಮ ಜೊತೆ ಚಿತ್ತನ ಪೆರಡಿ ಗ್ರಾಮ ಪಂಚಾಯತಿದ ಅಧ್ಯಕ್ಷರು ಅಂಚನೆ ಪೆರಡಿ ಸಿ ಎ ಬ್ಯಾಂಕ್ದ ಅಧ್ಯಕ್ಷರಲ್ಲ ಅಂದೆ ಪೆರಡಿ ಬ್ಲಾಕ್ ಕಾಂಗ್ರೆಸ್ದ ಅಧ್ಯಕ್ಷರಲ್ಲ ಆದಿಪ್ಪನ ಚಿತ್ತನ ಬೆಳ್ತಂಗಡಿ ಬ್ಲಾಕ್ ಕಾಂಗ್ರೆಸ್ದ ಅಧ್ಯಕ್ಷರಾದಿಪ್ಪನ ಚಿತ್ತನ ಸತೀಶ್ ಕೆ ಕಾಶಿಪಟ್ನ ಮೆರಣಿ ವಂಚಿ ಕಂಬಳಕೂಟಗೆ ಆತ್ಮೀಯತೆಡೆ ಸ್ವಾಗತನೆ ಬಯಸೊಂದಲ್ಲ. ಶ್ರೀಯುತರಿಗೆ ನಮ್ಮ ಕಂಬಳ ಸಮಿತಿದ ಪದಾಧಿಕಾರಿಗಳಾದಿಪ್ಪನ ಚಿತ್ತನ ಆಂಧ್ರ ಗೋಮೇರೆ ಶಾಲದ ಮಾನಾದಿಗಿದ ಹೊರಟು ಶಕ್ತಿ ಪ್ರಸಾದ್ ಶೆಟ್ಟನ ಎ ಅಂಚನೆ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಿ. ರಂಜಾಲ ಸಾನದ ಬಾಕಿ ಅವರು ನಿಮಿಷ್ ಮಹೇಶ್ ಪೂಜಾರನ ನಂದಲಿಕ ಶ್ರೀಕಾಂತ್ ಭಟ್ರನ ಎ, ನಂದಲಿಕ ಶ್ರೀಕಾಂತ್ ಭಟ್ರನ ಬಿ, ನಂದಲಿಕ ಶ್ರೀಕಾಂತ್ ಭಟ್ರನ ಸಿ. 7 ಜತೆಯರು ಇಂಥ ಕುಟ್ಟಡು ಬಲ್ಲದ ಮಲ ವಿಭಾಗದ ಭಾಗವಹಿಸಾರ ಕರೆಗೆ ಜದ್ದೆ. ಅಂಚನೆ ಚಾವಡಿದ ಮತ್ತರ್ಮೆಡಿಪುನ ಚೇತನ ನನೋರಿ ಮಮಲ್ಲ ಬಿನ್ನೇರಿ ಸಿ ಎ ಬ್ಯಾಂಕ್ದ ನಿರ್ದೇಶಕರಾದಿಪುನ ಚೇತನ ಪೆರಡಿ ಸಿ ಎ ಬ್ಯಾಂಕ್ದ ನಿರ್ದೇಶಕರಾದಿಪುನ ಚೇತನ ಪ್ರವೀಣ್ ಪಿಂಟೋ ಮೆರಲೇನಿತ ವೀರವಿಕ್ರಮ ಜೋಡುಕರೆ ಕಂಬಳಕೂಟಗೆ ಬರಿಯತೆ ಮೋಕೆಡೆ ಲೆತ್ತುಕೊಂಡಾಡೊಂದಲ್ಲ. ಶ್ರೀಯುತರನ ಅರುಣ್ 12 ಕಾವಲು ಮೇರೆ ಶಾಲೆದ ಮಾನದಿಗೆದ ಒಟ್ಟುಗುಲೇಸಿಗೆ ರೆಂಜಾಳ ಸಾಣದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರನ ಬಲದ ಮಲ್ಲೇರ್ಲು. ರೆಂಜಾಳ ಸಾಣದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರನ ಬಲದ ಮಲ್ಲ ವಿಭಾಗದ ಜತ್ತಿಯರ್ಲು ವಿಕ್ರಮ ಕರೆಕ್ಟ್ ಬರೊಂದಿಪಡ ರೆಂಜಾಳ ಸಾಣದ ಬಾಕ್ಯಾರು ಸಾಣದ ಬಾಕ್ಯಾರು. ಅಂಚನೆ ವೇದಿಕೆ ಚಿತ್ತನ ನನ್ನರಿ ಬೆನ್ನೆರೆ ನಮ್ಮನೆ ಊರ್ದಾರ ಚಿತ್ತನ ಶ್ರೀಯುತ ಸುದರ್ಶನ್ ಹೊಕ್ಕಾಡಿಗೋಳಿ ಮೆರಲ್ನೆ ವಂಚಿ ಲೇಸಗೆ ಆತ್ಮೀಯತೆಡೆ ಸ್ವಾಗತನ ಬಯಸೊಂದಲೆ. ಶ್ರೀಯುತರಿಗೆ ಸದಾಶಿವ ಕಂಬಳ ಸಮಿತಿದ ಸದಸ್ಯರ ಮೇರೆ ಶಾಲದ ಮಾನಾದಿಗೆ ನಮ್ಮಲ್ ಪೊಡೊಂದಿರಡ ವಿನಂತಿ ನಮ್ಮಲ್ ತೊಂದಲೆ. ಇತಿಹಾಸ ಪ್ರಸಿದ್ಧವಾದ ಚಿತ್ರ ಶ್ರೀ ವೀರವಿಕ್ರಮ ಜೋಡುಕರೆ ಬಯಲು ಕಂಬಳದ ಹಲೋ ಕಂಬಳಕೂಟದ ತೀರ್ಪುಗಾರರು ಪುತ್ತೂರು ಉಮೇಶ್ ಕರ್ಕೆರ್ ಈ ಪೊರ್ತುಡು ಆಗಮಿಸದರೆ ಪುತ್ತೂರು ಉಮೇಶ್ ಕರ್ಕೆರನ್ ಸೇರಿದ ಮಾತಾ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕರನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಳು. ಎನಿತ ಕಂಬಳಕೂಟದ ಲೆಪ್ಪುದ ಬಿನ್ನೆರ್ಲಂದು ನಮ್ಮ ಮೋಕಿದ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತಿದ ಮಾಜಿ ಅಧ್ಯಕ್ಷರಾದ ಪುನಂಚಿತನ ಅಂಚನೆ ಕೆಎಂಎಫ್ ಮಂಗಳೂರದ ಅಧ್ಯಕ್ಷರಾದ ಪುನಂಚಿತನ ಕೆಪಿ ಸುಚರಿತ ಶೆಟ್ರಿ ಈ ಪುರ್ತು ನಮ್ಮ ಒಂಜಿ ಕಂಬಳಕೂಟದ ಜೊತೆಯ ಒಂದಲೇರಿ ಶ್ರೀಯುತರೇನ ಕಂಬಳಕೂಟದ ಪರವಾದ ಬರಿಯತೆ ಮೋಕೇಡು ಲೇಸಿಗೆ ಲೆತ್ತುಕೊಂಡ ಆಡೊಂದಲ್ಲ ಶ್ರೀಯುತರೇನ ಪ್ರಭಾಕರ ಹುಲಿಮೇರು ಮೇರೆ ಆರಂಬೋಡಿ ಹಾಲು ಉತ್ಪಾದಕರ ಒಕ್ಕೂಟದ ಅಧ್ಯಕ್ಷರು ಶ್ರೀಯುತ ಪ್ರಭಾಕರ ಹುಲಿಮೇರು ಮೇರೆ ಶಾಲದ ಮಾನಾದಗಿದ ಹೊರಟು ಲೇಸಿಗೆ ಬರಿಯತೆ ಮೋಕೇಡು ಎದುಕೊಂಡೊಂದುಲ್ಲೇರಿ. ಚಾವಡಿದ ಮತ್ತರ್ಮೇಡು ಹೋಲಗ ದಿಪ್ಪುನಂಚಿತ್ತಿನ ಎನಿತ ಕಾರ್ಯಕ್ರಮದ ಬಿನ್ನೇರು ಪೆರಡಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಅಂಚನೆ ಪೆರಡಿ ಸಿ ಎ ಬ್ಯಾಂಕ್ ಅಧ್ಯಕ್ಷರು ಅಂಚನೆ ಬೆಳ್ತಂಗಡಿ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರ ದಿಪ್ಪುನಂಚಿತ್ತಿನ ಶ್ರೀಯುತ ಸತೀಶ್ ಕೆ ಕಾಶಿಪಟ್ನ ಈ ಪೊರ್ತು ಎನಿತ ದಿನ ನಡಪುನಂಚಿತ್ತಿನ ಹೊಕ್ಕಾಡಿಗೋಳಿ ಶ್ರೀ ವೀರವಿಕ್ರಮ ಜೋಡುಕೊರೆ ಬಯಲು ಕಂಬಳಗೆ ರಡ್ಡು ಎಡ್ಡೆಪ್ಪುದ ನುಡಿಬಾಮಿಯೊಡೊಂದಿರಡ ಭಿನ್ನಯನ ಮಲ್ತೊಂದಲ್ಲ. ಈ ಪೊರ್ತು ಪಾತೆರದ ಕಟ್ಟೆಗೆ ಶ್ರೀಯುತ ಸತೀಶ್ ಕೆ ಕಾಶಿಪಟ್ನ ಇರಣೆ ಮೋಕೇಡು ಎದುಕೊಂಡಲ್ಲ. ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂದನೇ ನಂಬರ್ದ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಒಂದನೇ ನಂಬರ್ದ ಬಲದ ಮಲ್ಲ ವಿಭಾಗದಲ್ಲೂ ವಿಕ್ರಮ ಕರೆಕ್ಟ್ ಬರಂದು ಪಡ ನಂದಲಿಕೆ ನಂದಲಿಕೆ ಎ ಆಹಾ ಒಂದೇ ಮಹೇಶ ಮರಿದಿನಿ ಅಮ್ಮಡ ಪ್ರಾರ್ಥನೆ ಬಲ್ತೊಂದು ಹಲೋ ವೀರ ವಿಕ್ರಮ ಬರ್ಪಿನ ಶನಿವಾರ 23ನೇ ತಾರೀಕು ಒಕ್ಕಾಡಿಕೋಳಿದ 14ನೇ ವೇಣೂರು ಪೆರ್ಮಣದ 31ನೇ ವರ್ಷದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಫಲ್ಗುಣಿ ಕಂಬಳದ ವೇದಿಕೆಡೆ ನಡಪುನಂಚಿನ ಕಂಬಳ ವೇಣೂರು ಪೆರ್ಮಣದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಐತ ಮಿತ್ತ ಶನಿವಾರ 30ನೇ ತಾರೀಕು ದಾನಿ ಆತ್ಮೀಯರೇ ಎಂಕಲ ಬ್ಯಾಂಕ್ದ ನಿರ್ದೇಶಕರೇ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಅವು ಫಲ್ಗುಣಿ ನೇತ್ರಾವತಿ ಸುಧಾಕರೆ ಬರಿ ನಡಪುನಂಚಿನ ಕಂಬಳ ಅಂಚನೆ ರಡ್ಡು ಕಂಬಳ ತಂಪಾಯಿನಂಚಿನ ಪ್ರದೇಶ ನಡಪುನಂಚಿನ ಕಂಬಳ ಅಧ್ಯಕ್ಷರಾಯಿನ 30ನೇ ತಾರೀಕದ ಕಂಬಳ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಐತ ದುಮ್ನಾನಿ 21ನೇ ತಾರೀಕದಾನಿ ಒಂದು ವಿಶೇಷವಾದ ಕಾರ್ಯಕ್ರಮ ಯಜಮಾನರೇ ಅಂಚನೆ ಯಂತ್ರೋಪಕರಣದ ಕಂಬಳ ಅಭಿಮಾನಿಲೇ ಸಸ್ಯ ಮೇಳ ಇನಿ ಒಕ್ಕಾಡಿದ ಇತಿಹಾಸ ಪ್ರಸಿದ್ಧ ವೀರವಿಕ್ರಮ ಜೋಡುಕರ ಕಂಬಳ ಇನಿ ಬಾರಿ ಪೊರ್ಲುಡು ಮುಲ್ಪ ನಡತೊಂದುಂಡು. ಈ ಕಂಬಳ ಯಶಸ್ವಿಯಾದ ನಡಪಡೆ ಮಾತಾ ಧರ್ಮದ ದೇವರನ ಆಶೀರ್ವಾದ ಈ ಕಂಬಳಗೆ ಇಪ್ಪಡೆ. ಇನಿ ಈ ಕಾರ್ಯಕ್ರಮಡು ರಕ್ಷೇಶ್ವರ ಮೇರೆ ಭಾಗವಹಿಸ ಹೊಡಿತಂಡೆ ಆರು ಬೆಂಗಳೂರು ಇತ್ತ ನಡೆದ ಹತ್ರ ಎಂಕ್ ಫೋನ್ ಮಲ್ತು ಪಂಡೇರಿ ಇರ್ ಪೋದು ಆ ಕಂಬಳಡೆ ಭಾಗವಹಿಸಾಲೆ ಆ ಅಧ್ಯಕ್ಷರಡ ಪನ್ಲೆ ಎಂದು ಪನ್ಪುಣ ಪಾತೆರಲ್ಲ ಇನಿ ಪಂಡೇರಿ. ಆ ಉದ್ದೇಶದ ಒಂದು ಇನಿ ಎಂಕಲು ಈ ಕಂಬಳಗೆ ಭಾಗವಹಿಸಾದ ಈ ಕಂಬಳದ ಅಧ್ಯಕ್ಷರೇ ಈ ಕಂಬಳನ ಯಶಸ್ವಿಯಾದ ನನ್ನ ದುಂಬುಗಳ ನಡತೊಂದು ಪೋಪುನ ಮುಖಾಂತರ ಈ ಜಾನಪದ ಕ್ರೀಡೆ ನಮ್ಮನ್ನು ತುಳುನಾಡದ ಜಾನಪದ ಕ್ರೀಡೆ ಒಂದು ಯಶಸ್ವಿಯಾದ ನಡಪುನ ಮುಖಾಂತರ ಇತಿಹಾಸ ಪ್ರಸಿದ್ಧ ಅವಡೆ ಪಂಡೊಂದು ಈ ಕಾರ್ಯಕ್ರಮ ಯಶಸ್ವಿ ಅವಡೆ ಪಂಡದು ಕೊಡೋರ ಪಂಡೊಂದು ಈ ಕಂಬಳಾಗ ಶುಭಾರೈಕೆ ಮಲ್ತೊಂದು ಎನ್ನ ರಡ್ಡು ಪಾತೆರಣೆ ಮುಕ್ತಾಯ ಮಲ್ಪೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಪೊರ್ಲಗಂಟದ ಎಡ್ಡೆಪ್ಪುದ ನುಡಿಬಾಮಿನ ಚಿತನ ಸತೀಶ್ ಕೆ ಕಾಶಿಪಟ್ಟ ಮೇರೆಗೆ ಉಡಲ್ನಿಂಜಿನ ಸೊಲ್ಮೆನೆ ಸಂದಾಯತ ಮಲ್ತದಲ್ಲ ಎಂಚ ಉಣ್ಣೊಂದು ಪಂಡಿತ ಬಗ್ಗೆ ಪರಿಚಯ ಮಲ್ತು ಕೊರ್ಪುನ ಐತ ಬಗ್ಗೆ ಮಾಹಿತಿ ಕೊರ್ಪುನ ಅಂಚಿನ ಕಾರ್ಯಕ್ರಮ ದುಮ್ನಾನಿ ನಡಪರ ಉಂಡು. ಬೊಕ್ಕ ಕೋಡಿಗೆ ದಂತೆ ನೀರ್ದ ಮಿತ್ತು ಚಲಾವಣೆ ಮಲ್ಪಿ ಲೆಕ್ಕ ಬೋಟಿಂಗ್ದ ವ್ಯವಸ್ಥೆ ಎಲ್ಲ ಆ ದಿನ ನಡಪರ ಉಂಡು. ಅಂಚಿತನ ಅದ್ದೂರಿದ ಕಾರ್ಯಕ್ರಮ 29 ಪ್ರಾರಂಭ ಆದ 31ನೇ ತಾರೀಕು ಮುಟ್ಟ ಉಪ್ಪಿನಂಗಡಿ ನಡಪರ ಉಂಡು. ಪುರ್ಸೋತಿತ್ತಿನ ಪ್ರಕಾಶರ 29ನೇ ತಾರೀಕಿಗೆ ಬರೋಡುಗೆ ನಮ್ಮ ನಿರಂಜನ್ ರೈಕಲ್ ಬನ್ನೊಂದು. ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದ ಬಲದ ಮಲ್ಲ ವಿಕ್ರಮ ಕರೆಟ್ ಬರೊಂದಿಪ್ಪುನ ನಂದಳಿಕೆ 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 ಬಿ. ಏನಿತ ನಮ್ಮ ಕಂಬಳಕೋಟೆಗೆ ಹೊರತು ನಮ್ಮ ಜೊತೆ ಏನ ಚಿತ್ತನ ಆರಂಬೋಡಿ ಗ್ರಾಮ ಪಂಚಾಯತಿದ ಮಾಜಿ ಅಧ್ಯಕ್ಷರ ಏನ ಚಿತ್ತನ ಶ್ರೀಮತಿ ಆಶಾ ಶೆಟ್ಟಿ ಪೂಂಜಾ ಮೇರೆ ನೀವು ಕಾರ್ಯಕ್ರಮಕ್ಕೆ ಬರೆಯತೆ ಮೋಕೆಡಿ ಎದುಕೊಂಡೊಂದು ಶ್ರೀತರೇನೆ ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾದ ಪುನಚಿತ್ನ ಹನ್ನೆರಡು ಕವಲ್ ಮೇರೆ ಶಾಲೆದ ಹೊರಟು ಮೋಕೆಡಿ ಎದುಕೊಂಡು ನೀಡ ವಿನಂತಿ ಮಾಡ್ಕೊಂಡಲ್ಲ. ನಡ್ಡಬಲದ ವಿಭಾಗದ ಇರಲಿ ಯಜಮಾನರಾಗಲಿ ಗಮನಿಸವಡು ಎರ್ಲಿನ ಕಟ್ಟದ ನಿಗಲಿ ಕರಗಿ ಜಪರ ತಯಾರಾದ ಬೌಡನ್ನು ಬಲ್ಲದ ಮಲ್ಲ ವಿಭಾಗದ 7 ಜತೆರ್ಲಿನ ಚಾನ್ಸ್ ಮಾತ್ರ ಬಾಕಿ ಇಪ್ಪನು ಐತೆ ಬೆರಿಕಿ ನಿಗಲಿ ಕರಗಿ ಜಪರ ತಯಾರಾದ ಇಪ್ಪಡು. ಅಂಚನೆ ವೇದಿಕೆಡೆ ಉಪಸ್ಥಿತರಿಪ್ಪನ ಚಿತ್ತಿನ ನಮ್ಮ ಲೆಪ್ಪುಗು ಬೆಲೆ ಕೊರ್ದು ಮೋಕೆದಿದೆ ಎನಿದ ದಿನ ಕಂಬಳಕೋಟೆಗೆ ಆಗಮಿಸ ಚಿತ್ತಿನ ಕೆಎಂಎಫ್ ಮಂಗಳೂರದ ಅಧ್ಯಕ್ಷರಾದ ಇಪ್ಪನ ಚಿತ್ತಿನ ಶ್ರೀ ಕೆ ಪಿ ಸುಚರಿತಾ ಶೆಟ್ರೆ ಈ ಪೊರ್ತು ರಡ್ಡು ಎಡ್ಡೆಪ್ಪುದ ನುಡಿಬಾಮೆಯೊಡೊಂದಿರಡ ಭಿನ್ನಯನ ಮಲ್ತೊಂದುಲ್ಲೆ ಇನಿತ ಕಂಬಳಕೋಟೆಗೆ ಎಡ್ಡೆಪ್ಪುದ ನುಡಿಬಾಮೆಯೊಡೊಂದಿರಡ ಭಿನ್ನಯನ ಮಲ್ತೊಂದು ಪಾತೆರದ ಕಟ್ಟೆಗಿರಿನೆ ಮೋಕಿಡಿ ಎದುಕೊಂಡೊಂದುಲ್ಲೆ. ಹಲೋ ಅಡ್ಡಪಾಲ ದರ್ಶನ ಕನಪಲಾಯದ ಎರ್ಲು ಕಟ್ಟುತ್ತ ತಯಾರಾದ ಬೋರ್ಡನ್ನ ಎರ್ಲಿ ನಿಜಮಾನರಂಗೆ ಗಮನಿಸಲಿ ನಿಗಲಿ ಕಟ್ಟುತ್ತ ತಯಾರಾದ ಬೋರ್ಡು. ಶ್ರೀ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ನೆತ್ತ ಆಶ್ರಯಡು ಇತಿಹಾಸ ಪ್ರಸಿದ್ಧವಾಯಿನ ತುಳುನಾಡದ ಮಣ್ಣದ ತುಳುನಾಡದ ಜನಸಮುದಾಯದ ಸಂಸ್ಕೃತಿದ ಪ್ರತೀಕವಾಯಿನ ಒಂಜಿ ಒಕ್ಕಾಡಿಗೋಳಿದ ಈ ಪುಣ್ಯ ಭೂಮಿಡು ಶ್ರೀ ವೀರ ವಿಕ್ರಮ ಜೋಡುಕರೆ ಬಯಲು ಕಂಬಳದ ಈ ಒಂಜಿ ಸಭಾ ಕಾರ್ಯಕ್ರಮದ ಉಪಸ್ಥಿತರುಪ್ಪುನ ಈ ಒಂಜಿ ಕಂಬಳ ಸಮಿತಿದ ಸಂಘಟಕರು ಎನ್ನ ಆತ್ಮೀಯ ಸ್ನೇಹಿತರು ಯುವ ನಾಯಕರಾಯಿನ ಧಾರ್ಮಿಕವಾದ ಜನಪದವಾಯಿನ ಸಾಹಿತ್ಯ ಸಂಸ್ಕೃತಿದ ಒಂಜಿ ಸಂಘಟನೆಗೆ ಆದ ಸದಾ ಸಮಾಜಮುಖಿಯಾದ ಕೆಲಸ ಮಲ್ಪುನಂಚಿನ ಎನ್ನ ಆತ್ಮೀಯ ಮಿತ್ರರಾಯಿನ ರಶ್ಮಿ ಶೆಟ್ರೆ ವೇದಿಕೆ ಉಡುಪಿನ ಆತ್ಮೀಯರಾಯನ ಸಂದೀಪ್ ಶೆಟ್ರೆ ವೇದಿಕೆ ಉಡುಪಿನ ಮಾತಾ ಪ್ರವೀಣ್ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ ನಾರಾಯಣ್ ಭಂಡಾರ್ರೆ ಅಂಜನೆ ಮಾತ ವೇದಿಕೆ ಉಡುಪಿನ ಗಣ್ಯರೇ ವೇದಿಕೆದ ಎದುರುಡುಪುನ ಮಾತ ಕಂಬಳಾಭಿಮಾನಿಲ ಕಂಬಳದ ಎರ್ಲೆನ ಮಾಲೀಕರೆ ಕಂಬಳದ ಪಿರೋಡು ಬೆತೆ ಬೇತೆ ರೀತಿಡು ಓಟಗಾರರಾದ ತೀರ್ಪುಗಾರರಾದ ಬೇತೆ ಬೇತೆ ರೀತಿಯ ಈ ಕಂಬಳಡು ಸಾಧನೆ ಮಲ್ತೊಂದು ಪುನಃ ಮಾತ ಹಿರಿಯ ಕಿರಿಯ ಬಂಧು ಭಗಿನಿಯರೇ ಆತ್ಮೀಯ ಕಂಬಳಾಭಿಮಾನಿಲೆ ತುಂಬಾ ಸಂತೋಷ ಒಂದುಂಡು. ತುಳುನಾಡದ ಈ ಪುಣ್ಯ ಭೂಮಿಡು ನಮ್ಮ ಮಾತೆಲ್ಲ ನಮ್ಮ ನಂಚಿನ ಮಹಿಷ ಮರ್ದಿನ ಮರ್ದಿನ ಈ ಪುಣ್ಯ ಮಣ್ಣಡಿನಿ ಇತಿಹಾಸದ ಐತಿಹಾಸಿಕವಾಯಿನ ಈ ಒಂಜಿ ವೀರ ವಿಕ್ರಮ ಕಂಬಳ ನಂದಲಿಕೆ ನಡತೊಂದುಂಡು. ಈ ಕಂಬಳದ ಪಿರೋಡುಪ್ಪುನ ನಂದಲಿಕೆ ಕಂಬಳಾಭಿಮಾನಿಗಳಿಗೆ ವಿಶೇಷವಾದ ಈ ಒಂಜಿ ಕಂಬಳದ ಪೊರ್ಲುನು ಕರೆ ಮಲ್ಪುನ ಮೂಲಕ ಯುವ ಶಕ್ತಿ ಶ್ರಮ ಶಂಕತಿಡು ಬದುಕಂಡ ಶ್ರಮದಾನ ಮಲ್ತುಂಡ ಸತತವಾಯಿನ ಸಾಧನಡಿ ಈನಲ ಮಲ್ಪೋಲಿ ಪನ್ಪಿನ ತೋಜಾವುನ ಮೂಲಕ ನಮ್ಮ ಹಳ್ಳಿದ ಯುವಕರ್ನಗಲು ಸಾಮುದಾಯಿಕ ಸಂಘಟನೆ ಕೃಷಿತ ಕಾಯಕ ಮಲ್ತೊಂದು ಬಹುಶಃ ನಮ್ಮ ಹಿರಿಯರ್ನ ಜನಪದೀಯವಾಯಿನ ಈ ಒಂಜಿ ಕಂಬಳ ಉಪ್ಪರೆಯವು ನಮ್ಮ ಧಾರ್ಮಿಕ ನಂಬಿಕೆ ಉಪ್ಪರೆಯವು ನಮ್ಮ ಜನಪದದ ಇತಿಹಾಸದ ಸಂಸ್ಕೃತಿಯ ಇತಿಹಾಸ ಪ್ರಸಿದ್ಧ ವೀರ ದೈವ ದೇವರನ ವಿಚಾರಲುಪ್ಪೆಯ ಇವೇನು ಸಮರ್ಥವಾದ ಮಲ್ಪುನಂಚಿನ ಶಕ್ತಿ ಯುವ ಶಕ್ತಿ ಗುಂಡೊಂದು ಪನೊಂದು ಮುಲ್ಪದ ಕಂಬಳ ಸಮಿತಿ ಅಧ್ಯಕ್ಷರು ಅಂಚನೆ ಮಾತ ಪದಾಧಿಕಾರಿಗಳೇನು ಕಂಬಳ ಅಭಿಮಾನಿಲೇನು ಕಂಬಳದ ಮಾಲಕರೇನು ಮೂಲ ಬತ್ತಿನ ಮಾತ ಕಂಬಳದ ತೀರ್ಪುಗಾರರು ಓಟಗಾರರು ಸಹಿತ ಬೇತೆ ಬೇತೆ ರೀತಿಯ ಕಂಬಳಡು ಸಾಕಾರ ಮಲ್ಪುನ ಬಂಧುಲೆನ ಅಭಿನಂದಿಸಾದ ನಮ್ಮ ದೇಶದ ವಿಶಿಷ್ಟ ಸಂಸ್ಕೃತಿಡ್ ತುಳುನಾಡಿಗೆ ತನ್ನವೇ ಆಯಿನಂಚಿನ ದೈವಾರಾಧನೆದ ದೇವಾರಾಧನೆದ ಕೃಷಿ ಸಂಪತ್ತದ ಸಂಬಂಧಿದ ವಿಚಾರಲುಂಡು. ಐತೊಟ್ಟು ಹೈನುಗಾರಿಕೆದಂಚಿನ ಸಾಂಪ್ರದಾಯಿಕ ಬದುಕುದೊಟ್ಟುಗು ನಮ್ಮ ಕೃಷಿಗೆ ಪೂರಕವಾಯಿನ ಏರ್ಲೆನು ಪೊರ್ಲುಡು ತಾಂಕೊಂದು ಮನರಂಜದ ಸಾಂಸ್ಕೃತಿಕ ಕಾರ್ಯಕ್ರಮಗೂ ಜನಪದರ್ನ ಒಂಜಿ ರೀತಿದ ಒಗ್ಗಟ್ಟದ ಕಾರ್ಯಕ್ರಮ ನಮ್ಮ ಹಿರಿಯರಿ ಕಂಬಳನ್ನು ಮಲ್ತದೇರು. ಇನ್ನು ಆಧುನಿಕ ಕಾಲಘಟ್ಟಡ್ ಕಂಬಳಗು ಆಧುನಿಕವಾಯಿನ ಸ್ಪರ್ಶ ಕೊರ್ಪುನ ಮೂಲಕ ಕಂಬಳೊಡ್ಲ ಒಂಜಿ ಕರಾರು ಒಕ್ಕಾಯಿನ ವಿಜ್ಞಾನದ ತಾಂತ್ರಿಕ ಮನಸ್ಸುಡು ತುಳುನಾಡದ ಜನಪದೀಯವಾಯಿನ ಕಂಬಳದ ಆ ಒಂಜಿ ಆಸಕ್ತಿನ ಹೊರ್ತೊಂದು ಈ ತುಳುನಾಡು ಸದೃಢವಾದ ಸಶಕ್ತವಾದ ಒಂಜಿ ದೇವರ್ನ ನಂಬಿಕೆದ ಮುಟ್ಟ ಮುಟ್ಟ ಒಟ್ಟುಗು ಕೃಷಿ ಸಂಪತ್ತುಡು ಹೊರ್ತೊಂದು ಈ ಮಣ್ಣದ ಸಂಸ್ಕೃತಿನ ಒರಿಪರೆ ಬೋಡಾದ ಆ ಪುನಂಚಿನ ಈ ಕಂಬಳ ಯಶಸ್ಸಾವಡು ಕಂಬಳಡು ಭಾಗವಹಿಸಾಯನ ಮಾತ ಕಂಬಳದ ಮಾಲಕರಿಗೆ ಪರೋಕ್ಷವಾದ ಕಂಬಳದೊಟ್ಟುಪುನ ಮಾತ್ರೆಗೆ ಅಭಿನಂದನೆ ಸಲ್ಲಿಸಾದ ತುಳುನಾಡದ ಸಂಸ್ಕೃತಿ, ತುಳುನಾಡದ ಭಾವೈಕ್ಯತೆ, ತುಳುನಾಡದ ಸಾಮರಸ್ಯ, ತುಳುನಾಡದ ಈ ಒಂಜಿ ಕಂಬಳಡು ಧರ್ಮ ಜಾತಿನ ಮೀರಿನ ಪಕ್ಷ ಮೀರಿನ ಸಾಮುದಾಯಿಕವಾಯಿನ ಸಾಮರಸ್ಯದ ಬದುಕನ್ನು ನಮ್ಮ ತೂವೊಂದು ಬಹುಶಃ ನಮ್ಮ ಪಶು ಪಕ್ಷಿನ ವಾರೀತಿ ನಮ್ಮ ಹಿರಿಯರು ಪ್ರೀತಿ ಮಲ್ತಿದ್ದೇರು. ಆ ಪಂಜಿ ಪಶು ಸಂಪತ್ತುಡ್ಲ ಆದರ್ಶವಾಯಿನ ಅನನ್ಯವಾಯಿನ ಶಕ್ತಿ ಉಂಡು ಪಂದು ತೊಯ್ಪಾಯಿನಂಚಿ ನಮ್ಮ ಹಿರಿಯರ್ನ ಈ ಪರಂಪರೆ ತುಳುನಾಡದ ಕಂಬಳ ಪರಂಪರೆ ಈ ಒಂಜಿ ಒಕ್ಕಾಡಿಗೋಡದ ಪುಣ್ಯ ಮಣ್ಣಡು ಶಾಶ್ವತವಾದ ನಡಪೊಂದುಪ್ಪಡು. ಈ ಸಂಸ್ಥೆಡ್ ಕೆಲಸ ಮಲ್ಪುನಂಚಿನ ಮಾತ ಕಂಬಳ ಸಮಿತಿ ಅಧ್ಯಕ್ಷರಾಯಿನ ರಶ್ಮಿತ್ ಶೆಟ್ರಿಗೆ ಆರ್ನೊಟ್ಟಿಗೆ ಸಾಕಾರ ಮಲ್ತಿನ ಮಾತ ದಾನಿನಗಲಿ ನಾನು ಅಭಿನಂದಿಸಾವೆ. ರಶ್ಮಿತಿನ ಸಮಾಜಮುಖಿ ಆಯಿನಂಚಿನ ಸಂಘಟನೆದ ಶಕ್ತಿದ ಮೂಲಕ ನನಾತು ಈ ಊರ್ದ ಒಗ್ಗಟ್ಟಲ ಆವಡು ತನ್ಮೂಲಕ ತುಳುನಾಡದ ಅದ್ಭುತ ಕ್ರೀಡೆ ಅದ್ಭುತ ಕಲೆ ಕಂಬಳಗ ವಿಶೇಷವಾಯಿನ ಒಂಜಿ ವಿಶೇಷವಾಯಿನ ಗೌರವ ತಿಕ್ಕಡಂದು ಪನೊಂದು ತುಳುನಾಡದ ಮಾತ ಕಂಬಳಗುಲ ಸದಾ ಯಶಸ್ಸಾವಡು. ನಿತ್ಯ ನಿರಂತರ ತುಳು ಮಣ್ಣದ ಜನ ನಮ್ಮ ಈ ಪ್ರಕೃತಿನ ಹೊರ್ತೊಂದು ಈ ಮಣ್ಣನ್ನು ಹೊರ್ತೊಂದು ನಮ್ಮ ಹಿರಿಯರ್ನ ಧಾರ್ಮಿಕ ದೈವದ ಭಾವನೆಗಳನ್ನು ಹೊರ್ತೊಂದು ಸಾಮರಸ್ಯದ ಕುಟುಂಬದ ಬದುಕನ್ನು ಸಾಮರಸ್ಯದ ಜನಜೀವನದ ಜಾತ್ಯತೀತ ಮನಸ್ಸನ್ನು ಹೊರ್ಪುನ ಮೂಲಕ ಕಂಬಳೊಡ್ಲ ತುಳುನಾಡದ ನಿಜ ಸಂಸ್ಕೃತಿ ಉಂಡೊಂದು ತೋಜಾದ ಕೊರ್ಪಿನ ಚಂದ ಆವಡೊಂದು ಪನೊಂದು ಬೊಕ್ಕರ ಮುಲ್ಪ ಇತ್ತಿನ ಮಾತೆರೆಗಳ ಈ ಕಂಬಳದ ಸಂದರ್ಭಡು ಬಹುಶಃ ಕಂಬಳಂದ ಆಯಿಪೆಟ್ಟಿಗೆ ಅವು ಒಂಜಿ ಅನನ್ಯವಾಯಿನ ಸಾಧನೆ. ಐಟ್ ಸಾಹಸ ಉಂಡು, ಐಟ್ ಪ್ರೀತಿ ಉಂಡು, ಐಟ್ ವಿಶ್ವಾಸ ಉಂಡು, ಐಟ್ ಸ್ಪರ್ಧೆ ಉಂಡು, ಐತೊಟ್ಟುಗು ನಿಜವಾಯಿನ ಪ್ರಕೃತಿನ ಒರ್ಪುನಂಚಿನ ಸಮೃದ್ಧವಾಯಿನ ಮನಸ್ಥಿತಿ ಉಂಡು. ಅವು ಮಾತ ಈ ಕಂಬಳದ ಮೂಲಕ ಒರಿಯಡು ಮಾತೆರಡಲ ಸಂಘಟನೆದ ಸಾಮುದಾಯಿಕವಾಯಿನ ಸಾಮರಸ್ಯ ವಿಚಾರಲು ಬರಡಂದು ಪನೊಂದು ತುಳುನಾಡದ ಕಂಬಳ ಸಮಿತಿಗೆ ತುಳುನಾಡದ ಮಾತ ಕಂಬಳಾಭಿಮಾನಿಗಳಿಗೆ ಅಭಿನಂದನೆ ಸಲ್ಲಿಸಾದು ಎನ್ನ ಪಾತೆರನ್ನು ಮುಗಿಪುವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಪುರ್ಲಗಂಟದ ಪಾತೆರಡಿ ಒಂಜಿ ಕಂಬಳ ಕೂಟಗೆ ಎಡ್ಡೆಪ್ಪುದ ನುಡಿಬಾಮಿನ ಚಿತ್ತಿನ ಸುಚರಿತ ಶೆಟ್ಟೆಗೆ ಉಡಲ್ದಿಂಜಿನ ಸೊಲ್ಮೇಲಿನ ಸಂದಾಯತ ಮಲ್ತೊಂದಲ್ಲ. ಅಣ್ಣ ಬಳಿದ ಮಲ್ಲ ಕ್ಲಿಬಲಿ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಆನಂದ ಶೆಟ್ಟರನ್ನ ಬಳಿದ ಮಲ್ಲ ಚಾನ್ಸ್ ತೆರಲು. ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಆನಂದ ಶೆಟ್ಟರ್ನ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸೆರ್ಲು ವೀರಕರೆಟ ಬರೊಂದು ಪುನಃ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಆನಂದ ಶೆಟ್ಟರ್ನ 13-06. ಇತಿಹಾಸ ಪ್ರಸಿದ್ಧ ವೀರವಿಕ್ರಮ ಜೋಡುಕರೆ ಕಂಬಳಕೂಟ ಹೊಕ್ಕಾಡಿಗೋಳಿದ ನಮ್ಮ ಇನ್ನಿತ ಕೂಟೋಡು ಬಲ್ಲದೆಲ್ಲ ವಿಭಾಗಡು 11 ಜತೆಯಲ್ಲೂ ಕೂಟೋಡು ಭಾಗವಹಿಸದ. ಕರೆ ನಿರ್ಣಯ ಮಲ್ಪೆರೆ, ಸ್ಪರ್ಧೆ ನಿರ್ಣಯ ಮಲ್ಪೆರೆ. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನ ಪೂಜಾರನ ಪರವಾದ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನ ಪೂಜಾರರು, ವೇಣೂರು ನೀರಪಲ್ಕೆ ಲಕ್ಷ್ಮಣ ಶೈಲೇಶ್ ಕುಲಾಲ್ರು, ಐಕಲಪಟ್ಟೆ ಸೀನೋರ ರೋಷನ್ ಡಿಸೋಜರು, ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರರು, ಕಕ್ಕೆಪದ ಕಕ್ಕೆಯ ಇಂದಿರಾ ಮಹಾಬಲ್ ರೈಕುಲು, ಕೊಯ್ಲ ಕುದ್ಮಾಣಿ ನಮ್ಮ ಜವನೇರ್ನ ಪರವಾದ ಕೊಯ್ಲ ಕುದ್ಮಾಣಿ ದಕ್ಕಲು ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾನಾರ್ ಇಳಿಯಾರು ಮಹಾವಿಷ್ಣುಮೂರ್ತಿ ಪ್ರಸನ್ನ ಶಿಯಾನ್ ಕೋಟ್ಯಾನ್ರು ಕಾಂತಾವರ ಭಾರಾಡಿ ಬೀಡು ನಿಹಲ್ ಜಯೇಶ್ ಬಲ್ಲಾಳ್ರು ಕಡಂದಲೆ ಬುಟ್ಟಿಮಾರು ನಿಖಿಲ್ ಭವಿಷ್ಯ ಕುಮಾರ್ ಕೂರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯ್ಕರು ಬರ್ಪಾರೇ ಬಲ್ಲದಲ್ಲಿ ವಿಭಾಗದಲ್ಲಿ ಪತ್ತೊಂದು ಜೊತೆಯಲ್ಲಿ ಯಜಮಾನರನ್ನಾಕಲ್ಲ ಕೂಟದ ಸ್ಪರ್ಧೆ ನಿರ್ಣಯ ಮಲ್ಪೆರೆ ಕರೆ ನಿರ್ಣಯ ಮಲ್ಪೆರೆ ಇದು ಬರೋಡನ್ನ. ದಯಮಲ್ತದೆ ಮಹಿಷಮರ್ದಿನಿ ಭಜನಾ ಮಂಡಳಿ ಶ್ರೀ ಕ್ಷೇತ್ರ ಪೂಂಜದ ಮತ್ತು ಮಾತ ಸದಸ್ಯರನ್ನಕ್ಕೆಲ್ಲ ವೇದಿಕೆದ ಬಲತ್ತ ಮರಿಕೇಲಿಗೆ ಬರೋಣ ವಿನಂತಿನ ಮಲ್ತೊಂದಲ್ಲ. ಅಂಜನೆ ಶ್ರೀ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಹೊಕ್ಕಾಡಿಗೋಳಿ ಒಂಜಿ ಹೊಕ್ಕಾಡಿದ ಪುಣ್ಯದ ಮಂದ ನಡುಪುನಂಚಿತ್ನ ಒಂಜಿ ಕಂಬಳ ಕೂಟ ಐನು ಮಗನೇನೆ ಕಾಪುನಂಚಿತ್ನ ಅಪ್ಪೆ ಉಳ್ಳಾಲ್ದಿ ಮಹಿಷಮರ್ದಿನಿನ ಆಶೀರ್ವಾದದ ನಡಪುನಂಚಿತ್ನ ಒಂಜಿ ಕಂಬಳಕೂಟ ಅಂಚಿತನ ಐನ ಮಗನೇನ ಕಾಪುನಂಚಿತನ ಶ್ರೀ ಪಂಚದುರ್ಗ ಪರಮೇಶ್ವರಿನ ಸಾನ್ನಿಧ್ಯಡೆ ಪೂಂಜದ ಜಾತ್ರೆ ಒಂದೇ ಬರ್ಪುನಂಚಿತನ ಮಾರ್ಚ್ 25ನೇ ತಾರೀಕು ಆದಿಯಾದ ಮಾರ್ಚ್ 21ನೇ ತಾರೀಕು ಮುಟ್ಟ 5 ದಿನದ ಜಾತ್ರೆ ರಂಗೇರಂಡು ಬತ್ತಿನಂಚಿತನ ಮಾತ ಕಂಬಳಾಭಿಮಾನಿಲೇನೆ ಪೂಂಜದ ಜಾತ್ರೆಗೆ ಬಾರಿಯಾತ ಮೋಕೆಡು ಲೆತ್ತುಕೊಂಡಾಡುಂದುಲ್ಲ. ಐನ ಮಗನೇನು ಕಾಪುನಂಚಿತನ ಅಪ್ಪೆ ಉಳ್ಳಾಲ್ದಿನ ಪಂಚದುರ್ಗ ಪರಮೇಶ್ವರಿನ ಪೂಂಜದ ಜಾತ್ರೆ 5 ದಿನದ ಜಾತ್ರೆಗೆ 25ನೇ ತಾರೀಕು ದಾನಿ ಆದಿಯಾದ ಕೊಡಿಯೇರ್ದು 5 ದಿನದ ಜಾತ್ರೆ ನಡಪೆರುಂಡು. ಈ ಒಂಜಿ ಸಿರಿಸಿಂಗಾರದ ಪೊರ್ಲಗಂಟದ ಜಾತ್ರೆಗೆ ನಿಕಲ್ ಮಾತಿರ್ಲ ಬತ್ತದೆ ಅಪ್ಪೆನ ಆಶೀರ್ವಾದನ ಪಡೆಯೋದುಂಡು. ಈ ಮೂಲಕ ನಿಕಲ್ಡ ವಿನಂತಿನ ಮಲ್ತೊಂದಲ್ಲ. ಪೂಂಜದ ಜಾತ್ರೆಡು 5 ದಿನಲ ಚೆಂಡದ ಕಂಡಡು ಬಯ್ಯ 6 ಗಂಟೆಗೆ ಸರಿಯಾದ ಚೆಂಡು ನಡಪೆರುಂಡು. ಅಂಚನೆ ಪ್ರತಿನಿತ್ಯಲ ದೇವರಿಗೆ ವಿಶೇಷ ಪೂಜೆ ಪುನಸ್ಕಾರ ಅಂಚನೆ ಪ್ರತಿನಿತ್ಯಲ ಬತ್ತಿನ ಚಿತ್ನ ಮಾತ್ರ ಭಕ್ತಾಭಿಮಾನಿಗಳಿಗೆ ಅನ್ನ ಪ್ರಸಾದದ ಅನ್ನ ಸಂತರ್ಪಣೆ ಅಂಚನೆ ಚಂಡಿಕಾಯಾಗ ದಿಪ್ಪು ವಿಶೇಷ ಪೂಜೆ ಪುನಸ್ಕಾರ ಅಂಚನೆ ಅಪ್ಪೆ ಉಳ್ಳಾಲ್ದಿನ ರಥೋಚ್ಚಯ ಮಾತ ಕಾರ್ಯಕ್ರಮಕ್ಕೆ ನಿಖಲ ಬರಡು ಅಂಚನೆ ಅಪ್ಪನ ಆಶೀರ್ವಾದನ ಪಡೆಯೋದನ್ನು 25ನೇ ತಾರೀಕು ಪ್ರಾರಂಭ ಆಯಿನ ಚೇತನ ಜಾತ್ರೋಚ್ಚಯ 21ನೇ ತಾರೀಕು ದಾನಿ ಮಲ್ಲ ಜಾತ್ರದ ಮಾತೇರ್ಲ ಕನ್ನದಿಂಚಾವಡು ಅಪ್ಪನ ಆಶೀರ್ವಾದನ ಪಡೆಯೋದು ಜಾತ್ರೆ ನಮ್ಮ ಮಾತೇರ್ಲ ಒಟ್ಟು ಸೇರೋಡು. ಪಂತ ರಡ್ ಸತಿ ಇತ್ತೆಲ್ಲ ಪಂಡತೆ ಅಕ್ಕುಲು ಬತ್ತದುಂಡ ಇತ್ತೆ ಕರೆ ಖಾಲಿ ಆತಂತ ನಂಗೆ ಅಂದಪ್ಪ ಅಡ್ಡಪಲ ಇದಕ್ಕಲೆ ಕಣಪ್ಪಲ ಇದಕ್ಕಲಣ್ಣ ಎಲ್ಲಿ ಯಜಮಾನರನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತು ನಮ್ಮ ಈ ಕಡೆ ಪಂತ ಅಲ್ಲೇ ಬತ್ತೇರಿಗೆ ಅಕ್ಲು ಆ ತಾರೀಕು ಏರಿ ಒಂಜಿ ಬಲ್ದಕ್ಲು ಬತ್ತೇರಿಗೆ ನಾರಾವ್ ಇದಕ್ಲು ಅಂದು ಅಡ್ಡಪಲ ಐತಿ ಅಂದು ರಡ್ಡು ಜಾತೆಲ್ಲ ಬಾಯಗೆ ಆ ತಾರೀಕು ಬತ್ತೇರಿ ನಾಕ್ಲೇನ್ ಜಪ್ಪಡಲೆ ಬೊಕ್ಕ ಜಾತ್ರೆ ಮಂಜುಟಿ ಬೈತೇರಿ ಸುವರ್ಣ ಮಂಜುಟಿ ಬತ್ತದ ಬರೋಂದು ಉಳ್ಳೇರು ಸರಿ ಸರಿ ಬತ್ತಿ ಕೂಡಲೇ ನಮ್ಮ ಜಪ್ಪಗ ದಯಮಲ್ತದೆ ಶ್ರೀ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಸದಸ್ಯರು ಅಲ್ಲ ಪತ್ತೊಂಜತಿರ್ಲು ಭಾಗವಹಿಸಿದರು 4 ಪಾಲ್ದಕ್ಲು ಇರ್ಲಿ ನಿಜ ಮಾಡ್ತಾಗ್ಲಿ ಚೀಟಿ ದೆಪ್ಪರೆ ಕರೆ ನಿರ್ಣಯ ಮಾಡ್ತಾರೆ ಬತ್ತೇರು ಊರಿನ 7 ಪಾಲ್ದಕ್ಲು ಬಲ್ಲದ ಎಲ್ಲಿ ವಿಭಾಗದಕ್ಲನ್ನ ನಿಕ್ಲು ಬರೋಡು ಸ್ಪರ್ಧೆ ನಿರ್ಣಯ ಮಲ್ಪೆರೆ ಕರೆ ನಿರ್ಣಯ ಮಲ್ಪೆರೆ ದಯಮಲ್ತದೆ ಬಲ್ಲದ ಎಲ್ಲಿ ವಿಭಾಗದಕ್ಕಲ್ಲಿ ನಿಕ್ಲು ಬತ್ತು ಸಾಕಾರ ಕೊರೋಡನ್ನ. ದಯಮಲ್ತದೆ ಶ್ರೀ ಮಹಿಷಮರ್ದಿನಿ ಕಂಬಳ ಸಮಿತಿಯ ಸ್ವಯಂ ಸೇವಕಿಯರೇ ನಮ್ಮ ಸದಸ್ಯರನ್ನ ಅಲ್ಪ ಕಂಬಳ ವೀಕ್ಷಣೆ ಮಲ್ಪನಲ್ಪ ಚಾರದ ವ್ಯವಸ್ಥೆಯನ್ನು ಮಲ್ಪಡೊಂದು ನಿಕಲ್ಡ ವಿನಂತಿನ ಮಲ್ತೊಂದಲ್ಲ. ಒಂಜಾತ್ ಕಂಬಳ ವೀಕ್ಷಣೆ ಮಲ್ಪರೆ ನಮ್ಮ ಪುಂಜೋಲುಪುರ ಬತ್ತು ಸೇರೊಂದರೆ ಅಕ್ಲೆಗೆ ಮಹಿಳಾ ಗ್ಯಾಲರಿಯಿಂದ ಅಲ್ಪ ಒಂಜಿ ವಿಶೇಷವಾದ ರಚನೆ ಮಲ್ದಲ್ಪ ಚಾರೆ ಚಾರದ ವ್ಯವಸ್ಥೆ ಬೋರ್ಡ್ ಆತನ ದೇವಲ್ತದೆ ಚಾರದ ವ್ಯವಸ್ಥೆ ಮಲ್ತು ಕೊರಡೊಂದು ಸ್ವಯಂ ಸೇವಕಿಯರ ವಿನಂತಿನ ಮಲ್ತೊಂದಲ್ಲ. ದಮತದೆ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಗೌರವಾನ್ವಿತ ಸದಸ್ಯರ ನಕಲೆ ಸ್ವಯಂ ಸೇವಕರು ದಮತದೆ ವೇದಿಕೆ ದಡೆಯವರ ನಿಕಲೆ ಬರಡೊಂದು ನಿಖಿಲ್ಡ ವಿನಂತಿನ ಮಲ್ತೊಂದಲ್ಲ. ಅಣ್ಣ ಅಡ್ಡ ಫಲ ಇದ್ದಾಗಲಿ ಕಣಪಲ ಇದ್ದಾಗಲಿ 5:30 ಗಂಟೆಗೆ ನಿಖಿಲ್ ಜಪ್ಪರೆ ನಿಖಿಲ್ ಸಮಯ ಕೊಡ್ತಿತ್ತಂಡು. ದಗ್ಲು ಬತ್ತೇರ್ ಒಂಚೂರು ಉಂತಾಡು ಎರ್ಲು ಒಂಜಿ ಜೊತೆ ರಡ್ಡು ಜೊತೆ ಬತ್ತೇರು ಅಂದು ತೂಲೆಗೆ ಕಾಕತಾಲಿಯ ಈ ಪಣ್ಣಗ ಮುಳು ಬತ್ತದಿಲ್ಲ ಹತ್ತು ನನ್ನ ಒಂದು ಉಂತಾಗತ್ತೆ ಚೂರು ಉಂತಾಡು ಒಂಜಿ ಮಗಳು ಬುಡ್ಪೇರು ಪಡಕ್ಕ. ಬುಡ್ಪಲೆ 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 ಪೂರ ರಾಸಿಡ್ ಬತ್ತೇರು ಮರೆ ಮುಲು. ಸುಧಣ್ಣ, ಹಲೋ ಸುಧಾಕರ್ ಶೆಟ್ರೆ, ಲೋಕಸಭೆತ್ತ ನೀತಿ ಸಂಹಿತೆ ಜಾರಿ ಆಂಡಿಗತ್ತಿ ಏ ಬೈತೇನಾ ಅಂದ್ ಹತ್ತಿತ್ತೇನೆ ಕಡೆ ವಾಟ್ಸಪ್ ಬಿಡಿತ್ತೆ ತೂಯಿನಿ ನಮ್ಮ ಬೊಲ್ಪುಗಿಜ್ಜಾಂಡ್ ಅಂಚ ಇತ್ತ ಏಪ್ರಿಲ್ 26 ಗುಲ ಮೇ 1ನೇ ತಾರೀಕುಲ ರಡ್ಡು ಮೇ 7 ತಾರೀಕುಗಳ ಕರ್ನಾಟಕ ರಡ್ಡು ಹಂತೋಡು ಚುನಾವಣೆ. ಇದು ರಾಜಕೀಯ ದಾಖಲೆ ಅಂತ ಗೊತ್ತಾವಡು ಇಂಟ್ರೆಸ್ಟ್ ಬರಡು. ಕೆಲವರು ರಾಜಕೀಯ ದಾಖಲೆ ಮತ್ತೆ ಉಲ್ಲೇ ಇರುತ್ತ ಕೆಲವು ಇಪ್ಪೇರಪ್ಪ ಮಣಿರಾಮ ಕೆಲವು ರಾಜಕೀಯ ದಾಖಲೆ ಇಪ್ಪೇರ್ಲ ಯಾವು. ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ ಒಂಜಿ ನಂಬರ್ the chance ತರ್ಲು. ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ ಎರಡನೇ ನಂಬರ್ದ ಚಾನ್ಸರ್ಲು 11.95 ವೀರಕರಿಟ ಬತ್ತಿನ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನೇರ್ಲು. ಬಲ್ಲದಲ್ಲಿ ವಿಭಾಗದಾಗಲೂ 11 ಜೊತೆ ಕೂಟೋಡು ಭಾಗವಹಿಸೋದಿತ್ತ. ಅಣ್ಣ ನಿಖಿಲೆಗೆ ಕರೆ ನಿರ್ಣಯ ಮಲ್ಪೆರೆ ಸ್ಪರ್ಧೆ ನಿರ್ಣಯ ಮಲ್ಪೆರೆ ಇಲ್ಲಿ ಎತ್ತಿ ಇತ್ತ. ವೇನೂರು ನೀರ ಬಳಕೆ ದಕ್ಕಲು ಬರೋಡಣ್ಣ, ಶಿಬರೂರು ಮುಟ್ಟಿಕಲ್ಲು ದಕ್ಕಲು ಬರೋಡು, ಕಾಂತಾವರ ಭಾರಾಡಿ ಬೀಡು ದಕ್ಕಲು ಬರೋಡು, ಮೂಜೆ ತೆರಲಿನಕ್ಲು ಬರೋಡಣ್ಣ ಒರಿನಕ್ಲು ಪೂರ ಬತ್ತ ಕಾತೊಂದು ಆಂಡ ಜಪ್ಪೋಲಿಯಾ ಎರ್ಲು ಬತ್ತ ಎರಡು ಮೂರು ಜೊತೆ ಉಲ್ಲ ಅಲ್ಲ ನಾಲ್ ಜೊತೆ ಬತ್ತ ಜೂನ್ 4 ತಾರೀಕು ಪಟಕ್ಕ ಬಿಡ್ತಾರೆ ಜೂನ್ 4 ತಾರೀಕಿಗೆ ಲೋಕಸಭೆದ ಫಲಿತಾಂಶ. ಹೊಸ ಶಾಲೆ ವರ್ಷದ ಶುರುವಾಯ್ಲೇಕನೆ ಇಂದುಲ ವರ್ಷೋಡು ಶಾಲೆ ಶುರುವಾಪುನೆ ಜೂನ್ 1 2 3 4 ಅಂದ ಅಂದು ಅಂಚನೆ ಹೊಸಾತ ಲೋಕಸಭೆಲ 4 ತಾರೀಕಿಗೆ ಅಂದಪ್ಪ. ಅನ್ನ ಶಿಬರೂರು ಮುಟ್ಟಿ ಕಳ್ಳದಕಲು ಬಲ್ಲದ ಎಲ್ಲಿ ಹಾಕಲು ನಿಖಲೊಂಜಿ ಬತ್ತಾರ್ನ ಕೀಟ ದೆಪ್ಪುನಿ ಬಲೆ ಅನ್ನ ಶಿಬರೂರು ದಕ್ಕಲೆ ತಾದ ನಿಕ್ ಲೇಟ್ ಆಯ್ನಿ ಬಲೆ ಶಿಬರೂರು ಮುಟ್ಟಿ ಕಳ್ಳದಕ್ಕಲು ಬರೋಡು ಬಲ್ಲದ ಎಲ್ಲಿ ಹಾಕಲೆ. ಏಚ ತಿರ್ಲು ಕಂತರುಳ್ಳ ಸುಧಣ್ಣ ಚಾನ್ಸ್ ತಕ್ಕಲು ನಾಲ್ ಜತೆ ಉಲ್ಲೇರು. ಅಪ್ಪಗ ನಮ್ಮ ಒಂಚೂರು ಉಂತೋಡು ಮೊಕ್ಕಳ ಪನ್ಪೇನು ಒಂಚೂರು ಜಲ್ದಿ ಮಲ್ಪ್ಲೇನು. ಹಾವು ಇರು ಪಂಡ ಹಾಕೊಂಡು ಮಲ್ಪೇರು ಮಲ್ಪೇರು. ಬಲ್ಲದ ಮಲ್ಲ ಚಾನ್ಸ್ ಅಡ್ಡಪಲೈ ಕನಪಲೈ ದಕ್ಲಿ ಜಪ್ಪೇರುಂಡು. అయితే ಬೆರೀಕ್ ವಾಯಿ ಕೂಡ್ಲೆ ಪರುಪಾಡನ್ನು ವಿಭಾಗದಕ್ಲು ಸ್ಪರ್ಧೆಗೆ ತಯಾರದು ಪೊಡನ್ನ ಪರು ಪಾಡ್ನಕ್ಲು ನಾವಿಡ್ದ ಎಲ್ಲೇ ವಿಭಾಗದಕ್ಲು ನಾವಿಡ್ದ ಎಲ್ಲೇ ವಿಭಾಗದಕ್ಲು ಇರು ಸಂಕಪಣ್ಣನ ಮತ್ತೆ ಸುರುಕಿ ಸಾಲು ಗಡಪುಂಡ ಸಂಕಪಣ್ಣೆ ಬೋಡತ್ತ ನಂಗೆ ತರೇನು ಸುರುಕು ಸಾಲು ಮಲ್ಪುಗಾರ ನಾನು ಲೆಕ್ಕ ಬಡೊಂದುಲ್ಲ ಇರು ನಾವಿಡ್ದ ಎಲ್ಲಿ ಹಾಕಲ ಸಾಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲ್ಲ ಮಲ್ಲ ಒಂಜಿನ ನಂಬರ್ ಚಾನ್ಸ್ ತರಲು. ನಂದಳಿಕೆ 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 ಶ್ರೀಕಾಂತ ಭಟ್ರನ ಬಲ್ಲ ಮಲ್ಲ ವಿಭಾಗದ ಒಂಜಿನ ನಂಬರ್ ಚಾನ್ಸ್ ತರಲು 11.11 11 11. ಇಂಥ ಈತ ನೆಟದ ಬೆಸ್ಟ್ ಸ್ಪೀಡ್ ಬಲ್ಲದ ಮಲ್ಲ ವಿಭಾಗದ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂದೇ ನಂಬರ್ದ 11 11. ದಾಖಲೆ ಓಟ, ದಾಖಲೆ ಓಟ 120 ಮೀಟರ್. ರೆಡ್ ಬಾಲ್ ತಗೊಳ್ಳಿ ಒಂಚೂರು ಜಲ್ದಿ ಮಲ್ಪಲೇವಾ. ವೇಣೂರು ಮಹಾವೀರ ಜೈನ್ರಿ ರಾಜು ಶೆಟ್ಟಿ ರಾಜು ಅನ್ನೆ ಮುಳ್ಳೂರ ಕೇನೊಂದುಲ್ಲಿರಿ ಇದೊಂದು ಅಗತ್ಯ ಉಂಡುಗೆ ಹೊರ ಇಡೀ ಬರೋಡು ಮಹಾವೀರಣ್ಣ ವೇಣೂರು ಮಹಾವೀರ ಜೈನ್ರಿ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲ್ಲದ ಮಲ್ಲ ಎರಡರ ನಂಬರ್ದ ಚಾನ್ಸ್ ದೇರ್ಲು. ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ನಂಬರ್ದ 11:53 Vikrama ಕರೆಕ್ಟ್ ಬತ್ತನ 11:53. ಇತಿಹಾಸ ಪ್ರಸಿದ್ಧವೈನ ಚಿತ್ನ ಹೊಕ್ಕಾಡಿಗೋಳಿ ಶ್ರೀ ವೀರವಿಕ್ರಮ ಜೋಡುಕೊರೆ ಕಂಬಳಕೂಟಗೆ ಈ ಪೊರ್ತು ನಮ್ಮ ಜೊತೆಯ ಒಂದು ಲೇರು ನಮ್ಮ ಐನ ಗ್ರಾಮ ತೂಯಿನಂಚಿತ್ನ ಒಂಜಿ ಹಿರಿಯ ಪ್ರಾಧ್ಯಾಪಕಿರಲಂದೆ ತನ್ನ ನಿವೃತ್ತ ವಯಸ್ಸಿಡೆ ತನಕ್ಕೆ ಬರ್ಪುನಂಚಿತ್ತಿನ ಪೆನ್ಷನ್ದ ದುಡ್ಡುದಾದಂಡು ಅವಿನ ಮಾತ ವಿದ್ಯಾರ್ಥಿಗಳಿಗೆ ಕಲ್ಪೆರೆ ಬೋರ್ಡಾದ ಕೊರತು ಅಂಚನೆ ಸರ್ಕಾರದ ಬೇತೆ ಬೇತೆ ರಂಜಾಳ ಸಾನದ ವಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರಿನ ಬಲ್ಲದ ಮಲ್ಲ ಚಾನ್ಸ್ ದೇರ್ಲು ಸವಲತ್ತಿನ ಸಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರಿನ ವೀರಕಲ್ತ ಬತ್ತ ಚಾನ್ಸ್ ಇರಲು 13 ಅಣ್ಣ 13:30. ಸ್ಕಾಲರ್ಶಿಪ್ ಮಾಸ್ಟರ್ ಪುದರ್ ಪಡೆಯಿನ ಚಿತ್ನ ಶ್ರೀಯುತ ನಾರಾಯಣ ನಾಯಕ್ ಕರ್ಪೆ ಮೇರೆ ಒಂಜಿ ಕಂಬಳಕೋಟೆಗೆ ಬರಿಯತೆ ಮೋಕೇಡು ಎದುಕೊಂದೊಂದಲ್ಲ ಶ್ರೀಯುತರನೆ ಜಗತ್ಪಾಲ್ ಶೆಟ್ಟಿ ಮೇರೆ ಈ ಒಂಜಿ ಲೇಸಿಗೆ ಶಾಲದ ಮಾನಾಧಿಕೆದ ಮುಖೇನ ಲೇಸಿಗೆ ಮೋಕೇಡು ಎದುಕೊಂದೊಡಂದಿರಡ ವಿನಂತಿನ ಮಲ್ತೊಂದಲ್ಲ. ಅಂಚನೆ ವೇದಿಕೆ ಪುನಃ ಎರುತ್ತ ಯಜಮಾನರಾದಿ ಪುನಃ ಅಂಚನೆ ಗೋವಾದ ಉದ್ಯಮಿಲ್ಲಾದಿ ಪುನಃ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟಿ ಚಾವಡಿದ ಮತ್ತರ ಮೇಡೆ ಓಲಗಾತಿರು ಶ್ರೀಯುತರನ್ನ ಈ ಪೊರ್ತು ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೂಟಗೆ ಬರಿಯತೆ ಮೋಕಿಡೆ ಎದುಕೊಂದೊಂದಲ್ಲ. ಶ್ರೀಯುತರನೆ ಬಾಲಕೃಷ್ಣ ಶೆಟ್ಟಿ ಮೇರೆ ಶಾಲದ ಮಾನಾದಿಗೆದ ಒಟ್ಟುಗು ಲೇಸಿಗೆ ಮೋಕಿಡೆ ಎದುಕೊಂದೊಂದಲ್ಲೇರು. ಇತಿಹಾಸ ಪ್ರಸಿದ್ಧ ಹಲೋ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟೋಡು ಇನ್ನಿತ್ಯ ಕೂಟೋಡು ಬಲ್ಲದ ಇಲ್ಲಿಯ ವಿಭಾಗದ 11 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸದಿತ್ತ. ಸುರೂತ ಸತ್ತಿದ ಸಾಲು 11 ಜೊತೆಯಲ್ಲೆಡೆ 5 ಒತ್ತೆ ಆ ಜೊತೆಯಲ್ಲಿ ಮೂಜಿ ಸಾಲು. ನಂದಳಿಕೆ ಶ್ರೀಕಾಂತ ಭಟ್ನ ಮೂಜಿನೇ ನಂಬರ್ದ ಚಾನ್ಸ್ ದೇರ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜನೇ ನಂಬರ್ದ ಚಾನ್ಸರ್ಲು 15:32. ನಂದಳಿಕೆ ಸಿ ಆದ್ಯತೆಯಲ್ಲಿ ಮೂಜಿ ಸಾಲು ಐದತೆಯಲ್ಲಿ ಒತ್ತೆ ಒತ್ತೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣ ಪೂಜಾರಿಗೆ, ವೇಣೂರು ನೀರಪಲ್ಕೆ ಲಕ್ಷ್ಮಣ ಶೈಲೇಶ್ ಕುಲಾಲ್ರಿಗೆ, ಐಕ್ಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜರಿಗೆ, ಕಾಂತಾವರ ಭಾರಾಡಿ ಬೀಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ರಿಗೆ, ಇಲಿಯಾರು ಮಹಾವಿಷ್ಣು ಮೂರ್ತಿ ರಿಯಾನ್ ಕೋಟ್ಯಾನ್ರಿಗೆ. ಸಾಲು ಕೊಯ್ಲ ಕುದ್ಮಾಣಿ ನಮ್ಮ ಜವನರಿಗಿಲ್ಲ, ಕಕ್ಕೆ ಪದವು ಕಕ್ಯ ಇಂದಿರಾ ಮಹಾಬಲ್ ರೈಕರಿಗಿಲ್ಲ, ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಫಾನರ್ರಿಗಿಲ್ಲ, ಕೂರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯಕರಿಗಿಲ್ಲ, ಕಡಂದಲೆ ಬಟ್ಟಿಮಾರು ನಿಖಿಲ್ ಭವಿಷ್ಯ ಕುಮಾರ್ರಿಗಿಲ್ಲ, ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿಗಿಲ್ಲ. ಹಲೋ ಕೊಯ್ಲ ಕುದ್ಮಾಣಿ ನಮ್ಮ ಜವನರಿಗೆ ವೀರಕರೆ ಕಕ್ಕೆ ಕಕ್ಕೆ ದಕ್ಕಲಿ ವಿಕ್ರಮಕರೆ ವೀರಕರೆ ಶಿಬರೂರು ದಕ್ಕಲಿಗೆ ವಿಕ್ರಮಕರೆ ಕೂರ್ನಾಡು ಗುತ್ತು ದಕ್ಕಲಿಗೆ ವಿಕ್ರಮಕರೆ ಕಡಂದಲೆ ಬೊಟ್ಟಿಮಾರ್ ದಕ್ಲಿಗೆ ವೀರಕರೆ ಸುರತ್ಕಲ್ ಪಾಂಚಜನ್ಯ ದಕ್ಲಿಗೆ ಅಣ್ಣ ಬಲೆ ಅಡ್ಡಬಲೆ ಕಣಪಲ ದಕ್ಲಿ ಬಲೆ ಅಣ್ಣ. ಹೊಕ್ಕಾಡಿಗೋಳಿದ ಇತಿಹಾಸ ಪ್ರಸಿದ್ಧ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಗೂ ಭಾಗವಹಿಸ್ಯಾರೆ ಪಾಲು ಪಡೆಯರೆ ಅಡ್ಡಪಲ ಇದಕ್ಕೆಲ್ಲ ಕಣಪಲ ಇದಕ್ಕೆಲ್ಲ ಭಾರಿ ಬಯ್ಯದ ಪೊರ್ತುಡು ಭಾಗವಹಿಸೋ ಪೊರ್ಲು ಅಣ್ಣ ನಿಖಿಲ್ ಜಪ್ಪೆಲ್ಲ ಬಲೆ ಬರೆಪು ನಕಲು ಬ್ಯಾಂಡ್ ದಕ್ಕಲು ಪೂರ ತಯಾರಾದು ಪೊಡಣ್ಣ. ಕನಪ್ಪಲ ಇದ್ದ ನೀರ್ದು ಉಪ್ಪು ನಕಲು ಮೂಜಿ ಜನ ಅತನ್ನ ಮೂಜಿ ಮೂಜಿ ಜನ ಬೇಲಾಡಿ ಬಾವ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕಣಪ್ಪಲ ಎದೆರ್ಲು ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಲ ಕುಟ್ಟಕ್ಕೂ ಭಾಗವಹಿಸಿದ ಕರೆಕ್ ಜತ್ತೊಂದುಲ್ಲೇರು ಕಣಪ್ಪಲ ದೇವ ಕೂಡ ಅನೇಕ ಬಹುಮಾನ ಪಡೆಯಿನ ಇರಲಿ ನಿಜಮಾನ್ರು ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನಿರ್ಲು ಕಣಪ್ಪಲ ಎದೆರ್ಲು ಜಪ್ಪನಗರ ಒಂಜಿ ಆತ ಪೊರ್ಲು ಒಂಜಿ ಆತ ಮಾತೆರ್ಲ ಕಾತೊಂದು ಪುನಿ ಆ ಒಂಜಿ ಕನಪ್ಪಲ ಎದಿರ್ಲು ಜತ್ತದು ಆ ಒಂಜಿ ಪಾರೊಂದು ಬನ್ನಗ ನೀರಿನ ರಟ್ಟವನಂಚಿನ ಪೊರ್ಲು ಆಕಾಶ ಎತ್ತರಗು ನೀರು ರಟ್ಟವನ ಪೊರ್ಲುನು ತುಯ್ಯರ್ನೆ ಭಾರಿ ಜನ ಕಾತೊಂದು ಪುನಂಚಿನ ಒಂಜಿ ಕಂಬಳದ ಕ್ಷಣಕ್ಕೂ ನಮ್ಮೈತೆ ಬರೋದಿಲ್ಲ ಕಣಪ್ಪಾಲ ಎದಿರ್ಲು ಕೂಟೋಡು ಭಾಗವಹಿಸ್ಯಾರೆ ಕರಕಿ ಜತ್ತೊಂದುಲ್ಲೇರಣ್ಣ. ನಾರಾವಿ ಯುವರಾಜ್ ಜೈನ್ರನ್ನ ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿ ಪಡೆಯಿನ ಒಂದು ಹಿರಿಯ ಓಟಗಾರರು ನಾರಾವಿ ಯುವರಾಜ್ ಜೈನ್ರು ಪಾರ್ನ ಮತ್ತು ಹೊಂದಿತ್ತ ಪಲಾಯ್ಡು ಅಡ್ಡ ಪಲಾಯ್ಡು ಪಾರ್ನ ಅಡ್ಡ ಪಲಾಯ್ಡು ಪಾರ್ನ ಪೊರ್ಲು ರಡ್ಡು ಕೈಟ್ಲ ಬೆತ್ತ ಪತ್ತದು ಅಪಗೊಂಜಿ ಪಾರೊಂದಿತ್ತನಾರು ಅನೇಕ ಇರ್ಲಿನ ಗಿಡದು ಬಹುಮಾನ ಪಡೆಯಿನಾರು ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿಗೆ ಪುರಸ್ಕೃತರಾಯಿನಾರು. ನಮ್ಮ ಊರಿಗೂ ಅಗ್ರಗಣ್ಯವಾಯಿನ ಒಂದು ಶ್ರೇಷ್ಠವಾಯಿನ ನಾರಾವಿದ ಪುದರನು ದೆತ್ತ ಪತ್ತನಾರು ಹಿರಿಯರು ನಾರಾವಿ ಯುವರಾಜ್ ಜೈನ್ರನ್ನ ಅಪಕ ಪಾರೊಂದಿತ್ತಲ್ಲ ಆ ಒಂಜಿ ಪ್ರೀತಿಡು ಎರು ಕಟ್ಟದು ಎರುತ ಯಜಮಾನ್ರಾದ ಹೊಕ್ಕಾಡಿಗೋಳಿದ ಇತಿಹಾಸ ಪ್ರಸಿದ್ಧ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕೊಟ್ಟಗು ಅಡ್ಡಪರಾಯದ ವಿಭಾಗದಲ್ಲಿ ಭಾಗವಹಿಸುವಂದುಲ್ಲೇರು ಕರಿನ ಕಂಬಳದ ಒಂಜನೇ ಬಹುಮಾನ ಪಡೆಯನೆರಲು ಬೇತೆ ಬೇತೆ ಕೂಟೋಡು ಭಾಗವಹಿಸ್ತದೆ ಅನೇಕ ಬಹುಮಾನಗೂ ಪುರಸ್ಕೃತರಾಯನ ಎರಲು ಅವು ನಾರಾವಿ ಯುವರಾಜ್ ಜೈನ್ರಲು ಬೆಂಗಳೂರು ನಡೆತನ ಕಂಬಳ ಕೂಟೋಡ್ಲ ನಮ್ಮ ತೂವೊಂದಿತ್ತ ಅನೇಕ ಸಾಕಾರಣ ಕೊರನಾಕ್ಲು ಅನೇಕ ಮಂದಿ ಎರ್ಲು ನಿಜಮಾಟನಕ್ಲು ಮೇರ್ಲ ಈ ಎರ್ಲು ನಿಜಮಾಟನಕ್ಲ ನಂಗೆ ಬೆಂಗಳೂರದ ಕಂಬಳಗ ಭಾರಿ ಪ್ರೋತ್ಸಾಹ ಸಾಕಾರಣ ಕೊರನಾಕ್ಲು ಬೆಂಗಳೂರದ ಕಂಬರೋಡ್ಲ ಒಂಜನೇ ಅಡ್ಡಪಲ ವಿಭಾಗಡು ಒಂಜನೇ ಬಹುಮಾನ ಪಡೆಯನೆರಲು ಅವು ನಾರಾವಿ ಯುವರಾಜ್ ಜೈನ್ರಲು ಅಡ್ಡಪಲ ಈ ಕನಪಲ ಇಡು ರಡ್ಡು ಕೈಟ್ಲ ಬಡಬತ್ತೊಂದು ಗಿಡ ಸುರು ಮಲ್ತನ ಅಲ್ಲ ಯುವರಾಜರೇ ಪಂಡೆ ಭಾರಿ ಪೊರ್ಲು ರಡ್ಡು ಕೈಟ್ಲ ಬೆತ್ತ ಪತ್ತದು ಗಿಡ ಹೊಂದಿತ್ತನಾರು ನಾರಾವಿ ಯುವರಾಜ್ ಜೈನ್ ಇನ್ನಿತ ಅರ್ನ ಪುದರ್ಡ ಅರ್ನ ಎರ್ಲು ಕರೆಕ್ಕೆ ಜತ್ತೊಂದುಲ್ಲ ಅಡ್ಡ ಪಲಾಯ ವಿಭಾಗ. ನೇರ್ಲಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟರ್ನೆರ್ಲು. ಇತಿಹಾಸ ಪ್ರಸಿದ್ಧ ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡಕರೆ ಕಂಬಳ ಕೂಟಗೂ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟರ್ನೆರ್ಲು ಅಡ್ಡಬಲಾಯ ಬಾಗಡು ಕೂಟಗೂ ಭಾಗವಹಿಸುವಂದುಳ್ಳಿರಣ್ಣ. ಅಡ್ಡಬಲಾಯ ಬಾಗಡು ಅನೇಕ ಬಹುಮಾನ ಪಡೆಯ ನಕಲು ಕೊಡ್ಲಾಡಿ ನಕಲು ಹೊಕ್ಕಾಡಿಗೋಳಿದ ಕೂಟಗೂ ಭಾಗವಹಿಸ್ಯಾರೆ. ಕೂಟಾಡಿ ಪಾಲು ಪಡೆಯುವನೇರೆ ಕರೆಕ್ಕಿ ಜತ್ತದು ಪೊರ್ಲುದ ಕಂಬಳದ ಐಸಿರಿಗೆ ನನಾತ್ ಪೊರ್ಲುನ ಕೊರಿಯರೆ ಕರೆಕ್ಕಿ ಜತ್ತೊಂದುಲ್ಲೇರೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟರ್ನೆರ್ಲು. ಇಬ್ಬರತು ಇನ್ನಿತ ಕಂಬಳ ಕೋಟೆಡು. ಹಲೋ ಓ ಓ ಓ ಅಡ್ಡಪಲಾಯದ ಚಾನ್ಸ್ ಬೆರೀಕ್ ಕಡೆ ಪಂಡ ನಾವೆರ್ದು ಎಲ್ಲಿ ಹಾಕ್ಲಿಕ್ಕೆ ಸಾಲು ತಯಾರಾದ ಉಪ್ಪೋಡು ಒಂದು ಅತ್ತ ಸುಧಣ್ಣ ಅಂದಂದು ಖಂಡಿತ ಪರಪಾಡ್ದನ ಇರ್ಲಿಕ್ಕೆ ನಾವೆರ್ದು ಎಲ್ಲಿ ವಿಭಾಗದ ಇರ್ಲಿ ಪರಪಾಡ್ನ ಹಾಕ್ಲಿ ಅಂದು ಇದೇ ಕಡೆ ಎಂಜಾಯ್ ಮಾಡ್ತಾರೆ. ಅದಾತು ಸಂಕಪ್ಪಣ್ಣನ ವಿಭಾಗ ನಾನು ಕೆನ್ಯಾನು ಅವಣ್ಣ ಪರು ಪಾಡಂದನ ಪಾಡಂದನ ನಮ್ಮ ಪರು ಪಾಡಂದ ಪರು ನಾವೆರ್ದು ಎಲ್ಲಿ ಹಾಕ್ಲು ಸಾಲು ನಾವೆರ್ದು ಎಲ್ಲಿ ಹಾಕ್ಲನ್ನ ಅಡ್ಡ ಪಲಾಯದಿರ್ಲಿನ ಚಾನ್ಸ್ ಬೆರೀಕೆ ನಾವಿರ್ದು ಎಲ್ಲಿ ವಿಭಾಗದ ಸಾಲು. ಇತಿಹಾಸ ಪ್ರಸಿದ್ಧವೈನ ಚಿತ್ನ ವೀರ ವಿಕ್ರಮ ನಾವೆಲ್ಲ ಮಲ್ಲ ವಿಭಾಗ ಎಣಿತ ಕೂಟೋಡು 15 ಜೊತೆ ಕೂಟೋಡು ಪಾಲ್ ಮಾಡಿದರೆ ನಾವೆಲ್ಲ ಮಲ್ಲ ಸುರುತ ಸುತ್ತ ಸಾಲ್ ಬಕ್ಕ ಕರೆ ನಿರ್ಣಯ ಮಲ್ಪರೆ. ಕಾಂತಾವರ ಬಾರಾಡ್ ಬಿಟ್ಟು ನಿಹಾಲ್ ಜಯೇಶ್ ಬಳ್ಳಾಳ್ರು, ಪಂಜಿಕಲ್ಲು ಗಜಬೆಲ್ ವಿಲಿಯನ್ ಮ್ಯಾನ್ವೆಲ್ ರೋಡಿಗಾಸರೆ, ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗೆರೆ, ವಿರೇಲ್ ಪಾಣಿಲ ಬಡ ಪೂಜಾರು, ವೇಣೂರುಗುಂಡಿ ನಮ್ಮ ಜವಣರ ಒಂಜಿನ ಪಕ್ಕ 2 ನಂಬರ್ ಬಾರದು ವೇಣೂರುಗುಂಡಿ ಇರದಾಗಲೇ, ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರು, ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲ್ಯಾಂಡ್ರು, ನೀರಭದ್ರ ಗೊತ್ತು ಸುಂದರ ಶೆಟ್ರು, ಬಾರ್ಯ ಬಲ್ಲಿದಡೆ ಗುತ್ತಣ್ಣ ಪರಮೇಶ್ವರ ಡೊಂಬೈಗೌಡರು, ಸಾನು ಸುಂದರಗೆ ಆಚಾರು, ಮೂಡುಬಿದಿರೆ ಹೊಸಬಿಟ್ಟಪ್ಪ ವಿತೇಶ್ ರಮೇಶ್ ಶೆಟ್ರು, ರಾಯಿ ನಮ್ಮ ಜವಣರೆ, ಕೌಡೂರು ಬೇಡಿ ತುಷಾರ್ ಮಾರಪ್ಪ ಭಂಡಾರು, ಕೇಳಕಾಶಿ ಬಣ್ಣ ಕೃಷ್ಣಪ್ಪ ಸಾಲ್ಯಾಂಡ್ರು. 15 ಜೊತೆ ಎಲ್ಲ ನಿಜ ಮಾಡ್ರಲ್ಲಿ ಈ ತಾರೀಕು ಬರ್ಪಾರ. ಎನಿತ ಕಂಬಳ ಕೊಟ್ಟಡು ಚಾವಡಿದ ಮತ್ತರ್ ಮಡಿಪುನ ಚಿತನ ನಮ್ಮ ಕಾರ್ಯಕ್ರಮ ಜೊತೆಯಿನ ಚಿತನ ಕಟ್ಟೆ ಸ್ಪೋರ್ಟ್ಸ್ ಕ್ಲಬ್ ಗುಂಡೂರಿ ಮುಲ್ತ ಅಧ್ಯಕ್ಷರಾಯಿನ ಚಿತನ ಸಂದೀಪ್ ಸಾಲಿಯನ್ ಮೆರನೆಯೊಂಜಿ ಕಂಬಳ ಕೋಟಗೆ ಬರಿಯತೆ ಮೋಕಿಡೆ ಎದುಕೊನೊಂದಲ್ಲ. ಶ್ರೀಯುತರಿನ ವಿಘ್ನೇಶ್ ಪಾನಿ ಮೇರು ಮೇರು ಶಾಲದ ಮಾನಾದಿಗೆದ ಒರಟು ಲೇಸಿಗೆ ಮೋಕಿಡೆ ಎದುಕೊನೊಡೊಂದೆರಡ ವಿನಂತಿನ ಮತ್ತೊಂದಲ್ಲ. ಶ್ರೀನಿವಾಸ ಬಿರ್ಮಣ ಸೆಟ್ನ ಕನಪಲಾಯದರ್ಲು ಇತಿಹಾಸ ಪ್ರಸಿದ್ಧ ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಮಲ ಕೂಟಗೂ ಭಾಗವಹಿಸ್ಯಾರೆ. ಕಳಪಲಾಯದ ವಿಭಾಗಡೆ ಕರೆಕಿ ಜತ್ತೊಂದುಲ್ಲೇರಣ್ಣ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಸೆಟ್ನರ್ಲು. ಅಡ್ಡಪಲಾಯದ ವಿಭಾಗಡ್ಲ ಭಾಗವಹಿಸ ಅನೇಕ ಬಹುಮಾನ ಪಡೆಯ ನಕಲಿ ಅನೇಕ ವರ್ಷಡು ಎರುಕಟ್ಟು ನಕಲಿ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ರು ಈ ವರ್ಷಲ ಕನಪ್ಪಲ ವಿಭಾಗದ ಭಾಗವಹಿಸೋಣ ಮೂಲಕ ಕಂಬಳ ಕೂಟಗೂ ನನಾತ್ ಶಕ್ತಿ ಕೊರ್ನಕ್ಲಿ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮನ್ ಶೆಟ್ರೆ ಕಣಪ್ಪಲ ವಿಭಾಗಡು ಹೊಕ್ಕಾಡಿಗೋಳಿದ ಕೂಟಗೂ ಭಾಗವಹಿಸ್ಯಾರೆ ಕರೆಕಿ ಜತ್ತೊಂದುಲ್ಲೆ. ಅಂಚನೆ ವೇದಿಕೆ ಪುನಚಿತ್ನ ನನ್ನೋರಿ ಬೆನ್ನೆ ಶ್ರೀಯುತ ನಿತೇಶ್ ಗುಂಡೂರಿ ಮೆರಳೆ ಒಂಜಿ ಕಂಬಳ ಕೂಟಗೆ ಬರಿಯತೆ ಮೋಕಿಡಿ ಎದುಕೊನೊಂದುಲ್ಲ. ಶ್ರೀಯುತರಿನ ಶ್ರೇಯಸ್ ಮೇರೆ ಶಾಲದ ಮಾನಾದಿಗಿದ ಹೊರಟು ಲೇಸಿಗೆ ಮೋಕಿಡಿ ಎದುಕೊನೊಡೊಂದೆರಡ ವಿನಂತಿನ ಮಲ್ತೊಂದುಲ್ಲ. ಅಂಚನೆ ವೇದಿಕೆ ಪುನಚಿತ್ನ ನನ್ನೋರಿ ಮಾಮಲ್ಲ ಬಿನ್ನೆರೆ ರಕ್ಷಿತ್ ಬಜೀರ ಮೆರಲ್ನ ಒಂಜಿ ಕಂಬಳ ಕೂಟಗೆ ಬರಿಯತೆ ಮೋಕಿಡಿ ಎದುಕೊನೊಂದು ಶ್ರೀಯುತರಿನ ತುಳು ರಂಗ ಚಲನಚಿತ್ರದ ಭಾರಿ ಶೋಕದ ಹರ್ಷಿತ್ ಮೇರೆ ಶಾಲದ ಮಾನಾದಿಗಿದ ಹೊರಟು ಲೇಸಿಗೆ ಮೋಕಿಡಿ ಎದುಕೊನೊಡೊಂದೆರಡ ಭಿನ್ನಾಯನ ಮಲ್ತೊಂದುಲ್ಲ. ಕಣಪಲ ಜಪ್ಪನಾಗ ಅದೇ ಶುಚಿ ಕೊರ್ಪಣ ಮೂಲಕ ಮಾತುಗಳು ನಾತಿ ಬ್ಯಾಂಡ್ ದಕ್ಕಲಿ ಪೊರ್ಲು ಕೊಡ್ತೀರಿ ಕಂಬಳ ಬಣ್ಣ ಅಂಚ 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 ಬೇತೆ ಬೇತೆ ನಮ್ಮದ ಪೊರ್ಲುಳು ಆ ತುಳು ಸೊಗಡಲು ಆ ಸಂಸ್ಕೃತಿಗೆ ಬೋಡಿತ್ತಿನಂಚಿನ ಶ್ರೇಷ್ಠತೆಲು ಎತ್ತರಳು ಒಂದು ಮಾತ ಬಣ್ಣಗ ಕಂಬುಲ ನನಾತ ಐಶ್ವರ್ಯ ಬರ್ಪಡು ಒಂದು ಕಂಬುಲ ಒಂದು ನಮ್ಮ ತುಳು ಸಂಸ್ಕೃತಿಗೆ ಕೊರ್ಪಣ ಅನಾವರಣ ಈ ಕಂಬಳದ ಮೂಲಕ ಮಾತೆರೆಗಳ ದೆರ್ತ ಪತ್ತದ ಶ್ರೇಷ್ಠತೆಯನ್ನು ಸಾರೊಂದು ಪುನಃ ಕಂಬಳ ಕೂಟ ಇನ್ನು ಹೊಕ್ಕಾಡಿಗೋಳಿದೆ ನಡತೊಂದುಂಡು. ಹೊಕ್ಕಾಡಿಗೋಳಿದ ಇತಿಹಾಸ ಪ್ರಸಿದ್ಧ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟ ಬಾರಿ ಪೊರ್ಲುಡು ನಡತೊಂದು ಪಂಡ್ರೆ ನಂಗೆ ಮಾತ್ರೆಗಳ ಸಂತೋಷ ಒಂದು. ರಶ್ಮಿತ್ ಶೆಟ್ಟರ್ನ ಸಾರಥ್ಯದ ನೊಣಾಲು ಗೊತ್ತು ರಶ್ಮಿತ್ ಶೆಟ್ಟರ್ನ ಸಾರಥ್ಯದ ಅಣ್ಣ ಅಡ್ಡಪಲ ಎಂಜಿನ ಕಳಪಲ ವಿಭಾಗಡೆ ಭಾಗವಹಿಸ್ತಾರೆ ಹೆಚ್ಚಿನ ದಯಮಲ್ತದ ಬರೋಡಣ್ಣ ಅಡ್ಡಪಲ ವಿಭಾಗಡೆ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕಣಪಲ ಇದಿರ್ಲು ಕಾಂತಾವರ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕಣಪ್ಪನ ಎದಿರ್ಲು ವಿಕ್ರಮ ಕರೆಕ್ಟ್ ಬರೋದಿಲ್ಲ ಅಣ್ಣ ಅಡ್ಡಪಲ ಎಂಜ ಕಣಪ್ಪಲ ಭಾಗವಹಿಸ ರೀತಿನಕ್ಲಣ್ಣ 115 ಜತೆಯಲ್ಲೂ ಇದ ಮುಟ್ಟ ಕೂಟೋಡು ಭಾಗವಹಿಸಿದ ಕರಕಿ ಜತ್ತ ಸುಧಣ್ಣ 115 ಜತೆ ಐತು ಪೊರ್ತು ಜಪ್ಪೆರಿತನ ಬರೋಡಣ್ಣ ಒಂಜಿ ಅಡ್ಡಪಲ ಕಣಪಲ ದಕ್ಕಲು ಕೂಟಗು ಭಾಗವಹಿಸ್ಯಾರೆ ಕರಕಿ ಜಪ್ಪೆರಿತ ದಯಮಲ್ತದ ಒಂಜಿ ನಿಮಿಷದಲ್ಲ ಕಟ್ಟದು ಮಂಜುಟ್ಟು ಜಡೆ ಬರೋಡು. ಸುಧಣ್ಣ ವೇದಿಕೆದ ನಮ್ಮ ಕೌಂಟರ್ದ ರೆಪ್ರಿ ಕೌಂಟರ್ದ ಬರೀಟ್ ಎಡತ ಮೇಕ್ ಪುಂಜಿನಕ್ಲಿ ಕುಲ್ಲೇರ ವ್ಯವಸ್ಥೆ ಮಲ್ತಂಡು ಪುಂಜಿನಕ್ಲಿ ಕುಳ್ಳುದಾರು ಅಣ್ಣ ಏರ್ಲ ಆಂಜನಕ್ಲಿ ಕುಳ್ಳು ದಯಮಲ್ತವ್ರ ಲಕ್ಕೋಡು ಪುಂಜಿನಕ್ಲಿ ಕುಲ್ಲೇರ ಅವಕಾಶ ಮಲ್ತು ಕೊರಡು ಪುಂಜಕ್ಲಿ ನಕ್ಲು ಉಂತೊಂದೇರ್ನಂಡ ಅಕ್ಲಿನ ಕುಲ್ಲರೆ ಉಂತೊಂದು ಉಂತೊಂದು ಉಂತೊಂದೇರು ಉಂತೊಂಜಿನ ಪಣಿಯರಿಜ್ಜಪ್ಪ ಕಂಬಳಡಿ ಜವನರಿಗೆ ಆಸಕ್ತಿ ಜಾಸ್ತಿ ಆತಂಡು ಇಲ್ಲೊಂಜಿ ಆಂಜೋ ಎರು ಕಟ್ಟೋಡು ನಾಡ ಐತೆ ಪಿರವು ಪುಣ್ಯನಕ್ಕಲ ಏತಾ ಸಹಕಾರ ಖಂಡಿತವಾದ ಇತ್ತಿನ ಮಾತ್ರ ಒಂಜಿ ಸಮರ್ಥವಾದ ಎರು ಕಟ್ಟಿರೋ ಸಾಧ್ಯತೆ ತಣ್ಣ ಪುಣ್ಯನಕ್ಕಲ್ನ ಆ ಒಂಜಿ ಪಾಲು ಪಡುವಿಕೆ ಆಯನ ಭಾಗವಹಿಸುಗೆ ಐತೆ ಒಂಜಿ ಸಹಕಾರ ಒಂದು ಮಾತು ಇತ್ತಿನ ಮಾತ್ರ ಒಂಜಿ ಕಂಬಳ ಪೊರ್ಲಾಧಾರ ಸಾಧ್ಯತೆ ಉಂಟು. ಅಡ್ಡಪಲೈ ಕಣಪಲೈ ಜೊಬಗಡನ್ನ ಏರ್ಲ ಜಪ್ಪೆರ ಬಾಕಿ ತರ್ನಾಳ ದಯಮಲ್ತದ ನಿಕಲು ಮಂಜುಡ್ತಾರೆ ಬರೋಡು. ನಾರಾವಿ ಯುವರಾಜ್ ಜೈನ್ ನಾಟಬಲಾದರ್ಲು ನಾರಾವಿ ಯುವರಾಜ್ ಜೈನ್ರನ ನಾರಾವಿ ವಿಕ್ರಮ್ ಕರೆಕ್ಟ್ ಬತ್ತನ ಜತ್ತಿರ್ಲು ನಾರಾವಿ ಯುವರಾಜ್ ಜೈನ್ರನ ಮೂಡುಬಿದ್ರೆ ಹೊಸಬೆಟ್ಟದಕ್ಕಲೆ ನಾಯರ್ದ ಮಲ್ಲಕ್ಕಲು ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಣ ಶೆಟ್ಟರ್ನ ಕಣಪಲಾದರ್ಲು ಹಂಕರ್ಜಾಲು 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 ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ನ ಕಣಪಲಾದರ್ಲು ನೀರಭದ್ರೆ ಗೊತ್ತಾಗ್ಲಿ ನಾಯರ್ದ ಮಲ್ಲಕ್ಕಲು ವೇಣೂರು ಗುಂಡೂರಿ ದಕ್ಕಲೆ ದಯಮಲ್ತೆ ಬರ್ಪಾರಾ ಇತಿಹಾಸ ನಡಪನ ಚೆತ್ತಿನ ಶ್ರೀ ವೀರ ವಿಕ್ರಮ ಜೋಡುಕರೆ ಬಯಲು ಕಂಬಳಗೆ ಈ ಪೊರ್ತು ನಮ್ಮ ಲೆಪ್ಪುದ ಬಿನ್ನೆರಾದ ನಮ್ಮೊಟ್ಟಿಗೂ ಬತ್ತ ಜೋಸೆ ಸೇರಿನ ಚಿತ್ತಿನ ಹೋಟೆಲ್ ಪಂಚರತ್ನ ಮುಲ್ತ ಮಾಲಕೀರ್ಲ ಅಂದೆ ಅಂಚನೆ ಬೆದ್ರದ ಬಂಟರ ಸಂಘದ ಅಧ್ಯಕ್ಷರಾದ ಇಪ್ಪನ ಚಿತ್ನ ತನ್ನ ಎಲ್ಯ ಪ್ರಾಯದಿಂಚಲ ಈ ಒಂಜಿ ಹೊಕ್ಕಾಡಿ ಗೋಳಿ ಕಂಬಳದ ನಂಟು ಇಪ್ಪನ ಚಿತ್ನ ಪ್ರತಿ ಸಾರಿಲ ಕಂಬಳ ನಡಪನಾಗ ನಮಕ್ ಬತ್ತದೆ ಬೆರಿಕ್ ಬೆರಿ ಬಲ ಪುಗಿಲಿಗೆ ಪುಗಿಲದ ಬಲ ಕೊರ್ಪುನ ಚಿತ್ತಿನ ನಮ್ಮ ಕಂಬಳದ ಮಹಾಪೋಷಕರಾದ ಪುನಚಿತ್ನ ಶ್ರೀಯುತ ತಿಮ್ಮಯ್ಯ ಶೆಟ್ರಿ ಈ ಪುರ್ತು ನಮ್ಮ ಕಾರ್ಯಕ್ರಮಕ್ಕೆ ಜೊತೆಯಾತಿರು ಶ್ರೀಯುತರನಿ ಒಂಜಿ ಕಾರ್ಯಕ್ರಮಕ್ಕೆ ಬರಿಯತ್ ಮೋಕೆಡ್ ಲೆತ್ತುಕೊಂಡಾಡೊಂದು ಶ್ರೀಯುತರೇನೆ ಕಂಬಳ ಸಮಿತಿದ ಗೌರವ ಸಲಹೆಗಾರನ ಚಿತ್ತಿನ ಜಗತ್ಪಾಲ್ ಶೆಟ್ರಿ ಈ ಮೂಲಕ ಶಾಲದ ಮಾನಗಿರ ಮೂಲಕ ಲೇಸಿಗೆ ಮೋಕೆಡ್ ಎದುಕೊಂಡೊಂದುಲ್ಲೇರು. ಅಂಚನೆ ವೇದಿಕೆ ಪುನಚೇತಿನ ನನೋರಿ ಮಮಲ್ಲ ಬಿನ್ನೇರು ಹೋಟೆಲ್ ಪಂಚರತ್ನ ಇಂಟರ್ನ್ಯಾಷನಲ್ ಮುಕ್ತ ವ್ಯವಸ್ಥಾಪಕರಾದಿ ಪುನಚೇತನ ಶ್ರೀಯುತ ಗೋವಿಂದ ಮೂಡುಬಿದ್ರಿ ಮೇರ್ಲ ಈ ಪುರ್ತುಗ ನಮ್ಮೊಟ್ಟಿಗೆ ಜೊತೆಯಾದುಲ್ಲೇರು ಶ್ರೀಯುತರೆಲ್ಲ ಈ ಒಂಜಿ ಕಂಬಳ ಕೂಟಗೆ ಬರಿಯತ್ ಮೋಕಿಡ್ ಲೆತ್ತುಕೊಂಡ ಆಡೊಂದುಲ್ಲ ಶ್ರೀಯುತರೇನ ಭುಜಂಗ ಶೆಟ್ಟಿ ಮೇರೆ ಚಾವಡಿದ ಮತ್ತರ ಮೇಗೆ ಬತ್ತಿದ ಶಾಲದ ಮಾನಾದಿಗಿದ ಹೊರಟು ಲೇಸುಗೆ ಮೋಕಿಡ್ ಎದುಕೊನೊಂದುಲ್ಲೇರು. ಅಣ್ಣ ನಿಕ್ಲು ಒರಿ ಒರಿ ಉಂತನೆ ಅವು ದಯಮಲ್ತದೆ ಇರ್ಲ ಯಜಮಾನ್ರನಕ್ಲಣ್ಣ ನಂದಳಿಕ್ಕೆ ಚಾನ್ಸ್ ಗಿಡಾರ ಬಲ್ಲೇನ. ಹಲೋ ಹಲೋ ನಾ ಇರ್ದೆ ಎಲ್ಲಿರ್ಲೇನು ಕಡಪಡು ಬರ ಇಂಚೋರ ಸಾಲ್ದೇರ್ಲು ಬರಡು. ಹಾ ಬಂಟ ಬಂಟ ಬಂಡ ನಾವಿರ್ದು ಎಲ್ಲಿ 14 ಸಾಲ್ದಕ್ಕಲು 28 ಜೊತೆ ಇರ್ಲಿಲ್ಲ ಈಗ ಆ ತಾರೀಕು ಪೋಡಣ್ಣ ಅಡ್ಡಪಲದ ಚಾನ್ಸ್ ನನ್ನ ನಿಖಲ್ನ ಸಾಲು ಕಾಂತಾವರ ಬಾಂದೋಟು ತಕ್ಕಲು ಅಳದಂಗಡಿ ದಕ್ಕಲು ಪನೋಳಿ ಬಳ್ಳು ಬೊಳ್ಳಾಯಿ ದಕ್ಕಲು ಮೂಡುಬಿದ್ರೆ ಹೊಸಬೆಟ್ಟು ಬಾವ ನಲ್ಲೂರು ಬಜಗೋಳಿ ಅರಂಬೋಡಿ ಸಿದ್ದಕಟ್ಟೆ ವಾಲ್ಪಾಡಿ ಹಾಲಾಜೆ ವೇಣೂರು ಕಣದಕೋಡಿ ಪೇಜಾವರ ಚಿಕ್ಕಪರಾರಿ ಮಾಳ ಹಂಚಿಬೆಟ್ಟು ಬಾಲೇಶ್ವರ ಗುತ್ತು ಕೊಯ್ಲ ಹಿರ್ನಿ ಶಾಂತಿ ನಿಲಯ ಸಿರ್ಲಾಲ ಬೆಟ್ಟು ಕಂಬಳ ದಕ್ಕಲು ವೇಣೂರು ಮೂಡುಕೋಡಿ ದಕ್ಕಲು ಕಾಶಿಪಟ್ನ ಮಜಲ್ಲು ಉಡುಪಿ ಹಿರೇಬೆಟ್ಟು ನಕ್ರೆ ಬಲಿಪಗುತ್ತು ಹೊಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರ್ಕೆ ದಕಲು ಈದು ಭ್ರಮರಾಂಬಿಕೆ ದಕಲು ಶಿರ್ಲಾರು ಬೊಟ್ಟು ಕಂಬಳ ಅಡ್ಡಿಲು ಕುಂಜಾಲ್ ದಕಲು ಮಡಂತ್ಯಾರು ಮಾಲಾಡಿ ಬರ್ನ ಮುಡುಕೊಣಾಯಿ ದಕಲು ಅರಳಬೆಟ್ಟು ದಕಲು ಉಡುಪಿ ಬೈಲೂರು ದಕಲು ನೀರಕೆರೆ ತಕಲು ಮುಡುಕೊಣಾಯಿ ದಕಲು ಕಾಡಬೆಟ್ಟು ದಕಲು ದಯಮಲ್ತದೆ 20 ಜೊತೆ 14 ಸಾಲ ದಕ್ಕಲ್ಲ ನಾವೇ ಎಲ್ಲಕ್ಕಲ್ಲ ಆ ತಾರೀಕು ಪೋಡಣ್ಣ ಇತ್ತ ನಿಕ್ಲಿ ಸಾಲು ನಾವೆಲ್ಲಿ ಭಾಗದಕ್ಕಲು ದಯಮಲ್ತ ನಿಕೋರ ಗಂತ ಪೋಪಾರ ಗೆಡ್ತಾಡಿ ಸಾಲ್ದೇರ್ಲು ಅಣ್ಣ ಕರೇರಿ ಪೇರ್ ದಕ್ಕಲು ಈ ಭಾಗೋಡು ಇತ್ತನೋರು ಬರ್ಪಾರ ನಿಕ್ಲ ಮೇಲುಸ್ತುವಾರಿ ಸತೀಶ್ ಎಲ್ಲೇ ತೊಂದುಳ್ಳೇರು ಕರೇರಿ ಪೇರ್ ದಕ್ಕಲಣ್ಣ ಈ ಭಾಗೋಡು ಇತ್ತರ ಬರೋಡೋರ ನೀರು ತಗೊಂಡಾಗ್ಲೂ ಉಳ್ಳಾರ ತಲ್ಪನೆ ಉಳ್ಳೇರಾ ಕಣಪಲ್ಲ ದಕ್ಕಲು ಬತ್ತೀರ ಅಚ್ಚ. ಹಾ ಹಾ ಅಣ್ಣ ಕಣಪಲ್ಲ ನೀರು ತುಪ್ಪಡಾಕಲ್ಲ ಮುಜ್ಜನ ಉಳ್ಳೇರು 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 ಉಳ್ಳಾರತೆ. ಶ್ರೀ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಹೊಕ್ಕಾಡಿಗೋಳಿ ಇತಿಹಾಸ ಪ್ರಸಿದ್ಧ ವೀರವಿಕ್ರಮ ಜೋಡುಕರೆ ಬಯಲು ಕಂಬಳ ಹೊಕ್ಕಾಡಿಗೋಳಿ ನಿತ್ತ ಇನಿತ ಈ ಸಭಾವೇದಿಕೆಡೆ ಹಿಂದೂ ಮುಖಂಡೆಯಾದೆ ಮಂಜಣ್ಣ ಸೇವಾ ಬ್ರಿಗೇಡ್ ಪನ್ಪುನ ಒಂಜಿ ಸಂಸ್ಥೆಯನ್ನು ಕಟ್ಟೊಂದು ಹಲವಾರು ಸಮಾಜಮುಖಿ ಕಂಬಳ ಪ್ರಖ್ಯಾತಿ ಪಡೆಯಿನಂಚಿನ ಎರುಕು ಜ್ವರ ಬರೋದೊಂದಿಗೆ ದಯಮಲ್ತದೆ. ಈ ಭಾಗಡು ಮನೋಜ್ ಪಶು ವೈದ್ಯಕೀಯ ಪಶು ವೈದ್ಯರ ಕ್ಲಿಕ್ನವರ ಕಂಬಳ ಸಮಿತಿ ರೆಪ್ಲಿ ಕೌಂಟರ್ ಕಡಪಡುವರ ಎರುತ್ತ ಯಜಮಾನರು ಕಾತೊಂದುಲ್ಲೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಪಶು ವೈದ್ಯಕೀಯದ ಚಿಕಿತ್ಸೆ ಕೊರ್ಪಣಕ್ಲೆ ವೈದ್ಯರ್ಲಾವು ಒಂಜಿ ಎರುಕು ಜ್ವರ ಬರೋದುಂಡಿಗೆ ಈ ಭಾಗಡು ಐತ ಬಗ್ಗೆ ಮಾಹಿತಿ ಇತ್ತಿನಕ ಅವರ ಬತ್ತ ಮುಲ್ಪ ತೆರಿಪವರ ಗೌರವ ಸಲಹೆಗಾರರ ನೆಂಚಿನ ಜಗತ್ಪಾಲ್ ಶೆಟ್ರು ಉಮನೊಟ್ಟು ಶಾಲೆದ ಮಾನಾದಿಗೆ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಇನಿತ ಸಭಾವೇದಿಕೆ ನಮ್ಮೊಟ್ಟಿಗೆ ಉದ್ಯಮಿ ಲಾಯ್ನಂಚಿನ ಪ್ರಕಾಶ್ ಶೆಟ್ಟಿ ಶೆಟ್ಟಿ ಕಾಂಪೌಂಡ್ ಬಜಗೋಳಿ ನಮ್ಮೊಟ್ಟಿಗೆ ಉಳ್ಳೇರಿ ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅಣ್ಣ ನಾಯರ್ದೆಲ್ಲ ನಿತೇಶ್ ಹನ್ನೆರಡು 14,028 ಜೊತೆ ನಿಖಿಲ್ ದಯಮಲ್ತ ನಿಮ್ಗೆ ಗೇಟ್ ತಡೆ ಪೋಡು ವಿನಂತಿ ಮಲ್ತೊಂದುಲ್ಲೆ. ನಾವೆರ್ದೆಲ್ಲ ಸಾಲ್ ದೆರ್ಲೆ ನಕಲು ದಯಮಲ್ತ ನಿಖಿಲ್ ಗೇಟ್ ತಡೆ ಪೋಡು ಅಣ್ಣ. ಅಂಚನೆ ನಮ್ಮ ಇನ್ನಿತ ಕಂಬಳಕೋಟಡು ಉದ್ಯಮಿಲು ಆತ್ಮೀಯರಾಯನಂಚಿನ ಸಚಿನ್ ಕೈಕಂಬೌಲ್ಲೇರು ಅರೆಲ್ಲ ಇನ್ನಿತ ಕಂಬಳಕೋಟಗ ಆತ್ಮೀಯವಾದ ಕಾಂತಾವರ ಬೈಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕಣಪಾಲೆದರ್ಲು ವೀರ ಮೇರು ನಮ್ಮ ಕಮಲ ಕಮಿಟಿದ ಉಪಾಧ್ಯಕ್ಷರು ಆರೆ ಶಾಲ್ ಪಾಡ್ದಾರೇನೆ ಈ ಕಮಲಕೋಟಗೂ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ತಿರ್ತು ತಿರ್ತು ಪಾಡ್ರೆ ಮನ್ಲೆ ಓಲು ಉಂತವಡು ಭುಜಂಗಣ್ಣ. ಅಂಚನೆ ನನ್ನೊರಿ ಆತ್ಮೀಯ ಸ್ನೇಹಿತರೇನಿಂತ ಆಶಿಕ್ ಶೆಟ್ಟಿ ಮುದ್ರಾಡಿ ಮೇರ್ಲಾ ಸಭಾ ವೇದಿಕೆಗೆ ಬರಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅರೆಗೆ ಕಮಲ ಸಮಿತಿದ ಉಪಾಧ್ಯಕ್ಷರಾಯನಂಚಿನ ಸುರೇಶ್ ಎಚ್ ಮೇರೆ ಶಾಲು ಪಾಡದ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದ್ಲೆ. ಅಂಚನೆ ನನ್ನೊರಿ ಬಿನ್ನೆ ಸಂದೀಪ್ ಶೆಟ್ಟಿ ಅಜೇಕಾರ್ ಮೇರ್ಲಾ ವೇದಿಕೆಗೆ ಬರೋಡೊಂದು ವಿನಂತಿ ಮಲ್ತೊಂದು. ವೆಟರ್ನರಿಯಾ ಏನಿಲ್ಲ ಅಂದ ಒಂದು ನಿಮಿಷ ಒಂದು ಹರೀಶ್ ಕಲ್ಲಬೆಟ್ಟು ಮೇರೆ ಸಂದೀಪ್ ಶೆಟ್ರಿಗೆ ಶಾಲ್ ಪಾಡದ ಸ್ವಾಗತ ಮಲ್ತೊಂದುಲ್ಲೇರು. ಹಲೋ ಓ ಉಪ್ಪಿನಂಗಡಿ ಕಂಬಳದ ಬಗ್ಗೆ ಭಾರಿ ಸವಿವರವಾದ ಪಂಡ ಅನ್ನಂದು ಬುಲ್ಪುಗೊಂಜಿ ಪತ್ರಿಕಾಗೋಷ್ಠಿ ಮಲ್ಪನಲ್ಪ ಇತ್ತದು. ಕಂಬಳದ ಗೌರವಾಧ್ಯಕ್ಷರು ನಂದಾವರ ಉಮೇಶ್ ಶೆಣೆಯರ್ ಉಪ್ಪಿನಂಗಡಿಯ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೊಟ್ಟರು ಒಂಜಿ ಆತ್ ಬೆಂತನಾರ್ ಕಂಬಳದ ಬಗ್ಗೆ ಪ್ರೀತಿ ಇತ್ತನಾರ್. 25 ವರ್ಷ ಕಂಬಳ ಕೂಟದ ಅಧ್ಯಕ್ಷರಾದಿತ್ತನಾರ್. 25 ವರ್ಷ ಕಂಬಳ ಕೂಟದ ಜೋಡು ಪಾಡನ್ನೇ நடத்தொಂದು ಅಧ್ಯಕ್ಷರಾದಿತ್ತನಾರ್. ಅದೇ ಅಂದು ಸುದೆಟ್ಟು ಕಂಬಳ ಮಲ್ತಿನಾರು. ಸುದೆಟ್ಟು ಕಂಬಳ ಮಲ್ತಿನಾರು. ಅಂಚನೆ ಇನ್ನಿತ ಕಾರ್ಯಕ್ರಮಡು ಸೂರಜ್ ಶೆಟ್ಟಿ ನಮ್ಮ ನಂದಾವರ ಉಮೇಶ್ ಶೆಣೆಯರು ಅಂಚನೆ ಅಲ್ಪದ ಕಂಬಳದ ಕಾರ್ಯದರ್ಶಿ ಲಾಯಿನ ಚಂದ್ರಶೇಖರ ಮಡಿವಾಳ್ರು ಆತು ಜನ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಕ್ಕಲು ಹೊಕ್ಕಾಡಿಗೊಳಿದ ಇತಿಹಾಸ ಪ್ರಸಿದ್ಧ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೂಟ ಆಗಮಿಸಿದರೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ಗೌರವಾಧ್ಯಕ್ಷರು ಅಂಜೆ ಕಂಬಳ ಸಮಿತಿಯ ಸರ್ವ ಸದಸ್ಯರೆಲ್ಲ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಸೂರಜ್ ಶೆಟ್ಟಿ ನಕ್ರೆ ಮೇರೆಗೆ ಪ್ರಶಾಂತ್ ಆಲಕ್ಕೆ ಮೇರೆ ಶಾಲ್ ಬಾರ್ದ ಸ್ವಾಗತ ಮಲ್ಪೊಡು. ಸುದೀಪ್ ಅಣ್ಣ ದಾದಿ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕನಪಲಾಯ್ದ ಬೇಲಾಡಿ ಬೇಲಾಡಿ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪ್ಪಲಾಯ್ದಿರ್ಲು ವೀರಕರಿಟ ಬರದಿತ್ರ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನಿರ್ಲು. ಹಲೋ ಹಲೋ ನಾವಿರ್ದಿಲ್ಲ ಸಾಲದಾಗ್ಲಿ ಬರೋಡು ಬತ್ತಿದ್ದೀರಾ ಇದ್ದಿದ್ದಿದ್ದಿದ್ದು ಬರೋಡಿ ದಾದನ್ನೊಂದು ನಾವಿರ್ದಿಲ್ಲ ಯಾಕಲಣ್ಣ 14,028 ಜೊತೆ ಇರಲಿ ನಕ್ಲೆ ನಿಕ್ಲಿ ದಯಮಲ್ತ್ ಗೇಡ್ದಾಡೆ ಪೋಡು ಹೊರ ಪಂಡತ್ತಿ ಕಂಬಳ ಪಂಡ ಅಂಚ ಹೊರ ಪಂಡಿ ಕೂಡಲೇ ಯಜಮಾನರಲ್ಲಿ ಸಾಕಾರ ಕೊರ್ಪಿರಂದ ಲೆಕ್ಕ ಅತೆ ಅಂದ ನಾವಿರ್ದಿಲ್ಲ ಸಾಲದಿರ್ಲಣ್ಣ ನಿಕ್ಲಾಡಿ ಗೇಡ್ದಾಡೆ ಪೋಡು ನಾನು ನಿಕ್ಲೆ ಸಾಲು ಬುಡ್ಲಿ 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 ಹಲೋ ಹಲೋ ಕಣಪಲ್ಲೆ ತಗ್ಲಿ ಬಿಡ್ಪಾವಲಿ ನಾನು ಬಿಡ್ಪಾವಂದೆ ಹಾ ಅಣ್ಣ ಎರು ನೀರು ತುಪ್ಪಣಕ್ಲು ಉಂಟು ಅಲ್ಪ ಉಳ್ಳೇರತ್ತ ಕಣಪ್ಪಲಾಯ್ದ ನೀರು ತುಪ್ಪಣಕ್ಲು ನಿಮಗೆ ಕಣಪ್ಪಲಾಯ್ದ ಪಾಸ್ ಮುಗಿನಟ ಅಲ್ಪನೆ ಬೋಡು ಅವು ನಿಕ್ಲೆ ಜವಾಬ್ದಾರಿ ಅದೇ ಅಂದ ಅಂದ ಹಾ ಬಿಡ್ಪಾಲಿ. ಸಚಿನ್ ಏನು ಬಿಡ್ಪಾಲಿಯ ಸಚಿನ್ ಹಲೋ ಹಲೋ ಅಲ್ಪ ಕನಪಲ ದಕ್ಲು ಬತ್ತೇರ ತೂಲಿ ನೀರು ತೂಪುನಕ್ಲು ಅನ್ನ ನೀರು ತೂಪುನಕ್ಲು ನಿಕ್ಲೆ ಅವಳೇ ಜವಾಬ್ದಾರಿ ಉಳ್ಳೇರು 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 ಅಕ್ಲ ಕೇನೊನ್ಲೆ ಒಂಜಿ ಕೇಂದ್ರ ನೇನು ಬುಡೋಲಿ ಅತ್ತ ಬೊಕ್ಕದೇನು ಹಲೋ ಓ ಸುದ್ದಿ ಬನ್ನಗ ತಡಾಣಿ ಎಂಕುಲು ಈಪೆದ ಆಜರೆ ಕೊಲ್ಲು ತೂಯ ಅಂದ್ ಆಪೆದ ಆಜರೆ ಕೊಲ್ದಗುಲು ಅವಲೇ ಇತ್ತೇರು ಇತಿಹಾಸ ಪ್ರಸಿದ್ಧ ಹೊಕ್ಕಾಡಿಗೊಳಿದ ವೀರವಿಕ್ರಮ ಜೋಡ್ಕರೆ ಕಮಲಕೂಟೋಡು ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕಣಪಲಾದಿರಲು ಆಜರ ಕೋಲ್ ನಿಶಾನಿಗೆ ನೀರು ಪಾಡ್ದಿರೆ ಹೊರ ಸೇರ್ತನಗಳವರು ಚಪ್ಪಾಳೆ ಚಪ್ಪಾಳೆ ಏನು ಪಂಡ್ರೇಜ್ ಬೊಂಡ ಬೊಟ್ಟುಂಡಿಗಳು ಬೊಟ್ಟುಡದಿ ಆಜರ ಕೋಲ್ ನಿಶಾನಿಗೆ ನೀರು ಪಾಡ್ದಿನ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರ್ನ ಎರಲಿನ ಕಣಪಲಾಡಿ ಮುಟ್ಟಿನಾರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಚಪ್ಪಾಳೆ ಬೊಟ್ಟೆರು ಜಾಗ್ರತೆ ಸಚಿನ್ ಅಲ್ಪನೆ ಉಂತುಲೆ ಚಪ್ಪಾಳೆ ಬೊಟ್ಟೊಡ್ಜಿ ಬೊಟ್ಟು ಇರತಿ ಅಂದ ಆಗ್ಲೇ ಗೊತ್ತು ನಾವು ಬೊಟ್ಟನೇ ಬನ್ನಿಂದು ಹಲೋ ಓ ಕಣಪಲಾಯ್ದ ಒಂದು ರಿಸಲ್ಟ್ ನನ್ನ ಏಳು ಕೋಲ್ ನಿಶಾನಿಗೆ ನೀರು ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ ಶೆಟ್ಟನ ಕಣಪಲಾಯ್ದ ಅಂಕರ್ಜಾಲು ಹಂಕರ್ಜಾಲು ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ ಕಣಪಲಾಯ್ದಿರ್ಲು ಅಣ್ಣ ನಾವರದಲ್ಲಿ ಸಾಲ್ದಾಗಲಿ ಬಲೆ ಕಂಬಳ ಕ್ಷೇತ್ರೋಡು ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾಯಿನಾರು ಎಲ್ಲಿ ವಿಭಾಗಡು ಅಂಚನೆ ನಾವೆರ್ದ ಮಲ್ಲ ವಿಭಾಗಡು ಎರು ಕಟ್ಟದೆ ಅನೇಕ ವರ್ಷಡು ಬಹುಮಾನ ಪಡೆಯಿನಾರು ಮಾನಿಸಾಗು ಉಮೇಶ್ ಶೆಟ್ರು ಎಲ್ಲಿ ಯಜಮಾನ್ರಾದ ರಾಜ್ಯೋತ್ಸವ ಪುರಸ್ಕೃತರಾದ ಕಂಬಳದ ಅಭಿಮಾನಿಯಾದ ಇತಿಹಾಸ ಪ್ರಸಿದ್ಧ ಹೊಕ್ಕಾಡಿಗೋಳಿದ ವೀರವಿಕ್ರಮ ಜೋಡುಕರೆ ಕಂಬಳ ಕೂಟಕ್ಕೂ ಆಗಮಿಸಿದ್ದೇರೆ ಆಗಮಿಸನ ಮಾನಿಸಾಗು ಉಮೇಶ್ ಶೆಟ್ರೇನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ. ಹಲೋ ಓ ಭಾರಿ ಸಂತೋಷದ ಸುದ್ದಿ ಪಲ್ನೆಗೆ ನೇರಳಕಟ್ಟೆ ಕೊಡ್ಲಾಡಿ ಎಡ್ವಿನ್ ರವಿರಾಜ್ ಶೆಟ್ಟರ್ ಅಡ್ಡ ಬಲದ ಚಾನ್ಸ್ ಇರಲು ನೇರಳಕಟ್ಟೆ ಕೊಡ್ಲಾಡಿ ಎಡ್ವಿನ್ ರವಿರಾಜ್ ಶೆಟ್ಟರ್ನ ಅಡ್ಡಪಲ ಇದೆ ವಿಕ್ರಮ ಕರೆಟ್ ಬರೋದಪ್ಪನ ಜತ್ತಿಯರು ನೇರಳಕಟ್ಟೆ ಕೊಡ್ಲಾಡಿ. ಹಲೋ ಓ ಮಾಣಿಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ ಬಾರಿ ಪೊರ್ಲೋಡು ನಿರಂಜನ ರೈಕು ಸ್ವಾಗತ ಮಲ್ದಿರಿ. ಈ ಬೆಚ್ಚ ಬೆಚ್ಚ ಸ್ವಾಗತದ ಒಟ್ಟುಗೊಂಜಿ ಸಂತೋಷದ ಸುದ್ದಿದಾದ ಪಂಡ ನಾಯರದ ಎಲ್ಲಿ ವಿಭಾಗಗಳು ಭಾಗವಹಿಸಾದನ ಪ್ರಥಮ ದ್ವಿತೀಯ ಚತುರ್ಥ ತೃತೀಯ ಚತುರ್ಥ ನಾಲು ಬಹುಮಾನ ಕೊರ್ಪುನ ಘೋಷಣೆ ಕಂಬಳ ಸಮಿತಿ ಮಲ್ದಿನ ಅಂದೆ ಆಯ್ತು. ಒಟ್ಟೊಟ್ಟಿಗೆ ವಿಶೇಷವಾದ ಉಮೇಶ್ ಶೆಟ್ಟರ್ನ 5,000 ರೂಪಾಯಿದ ಕೊಡುಗೆ ನಾಲ್ ಜೊತೆ ಇರ್ಲಿನ ಗಿಡ ಏನಕ್ಲಿಲ್ಲ. ಪ್ರಥಮ ನಾಯರದಲ್ಲಿ ವಿಭಾಗಗಳು ಮಾತ್ರ ಪ್ರಥಮ ದ್ವಿತೀಯ ತೃತೀಯ ಚತುರ್ಥ ನಾಯರದ ಎಲ್ಲೇ ವಿಭಾಗಗಳು ಮಾತ್ರ. ನನ್ನ ಬೇಟೆಗಳು ಉಮೇಶ್ ಅಣ್ಣ ಒಲ್ಲಿರಂದಿಗೆ ನೋಡ್ಜಿಮಿನಿ ಹೊರ ಜೋರಾಯಿನ ಚಪ್ಪಾಳಿ ಉಮೇಶ್ ಅಣ್ಣ ಕೊರಡಪ್ಪ. ಇಂಚಿತ್ತಿನ ಒಂಜಿ ದಾಯಗೆ ನೇನು ಪನ್ನಡು ಪಂಡ ಇತಿಹಾಸ ಪ್ರಸಿದ್ಧ ವೀರವಿಕ್ರಮ ಇನಿ ಕಂಬಳ ಸಮಿತಿ ಕೆಲಸ ವಿಶೇಷವಾಯಿನ ಒಂಜಿ ಈ ಪೊರ್ತು ನಮ್ಮ ಕಾರ್ಯಕ್ರಮ ಸಮಿತಿಯ ಪರವಾದ ಆತ್ಮೀಯವಾದ ಸ್ವಾಗತನೆ ಯಥಾಸ್ಥಿತಿ ಉದ್ಯಮಡು ಆರು ನನಾತ್ ಯಶಸ್ಸು ತಿಕ್ಕಡ ಪಂಪನ ಹಾರೈಕೆ ದೊಟ್ಟಗು ಕೊಡೋರ ಉಮೇಶ್ ಶೆಟ್ಟಿಗೆ ಅಭಿನಂದನೆ ಸಲ್ಲಿಸೋದಿಲ್ಲ. ರಾಜೇಶ್ ಮೇರೆ ಶಾಲದ ಮಾನಾದಿಗೆದ ಹೊರಟು ಸಂತೋಷ್ ಶಾಲದ ಮಾನಾದಿಗೆದ ಹೊರಟು ಲೇಸಿಗೆ ಕಾಂತಾವರ ಅಳದಂಗಡಿ ಶಶಿಕುಮಾರ್ ನೆಲ್ ವಿಕ್ರಮ ಕರೆಟ್ ಅಳದಂಗಡಿ ಶಶಿಕುಮಾರ್ ರಿಗೆ ವಿಕ್ರಮ ಕರೆ ವೇದಿಕೆ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿ ನೆರಳಿಗೆ ಶರಣ್ ಶೆಟ್ಟಿ ಮಂಗಳೂರು ನಾವಿದಲ್ಲಿ ಮೋಕೆಡಿ ಎದುಕೊನೊಂದು ವೀರ ಕರೆಕ್ಟ್ ಕಾಂತಾವರ ಶ್ರೀಯುತರೇನೆ ವಿಕ್ರಮ ಕರೆಕ್ಟ್ ಹೇಮಂತ್ ಕುಲಾಲ್ ಜಿಲ್ಲೆಗೆ ಶಾಲದ ಮಾನಾತಿಗೆದ ಒಟ್ಟುಗು ಮೋಕೆಡೆ ಎದುಕೊನಡು ನೀಡ ಭಿನ್ನಯನ ಮಲ್ತೊಂದಲ್ಲ ನೆತ್ತ ಬೆರಿ ಸಾಲಕ್ಕೆ ತಯಾರಾವಡು ಪನೋಲಿ ಬೈಲು ಬೊಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರ್ಲ ಮೂಡಬೆದ್ರೆ ಹೊಸಬೆಟ್ಟು ಬಾವ ವಿತೇಶ್ ರಮೇಶ್ ಶೆಟ್ಟರ್ಲ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ಲ ಅರಂಬೋಡಿ ಸಿದ್ದಕಟ್ಟೆ ಭಾಸ್ಕರ್ ಆಚಾರ್ಲ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ತಾನ್ರಲ ವೇಣೂರು ಆತ್ಮೀಯವಾದ ಕಣಜಕೋಡಿ ಆರ್ಯನ್ ಆನ್ ಸಾಲ್ಯಾನ್ ಪ್ರದೀಪ್ ಉದ್ದೊಟ್ಟು ಮೇರೆ ಪೇಜಾವರ ಚಿಕ್ಕಪರಾರಿ ಶಾರದ ಸತೀಶ್ ಶೆಟ್ಟರ್ಲ ಬಾಳ ಹಂಚಿಬೆಟ್ಟು ಕುಸುಮ ಕೇಶವ ಶೆಟ್ಟಿಕಾರ್ಲ ಬಾಲೇಶ್ವರ ಗುತ್ತು ಸನತ್ ಕುಮಾರ್ ಚೌಟೆರ್ಲ ಕೊಯ್ಲ ಹಿರ್ನಿ ಶಾಂತಿ ನಿಲಯ ಸವಿನ್ ಕುಮಾರ್ ಜೈನ್ರಲ ಶಿರ್ಲಾಲ್ ಬಿಟ್ಟುಕಂಬಳ ಪ್ರದ್ವಿತ್ ಪದ್ಮಪ್ರಸಾದ್ ಜೈನ್ರ ಒಂಜನ ಬಡ್ದಲ ವೇಣೂರು ಮುಡುಕಡಿ ಅಬ್ದುಲ್ ರೆಹಮಾನ್ರಲ ಕಾಶಿಪಟ್ನ ಮಜಲು ಪ್ರಾಪ್ತಿ ಪ್ರಣ್ಮಿತ್ ಮಂದರ್ ಶೆಟ್ಟರ್ಲ ಉಡುಪಿರಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾನಾರ್ಲ ನಕ್ರಬಲಿಪ ಗುತ್ತು ಶುಭನ್ ಪ್ರಶಾಂತ್ ಕುಮಾರ್ ಶೆಟ್ಟರ್ಲ ಹೊಕ್ಕಾಡಿಗೊಲಿ ಮೇಲಿನ ಕಟ್ಟ ಕೇಪಾಡಿ ಬರ್ಕೆ ದಿವಂಗತ ಟೀಪು ಬಾಬು ಪೂಜಾರ್ಲ ಈದ್ ಭ್ರಮರಾಂಬಿಕೆ ಸುನೀತ್ ಸುಧೀರ್ ಶೆಟ್ಟರ್ಲ ಶಿರ್ಲಾಲ್ ಬಟ್ಟುಕಮಲ ಪ್ರದ್ವಿತ್ ಪದ್ಮಪ್ರಸಾದ್ ಜೈನ್ರನ ರಡನ ಮಡದಲುಲ ಅರ್ಜಿಲ್ ಕುಂಜಾಲು ಎನ್ ಧನ್ಯಶ್ರೀ ಹರೀಶ್ ನಾಯ್ಕರ್ಲ ಮಡಂತ್ಯಾರು ಮಾಲಾಡಿ ಬರ್ನ ಐಶಾನಿ ದಿನೇಶ್ ಶೆಟ್ಟರ್ಲ ಮೂಡುಕೊಣಜ ಮಂಜುಶ್ರೀ ನಿಲಯ ತ್ರಿಷಾ ತೃಪ್ತಿ ಚೇತನ್ ಕೋಟ್ಯಾನ್ರಲ ಅರಳ ಹೊಸಬೆಟ್ಟು ಗುತ್ತು ಶ್ರೀಮತಿ ಶಾಂಭವಿ ಬಾಲಕೃಷ್ಣ ಮಾಡ್ತಿರಲ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ಲ ನೀರ್ಕೆರೆ ಪೂಮರ ಪಾಂಡುಗೌಡಿರ್ಲ ಮೂಡುಕೊಣಜ ಕೊಪ್ಪದೊಟ್ಟು ಪರಮೇಶ್ವರ ಪೂಜಾರ್ಲ ಕಾಡಬೆಟ್ಟು ಅಂತರ ಸಂತೋಷ್ ನಾರಾಯಣ್ ಶೆಟ್ಟರ್ಲ. ಹಲೋ ದತ್ತರೆ ಓಬೋ 10ನೇ ಸಾಲನ 14ನೇ ಸಾಲ ಮಲ್ಪಡು ಆವು ಇದು ಪ್ರಬಲ ಮೇಕೆಲ್ಲ ಶಿಲ್ಲಾಲು ಬೆಟ್ಟಕಮಳ ಬಿ 14ನೇ ಸಾಲಿಗೆ ತಯಾರಾವಳು. ಅಣ್ಣವರ ಕರೆ ರಿಪೇರಿ ತಗಲು ಬಲಿ ಹಲೋ ಓ ಕರೆ ರಿಪೇರಿ ಅಂಡ ಇತ್ತ ಸಾಲಗಳು ಉಲ್ಲೇರಾ ಅಂದೆ ಆಯ್ತು ಒಂದು ಸಾಲ ಬಿಡ್ಬಲೆ ಸುರತ ಸಾಲತಿ ಕೊಡ್ಬೇಕಾ ಕಾಂತವರ ಬಂದೊಟ್ಟು ನಿಖಿಲ್ ಮುಕ್ಷಿ ಪೂಜಾರ್ನಲ್ಲಿ ವೀರ ಕರೆಟ್ ಅಳದಂಗಡಿ ಶಶಿಕುಮಾರ್ನಲ್ಲಿ ವಿಕ್ರಮ ಕರೆಟ್. ಹಲೋ ಓಬೋ ಅಲ್ಪ ಹಕ್ಕೇರಿ ಸುರೇಶ್ ಅಣ್ಣ ಸ್ವಲ್ಪ ಇದ್ದೀರತ್ತೆ ಅಣ್ಣ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಶೆಟ್ರು ವಡೈರು ಮಂಜೂರು ತಡೆ ಬರೋಡು. ಬರ್ತಾರೆ ಬರ್ತಾರೆ ಕಾಂತವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರ್ನಲ್ಲಿ ವೀರ ಕರೆಕ್ಟ್ ಅಳದಂಗಡಿ ಶಶಿಕುಮಾರ್ನಲ್ಲಿ ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆತ್ತ ಕಾಂತವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರ್ನೆಲ್ಲು 12:03 14:70. ಅಣ್ಣ ಪನೋಲಿ ಬೈಲ್ ತಗಲು ಒಲ್ಲರಿ ಪನೋಲಿ ಬೈಲ್ ಬೊಲ್ಲಾಯಿ ಚೇತನ್ ಚಂದಪ್ಪ ಪೂಜಾರ್ನೆರ್ಲು ಕರಗಿ ಬೈಜ ನಿಖಿಲ್ ಬರೋಡತ್ತೆ ಮುನಬೆದ್ರ ಹೊಸಬೆಟ್ಟು ಬಾವು ತಗಲಿ ಕರೆಕ್ಟ್ ಇರ್ಲೇರಿ ಮೂಜಿನ ಸಲ್ದಾಗ್ಲ ವಾಲ್ಪಾಡಿ ಹಾಲಿದ್ದ ತಗಲಿ ಬರೋಡಣ್ಣ. ಅಣ್ಣ ಕರೆ ರಿಪೇರಿದ ಜವಾಬ್ದಾರಿ ತಗಲಿ ಬರ ಕೂಡಲೇ ಬರೋಡ. ವೇಣೂರು ಕಣಜಕೋಡಿ ಸಾಲ್ದಾಗ್ಲಿ ಬೈಜಿರತ್ತೆ. ಹಲೋ ನಲ್ಲೂರು ಬಜಗೋಲ್ ತಗಲಿ ಬಲ್ಲೆಣ್ಣ ನಲ್ಲೂರು ಬಜಗೋಲ್ ತಗಲಿ ಅಣ್ಣ ಪಡೋಲು ಬೈಲ್ ತಗಲ ಮುಡಬಿದ್ರೆ ಹೊಸಬೆಟ್ಟು ತಗಲಿ ಬರೋಡು ಆರಂಬೋಡಿ ಸಿದ್ದಕಟ್ಟೆ ತಗಲೇ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ತಗಲಿ ಬರೋಡು. ಹಲೋ ಓ ಓ ಓ ಸಾಲದಾಗಲು ಬರ್ತಾರಾ ಸಾಲದಾಗಲು ಬತ್ತಿದ್ದೀರತ್ತೆ ಬರೋಡತ್ತಾ ಬರೋಡು ಅವ ಇಲ್ಲ ತೊಂದುಲ್ಲತ್ತೆ ಏನು ಬರೋಡು ಇತ್ತೆ ಆರಂಬೋಡಿ ಸಿದ್ದಕಟ್ಟೆ ತಗಲು ನಲ್ಲೂರು ಬಜಗೋಳಿ ತಗಲು ಬರೋಡು. ಅಣ್ಣ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ಮೇಲೆ ದಿನೇಶ್ ಭಂಡಾರ್ ನಿಲ್ಲು. ಹಾ ಪನೋಲಿ ಬೈಲ್ ಬೊಲ್ಲಾಯಿ ತಗಲ ಮುಡಬೆದ್ರಿ ಹೊಸಬೆಟ್ಟು ಬಾಬಾ ತಗಲ ಬರೋಡೆ ಎರಡು ಬಾಲಗಳಿದ್ದೀರಾ? ಹಲೋ ಓ ಓ ಬೋ ಇದು ಎರಡನೇ ಸಾಲದಾಗಲಿ ಎರಡು ಬಾಲ್ದಾಗಲಿ ಇದ್ದೀರಾ? ರಡ್ಡು ಬಾಲ್ದಾಗಲಿ ಇದ್ದೀರಿ ಅಣ್ಣ ನಾವರದಲ್ಲಿ ಭಾಗದ ಸಾಲದಾಗಲಿ ಅಣ್ಣ ದಯತಿದ್ದು ಸಹಕಾರ ಗೋಡು ಸಾಲ್ಟ ಬರಕು ತಡವಲ ಬರಬಲ್ಲಿ. ಹಲೋ ಓ ಇತಿಹಾಸ ಪ್ರಸಿದ್ಧ ಹೊಕ್ಕಾಡಿಗೋಳಿದ ವೀರವಿಕ್ರಮ ಜೋಡುಕರೆ ಕಮಲಕೂಟಡು ನಾವರ್ದ ಮಲ್ಲ ವಿಭಾಗದ ಪತ್ನಿ ಜೊತೆಯನ್ನು ಕೂಟಡು ಪಾಲ್ಪಡೆದಿರು. ನಾವರ್ದ ಮಲ್ಲರನ್ನು ಸುರೂತ ಸರ್ತಿದ ಸಾಲು ಎಂಚ ಒಂಜಿ ಜೊತೆಗೆ ಒತ್ತೆ 14 ಜೊತೆಗೆ ಇಲ್ಲಿ ಸಾಲು ಒತ್ತೆ ರಾಯಿ ನಮ್ಮ ಜವಣರಿಗೆ ಸಾಲು ಭಾರ್ಯ ಬಲಿ ದಡ್ಡ ಗೊತ್ತೇನೆ ಪರಮೇಶ್ವರ ಡೊಂಬಯ್ಯ ಗೌಡರಿಗಿಲ್ಲ ಮಾಣಿಗೊತ್ತು ಪ್ರಸನ್ನ ರಘುರಾಮ ನಾಯಕರಿಗಿಲ್ಲ ವೇಣೂರು ಕುಂಡೋರಿ ನಮ್ಮ ಜವಣನ ಉಜನೆ ನಂಬರ್ತರಿಗಿಲ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿಗಿಲ್ಲ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರಿಗಿಲ್ಲ ಸಾಣೂರು ಸುಂದರಕ್ಕೆ ಆಚಾರ್ಯರಿಗಿಲ್ಲ ಇರುವೈಲುಪಾಣಿಲ ಬಾಡ ಪೂಜಾರಿಗಿಲ್ಲ ಬಾರಾಡಿ ಬೀಡು ನಿಹಾಲ್ ಜಯ ಬಳ್ಳಾಳರಿಗಿಲ್ಲ ಕೃಷ್ಣಾಪುರ ನಡಮನೆ ಪರಮೇಶ್ವರ ಸಾಲೆ ಅಂಟಗಿಲ್ಲ ಪಂಜಿಕಲ್ಲು ಗಜಬಲು ವಿಲಿಯಂ ಮ್ಯಾನುವಲ್ ರೋಡಿಗೆ ಸರಿಗಿಲ್ಲ ಕೇಳಕಾಶುಪಟ್ನ ಕೃಷ್ಣಪ್ಪ ಸಾಲೆ ಅಂಟಗಿಲ್ಲ ವೇಣೂರು ಕುಂಡೋರಿ ನಮ್ಮ ಜವಣನ ರಡನೆ ನಂಬರ್ತಲಿಗಿಲ್ಲ ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟರಿಗಿಲ್ಲ ಮೂಡಬಿದ್ರೆ ಹೊಸಬೆಟ್ಟ ಬಾಬಾ ವಿತೇಶ್ ರಮೇಶ್ ಶೆಟ್ಟರಿಗಿಲ್ಲ ವೀರಕರೆ ಬಾರೆ ಬಲಿದಡ್ಡ ಗುತ್ತೆಣ್ಣದಗಲಿಗೆ ವಿಕ್ರಮಕರೆ ಮಾಣಿ ಗುತ್ತದಗಲಿಗೆ ವಿಕ್ರಮಕರೆ ವೇಣೂರು ಗುಂಡೂರು ತಗಲಿಗೆ ವೀರಕರೆ ಬೆಳ್ಳಿಪಾಡಿ ಕೈಪದಗಲಿಗೆ ವೀರಕರೆ ಕೌಡೂರು ಬೀಡುದಗಲಿಗೆ ವಿಕ್ರಮಕರೆ ಸಾಣೂರು ತಗಲಿಗೆ ವಿಕ್ರಮಕರೆ ಇರುವೇಲು ಪಾಣಿಲದಗಲಿಗೆ ವೀರಕರೆ ಬಾರಾಡಿ ಬೀಡುದಗಲಿಗೆ ವಿಕ್ರಮಕರೆ ಕೃಷ್ಣಾಪುರ ನಡುಮಣ ತಗಲಿಗೆ ವೀರಕರೆ ಪಂಜಿಕಲ್ಲು ಕಜಬೈಲ್ದಗಲಿಗೆ ವೀರಕರೆ ಕೆಳಕಾಶಪಟ್ಟಣದಗಲಿಗೆ ವಿಕ್ರಮಕರೆ ವೇಣೂರು ಗುಂಡೂರಿದ ರಡ ನಂಬರ್ದಲ್ಲಿಗೆ ವಿಕ್ರಮಕರೆ ನೀರಬೋದ್ರ ಗುತ್ತದಗಲಿಗೆ ವೀರಕರೆ ಮೂಡಬಿದ್ರೆ ಹೊಸಬೆಟ್ಟ ಭಾವದಗಲಿಗೆ. ಹಲೋ ಓ ಅಣ್ಣ ಮೂಡುಬಿದ್ರೆ ಹೊಸಬೆಟ್ಟ ಭಾವದಕಲು ಸಾಲ ಬತ್ತರ ಬರ್ಪರ ಎಂಚಿನ ಕತೆ ನಿಕ್ಲ ಎಲ್ಲೂ ರಡ್ಡಿ ಎಲ್ಲೂ ಬರ್ತದೆ ಕರೆಂಟ್ ಬರ್ತದೆ ಅರ್ಧ ಗಂಟೆ ಅಂಡ್ ಕೇಟಿಗೆ ಎಲ್ಲಿ ಚಂದಕ ಮಲ್ಪರ ನಿಕ್ಲು ಸಮಸ್ಯೆ ಇತ್ತು ನಾವು ಅಣ್ಣ ಹೊನ್ನಡತ್ತ ನಿಕ್ಲು ಒಂಜಿ ಸಾಲ ಮಲ್ತದೆ ಇಂಗ್ಲು ಅರ್ಧ ಗಂಟೆ ಕಾಪಾಡ ಕುಡೊಂದು ಸಾಲಗೆ. ಸುಧಾನ ಓ ಓ ಓ ಓ ಓ ಸಾಲದಕ್ಲ ಬತ್ತಿರತಿ ಮುಳುವರಿ ಕೈದೆರ್ಪೇರು ಬತ್ತ ಅಂದು ಇಂದ ಸುಧಾನ ಬತ್ತಾರೆ ಇಜ್ಜಿ ಬೊಕ್ಕದ ಸಾಲದಕ್ಲು ಪುರ ಒಂಜೊಂಜಿ ಜೊತೆ ಬರ್ತದ ಮೂಲು ಒಂಜಿ ಪಣೋಲಿ ಬೈ ಲಕ್ಲು ಬತ್ತ ಒಂದೊಂದರೆ ಮೂಡು ಬಿದ್ರೆ ಹೊಸಪೆಟ್ಟು ಬಾವ ತಕ್ಲು ಬತ್ತ ಜನ ಬಿಡೋಡ ದಾದ ಕತೆ ಅಣ್ಣ ನಾವರ್ದಲ್ಲಿ ಬರ್ಬೇಡ ಅಕ್ಲು. ದಾಯಕ ತಡಮಲ್ತೊಂದುಲ್ಲಾರೆ ಈ ಪೊರ್ತಗಳು ಒಂಜಿ ಕರೆದ ಆರ್ ನಾಯರ್ ಬಗಾರ್ದು ಉಂಟಿದ್ದಾರೆ ಮೂಲು ಏರು ಗಿಡಪ್ಪನಾರು ಮುಗ್ಲು ಎರ್ಲು ಬತ್ತ ಜನ ಎಂಗುಲ್ದಾದ ಮಲ್ಪುಡು ಬಲ್ಲೆ ಅಣ್ಣ ಮೂಡಬಿದ್ರೆ ಹೊಸಬೆಟ್ಟ ಭಾವದಾಗಲಿ ಪಣೋಲಿ ಬೈಲ್ದಾಗಲಿ ಕರೆಕ್ಟ್ ಉಲ್ಲೇರಿ ಅಣ್ಣ ಕಡೆಯತ್ತ ಒಂಜಿ ಮಿನಿಟ್ ಪುರುಷೋತ್ತ ನೀವು ಬತ್ಪಾರ ಅಣ್ಣ ಸಾಲ್ದಾರ ಬಿಡಪ್ಪ ಐದಿಂದ ಅಣ್ಣ ಕರೆಕ್ಟ್ ಇದ್ದೀನಿ ಬಿಡಪ್ಪ ಬತ್ತೇರು ಬತ್ತೀರಾ ಒಂಜಿ ಮಿನಿಟ್ ಒಂಜಿ ಕರೆ ರಿಪೇರಿ ಮಲ್ತೊಲ್ಲ ಒಂಜಿ ಅಡ್ಡ ಬಲ ಇದೆ ಚಾನ್ಸ್ ಇರಲಿಲ್ಲ ಕರೆ ರಿಪೇರಿ ಬೊಕ್ಕ ಮಲ್ಪಕ ಮೂಲು ಒಂಜಿ ಸಾಲ್ ಬಿಡೋನ್ಗ ಐದು ಬೊಕ್ಕ ಮಲ್ಪಕ ಅವ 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 ಅಡ್ಡ ಬಲ ಇದೆ ಚಾನ್ಸ್ ಬೆರಿಕ ಇನ್ ಬಿಡ್ಪ. ದಮತದೆ ಶ್ರೀ ಗಣೇಶ್ 12 ಕವಲು ಮುಲ್ತ ಸದಸ್ಯರ ನಕಲ ಪದಾಧಿಕಾರಿಗಳು ಒಲಿತರ್ನಾಳಲ್ ದಯಮಲ್ತದೆ ವೇದಿಕೆದ ಬಲತ್ ಮರ್ಗಿಲ್ಗೆ ಬರಡು ನಿಕಲ್ಡ ವಿನಂತಿನ ಮಲ್ತೊಂದಲ್ಲ ಶ್ರೀ ಗಣೇಶ್ 12 ಕಾವಲು. ಸುಧಾನ ಏರು ಚಾನ್ಸ್ ಆಗಲಿ ಚಾನ್ಸ್ ತಕ್ಲು ನಾ ರವಿ ನಾರಾವಿ ಯುವರಾಜ್ ಜನರ ಅಡ್ಡಬಲದ ಚಾನ್ಸ್ ವೀರಕರೆ ತಾರ ಒಂದುಲೇರು. ನಾರಾವಿ ಯುವರಾಜ್ ಜನರ ಅಡ್ಡಬಲ ಚಾನ್ಸ್ ಇರಲು ನಾರಾವಿ ನಾರಾವಿ ಯುವರಾಜ್ ಜನರ ಅಡ್ಡಬಲ ಚಾನ್ಸ್ ಇರಲು ವೀರಕರಟ ಬರೆದಿಪ್ಪಡ ನಾರಾವಿ ನಾರಾವಿ ಯುವರಾಜ್ ಜನರ ಅಡ್ಡಬಲ ಚಾನ್ಸ್ ಇರಲು. ನಿಕುಲ್ ದಾದ ಮಲ್ತೊಂದುಲ್ಲಾರು ಬಲೆ ಬಲೆ ನಾಯರ್ ಪಗರ್ಲೆ ಬಲೆ ಗಂತ ಬಲೆ ಬುಡ್ರಿ ಹಲೋ ಓ ಟೈಮಿಂಗ್ ಸೆಟ್ ಮಲ್ತು ಜರೋಡು ಸಾಲಿಗೆ ಸೆಟ್ ಮಲ್ತಿತ್ತೀರ ಅವು ಮೂಲತ ಕೆಲವು ಪಸತ್ತಾಗ್ಲು ಅಂದ್ ಇತ್ತೆ ಸೆನ್ಸಾರ್ ಸರಿ ಉಂಟತ್ತ ಬುಡೋಲಿ ಅತ್ತ ಒಂಜಿ ಮಿನಿಟ್ ಬುಡೋಲೆ ಒಂಜಿ ಮಿನಿಟ್ ಸುಧಾನ ಕರೆ ರಿಪೇರಿ ಮಲ್ತೋಡು ಮಂಜಿ ಹಲೋ ಒಂಜಿ ಸಾಲ ಬುಡೋನ್ಗ ದಾಯಪಂಡ ಏನು ಗೊತ್ತಿಲ್ಲ ಸೆನ್ಸಾರ್ ಒಂಜು ಸಮಸ್ಯೆ ಉಂಟು ಅಂಚ ಒಂಚೂರು ಕರೆ ರಿಪೇರಿ ಮಲ್ತೋಡು ದಿಂಜ ಪೊರ್ತೊಂಡ ಬುಡ್ಚಿ ಬೇಗ ಮಲ್ಪಡಿ ಒಂಜಿ ಕರೆ ರಿಪೇರಿ ಮಲ್ತೋನು ಬಾ ಹಾ ಅಣ್ಣ ಪಟಕ್ಕ ಕರೆ ರಿಪೇರಿ ಅವಡು ಪಕ್ಕ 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 ಅಣ್ಣ ಒಂಜಿ ಮಿನಿಟ್ ಆವ್ ಆವ್ ಸುಧಾನ ಹಲೋ ಓ ಸಾಲ್ದೇರ್ಲ ಒತ್ತಾಗಲ್ಲ ಸಾಲ್ದೇರ್ಲು ನಿಖಲ್ ಆವಂದ ಎಂಕುಲು ಬುಡ್ಪು ಜಾಂದ್ ಒಂಜಿ ಮಿನಿಟ್ ಒಂಚೂರು ಸೆನ್ಸಾರ್ದ ಒಂಚೂರು ರಿಪೇರಿ ಇಡಲಿರಿ ಕುಡ ಎಂಕುಲ್ ನನಗೇನು ಸಾಲ್ದೇರ್ಲು ಅಂದ್ ಅತ್ತ ಒತ್ತೆ ಇರ್ಲಿತ್ತೆ ಅಂದ ಬಿಡೋಲಿ ಇಂದು ಸಾಲ್ದೇರ್ಲು ಕರೆ ಹಲೋ ಓ ಓ ಕನಪಲ ಐದಕ್ಲು ಒಂಜಿ ಬಾಲ್ದಕ್ಲು ಬಿಡೋಲಿಯಾ ಹಾ ಕನಪಲ ಐದಕ್ಲು ಬಿಡ್ಬಾಲಿ ಹಾ ಏರುಲೇರು ಸುಧಾನ ಇದು ಸಾಲದರ್ಲೇನು ಬಿಡೋಲ್ಯಾ ಸರಿಯಾನ ಮಂಡೇರು ಅಣ್ಣ ಅಲ್ಪ ಸತೀಶ್ ವರ ಒಂಜಿ ಕಟ್ಟುಕೊರ್ಲಿ ಬಿಡೋಲ್ಯಾ ಒಂಜಿ ಮಿನಿಟ್ ಹಾ ಅప్పుడు ಬಲೆ ಹಾ ಬಲೆ ಸಾಲದಕ್ಲು ಬಲೆ ಸಾಲದಾಗಲ ಒಂಜಿ ಕನಪಲ ಐದಕ್ಲು ಬರ್ಪೇರ್ಗೆ ಅವು ಹಾ ಏರುಲೇರು ಹಂಕರ್ ಜಾಲ್ ಹಂಕರ್ ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ ಕನಪಲ ಐದಲ್ಲೂ ಕರೆಕ್ಟ್ ತಾರ ಒಂದು ಲೇರು ಅಣ್ಣ ಕನಪಲ ಐದ ನೀರು ತುಪ್ಪನಾಗ್ಲು ಉಳ್ಳಾರತಿ ಅಣ್ಣ ಕನಪಲ ಐದ ನೀರು ತುಪ್ಪನಾಗ್ಲು ಈ ಥರದ ಮುಂಚೆ ಕೈ ತೆರಪಲಿ ಹಲೋ ಓ ಓ ಓ ಸುಧಾನ ಒಂಜಿ ಮಿನಿಟ್ ಕುಡ ಅಣ್ಣ ಕನಪಲ ಐದ ನೀರು ತುಪ್ಪನ ಜವಾಬ್ದಾರಿದಾಗ್ಲಿ ಉಳ್ಳಾರಾ ಒರಿತೋಜುನು ನಾನು ಒಂಜಿ ನಿಶಾನ್ ದಲ್ಪ ಉಳ್ಳೇರು ಬೊಕ್ಕರಟ ನಿಶಾನ್ ದಲ್ಪ ಜನ ಬಡುತ್ತಿ ಉಲ್ಲರಣ್ಣ ಇತ್ತನ್ನೊಂಚು ಕೈ ತೆರಪಲಿ ಒರಿ ಉಲ್ಲೇರು ಮುಲಿ ಬರೀ ತಾರು ಅಣ್ಣ ಕಣ್ಣಪ್ಪಲ ಇದ್ದಾರೆ ನಿಶಾನದ ನೀರು ತುಂಬ ಜವಾಬ್ದಾರಿದಾಗಲಿ ಕೂಡಲೇ ನಿಮಗೆ ನಿಶಾನ ದಡ್ಡ ಬೋರ್ಡಿಗಳು ಹಾ ಒಂತೆ ಬೀಸ ಬೋಲಿ ಬರ್ತಾರಾ ಬರೋ ಒಂದು ಮುಲ್ತಿ ಬಿದಾಡಿ ಇಡೀತನ ಲೇಟ ಒಂದತ್ತ ಲೇಟ ಒಂದಂತೆ ಜವಾಬ್ದಾರಿ ಇದ್ದಾರೆ ಬುಡ್ಲೆ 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 ಕನ್ನಫಲ ಆಯ್ತು ಬುಡ್ಲೆ ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಣ ಶೆಟ್ಟನ ಕನಪಲ ಇದ್ದರು ಹಂಕರ್ಜಾಲು ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ ಕನಪಲಾಯದ ಹಂಕರ್ಜಾಲು ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ ಕನಪಲಾಯದರು ರಡ್ಡೆ ಸಾಲತೆ ಓ ಸಾಲ್ದರ್ಲು ಸಾಲ್ದರ್ಲು ಪಣೋಲು ಬೈಲು ಬಳ್ಳಾಯಿ ಚೇತನ್ ಚಂದ ಪೂಜಾರ್ನಲ್ಲಿ ವಿಕ್ರಮ ಕರೇನ್ ಮೂಡಬೆದ್ರೆ ಹೊಸಬೆಟ್ಟ ಬಾವ ವಿತೇಶ್ ರಮೇಶ್ ಶೆಟ್ಟರ್ನಲ್ಲಿ ವೀರ ಕರೇನ್ ಹಲೋ ಓ ಏಳನೇ ವರ್ಷದ ಎನ್ಮನೇ ವರ್ಷದ ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳಗ್ ನಮ್ಮಡಪ್ಪ ಶ್ರೀಯುತ ಮನೋಜ್ ಕೋಡಿಕೇರಿ ಬತ್ತದ ಮಂಜಣ್ಣ ಸೇವಾ ಬ್ರಿಗೇಡ್ದ ಅಧ್ಯಕ್ಷರಾಯಿನ ಶ್ರೀಯುತ ಮನೋಜ್ ಕೋಡಿಗೇರಿ ಬತ್ತದ ನಮ್ಮಡಪ್ಪ ಪಾಲ್ಪಡೆ ಹೊಂದುಳ್ಳರು ಶ್ರೀಯುತ ಮನೋಜರಿಗೆ ಕಮಲ ಸಮಿತ ಪರವಾದ ಕಮಲದ ಜಮಾಂಟ್ರಗಳ ಪರವಾದ ಸಮಸ್ತ ಕಮಲಾಭಿಮಾನಿ ಪ್ರೇಕ್ಷಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮಾರ ನಿಗಲ ಅಲ್ಪ ಒಂಚೂರು ಉತ್ತೋಡುತ್ತೆ ಕನಪಲ್ಲದಾಗ ಬರ್ಪೇರು ಸಾಲದಿರ್ಲು ಒಂಜಿ ಶಿಫ್ಟ್ ಗಾಡಿ ಮುಲ್ಪ ಅಡ್ಡ ಉಂಡು ಅಲ್ಪ ಏರು ಕನಪನಲ್ಪನೆ ಅಡ್ಡ ಉಂಡು MH 05 AX 1988 1988 1988 shift ಗಾಡಿ ಎಂ ಎಚ್ ರಿಜಿಸ್ಟ್ರೇಷನ್ ದಯಮಲ್ತದೆ ಅವೇನು ಅಲ್ಪಡ್ದೆ ದೆಪ್ಪೋಡು ಒಂದು ವಿನಂತಿ ಮಲ್ತೊಂದುಲ್ಲ ಅಲ್ಪ ಏರು ಕೊನೆ ಆವೊಂದಿಜ್ಜಿ ದಯಮಲ್ತದೆ ತಕ್ಷಣ ದೆಪ್ಪೋಡು. ಬಿಡ್ತಾರೆ ಬಿಡ್ತಾರೆ. ಪಣೋಲಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರಿನಲ್ಲಿ ವಿಕ್ರಮ ಕರೆಕ್ಟ್. ಮೂಡಬಿದ್ರೆ ಹೊಸಬಟ್ಟ ಬಾಬಾ ವಿಜೇತ್ ರಮೇಶ್ ಶೆಟ್ಟರ್ನಲ್ಲಿ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಪಣೋಲಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರಿನೆಲ್ಲು 11.95 16.08. ಇತಿಹಾಸ ಪ್ರಸಿದ್ಧವಾದ ಚಿತ್ನ ಹೊಕ್ಕಾಡಿಗೋಳಿ ಶ್ರೀ ವೀರವಿಕ್ರಮ ಜೋಡುಕೆರೆ ಬಯಲು ಕಂಬಳ ಒಂಜಿ ನಲ್ಲೂರು ಬಜಗೋಳಿ ದಕ್ಲು ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ಆರಂಭೋಡಿ ಸಿದ್ಧ ಕಟ್ಟೆ ದಕ್ಲು ಎನಿತ ಲೆಪ್ಪುದ ಬಿನ್ನೇರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ದಿನೇಶ್ ಭಂಡಾರನಲ್ಲಿ ವಿಕ್ರಮ ಕರೆಕ್ಟ್. ಆರಂಭೋಡಿ ಸಿದ್ಧಕಟ್ಟೆ ಭಾಸ್ಕರ ಆಚಾರ್ಯನಲ್ಲಿ ವೀರ ಕರೆಕ್ಟ್. ಶ್ರೀ ಉತ್ತರೇನ ವೀರವಿಕ್ರಮ ಜೋಡುಗೆರೆ ಬಯಲು ಕಂಬಳಗೆ ಆತ್ಮೀಯವಾದ ಸ್ವಾಗತನ ಬಯಸೊಂದಿಲ್ಲ. ಶ್ರೀ ಉತ್ತರೇನ ಶೇಖರ್ ಶೆಟ್ಟಿ ಬದ್ದಿಯವರು ಮೇರೆ ಶಾಲೆದ ಮಾನಾದಗಿದ ಒಟ್ಟು ಅಂಚನೆ ಚಿತ್ತ ಗ್ರಾಮ ಪಂಚಾಯತಿದ ಸದಸ್ಯರ್ಲ ಉದ್ಯಮಿಲ್ಲ ಆದಿಪುನಂಚಿತ್ತಿನ ಉದಯ ಪೂಜಾರಿ ಸಂಘ ಶ್ರೀ ಉದಯಲ್ಲ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಬಯಸೊಂದಲ್ಲ. ಶ್ರೀ ಶಾಲದ ಮಾನಾದಿಗೆ ಒಟ್ಟು ಲೇಸಿಗೆ ಮೊಕ್ಕಿಡಿ ಚಾನ್ಸ್ ಗಿಡ ಬತ್ತೀರಿ ಮಗುಲೊಂಜಿ ಚಾನ್ಸ್ ಎರ್ಲ ಐತಾತಿಗೆ ಪೋಯ್ ಅಂಚದ ಪಾರ್ನೊಂಜಿ ಬೇಲೆಜ್ಜೆ ವೇದಿಕೆ ಪುನಶ್ಚೇತನ ಭಾರತೀಯ ಜನತಾ ಪಾರ್ಟಿದ ಯುವ ಮೋರ್ಚಾದ ಕಾರ್ಯದರ್ಶಿ ಅಂಚನೆ ಪಿಡಬ್ಲ್ಯೂಡಿ ಕಾಂಟ್ರಾಕ್ಟರ್ ಆದಿ ಪುನಶ್ಚೇತನ ಈ ಕಂಬ್ಲಾಡ್ ಮಾತ್ರ ಮಾತ ಕಂಬ್ಲಾಡ್ ತಿಕ್ಕಂದು ಮೇರ್ಲ ನಮ್ಮ ಒಟ್ಟುಗೊಲ್ಲೇರಿ ಸ್ವಾಗತ ಬಯಸೊಂದಲ್ಲ. ಶ್ರೀಯುತರೇನೆ ಸಚಿನ್ ಹುದ್ದೊಟ್ಟು ಮೇರೆ ಶಾಲದ ಮಾನಾದಿಗೆ ಒಟ್ಟು ಲೇಸಿಗೆ ಶಿವಪ್ರಸಾದ್ ದಿನೇಶ್ ಭಂಡಾರ್ನಲ್ಲಿ ವಿಕ್ರಮ ಕರೆಕ್ಟ್. ಆರಂಭೋಡಿ ಸಿದ್ಧಕಟ್ಟೆ ಭಾಸ್ಕರಾಚಾರ್ನಲ್ಲಿ ವೀರ ಕರೆಕ್ಟ್. ಬಿಡ್ತಾರೆ ಬಿಡ್ತಾರೆ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನೆಲೆಯ ದಿನೇಶ್ ಭಂಡಾರ್ನಲ್ಲಿ ವಿಕ್ರಮ ಕರೆಕ್ಟ್. ಆರಂಭೋಡಿ ಸಿದ್ಧಕಟ್ಟೆ ಭಾಸ್ಕರ ಆಚಾರ್ನಲ್ಲಿ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನೆಲೆಯ ದಿನೇಶ್ ಭಂಡಾರ್ನೆಲ್ಲು 12.07 14.16. ಬಲೆ ಬಲೆ ವಾಲ್ಪಾಡಿ ಹಾಲಾಜಿ ದಕ್ಲು ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ವೇಣೂರು ದಕ್ಲು ಬಲೆ ಕಂದು ಬಲೆ. ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಅಲ್ಲಾಂಡ್ರನಲ್ಲಿ ವಿಕ್ರಮ ಕರೆಕ್ಟ್. ವೇಣೂರು ಕಣದಕೋಡಿ ಆರ್ಯಾನ್ ಆನ್ ಸಾಲೆ ವೀರ ಕರೆಕ್ಟ್. ಬಲೆ ಗಂತಗೆ ಬಲೆ. ಗೋಪಾಲ್ ರೇ ಊರು ಕೈತಲ್ಲ ಅಂದ ಅಂಚಂದು ಅಂಚ ಮಲ್ಪರೆ ಮತ್ತೆ ಇಜ್ಜಿ. ವಾಲ್ಪಾಡಿ ಹಾಲಾಜಿದಕ್ಲು ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ವೇಣೂರು ಉದ್ದ ಕಂಜಲು ವೇಣೂರ್ದ ಇರ್ಲು ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ವಾಲ್ಪಾಡಿ ದಕ್ಲು. ಸರಿ ಬಿಡ್ತಾರೆ ಬಿಡ್ತಾರೆ. ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಲಾಂಡ್ರನಲ್ಲಿ ವಿಕ್ರಮ ಕರೆಕ್ಟ್, ವೇಣೂರು ಕಣದಕೋಡಿ ಆರ್ಯಾನ್ ಆನ್ ಸಾಲ್ಯಾಂಡ್ರನಲ್ಲಿ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಲಾಂಡ್ರನೆಲ್ಲು 12:69 14:66. ಪೇಜಾವರದಕ್ಲು ವೀರ ಕರೆಕ್ಟ್, ಮಾಳ ಹಂಚಿಪೇಟದಕ್ಲು ವಿಕ್ರಮ ಕರೆಕ್ಟ್. ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನಲ್ಲಿ ವೀರ ಕರೆಕ್ಟ್, ಮಾಳ ಹಂಚಿಬೆಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರ್ನಲ್ಲಿ ವಿಕ್ರಮ ಕರೆಕ್ಟ್. ಉಂತಲೆ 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 ಗೋಪಾಲಣ್ಣ ದಾಯ್ ಉಂತಲೆ. ಅಡೇಗೆ ಉಂತಲೇತಾ ಸರಿ ಮಲ್ತೊಲ್ಲ ಒಂದ ಇತಿಹಾಸ ಪ್ರಸಿದ್ಧವಾದ ಚಿತ್ರ ಹೊಕ್ಕಾಡಿಗೋಳಿ ಶ್ರೀ ವೀರವಿಕ್ರಮ ಜೋಡುಕರೆ ಕಂಬಳಗೆ ಈ ಪುರ್ತು ನಮ್ಮೊಟ್ಟಿಗೂ ಜೊತೆಯಾತೇರೆ ಕನ್ಯಾನ ಶ್ರೀಯುತರೇನೆ ಈ ವರ್ಷದ ಈ ಒಂಜಿ ಕಂಬಳಕೂಟಗೆ ಬರೆಯತ್ತೆ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟಿನಲ್ಲಿ ವೀರ ಕರೆಕ್ಟ್, ಮಾಳ ಹಂಚಿಬೆಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರ್ನಲ್ಲಿ ವಿಕ್ರಮ ಕರೆಕ್ಟ್. ಪ್ರಭಾಕರ್ ಮೇರೆ ಶಾಲೆದ ಮಾನಾದಿಗೆ ಹೊರಟು ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆತ್ತ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನೆಲ್ಲು 13:69 15:21. ಏನಿತ್ತ ಈ ಒಂಜಿ ಕಂಬಳ ಕೊಟ್ಟಡೆ ನಮ್ಮೊಟ್ಟಿಗೂ ಜೊತೆಯ ಒಂದಲ್ಲೇರೆ ಸಿದ್ದಗಟ್ಟೆ ಮಂಜಾರ ಕಾಂಪ್ಲೆಕ್ಸ್ the ಮಾಲಕೆರೆನ ಚಿತ್ನ ರಾಮನ್ ರೈಕುಲು ಶ್ರೀವತಿರೇನೆ ಒಂಜಿ ಕಂಬಳ ಕೂಟಗೆ ಬರೆಯತ್ತೆ ಮೋಕೇಡು ಎದುಕೊಂದಲ್ಲ ಶ್ರೀವತಿರೇನೆ ದಿನೇಶ್ ಸುವರ್ಣರ ಈ ಮೇರೆ ಶಾಲದ ಮಾನಾದಿಗೆದ ಹೊರಟು ಲೇಸಿಗೆ ಮೋಕೇಡು ಎದುಕೊಂದಲ್ಲೇರೆ. ಇಡೀ ಚಾನ್ಸ್ ಮುಗಿಂಡು ಮುಗಿನ ಒಂಜಿ ನಮೂನೆ ಮುಗಿಲೆ ಕಥ. ಅಂಚನೆ ವೇದಿಕೆ ಡಿಪ್ಪುನ ಚಿತ್ತ ನನ್ನೊರಿ ಬೆನ್ನೇರು ಪುಣ್ಯ ದಾಮಣ್ಣೆ ದೂರ ಆಯ್ತು. ಸಂಜೀವ ಶೆಟ್ಟಿ ಕರ್ಪೆ ಶ್ರೀಯುತರೆಲ್ಲ ಕಂಬಳ ಕೂಟಕ್ಕೆ ದೂರ ಉಂಟು ಕಡ್ರ ಸರ್ತಿ ಒಂದು ತೆಗೆದು ಬುರಿಯರ ಸಾಲ್ದರ್ಲು ಸದಾಶಿವ ಕುಲಾಲ್ ಮೇರೆ ಮಾನಾದಿಗೆದ ಅಂದೆ ಬಾಲೇಶ್ವರ ಗುತ್ತದಕ್ಲು ವೀರ ಕರೆಕ್ಟ್, ಕೊಯ್ಲ ಹಿರ್ನಿದಕ್ಲು ವಿಕ್ರಮ ಕರೆಕ್ಟ್. ಬಲೆ ಬಾಲೇಶ್ವರ ಗುತ್ತು ಸನತ್ ಕುಮಾರ್ ಚೌಟರ್ ನೆಲ್ಲು ವೀರ ಕರೀಟ್, ಕೊಯ್ಲ ಹಿರ್ನಿ ಶಾಂತಿ ನಿಲಯ ಸವಿನ್ ಕುಮಾರ್ ಜೈನರ್ ನೆಲ್ಲು ವಿಕ್ರಮ ಕರೀಟ್. ನೆತ್ತ ಬೆರಿಕ ಶಿರ್ಲಾಲು ಬೆಟ್ಟು ಕಂಬಳದಾಗಲ ವೇಣೂರು ಮೂಡುಕೋಟಿದಾಗಲ ತಾರೌಡು. ಬಾಲೇಶ್ವರ ಗುತ್ತದಕ್ಕಲು ವೀರ ಕರೆಕ್ಟ್, ವಿಕ್ರಮ್ ಕರೆಕ್ಟ್, ಕೊಯ್ಲ ಹಿರ್ನಿದಕ್ಕಲು. ಹಲೋ ಓ ಓ ಓ ನಾವರದಲ್ಲಿಯ ಸಾಲು ಬೆರಿಕೆ ನಾವರದಲ್ಲಿಯ ಪರಪಾಡನ ವಿಭಾಗದ ಸಾಲು ಅಕುಲ್ಲ ಬರೋಡು ಆಯ್ತು ಬೆರಿಕೆ ನಾವರದ ಮಲ್ಲೇರಲ್ಲಿನ ಸಾಲು. ಹಾ ಸಾಲ ಸಾಲು. ನಾವರದ ಮಲ್ಲ ಸಾಲದ ಬೆರಿಕೆ ಬಲ್ಲದ ಎಲ್ಲಿನ ಸಾಲು. ಹಾ ಬಾಲೇಶ್ವರ ಗುತ್ತು ಸನತ್ ಕುಮಾರ್ ಚೌಟರ್ ನೆಲ್ಲು ವೀರ ಕರೆಕ್ಟ್, ಕೊಯ್ಲ ಹಿರಣಿ ಶಾಂತಿ ನಿಲಯ ಸವಿನ್ ಕುಮಾರ್ ಜೈನರ್ ನೆಲ್ಲು ವಿಕ್ರಮ ಕರೆಕ್ಟ್. ಬಿಡ್ತಾರೆ ಬಿಡ್ತಾರೆ. ಬಾಲೇಶ್ವರ ಗೊತ್ತು ಸನತ್ ಕುಮಾರ್ ಚೌಟರ್ ನೆಲ್ಲು ವೀರ ಕರೆಕ್ಟ್, ಕೊಯ್ಲ ಹಿರಣಿ ಶಾಂತಿ ನಿಲಯ ಸವಿನ್ ಕುಮಾರ್ ಜೈನರ್ ನೆಲ್ಲು ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆತ್ತ ಬಾಲೇಶ್ವರ ಗೊತ್ತು ಸನತ್ ಕುಮಾರ್ ಚೌಟರ್ ನೆಲ್ಲು 12.84 16.43. ಸುರ್ಲಾಲ್ ದಕ್ಲು ವಿಕ್ರಮ ಕರೆಕ್ಟ್, ವೇಣೂರು 3 ಕೋಟಿ ದಕ್ಲು ವೀರ ಕರೆಕ್ಟ್. ಬಲೆ ಶಿರ್ಲಾಲು ಬೆಟ್ಟಕಂಬಳ ಪ್ರದ್ಯುತ್ ಪದ್ಮಪ್ರಸಾದ್ ಜೈನಿಂದ ಮುಂದಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್, ವೇಣೂರು 3 ಕೋಡಿ ಅಬ್ದುಲ್ ರಹೀಮನ್ ರನ್ನೆಲ್ಲ ವಿಕ್ರಮ ವೀರ ಕರೆಕ್ಟ್. ಅಂತ ಬೆರಿಕ ಕಾಶಿಪಟ್ಟಣದಕ್ಕಲೋ ಉಡುಪಿ ಹಿರೇಪೇಟೆದಕ್ಕಲೋ ತಯಾರಾವಡು. ಬಿಡ್ತಾರೆ ಬಿಡ್ತಾರೆ. ಶಿರ್ಲಾಲು ಬೆಟ್ಟಕಂಬಳ ಪ್ರದ್ಯುತ್ ಪದ್ಮಪ್ರಸಾದ್ ಜೈನರ ಮುಂದಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್, ವೇಣೂರು 3 ಕೋಡಿ ಅಬ್ದುಲ್ ರಹಿಮಾನ್ ರನ್ನೆಲ್ಲ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ ಶಿರ್ಲಾಲ ಬೆಟ್ಟು ಕಂಬಳ ಪ್ರದ್ಯುತ್ ಪದ್ಮಪ್ರಸಾದ್ ಜೈನರ ಒಂದನೇ ನಂಬರ್ದಲ್ಲೂ 13-15 15-09. ಗೊತ್ತೇ ಇರಲ್ಲ ಓ ಒತ್ತೇ ಇರಲು ಬರಂದುಲ್ಲ. ಎರ್ಮಾಳು ಬುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ ಎರ್ಮಾಳು ಬುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ ನಾವರದಲ್ಲಿಯ ಎರ್ಮಾಳು ಬುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ ನಾವರದಲ್ಲಿ ಒತ್ತೇ ಇರಲು ಎರ್ಮಾಳು ಬುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಹೊಕ್ಕಾಡಿಗೋಳಿ ನೆತ್ತ ವತಿಯಿಂದ ಹಲೋ. ನಡಪನಂಚಿನ ಈ ಇತಿಹಾಸ ಪ್ರಸಿದ್ಧ ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟೋಡು ಬಲ್ಲದ ವೀರ ಬಲ ವಿಭಾಗದ ವಿಕ್ರಮ 7 ಜೊತೆ ಇರಲು ಜೋಡುಕರೆ ಕೂಟೋಡು ಬಯಲು ಪಾಲ್ಪಡೆದ ಹೊಕ್ಕಾಡಿಗೋಳಿ ಇನಿತ ಈ ಕಂಬಳ ಕೂಟಕ್ಕೆ ಅಂದು ಗೊತ್ತಾಂಡೆ ಉಪ್ಪಿನಂಗಡಿ ಮಣಿಪೆರೆ ಏನ್ ಮೂರು ಎರುಳೆತ್ತೋ ನೋಡ್ಚ ಸಾಲು ವಿಜಯ ವಿಕ್ರಮ ಅಂಚ ಅಂಚ ಜೋಡುಕರೆ ಕ್ವಾರ್ಟರ್ ಫೈನಲ್ ಕಂಬಳಕೂಟದ ಕರೆದೆಪ್ಪೆರೆ ಚೀಟಿದೆಪ್ಪೆರೆ ಹಾ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಆನಂದ ಸಾಧಾರಣ ಶೆಟ್ಟಿ 25 ವರ್ಷ ವಿಜಯ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಸ್ವಂತ ಶೆಟ್ಟಿ ಎ ಒಂಜಿ ಬಿ ಎನ್ ಪರವಾದ ಶಕ್ತಿದ ವಿಜಯ ಮಿತ್ತೆ ಪ್ರಸಾದ್ ನಿಲಯ ಪ್ರಖ್ಯಾತ ನಡಪುಡ ಶಕ್ತಿ ಒಂದು ಪ್ರಸಾದ್ ಶೆಟ್ಟಿ ಬತ್ತಿನಂಚಿನ ರೆಂಜಾಳ ಹಿರಿಯರೇ ಸಾನದ ಬಾಕಿಯವರು ನಿಮಿಷ್ ಮಾರ್ಗದರ್ಶಕರೇನಂಚ ಮಹೇಶ್ ಪೂಜಾರ್ರಿ ಉಮೇಶ್ ನಾಯರೇ ನಂದಳಿಕೆ ಎ ನಮ್ಮೊಟ್ಟಿಗೆ ಅರೆನೇ ಈ ನಂದಳಿಕೆ ಬಿ ಕಂಬಳಕೂಟಕ್ಕೆ ನಂದಳಿಕೆ ಹಾರ್ದಿಕವಾದ ಸಿ ಎನ್ ಸ್ವಾಗತ ಪರವಾದ ಮಲ್ತೊಂದುಲ್ಲೆ. ನಂದಳಿಕೆ ಶ್ರೀಕಾಂತ್ ಭಟ್ರು ದಯದೀದ್ ಬರೋಡಣ್ಣ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸಂದೇಶ್ ವಿಜಯ ಪ್ರಸಾದ್ ಕೈರೋಡಿ ನಿಲಯ ಮೇರೆ ಎ, ಅರೆಗೆ ವಿಜಯ ಶಾಲು ಪ್ರಸಾದ್ ಬಾಡದೆ ನಿಲಯ ಬಿ ಸ್ವಾಗತ ರೆಂಜಾಳ ಮಲ್ಪೊಡೊಂದು ಸಾನದ ವಿನಂತಿ ಬಾಕಿಯವರು ಮಲ್ತೊಂದುಲ್ಲೆ. ನಂದಳಿಕೆ ಎ ನಂದಳಿಕೆ ಬಿ ನಂದಳಿಕೆ ಸಿ ಬರ್ಬರೇ ಬಲೆ ಕಾಶಿಪಟ್ಟಣದ ಅಲ್ಲರು ಉಡುಪಿ ಹಿರೇಬೆಟ್ಟದ ಕುಳು ಕಾಶಿಪಟ್ಟಣದ ಕುಳು ಅಂಚೆ ಹಿರೇಬೆಟ್ಟದ ಕುಳು ಬಿಡೋಣ ಅಂಕಲು ನಾಯರ್ ಬಗರ್ದ ಆತನ ಕುಳು ಅಂಚನೆ ನಮ್ಮೊಟ್ಟಿಗೆ ಕರಿನ ಆಜೇಲ್ ವರ್ಷದಿಂಚ ನಮಕ್ ಬಂಗಾರದ ಒಂಜಿ ಬಹುಮಾನದ ಪ್ರಾಯೋಜಕತ್ವವನ್ನು ಕೊರೊಂದು ಇರುತ್ತ ಇರ್ಲೇನೆ ನಮ್ಮ ಕೂಟಡೆ ಇರು ಕಟ್ಟದೆ ನಮಕ್ ಸಂಪೂರ್ಣ ಸಹಕಾರ ಕೊರ್ಪುನಂಚಿನ ಪರಮೇಶ್ವರ ಶಾಲ್ಯಾನ್ ಕೃಷ್ಣಾಪುರ ನಡುಮನೆ ನಮ್ಮೊಟ್ಟಿಗೆಲ್ಲರೆ ಅರಿನೆ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ಪ್ರಭಾಕರ್ ಹುಲಿಮೇರ್ ಮೇರೆ ಶಾಲ್ದ ಮಾನಾದಿಗೆ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ನಮ್ಮೊಟ್ಟಿಗೆ ಹಿರಿಯರೇ ಮಾಜಿ ತಾಲೂಕ್ ಪಂಚಾಯತ್ ಸದಸ್ಯರೇ ಓಹೋ ಬರೋಡ್ಗೆ ಹಾಲು ಉತ್ಪಾದಕರ ಒಕ್ಕೂಟದ ಅಧ್ಯಕ್ಷರೇ ಹಿರಿಯರಾದ ಇಡಗೇರಿಯನ್ ಕಡಪುಡು ಗೋಪಾಲ ಕೃಷ್ಣ ಚೌಟಿರುಳ್ಳೇರೆ ಅರಿಲ್ಲ ಈ ಮಾರ್ಗ ಕಮಲಕ್ಕೆ ಬರ್ಬಿರುತ್ತೆ. ಪ್ರೀತಿಪೂರ್ವಕವಾದ ಬರಡು. ಸ್ವಾಗತ ಮಲ್ತೊಂದುಲ್ಲೆ. ಬಿದ್ದಾಡ್ನಿ. ಸಂತೋಷ್ ಮೇರೆ ಶಾಲ್ ಬಾಡದೆ ಕಮಲಕೂಟಗೂ ಸ್ವಾಗತಿಸವಂದುಲ್ಲೆ. ಕಾಶಿಪಟ್ಟಣ ಮಜಲು ಪ್ರಾಪ್ತಿ ಪ್ರನ್ವಿತ್ ಮಂದಾರ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೇಟ್ ಉಡುಪಿ ರೇಬಿಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪ್ಪಣ್ಣವ್ರನ್ನೆಲ್ಲ ವೀರ ಕರೇಟ್ ಅಂಚನೆ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರ ಕಮಲಕೂಟದ ಕಾರ್ಯದರ್ಶಿ ಲೈನ್ ಅಂಚಿನ ಚಂದ್ರಶೇಖರ್ ಮಡಿವಾಳ ಹಲೋ. ನಮ್ಮೊಟ್ಟಿಗೆಲ್ಲರೆ ಓ. ಅರೆಗಳ ಈ ಕಾಶಿಪಟ್ಟಣದ ಕಮಲಕೂಟಕ್ಕೂ ಬರ್ತಾರಣ್ಣ? ಪ್ರೀತಿಪೂರ್ವಕ ಸ್ವಾಗತ ಬಲ್ಲೆ. ಕೋರೊಂದು. ಬತ್ತೇರಿ ಬತ್ತೇರಿ ಸುರೇಶ್ ಎಚ್ ಮೇರೆ ಶಾಲ್ ಪಾಡದೆ ನಂತ ಬರೀ ನಕ್ಕರೆ ಬಲಿಪ ಗುತ್ತು ದಕ್ಕುಲ ಹೊಕ್ಕಾಡಿಗೋಳಿ ದಕ್ಕುಲು ಬಲೆ ಅಪ್ಪೆದಾರ್ ಅಂಚನೆ ಇನ್ನಿತ ನಮ್ಮ ಹೊಕ್ಕಾಡಿಗೋಳಿದ ವೀರವಿಕ್ರಮ ಕಂಬಳಗೆ ಧರ್ಮಸ್ಥಳದ ಪಾರಿಜಾತ ಇನ್ ಹೋಟೆಲ್ದ ಮಾಲಕಿರಾಯನಂಚಿನ ಅಖಿಲ್ ಶೆಟ್ಟಿ ಧರ್ಮಸ್ಥಳ ನಮ್ಮೊಟ್ಟಿಗೆ ವೇದಿಕೆಗೆ ಬರೋಡೊಂದು ವಿನಂತಿ ಮಲ್ತೊಂದಲ್ಲ. ಹಲೋ ಓ ಓ ಬರ್ತಾರೆ ಬರ್ತಾರೆ ಬರ್ತಾರ. ಅಖಿಲ್ ಶೆಟ್ಟಿ ಧರ್ಮಸ್ಥಳ ಮಾಲಕೆರೆ ಹೋಟೆಲ್ ಪಾರಿಜಾತ ಇನ್ ಧರ್ಮಸ್ಥಳ ಮೇರೆಗೆ ಸುಧೀರ್ ಶೆಟ್ರೆ ಶಾಲ್ದ ಮಾನಾದಿಗೆ ಮಲ್ಪೇರ್. ಬಿಡ್ತಾರೆ. ಕಾಶಿಪಟ್ಟಣ ಮಜಲು ಪ್ರಾಪ್ತಿ ಪ್ರನ್ವಿತ್ ಮಂದಾರ ಶೆಟ್ಟನಲ್ಲಿ ವಿಕ್ರಮ ಕರಿಟ್, ಉಡುಬೀರೆ ಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಣಾರ್ನಲ್ಲಿ ವೀರ ಕರಿಟ್. ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆತ್ತ ಉಡುಬೀರೆ ಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಣಾರ್ ನೆಲ್ಲು 12:65 13:19. ನಕ್ರ ಬಳಿ ಪಗುತ್ತದಕ್ಕಲ್ಲ ಹೊಕ್ಕಾಡಿಗೋಳಿದಕ್ಕಲ್ಲ ಬಲಿ. ನಕ್ರ ಬಲಿಪ ಗೊತ್ತು ಶುಭಾನ್ ಪ್ರಶಾಂತ್ ಕುಮಾರ್ ಶೆಟ್ಟಿನಲ್ಲಿ ವೀರ ಕರಿಟ್. ಹೊಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರಕೆ ದಿವಂಗತ ಟೀಪು ಬಾಬು ಪೂಜಾರ್ನಲ್ಲಿ ವಿಕ್ರಮ ಕರಿಟ್. ಚೆನ್ನೈ ತೋಡಿ ಗ್ರಾಮ ಪಂಚಾಯತಿದ ಸದಸ್ಯರಾದ ಪುನಂಚಿತ್ನ ಶ್ರೀಯುತ ರವಿ ಪ್ರಸಾದ್ ಈ ಪುರ್ತು ನಮ್ಮ ಕಾರ್ಯಕ್ರಮ ಜೊತೆ ಶ್ರೀಯುತರೇನೆ ಕಂಬಳಕೋಟೆಗೆ ಬರೆಯತ್ತೆ ಮೋಕಿಡೆ ಶ್ರೀಯುತ ರವಿರಾಮ್ ಮೆರಣಿ ಒಂಜಿ ಕಾರ್ಯಕ್ರಮಕ್ಕೆ ಬರೆಯತ್ತೆ ಮೋಕಿಡ್ ಸ್ವಾಗತಿಸ ಒಂದು ಶ್ರೀಯುತರೇನೆ ಸಂತೋಷ್ ಮೇರೆ ಶಾಲದ ಮಾನಾದಿಗೆ ಒಟ್ಟುಲೇಸಿಗೆ ಮೋಕಿಡ್ ಎದುಕೊಂಡು ಭಿನ್ನಾಯನ ಮಲ್ತೊಂದಲ್ಲ. ಅಂಚನೆ ಇನ್ನಿತ ಕಂಬಳಕೂಟಗೆ ನಮ್ಮೊಟ್ಟಿಗೂ ಜೊತೆ ಚೇತನ ಚಾವಡಿದ ಮತ್ತೆರಮೇಡು ಓಲಗಾತಿ ಪುನಃ ಚೇತನ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ವಾಮದ ಪದ ಮುಲ್ತ ಆಡಳಿತ ಮುಕ್ತೇಶ್ವರ ಏನ ಚೇತನ ಶ್ರೀಯುತ ಶ್ಯಾಮ್ ಪ್ರಸಾದ್ ಮೆರೆಲ್ನ ಲೇಸಿಗೆ ಬರಿಯತ್ತೆ ಮೋಕಿಡ್ ಎದುಕೊನೊಂದಲ್ಲ ಶ್ರೀಯುತರೇನೆ ಶೇಖರ್ ಬದ್ಯಾರು ಮೇರೆ ಶಾಲದ ಮಾನಾದಿಗೆ ದೊಟ್ಟು ಲೇಸಿಗೆ ಮೋಕಿಡ್ ಎದುಕೊನೊಂದಲ್ಲೇರೆ. ಹಲೋ ಮಾವ್ರೆ ಸಾಲ ತಡವರ ಬಲ್ಲಿ ಬಲ್ಲಿ ಒಂದು ಜಲ್ದಿ ಅವಡು. ಹಲೋ ಓ ಅಲ್ಪ ಬರಂದಿಲ್ಲ ಇರತ್ತಾ. ಹಾ ಉಂತವ್ರ ಪಂಡ್ಯ ಅಲ್ಪ ಉಂತವ್ರು ಇರ್ಲಿ ಲತ್ತೇನೆ ಲತ್ತೇನೆ ಒಮ್ಮೆ ಸಾಲ ಲತ್ತೇನೆ. ಅಣ್ಣ ಈ ಸಾಲದ ಬರೀ ಅಡ್ಜಿಲ್ ಅಡ್ಜಿಲ್ ಕುಂಜಲ್ಲ ಮಣಂತಾಡ್ದಾಕಲ್ಲ ಬರ್ತಾರ. ನಿಗಲ್ ದಾಯ ದುಂಪತ್ತು ಮೊಪ್ಪರಿರಲ್ಲ ಬನ್ನಿ. ಅಡೆ ಸರಿ ಮಲ್ಪಲೆ ಸರಿ ಮಲ್ಪಲೆ ಒಂದು ಮೆಲ್ಲ ಬೆಲ್ಲ ಬೊಮ್ಮಂತಲ್ಲ ತೋನಿ ಒಂದು ಸರಿ ಮಲ್ತೋನಿ ಅಡೆ ಓ ಮಾವ್ರೆ ಒಂದೊಂದು ತಡ ಇದ್ಯಾ? ಹಾಂ ಸಂದರ್ಭ ಅದ ಮಲ್ಪರ್ಲ ಅಜ್ಜಿ. ಹಾಂ ನಿಖಿಲ್ ಸರಿ ಮಾಡ್ಕೊಡಿರು ಲಕ್ಕಿಲ್ಲ ಇರ್ಲಕ್ಕಿಲ್ಲ ಇರ್ಲಕ್ಕಿ ಅವೇ ನಿಖಿಲ್ ಗೊತ್ತಾರೆ ನಕರ ಬಲಿಪ ಗೊತ್ತು ಶುಭಾನ್ ಪ್ರಶಾಂತ್ ಕುಮಾರ್ ಶೆಟ್ಟರ್ನೆಲ್ಲ ವೀರ ಕರೆಟ್ ಹೊಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರಕೆ ದಿವಂಗತ ಟೀಪು ಬಾಬು ಪೂಜಾರ್ನಲ್ಲಿ ವಿಕ್ರಮ ಕರೆಟ್ ವೀರ ಕರೆತ ವೀರ ಕರೆತ ವೀರ ಕರೆತ ನಕರ ಬಲಿಪ ಗೊತ್ತು ಶುಭಾನ್ ಪ್ರಶಾಂತ್ ಕುಮಾರ್ ಶೆಟ್ಟರ್ನೆಲ್ಲು 13-03 14-91. ಲೆಪ್ಪುಗ ಮೊಕ್ಕೆದಿದೆ ಎನಿತ ಕಾರ್ಯಕ್ರಮದ ಜೊತೆ ಚಿತ್ತಿನ ಪ್ರಗತಿಪರ ಕೃಷಿಕರಾದಿಪ್ಪನ ಚೇತನ ಶ್ರೀಯುತ ಕೀರ್ತಿ ಬಲಿಪ ಶ್ರೀಯುತ ಮಾಲಾಡಿ ಬರ್ಣ ಐಶಾನಿ ದಿನೇಶ್ ಸತೀಶ್ ಶೆಟ್ಟಿ ಬದ್ಯಾರು ಮೇರೆ ಶಾಲದ ಮಾನಾದಿಗೆ ದೊಟ್ಟು ಲೇಸಿಗೆ ಮೋಕೇಡು ಎದುಕೊನ್ನೋಡು ನೀಡ ಭಿನ್ನಾಯನ ಬರ್ತೊಂದಲ್ಲ. ಹಲೋ ರೆಡಿ ನಿಖಿಲ್ ಸುಧಾಕರ್ ಇತಿಹಾಸ ಪ್ರಸಿದ್ಧವಾದ ಚಿತ್ನ ಹೊಕ್ಕಾಡಿಗೋಳಿ ಶ್ರೀ ವೀರ ವಿಕ್ರಮ ಜೋಡುಕೆರೆ ಕಂಬಳ ಕೂಟಗೆ ನಮ್ಮ ಲೆಪ್ಪುಗು ಕೊರದು ಬತ್ತಿನ ಚಿತ್ರ ಎನಿತ ಲೆಪ್ಪುದ ಬಿನ್ನೆ ಸಿದ್ಧಗಟ್ಟ ಪಿಂಕಿ ಟವರ್ಸ್ the ಮಾಲೀಕರಾಣಿ ಚಿತ್ರ ಶ್ರೀ ಮೈಕಲ್ ಡಿಕೋಸ್ತ ಶ್ರೀ ಉತ್ತರಿಣಿ ಒಂದು ಕಂಬಳ ಕೂಟಗೆ ಬರಿಯತ್ತೆ ಮೋಕೇಡು ಲೆತ್ತುಕೊಂಡ ಆಡೊಂದಲ್ಲ. ಶ್ರೀ ಉತ್ತರಿನ ಪ್ರಭಾಕರ್ ಹುಲಿಮೇರು ಮೇರೆ ಶಾಲದ ಮಾನಾದಿಗೆದ ಒಟ್ಟು ಲೇಸಿಗೆ ಮೋಕೇಡಿ ಎದುಕೊಂಡೊಂದಿರಡ ಭಿನ್ನಾಯನ ಮಲ್ತೊಂದಲ್ಲ. ದಾದ ಒಂದು ನಿಖಿಲ್ ಇಂಚ ಮಾಲ್ ಸರಿಯೇ ಒಂದು ರಡ್ಡು ಬಾಲ್ದಕ್ಕಲ್ಲ ಹಲೋ ನಿಖಿಲ್ ಸರಿ ಮಾತು ಉಂತಾರ ಬುಜರ್ಲೆ ಮಾವ್ರೆ ಓ ನಾ ಬರ್ದಿಲ್ಲ ಸುರೂತ ಸಾಲೊಂದು ಮತ್ತೆ ಸತ್ಯ ಸತ್ಯಕ್ಲ ತಡವರ ಬಲ್ಲಿ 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 ಉಂತಲೆ ಉಂತಲೆ ಅಡಿಗೆ ಅಡೆಗೆ ಸರಿ ಮಲ್ಪಡು ಫಿರಗೊಂಡ ರಜ್ಜೆ ಎನಿತ ಏನಿ ಕಂಬಳ ಕೂಟಗೆ ಇಪ್ಪತ್ತು ನಮ್ಮ ಚಾವಡಿದ ಮತ್ತರ್ಮೇಡೆ ಓಲಗಾದಿ ಪುನಂಚೇತಿನ ಕಾವಳಮೂಡೂರು ಸಿ ಎ ಬ್ಯಾಂಕ್ ಅಧ್ಯಕ್ಷರಾದಿ ಪುನಂಚೇತಿನ ಪ್ರಮೋದ್ ಕುಮಾರ್ ರೈ ಕಾಡಬೆಟ್ಟು ಶ್ರೀಯುತರೇನೆ ಈ ಒಂಜಿ ಲೇಸ್ಗೆ ಅರ್ಜುನ ಕುಂಜಾಲೋ ಎನ್ ಧನ್ಯಶ್ರೀ ಹರೀಶ್ ನಾಯ್ಕ ನಿಲುವೇರ ಕರೆಕ್ಟ್ ಶ್ರೀಯುತರೇನೆ ಮಾಲಾಡಿ ಬರ್ಣ ಐಶಾನಿ ದಿನೇಶ್ ವಿಕ್ರಮ ಕರೆಕ್ಟ್ ಅಧ್ಯಕ್ಷರಾದಿ ಪುನಂಚೇತಿನ ಸಂಜೀವ ಶೆಟ್ಟಿ ಗುಂಡ್ಯಾರು ಮೇರೆ ಶಾಲದ ಮಾನಾದಿಗೆ ವೀರಕರೆತ್ತ ಅರ್ಜಿಲು ಕುಂಜಾಲು ಎನ್ ಧನ್ಯಶ್ರೀ ಹರೀಶ್ ನಾಯ್ಕ ನೆಲ್ಲು 13:34 15:20. 12ನೇ ಸಾಲು ಮೂಡುಕೊಣಾಜೆ ಮಂಜುಶ್ರೀ ನಿಲಯ ತ್ರಿಷಾ ತೃಪ್ತಿ ಚೇತನ್ ಕೋಟ್ಯಣ್ಣನಲ್ಲಿ ವಿಕ್ರಮ ಕರೆಟ್ ವೀರ ಕರೆಟ್ ಅರಳು ಹೊಸಬೆಟ್ಟು ಗೊತ್ತು ಶ್ರೀಮತಿ ಶಾಂಭವಿ ಬಾಲಕೃಷ್ಣ ಮಾರ್ತಾರೆ ನೇರ್ಲು. ಈ ವರ್ಷದ ವೀರ ವಿಕ್ರಮ ಜೋಡುಕರೆ ಬಯಲು ಕಂಬಳ ಕೂಟದ 12ನೇ ಸಾಲತೆ ಸಭಾ ಕಾರ್ಯಕ್ರಮ ಚೇತನ್ ಕೋಟ್ಯಣ್ಣನಲ್ಲಿ ವಿಕ್ರಮ ಕರೆಟ್ ಅರಳು ಹೊಸಬೆಟ್ಟು ಗೊತ್ತು ಶ್ರೀಮತಿ ಶಾಂಭವಿ ಬಾಲಕೃಷ್ಣ ಮಾರ್ತಾರೆ ವೀರ ಕರೆಟ್. ಇನ್ನಿತ ಸಭಾ ಕಾರ್ಯಕ್ರಮ ಚಾವಡಿದ ಮತ್ತರ ಮೆತ್ತು ಮೂಡ್ದು ಬರೆಂಡು ಎಂಜಿ ಸಭಾ ಕಾರ್ಯಕ್ರಮದ ಗಣ್ಯ ಅತಿಥಿಲಾದಿ ಪುನಂಚಿತ್ತಿನ ಶ್ರೀಯುತ ಹರಿಕೃಷ್ಣ ಬಂಟ್ವಾಳ ಮಾಜಿ ಅಧ್ಯಕ್ಷರು ಕಿಯೋನಿಕ್ಸ್ ಸಂಸ್ಥೆ ಬೆಂಗಳೂರು ಮೇರಿನ ಉಪಸ್ಥಿತಿನ ಈ ಪೊರ್ತು ಗೌರವಿಸುವುದಲ್ಲ ನಮ್ಮ ಸಭಾ ಕಾರ್ಯಕ್ರಮದ ವಿಶೇಷ ಆಹ್ವಾನಿತರು ಈ ಪೊರ್ತು ನಮ್ಮೊಟ್ಟಿಗೆ ಜೊತೆ ಸೇರೊಂದುಲ್ಲೇರು. ಅಂಚನೆ ನಾನೋರಿ ಸಭಾ ಕಾರ್ಯಕ್ರಮದ ಮಮಲ್ಲ ಬಿನ್ನೇರು ಶ್ರೀ ದುರ್ಗಾದಾಸ್ ಶೆಟ್ಟಿ ಮಾವಂತೂರು ಗಡಿಪ್ರಧಾನರು ಬಲವಂಡಿ ಕ್ಷೇತ್ರ ಮಾವಂತೂರು ಮೇರಿನ ಉಪಸ್ಥಿತಿಯನ್ನು ಗೌರವಿಸುವುದಲ್ಲ. ಅಣ್ಣ ನಾರ್ದೆಲ್ಲ ಸಾಲದಕ್ಲೆ ಎರ್ಲೆ ಪತ್ತೊಂದು ಬಲೆ ಸಾಲ್ ಗಿಡ್ಪಾರ ದಾತನಿಕೆಲ್ಲ ಕತೆ ಎರ್ಲೆ ಲೆತ್ತೊಂದು ಬರ್ರ ಅಬ್ಜ. ಹಲೋ ನಾವಲ್ಲಿ ವಿಭಾಗ 2 ಸಾಲ ಮಾತ್ರ ಬಾಕಿ ಪುನು ಅಂದು ಅದೇ ಬೇರೆ ಪರಪಡನ ವಿಭಾಗದ ಸಾಲು ಸಾಲು ತಯಾರಾವಡಕಲ್ಲ ಅದ ತಯಾರಾವಡು ನಾನು ಇದು ಮುಕ್ಕಲ ಎರ್ಲೆ ಬರ್ಪುಜಾರ ಸಾಲು ಗಿಡ್ಪಾರ ಅಂಚನೆ ಬೇರೆ ಬರ್ಪುಜಾರ ಬರೋಡು ಕೂಟಡು ವೇದಿಕೆಡು ಉಪಸ್ಥಿತರಿಪ್ಪನ ಚೇತನ ಭಾರತೀಯ ಜನತಾ ಪಾರ್ಟಿ ಅರಳದ ಮಂಡಲದ ಕಾರ್ಯಂತಿರಾಧಿಪತಿ ಉಮೇಶ್ ಅರಳ ಶ್ರೀಯುತರಣಿ ಒಂಜಿ ಕಂಬಳಕೋಟಗೆ ಬರಿಯತೆ ಮೋಕೆಡು ಎದುಕೊನೊಂದುಲ್ಲ ಶ್ರೀಯುತರಣೆ ಜಯಾನಂದ್ ಹೊಕ್ಕಾಡಿ ಮೇರೆ ಚೇತನ್ ಕೋಟೆ ಆರ್ಡರ್ನಲ್ಲಿ ವಿಕ್ರಮ ಕರೆಕ್ಟ್ ಹೊಸಬೆಟ್ಟ ಗೊತ್ತು ಶ್ರೀಮತಿ ಶಾಮವಿ ಬಾಲಕೃಷ್ಣ ಮಾರ್ತರ್ನಲ್ಲಿ ವೀರ ಕರೆಕ್ಟ್ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಮಂಜುಷ ನಿಲಯ ತ್ರಿಷಾ ಪ್ರಾಪ್ತಿ ಚೇತನ್ ಕೋಟೆ ಆರ್ಡರ್ನಲ್ಲಿ 14:74 15:53. ಚಾವಡಿದ ಮಿತ್ತ ಮನೆಗೆ ಬರಡೊಂದು ನಿಗಡ ಭಿನ್ನಾಯನ ಮಲ್ತೊಂದಲ್ಲ ಬಂಟ್ವಾಳದ ಪುಗಾರ್ತೆದ ನ್ಯಾಯವಾದಿಲಾದಿಪುನ ಚಿತ್ನ ವಕೀಲರಾದಿಪುನ ಚಿತ್ನ ಮೂಜಿ ಜನ ವಕೀಲರು ದೆಮಲ್ತದೆ ಚಾವಡಿದ ಮಿತ್ತ ಮನೆಗೆ ಬರಡು ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ ಶಿವರಾಮ ಹೆಗಡೆ ಅಣ್ಣ ನಾಡ್ದೆಲ್ಲ ಸಾಲ್ದಕ್ಲೆ ಈದು ಬ್ರಹ್ಮರಾಮಿಕೆ ಸಿರ್ಲಾಲ್ ಬೊಟ್ಟುಕಂಬಳ ಉಡುಪಿ ಬೈಲೂರು ನೀರ್ಕೆರೆ ಮೂಡುಕೋಣಾಜೆ ಕಾಡಬೆಟ್ಟು ಅಂತಾರ ಇರ್ಲೆ ಪತಂಬರಡು ತಡಮಲ್ಪರ ಬಲ್ಲಿ ನಿಖಲೆ. ಈ ವರ್ಷದ ಕಂಬಳಕೋಟಗೆ ಈ ಪೊರ್ತು ನಮ್ಮ ಜೊತೆ ಚಿತ್ತಿನ ಮಾಜಿ ತಾಲೂಕ್ ಪಂಚಾಯತ್ ಸದಸ್ಯರು ಅಂಚನೆ ಪ್ರಸ್ತುತವಾದ ಬೆಳ್ತಂಗಡಿ ಭಾರತೀಯ ಜನತಾ ಪಾರ್ಟಿದ ರೈತ ಮೋರ್ಚಾದ ಅಧ್ಯಕ್ಷರಾದ ಪುನಶ್ಚೇತನ ಶ್ರೀಯುತ ವಿಜಯಗೌಡ ಬೆಳ್ತಂಗಡಿ ಶ್ರೀಯುತ ಪೊರ್ತು ಈ ವರ್ಷದ ಕಂಬಳಕೋಟಗೆ ಬರೆಯತ್ತೆ ಎದುಕೊಂದು ಶ್ರೀಯುತರಣೆ ರಾಜೇಶ್ ಶೆಟ್ಟಿ ಸಿದ್ದಕಟ್ಟೆ ಮೇರೆ ಶಾಲದ ಮಾನಾದಿಗೆದ ಒರಟು ಲೇಸಿಗೆ ಮೋಕೇಡು ಎದುಕೊಂಡು ನೀಡ ಭಿನ್ನಾಯನ ಮಲ್ತೊಂದಲ್ಲ. ಅಂಚನೆ ಈ ಪೊರ್ತುನ ಮಟ್ಟಿಗೆ ಜೊತೆ ಚಿತ್ರ ಚಾವಡಿಡೆ ಒಲಗಾಯನ ಚಿತ್ರ ಬಂಟ್ವಾಳದ ನ್ಯಾಯವಾದಿಲು ಶ್ರೀಯುತ ರಾಜೇಶ್ ಶಾಲದ ಮಾನಾದಿಗೆ ಒಟ್ಟು ಲೇಸಿಗೆ ಮೋಕಿಡೆ ಎದುಕು ನೋಡುಂದಿರಡ ಸಿರ್ಲಾಲು ಬೊಟ್ಟು ಕಂಬಳದ ಕಲೆ ಅದ್ರ 12 ಮಣ ಸಾಲಗಂದು ಪಂತೇರು ಮಾವ್ರೆ ಓ 10ನೇ ಸಾಲನ 12 ಮಣ ಸಾಲಗಂದು ಪಂತೇರು 14ನೇ ಸಾಲನ ಮಂತ ಬತ್ತೇರಾ ಬತ್ತೇರು ಬತ್ತೇರು ಬತ್ತೇರಾ ಹಾ. ಅಂಚನೆ ವೇದಿಕೆ ಪುನಃ ಬಂಟ್ವಾಳದ ನ್ಯಾಯವಾದಿಲು ಶ್ರೀಯುತ ಪ್ರದೀಪ್ ಕುಮಾರ್ ಮೆರಲ್ನ ಒಂಜಿ ಲೇಸಿಗೆ ಬರಿಯತೆ ಮೋಕೆಡೆ ಲೆತ್ತುಕೊಂಡು ಆಡೊಂದುಲ್ಲ ರಾಜೇಶ್ ಆರ್ ಬೋಡಿ ಮೇರೆ ಶಾಲದ ಮಾನಾದಿಗೆದ ಒಟ್ಟು ಲೇಸಿಗೆ ಮೋಕೆಡೆ ಎದುಕೊಂಡು ಆಡೊಂದಿಲ್ಲ. ಆಯ್ತಂದು ಬಿಡ್ತೇರೆ. ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ ಹೆಗಡನ್ನ ನಾಮರದಲ್ಲಿ ವಿಭಾಗದ ಒತ್ತ ಇರಲು ಬಲೆ ನಿಖಿಲ್ ಬಲೆ ಇದು ಬ್ರಹ್ಮಣ ಕಿಲೆತಾನೆ ಅಣ್ಣ ಯಾವ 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 ಸಾಲಗಲ ಅಡ್ಡ ಬಲ ಪಾಲ್ದಕ್ಲು ಬರ್ಪೇರು ನೇಲ ಕಟ್ಟ ಕೊಡ್ಲಾಡ್ದಕ್ಲು ಆ ಇತ್ತಲ್ಲ ಅಂಚೆ ನಿಖಿಲ್ ದಾತಿ ಒಂದು ಏತ ಸರ್ತಿ ಮಾವ್ರೆ ಮುಂಜಿ ನಾಲ್ ಸರ್ತಿ ಅಣ್ಣತ ಆ ನೇರಳ ಕಟ್ಟ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ನ ಅಡ್ಡ ಬಲ ಇದೆ ಚಾನ್ಸ್ ಇರಲು ನಿಖಿಲ್ ಇಂಚ ಮಲ್ ಬನ್ ಏರು ರುಮ್ಮನ್ ಗೊತ್ತು ನಿಖಿಲ್ ಬಣ್ಣಗ ನೀ ಜಾಗ್ರತೆ ಮಲ್ತ ಬರ್ ರಾಬಜ ನಿಖಿಲ್ ವಾ ತೆಲಿಗೆ ಖುಷಿ ಆಪನ್ ಮಾರ ನಿಖಿಲ್ ಹಾ ನನಗೆ ಪರ ಸಾಲ್ಗೆ ನಾನು ಈದು ಬ್ರಹ್ಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ಟರ್ ನೆರಳು ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಸಿರ್ಲಾಲು ಬೊಟ್ಟು ಕಂಬಳ ಪ್ರದ್ವಿತ್ ಪದ್ಮಪ್ರಸಾದ್ ಜೈನರ್ ನರಡ್ಡ ನಂಬರ್ ದರ್ಲು ಐದಕ್ಕ ಮೂಡು ಕೋಣ ದಾಖಲ ಕಾಡಬೆಟ್ಟ ದಾಖಲ ತಯಾರವಡು ಹಲೋ ಉಡುಪಿ ಬೈಲೂರು ದಾಖಲು ನೀರ್ಕೆರೆ ತಾಕಿ ಹಲೋ ಮಾವ್ರೆ ಓ ನೇರಳ ಕಟ್ಟ ಕೊಡ್ಲಾಡಿ ತಗಲಿ ಕೊಂಚ ಕಡೆ ತೋಜ ಅವಕಾಶ ಉಂಟು ಒಂದು ನಾಲ್ಕು ಸರ್ತಿ ಆಂಡು ಅತೆ ನನ್ನ ಸರ್ತಿ ಸರ್ತಿಗಳು ಉದಯ ಕ್ರಮ ಆಗ್ತಾವು ಅತೆ ಚಾನ್ಸ್ ಗಿಡ ಬರ ನನ್ನ ಕಡೆ ತೋಜ ಅವಕಾಶ ಉಂಟಾಗ್ಲಿ. ಈದು ಬ್ರಹ್ಮರಾಮಕ್ಕೆ ಸುನೀತಾ ಸುಧೀರ್ ಶೆಟ್ಟರ್ನಲ್ಲಿ ವೀರ ಕರೆಕ್ಟ್ ಶಿರ್ಲಾಲು ಬೆಟ್ಟಕಂಬಳ ಪ್ರದ್ಯುತ್ ಪದ್ಮಪ್ರಸಾದ್ ಜೈನನ್ನ ನಡ ನಂಬರದಲ್ಲಿ ವಿಕ್ರಮ ಕರೆಕ್ಟ್. ಓಯ್ ಹಲೋ ಓ ಸಾಲಾಗ್ಲತೆ ಒಂದೊಂದು ಏರು ಈದು ಬ್ರಹ್ಮರಾಮಕ್ಕೆಲ್ಲ ಶಿರ್ಲಾಲಕ್ಕಲ್ಲ ಹಾ ನೆತ್ತ ಬೆರಿಕೆ ಬರಬಾರದು ವಿಭಾಗದ ಸಾಲು ಅದೇ ಅಗ್ಲಿ ತಯಾರಾವಡು ಅಂದ ನಾಯ್ದ ಎಲ್ಲೇ ವಿಭಾಗ ಎರಡು ಸಾಲು ಉಂಡು ನಾನು ಅಂದೈತೆ ಬೆರಿಕೆ ಬರಬಾರದು ವಿಭಾಗದ ಸಾಲು ಅಣ್ಣ ಬರಬಾರದು ವಿಭಾಗದ ಯಜಮಾನ ಗಮನಿಸಲೆ ನಾಯರ್ದ ಎಲ್ಲೇ ವಿಭಾಗ ಎರಡು ಸಾಲು ಮಾತ್ರ ಬಾಕಿ ಐತೆ ಬೆರಿಕೆ ನಿಖಿಲ್ನ ಸಾಲು ಕೇವಲ 5 ನಿಮಿಷದ ಅವಕಾಶ ಎರ್ಲೇನ್ ಪತ್ತೊಂದು ಬರಡು ಸಾಲು ಗಿಡ್ಪರ. ಹಲೋ ಅಡಿ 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 ಈದು ಭ್ರಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ಟರ್ನೆಲ್ಲ ವೀರ ಕರೆಕ್ಟ್ ಶಿರ್ಲಾಲ ಭಟ್ಟು ಕಂಬಳ ಪ್ರದ್ವಿತ್ ಪದ್ಮಪ್ರಸಾದ್ ಜೈನ್ರನ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಆವ ಇತ್ತೆ ಅಂದ್ ಅಂಡ ರಡ್ಡು ಪಾಲ್ದ ಕ್ಲಿಯರ್ ಜಾಗ್ರತೆ ಮಲ್ತಿ ಉಂತಾರ ಬನ್ ದಾಯ ಉಂತಾವ ಜಾರ್ ಬನ್ನಿಕ್ಲೆ ತಾತಿ ಸರಿ ಮಲ್ಪೆ ಅಂತ ಸರಿ ಮಲ್ಪೆ ಸರಿ ಮಲ್ಪಲೆ ಉಂತಾಲೆ आप फिर पर जाड़े उंतले दादा प्रति सट्ಟ दादा निखिलना ನಡುತ್ತಾರೆ ನಡುತ್ತಾರೆ ನಿಲ್ವನಿ ಬಿಡ್ತಾರೆ. ಈದು ಭ್ರಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ಟರ್ನಲ್ಲೂ ವೀರ ಕರೆಕ್ಟ್. ಶಿರ್ಲಾಲ್ ಬೆಟ್ಟುಕಂಬಳ ಪ್ರದ್ವಿತ್ ಪದ್ಮಪ್ರಸಾದ್ ಜೈನ್ರನ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ ವೀರ ಓ ಅಣ್ಣ ಯಾವ ವೀರ ಕರೆತ್ತ ವೀರ ಕರೆತ್ತ ಪಿಂಕಿ ಲೈಟಿಂಗ್ ಈದು ಭ್ರಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ಟರ್ ಈದು ಭ್ರಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ಟರ್ 13.50. ಸಾಲದಾಗಲಿ ಬರ್ತಾರಣ್ಣ ನಿಗಿಲ್ತಾ ಇದೆ ಗಿಡ ಬರುತ್ತಾ? ಅಣ್ಣ ಮೂಡು ಕೊಣಜಾಗ್ಲಿ ಕಾಡಬೆಟ್ಟು ಅಂತಾರ ಉಳ್ಳಾರ? ಮೂಡು ಕೊಣಜ ಉಳ್ಳಾರ ಕಾಡಬೆಟ್ಟು ಅಂತಾರ ಉಳ್ಳೇರು. ಹಾ ಹಲೋ ಓಬೋ ನಾರಾ ವಿವರ ನಟ್ಟಪಾಲ ಇದರಲ್ಲಿ ಬರ್ಪಾಯ್ತು. ಹೌದು ವೀರ ಕರೆಕ್ಟ್ ಉಳ್ಳೇರು ಬಿಡ್ತೇರಿ. ನಾರಾವಿ ಯುವರಾಜ್ ಜೈನರ್ ನಟ್ಟಪಾಲದಿರ್ಲು. ನಾರಾವಿ ಯುವರಾಜ್ ಜೈನರ ನಟ್ಟಪಾಲ ಇದ. ಹಲೋ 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 ಹಾ ಕೊಡ್ ನೇರಳ ಕಟ್ ನೇರಳ ಕಟ್ಟೆ ಕೊಡ್ಲಾಡಿ ಯದ್ವಿತ್ ರವಿರಾಜ್ ಶೆಟ್ಟಣ. ನೇರಳ ಕಟ್ಟೆ ಕೊಡ್ಲಾಡಿ ಯದ್ವಿನ್ ರವಿರಾಜ್ ಶೆಟ್ಟಣ 12.96. ಒಟ್ಟ ನಿಖಲಿಗೆ ಮಾರಾಯರ ನಿಖಲ್ ಬಲೆ ಸಾಲ ತಗಲ್ ಬಲೆ ಬಲೆ ಗಂತ ಬಲೆ ಮೂಡುಕೊಣದೆಲ್ಲ ಕಾಡಬೆಟ್ಟು ಅಂತಾರಲ್ಲ ಬಲೆ. Hello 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 mic check. Hello ಓಬೋ ಬುಡ್ಪೇರ ಹೆಜ್ಜೆ ಗಂತಕ್ಕೆ ಬರ್ತಾ ಇರತ್ತದೆ ಅಂದ ಮೂಡುಕೋಣ ಜೊತೆಗೆಲ್ಲ ಕಾಡಬಿಟ್ಟು ಅಂತರದಾಗಲ್ಲ. ಇತಿಹಾಸ ಪ್ರಸಿದ್ಧ ಬೈನ ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಮಲ ಕೊಟ್ಟಾಡಿ. ಬಳ್ಳದಮಲ ವಿಭಾಗದ 7 ಜತೆರು ಕೂಟೋಡು ಭಾಗವಹಿಸದಿರಿ. ಬಳ್ಳದಮಲ ವಿಭಾಗದ ಸುರೂತು ಸರ್ತಿದ ಸಾಲು ಒಂಜಿ ಜತೆರ್ಲಿಗೆ ಒತ್ತೆ, ಆಜಿ ಜತೆರ್ಲಿಗೆ ಮೂಜಿ ಸಾಲು ಒತ್ತೆ. ನಂದಲಿಕ ಶ್ರೀಕಾಂತ್ ಭಟ್ಟನ ಒಂಜನೇ ನಂಬರ್ದಲ್ಲಿಗೆ ಸಾಲು. ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿಗೆಲ್ಲ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಆನಂದ ಶೆಟ್ಟರ್ಗಳ. ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ರಡ ನಂಬರ್ದಲ್ಲಿಗೆಲ್ಲ ರೆಂಜಾಲ ಸಾಣದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರಿಗಳ. ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ಮುಂಜಾನೆ ನಂಬರ್ದಲ್ಲಿಗೆಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಮುಂಜಾನೆ ನಂಬರ್ದಲ್ಲಿಗೆಲ್ಲ. ವೀರಕರೆ ಮಿಜಾರು ಪ್ರಸಾದ್ ನಿಲಯದ ಬೀಯರ್ಲಿಗೆ ವಿಕ್ರಮಕರೆ ಹೊಕ್ಕಾಡಿಗೋಳಿ ಹಕ್ಕೇರಿದಗ್ಲಿ. ವೀರಕರೆ ರೆಂಜಾಲ ಸಾಣದ ಬಾಕ್ಯಾರ್ದಗ್ಲಿಗೆ ವಿಕ್ರಮಕರೆ ನಂದಲಿಕೆದ ಬೀಯರ್ಲಿಗೆ. ವೀರಕರ ಮಿಜಾರು ಪ್ರಸಾದ್ ನಿಲಯದ ಏರ್ಲಿಗೆ ವಿಕ್ರಮಕರ ನಂದಲಿಕೆದ ಸಿ ಎರ್ಲಿಗೆ. ಹಲೋ ನಾವೆರ್ದ ಎಲ್ಲೆರ್ಲಿನ ಸಾಲದ ಬೇರಿಕೆ ಪರುಬಾಡದ ವಿಭಾಗದ ಸಾಲ್ ಪರುಬಾಡದ ವಿಭಾಗದ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಸಾಲ್ ಮಿಜಾರು ಪ್ರಸಾದ್ ನಿಲಯ ಬಿ ಬೊಕ್ಕ ಹೊಕ್ಕಾಡಿಗಳು ಹಕ್ಕೇರಿದಾಗಲೇ ತಯಾರವರು. ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಸಾಲದ ಬೇರಿಕೆ ಬಲ್ಲದ ಎಳ್ಳೆ ವಿಭಾಗದ ಮೂಜಿ ಸಾಲ್ ಗೊತ್ತಾನೆ ಗೊತ್ತಾಂಡಿ. ನಾರ್ದೆಲ್ಲಿಯ ಸಾಲದ ಬೆರಿಕೆ ಪರುಬಾಡದ ವಿಭಾಗದ ಸಾಲ ಆಯ್ತಾ ಬೆರಿಕೆ ನಾವೆರ್ದ ಮಲ್ಲ ವಿಭಾಗದ ಸಾಲು ನಾವೆರ್ದ ಮಲ್ಲ ವಿಭಾಗದ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಸಾಲು ಆಯ್ತಾ ಬೆರಿಕೆ ಬಲ್ಲದ ಇಲ್ಲಿ ವಿಭಾಗದ ಮೂಜಿ ಸಾಲು ಒಕ್ಕ ಒರಿದಿನ ಬಲ್ಲದ ಮಲ್ಲ ವಿಭಾಗದ ರಡ್ಡು ಸಾಲು ಎತ್ತನೇ ಸಾಲು. ಮೂಡು ಕೊಣದೆಲ್ಲ ಕಾಡಬೆಟ್ಟು ಅಂತಾರಲ್ಲ. ಮೂಡು ಕೊಣಾದ ಕೊಪ್ಪದಟ್ಟು ರಾಘವ ಪರಮೇಶ್ವರ ಪೂಜಾರ ನೆರಳು ವೀರ ಕರೆಕ್ಟ್. ಕಾಡಬೆಟ್ಟು ಅಂತಾರ ಸಂತೋಷ್ ನಾರಾಯಣ ಶೆಟ್ಟರ್ ನೆರಳು ವಿಕ್ರಮ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಕಾಡಬೆಟ್ಟು ಅಂತರ ಸಂತೋಷ್ ನಾರಾಯಣ ಶೆಟ್ಟರ್ ನೆರಳು. ಕಾಡಬೆಟ್ಟು ಅಂತರ ಸಂತೋಷ್ ನಾರಾಯಣ ಇತಿಹಾಸ ಶೆಟ್ಟರ್ನ ಹದಿಮೂರು ಪ್ರಸಿದ್ಧ ಪಾಯಿಂಟ್ ನಲವತ್ತಾರು ವೀರ ವಿಕ್ರಮ ಹದಿಮೂರು ಪಾಯಿಂಟ್ ಕಂಬಳ ತೊಂಬತ್ತ ಕೂಟಗ್ ಒಂದು ವೀರ ಕರೆತ. ಮೋಕೆದ ಲೆಪ್ಪುಗು ಬೆಲೆ ಕೊರ್ತು ನಮ್ಮೊಟ್ಟುಗು ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಮುರಣಿ ಮುರಣಿ ತುಂಬೆದ ಉಡುಪಿ ಬೈಲೂರು ಸದಾನಂದ ಪಾಲಂಗೇಶ್ವರ ಸೆಟ್ಟನಹಳ್ಳಿ ವಿಕ್ರಮ ದೇವಲ್ಯನ ಕರೆತ, ವೀರ ಬಾರಿ ಕರೆತ, ಪೊರ್ಲ ನೀರ್ಕೆರೆ ಕಂಟೆಡೆ ಕುಮಾರ ಸಿರಿ ಸಿಂಗಾರಡೆ ಪಾಂಡುಗೌಡ ಲಕ್ಕದುಂತಾಯ ನವರಿ ವಾಲಂಟಿಯರ್ ಕೂಟದ ಕೊಡೋಣ. ಗುರಿಕಾರೆ ಚಂದ್ರಪ್ರಕಾಶ್ ಶೆಟ್ರೆ ಈ ಪೊರ್ತುಗು ನಮ್ಮೊಟ್ಟುಗು ಚಾವಡಿದ ಬಿನ್ನೆರಾದ ಜತೆ ಸೇರೊಂದಿರು ಸೇರಿದಿಂಚಿತನ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಚಂದ್ರಪ್ರಕಾಶ್ ಶೆಟ್ರೇನೆ ಬಾರಿ ಮೋಕೆಡೆ ಈ ಪೊರ್ತುಗು ಎದುಕೊನೊಂದುಲ್ಲ. ಸಂತೋಷ್ ಕುಮಾರ್ ಚೌಟ ಮಡಂದೂರು ಈ ಪೊರ್ತುಗು ಶಾಲದ ಮಾನಾದಿಗೆದ ಒಟ್ಟುಗು ಚಂದ್ರಪ್ರಕಾಶ್ ಶೆಟ್ರೇನು ಬಾರಿ ಮೋಕೆಡೆ ಎದುಕೊನೊಡು ಬಣ್ಣದ ಭಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ಬಂಟ್ವಾಳ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರಾದ ಇನಿತಾತ ದಿನೊಟ್ಟು ಬೂಡದ ಗುರಿಕಾರೆಯಾದ ಅಧಿಕಾರನ ಸ್ವೀಕಾರ ಮಲ್ತಿನಂಚಿತನ ಬೇಬಿ ಕುಂದರ್ ಈ ಪೊರ್ತುಗು ಚಾವಡಿದ ಬಿನ್ನೆರಾದ ಉಡುಪಿ ಬೈಲೂರು ನಮ್ಮೊಟ್ಟುಗು ದಗ್ಲ ನೀರ್ ಜತೆಯಾದರೆ ಕರೆದ ಸೇರ್ದಿಂಚಿತನ ಮಾತೆರ್ನಲ ಪರವಾದ ಉಡುಪಿ ಮಹಿಷಮರ್ದಿನಿ ಬೈಲೂರು ಕಂಬಳ ಸದಾನಂದ ಸಮಿತಿ ಶೆಟ್ಟರ್ ಪರವಾದ ವಿಕ್ರಮ ಬಾರಿ ಕರೆತ. ಮೋಕೆಡೆ ಬೇಬಿ ಕುಂದರ್ ನೀರ್ಕೆರೆ ಎಲ್ಲ ಪೂಮರ ಈ ಪಾಂಡು ಪೊರ್ತುಗು ಗೌಡರ್ನೆರ್ಲೋ ವೀರ ಎದುಕೊನೊಂದುಲ್ಲ. ಹಲೋ, ಟ್ಯಾಂಕಿಗೆ ನೀರು ಪಾರ್ನ ಜವಾಬ್ದಾರಿ ತಗಲಿ. ಟ್ಯಾಂಕಿದ ನೀರು ಖಾಲಿ ಆತನಿಗೆ ಅನ್ನ ನೀರು ತುಂಬಿಸ ಶಂಕರ್ ಶೆಟ್ಟಿ ಬದ್ಯಾರು ಗೌರವಾನ್ವಿತ ಟ್ಯಾಂಕಿಗೆ ಬೇಬಿ ನೀರು ಖಾಲಿ ಕುಂದರ್ ಮೇರೆನೆ ಆತಂದ್ರೆ ಶಾಲದ ಮಾನಾದಿಗೆದ ನೀರು ಪಾಡು ಒಟ್ಟುಗು ಟ್ಯಾಂಕಿಗೆ. ಮೋಕೆಡೆ ಎದುಕೊನೊಂದುಲ್ಲ. ಅಂಚನೆ ಇನ್ನಿತಾತ ದಿನೊಟ್ಟು ಬೂಡದ ಅಧ್ಯಕ್ಷರಾದ ಸ್ವೀಕಾರ ಮಲ್ದರು ಅಭಿಮಾನದ ಅಭಿನಂದನೆ ಬೇಬಿ ಕುಂದರ್ ಇರೆಗ್ ಮೋಕೆಡೆ ಸಂದಾಯ ಮಲ್ತೊಂದುಲ್ಲ. ಅಂಚನೆ ಪಾನೆಮಂಗಳೂರು ಬ್ಲಾಕ್ ಕಾಂಗ್ರೆಸ್ the ಗುರಿಕಾರ್ಲ ನೆಚ್ಚಿತನ ಸುಧೀರ್ ಕುಮಾರ್ ಶೆಟ್ರ್ಲ ಮೋಕೆದ ಲೆಪ್ಪುಗು ಬೆಲೆ ಕೊಡ್ತು ನಮ್ಮೊಟ್ಟುಗು ಜತೆಯ ಒಂದೇರಿ ಮೆರೆಲ್ಲ ಸೇರ್ದಿಚ್ಚಿದ ಒರ್ತೆರೆ. ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಪರವಾದ ಉಡುಪಿ ಮೋಕೆಡೆ ಬೈಲೂರು ಎದುಕೊನೊಂದುಲ್ಲ. ಸದಾನಂದ ಶೆಟ್ಟರ್ನೆರ್ಲು ವಿಕ್ರಮ ಕರೆಟ್ಟಿ. ನೀರ್ಕೆರೆ ಬೂಮರ ಪಾಂಡುಗೌಡರ್ನೆರ್ಲು ವೀರ ಕರೆಟ್ಟಿ. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ಉಡುಪಿ ಬೈಲೂರು ಸದಾನಂದ ಅಂಚನೆ ಶೆಟ್ಟರ್ನ 12.80 ಬಂಟ್ವಾಳ ಅಕ್ರಮ ಹದಿಮೂರು ಪಾಯಿಂಟ್ ಸಕ್ರಮ ನಾಲ್ಕು ಮೂರು ಸಮಿತಿದ ವೀರ ಕರೆತ. ಸದಸ್ಯರಾದ ಅಣ್ಣ ಪರಬಾಡನ ವಿಭಾಗದ ಆಯ್ಕೆಯಾದ ಸಬ್ ಜೂನಿಯರ್ ದಕ್ಲು ಬಲೆ ಅಣ್ಣ, ಬಲೆ ಬಲೆ ಜನನಾಯಕರಾದ ಪುಣಂಚಿತನ ಸುರೇಶ್ ಚೌರ ಈ ಪೊರ್ತುಗು ನಮ್ಮೊಟ್ಟುಗು ಮೋಕೆದ ಹಲೋ. ಬಿನ್ನೆರಾದ ಚಾವಡಿದ ಭಿನ್ನ ಮನೆಟುಲ್ಲೆರು ಓ. ಅದೆಲ್ಲ ಸೇರಿದ ನಮ್ಮ ನಾವಿರದ ಪರುಪಾಡನ್ನ ಕಂಬಳ ಅಭಿಮಾನಿಗಳ ವಿಭಾಗಗಳು. ಪರವಾದ ಮಹಿಷಮರ್ದಿನಿ ಕಂಬಳ ಎನ್ಮ ಸಮಿತಿದ ಜೊತೆ ಪರವಾದ ಇರ್ಲಿಲ್ಲ. ಬರಿ ಮೋಕೆಡೆ ಒತ್ತೆದ ಅತೆ. ಎದುಕೊನೊಂದುಲ್ಲ. ಅಂದ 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 ಸಂತೋಷ್ ಶೆಟ್ಟಿ ಎನ್ಮ ಜೊತೆ ಗುತ್ತು ಇರ್ಲಿಲ್ಲ. ಶಾಲದ ಆ ಮಾನಾದಿಗೆದ ಪರುಪಾಡನ್ನ ಒಟ್ಟುಗು ವಿಭಾಗದ ಸುರೇಶ್ ಚೌರ ಸಾಲದ ಮೇರೆನ ಪೊರ್ತುಗು ಮೋಕೆಡೆ ಬತ್ತೆ ಎದುಕೊನೊಂದು ಬಣದ ಭಿನ್ನಯ ಅಕ್ಲೆಗ್ ಒಂಜಿ ಮಲ್ತೊಂದುಲ್ಲೆ. ಒತ್ತೆ ಕೊರ್ಲೆ ದಾಯನ್ ಬಂಡ ಬೇತೆ ಇರ್ಲ ಕೇನರ ಬಲ್ಲಿ ಒತ್ತೆ ಬೇತೆ ವಿಭಾಗದಕ್ಲು ಕೇನರ ಬಲ್ಲಿ ಮೊಕ್ಲೆಗ್ ಮಾತ್ರ ದಾಯ ಬಂಡ ಕೆಲವು ಎರ್ಲು ಲೈಟ್ ಅಂಚನೆ ನನೋರಿ ನಮ್ಮ ಬಿನ್ನೆರೆ ರೊನಾಲ್ಡ್ ಮೋರಸ್ ಐಕ್ ಬೇಡ ಅದು ಮೋಕೆದ ಬಿನ್ನೆರಾದ ನಮ್ಮೊಟ್ಟುಗು ಅಕ್ಲೆಗ್ ಒಂಜಿ ಒತ್ತೆ ಜತೆಯಾದರೆ ಕೊರ್ಕ ಅವ್ನ. ಮೇರೆಲ್ಲ ಸೇರ್ದಿಚ್ಚಿದ ನಮ್ಮ ಆತನಲ್ಲ ಪಟಕ್ಕ ಪರವಾದ ಬುಡ್ಪಾವ್ರು ಕಂಬಳ ಮಾತ್ರ. ಅಭಿಮಾನಿಗಳ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಅಣ್ಣ ಸಬ್ ಮೋಕೆಡೆ ಜೂನಿಯರ್ ವಿಭಾಗದ ಸುರುತ ಸಾಲಕ್ಕೆ ಬಲೆ ಎದುಕೊನೊಂದುಲ್ಲ. ಶಿರುವ ಕನ್ನಡ ಶಿವಾನಂದ ಭಟ್ ಪೂಜಾರಿಗಳ ದರಗುಡ್ಡೆ ಪುನ್ಕೆದಡಿ ಮೆಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸರಿಗಳ ರೊನಾಲ್ಡ್ ಮೋರಸ್ ಮೆರೆನ ಈ ಪೊರ್ತುಗು ಶಾಲದ ಮಾನಾದಿಗೆದ ದೊರಟ ಒಟ್ಟುಗು ಕುರಿಯಾಳ, ಮೋಕೆಡೆ ಎದುಕೊನೊಂದು ಬಣದ ಮೆಲ್ವಿನ್ ಭಿನ್ನಯ ಮಲ್ತೊಂದುಲ್ಲೆ. ಬರ್ಬೋದರೆಗಳ ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯುವಬಂಧವನ್ನ ಒಂಜ ನಂಬರ್ ಜಿಲ್ಲೆಗಳ ಅಳದಂಗಡಿ ಸಿಂಚನ ರವಿಕುಮಾರ್ ರೆಗ್ಲ ವೇಣೂರು ಗುಂಡೂರಿ ದರ್ಬೆ ಪೂರ್ಣಿ ಪೂರ್ಣೇಶ್ ಕುಮಾರ್ ರೆಗ್ಲ ಆಯ್ಕಳಪಟ್ಟ ಸಿನೋರ ರೋಷನ್ ಡಿಸೋಜರೆಗಳ ಮೂಡಬಿದ್ರಿ ಹೊಸಬೆಟ್ಟು ಬಾವ ವಿದೇಶ್ ರಮೇಶ್ ಶೆಟ್ರೆಗಳ ನಲ್ಲೂರು ಅಂಚನೆ ಬಜೆಗಳು ಶಿವಪ್ರಸಾದ್ ನೀಲ ಕಂಬಳ ದಿನೇಶ್ ಕೋಣದ ಭಂಡಾರಿಗಳ, ಮಿಯಾರು ಯಜಮಾನಿಯರ್ಲ ಗೋರ್ಕಟ್ಟೆ, ಕಟ್ಟಡಿಗೆ ಉದ್ಯಮಿಲ್ಲ ವಸತಿ, ಸಿಎಂ ಇನಂಚಿತನ ಶೆಟ್ಟರ್ನ ವಿಜಯ್ ಕುಮಾರ್ ವಿಕ್ರಮ ಹಳ್ಳಿಪಾದ ನಮ್ಮೊಟ್ಟುಗು ಕಡಬ ಜತೆಯಾದರೆ ಅಂಗಡಿ ಮೇಲೆ ಕೃಷ್ಣಾನಂದ ನಿವಾಸ ಮೆರೆಲ್ಲ ನಾಗೇಶ್ ಬಾರಿ ಕೃಷ್ಣ ಮೋಕೆಡಿ ಮಸಾಲೆ ಪೊರ್ತುಗು ಅಂಗಡಿಗಳ ಎದುಕೊನೊಂದುಲ್ಲ. ಬೆಳುವಾಯಿ ಹೆನ್ಬೆಟ್ಟು ರಾಜೇಶ್ ದಿವಂಗತ ಮೇರೆ ಶಾಲದ ಬಾಬು, ಮಾನಾದಿಗೆದ ಒಟ್ಟುಗು ಪೋಸ್ಟ್ಮ್ಯಾನ್ ರನ್ನ ವಿಜಯ್ ಕುಮಾರ್ ನಮ್ಮ ರೆನ ತೆಲೆಗಳ. ಎದುಕೊನೊಂದು ಭಿನ್ನಯ ಮಲ್ತೊಂದುಲ್ಲೆ. ಅಣ್ಣ ಸಬ್ ಜೂನಿಯರ್ ವಿಭಾಗದ ಇರ್ತ ಯಜಮಾನ ಗಮನಿಸಲೆ ಬಲೆ ಎರ್ಲೇನ್ ಪತಂ ಬಲೆ ಇತ್ತ ಹಲೋ. ನಿಖಲ್ನ ಸಾಲು ಅಣ್ಣ ಟ್ಯಾಂಕಿದ ನೀರ್ದ ಜವಾಬ್ದಾರಿ ತಗಲ ಟ್ಯಾಂಕ್ ನೀರು ಖಾಲಿ ಆತನಿಗೆ ಐನು ನೀರು ಅಣ್ಣ. ಕಾಡುತ್ತೆ ಟ್ಯಾಂಕಿಗೆ. ಅಣ್ಣ ನೀರ್ದ ಜವಾಬ್ದಾರಿ ದಾಖಲೆ ಅಣ್ಣ ಜಡ್ಡೆ ಅಲ್ಪ ನೀರ್ದ ವ್ಯವಸ್ಥೆ ಮಲ್ಪಲಿಲ್ಪ ಬಲೆ ಏನೊಂದು ಒಂದು ದರಗುಡ್ಡೆನಾ ಶಿರುವ ಕನ್ನಡದಾಗಲೇ ಬಲಿ ಅಣ್ಣ ಬರೀ ಸ್ವಯಂ ಸೇವಕಿಯರು ಬರೋಡು. ಹಿರೇಬೆಟ್ಟ ಹರ್ಷಿತ್ ಅಣ್ಣ ಈ ಸಾಲದ ಬೆರಿಕೆ ಲೊರೆಟ್ಟ ಕುರಿಯಾಳ ಮೆಲ್ವಿನ್ ಬರ್ಬೋದಿರಲ್ಲ ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯುವ ಬಂದವರ್ನ ಒಂಜ ನಂಬರ್ ತೆರಲಿಲ್ಲ ಹಳದಂಗಡಿ ಸಿಂಚನ ರವಿಕುಮಾರ್ ರೇಗ್ಲ ವೇಣೂರು ಗುಂಡೂರಿ ದರ್ಬೆ ಪೂರ್ಣೇಶ್ ಕುಮಾರ್ ರೇಗ್ಲ ಆಯಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜ ರೇಗ್ಲ ಮೂಡಬಿದಿರಿ ಹೊಸಬೆಟ್ಟು ಬಾವ ವಿತೇಶ್ ರಮೇಶ್ ಶೆಟ್ಟಿ ರೇಗ್ಲ ಹಲೋ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನೀಲ ದಿನೇಶ್ ಭಂಡಾರ್ ರೇಗ್ಲ ಮಿಯಾರು ಬೋರ್ಕಟ್ಟೆ ಕಟ್ಟನಿಗೆ ವಸಂತಿ ಶಿಯಾನ್ ಶೆಟ್ಟರ್ನ ರೆಡ್ಡ ನಂಬರ್ ತೆರಲಿಲ್ಲ ಕಡಬ ಅಂಗಡಿ ಮೇಲೆ ಕೃಷ್ಣನಂದ ನಿವಾಸ ನಾಗೇಶ್ ಕೃಷ್ಣಮ್ಮ ಸಾಲೆ ರೇಗ್ಲ ಬೆಳ್ವಾಯಿ ಹಣ್ಬೆಟ್ಟದ ಬಾಬು ಪೋಸ್ಟ್ ಮ್ಯಾನ್ ರಡ್ಡೆ ನಂಬರ್ ತೆರಲಿಲ್ಲ ಅಣ್ಣ ಪರವಾಡದ ವಿಭಾಗದಾಗಲಿ ನಿಖಲ ಸಾಲು ವಾಪರ್ತು ಗೊತ್ತುಂಟು ದಾನೆ ಪತನ್ ಬಲೆ ಇರಲೇನು ಒಂತೆ ಸಹಕಾರ ಕೊರ್ಲೆ ಅಣ್ಣ ಬರೀ ವಾಲಂಟಿಯರ್ನ ಅಗತ್ಯ ಉಂಟು ಕೂಡಲೇ ಬರೋಡು ಮಂಜೂರು ತಡೆ ಬರೋಡು ಅಣ್ಣ. ದಿನೇಶ್ ರಾಯ್ ಒರಿ ವಾಲಂಟಿಯರ್ನ ಕಡಪುರ್ಲೆಗೆ ಓ ಒರಿ ವಾಲಂಟಿಯರ್ನ ಕಡಪುರ್ಲೆ ಸ್ವಯಂ ಸೇವಕರೆಡ್ ಒರಿ. ಸರಿ ಸರಿ. ದಿನೇಶರ ಸತೀಶ್ ಅಣ್ಣ ಟ್ಯಾಂಕ್ ಇಡಿ ನೀರು ಖಾಲಿ ಆತನಿಗೆ. ಹಾ ಹಾ ಲೊರೆಟ್ಟ ಕುರಿಯಾಳದ ಬೆಲೆ ಎರಡೇ ನಿಮಿಷ. ಲೊರೆಟ್ಟ ಕುರಿಯಾಳದ ಬೆಲೆ ಏರಿಯಾವು ಹಲೋ ಓ ಎರಡನೇ ಸಾಲವೇ ಅವು ಲೊರೆಟ್ಟ ಕುರಿಯಾಳ ಮೆಲ್ವಿನ್ ಬರ್ಬೋದು ವೀರ ಕರೆಟ್ ವಿಕ್ರಮ ಕರೆಟ್ ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯುವ ಬಾಂಧವರನ್ನ ಒಂಜ ನಂಬರ್ ತೆರಲು ಹಾ ನೆತ್ತಬೆರಿಗೆ ಶಿರುವ ಕನ್ನಡ ತಕ್ಕಲ ದರಗುಡ್ಡೆ ತಕ್ಕಲ ಅಳದಂಗಡಿ ವೇಣಾರು ಅಯಕಳಪಟ್ಟೆ ಮೂಡಬಿದಿರಿ ನಲ್ಲೂರು ಮಿಯಾರು ಕಡಬ ಬೆಳುವಾಯಿ. ಹಲೋ ಓ ಪರುಪಾಡದ ವಿಭಾಗದ ಸಾಲದ ಬೆರಿಕೆ ನಾಯರ್ದ ಮಲ್ಲ ಸಾಲದಾಗಲಿ ತಯಾರಾವಡು ತಯಾರಾವಡು ಉಂತಲ್ಲ ಉಂತಲ್ಲ ಉಂತಲ್ಲ. ಹಲೋ ಓ ಇತ್ತೆ ನೀರು ಬರ್ಪುಂಡು ಒಂಜಿ ರಡ್ಡು ಮೂಜಿ ನಿಮಿಷ ನೀರು ಬರ್ಪುಂಡು ಅವೇ ಬಿಡ್ತೇರೆ ಬಿಡ್ತಾರೆ. ಲೊರೆಟ್ಟ ಕುರಿಯಾಳ ಮೆಲ್ವಿನ್ ಬರ್ಬೋಜರ್ನೆಲ್ಲ ವೀರ ಕರೆಕ್ಟ್ ವಿದ್ಯಾಪುರ ತೆಳ್ಳಾರು ಗೋಪಾಲಕೃಷ್ಣ ಯುವ ಬಾಂಧವರನ್ನ ಒಂದೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆತ್ತ ಲೊರೆಟ್ಟ ಕುರಿಯಾಳ ಮೆಲ್ವಿನ್ ಬರ್ಬೋಜರ್ನ 12.61. ಶಿವ ಕನ್ನಡ ದರಗುಡ್ಡೆ ಆತ ಅಣ್ಣ ಒಂದು ದರಗಡ್ಡೆ ಆತ ದರಗುಡ್ಡೆ ಆತ ಶಿರುವ ಕನ್ನಡ ಶಿವಾನಂದ ಭಟ್ ಪೂಜಾರ್ನೆಲ್ಲ ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ದರಗುಡ್ಡೆ ಪುಣ್ಕೆದಳಿ ಮೆಗ್ದಲಿನ್ ಫೆಲಿಕ್ಸ್ ಮೆಂಡಲ್ ಸರ್ನೆಲ್ಲು ನೆತ್ತ ಬಡಿ ಬೆರಿಕೆ ಅಳದಂಗಡಿ ಸಿಂಚನ್ ರವಿಕುಮಾರ್ಲ ವೇಣೂರು ಗುಂಡೂರಿ ದರ್ಬೆ ಪೂರ್ಣೇಶ್ ಕುಮಾರ್ಲ ತಯಾರವಳು. ಹಲೋ ಓ ನಾಯರ್ದ ಎಲ್ಲಿ ವಿಭಾಗದ ನಿಂತು ಕೊಟ್ಟಡು 30 ಜೊತೆರು ಭಾಗವಹಿಸದಿತ್ತೇರು 14 ಜೊತೆರು ಕೊಟ್ಟಡು ಬರಿದ pre quarter final ಸಾಲು ಬೊಕ್ಕ ಕರಡಿ ಇನ್ನೆ ಮಲ್ಪಾರ ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡೆರಿ ಎರ್ಬಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರಿ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರ್ರಿ ಪನೋಲಿ ಬಲು ಪನೋಲಿ ಬೈಲು ಬಲ್ಲಾಯಿ ಚೇತನ್ ಚಂದಪ್ಪ ಪೂಜಾರ್ರಿ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ರಿ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನರಿ ಪೇಜಾವರ ಚಿಕ್ಕಪರಾರೆ ಶಾರದಾ ಸತೀಶ್ ಶೆಟ್ರಿ ಬಾಲೇಶ್ವರ ಗುತ್ತು ಸನತ್ ಕುಮಾರ್ ಚೌಟ್ರಿ ಶಿರ್ಲಾಲ್ ಬೊಟ್ಟುಕಂಬಳ ಪ್ರದ್ವಿತ್ ಪದ್ಮಪ್ರಸಾದ್ ಜೈನ್ರನ ಏರ್ಲನ ಪರವಾದ ಶಿರ್ಲಾಲ್ ಬೊಟ್ಟುಕಂಬಳದಾರ್ ಉಡುಪಿರ ಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾನಾರ್ ನಕ್ರೆ ಬಲಿಪಗುತ್ತು ಶುಭನ್ ಪ್ರಶಾಂತ್ ಕುಮಾರ್ ಶೆಟ್ರಿ ಈದು ಭ್ರಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ರಿ ಅರ್ಜಿಲ್ ಕುಂಜಾಲು ಎನ್ ಧನ್ಯಶ್ರೀ ಹರೀಶ್ ನಾಯ್ಕರಿ ಮೂಡಕೊನಾಜ ಮಂಜುಶ್ರೀ ನಿಲಯ ತ್ರಿಷಾ ತೃಪ್ತಿ ಚೇತನ್ ಕೋಟ್ಯಾನ್ರಿ ಉಡುಪಿ ಬೈಲೂರು ಸದಾನಂದ ಶೆಟ್ರಿ ಕಾಡಬೆಟ್ಟು ಅಂತರ ಸಂತೋಷ್ ನಾರಾಯಣ ಶೆಟ್ಟಿ 14 ಜತೆ ಇರಲಿ ಯಜಮಾನ್ ಯಜಮಾನರನಾಗಲಿ ಬರೋಡನ್ನ ಸಮ ಇಜ್ಜನ ಸರಿ ಮಲ್ಪೋಣಿಗೆ ಸಮ ಇಜ್ಜಿ ಪನ್ಪಣತ್ತೆ ಅದೇ ಇತ್ನೆಟ್ಟ ಪಾರ್ಕಿಂಗ್ ವ್ಯವಸ್ಥೆಡೆ ಶ್ರೀ ಗಣೇಶ್ 12 ಕವಳು ನಮಕ್ ಸಹಕಾರ ಕೊಡ್ತೀರಿ. ನನ್ನ ದುಂಬತ್ತ ಹೊಕ್ಕಾಡಿಗೋಳಿ ಪಂಚದುರ್ಗಾ ಪರಮೇಶ್ವರಿ ತಂಡದ ಸದಸ್ಯರೇ ನನ್ನ ದುಂಬದ ಪಾರ್ಕಿಂಗ್ ವ್ಯವಸ್ಥೆನೆ ಪುರ್ಲುಡು ನಡಪಾದು ಕೊರಡು ನನ್ನ ದುಂಬದ ಪಾರ್ಕಿಂಗ್ ವ್ಯವಸ್ಥೆನೆ 12 ಪಂಚದುರ್ಗಾ ಪರಮೇಶ್ವರಿ ಫ್ರೆಂಡ್ಸ್ ಹೊಕ್ಕಾಡಿಗೋಳಿ ನನ್ನ ದುಂಬದ ಈ ಒಂಜಿ ಪಾರ್ಕಿಂಗ್ ವ್ಯವಸ್ಥೆಯನ್ನು ಪೊರ್ಲುಡು ನಡಪಾದು ಕೊರಡು ಭಿನ್ನಾಯ ಮಲ್ತೊಂದುಲ್ಲೆ. ಅಣ್ಣ ಒಂದು ಪಿರಗುಲ್ಲಿಗೆ ಓ ಜವನಿಯ ಕ್ಯಾಮರಾದ ಕೈ ತಲ್ಕೊಳ್ತಾನೆ ಓ ಜವನಿಯ ಇತಿಹಾಸ ಪ್ರಸಿದ್ಧ ಹೊಕ್ಕಾಡಿಗೋಳಿ ವೀರ ವಿಕ್ರಮ ಕಂಬಳಗೆ ಮೌಕ್ಯದ ಲೆಪ್ಪುಗು ಬಿಲ ಕೊಡ್ದು ನಮ್ಮೊಟ್ಟಗು ಜತೆಯಾತೇರಿ. ಬಂಟ್ವಾಳ ಭಾರತೀಯ ಜನತಾ ಪಾರ್ಟಿ ಮಂಡಳದ ಅಧ್ಯಕ್ಷರೇ ದೇವಪ್ಪ ಪೂಜಾರ್ಲು ಮೇರಣೆ ಸೇರಿದ ಮಾತೆರ್ನಲ ಪರವಾದ ಶಿವಾನಂದ ಭಟ್ಟು ಪೂಜಾರ್ನೆಲ್ಲ ವೀರ ಕರೆಕ್ಟ್ ದರಕಟ್ಟೆ ಪುನ್ಕೆದಡ್ಡೆ ಮ್ಯಾಕ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ಸರ್ನೆಲ್ಲ ವಿಕ್ರಮ ಕರೆಕ್ಟ್ ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆತ್ತ ಶಿವಕಾನೊಟ್ಟು ಶಿವಾನಂದ ಭಟ್ಟು ಪೂಜಾರ್ನೆಲ್ಲ ಶಿವಾನಂದ ಭಟ್ಟ ಪೂಜಾರನ 12.96. ಅಂಚನೆ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ರವಿಕುಮಾರ್ ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ವೇಣೂರು ಗುಂಡೂರು ದರ್ಬೆ ಪೂರ್ಣೇಶ್ ಕುಮಾರ್ ನೆರ್ಲು ಅಂಚನೆ ಪ್ರಗತಿಪರ ಕೃಷಿಕರು ನಂದರಾಮ್ ರೈಕ್ಲು ಈ ಪೊರ್ತುಗು ಮೋಕೆದ ಲೆಪ್ಪುಗು ಬೆಲೆ ಕೊಡ್ತು ನಮ್ಮೊಟ್ಟುಗು ಜತೆಯಾತೇರಿ ಮೆರೆಲ್ನ ಬಾರಿ ಮೋಕೆಡೆ ಈ ಪೊರ್ತುಗು ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಪರವಾದ ಮೋಕೆಡೆ ದುಃಖನದುಲ್ಲ. ಮುಂಜಿನ ಸಾಲತೆ ಅಳದಂಗಡಿ ಸಿಂಚನ ರವಿಕುಮಾರ್ ನೆಲ್ ವಿಕ್ರಮ ಕರೆಕ್ಟ್ ವೇಣೂರು ಗುಂಡೂರಿ ದರ್ಬೆ ಪೂರ್ಣೇಶ್ ಕುಮಾರ್ ನೆಲ್ ವೀರ ಕರೆಕ್ಟ್ ಕಂಬಳಕೂಟದ ಸಂಘಟಕರು ರಂಜಿತ್ ಪೂಜಾರಿ ಮೈರ ಮಾತೆರ್ನಲ್ಲ ಪರವಾದ ಬಾರಿ ಮೋಕೆಡಿ ಪೊರ್ತುಗು ಎದುಕೊನೊಂದುಲ್ಲ. ಅಂಚನೆ ನನ್ನೋರಿ ಬಿನ್ನೇರಿ ಭಾರತೀಯ ಜನತಾ ಗಣೇಶ್ ರೈ ಮಾಣಿ ವೆರೆಲ್ಲ ಈ ಪೊರ್ತುಗು ಸೇರಿದ ಮಾತೆರ್ನಲ್ಲ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಸಂಜೀವಿ ಸೂರಜ್ ಸಾಲೇಡ್ರನ್ನ ಒಂಜನ್ ನಂಬರ್ದಲ್ಲ ವೇಣೂರು ಪರಡೀರು ಬರ್ಕೆ ಲವಶಾಂತಿ ಭಟ್ಟನ ಒಂಜನ್ ನಂಬರ್ದಲ್ಲ 7ನೇ ಸಾಲ ವಿದ್ಯಾಪುರ ತಕ್ಕರ್ದಾಕಲ್ಲ ಬೆಳಿಯೂರು ಮೇಗಿನ ಮನೆ ತಾಕಲ್ಲ 8ನೇ ಸಾಲ ಕಡಬ ಅಂಗಡಿ ಮನೆ ತಾಕಲ್ಲ ಬೆಳುವ ಹೆಣ್ಬೆಟ್ಟ ತಾಕಲ್ಲ. ಅಣ್ಣ ಸಬ್ ಜೂನಿಯರ್ ವಿಭಾಗದ ಹೇಳ್ತಾ ಜಮನ್ನ ದಾದೆ ನಿಖಲ ಕತೆ ಒಂದು ಸಾಲದ ಹೊರತು ಇರುವತ್ತೊಂದು ವರ್ಪ ಜಾರ ಬಂಡಿ ಎಂಚಿನ ನಿಖಲಿ ಮಿಯಾರು ಬೋರ್ ಕಟ್ಟದಾಗಲಿ ಕರೆಕ್ಟ್ ಇಲ್ಲ ನಲ್ಲೂರು ಬಜಗಳು ಶಿವಪ್ರಸಾದ್ ನಿಲ್ಲದಾಗಲಿ ಬರೋಡಣ್ಣ ಅಳದಂಗಡಿ ದಾಖಲು ವೇಣೂರು ಗುಂಡೂರು ದಾಖಲು ದಾದೆ 10 ವರ್ಷ ಎರುಗಣ ಪೂಜಾರ ದಾದ ಒಂದು ನಿಖಲಿ ಅಣ್ಣ ವೇಣೂರು ಗುಂಡೂರು ದಾಖಲು ಒಂಜಿ ಉಲ್ಲಾರ ಉಲ್ಲಾರ ನನ್ನ ಪಲ್ಲೆ ಬಲೆ ಬಲೆ ಹಲೋ ಓ ಮೂಜಿನ ಸಾಲ ಬಿಡು ಪಾಪ. ಅಳದಂಗಡ ಸಿಂಚನ ರವಿಕುಮಾರ್ ನೆಲ್ ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ವೇಣೂರು ಗುಂಡೂರಿ ದರ್ಬೆ ಪೂರ್ಣೇಶ್ ಕುಮಾರ್ ನೆರ್ಲು ಅಳದಂಗಡಿ ಸಿಂಚನ ರವಿಕುಮಾರ್ ನೆರ್ಲು ವಿಕ್ರಮ ಕರೆಕ್ಟ್ ವೇಣೂರು ಗುಂಡೂರಿ ದರ್ಬೆ ಪೂರ್ಣೇಶ್ ಕುಮಾರ್ ನೆರ್ಲು ವೀರ ಕರೆಕ್ಟ್. ಇತಿಹಾಸ ಪ್ರಸಿದ್ಧ ಹೊಕ್ಕಡಿಕೋಳಿ ವೀರ ವಿಕ್ರಮ ಈ ನಮ್ಮ ಕಂಬಳ ಕೂಟಗ್ ನಮ್ಮೊಟ್ಟುಗು ಮೋಕೆದ ಲೆಪ್ಪುಗು ನಮ್ಮೊಟ್ಟುಗು ಜತೆಯಾತೀರಿ. ಮೂಲ್ಕಿ ಅರಸು ಕಂಬಳದ ಗುರಿಕಾರ್ಲು ಕೊಲ್ನಾಡು ಗುತ್ತು ಕಿರಣ್ ಕುಮಾರ್ ಶೆಟ್ರಿ ನಮ್ಮೊಟ್ಟುಗು ಜತೆಯಾತೀರಿ. ಸೇರ್ದಿಂಚಿತನ ಮಾತೆರ್ನಲ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತ ಪರವಾದ ಬಾರಿ ಮೋಕೆಡೆ ಕಿರಣ್ ಕುಮಾರ್ ಶೆಟ್ಟರಣ ಈ ಪರ್ತುಗು ಎದುಕೊನೊಂದುಲ್ಲ. ಕಂಬಳ ಕೂಟದ ಯಜಮಾನ್ರೆ ರಶ್ಮಿ ಶೆಟ್ಟಿ ನೋನಲ್ ಗುತ್ತು ಶಾಲದ ಮಾನಾದಿಗದ ಒಟ್ಟುಗು ಮೋಕೆಡೆ ಎದುಕೊನೊಂದು ವಿನಯ ಮಲ್ತೊಂದುಲ್ಲ. ಅಂಚನೆ ಪುದಾರ್ ಪುಗಾರ್ತನೆ ಪಡೆನಂಚಿತನ ಪೆರ್ಮೆ ಪುಗಾರ್ತದ ವಕೀಲರು ಅಶ್ವಿನ್ ಕುಮಾರ್ ರೈಕುಲು ಮೋಕೆದ ಲೆಪ್ಪುಗು ಬೆಲೆ ಕೊರತು ನಮ್ಮೊಟ್ಟುಗು ಜತೆಯಾದರೆ ಪೂರ್ಣೇಶ್ ಕುಮಾರ್ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಹಳದಂಗಡಿ ಸಿಂಚನ ರವಿಕುಮಾರನ್ ಹಳದಂಗಡಿ ಸಿಂಚನ ರವಿಕುಮಾರನ್ 13.03. ಅಂಚನೆ ನನೋರಿ ನಮ್ಮ ಮೋಕೆದ ಬಿನ್ನೇರಿ ಪದ್ಮ ಕ್ಲಿನಿಕ್ ಸಿದ್ಧಕಟ್ಟೆದ ಡಾಕ್ಟರ್ ಪ್ರಭಾಚಂದ್ರ ಜೈನ್ ನಮ್ಮೊಟ್ಟುಗು ಬಿನ್ನೆರಾದ ಜತೆಯಾತೇರು ಸೇರ್ದಿಂಚಿನ ಮಾತೆರ್ನಲ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ಈ ಪರ್ತುಗು ಡಾಕ್ಟರ್ ಪ್ರಭಾಚಂದ್ರ ಜೈನ್ ಮೇರೆನೆ ಎದುಕೊನೊಂದುಲ್ಲ. ಅಣ್ಣ ನಲ್ಲೂರು ಬಜಾಗೋಳಿ ದಾಖಲೆ ಅಣ್ಣ ಸಂಜೋಷ್ ನಲ್ಲೂರು ಬಜಗೋಳಿದಾರೆ ಮೂರು ಕರೆದೆ ಪರಲ್ಲ ಬರೋಡು ಮೆಲ್ರಿಚ್ದ ಯಜಮಾನರು ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯದಾರನ್ನ ನಾವಿಡದಲ್ಲಿ ವಿಭಾಗದ ಪ್ರೀ ಕ್ವಾರ್ಟರ್ ಫೈನಲ್ the ಸಾಲು ಬೊಕ್ಕ ಕರಣಿ ನಮ್ಮಲ್ ಪರಬರೋಡು ಎರ್ಮಾಲ್ ಪುಚ್ಚೊಟ್ಟು ಬೀಡದಾರ ಬರೋಡು ಸೇರ್ದಿಂಚಿನ ಮಾತೆರ್ನಲ ಪರವಾದ ಮಹಿಷವರ್ಧಿನಿ ಕಂಬಳ ಸಮಿತ ಪರವಾದ ಬಾಳೇಶ್ವರ ಗುತ್ತುದಗ್ಲ ಬರೋಡು ಶಾಲದ ಮಾನಾದಿಗದ ಒಟ್ಟುಗು ಮೋಕೆ ಎದುಕೊನೊಂದು ಭಿನ್ನಾಯ ಮಲ್ತೊಂದುಲ್ಲ. ಮೂಡಕೊನಾಜ ಮಂಜುಶ್ರೀ ನಿಲಯದಾರ ಬರೋಡು ಉಡುಪಿ ಬೈಲೂರುದಾರ ಬರೋಡು ಬರೋಡು ಅನ್ನ ಎತ್ತನೇ ಸಾಲ್ ಹಲೋ ಐದನೇ ಸಾಲ್ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲ ದಿನೇಶ್ ಪಂಡರ್ನೆರ್ಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ಮಿಯಾರು ಬೋರ್ಕಟ್ಟ ಕಟ್ಟಣಿಗೆ ವಸಂತ್ ಸಿಎನ್ ಶೆಟ್ಟರ್ ಮರ್ದಿರಲು ಈ ಸಾಲ್ ಬೊಡ್ಡಿ ಕೂಡ್ಲೆ ನಲ್ಲೂರು ಬಜಗೋಳಿದಾರೆ ಕರೆದೆ ಪರಬರೋಡವೆ ಆವೋ. ಹಲೋ ಕರೆಕ್ಟ್ ತಯಾರಾವೊಂದುಲ್ಲೇರು ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನೆಲ್ಲ ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ಮಿಯಾರ್ ಬೋರ್ಕಟ್ಟೆ ಕಟ್ಟಣಿಗೆ ವಸಂತ ಶ್ಯಾನ್ ಶೆಟ್ಟರ್ ನರಡ್ಡೆ ನಂಬರ್ದಿರ್ಲು ನೆತ್ತ ಬೆರಿಕ್ ಕಡಬ ಅಂಗಡಿ ಮನೆ ತಕ್ಕಲ ಬೆಲುವಾಯಿ ಹೆಣ್ಬೆಟ್ಟು ದಕ್ಕಲ ತಯಾರಾವಡು ಏರ್ ಬರೋಡು ಹಾಂ ಮೂಡುಬಿದಿರೆ ಕೋಟೆ ಬಾಗಿಲು ದಕ್ಕಲ ವೇಣೂರು ಪರನೀರು ದಕ್ಕಲ ಬರೋಡು ಆಜನೇ ಸಾಲಗು. ಹಲೋ ಓ ಬೋ ಪರುಪಾಡದ ಸಾಲದ ಬೆರಿಕ್ ನಾವೆರ್ದ ಮಲ್ಲ ಸಾಲು ಅಣ್ಣ ನಾಯಿರ್ದ ಮಲ್ಲೇರ್ಲ ನಕ್ಲು ಬರೋಡ್ ನಿಕ್ಲು ಮೂಜಿ ಸಾಲು ಮಾತ್ರ ಬಾಕಿ ಪುನಃ ಐತೆ ಬೆರಿಕ್ ನಿಕ್ಲಿಗೆ ಸಾಲು. ಹಲೋ ಹಲೋ ಉಮೇಶರೇ ಪಲ್ಲೆ ನಾವೆರ್ದ ಮಲ್ಲ ಇಟ್ಟು ಬದಲಾವಣೆ ಇಲ್ಲ ಮತ್ತಲ್ಲ ಸುರುತ್ತ ಸಾಲು ಭಾರಿ ಬಳ್ಳಿ ದಡ್ಡಲ್ಲ ಮಾನಿ ಗೊತ್ತಲ್ಲ ಎರಡನೇ ಸಾಲು ವೇಣೂರು ಗುಂಡೂರ್ಲ ಬೆಳ್ಳಿಪಾಡಿ ಕೈಪಾಯಿ ಮೂಜಿನ ಸಾಲು ಇರುವೈಲ್ ಪಾನಿಲಲ್ಲ ಕಾಂತಾವರ ಬಾರಾಡಿ ಬಿಡ್ಲ ನಾಲ್ಕನೇ ಸಾಲಿಗೆ ನೀರಭದ್ರ ಗುತ್ತಲ ಮೂಡಬೆದ್ರಿ ಹೊಸಬೆಟ್ಟು ಐದನೇ ಸಾಲು ಕೇಳ ಕಾಶಿಪಟ್ಟಣಲ ವೇಣೂರು ಗುಂಡೂರಿ ಆಜನೇ ಸಾಲು ಕೃಷ್ಣಾಪುರ ನಡುಮನೆಲ್ಲ ಪಂಜಿಕಲ್ ಕಜೆಬೈಲ್ ಏಳನೇ ಸಾಲಿಗೆ ಕೌಡೂರು ಬಿಡ್ಲ ಸಾನೂರ್ಲ. ಹಲೋ ಪ್ರಕಾಶ್ ಓಬೋ ಒಂಜಿ ನಂಬರ್ಗೆ ಸುರುತ ಸಾಲತೆ ಅಂದೆ ಬಾರಿಯ ಬೆಳ್ಳಿದಟ್ಟ ಇತಿಹಾಸ ಪ್ರಸಿದ್ಧವಾದ ಶ್ರೀ ವೀರ ವಿಕ್ರಮ ಜೋಡುಕರ ಕಂಬಳಕೂಟಗೆ ನಮ್ಮ ಬೆಲೆ ಕೊರದು ಈ ಪುರ್ತು ಕಾರ್ಯಕ್ರಮ ಜೊತೆಯ ಸಿದ್ಧಗಟ್ಟಿದ ಉದ್ಯಮಿಲಾದಿಪ್ಪನ ಚೇತನ ದುರ್ಗದ ಶೆಟ್ಟಿ ಕರೆಕ್ಕಿಜ ಶ್ರೀಯುತರನೆ ಈ ವರ್ಷದ ಕಂಬಳಕೂಟಗೆ ಕಂಬಳ ಸಮಿತಿದ ಪರವಾದ ಕಂಬಳಾಭಿಮಾನಿಗಳ ಪರವಾದ ಈ ಒಂಜಿ ಕಂಬಳಕೂಟಗೆ ಬಾರಿಯಾತ್ ಮೋಕಿಡ್ ಎದುಕೊನೊಂದುಲ್ಲ. ಶ್ರೀಯುತರನೆ ಕಂಬಳ ಸಮಿತಿದ ಗೌರವ ಸಲಹೆಗಾರ ಜಗತ್ಪಾಲ್ ಶೆಟ್ಟಿ ಪುರ್ತು ಶಾಲೆದ ಮಾನಾದಿಗೆದ ಒಟ್ಟುಲೇಸಿಗೆ ಮೋಕಿಡ್ ಎದುಕೊನೊಡು ನೀಡ ಭಿನ್ನಾಯನ ಮಲ್ತೊಂದುಲ್ಲ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರ ನೇರಲು ವಿಕ್ರಮ ಕರೆಕ್ಟ್. ಮಿಯಾರ್ ಬೋರ್ಕಟ್ಟೆ ಕಟ್ಟಣಿಗೆ ವಸಂತಿ ಶಿಯಾನ್ ಶೆಟ್ಟನ ರಡನೆ ನಂಬರ್ದಲ್ಲೂ ವೀರ ಕರೆಕ್ಟ್. ಹಲೋ ಹಲೋ ಚೋರ್ತಾಡ ಒಂದೊಂದು ಅಡೆಗೆ ಬಲೆ ಅಡೆ ಉಂತಲೆ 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 ಅವನ ಬಲೆ ನಿಕ್ಲು ದಾಯ ಪಿರಮಲ್ ಪರು ಅಡೆ ಬಲೆ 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 ಎದುರು ಬಲೆ ಅಡೆ ಉಂತಲೆ ನಿಕ್ಲು ಉಂತಲೆ ತುಗ ಒಂಚೂರು ಪಿರಬಲೆ ಬಲ ತುಗ ಬಾರಿ ಎದುರು ಬರ್ತಾರೆ ನಿಕ್ಲು ದಾಯಿ ಪಿರಬಲೆ ಇಡಗೆ ಉಂತಲೆ ತುಗ ಈ ವರ್ಷದ ವೀರ ವಿಕ್ರಮ ಜೋಡುಕರ ಕಂಬಳಕೂಟಗೆ ನಮ್ಮ ಲೆಪ್ಪುಗು ಓಕೊರ್ದು ಈ ಪೊರ್ತು ನಮ್ಮ ಕಾರ್ಯಕ್ರಮ ಜೊತೆ ಚಿತ್ತಿನ ಮರೋಡಿ ಕೆಳಗಿನ ಮನೆ ಕೃಷ್ಣ ಪೂಜಾರ್ಲು ನಮ್ಮ ಕಂಬಳಕೂಟದ ಪೋಷಕರೆಲ್ಲ ನಂಚನೆ ಯಜಮಾನರಾದ ಶ್ರೀಯುತರಣಿ ಈ ಪೊರ್ತು ಕಂಬಳಕೂಟಗೆ ಬರೆಯತ್ತೆ ಕಂಬಳ ಸಮಿತಿಯ ಪರವಾದ ಕಂಬಳಾಭಿಮಾನಿಗಳ ಪರವಾದ ಲೇಸಿಗೆ ಮೋಕಿಡೆ ಎದುಕೊನೊಂದುಲ್ಲ. ಶ್ರೀಯುತರಣೆ ಕಂಬಳ ಸಮಿತಿಯ ಗೌರವ ಸಲಹೆಗಾರ ಶ್ರೀಯುತ ಜಗತ್ಪಾಲ್ ಶೆಟ್ಟಿ ಈ ಪೊರ್ತು ಶಾಲೆದ ಮಾನಾದಿಗೆದ ಮೂಲಕ ಲೇಸಿಗೆ ಎದುಕೊಂಡು ಬಾರಿ ಪೊರ್ಲುರ್ದ ಚಿತ್ರೀಕರಣ ಮಾತ ಮಲ್ಪೇರು. ಹಲೋ ಅಡೆ ಉಂತಲೆ ಇಲ್ಲ ಇತ್ತನಾಗ್ಲಿಕ್ಕೆ ನಂಜವು ದಾಯ ತಡ ಮಲ್ಪರು ಅಣ್ಣ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡದಾರು ಬರಡು ಬೊಕ್ಕದಾಗ ಮಾತಿರ್ಲ ಬತ್ತೇರು ಉಡುಪಿ ಬೈಲೂರ್ದಾರು ಬರಡು ಮೈಕ್ ಕೇನೊಂದಿದ್ದ ಸುತ್ತ ಮೈಕ್ ಈ ಪೊರ್ತು ಬಿಡ್ತೇರಿ ನಮ್ಮೊಟ್ಟಿಗೂ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರ ನೆರಳು ವಿಕ್ರಮ ಕರೆಕ್ಟ್. ಮಿಯಾರ್ ಬೋರ್ಕಟ್ಟೆ ಕಟ್ಟಣಿಗೆ ವಸಂತಿ ಶಿಯಾನ್ ಶೆಟ್ಟನ ರಡ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರಣ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರಣ 12.92 13.01 ವೀರ ಕರೆತ್ತ. ಮೂಡಬಿದ್ದರೆ ಕೋಟೆ ಬಗಿಲು ಸಂಜೀವಿ ಸೂರಜ್ ಸಾಲ್ಯಾಂಡ್ರನ್ನ ಒಂಜೆ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ಟು. ವೀರ ಕರೆಟ್ಟು ವೇಣೂರು ಪರನೀರು ಬರಕೆ ಲವ ಶಾಂತಿ ಭಟ್ರನ ಒಂಜೆ ನಂಬರ್ದಿರಲು. ಇವತ್ತು ಇನಿತ ಕಂಬಳ ಕೊಟ್ಟಡೆ ಐತೆ ಬೇರೆ ವಿದ್ಯಾಪುರ ತೆಕ್ಕರ್ದಕ್ಕಲ್ಲ ಬಿಳಿಯೂರು ಮೇಲಿನ ಮನೆ ತಕ್ಕಲ್ಲ ತಯಾರಾವಡು. ಮತ್ತರ್ಮೇಡೆ ಓಲಗಾದಿ ಪುನಚೇತನ ಸಂದೀಪ್ ಶೆಟ್ಟಿ ಅಸಿಸ್ಟೆಂಟ್ ಇಂಜಿನಿಯರ್ ಬೆಳ್ತಂಗಡಿ ಶ್ರೀಯುತರಣಿ ಒಂಜಿ ಕಂಬಳ ನಾಲ್ನೇ ಸಾಲದಾಗಲ ಬರಿಯತ್ತೆ ಮೋಕಿಡೆ ಎದುಕೊನೊಂದಲ್ಲ. ಮೂಡಬಿದ್ದರೆ ಕೋಟೆ ಬಗಿಲು ಶ್ರೀಯುತರಣೆ ಸಂಜೀವಿನಿ ಕಂಬಳ ಕೋಟೆಗೆ ಸೂರಜ್ ಸಾಲ್ಯಾಂಡ್ರನ್ನ ಶ್ರೀಯುತ ನಂಬರ್ದಿರಲು. ಅರುಣ್ 12 ಕಾವಲ್ ಮೇರೆ ಶಾಲದ ಮಾನಾದಿಗೆದ ಒಟ್ಟು ಲೇಸಿಗೆ ಮೋಕಿಡೆ ಎದುಕೊನೊಂದಲ್ಲ. ಪರೋಪಾಡಂದನ ವಿಭಾಗಡೆ ಮೂಜಿ ಸಾಲ ಮಾತ್ರ ಬಾಕಿ ಪುಣು ಅಂದು ಐತ ಬೆರಿಕೆ ನಾಯರ್ದ ಮಲ್ಲ ವಿಭಾಗದ ಸಾಲದಾಗಲಿ ತಯಾರಾವಡು ಅಂದು ನಾವೆರ್ದ ಮಲ್ಲ ಸಾಲದ ಬೆರಿಕೆ ಒಂಜಿ ಬಲ್ಲದ ಮಲ್ಲ ಸಾಲದಾಗಲಿ ತಯಾರಾವಡು. ಮಿಜಾವರ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ ದಿಲ್ಲುಲ ಹೊಕ್ಕಾಡಿ ಗೋಲಿ ಹಕ್ಕೇರಿ ಆನಂದ ಶೆಟ್ಟರ್ಲ ಐತ ಬೆರಿಕೆ ಬಲ್ಲದಲ್ಲಿ ವಿಭಾಗದ ಮೂಜಿ ಸಾಲದಾಗಲಿ ತಯಾರಾವಡು. ಕೊಯ್ಲದಾಗಲ ಕಕ್ಕೆಪದ ಓ ಕಣಪಲ ಬಿಡ್ಪಾರು ಬಿಡ್ಪಲ್ಲಿ ಕೊಯ್ಲದಗ್ಲ ಕಕ್ಕೆಪದವು ಕಕ್ಕೆದಗಲ ಶಿಬರೂರು ಮುಟ್ಟಿಕಲ್ದಗಲ ಕುರ್ನಾಡು ಗುತ್ತದಗಲ ಕಡಂದಲ ಬುಟ್ಟಿ ಮಾಡ್ದಾಗಲ ಸುರತ್ಕಲ್ ಪಾಂಚಜನ್ಯದಗಲ. ಹಲೋ ಓ ಕಣಪಲ್ಲದಿರ್ಲೇನು ಬಿಡ್ಪೇರು ನೀರು ತೂಪು ನಕ್ಲು ಇಜ್ಜರ ತೋಜ್ಜರ ಅಣ್ಣ ನಿಶಾರ್ದ ನೀರು ತೂಪು ನಕ್ಲು ಉಲ್ಲಾರ ಒರ್ರಿ ಉಳ್ಳೇರು ಬೊಕ್ಕ ಎರಡು ಜನ ಬೋಡತ್ತ ಅಂದು ಸಚಿನ್ ಶೆಟ್ಟರ್ ಇತ್ತಾರೆ ಈ ಕಡೆ ಅಲ್ಪ. ನಿಂಜೂರು ಪುಷ್ಪಾನಿಲಯ ನಿರೀಕ್ಷಾ ಗುರುರಾಜ್ ಕುಮಾರ್ ನಾಯರದೆಲ್ಯ ಪರಪಾಡದ ಒತ್ತಾ ಇರಲು. ನಿಂಜೂರು ಪುಷ್ಪನಿಲಯ ನಿಮೀಕ್ಷಾ ಗುರುರಾಜರ್ನ ಪರಪಾಡದ ವಿಭಾಗದ ಒತ್ತಾ ಇರಲು. ಮೂಡುಬಿದಿರೆ ಕೋಟೆ ಬಾಗಿಲು ದಕ್ಕಲ್ಲ ವೇಣೂರು ಪಳನೀರು ದಕ್ಕಲ ಬಲೆ ತುಕ ಹಾ ಬಲೆ ಮೂಡುಬಿದಿರೆ ಕೋಟೆ ಬಾಗಿಲು ದಕ್ಕಲ ಉಳ್ಳಾರು. ಹಲೋ ನಾಯರ್ದ ಮಲ್ಲ ವಿಭಾಗದ ಮೂಜಿ ಸಾಲದ ಬೇರೆಕ್ಕೆ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಸಾಲು. ಹಾ ಹೊರ ಬರೋಣ ಇಡಿ ಉಮೇಶರ ಓ ಪಲ್ನೆ ನಾವೆರ್ದ ಮಲ್ಲ ವಿಭಾಗದ ಮೂಜಿ ಸಾಲದ ಬೇರೆಕ್ಕೆ ಹಾ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಸಾಲು ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಸಾಲದ ಬೇರೆಕ್ಕೆ ಬಲ್ಲದ ಎಲ್ಲಿ ವಿಭಾಗದ ಮೂಜಿ ಸಾಲು ಐತೆ ಬೆರಿಕು ಕೂಡ ಬಲ್ಲದ ಮಲ್ಲ ವಿಭಾಗದ 2 ಸಾಲು. ಇತ್ತ ಸಾಲ್ ದಗ್ಲ ಕಣಪಲೆ ದಗ್ಲ ಕಣಪಲೆ ದಗ್ಲ ಉಳ್ಳೇರು ಬುಡ್ಬಲೆ ಅಣ್ಣ ಬಲೆ ಕಣಪಲೆ ದಗ್ಲ ಬಲೆ ಐಕಲ ಪಟ್ಟೆಲ್ಲ ಮೂಡುಬಿದ್ರೆ ಹೊಸಬೆಟ್ಟು ಹೊಸಬೆಟ್ಟು ದಕ್ಕಲ್ಲ ಉಳ್ಳಾರ ಬಲೆ ಡಿಕ್ಲು ಇಂದೇರು ಬೆಳುವಾಯಿ ಪ್ರಖ್ಯಾತ್ ಭಂಡಾರರು ಈ ತರ ಕೊರಬರಡನ್ನು ಭಾರಿ ಅಗತ್ಯ ಉಂಡಿರ್ನ. ಅಣ್ಣ ಕಡಪಲ ಇದಾಗ್ಲು ತಡಮಲ್ ಪರಜ್ಜಿನಿಕ್ಲು ಮುಖ್ಯದ ಕಂಬಳ ಅಭಿಮಾನಿಲೆ ಕೆಲವೇ ಕ್ಷಣಟ್ಟೆ ಕಂಬಳ ಕ್ಷೇತ್ರದ ಸಾಧನೆಯನ್ನು ಮಲ್ತಿನಂಚಿತ್ರ ಗಿರ್ದೆರ್ಲೆಗೆ ತಮ್ಮನದ ಮಾನಾದಿಗೆ ಈ ಪೊರ್ತುಗು ನಡಪೆರುಂಡು. ಅವಿಟ್ ಎನಿತಾತ ದಿನಟ್ಟು ನಮ್ಮ ನಿಘಂಟು ಮಲ್ದಿನಂಚುತ್ತಿನ ಗಿರ್ದೆರ್ಲು ಪುದರ ಪುಗಾರ್ತೆನ ಪಡಿನಂಚುತ್ತಿನ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರನ ಚೆನ್ನೆ ಅಂಚನೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಪಾಂಡು ಕಾರ್ಕಾಳ ಜೀವನ್ದಾಸ್ ಅಡ್ಯಂತಾಯರ್ನ ಮುಖೇಶೆ ಅಂಚನೆ ಇರುವೈಲ್ ಪಾನಿಲ ಬಾಡಪೂಜಾರ್ಲೆನ ತಾಟೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರನ ಧೋನಿ ದಯಮಲ್ತದ ತಮ್ಮನ ನಿಘಂಟು ಮಲ್ತಿನಂಚಿತ್ತಿನ ಗಿರಿದೆರ್ಲೇನೆ ತಯಾರು ಮಲ್ಪಡು ಒಂದು ವಿನಂತಿಯನ್ನು ಮಲ್ತದಿಲ್ಲ. ಕೆಲವೇ ಕ್ಷಣಟ್ಟು ಈ ಒಂಜಿ ತಮ್ಮನದ ಮಾನಾದಿಗೆನೆ ವೇದಿಕೆದ ಎದುರ್ದ ಮರಿಗೆಳ್ಳು ಮಲ್ಪೆರಲ್ಲ ಅಂಚಾದೆ ದಯಮಲ್ತದ ಈ ಗಿರ್ದೆರ್ಲಿನ ಯಜಮಾನರನ್ನ ಕುಲು ಅವೇನು ಆಯ್ನಾತ ಬೇಗ ತಯಾರು ಮಲ್ತದೆ ವೇದಿಕೆ ತಡೆ ಕಣವುಡು ಪಣದ ವಿನಂತಿಯನ್ನು ಮಲ್ತಂದುಲ್ಲ. ಹಲೋ ಹಲೋ ಕಣಪಲ ಎರ್ಲೆ ಗೀತ ಪಡ್ತು ಬೋಡ ದಾತ ಮಲ್ಪರ ನಿಕ್ಲು ಒಂತ ಜಲ್ದಿ ಹೊಡ್ಚ ಬಲೆ ಏರುಲ್ಲೇರು ಬೇಲಾಡಿ ಬಾವ ದಾಖಲು ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕನಪಲ ಎದುರ್ಲು ವೀರಕರೆಟ್ ತಯಾರ ಒಂದುಲ್ಲ ಅಣ್ಣ ಬಲೆ ಒಂಚೂರು ಜಲ್ದಿ ಮಾಡ್ಕೊಡು. ಹಲೋ ಹಲೋ ಉಮೇಶರೇ ಪಲ್ಲೆ ಕಣಪಲ ಇದ್ದಿರ್ಲೇನ ಆ ನೀರು ಅಟ್ಟುನ ಆ ನೀರು ಚಿಮ್ಮು ಬೇಕದ ಪುರುಳುನ್ ತೂಪುನಂಚಿನ ಕಬ್ಬಲ ಅಭಿಮಾನಗ್ಲೇ ಉಲ್ಲೇರು ಅಂದೊಂದು ಐಕಾದೆ ಕಾಪೆ ಇಲ್ಲಿ ಕಾತೊಂದುಲ್ಲೇರು ಆಗಲಿ ಅಂದೆ ಚಿಕ್ಕಬಳ್ಳಾಪುರ ಅಂಚ. ಭಾರತೀಯ ಜನತಾ ಪಾರ್ಟಿದ ಪ್ರಧಾನ ಕಾರ್ಯದರ್ಶಿ ದಿಲೀಪ್ ಪ್ರೀತಿಯ ಕರೆಗೆ ಒಗ್ಗಟ್ಟು ನಮ್ಮ ಜೊತೆಗೆ ಜೊತೆ ಬೇಲಾಡಿ ಬಾವ! ಇವರನ್ನ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕಣಪಲದ ಬೇಲಾಡಿ ಬೇಲಾಡಿ ಬಾವ ಬೇಲಾಡಿ ಬಾವ ಬೇಲಾಡಿ ಬಾವ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪಲ ಇದ್ದರು ನಿಖಲ್ ಬಳಿ ಸಾಲದರ್ಲು ಬಳಿ ಅಂಚನೆ ಪೆರ್ಮೆ ಪುಗಾರ್ತದ ಉದ್ಯಮಿಲು ಯಶವಂತ ಕೋಟ್ಯಾನ್ ಅವು ಐಕಲ ಪಟ್ಟೆ ಬೆರೆಲ್ಲ ಶಿನೋರ ಪೊಟ್ಟುಗು ರೋಷನ್ ಬಾರಿ ಡಿಸೋಜ ಮೋಕೇಡು ಎರ್ಲು ಎದುಕೊನೊಂದುಲ್ಲ ಅತ್ತ ಯಶವಂತ ಕೋಟ್ಯಾನ್ ರೆನ್ ಶಾಲದ ಮಾನಾದಿಗದ ಹುಟ್ಟು ಮೋಕೇಡು ಮೂಡುಬಿದಿರೆ ಬಸಬೆಟ್ಟು ಬಾವ. ನನೋರಿ ಉದ್ಯಮಿಲು ನಿತೇಶ್ ಕೋಟ್ಯಾನ್ ಗುರುಪುರ ರಮೇಶ್ ಶೆಟ್ಟರ್ ನೆರಳು ಇವರೆಲ್ಲ ವಿಕ್ರಮ ಕರೆಕ್ಟ್ ನಾಲ್ನೇ ಸಾಲತೆ ಕಂಬಳ ಸಮಿತಿದ ಪರವಾದ ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ ನೆರಳು ವಿಕ್ರಮ ಕರೆ. ಮೂಡುಬಿದಿರೆ ಹೊಸಬೆಟ್ಟು ಬಾಬಾ ವಿತೇಶ್ ರಮೇಶ್ ಶೆಟ್ಟರ್ ನೆರಳು ವಿಕ್ರಮ ಕರೆ. ಜೊತೆಯಾತೇರಿ ಶರತ್ ಮೆರೆಲ್ಲ ಈ ಪೊರ್ತುಗು ನನ್ನೊಂಜಿ ಬಾಲ್ದಾಗ್ಲೆ ಕಣಪಲ್ಲದಾಗ ಬತ್ತೆರ ಸೇರ್ನಂಚಿತ್ರ ಮಾತ ಸಭೆ ಸರ್ವೇರ್ನ ಪರವಾದ ಹಲೋ. ಶರತ್ ಮೆರೆನ ಬಾರಿ ಮೋಕೆಡ್ ಈ ಪೊರ್ತುಗು ಎದ್ಕೊನೊಂದುಲ್ಲ ಹಲೋ ಹಲೋ ಯಶವಂತ ಆಚಾರ್ಯ ಮೇರೆ ನನ್ನೊಂಜಿ ಕಣಪಲ್ಲದಾಗ್ಲೆ ಬತ್ತೆರ ಉಳ್ಳೇರು, ಉಳ್ಳೇರು, ಉಳ್ಳೇರು. ಉಳ್ಳೇರ ಉಳ್ಳೇರು. ಅಂಚನೆ ಕಡಂಬೇರ ನನೋರಿ ಉಂತುಲೆ. ಉದ್ಯಮಿಲು ಮಿಜಾರ್ ರೋಹಿತ್ ಶೆಟ್ರೆ ಈ ಪೊರ್ತುಗು ನಮ್ಮ ಉಂಟು ಚಂಡಿ ಆತೇರಿ. ಲೆಪ್ಪುಗು ಬೆಲೆ ಕೊರತು ಇದೆ, ಜೊತೆ ಕುಡಲ ಉಂಟು ಡಾಬುಂಡತಿ. ಮಿಜಾರ್ ರೋಹಿತ್ ಶೆಟ್ರೆ ಎಲ್ಲ ಬಾರಿ ಮೋಕೆಡ್ ಈ ಪೊರ್ತುಗು ಎದ್ಕೊನೊಂದುಲ್ಲ ಕಡಂಬೇರ ನನ್ನೊಂಜಿ ಬಾಲ್ದಾಗ್ಲೆ ಬತ್ತೆರ ಕಣಪಲ್ಲದಾಗ್ಲೆ ಒಂಜಿ ಸಾಲದ ಬರಿಕ ಬುಡ್ಪ ಅವೇ. ಅವು. ಸಾಲದ ಎರ್ಲು ಸುಧೀರ್ ತಯಾರುಳ್ಳ ಶೆಟ್ರೆ ನಮ್ಮೊಟ್ಟುಗು ಮೋಕೆದ ಲೆಪ್ಪುಗು ಬೆಲೆ ಕೊರತು ಜೊತೆಯ ಒಂದೇರಿ ಗಂಜಿಮಠ ಸುಧೀರ್ ಶೆಟ್ರೆಲ್ಲ ಈ ಪೊರ್ತುಗು ಬಾರಿ ಅಣ್ಣ, ಮೋಕೆಡ್ ನಿಕ್ಲೆ. ಎದ್ಕೊನೊಂದುಲ್ಲ ಹಲೋ ಹಲೋ ಕಡಂಬೇರಿ ಕಣಪಲ್ಲದಿರ್ಲ ನೀರು ತೂವಾರ ನಿಶಾನದ ನೀರು ತೂವಾರ ಬತ್ತೇರಿ ಪುಗಾರ್ತೆನ ಒಂಜಿ ಹತ್ತಿರಲು ಬತ್ತದೆ ಉದ್ಯಮಿಲು ಕಡಂಬೇರಿ ಇಡೀ ಜಲಕ ಜಯಪ್ರಕಾಶ್ ಆತಿರುತ್ತೆ. ಜೆಪಿ ನಮ್ಮೊಟ್ಟುಗು ಮೋಕೆದ ಲೆಪ್ಪುಗು ಬೆಲೆ ಕೊರತು ನಮ್ಮೊಟ್ಟುಗು ಐಕೆ ಬಿನ್ನೆರಾದ ನನ್ನ ಜತೆಯಾತೇರಿ ಗುರ್ತಿಗಾರಿಗೆ. ಸೇರ್ದಿಂಚಿತರ ಮಾತ ಸಭೆ ಸರ್ವೇರ್ನ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿಯ ಹಲೋ. ಪರವಾದ ಅರಣ್ಯ ಬಾರಿ ಹಲೋ. ಮೋಕೆಡ್ ಈ ಪೊರ್ತುಗು ಎದ್ಕೊನೊಂದುಲ್ಲ ಅಡೆ ಉಂತಲೆ ನಿಖಲ್ ನಿಂತಲೆ ಬಲೆ ಬಲೆ ತಡ ಮಲ್ಪೊಡ್ತಾನೆ ಒಂಚೂರು ದಾದ ಮಲ್ಪರಿ ನಿಖಲ್ ಅಂಚೆ ಕೊನದು ಉಂತಲೆ ಅಡೆ ಹಲೋ ಹಲೋ ಪರುಪಾಡದ ವಿಭಾಗದಾಗ್ಲೆ ಒತ್ತೆ ಗಿಡ ಅವರ ಪಂತನಾಗ್ಲಿ ಒತ್ತೆ ಕೂಡ್ಲೆ ಗಿಡ ಒಂದು ಬರಡು ಗಿಡವನಾಗ್ಲೆ ಮಾತ್ರ ಅಂದೊಂದು ಒತ್ತಾಯ ಗಿಡವನ ಇಜ್ಜಿ. ಗಿಡವನಗ್ಲೆಗೆ ಅವಕಾಶ ಉಂಟು ಭಾರಿ ಒತ್ತಾಯ ಇಜ್ಜಿ ಗಿಡವಿರ್ದಂಡ ಗಿಡವರು ಬಲ್ಲುದ ಎಲ್ಲಿ ವಿಭಾಗಡ್ಲ ಒಂಜಿ ಐನ್ ಜೊತೆ ಒತ್ತೆ ಉಂಡು ಹಲೋ ಓ ಬುಡ್ಪ ಅವು ಬುಡ್ಪಲ್ಲಿ ಅಡೆ ಉಂತಲೆ ನಿಖಲ್ ಅವ ಉಮೇಶರೇ ನಿಖಲ್ ಆತ ಬೊಬ್ಬೆ ಬಾಡಿ ನಾವು ಉಂತು ಆತ ಎಲ್ಲಿಯ ಕಂಜಿಲು ಹಲೋ ಪಲ್ಲೆ ಬಲ್ಲುದ ಎಲ್ಲಿ ವಿಭಾಗಡ್ಲ ಒಂಜಿ ಐನ್ ಜೊತೆ ಒತ್ತೆ ಉಂಡು ಹಾ ಅಗಲ ಒತ್ತೆ ಗಿಡವಿರ್ದಂಡ ಸಾಲಗ್ ದುಮ್ಮು ಬರೋಡು ಇಜ್ಜಾಡ ಸಾಲ ಆಯ್ನ ಹಿಡಿದಕ್ಕೋ ಬರೋಡು ಬಲ್ಲುದ ಎಲ್ಲಿ ವಿಭಾಗದ ಸಾಲ ಕೂಡ್ಲೆ ಬತ್ತದೆ ಹಾ. ಐನ್ ಜೊತೆ ಇರ್ಲಿಲ್ಲ ತಡಮಲ್ಪಂದೆ ಪಟಕ್ಕ ಬುಡ್ಪ ಅವರು ಅವ ಅಂಚ ಬುಡ್ಪ ಅವ್ರನ್ನ ಮಾತ್ರ ಆಗ್ಲಿಕ್ಕೆ ಒತ್ತೆಗೆ ಅವಕಾಶ ಅವ ಅವ ಇದು ನಿಜ್ಜಿ ಬುಡ್ತೇರು ಬುಡ್ತೇರಿ ಎತ್ನೇ ಸಾಲ್ ನಾಲ್ನೇ ಸಾಲು. ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನಲ್ಲಿ ವೀರ ಕರೆಟ್. ಮೂಡಬಿದ್ರೆ ಹೊಸಬೆಟ್ಟು ಬಾಬಾ ವಿತೇಶ್ ರಮೇಶ್ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಟ್. ವೀರ ಕರೆತ್ತ ಬತ್ತೆ ವೀರ ಕರೆತ್ತ ವೀರ ಕರೆತ್ತ ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನ ಐಕಲಪಟ್ಟೆ ಶಿನೋರ ರೋಷನ್ ಡಿಸೋಜರ್ನ 13.65. ಕಡಬದಾಗಲ್ಲ ಬೆಳವಾಯಿ ಹೆಣ್ಬೆಟ್ಟದಾಗ್ಲತೆ ಅವತ್ತ ಒಂಜಿ ಒತ್ತೆ ಇರಲಿಲ್ಲ. ಪಡಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇವಜಿ ಪೂಜಾರಿನ ಒಂಜನ್ನ ಮರದ ಒತ್ತೆ ಇರಲು. ಪಡಸಾಂತೂರು ಪಡಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರಿನ ಬಲ್ಲು ನಾವಿರ್ದ ಎಲ್ಲಿ ವಿಭಾಗದ ಸಬ್ ಜೂನಿಯರ್ ವಿಭಾಗದ ಒತ್ತೇರ್ಲು. ಸಾಲದಾಗಲೇ ಬರ್ತಾರೆ. ಮೂಡಬಿದ್ರೆ ಕೋಟೆ ಬಗಿಲು ಸಂಜೀವಿ ಸೂರಜ್ ಸಾಲ್ಯಾಂಡ್ರನ ಒಂಜೆ ನಂಬರ್ದಲ್ಲಿ ವಿಕ್ರಮ ಕರೆ ವೀರಕರೆ ವೇಣೂರು ಪರನೀರು ಬರ್ಕೆ ಲವ ಶಾಂತಿ ಭಟ್ರನ ಒಂಜೆ ನಂಬರ್ದಲ್ಲಿ. ಮೂಡಬಿದ್ರೆ ಕೋಟೆ ಬಾಗಿಲು ಸಂಜೀವಿ ಸೂರಜ್ ಸಾಲ್ಯಾಂಡ್ರನ ಒಂಜೆ ನಂಬರ್ದಲ್ಲಿ ವಿಕ್ರಮ ಕರೆ ವೇಣೂರು ಪರನೀರು ಬರ್ಕೆ ಲವ ಶಾಂತಿ ಭಟ್ರನ ಒಂಜೆ ನಂಬರ್ದಲ್ಲಿ ವೀರ ಕರೆ. ಉಮೇಶ್ ಕರ್ಕೆರೆ ರಡ್ಡು ಸಾಲ ಮಾತ್ರ ಬಾಕಿ ಇಪ್ಪುನು. ಅಂದು ಎರಲೇನಕ್ಲು ಬತ್ತಿ ಜರಿಡ ಲೆಪ್ಪೋಡು ಬಂಡೆ ಸರಿ ಲೆಪ್ಪೋಡು ಅತ್ತೆ ನಮ್ಮ ಲೆಪ್ಪೋಡೆ ಉಂಡೆ ನಮ್ಮ ಲೆಪ್ಪೋಡು ಆಗ್ಲಿ ಬರೋಡು ಅಂದು ಸತೀಶ್ ಪರಬಲ್ಲಿ ಓನ ಕಂಬಳ ಕ್ಷೇತ್ರದ ಸಾಧನೆ ಮಲ್ತನ ಚಿತ್ತನ ಗಿರ್ದೆರ್ಲೆಗ್ ನಮ್ಮ ತಮ್ಮನ ಮಲ್ಪುನಿ ಮನ್ಪನ ನಿಘಂಟು ಮಲ್ತದ ಅಂದು ಐಟ್ ಚೆನ್ನೆ ಪಾಂಡು ತಾಟೆ ಧೋನಿ ಹಂಕರ್ಜಾಲ್ ಶ್ರೀನಿವಾಸ ಪೀರ್ಮನ ಶೆಟ್ಟನ ಕನಪಲಾಯ್ದ ಹಂಕರ್ಜಾಲು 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 ಶ್ರೀನಿವಾಸ್ ಬಿರ್ಮನ ಶೆಟ್ಟನ್ ಪಲ್ಲೆ ದಿನ ಸರ್ ಈ ಪೊರ್ತುಗು ಹಲೋ ಆ ಗಿರ್ದೆರ್ಲೇನೆ ವೇದಿಕೆ ಎದುರ್ದ ಮಾರ್ಗಲಿಗೆ ಕಣವಡು ಒಂದು ವಿನಂತಿ ಮಲ್ತದಲ್ಲ ಏರೇನ್ ಪಲ್ಲೆ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಪಾಂಡು ಮೂಡಬಿದ್ರೆ ಕೋಟೆ ಬಗ್ಗಿಲ್ ದಕ್ಕಲ ವೇಣೂರು ಪರನೀರು ದಕ್ಕಲ ಇರುವೈಲು ಪಾಣಿಲ ಬಾಡ ಮೂಡಬಿದ್ರೆ ಕೋಟೆ ಬಗ್ಗಿಲ್ ದಕ್ಕಲ ಬೈಜರು ಬೋಳದ ಗುತ್ತು ಸತೀಶ್ ಶೆಟ್ಟಿ ವೇಣೂರು ಪರನೀರು ದಕ್ಕಲ ಬತ್ತದ ಅರ್ಧ ಗಂಟೆ ಕರಿದನು ಮೂಲ ಬತ್ತ ಕರೆಕ್ಟ್ ಉಂತದು. ನಮ್ಮ ಐನ್ ಇಯರ್ಲೆಗ್ ಹಲೋ ತಮ್ಮನ ಮಲ್ಪುನಿ ನಿಘಂಟ ಮಲ್ತಿತ್ತ ಐಟ ಮೂಜಿ ಇಯರ್ಲು ನಮ್ಮೊಟ್ಟಿಗೂ ಮೂಡಬಿದ್ರೆ ಕೋಟೆ ಬಗ್ಗೆ ತಕ್ಷಣ ವೇದಿಕೆದ ಎದುರುದ ಮರ್ಗಿಲ್ ಸಾಧನೆ ಮಲ್ತುನಂಚಿನ ಇರ್ಲೆಗೆ ಸನ್ಮಾನ ಮಲ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ವೇದಿಕೆದ ಮುಂಭಾಗ ನಡಪರ ಉಂಡು. ಅಂಚ ಕೊಳಚೂರು ಕೊಂಡೊಟ್ಟದ ಚೆನ್ನೆ ನಂದಲಿಕೆ ಶ್ರೀಕಾಂತ್ ಭಟ್ರೆನ ಪಾಂಡು ಕಾರ್ಕಳ ಜೀವಂತ ಸಡ್ಡಿ ಅಂತ ಮುಖೇಶೇರು ಇರುವೈಲು ಪಾನಿಲದ ತಾಟೆ ಅಂಚನೆ ಬೋಳದ ಗುತ್ತದ ದೋಣಿ ಈತ ಇರ್ಲೆನೆ ವೇದಿಕೆದ ಮುಂಭಾಗ ಪತ್ತೊಂದು ಬರೋಡು ಪಂಡದೆ ಸಂಘಟಕರು ವಿನಂತಿನ ಮಲ್ತೊಂದುಲ್ಲೇರಿ. ಆ ಇರ್ಲೆಗಿತ್ತ ಸನ್ಮಾನ ಕಾರ್ಯಕ್ರಮ ನಡಪರ ಉಂಡು ಉಮೇಶ್ ಕರ್ಕೆರೆ. ಮೂಡಬಿದಿರೆ ಕೋಟೆ ಬಾಗಿಲು ಸಂಜೀವಿ ಸೂರಜ್ ಸಾಲ್ಯಾಂಡ್ರನ ಒಂಜೆ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ವೇಣೂರು ಪರನೀರು ಬರಿಕೆ ಲವ ಶಾಂತಿ ಭಟ್ರನ ಒಂಜೆ ನಂಬರ್ದಿರಲು. ಜಿಲ್ಲಾ ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರು ಗುಣಪಾಲ್ ಕಡಂಬೇರನೆ ಮಿತ್ತ ಚಾವಡಿಗೆ ಮೋಕೆಡೆ ಚಾವಡಿಗೆ ಬರಡು ಪಣದು ಎರಡ ಭಿನ್ನಾಯ ಮಲ್ತಂದುಲ್ಲ ಗುಣಪಾಲ್ ಕಡಂಬೇರೆ ಈ ಪೊರ್ತುಗು ವೇದಿಕೆಗೆ ಬರಡೊಂದು ವಿನಂತಿಯನ್ನು ಮಲ್ತಂದುಲ್ಲ. ಸಾಲಾಗ್ಲೇತಾ ಅಂದು ಕಡೆತ ಸಾಲದಿರ್ಲು ಅವು ఒక రెండు ಸಾಲು ಒರಿಯದಿಲ್ಲ ಅಂದು ಸಂಕೇತ ಕಡೆತ ಕಡೆ ಅಂದು ಏಳ್ಮೇಲೆ ಸಿವಿಲ್ ಆರ್ಕಿಟೆಕ್ಟ್ ಆಯ್ನ ಚಿತ್ತನ ಪ್ರಖ್ಯಾತ್ ಹೆಗ್ಡೆ ಮಲ್ತದ ಚಾವಡಿಗೆ ಬರಡೊಂದು ಭಿನ್ನಾಯ ಮಲ್ತೊಂದುಲ್ಲ ಪ್ರಖ್ಯಾತ್ ಹೆಗ್ಡೆ ಇರೇನ ಮೋಕೆಡೆ ಲೆತ್ತುಕೊಂಡಾಡೊಂದುಲ್ಲ. ದಾದಿ ಬಿಡ್ತಾರೆ ಬಿಡ್ತಾರೆ ಐನ್ ಪಂಡ್ರಜ್ಜ ಮೂಡಬೆದ್ರೆ ಕೋಟೆ ಬಾಗಿಲು ಒಂಜನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ವೇಣೂರು ಪರನೀರು ಬರ್ಕೆದ ಒಂಜನೇ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಮೂಡಬೆದ್ರೆ ಕೋಟೆ ಬಾಗಿಲು ಸಂಜೀವಿ ಸೂರಜ್ ಸಾಲೆ ಅಂಟಡ ಒಂಜನೇ ನಂಬರ್ದರ್ಲು. ಮೂಡಬಿದ್ರೆ ಕೋಟೆ ಬಾಗಿಲು ಸಂಜೀವಿ ಸೂರಜ್ ಸಾಲೆ ಅಂಟಡ ಒಂಜನೇ ನಂಬರ್ದ 14.08. ನಂದಳಿಕೆ ಶ್ರೀಕಾಂತ್ ಭಟ್ರು, ಇರುವೈಲ್ ಪಾಣಿಲ ಸತೀಶ್ ಚಂದ್ರ ಸಾಲಿಯಾಂಡ್ರಿ, ಬೋಳದ ಗುತ್ತು ಸತೀಶ್ ಶೆಟ್ರ್ ಮಲ್ತದ ಚಾವಡಿಗೆ ಬರಡೊಂದು ಭಿನ್ನ ಮಲ್ತಂದುಲ್ಲ. ಅಂಚನೆ ಗಿರ್ದೆರ್ಲೆಲ್ಲ ಈ ಪೊರ್ತುಗು ಪಾಂಡುನು ತಾಟೆ ಬೊಕ್ಕ ದೋಣಿ ಈ ಪೊರ್ತುಗು ಅಕ್ಲೆಗೆ ತಮ್ಮನದ ಮಾನಾದಿಗೆ ಮಲ್ಪೆರಲ್ಲ. ಐತ ಯಜಮಾನ್ರ ನಕಲು ವೇದಿಕೆಗೆ ಬರಡು ಪಡದು ಈ ಪೊರ್ತುಗು ಮಾರಿ ಮೋಕೆಡೆ ಭಿನ್ನ ಮಲ್ತಂದುಲ್ಲ. ಅವು ಇಡೇ ಬರ್ನೇಟಲ್ ಗೊತ್ತಾಬ್ಜ ಅಕ್ಲು ಪಿರೌಡ್ ಇತ್ತೇರು ಅಣ್ಣ ನಿಖಿಲ್ ಬಲ್ಲಿ ಸಾಲ್ದೇರ್ಲು ಬಲ್ಲಿ ಏರು ಬತ್ತಾರು ಹಾ ವಾಲ್ಪಾಡಿ ದಕ್ಕಲ್ ಒಂಜಿ ಒತ್ತೇರ್ಲು. ವಾಲ್ಪಾಡಿ ಹಾಳಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರನ್ನ ಒತ್ತೇರ್ಲು. ಕೆಲವೇ ಕ್ಷಣಟ್ಟು ಬಿನ್ನೆರ್ನ ಸೇರಿಕೆದ ಒಟ್ಟುಗು ಚಾವಡಿಲೇಸ ಮೂಡ್ದು ಬರ್ಪುಂಡು. ವರ್ಷಾನು ವರ್ಷ ಪುರ್ಲಕಂಠದ ಲೇಸನ ಆಯೋಜನೆ ಮಲ್ತಿನ ಕುಲ್ಲಮ್ಮ ಆ ಸಭೆ ನೆಂಪುನು ಬಿನ್ನೆರ್ನೊಟ್ಟುಗು ಪಟ್ಟೋಡು ಸಾಧನೆ ಮಲ್ತಿನಂಚಿತನ ಸಾಧಕರಿಗೆ ತಮ್ಮನ ಮನದ ಮನೆ ಪಾಡೋಡು ಪನಿಪನ ನಿಲೆಟ್ಟು ಕೆಲವೇ ಕ್ಷಣಟ್ಟು ಈ ಚಾವಡಿ ಲೇಸ್ ಪಡಿಮೂಡ್ದು ಬರಿಯರೆ ಉಂಡು. ಸಾಲ್ದೇರ್ಲು ಬಳಿ ಯಾರು ಬರ್ಪಾರು ವಿದ್ಯಾಪುರ ತೆಕ್ಕರ ತಕ್ಕಲು ಉಳ್ಳಾರ ಬಿಲಿಯೂರು ಮೇಗಿನ ಮನೆ ತಕ್ಕಲು ಕಡಬ ಅಂಗಡಿ ಮನೆ ತಕ್ಕಲು ಬೆಲುವಾಯಿ ಹೆಣ್ಬೆಟ್ಟು ದಕ್ಕಲು ಐತ ಬೇರಿಕ ನಾಯರದ ಮಲ್ಲ ಇರಲು ಅಣ್ಣ ಒತ್ತೇರ್ಲಿ ಅಂತ ಅಡಮಲ್ಪರಜ್ಜಿ ಒಂಚೂರು ಜಲ್ದಿ ಮಲ್ಪಲೆ. ನಂದಲಿಕೆ ಶ್ರೀಕಾಂತ್ ಭಟ್ರೆ, ಇರುವೈಲ್ ಪಾಣಿಲ ಸತೀಶ್ ಚಂದ್ರ ಸಾಲಿಯಾಂಡ್ರಿ, ಬೋಳದ ಗುತ್ತು ಸತೀಶ್ ಶೆಟ್ರೆ ದಯಮಲ್ತದೆ ಬಿನ್ನೇರ್ನ ಮಿತ್ತ ಜಿಡ್ಡೆಗೆ ನಿಕ್ಕೊಲೇನೆ ಬಾರಿ ಮೌಕೆಡೆಲ್ ಎತ್ತುಕೊಂಡಾಡೋದಿಲ್ಲ. ಬಿನ್ನೇರ್ನ ಇಲೆಟ್ಟೆ ಮಿತ್ತ ಚಾವಡಿಗೆ ಬಡೊಂದು ಬಿನ್ನೆ ಮಲ್ತೊಂದುಲ್ಲ. ನಂದಲಿಕೆ ಶ್ರೀಕಾಂತ್ ಭಟ್ರಿ, ಬೋಳದ ಗುತ್ತು ಸತೀಶ್ ಶೆಟ್ರಿ, ವಾಲ್ಪಾಡಿ ಇರುವೈಲ್ ಪಾಣಿಲ ಸತೀಶ್ ಚಂದ್ರ ಸಾಲಿಯಾಂಡ್ರಿ ವೇದಿಕೆಗೆ ಬೋರ್ಡ್ ಬಂದ ನಿಖಿಲ ವಿನಂತಿ ಮಲ್ತೊಂದುಲ್ಲ. ವಾಲ್ಪಾಡಿ ಹಾಲಾಜ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರೆ. ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣ ಕೃಷ್ಣಮ್ಮ ಸಾಲಿಯಾಂಡ್ರಲ್ಲ ಬೆಲುವಾಯಿ ಹೆಣ್ಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ರೆಡ್ಡೆ ನಂಬರ್ದಿರಲ್ಲ ತಯಾರವಡು ಬಲಿ. ಹಲೋ ಓ ಕಡಬಲ ಬೆಲುವಾಯಿಲ ಆವು ಕಡಬ ಅಂಗಡಿ ಮನೆ ಕೃಷ್ಣಾಪುರ ನಿವಾಸ ನಾಗೇಶ್ ಕೃಷ್ಣಯ್ಯ ಕೃಷ್ಣಮ್ಮ ಸಾಲಿಯಾಂಡ್ರ ನೆರಳು ವಿಕ್ರಮ ಕರೆಟ್. ಬೆಲ್ವಾಯಿ ಹೆಣ್ಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ರನ್ನ ರಡ ನಂಬರ್ದ ಎರಳು ವೀರ ಕರೆಟ್. ಇರುವೈಲ್ ಪಾನಿಲ ಸತೀಶ್ ಚಂದ್ರ ಸಾಲಿಯಾಂಡ್ರೇನೆ ಮಿತ ಚಾವಡಿಗೆ ಬಾರಿ ಮೌಕೆಡೆ ಎತ್ತುಕೊಂಡಾಡೋದಿಲ್ಲ. ಇರುವೈಲಿಗೆ ಬರಿಯಾತ ಪುದಾರ ಪುಗಾರ್ತನ ಕಡೆ ನಂಚಿತ್ತಿನ ಒಂಜಾತ್ ಅಭಿಮಾನಿಲೇನ ಪಡೆ ನಂಚಿತ್ತಿನ ತಾಟೆ ವೇದಿಕೆದ ಎದುರುದ ಮರಿಗಿಲ್ಡು ತಮ್ಮನದ ಮಾನಾದಿಗೆನ ಪಡೆಯರೆ ತಯಾರಾದ ನಮ್ಮೊಟ್ಟಿಗೂ ಬಂದು ಮೂಜಿನ ಸಾಲು ಮಲ್ದತೆ ಬಹುಶಃ ಅವು ಅಗ್ಲಿಗೆ ಸನ್ಮಾನ ಕಾರ್ಯಕ್ರಮ ಕಾಂತಾವರ ಬಾರಾಡಿ ಬಿಡುಲ್ಲ ಕೋಟಾಡ ಮಾತ್ರ ಸನ್ಮಾನ ಕಾರ್ಯಕ್ರಮ ಆ ಸಾಲು ಯಾಜಿನ ಸಾಲು ನೋಡವೆ. ಅಂಚನೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಇರೇನು ಮಿತ್ತ ಚಾವಡಿಗೆ ಮೋಕೆಡು ಲೆತ್ತುಕೊಂಡಾಡೊಂದುಲ್ಲ ಪಾಂಡುನ ಉಪಸ್ಥಿತಿಗ್ಲ ಎಂಗುಲು ಕಾತೊಂದುಲ್ಲ ಅಂಚೆ ಅಂಚನೆ ಬೋಳದ ಗುತ್ತು ಸತೀಶ್ ಶೆಟ್ರನ್ ಮಿತ್ತ ಚಾವಡಿಗೆ ಲೆತ್ತುಕೊಂಡಾಡೊಂದುಲ್ಲ ಧೋನಿನ ಉಪಸ್ಥಿತಿಗೆ ಎಂಗುಲು ಕುಡಿಕಾರ್ಡ್ ಅಭಿಮಾನಿಲು ಮಾತೆರ್ಲ ಕಾಪುದೀದ ಕಾತೊಂದುಲ್ಲ ಈ ಮೂಜಿ ಜನ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಮ್ಮ ಸಾಲಿ ಆಂಟ್ರನೆಲ್ಲ ವಿಕ್ರಮ ಕರೆಕ್ಟ್ ಬಿಳವಾಯಿ ಹೆಣ್ಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಆಂಟ್ರನ್ ಇಲ್ಲದಿರಲು ವೀರ ಕರೆಕ್ಟ್ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಮ್ಮ ಸಾಲಿ ಅಂಡ್ರನೆರ್ಲು 13.53 14.23 ವೀರ ಕರೆತ್ತ. ಮಿಯಾರ್ ಬೋರ್ಕಟ್ಟೆ ಕಟ್ಟಣಿಗೆ ವಸಂತಿ ಶಿಯಾನ್ ಶೆಟ್ಟರ್ನ ಒಂಜೆ ನಂಬರ್ ದಿರ್ಲು ಒತ್ತೆ ಇರ್ಲು. ಮಿಯಾರ್ ಬೋರ್ಕಟ್ಟೆ ಮಿಯಾರ್ ಬೋರ್ಕಟ್ಟೆ ಕಟ್ಟಣಿಗೆ ವಸಂತಿ ಶಿಯಾನ್ ಶೆಟ್ಟರ್ನ ಒಂಜನೆ ನಂಬರ್ದ ಒತ್ತೆರ್ಲು. ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯುವ ಬಾಂಧವ್ಯರನ್ನ ರಡ್ಡ ನಂಬರ್ದಿರಲು ವಿಕ್ರಮ ಕರೆಟ್ಟು ವೀರ ಕರೆಟ್ಟು ಬೆಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ ರಡ್ಡ ನಂಬರ್ದಿರಲು ನೆತ್ತ ಬೆರಿಕ ನಾಯರದ ಮಲ್ಲರ್ಲು ತಯಾರವಡು. ಹಲೋ ಹಲೋ ಈ ಸಾಲ ಈ ಕೂಡ್ಲೆ ಒಂಜಿ 5 ನಿಮಿಷ ಪುರ್ಸೊತ್ತು ಕೊರೋಡು ಅಲ್ಪ ಸನ್ಮಾನ ಒಂಜಿ ಕಾರ್ಯಕ್ರಮ ನೈಟ್ ಬುಕ್ಕ ಸಾಲ್ದೇನೆ ಬಿಡ್ಪ ಗವೆ ದಯನ್ ಪಂಡ ಕಮಲ ಕ್ಷೇತ್ರ ಸಾಧನೆ ಮಲ್ತ ನಂಚಿನ ಎರ್ಲೇಗಿ ಸನ್ಮಾನ ನಂಚಿನ ಪೊರ್ತು. ನಂದಳಿಕೆ ಶ್ರೀಕಾಂತ್ ಭಟ್ಟಣೆ ಮಿತ್ತ ಚಾವಡಿದ ಜುಡ್ಡೆಗೆ ಮೌಕೆಡ್ ಲೆತ್ತುಕೊಂಡಾಡೊಂದುಲ್ಲ ಈ ಪೊರ್ತುಗು ಕಂಬಳ ಕ್ಷೇತ್ರಡ್ ಸಾಧನೆ ಮಲ್ತನಂಚಿತನ ಎರ್ಲು ಪಾಂಡುಲ ನಮ್ಮ ವೇದಿಕೆದ ಎದುರುಡು ಜೊತೆಯಾದರೆ ಅವರ ಮಾತೆರ್ಲ ಜೋರಾಯಣ ಕೈತಾಟಿ ವಾರಿ ಮೌಕೆಡ್ ಪಾಂಡುನ ಬೊಕ್ಕ ತಾಟೆನೆ ಎದುಕೊನೊಂದುಲ್ಲ. ಅಂಚನೆ ಬೋಳದ ಗುತ್ತು ಸತೀಶ್ ಶೆಟ್ರಿನ ದೋಣಿನ ನಮ್ಮ ಕಾತೊಂದುಲ್ಲ. ಸತೀಶ್ ಅಣ್ಣ ಓ ಓ ಈರು ಅಲ್ಪ ನಮ್ಮ ಈ ಚಾವಡಿ ಲೇಸ್ ಮುಗಿನೇರ್ದ ಬಕ್ಕ ಇರುವರ ವೇದಿಕೆ ದಡೆ ಬರಡು. ಹಲೋ ಹಲೋ ದಿನೇಶ್ ಅವರೇ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ್ನ ಮೋಕೆಡೆ ಲೆತ್ತು ಕೊಂಡಾಡೋದಿಲ್ಲ. ದಾಯ ನಿಕ್ಲಂಚ ಮಲ್ಪೋರು ಕಾತ್ ಕಂಜಿಲೇನು ಒಂಚೂರು ಜಾಗ್ರತೆ ಮಲ್ತೊಳ್ಲೇನು. ಬುಡ್ತೇರು ಬುಡ್ತೇರು ಏಳನೇ ಸಾಲು ವಿದ್ಯಾಪುರ ತೆಕ್ಕಾರದಾಗ್ಲಿ ವಿಕ್ರಮ ಕರೆಕ್ಟ್ ಬಿಳಿಯೂರು ಮೇಗಿನ ಮನೆ ವೀರ ಕರೆಕ್ಟ್ ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆತ್ತ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ ರಡ್ಡ ನಂಬರ್ದಿರ್ಲು ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ ರಡ್ಡ ನಂಬರ್ದ 14.04. ಬೇಲಾಡಿ ಬಾವ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕಣಪಲಾಯ್ತಿರ್ಲು. ಬೇಲಾಡಿ ಬಾವ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್. ಮಾವಿರ ಉಮೇಶ್ ಕರ್ಕೆರೆ ಒಂಜಿ ಎರ್ಲು ಕರೆಕ್ ಬರ್ನಾಗ ಇನ್ನು ಪನ್ನೋಡವೆ ಅಂತ ಅಕಲ್ ಬತ್ತದಲ್ಲ ಎಂಕಿ ಯಾನೆ ತೂತಿಜೆಂಡ ಹೌದೆಂಚ ಅಕಲ್ ಆತ ಪಿರಾವಡು ಅಂತ ಅದು ಬಿಡ್ತೀನ ಅಂದ ಓ ಹೋ ಹೋ ಇತ್ ಬೇಕಲ್ಲ ಕನಪಲ್ಲದಿರ್ಲಿನ್ ಬಿಡ್ರಾಮ್ಡ ಅದೇ ಆಪುಂಡು ತಾನೆ ಒಂದು ಒಂದು ಎರಡು ಅಣ್ಣ ಬೋಳದ ಗೊತ್ತು ಸತೀಶ್ ಶೆಟ್ರೇನೆ ಮಿತ್ತ ಚಾವಡಿಗೆ ಮೋಕೆಡ್ಲೆತ್ತು ಕೊಂಡಾಡುದಿಲ್ಲ. ದಿನೇಶನ ನನೋರಿ ತಮ್ಮನದ ಬೀರೆ ಕಂಬಳ ಕ್ಷೇತ್ರದ ಸಾಧಕೆ ಧೋನಿ ಚಾವಡಿದ ಎದುರುದ ಮರ್ಗೆಳ್ಳೆ ಪಾಂಡು ತಾಟೆ ಧೋನಿ ಮೂಜಿ ಜನಲ ನಮ್ಮೊಟ್ಟುಗು ಸಾಧನದ ಸಾಧಕೆರಾದೆ ಬಿಡ್ಸೆರಾದೆ ಇತ್ತಿನಕುಲು ಅಂಚಾದೆ ಒರ ಮಾತ ಕಂಬಳ ಅಭಿಮಲ್ಲ ನಿಕಲ್ನ ಜೋರಾಯಿನ ಕೈತಾಡಿದ ಮಾನಾದಿಗೆ ಈ ಎರ್ಲೆಗೆ ಸಂದಾವಡು ಪಣದ ಭಿನ್ನಾಯ ಮಲ್ತೊಂದುಲ್ಲ. ಸತೀಶ್ ಶೆಟ್ರೇನೆ ಮಿತ ಚಾವಡಿಗೆ ನೆತ್ತುಕೊಂಡಾಡೊಂದುಲ್ಲ. ಬೋಳದ ಗುತ್ತು ಸತೀಶ್ ಶೆಟ್ರಿ. ಹಲೋ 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 ಮೂಜ ತಿರ್ಲೆಗೆ ಸನ್ಮಾನ, ಮೂಜಿ ಎರ್ಲೆಗೆ ಸನ್ಮಾನ ಜೊತೆಟೆ ಆ ಇರುತ್ತ ಯಜಮಾನರನಗ್ಲಿಗೆಲ್ಲ ಗೌರವದ ಮಾನಾದಿಗೆ ವೇದಿಕೆ ನಡ ಪರವುಂಡು. ಅಂಜಾದಿ ಪುನಗ ನಮ್ಮ ಸಾಲು ನೀತ ಬುಡು ಮಲ್ತದ ದಿನೇಶನ ನಿಗಳ ಸನ್ಮಾನ ಕಾರ್ಯಕ್ರಮ ಮುಂದುವರಿಸವಲ್ಲಿ. ಇರನಿಡೆ ಲೆತ್ತೊಂದುಲ್ಲ ರಪ್ಪ ಇಡೆ ಬರಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಬೋಳದ ಗೊತ್ತು ಸಂತೋಷ್ ಶೆಟ್ರೆ ನಮ್ಮಪ್ಪ ಜೊತೆಯ ಒಂದೇರಿ ಮೋಕ್ಯದ ಬಂದುಲೆ ವರ್ಷ ವರ್ಷ ಇತಿಹಾಸ ಪ್ರಸಿದ್ಧ ಈ ಜಾಗೆಡೆ ದೇವೇರ್ನ ಕಂಬಳದ ನಿಲೆಟ್ ವೀರ ವಿಕ್ರಮ ಕರೆಟ್ ನಮ್ಮ ಕಂಬಳ ಕೂಟನೆ ಬಾರಿ ಪೊರ್ಲ ಕಂಟೆಡ್ ಪತ್ತಪ್ಪೆ ಬಾಲೆಲು ಒಂಜಪ್ಪೆ ಲಕ ಕೂಡು ಬೆರೆಸೊಂದು ಅಟ್ಟನೆ ಮಲ್ತೊಂದು ಬೈದ ಬಯ್ಯದ ಲೇಸೆಡ್ ಚಾಬಡೆ ಲೇಸನ್ ಅಟ್ಟನೆ ಮಲ್ಪುನ ಸಂಪ್ರದಾಯ ನಮ್ಮ ಆ ನಿಲೆಟ್ ಸಾಧನದ ಸಾಧಕೆರೆಗ್ಲ ತಮ್ಮನದ ಮನೆಪಾಡ್ನಂಚತನ ಲೇಸು ಈ ಪೊರ್ತುಗು ಚವಡಿ ತಿನಕ್ಲೇನ ಮಾತೆರೆಲ್ಲ ಬಾರಿ ಮೋಕೆಡೆ ಎದುಕೊಂಡುವೆರು ಕೂಟದ ಗುರಿಕಾರೆ ನೊಣಲ್ ಗುತ್ತು ರಶ್ಮಿ ಶೆಟ್ರೆ. ಬಂದುಲೆ ಶ್ರೀ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಹೊಕ್ಕಾಡಿಗೋಳಿ ನೆತ್ತ ಒತ್ತಿಟ್ಟು ನಡಪುನಂಚಿನ ವೀರವಿಕ್ರಮ ಜೋಡುಕರೆ ಬಯಲು ಕಂಬಳ ಹೊಕ್ಕಾಡಿಗೋಳಿ ನಿಖಿಲಿಗೆ ಮಾತಾ ತಿಳಿದಿತ್ತಿಲಕನೆ ಇತಿಹಾಸ ಪ್ರಸಿದ್ಧವಾದ ಈ ಕಂಬಳಡೆ ನಿಖಿಲ್ ಪೂರ ಸ್ವಾಗತ ಕಾರ್ಯಕ್ರಮ ಸನ್ಮಾನ ಒಂದು ಪುನಃ ನಮ್ಮ ಮುಂತಾಗವೆ ಈ ವರ್ಷ ಇತಿಹಾಸ ಪ್ರಸಿದ್ಧ ಕಂಬಳ ಒರಿ ಕಂಬಳ ಅಭಿಮಾನಿ ಎಂಕ್ಲೆಗೆ ಎಂಕ್ ಫೋನ್ ಮಲ್ತದ ಬಂಡೇರಿ ಇನಿತ ಈ ವರ್ಷದ ನಿಖಲ್ನ ಕಂಬಳ ಯಶಸ್ವಿ ಆವಡ್ಡ ಕಂಬಳ ಕ್ಷೇತ್ರದ ಈ ಐನು ಏರ್ಲೆಗೆ ಸನ್ಮಾನ ದೀವಡು ಐತೊಟ್ಟಿಗೆ ಅಭಿಮಾನಿಲು ಐತೊಟ್ಟಿಗೆ ಏರ್ಲು ಐತೊಟ್ಟಿಗೆ ಅಕಲ್ನ ಪರಿಚಾರಕ ವರ್ಗದ ಅಕುಲ ಬತ್ತದೆ ನಿಖಲ್ನ ಕಂಬಳ ಬಾರಿ ಯಶಸ್ವಿಯಾದ ನಡಪುಣ್ ಬಂಡೇರಿ ಐಕೆ ಐಟೆ ರಡ್ಡು ಏರ್ಲು ಇನಿ ಕಾರಣಾಂತರಡು ಭಾಗವಹಿಸಾಯರಾಜಿ ನಮ್ಮ ನಂದಳಿಕೆದ ಶ್ರೀಕಾಂತ್ ಭಟ್ರೇನ ಪಾಟು ಏರು ನಮ್ಮೊಟ್ಟಿಗೆ ಉಂಡು ಐಕಿಲ ಐತ ಯಜಮಾನ್ರಾಯನಂಚಿನ ನಂದಳಿಕ ಶ್ರೀಕಾಂತ್ ಭಟ್ರಿಗೆ ಎಂಗಲ ಮಾರ್ಗದರ್ಶಕರು ಆಯನ ಶ್ರೀಕಾಂತ್ ಭಟ್ರಿಗೆ ಈ ಕಮಲ ಸಮಿತಿದ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಅರೆಗೆ ನಮ್ಮ ಕಂಬಳ ಸಮಿತಿದ ಗೌರವ ಸಲಹೆಗಾರರ ನೆಂಚಿನ ಜಗತ್ಪಾಲ್ ಶೆಟ್ಟಿ ಉಮನೊಟ್ಟು ಶಾಲ್ ಪಾಡದೆ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದಲ್ಲೆ. ಅಂಚನೆ ನಮ್ಮೊಟ್ಟಿಗೆ ಒಂಜಿ ಕಂಬಳ ಕ್ಷೇತ್ರಡೆ ಅತಿ ಹೆಚ್ಚು ಅಭಿಮಾನಿನ ಪಡೆದಿತ್ತಿನ ಏರುಪಂಡ ತಾಟ ಪಂಡ ಕಮ್ಮಿಯ ಒಂದು ಆ ತಾಟದ ಸನ್ಮಾನ ಮಾರ್ಗದರ್ಶಕರಾಯನ ಸತೀಶ್ ಅಭಿಮಾನಕ್ಕೆ ಅಂಚನೆ ಸತೀಶ್ ಚಂದ್ರ ಸಾಲಿಯಾನ್ರಿಗೆ ಈ ಕೂಟಗೂ ಹಾರ್ದಿಕವಾಯನ ಸ್ವಾಗತ ಕೋರೊಂದಿಲ್ಲ. ಮೇರೆಗೆ ನಮ್ಮ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರಾಯನ ಸಂಜಯ್ ಶೆಟ್ಟಿ ಗುಂಡಿಯಾರ್ ಶಾಲ್ ಪಾಡದ ಮಾನದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದಿಲ್ಲ. ಭಾರಿ ಬಲ್ಲಿ ದಡ್ಡ ಗುತ್ತನ್ನ ಪರಮೇಶ್ವರ ಡೊಂಬಯ್ಯ ವಿಕ್ರಮ ಕರೆಟ್ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯಕರ್ನೆರ್ಲು ಅಂಚನೆ ವೀರ ಕರೆಟ್ ನನೊಂಜಿ ಇರೋ ಬೋಳದ ಗುತ್ತದ ಚಾಂಪಿಯನ್ 7 ವರ್ಷ ಚಾಂಪಿಯನ್ ಮಲ್ತದೆ ಐತೊಟ್ಟಿಗೆ ಹಲವಾರು ಲಕ್ಷಾಂತರ ಅಭಿಮಾನಿನೆ ದೇಶ ವಿದೇಶಡು ಪಡೆಯೊಂದು ಎಂಕಲ್ನ ಒಕ್ಕಾಡಿಗೋಳಿ ಕಂಬಳದ ಒಂಜಿ ಪೋಷಕರ್ಲಾದ ಹಲವಾರು ವರ್ಷಡು ಎಂಕ್ಲೆಗೆ ಬೆರಿಬೆಲ ದಿಂಜಾಯಿನಂಚಿನ ಬೋಳದಗೊತ್ತು ಸತೀಶ್ ಶೆಟ್ರಿ ಜಗದೀಶ್ ಶೆಟ್ರ್ ಅಂಚಿನೆ ಸಂತೋಷ್ ಶೆಟ್ರಿನ ಪ್ರೀತಿದ ದೋಣಿ ಅಂಚಿನೆ ಸಂತೋಷ್ ಶೆಟ್ರಿಗೆ ಈ ಕಂಬಳಕೂಟಕ್ಕೆ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ಪ್ರಭಾಕರ್ ಹೋಲಿ ಮೇರೆ ನಮ್ಮ ಕಂಬಳ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಲು ಶಾಲ್ ಪಾಡದೆ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಇನ್ನಿತ ಈ ಸಭಾ ಕಾರ್ಯಕ್ರಮಡು ಹಿರಿಯರೇ ಪ್ರಕಾರ ವಾಗ್ಮಿಲು ಎಂಗಲ ಮಾರ್ಗದರ್ಶಕರೇ ಕ್ಯೂನಿಕ್ಸ್ ಸಂಸ್ಥೆ ಬೆಂಗಳೂರಿನಿತ್ತ ನಿಕಟಪೂರ್ವ ಅಧ್ಯಕ್ಷರಾಯನಂಚಿನ ಹರಿಕೃಷ್ಣ ಬಂಟ್ವಾಳ್ ಅರೆಗೆ ಸೇರಿದಿನ ಮಾತಾ ಕಂಬಳ ಅಭಿಮಾನಿನ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಕೋರೊಂದಲ್ಲ. ಮೇರೆಗೆ ಬಾಲಕೃಷ್ಣ ಶೆಟ್ಟರ್ ಕಾನಂಗಿಲ ಶಾಲ್ ಪಾಡದೆ ಸ್ವಾಗತ ಕೋರೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಹಲವಾರು ವರ್ಷಡು ಆರ್ನ ಒಂಜಿ ನಮ್ಮ ದುರ್ಗಾದಾಸ್ ಶೆಟ್ಟಿ ಗಡಿ ಪ್ರಧಾನಿಯರೇ ಮೌಂತೂರು ಕ್ಷೇತ್ರ ಅಕುಲ್ಲ ಹಲವಾರು ವರ್ಷಡು ದಶಕುರ್ಲ ಜಾಸ್ತಿ ವರ್ಷ ನಾಯರ್ದ ಮಲ್ಲ ವಿಭಾಗಡು ಏರುಕಟ್ಟದ ಬಹುಮಾನ ಮಲ್ತಿನಾರು. ಅಂಚನೆ ನಮ್ಮ ಕಂಬಳ ಸಮಿತಿದ ಮಾಮಲ್ಲ ಪೋಷಕರ್ಲ ಅಂದು ಆರು ನಮ್ಮ ಇನ್ನಿತ ಸಭಾ ಕಾರ್ಯಕ್ರಮಡು ಲೇರ ಅರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದುಲ್ಲೆ. ಅರೆಗೆ ಸುಧೀರ್ ಶೆಟ್ಟಿ ಒಕ್ಕಾಡಿಗೋಳಿ ನಮ್ಮ ಸ್ಥಳದಾನಿಲು ಶಾಲ್ ಪಾಡದೆ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಇನ್ನಿತ ಸಭಾ ಕಾರ್ಯಕ್ರಮಡು ಬಿ ಸಿ ರೋಡ್ ಖ್ಯಾತ ವಕೀಲರಾಯನೆಂಚಿನ ರಾಜಾರಾಮ್ ನಾಯಕ್ ಲವ್ಲೇರು ಅರೆಲ್ಲ ಈ ಕೂಟಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ಭುಜಂಗ್ ಶೆಟ್ಟಿ ಶಾಲ್ದ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಪನೋಲಿ ಬೈಲ್ ಬೊಲ್ಲಾಯಿ ಚೇತನ್ ಚಂದಪ್ಪ ಪೂಜಾರನ ಪರಪಾಡ ವಿಭಾಗದ ಸಭಾವೇದಿಕೆಡೆ ಈ ಇತ್ತೆ ತಾನೇ ಸ್ವಾಗತ ಮಲ್ತಿನ ಬಿಜೆಪಿ ಬಂಟ್ವಾಳ ಮಂಡಲದ ಅಧ್ಯಕ್ಷರಾಯನ ದೇವಪ್ಪ ಪೂಜಾರ್ಲು ಅರೆಗ್ಲಾ ಸ್ವಾಗತ. ಬಿಜೆಪಿ ಮುಖಂಡರು ಅಂಚನೆ ಅಗ್ರಜ ಬಿಲ್ಡರ್ಸ್ ಮಾಲೀಕರಾಯನಂಚಿನ ಸಂದೇಶ್ ಶೆಟ್ಟರು ಅರೆಗ್ಲಾ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಖ್ಯಾತ ವಕೀಲರು ಕಕ್ಕೆಬದವ ಕಂಬಳದ ಸಂಘಟಕರು ರಂಜಿತ್ ಪೂಜಾರಿ ಮೈರವ್ಲೇರು ಅರೆಗ್ಲಾ ಪ್ರೀತಿಪೂರ್ವಕ ಸ್ವಾಗತ. ಉದ್ಯಮಿಲಾಯನ ಜಯಪ್ರಕಾಶ್ ಜೆ ಎಸ್ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಅಂಚನೆ ನಮ್ಮ ಊರ್ದಾರೆ ಮುಲ್ಪ ಕಂಬಳ ಮಲ್ಪೆರೆ ಸ್ಥಳದಾನವನ್ನು ಕೊಡ್ತೀನಿ ಅಂಚಿನ ದೂರದ ಬೆಂಗಳೂರು ಪೊಲೀಸ್ ಇಲಾಖೆಡೆ ಎ ಸಿ ಪಿ ಆದ ಉದ್ಯೋಗಡು ಪುನಂಚಿನ ಆತ್ಮೀಯರ ಹಿರಿಯರಾಯನ ರತ್ನಾಕರ್ ಶೆಟ್ಟರು ಲೇರೆ ಅರೆಗ್ಲ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಅಂಚನೆ ಸೇರ್ದಿನ ಮಾತಾ ಕಂಬಳಾಭಿಮಾನಿಲೇನೆ ಕಂಬಳದ ಕೋಣದ ಯಜಮಾನ್ರೇನು ಪರಿಚಾರಕ ವರ್ಗದಕ್ಲೇನೆ ಪ್ರಿಂಟ್ ಅಂಚನೆ ಹೈಕೋರ್ಟ್ದ ಖ್ಯಾತ ವಕೀಲರೇ ಅಂಚನೆ ಕಂಬಳ ಕೋಣದ ಯಜಮಾನ್ರಾಯನ ಅಂಚಿನ ರಕ್ಷಿತ್ ಕುಮಾರ್ ಜೈನ್ರ ವೇದಿಕೆಗೆ ಬರಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಇನ್ನಿತ ಈ ಸಭಾ ವೇದಿಕೆಡೆ ಎಂಕಲ ಇನ್ನಿತ ಕಮಲ ಈ ನಡಪೊಡ್ಡ ಪ್ರತಿ ಕ್ಷಣ ಕ್ಷಣಟ್ಲ ಎಂಕ್ಲೆಗೆ ಮಾರ್ಗದರ್ಶನ ಕೊರೊಂದು ಕಂಬಳ ಕ್ಷೇತ್ರದ ಒಂಜಿ 52 ವರ್ಷದ ಇಂಚಲ ಆರ್ನ ಸೇವೆಯನ್ನು ನಿಸ್ವಾರ್ಥ ಸೇವೆಯನ್ನು ಕೊರೊಂದು ನಮ್ಮ ಕಂಬಳ ಅಕಾಡೆಮಿನೇ ಶುರು ಮಲ್ತದ ಐಟ್ ಹಲವಾರು ಗಿಡವನಕ್ಲೇನೆ ಬೇತೆ ಬೇತೆ ಪರಿಚಾರಕ ವರ್ಗದಕ್ಲೇನೆ ಒಂಜಿ ಮಲ್ತದ ಕಂಬಳ ಕ್ಷೇತ್ರನು ಈ ಮಟ್ಟಿಗೆ ಕಂತು ಉಂತಾಯಿನಂಚಿನ ಜಿಲ್ಲಾ ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರಾದ ಬೆನೊಂದು ಪುನಂಚಿನ ನಮ್ಮ ಮಾತಿರ್ನಲ ಮಾರ್ಗದರ್ಶಕರಾಯನಂಚಿನ ಪ್ರೊಫೆಸರ್ ಗುಣಪಾಲ್ ಕಡಂಬಿರ್ಲ ನಮ್ಮೊಟ್ಟಿಗೆ ಅರೆಗ್ಲ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ. ಸಂತೋಷ್ ಕುಮಾರ್ ಚೌಟ್ರರಿಗೆ ಶಾಲ್ ಪಾಡದೆ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದು. ಅಂಚನೆ ನಮ್ಮೊಟ್ಟಿಗೆ ಬಿ ಸಿ ರೋಡ್ದ ಖ್ಯಾತ ವಕೀಲರಾಯನ ಅಶ್ವಿನ್ ಕುಮಾರ್ ರೈಕುಲ್ ಅವಲೇರು ಅರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಮುರಣಿ ತಾನೇ ಜಿಲ್ಲಾ ಕಂಬಳ ಸಮಿತಿ ಹಿಡಿದು ಐಕೆ ರಡ್ಡು ದಿನೊಟ್ಟು ನಿರಂತರ ನಮ್ಮ ಒಟ್ಟಿಗೆ ಇರ್ತದೆ. ಹೈಕೋರ್ಟ್ ತಡೆಯಾಜ್ಞೆಯನ್ನು ತಿರಸ್ಕಾರ ಮಲ್ಪೆರೆ ನಮಕ್ಕೆ ಒಕ್ಕಾಡಿಗೌಳಿ ಕಂಬಳಗ್ ಸಹಾಯ ಮಲ್ತಿನಂಚಿನ ರಕ್ಷಿತ್ ಕುಮಾರ್ ಜೈನ್ಲ ವೇದಿಕೆಗೆ ಬರಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಹೊಸ್ಮಾರ್ ಸತೀಶೇರ್ ವೇದಿಕೆಗೆ ಬರೋಣ ಅರ್ಜೆಂಟ್ ರಶ್ಮಿತಣ್ಣ ಇಡಗಿತ್ತೆ ಎರ ಬರೋಡ ಆಮುಂಡು ಇಜಿಂದ ಎರನ್ನಲ್ಲ ಬರೋಡ ಆಮುಂಡು ವೀರಬುಡ್ಪಲ್ಲಿ ಸುಧಾಕರ್ ಶೆಟ್ರಿ ಮೊಗೆರೋಡಿ ಸುಧಾಕರ್ ಶೆಟ್ಟಿ ಹೊರ ಬರು ಅಂಚನೆ ಇನ್ನಿತ ಕಾರ್ಯಕ್ರಮಡು ನಮ್ಮ ಹೊಕ್ಕಾಡಿಗೋಳಿದ ಕಮಲ ಹಲವಾರು ವರ್ಷದ ಯಶಸ್ವಿಯಾದ ನಡತೊಂದಿತ್ತಂಡಲ ನಮ್ಮ ಕಮಲ ಸಮಿತಿದ ಉಪಾಧ್ಯಕ್ಷರಾದ ನಮ್ಮ ಕಮಲಗೆ ನಿಸ್ವಾರ್ಥ ಸೇವೆಯನ್ನು ಕೋರೊಂದು ಬರ್ತೀನ ವಿನು ವಿಶ್ವನಾಥ್ ಶೆಟ್ರನೊಟ್ಟಿಗೆಲ ಹಲವಾರು ವರ್ಷಡು ಕಮಲಡು ಸೇವೆಯನ್ನು ಮಲ್ತೊಂದಿತ್ತಿನಂಚಿನ ಎಂಕಲ ಆತ್ಮೀಯರಾಯಿನಂಚಿನ ಸಾಧನೆ ಕೆಲವು ದಿನೋಡ್ದಿಂಬು ಸ್ವರ್ಗಸ್ಥರಾದಿರಿ ಆರ್ನ ಒಂಜಿ ನೆನಪುಗೋಸ್ಕರ ಸೇರ್ದಿನ ಮಾತಿರ್ಲ ಒಂಜಿ ನಿಮಿಷ ಲಕ್ಕದುಂತದು ಮೌನ ಪ್ರಾರ್ಥನೆಯನ್ನು ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಒಂಜಿ ನಿಮಿಷ ಒಂಜಿ ಸಾಲ್ ಬರೋಣ ರಶ್ಮಿತನ ಸಾಲ್ದಾಗ್ಲೊಂದು ತಯಾರಾತೇರಿ ಚೂರು ಚೂರು ಒಂಜಿ ನಿಮಿಷ ಬುಡ್ದು ಬಿಡ್ರೆ ಬಲ್ಲೆ ಒಂಜಿ ನಿಮಿಷ ಉಮೇಶ್ ಕರ್ಕೆರೆ ನಮ್ಮನ್ನ ಅಗತ್ತದ ನಂಚಿನ ಸಾಧು ಶೆಟ್ರಿಗೆ ಒಂಜಿ ಮೌನ ಪ್ರಾರ್ಥನೆ ಮಲ್ಪರುಂಡು ಅಂಚದ ಮಾತಿರ್ಲವರ ಲಕದು ಉಂತೋಡು ಮಾತ ಬಂದುಲು ಇನಿ ಈ ಭಾಗಡೆ ಅವೇತು ಕೆಲಸವನ್ನು ಮಲ್ತೊಂದು ಈ ಕಮ್ಲಡ್ಲ ಪೊರ್ಮಾಟ ಮಲ್ತನಾರೆ ಸಾಧು ಶೆಟ್ರಿ ಆರ್ ನಮ್ಮನ ಅಗತ್ತದ ದೇವರನ್ನ ಪಾದ ತಾಮರಿಗೆ ಸೇರಿದಿರಿ ಅರೆಗೆ ಚಿರಶಾಂತಿ ತಿಕ್ಕೊಡು ನಮ್ಮ ಮಾತಿರ್ಲ ದೇವರ ಪ್ರಾರ್ಥನೆ ಮಲ್ಪಡ ಅದು ಮಾತಿರ್ಲ ಲಕದುಂತುವರ ಮೌನ ಪ್ರಾರ್ಥನೆ ಮಲ್ಪಡು ಬಂದ ಕೆಲ ವಿನಂತಿ ಮಲ್ತೊಂದುಲ್ಲ. ಓಂ ಶಾಂತಿ. ಓಂ ಶಾಂತಿ ಶಾಂತಿ ಶಾಂತಿ. ಹಲೋ ಬುರ್ಬಲಿ ಇನ್ನಿತ ಈ ಸಭಾ ಕಾರ್ಯಕ್ರಮವನ್ನು ಸೇರಿದಿನ ಮಾತಾ ಗಣ್ಯರೆಲ್ಲ ಸೇರಿದೆ ಒಂಜಿ ದೀಪ ಬೆಳಗಾವಿಸಿನ ಮುಖಾಂತರ ಉದ್ಘಾಟನೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಕಾಂಡೆ ವೀರವಿಕ್ರಮ ಕರೆತ ಉದೀಪನ ಆನಂದ ಈ ಪೊರ್ತುಗು ಬಿನ್ನೇರ್ನ ಕೈಸೇರಿಗಿದ್ದ ಬಿಟ್ಟುಗು ಚಾಬಡಿಲ ಲೇಸದ ಉದೀಪನ ಒಂದುಂಡು ಗಣ್ಯಮಾನ್ಯ ಬಿನ್ನೇರ್ನ ಸೇರಿಕೆದ ಒಟ್ಟುಗು ಸಾಧನೆ ಮಲ್ತಿನ ಚೇತನ ಸಾಧಕರಿ ಕಂಬಳ ಕ್ಷೇತ್ರದ ಮಮಲ್ಲ ಬಿಡ್ಸೇರಿದಿಂಜಿನಂಚಿತ್ತಿನ ಈ ಕೂಟಗೆ ಬಲದಿಂಜಾವನಂಚಿತನ ಸಂಘಟಕರಿ ಉದ್ಯಮಿಲು ಮಾತೆರ್ನಲ ಜತೆ ಸೇರಿಗೆದ ಒಟ್ಟುಗು ಅನಾದಿ ಕಾಲರ್ದಿಂಚ ಒಕ್ಕಾಡಿಗೋಳಿದ ಈ ಮಣ್ಣಡೆ ವೀರ ವಿಕ್ರಮ ಪುದರ ಪುಗಾರ್ತದ ಒರುಟು ನಮ್ಮ ಹಿರಿಯಾಕುಲು ಪೊತ್ತಾಯಿನಂಚಿತನ ನಂದಲದ ತುಡರು ಅವು ಆಜಂದೆ ಮಾಜಂದೆ ಸೂರ್ಯಚಂದ್ರೆ ಇತ್ತಿಕಾಲ ಮುಟ್ಟಲ ಬೆಳಗೊಂದಿಪ್ಪಡು ಈ ತುಡರು ಪನಿಪಿನ ಉಡಲ ಅಂಗಲಪ್ಪುದ ಒಟ್ಟುಗು ನಮ್ಮ ಇನಿತಾತು ದಿನೊಟ್ಟು ಬಾರಿ ಪೊರ್ಲ ಕಂಟಿಡೆ ಪುಂಜದಪ್ಪೆ ಉಳ್ಳಾಲ್ದಿಗೆ ಸುಗಿತೊಂದು ಸುತ್ತಬೂಡುದ ಸರ್ವಶಕ್ತಿಲ್ನ ನೆನವರಿಕೆನ ಮೊಲ್ತೊಂದು ಈ ಕಂಬಳಕೂಟ ನನಾತ್ ಉಲ್ಲಾಸ್ ಉಮೇದೆಡೆ ನನ್ನ ತುಂಬುದ ವರ್ಷಗಳ ಮಲ್ಪೆರೆ ನನಾತ್ ಶಕ್ತಿ ಕೊರಡು ಪನಿಪಿನ ನಿಲೆಟ್ಟು ನಿನ್ನೆ ತುಡರನ್ನು ಈ ಪುರ್ತು ಬೆಳಗಾವೊಂದುಲ್ಲ. ಮೋಕೆದ ಬಂದುಲೆ ಅವರ ಮಾತೆರ್ಲ ನಮ್ಮ ಕಿವಿಕೊಂಡೆ ಮಲ್ತದೆ ಕಣ್ಣರಲ್ತದೆ ತೂಪು ನಂಚಿತ್ತಿನ ಕ್ಷಣ ಕಂಬಳ ಕ್ಷೇತ್ರದ ಸಾಧನೆನ ಮಲ್ತದೆ. ಭಾರ್ಯ ಬಲ್ಲಿ ದಡ್ಡಗುತ್ತಿನ ಪರಮೇಶ್ವರ ಡೊಂಬೇಗೌಡರ ನೆಲ್ ವಿಕ್ರಮ ಕರೆಕ್ಟ್, ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯಕರ ನೆಲ್ ವೀರ ಕರೆಕ್ಟ್. ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆತ್ತ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ ನೆರಳು ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ 11.79 13.01 ವಿಕ್ರಮ ಕರಿತ. ಕಂಬಳ ಕ್ಷೇತ್ರಡೆ ಸಾಧನೆ ಮಲ್ತಿನಂಚಿತನ ಮೂಜಿ ಜನ ಮೂಜಿ ಎರ್ಲೆಗ್ ಮೂಜಿ ಜನ ಯಜಮಾನರನಕಲ್ನ ಉಪಸ್ಥಿತದ ಒಟ್ಟುಗು ಈ ಪೊರ್ತುಗು ಬಿನ್ನೇರ್ನ ಸೇರಿಗೆದ ಒಟ್ಟುಗು ಮಾತ ಕಂಬಳ ಅಭಿಮಾನಿಲ್ನ ಒಟ್ಟು ಸೇರಿಗೆದ ಒಟ್ಟುಗು ತಮ್ಮನದ ಮಾನಾದಿಗೆನ ಮಲ್ಪೆರಲ್ಲ. ಬಹುಶಃ ಮೂಜಿ ಎರ್ಲೆನ ಬಗ್ಗೆ ಪಣ್ಣಂದು ಪೋಣೊಂದು ಅಂಡ ಬಾನೊಡಿತ್ತನಂಚಿತನ ಬೊಳ್ಳಿನ ಗೆನ್ಪೆರ ಸಾಧ್ಯ ಅಂತ ಇಜ್ಜಿಗೆ ಕಡಳ್ಳಿತ್ತನಂಚಿತನ ಪುಯ್ಯನ ಗೆನ್ಪೆರ ಸಾಧ್ಯ ಆತ ಉಂಡು ಆಂಡ ನಮ್ಮ ಇನಿ ತಮ್ಮನದ ಓಲೆನ ಮಲ್ತದ ಆ ಓಲೆನ ನಿಕಲ ದುಂಬದೆ ಕೆಡದಿ ಒಂದುಲ್ಲ ಸುರುಕಾದ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಪಾಂಡುನ ತಮ್ಮನದ ಓಲೆ ಈ ಪೊರ್ತುಗು. ಶ್ರೀ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಹೊಕ್ಕಾಡಿಗೋಳಿ ಶ್ರೀ ವೀರವಿಕ್ರಮ ಜೋಡುಕೆರೆ ಬಯಲು ಕಂಬಳ ಈ ಸಂದರ್ಭದಲ್ಲಿ ಕಂಬಳ ಕ್ಷೇತ್ರದ ಮೇರು ಸಾಧಕ ನಂದಳಿಕೆ ಶ್ರೀಕಾಂತ್ ಭಟ್ರವರ ಕೋನ ಪಾಂಡುವಿಗೆ ಗೌರವಪೂರ್ವಕವಾಗಿ ಅರ್ಪಿಸಿದ ಸನ್ಮಾನ ಪತ್ರ. ಧಾರ್ಮಿಕ, ಸಾಮಾಜಿಕ, ಶೈಕ್ಷಣಿಕ ಕ್ಷೇತ್ರದ ಮುತ್ಸದ್ದಿ ಮಣಿಪಾಲ ಹೋಟೆಲ್ ಸಮೂಹ ಸಂಸ್ಥೆಯ ಮಾಲೀಕರು ನಂದಳಿಕೆ ಶ್ರೀಕಾಂತ್ ಭಟ್ ಅವರ ಅತ್ಯಂತ ಪ್ರೀತಿಯ ಕೋನವೇ ಪಾಂಡು. ಇವನು ಮಾಡಿದ ಸಾಧನೆ ಅಸಾಮಾನ್ಯ ಮತ್ತು ಅಜರಾಮರವಾದದ್ದು. ಸುಮಾರು 200ಕ್ಕಿಂತಲೂ ಅಧಿಕ ಬಹುಮಾನವನ್ನು ಮುಡಿಗೇರಿಸಿಕೊಂಡ ಸ್ಫೂರ್ತಿಯ ಚೆಲುಮೆ, ಗೆಲುವಿನ ಸರದಾರ, ಕಂಬಳ ಕ್ಷೇತ್ರದ ಸಾರ್ವಭೌಮ ನಮ್ಮ ಪಾಂಡು. 2007-8ರಲ್ಲಿ ಅತ್ತೂರು ಕಾಟಿ ಮತ್ತು ಕಾರ್ಕಳದ ಮುಖೇಶನ ಜೊತೆ, 2008ರಲ್ಲಿ ಅತ್ತೂರು ಕಾಳನ ಜೊತೆ ಹಗ್ಗ ಕಿರಿಯ ವಿಭಾಗದಲ್ಲಿ ಸರಣಿ ಶ್ರೇಷ್ಠ ಗೌರವ, 2009-10ರಲ್ಲಿ ಹಗ್ಗ ಹಿರಿಯ ವಿಭಾಗಕ್ಕೆ ಪಾದಾರ್ಪಣೆ, 2009-10ರಲ್ಲಿ ಮತ್ತು 2010-11ರಲ್ಲಿ ಎಲ್ಲೂರಿನ ಮೋಡನ ಜೊತೆಗೆ, 2011-12, 2013ರಲ್ಲಿ ನಂದಳಿಕೆಯ ಚಾಂಪಿಯನ್ ಕುಟ್ಟಿಯ ಜೊತೆಗೆ ಸಮದಂಡಿಯ ಓಟ, 2014-15ರಲ್ಲಿ ಕೊಂಡೊಟ್ಟು ಚೆನ್ನನ ಜೊತೆಗೆ ಸರಿಸಮಾನತೆಯ ಓಟದ ಜೊತೆಗೆ ಚಾಂಪಿಯನ್ ಪಟ್ಟ. ಅದಲ್ಲದೆ ಪುತ್ತೂರು ಕಂಬಳದಲ್ಲಿ ಅತಿ ಹೆಚ್ಚು ಪದಕ ಪಡೆದ ಗೌರವ ಇದೇ ಪಾಂಡುವಿಗೆ ಸಲ್ಲುತ್ತದೆ. ಕಂಬಳ ಕ್ಷೇತ್ರದ ಇತಿಹಾಸದಲ್ಲಿ ಬಿರುಸಿನ ಓಟದೊಂದಿಗೆ ಸಾಧನೆಯ ಹಾದಿಯಲ್ಲಿ ಸಾಗಿ ಯಶಸ್ಸಿನ ಮೆಟ್ಟಿಲನ್ನು ಏರಿದವನು ಪಾಂಡು. ಜಗಜಗಿಸುವ ಜನಮನದೊಳಗೆ ಸಾಲು ಸಾಲಾಗಿ ಜಯಬೇರಿಯೊಂದಿಗೆ ಜಗತ್ ವಿಕ್ರಮನಾಗಿ ಮಿನುಗುತ್ತಿರುವ ಪಾಂಡುವಿಗೆ ತುಳುನಾಡ ಚಕ್ರವರ್ತಿ ಎಂಬ ಬಿರುದು ಸಹ ದೊರಕಿರುತ್ತದೆ. ಕಂಬಳ ಕ್ಷೇತ್ರದ ಇತಿಹಾಸದಲ್ಲಿ ಸಾಧನೆಯ ಅಚ್ಚೊತ್ತಿದ ಪಾಂಡುವಿನ ಹೆಜ್ಜೆ ಗುರುತುಗಳು ಅಜರಾಮರ. ಅಭಿಮಾನಿಗಳ ಯಜಮಾನರ ಮನಗೆದ್ದ ಪಾಂಡುವಿನ ಮುಂದಿನ ಜೀವನ ಸುಖಕರ ಹಾಗೂ ಆರೋಗ್ಯಪೂರ್ಣವಾಗಿರಲಿ ಸಾಗಲಿ ಎಂದು ಹಾರೈಸುತ್ತೇವೆ. ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ಶ್ರೀ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಹೊಕ್ಕಾಡಿಗೋಳಿ. ನನ್ನ ತುಂಬುದ ತಮ್ಮನದ ಓಲೆ ಇರುವೈಲ್ ಪಾನಿಲ ಬಾಡಪೂಚಾರ್ಲೆನ ತಾಟೆ. ಕಂಬಳ ಕ್ರೀಡೆಯಲ್ಲಿ ಮನುಷ್ಯನ ಪಾತ್ರ ಎಷ್ಟಿದೆಯೋ ಹಾಗೆಯೇ ತಾನು ಓಡಿಸುವ ಸ್ಪರ್ಧಾ ಕಣ ಕೆಳಗಿರುವ ಕೋಣದ ಪಾತ್ರವು ಮಹತ್ವದ್ದು. ಅಷ್ಟಕ್ಕೂ ಕಂಬಳ ಕರೆಯಲ್ಲಿ ಕ್ಷಣ ಮಾತ್ರದಲ್ಲಿ ಓಡಿ ಗುರಿ ಮುಟ್ಟಬಲ್ಲ ಕೋಣಗಳ ಸಾಹಸಕ್ಕೆ ನಾವೆಲ್ಲರೂ ಕೂಡ ತಲೆಬಾಗಲೇಬೇಕು. ಅತಿ ಪ್ರೀತಿಯಿಂದ ಸಾಕಿದ ಕೋಣಗಳು ತನ್ನ ಯಜಮಾನನ ಋಣವನ್ನ ತೀರಿಸಲು ಎಂಬಂತೆ ಕಂಬಳ ಕರೆಯಲ್ಲಿ ಓಡುವ ವೇಗ ಯಜಮಾನನ ಮನವನ್ನ ಗೆಲ್ಲುವುದಂತೂ ಸತ್ಯ. ಅಂತಹ ಮಹತ್ವದ ಸಾಧನೆಯನ್ನ ಮೈಗೂಡಿಸಿಕೊಂಡಿರುವ ಕಂಬಳದ ಕೋಣಗಳು, ಸಾಹಸ ಮೆರೆದಂತಿರುವ ಕೋಣಗಳ ನಡುವೆ ಸಹಸ್ರಾರು ಸಂಖ್ಯೆಯ ಅಭಿಮಾನಿಗಳನ್ನು ಹೊಂದಿರುವ ಇರುವೈಲ್ ಪಾನಿಲ ಬಾಡಪೂಜಾರಿಯವರ ಪ್ರೀತಿಯ ಕೋಣ ಅದು ತಾಟೆ. ಕಂಬಳ ಕ್ಷೇತ್ರದ ಗಣನೀಯ ಸಾಧನೆಯಿಂದಾಗಿ ಕಿಂಗ್ ತಾಟೆ ಎಂಬ ಬಿರುದಾಂಕಿತ ತಾಟೆ ತನ್ನ ಜೋಡಿಯಾಗಿರುವ ಬೊಟ್ಟಿಮಾರು ಜೊತೆಗೆ ಕಂಬಳ ಕರೆಯಲ್ಲಿ ಓಡಿ 135ಕ್ಕೂ ಅಧಿಕ ಬಂಗಾರದ ಪದಕವನ್ನ ಗೆದ್ದು ಆ ಮೂಲಕ ಕಂಬಳವನ್ನ ಹೆಸರು ಪಡೆದುಕೊಂಡಿದೆ. ಕೊಳಕ್ಕೆ ಇರುವತ್ತೂರು ಆನಂದ, ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರಿಗೆ ಹುಸೇನ್ ಬೋಲ್ಟ್ ಬಿರುದು ಹಾಗೂ ಅಳದಂಗಡಿಯ ರವಿಕುಮಾರ್ ಇವರಿಗೆ ಕ್ರೀಡಾರತ್ನ ಪ್ರಶಸ್ತಿಗಳು ದೊರಕಲು ಅತಿ ಮುಖ್ಯ ಕಾರಣ ತಾಟೆ ಎಂದು ಹೇಳಲು ಅತೀವ ಹೆಮ್ಮೆ ಪಡುತ್ತೇವೆ. ಯಜಮಾನರ ಮನಸ್ಸನ್ನು ಗೆದ್ದ ಇಂತಹ ಅಪ್ರತಿಮ ಸಾಧಕ ತಾಟೆಯ ಜೀವನ ಆರೋಗ್ಯಕರವಾಗಿರಲೆಂದು ಈ ಸಂದರ್ಭದಲ್ಲಿ ಗೌರವಪೂರ್ವಕವಾಗಿ ಸನ್ಮಾನಿಸ್ತಾ ಇದ್ದೇವೆ. ದುಂಬಾಗೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಧೋನಿ. ಕಂಬಳ ಕ್ಷೇತ್ರದ ಮೇರು ಸಾಧಕ ಕೋನ ಧೋನಿಗೆ ಗೌರವಪೂರ್ವಕವಾಗಿ ಅರ್ಪಿಸಿದ ಸನ್ಮಾನ ಪತ್ರ. ಕಂಬಳ ಕ್ಷೇತ್ರದಲ್ಲಿ ಅನೇಕ ಕೋನಗಳ ಸಾಲಿನಲ್ಲಿ ಅಗ್ರಗಣ್ಯ ಸ್ಥಾನದಲ್ಲಿ ಮಿಂಚುತ್ತಿರುವ ತನ್ನ ಹುಟ್ಟಿದ ಮನೆ ಹಾಗೂ ಬೆಳೆದ ಮನೆ ಜೊತೆಗೆ ಸಾಕಿದ ಯಜಮಾನರ ಕೀರ್ತಿಯನ್ನು ಬಾನೆತ್ತರಕ್ಕೆ ಹಾರಿಸಿದ ದಾಖಲೆಯ ಓಟಗಾರ ಬೋಳದ ಗುತ್ತಿನ ಮಾಣಿಕ್ಯ ಧೋನಿ. ತನ್ನ ಯಜಮಾನರಾದ ಬೋಳದ ಗುತ್ತು ಸಂತೋಷ್ ಶೆಟ್ಟಿ ಮತ್ತು ಸತೀಶ್ ಶೆಟ್ಟಿ ಹಾಗೂ ಜಗದೀಶ್ ಶೆಟ್ಟಿಯವರ ಮನೆಯ ಕೀರ್ತಿ ಪತಾಕೆಯನ್ನ ದಿಗಂತದೆತ್ತರಕ್ಕೆ ಹಾರಿಸಿದ ಹೆಗ್ಗಳಿಕೆ ಅದು ಧೋನಿಗೆ ಸಲ್ಲುತ್ತದೆ. ನೇಗಿಲು ಕಿರಿಯ, ನೇಗಿಲು ಹಿರಿಯ ಎಂಬ ವಿಭಾಗದಲ್ಲಿ ತನ್ನದೇ ಛಾಪನ್ನು ಮೂಡಿಸಿದ ಅನೇಕ ಅಭಿಮಾನಿಗಳನ್ನು ಪಡೆದಿರುವ ಧೋನಿಯು ಸತತ 8 ವರ್ಷಗಳಿಂದ ಸರಣಿ ಶ್ರೇಷ್ಠ ಬಹುಮಾನಗಳನ್ನು ಪಡೆದುಕೊಳ್ಳುವುದರ ಮೂಲಕ ಪ್ರಥಮ ಮತ್ತು ದ್ವಿತೀಯ ವಿಭಾಗದಲ್ಲಿ ಸುಮಾರು ವೇಗದ ದಾಖಲೆ ತನ್ನ ಹೆಸರಿಗೆ ಇರಬೇಕು ಎನ್ನುವ ಹಾಗೆ ತನ್ನ ಜೊತೆಗಾರ ಓಟದ ಬೊಲ್ಲನ ಜೊತೆಗೆ ಐಕ್ಕಳಭಾವ ಕಾಂತಬಾರೆ ಬುಧಬಾರೆ ಕಂಬಳದಲ್ಲಿ 100 ಮೀಟರ್ ದೂರವನ್ನು 9.11 ಸೆಕೆಂಡದಲ್ಲಿ ಓಡುವುದರ ಮೂಲಕ ಹೆಸರು ಪಡೆದುಕೊಂಡಿರುತ್ತದೆ. ಜಗಮಗಿಸುವ ಜನಮಂದಳದೊಳಗೆ ಮಿನುಗುತ್ತಿರುವ ಅಪಾರ ಜನರ ಮನಗೆದ್ದು ಎಲ್ಲರ ಪ್ರೀತಿಗೆ ಪಾತ್ರರಾಗಿರುವ ಧೋನಿಗೆ ಕಂಬಳ ಕ್ಷೇತ್ರದಲ್ಲಿ ಇನ್ನೂ ಹೆಚ್ಚು ಸಾಧನೆ ಮಾಡುವ ಶಕ್ತಿಯನ್ನು, ಆರೋಗ್ಯ ಭಾಗ್ಯವನ್ನು ಭಗವಂತ ಕರುಣಿಸಲೆಂದು ಆಶಿಸುತ್ತಾ ಈ ಸನ್ಮಾನ ಪತ್ರವನ್ನು ಅರ್ಪಿಸುತ್ತಿದ್ದೇವೆ. ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ಶ್ರೀ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಹೊಕ್ಕಾಡಿಗೋಳಿ. ಈ ಪೊರ್ತಗು ಮಾತ ಬಿನ್ನೇರ್ನ ಕುಲ್ಲ ಇನ್ನು ಈ ಸಾಧನದ ಸಾಧಕಿಯರ್ನ ಕೈಕಾರ ಬಚ್ಚಾವು ನಾವು ಸರಿಯತ್ತೆ ಅಂಚಾದ ನಮ್ಮ ಮಾತೆರ್ಲ ವೇದಿಕೆದ ತೀರ್ಥ ಬರ್ತದೆ. ಇನಿ ಮೂಜಿ ಜನ ಸಾಧಕಿಯರಿ ನಮ್ಮ ಎದುರುಡು ಅವು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಪಾಂಡು, ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ಲೇನ ತಾಟೆ, ಬೋಡದ ಗುತ್ತು ಸತೀಶ್ ಶೆಟ್ಟರ್ನ ಧೋನಿ. ನಮ್ಮ ಮಾತ ಕಂಬಳ ಅಭಿಮಾನಿಲು ನಮಕ್ ಏರೆಗ್ ಮಾತ ವಿಸಿಲ್ ಪಾಡ್ರೆ ಬರ್ಪುಣ, ಏರೆಗ್ ಮಾತ ತಾಟಿ ಬೊಟ್ಟರೆ ಅಪಣ ಮಾತೆಲ್ಲ ಜೋರಾದೆ, ಏತು ಜೋರು ಕೈ ತಾಟಿ ಬೊಟ್ಟರೆ ಅಪಣ, ಏತು ಜೋರು ವಿಸಿಲ್ ಪಾಡ್ರೆ ಅಪಣ. ಒಂದು ಸಿದ್ಧ ಕಟ್ಟದ ಒಕ್ಕಡಿಗೋಳೆದ ವೀರ ವಿಕ್ರಮ ಜೋಡುಕರೆ ಬಯಲು ಕಂಬಳದ ಇತಿಹಾಸ ಪ್ರಸಿದ್ಧ ಈ ಕಂಬಳ ಕೂಟಡೆ ಸಾಧನದ ಮೂಜಿ ಜನಕ್ಕೆ ತಮ್ಮನ ಮಲ್ಪುಣಂಚಿತ್ತನ ಸುಯೋಗ ನಮಕ್ ಮಾತೆರೆಗ್ಲ ಕಣ್ಣು ದಿഞ്ഞಾವ್ ಯೋಗ ಭಾಗ್ಯ. ಸತೀಶ್ ಅಣ್ಣ ಹಲ್ ಹಲ್ ಹಲ್. ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ಪಾಂಡು ಎರುಕು ಸನ್ಮಾನ ಸುರುತ ಸನ್ಮಾನ ಕಾರ್ಯಕ್ರಮ ನಡತೊಂದುಂಡು. ಕಂಬಳದ ಕಲಟ್ಟಿ ರಂಪುದ ಬಲಿಪುಡು ಇನಾಮದ ಗೊಂಚಿಲಿನ ತರಕೊಂದಿಪುಡಂಚಿನ ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ಪಾಂಡು ಎರುಕು ಈ ಪುರ್ತರು ಸಂದವಣಂಚಿನ ಮಾತಿಗೆ ಗಣ್ಯ ಬಿನ್ನೇರನ ಸಮಾಕ್ಷಮದ ಬುರುಟು ಈ ತಮ್ಮ ಈ ಮಾನಾದಿಗೆ ಅವು ನಂದಲಿಕೆ ಪಾಂಡುಗು ಸಂದೊಂದುಂಡು. ನಿಗಲ ಜೀವಮಾನೋಡು ಶಿವಾನಂದನ ಬಚ್ಚಾರ ಬಜಿದಾಯವಂಡ ವಿಜಯ ಕಂಬಳದ 14 ಮಜ ತೆನಿಗಿಡದೆ ಬಲ್ಲುದ ಮಲ್ಲ ವಿಭಾಗದ 19 ಇಂಟು 3 ಲೆಕ್ಕವಡ್ಲೆ ಒರಿ ಹೋಟೆಲ್ ಉದ್ಯಮಿಯಾದೆ ಇನಿ ಸಮಾಜ ಸೇವೆಡೆ ಮಲ್ಲ ಪುದರಣೆ 50 ಆದಿ ಸರ್ತಿಗಿಡದೆ ಮಲ್ಲ ಸೇವೆ ಕೊರತಿಪುಣಂಚನ ನಂದಲಿಕೆ ಶ್ರೀಕಾಂತ್ ಪಟ್ಟಣ ಜೋಕೆ ಮೋಕೆದ ಎರು ಪಾಂಡುಗು ಸಂದವಣಂಚಿನ ಮಾನಾದಿಗೆ ಮಾತ ಗಣ್ಯರ್ನಗಲು ಜೊತೆಯಾದೆ ನಿತ್ತಿ ಬಲ್ಲೆ ಒಟ್ಟು ಆ ಸಾಧನೆ ಮಲ್ದ ನಂಚಿನ ಇರುತ್ತ ಸಾಧನೆದ ತಮ್ಮಣದ ಬೋಲೆ ಜೊತೆಟ್ಟಿ ಆ ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ನಮ್ಮ ಜೋಡುಕರೆ ಕಂಬಳ ಕುಟ್ಟಡಿ ಸೇರಿದ ನಂಚಿನ ಮಾತ ಬದಲ ಗಟ್ಟಿ ಚಪ್ಪಾಳೆಯನ್ನು ಅಭಿನಂದನೆ ಕೊರಡು ಪನ್ಪುನಂಚಿನ ವಿನಂತಿಯನ್ನು ಮಲ್ತೊಂದಲ್ಲ. ಸಾಮಾಜಿಕ ಧಾರ್ಮಿಕ ಶೈಕ್ಷಣಿಕ ಕ್ಷೇತ್ರದ ಮುತ್ಸದ್ದಿ ಮಾತೆನ್ನೆಲ್ಲ ಮೋಕೆದಾರೆ ಶ್ರೀಕಾಂತ ಭಟ್ಟಣ ಮೋಕೆದೆಯರು ಪಾಂಡುಗು ಈ ಪೊರ್ತರು ಸಂದವನ ಈ ಮಾನಾದಿಗೆ. ಇತ್ತೆ ಇರುವೈಲು ಪಾನಿಲ ಬಾಡ ಪೂಜಾರನ ತಾಟೆ ಇರುಕು ಸನ್ಮಾನದ ಗೌರವ ಫಿನಿಶಿಂಗ್ ತಾಟೆ ಎಂದು ಪನ್ಪುಣಂಚಿನ ಪುದರು ಪಡೆಯಿನ ಇರು ಮಂಜೊಟ್ಟಿಗೆ ಬುಡತ್ತುನೊಂಚಿನ ಸಂದರ್ಭಡಿ ಎದುರ್ದ ಎರು ಏತ್ ಬಲಿಪುಡು ಇತ್ತನಲ್ಲ ಅವಿನ ದಾಂಟದ ಬಲಿಪುಣಂಚಿನ ಒಂಜಿ ಸಾಮರ್ಥ್ಯದ ಇರು ಇತ್ತಂದ ನಾವು ಫಿನಿಶಿಂಗ್ದ ತಾಟೆ. ಒರಿ ಹೋಟೆಲ್ ಉದ್ಯಮಿಯಾದ ಕೃಷಿ ಬದುಕಡೆ ತನ್ನನ್ನು ತಾನು ತೊಡಗಿಸ ಒಂದು ಇನಿ ಕಂಬಳದ ಒರಿ ಪ್ರೇಮಿಯಾದ ಮಾತೆನ್ನಲ ಮೋಕೆದಾರಾದ ಒರಿ ಸರಳ ಸಜ್ಜನಿಕದ ವ್ಯಕ್ತಿಯಾದ ಇಪ್ಪುಣಂಚಿನ ಇರುವೈಲು ಪಾನಿಲ ಸತೀಶ್ ಚಂದ್ರ ಸಾಲ್ಯಾಂಡ್ರನ ಅತ್ಯಂತ ಮೋಕೆದ ಇರು ಇತ್ತಂದ ಅವು ತಾಟೆಯರು. ಆ ತಾಟೆಯರಿಗೆ ಸಂದವಣಂಚಿನ ಮಾನಾದಿಗೆ ಒಂಜಿ ನಿಮಿಷ ಹಾಕಲ್ಲ ಒಂಜಿ ಎಲ್ಲ ಸನ್ಮಾನ ಮುಗಿಯೋ ನೋಡ ಎರ್ಲೆಗೆ ಸನ್ಮಾನವು ಅಂದ. ಇರುವೈಲದ ಆ ದೇವಸ್ಥಾನ ಇನ್ನು ಜೀರ್ಣೋದ್ಧಾರ ಆಗುತ್ತದೆ ಬಾಣಮುಗುಲಿ ಏರುತ್ತಂದ ಆ ದೇವಸ್ಥಾನಡ್ಲ ಇನ್ನು ಮಲ್ಲ ಸೇವೆಯನ್ನು ಕೊಡ್తున్నారు ಇರುವೈಲು ಪಾಡಿಲ ಸತೀಶ್ ಚಂದ್ರ ಸಾಲ್ಯಾನ್ರಿ ದೈವ ದೇವರಿ ಸತೀಶ್ ಅಣ್ಣ ಒಕ್ಕಾಡಿಗೋಳದ ಈ ಕಂಬಳಗ ಅವು ದೇವರ್ನ ಕಂಬಳ ಯಾನನೆ ಕುಲ್ನಟ್ಟ ಉಲ್ಲೇ ಬನ್ಬಿನ ಬಲು ಭಾಷದ ಒಟ್ಟುಗು ನಮಕೊಂಜಿ ಧೈರ್ಯದ ಶಕ್ತಿನ ಕೊರ್ನಾರು ಇರುವೈಲು ಸತೀಶ್ ಚಂದ್ರ ಸಾಲ್ಯಾನ್ ಸತೀಶ್ ಚಂದ್ರ ಸಾಲ್ಯಾನ್ ಕೊರಿನ ಪಾತಿರಿಗೂ ತಪ್ಪಂದೆ ಇನಿ ಈ ಕಂಬಳ ಕೂಟಗೆ ಆ ಸನ್ಮಾನಕ್ಕೆ ಬೋಡಾದಿ ಇರುಳ್ಳ ಪತ್ತೊಂದು ಬತ್ತದ ಐತೆ ಜೊತೆಟ್ಟು ಒಂಜಿ ಜೊತೆ ಇರುತ್ತ ಜೊತೆಟ್ಟು ಈ ಕಂಬಳ ಕೂಟಡು ಭಾಗವಹಿಸ ಒಂದು ಇನ್ನಿತ ಕಂಬಳಕ್ಕೆ ಪೊರುಳು ದಿಂಜಾಯಿನಂಚಿನ ಇರುವೈಲು ಪಾಣಿಲ ಸತೀಶ್ ಚಂದ್ರ ಸಾಲ್ಯಾಂಡ್ರನ ತಾಟೆಗೆ ಈ ಪೊಡ್ತಿರೋ ಸನ್ಮಾನ. ನನ್ನೊಂಜಿ ಸನ್ಮಾನ ಸತೀಶ್ ಅಣ್ಣ. ಬೋಳದ ಗುತ್ತು, ಬೋಳದ ಗುತ್ತು ಧೋನಿ. ಬೋಳದ ಗುತ್ತದ ಧೋನಿಯರಿಗೆ ಈ ಪುರ್ತರು ಸನ್ಮಾನ. ಬೋಳದ ಗುತ್ತದ ಮಿಗ್ಗಿಪಾಲೆ ಕಮಲಡಿ ನಿರಂತರವಾದ ಭಾಗವಹಿಸೋ ನಿಪುಣಗಲಿ ಆತೆ ಅತ್ತಂದೆ ಒಂಜಿ ಕಮಲ ಕುಟ್ಟ ಆಪುಣಂಡ ಐಕೆ ಮಲ್ಲ ಮಟ್ಟದ ಸಹಕಾರ ಕೊರ್ಪಣಂಚಿನ ಮಲ್ಲ ಮನಸ್ಸಾಗಲಿ. ಬೊಂಬೈಡ್ ಹೋಟೆಲ್ ಉದ್ಯಮ ಮಲ್ತೊಂದಿತ್ತೊಂದು ಇನಿ ಕಂಬಳ ಕ್ಷೇತ್ರದ ಮಿತ್ತು ಬಾರಿಯಾದ ಉಮೇದಿರಿ ಇತ್ತದೆ. ಹೋಟೆಲ್ದ ಉದ್ಯಮದ ಜೊತೆಟ್ಟು ಕಂಬಳ ಕೊಟ್ಟಡೆ ಎ ಬಿ ಸಿ ವಿಭಾಗ ಎರ್ಲೇನು ಕಟ್ಟದೆ ಕಂಬಳ ಕೊಟ್ಟಡು ಭಾಗವಹಿಸೋ ನಿಪುಣನಾಗಲಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಅಂಚನೆ ಜಗದೀಶ್ ಶೆಟ್ಟರ್ ಸಂತೋಷ್ ಶೆಟ್ಟರ್ನಾಗಲಿ ಮೆಗ್ಗಿ ಪಲಯನಾಗಲಿ ಒಂಜಿ ವಾರ ಒಂಜಿ ಪಲಯ ಮಿನಿ ಕಮಲ ಬತ್ತಂದನ್ನ ಬೊಕ್ಕೊಂಜಿ ವಾರಡು ಮೆಗ್ಗಿ ಪಲಯ ಮೆಗ್ಗೆ ಕಮಲಗು ಬರ್ಪೇರಿ ಇಂಚಿತ್ತಿನ ಅವಿನಾಭಾವ ವೈನಂಚಿನ ಪ್ರೀತಿ ಬಾಂಧವ್ಯದ ಮೆಗ್ಗಿ ಪಲಯನಾಗಲಿ ನಿರಂತರವಾದ ಕಮಲ ಕೊಟ್ಟಡು ಭಾಗವಹಿಸ ಹೊಂದಲಿರಿ. ಈ ಮೆಗ್ಗಿ ಪಲಯನಾಗಲ್ನ ಅತ್ಯಂತ ಮೋಕೆದೇರು ಇತ್ತಂದ ನಾವು ಧೋನಿ ನಾವೆಡ್ದ ಮಲ್ಲ ವಿಭಾಗದ ಸತತ ಆಜಿ ವರ್ಷ ಸರಣಿ ಶ್ರೇಷ್ಠ ಬಹುಮಾನ ಪಡಿ ನಿಂಚಿನೇರು ಅವು ಬೋಳದ ಗುತ್ತದ ಧೋನಿಯರು. ಆ ಧೋನಿಯರು ಕೈ ಪಡ್ತರು ಗೌರವ ಈ ಮಾನಾದಿಗೆ. ಕಂಬಳಗೆ ಮಾತ್ರ ಅತ್ತಂದೆ ಇನಿ ಸಾಮಾಜಿಕ ಚಟುವಟಿಕೆ ಮಾತ್ರ ಭಾಗವಹಿಸ ಒಂದು ಅಲ್ಪ ಮಲ್ಲ ದೇಣಿಗೆ ಕೊರ್ಪಣಂಚಿನ ಮಲ್ಲ ಮನಸ್ಸಾಗಲಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟಿ ಅಂಚನೆ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟಿ ಬೋಳದ ಗುತ್ತು ಸಂತೋಷ್ ಶೆಟ್ಟಿ ಮೂಜಿ ಜನ ಮೆಗ್ಗಿ ಪಲಾಯನಗಲ ಮಾತ ಜೊತೆಯಾದ ಕಂಬಳದ ಮಿತ್ತು ಉಮೇದಿ ಇತ್ತೊಂದು ಇರ್ಲೆನೆ ಮಿತ್ತು ಮೋಕೆ ಇತ್ತೊಂದು ಈ ಎ ಬಿ ಸಿ ವಿಭಾಗದ ಇರ್ಲೇನು ಕಟ್ಟಿದೆ ಕಂಬಳ ಕುಟ್ಟೋಡು ಭಾಗವಹಿಸ ಹೊಂದಲಿರಿ. ಧೋನಿನ ಅತ್ಯಂತ ಮೋಕೆಡೆ ಸಾಕಿದೆ ಇನಿ ಆ ಎರುಕು ಸನ್ಮಾನ ಅಲ್ಪ ಖುಷಿ ಪಡೆಯುವನಾಗಲಿ ಬೋಳದ ಗುತ್ತದಾಗಲಿ ಹೊರ ಸೇರಿದನ ಮಾತ ಬಂದಲು ಆ ಬೋಳದ ಗುತ್ತದ ಧೋನಿ ಎರುಕು ಬರ ಗಟ್ಟಿ ಚಪ್ಪಾಳಿನ ಕೊರಡು ಪನ್ಪಡಂಚಿನ ವಿನಂತಿ ಮಲ್ತೊಂದು. ಸತೀಶ್ ಅಣ್ಣ ಮೂಜಿ ಏರ್ಲೆನ ಅಭಿಮಾನಿಲ್ಲ ಪೂರ ಸೇರ್ದೇರಿ ಅದು ಮಾತೆರ್ಲ ಮೂಜ್ ಜನಕ್ಲ ವರಾನೆ ತಾಟಿಲ್ಲ ವಿಸಿಲ್ಲ ಬೊಬ್ಬೆಲ್ಲ ಬಂಡ ನಲ್ಲ ಆತು ಪೊರ್ಲ ಅದೇ. ಸತೀಶರೇ ಸುಧಣ್ಣ ಆಂಡ ಆ ಸನ್ಮಾನ ಆಂಡ್ರಿ ಇತ್ತೆ ಮೂಜಿ ಏರ್ಲೆಲ್ಲ ಅವರ ಕರೆಕ್ ಜಬಡವನ ಕ್ರಮ ಉಂಡತೆ ಈ ಒಂಜಿ ಸಾಲು ಬಿಡು ನಡು ಒಂಜಿ ಸಾಲು ಬಿಡೋಣ ರಾವ್. ಸತೀಶ್ ಅಣ್ಣ ಸತೀಶ್ ಅಣ್ಣ ಅವೇಡ್ದು ದುಂಬು ಅಭಿಮಾನ ಓಡೆ ಮುಟ್ಟ ಅಂದ ಬಂಡ ಎಕಾಡು ಮುಟ್ಟ ವೇದಿಕೆ ಕಾಲಿತ್ತು ಮಾತ ಅಭಿಮಾನ ಇಲ್ಲ ವೇದಿಕೆ ದಿಂಜಿದು ಬೋತೇರಿ ದಯಮಲ್ತದ ಅಕಲ್ಡ ವಿನಂತಿ ಮಲ್ಪಣಿ ಬಿನ್ನೇರ್ ನಕುಲು ಮಿತ್ತಡು ಬರೋಂದುಲ್ಲೇರ್ ಅಂಚಾದ ದಯಮಲ್ತದ ಅಭಿಮಾನಿ ನಕುಲು ಪೂರ ತಿರ್ತು ಜತ್ತದೆ ಎಂಗಲ ಬಿನ್ನೇರ್ ನಕ್ಲೆಗೆ ಅನುವು ಮಲ್ತು ಕೊರಡು ನಿಕುಲು ಒಂದು ಭಿನ್ನಾಯ ಮಲ್ತೊಂದುಲ್ಲ ಅಭಿಮಾನಗ ಒವ್ಲ ಅಡ್ಡಜ್ಜದೆ ಅಡ್ಡಜ್ಜ ಖಂಡಿತವಾದ್ಲ ಈ ಅಭಿಮಾನ ಮಾತೇರಿಗ್ಲ ಏಪಲ ಇಪ್ಪಡು ಅಭಿಮಾನ ಬಂಡ ಎಂಚ ಅಂದ ಕೆಂಡ ಸತೀಶ್ ಅಣ್ಣ ಅವು ಸೂಟು ಕಂಚಂದಿನ ನೀರಿಡು ಬದುಲಂದಿನ ಬಂದಿನ ಆ ಕಂಬಳನ ಪ್ರೀತಿ ಮಲ್ಪಡು ಕಂಬಳ ಪ್ರಯತ್ನ ಜೈ ಕಂಬಳ ಅಂತ ಪನ್ಪುಣಂಚಿನ ಘೋಷಣದ ಹೊರಟು ಮಾತಿರ್ಲ ಜೊತೆ ಅವಡು ಐಕೆ ಮಾತ ಒಕ್ಕಾಡಿಗೋಳಿದ ಭಾಗದ ಜನಕ್ಲಿಗಿನಿ ಸಂತಸ ಪುಟ್ಟವನಂಚ ನೆಲೆಟ್ಟಿ ಮೂಜಿ ಎರ್ಲೆಗೆ ಸನ್ಮಾನ ಕಾರ್ಯಕ್ರಮ ಸುಧಾಕರ್ ಶೆಟ್ರೆ ಓ ಸುಧಣ್ಣ ಪಲ್ಲೆ ಅಲ್ಪ ನಾರಾವಿ ರಕ್ಷಿತ್ ಜೈನ್ರವರ ವೇದಿಕೆಗೆ ಲೆಪ್ಪೋಡು ಅರೆ ಶಾಲದ ಮಾನಾದಿಗೆದ ಒಟ್ಟುಗು ರಶ್ಮಿ ಶೆಟ್ರಿ ಬಾರಿ ಮೋಕೆಡೆ ಎದುಕೊನೋಡು ಬಂದೆ ಭಿನ್ನಾಯ ಮಲ್ತೊಂದುಲ್ಲೆ. ಈ ಪೊರ್ತುಗು ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಇರುವೈಲ್ ಪಾಂಡಿಲ ಸತೀಶ್ ಚಂದ್ರ ಸಾಲ್ಯಾಂಡ್ರು ಬೋಳದ ಗುತ್ತು ಸಂತೋಷ್ ಶೆಟ್ರು ದಯಮಲ್ತದ ನಿಕಲು ಬಿನ್ನೇರ್ನ ಸಾಲಡು ಮಿತ್ತ ಚಾವಡಿಡು ಓಲಗಾವಡು ಪಂಡದೆ ಬಿನ್ನೆ ಮಲ್ತಂದುಲ್ಲ ಮೋಕೆದ ಲೆಪ್ಪುನು ಕೊರೊಂದುಲ್ಲ. ನನಾತ ಸಾಧನೆ ಮಲ್ತಿನಂಚಿತ್ತನ ಸಾಧಕರಿಗೆ ಈ ಚಾವಡಿಡೆ ಬಿನ್ನೇರ್ನ ಸೇರಿಗೆದ ಒಟ್ಟುಗು ತಮ್ಮನದ ಮಾನಾದಿಗೆ ನಡಪೆರೆ ಉಂಡು ಅಂಚಾದೆ ಅಣ್ಣ ಕರೆ ರಿಪೇರಿ ದಕ್ಕುಲೇರು ಹೊರೈಡೆ ಬರುಂಡು ನಿಕಲು ಕರೆ ರಿಪೇರಿ ದಕ್ಕುಳ್ಳದ ಹೊರೈಡೆ ಬಲೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಇರುವೈಲಿ ಸತೀಶ್ ಅಣ್ಣಿ ಬೊಕ್ಕ ಬೋಳದ ಗೊತ್ತು ಸಂತೋಷ್ ಅಣ್ಣಿ ಒಂಜಿ ನಿಮಿಷ ವೇದಿಕೆಗೆ ಬರೋಡು ಇತ್ತೇನೆ ಉಂಟು. ಬಂದುಲೆ ನಿಖಿಲೆಗೆ ಮಾತಾ ತೆರಿದಿತ್ತಿಲೆಕನೆ ಈ ವರ್ಷ ಹಲವಾರು ಬಗೆತ ಗೊಂದಲ ನಮ್ಮ ಹೊಕ್ಕಾಡಿಗೋಳಿ ಕಂಬಳದ ಬಗ್ಗೆ ನಡತ್ತಂಡು. ಐಟೆ ನಾನಾ ಥರದ ವಿಷಯಲು ನಡತ್ತಂಡಲ್ಲ. ಮುರಣಿ ಗುರುವಾರ ಕಾಂಡೆ ಕಾಂಡೆ 7 ಗಂಟೆಗೆ ನಮ್ಮ ಆತ್ಮೀಯರಾಯನಂಚಿನ ಕಂಬಳ ಪೇಟದೆದುರು ಕಂಬಳ ಹೋರಾಟಡು ಬಾರಿಯಾತ ನಿಸ್ವಾರ್ಥ ಸೇವೆ ಮಲ್ತಿನಂಚಿನ ಹಲೋ ದಾನೆ ಹಲವಾರು ರೀತಿದ ಗೊಂದಲ ಇತ್ತಂಡಲ. ಸುರೂಕು ಬೆಂಗಳೂರು ಕಂಬಳ ಅನಗಲ ಸುರೂಕು ಯಾನೆ ಮೂಜಿ ಜೊತೆ ಇರ್ಲಿನೇ ಪತಂದು ಪೋಪೆ ಬಂತಿನಾರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರೆ. ಹೊಕ್ಕಾಡಿಗೋಳಿ ಕಂಬಳ ನಡಪಣೊಂದು ಬಣ್ಣಗಲ ಏರ್ ಬತ್ತು ಜಿಂಡಲ ಎನ್ನ ಮೂಜಿ ಜೊತೆ ಇರಲು ಇತಿಹಾಸ ಪ್ರಸಿದ್ಧ ವೀರ ವಿಕ್ರಮ ಜೋಡುಕರ ಕಂಬಳ ಹೊಕ್ಕಾಡಿಗೋಳಿಗೆ ಬರ್ತದೆ. ಮೂಜಿ ಜೊತೆ ಏರ್ಲಿನ ಗಿಡತ್ತದೆ ಯಾನ್ ಪೋಪೆ ಬೇತೆ ಹೂವು ಇರಲು ಬತ್ತು ಜಿನ್ನಲ ಮಲ್ಲೇಜಿ ಬನ್ಪುನ ಒಂಜಿ ನಿಷ್ಪಕ್ಷವಾದಿನ ಅಂಚಿನ ಒಂಜಿ ಸಂದೇಶನು ಪ್ರತಿಯೊರಿಯಗಲ ಕೊರ್ದು ನಮ್ಮ ಇನ್ನಿತ ಈ ವೀರವಿಕ್ರಮ ಜೋಡುಕರ ಕಂಬಳ ಯಶಸ್ವಿ ಆರನ ಒಂಜನೇ ನಂಬರ ಕಾರಣೀಭೂತಿಯರ ಬಂಡ ಅವು ನಂದಳಿಕೆ ಶ್ರೀಕಾಂತ್ ಭಟ್ರು. ಅದೇ ಸೇರ್ದಿನ ಮಾತಾ ಕಂಬಳ ಅಭಿಮಾನಿನ ಪರವಾದ ಹಾರ್ದಿಕವಾದ ಅಭಿನಂದನೆ ಮಲ್ಪುವ ಎಲ್ಲಿಯ ಒಂಜಿ ಸ್ಮರಣಿಕೆದ ಮುಖಾಂತರ ಮಾತಾ ಸೇರ್ದಿನ ಅತಿಥಿಲು ಅರೆಗೆ ಒಂಜಿ ಎಲ್ಲಿಯ ಸ್ಮರಣಿಕೆ ಕೊರ್ದು ಒಂಜಿ ಗೌರವ ಸಾವಿರದ ಒಂದು ವಿನಂತಿ ಮಲ್ತೊಂದೊಲ್ಲೆ. ಮೋಕ್ಯದ ಸೊಲ್ಮೆಲು ನಂದಳಿಕೆ ಶ್ರೀಕಾಂತ್ ಭಟ್ರಿಗೆ. ಅಂಚನೆ ಗುರುವಾರ ಕರಿನ 2 ದಿನದ ದುಂಬು ಗುರುವಾರ ಕಾಂಡೆ 7 ಗಂಟೆಗೆ ಹಿಂಗೆ ಫೋನ್ ಬರ್ತದೆ. ನಮ್ಮ ರಕ್ಷಿತ್ ಜೈನ್ರು ಬ್ಯಾಂಗ್ಳೂರ್ದು ಫೋನ್ ಮಾಡ್ತೀರಿ. ನಮ್ಮ ಹೊಕ್ಕಾಡಿಗೋಳಿ ಕಂಬಳಗೆ ಹೈಕೋರ್ಟ್ರದ್ದು ಸ್ಟೇ ಮಲ್ಪರೆ ಜಿಲ್ಲಾ ಸಮಿತಿರ್ದು ಅರ್ಜಿ ಬೈದೇನೆಂದು ಐಕೆ ಯಾನ್ ದಾದಾನ್ಲ ಮಲ್ಪುಲೆ ಬಣ್ಣಗ ಏರಾಂಡ್ಲ ಹಿರಿಯ ವಕೀಲರೇನೆ ಈರು ಪಾತೆರ್ಲೆಂದು ಪಂಡೇರು. ಯಾನ್ ಏನ ಆತ್ಮೀಯರು ಹಿರಿಯರು ಹೈಕೋರ್ಟ್ದ ಹಿರಿಯ ನ್ಯಾಯವಾದಿ ಲೈನಂಚಿನ ಅರುಣ್ ಶಾಮೇರಡ ಪಾತೇರಿಯ ರಕ್ಷಿತ್ ಕುಮಾರ್ಲ ಆರ್ಲ ಪಾತೇರೊಂದು ಐಕೆ ಬೋಡಾಯ್ನಂಚಿನ ದಾಖಲೆಯನ್ನು ಕಡಪುಡ್ದು 2 ದಿನೊಟ್ಟುಲ ಅಕ್ಲೆಗೆ ಒವ್ವೇ ರೀತಿದ ಒಂಜಿ ನ್ಯಾಯ ನಮ್ಮ ಸೈಡ್ ತಿಕ್ಕುಲೇಕ ಅಕಲು ಹೋರಾಟ ಮಲ್ತದೆ. 2 ದಿನಲ 2 ಪೊರ್ತುಲ ಅರ್ಧ ಅರ್ಧ ಗಂಟೆ 3/4 ಗಂಟೆ ನ್ಯಾಯಾಲಯಡು ಐತ ಬಗ್ಗೆ ಚರ್ಚೆ ಮಲ್ತದೆ. ಗುರುವಾರ ಬೈಯಾಡು 3 ಗಂಟೆಗೆ ಆ ಸ್ಟೇಕ್ ತಿರಸ್ಕೃತ ಮಲ್ಪುನಂಚಿನ ಹೈಕೋರ್ಟದ ಒಂಜಿ ಅನುಮತಿ ಬತ್ತಿ ನೇರ್ದಾತ್ರ ಇನಿ ಕಂಬಳ ನಿರಾತಂಕವಾದ ನಡತನೆ. ಈ ಕೆಲಸನು ದಯಬಂಡ ಗುರುವಾರ ನಮಕ್ ಗೊತ್ತಾಪಜಿನ ಗುರುವಾರ ಬಯ್ಯದೊಲೈ ನಮ್ಮ ಕಂಬಳಗ ಸ್ಟೇ ತಿಕ್ಕದು ನಮ್ಮ ದಾಲ ಮಲ್ಪೆರ ತಂದು ಬೊಕ್ಕ ಒಂಜಿ ದಿನೋಟು ಅಂಚಿನ ಒಂಜಿ ಪುಣ್ಯದ ಕೆಲಸ ಮಲ್ತಿನ ಈ ನಮ್ಮ ಆತ್ಮೀಯರಾಯಿನಿಂಚಿನ ರಕ್ಷಿತ್ ಕುಮಾರ್ ಜೈನ್ ನಾರಾವಿ ಮೇರೆಗೆ ನಮ್ಮ ಸೇರ್ದಿನ ಮಾತಾ ಕಂಬಳ ಅಭಿನವ ಪರವಾದ ಹಾರ್ದಿಕವಾದ ಅಭಿನಂದನೆ. ಇಲ್ಲಿಯ ಸ್ಮರಣಿಕೆನೆ ಕೊರ್ಪುನ ಮುಖಾಂತರ ಅಭಿನಯ ಅರೆನೆ ಅಭಿನಂದಿಸಾವಡೊಂದು ಸೇರ್ದಿನ ಅತಿಥಿಗಳ ವಿನಂತಿ ಮಲ್ತೊಂದುಲ್ಲೆ. ಅಕುಲ್ ಪೂರ ಸರಿ ಮೊಕುಲ್ನ ಕಥೆದಾದ ಪೊರ್ತೆ ತಾಂಡಿ. ಎಂಚಾಲ ಉಂತಾವಡು ಉಂತಾವಡು ಆಯ್ತಾ. ವಿಕ್ರಮಕರ ವೇಣೂರು ಗುಂಡೂರು ವೀರಕರ ಬೆಳ್ಳಿಪಾಡಿ ಕೈಪದಕ್ಲೆಗೆ. ಸುಧಣ್ಣ ಅಲ್ಪ ಅಲ್ಪ ಮಾನಿಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ರನ್ ಒಂಜಿ ವೇದಿಕೆಗೆ ಲೆಪ್ಪೊಡು ಅಂಚನೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾನಿಸಾಗು ಉಮೇಶ್ ಮಹಾಬಲ ಶೆಟ್ರು ಇತ್ರ ಒಂಜಿಗಳಿಗೆ ವೇದಿಕೆ ಬರುಡು ಅಂಚನೆ ಕುಟ್ಟಿ ಶೆಟ್ರು ಹಕ್ಕೇರಿ ಹಕ್ಕೇರಿ ಕುಟ್ಟಿ ಶೆಟ್ರಲ್ಲ ಕಂಬಳ ಕ್ಷೇತ್ರೋಡು ಸಾಧನೆ ಮಲ್ತದೆ ಜಿಲ್ಲಾ ರಾಜ್ಯೋತ್ಸವ ಮಾನಾದಿಗೆನೆ ತನ್ನ ಮಟ್ಟೆಲಗ ಪಾಡ್ನ ಬಿಡ್ಸೇರು ಈ ಪೊರ್ತುಗು ಅಕ್ಲೆಗ್ಲ ಮಾನಾದಿಗೆನೆ ಮಲ್ಪೆರೆ ಐಸರ ಪಡೆಯೊಂದುಲ್ಲ ಮಾನಿಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ರನೆ ಮಿತ್ತಚಾವಡಿದ ತಮ್ಮನದ ಜಿಡ್ಡೆಗೆ ಮೋಕೆಡಲು ಎತ್ತು ಕೊಂಡಾಡುದಿಲ್ಲ. ಗಂತಕ್ಕೆ ಬನ್ನಕ ಒಂತ ಗಟ್ಟಿ ಮಲ್ತೊಲ್ಲೆ. ಕಂಬಳ ಕ್ಷೇತ್ರದ ಹಿರಿಯ ಓಟಗಾರೆ ಕುಟ್ಟಿಶೆಟ್ಟಿ ಹಕ್ಕೇರಿ ಈ ಪುರ್ತಗೂ ಅರೆಗೆ ಗೌರವದ ಮಾನಾದಿಗೆ ಶಾಲದ ಮಾನಾದಿಗೆ ಅಂಚನೆ ನೆಂಪುದ ಕಾಣಿಕೆಯನ್ನು ಕೊಡುವಣದ ಈ ಪಡ್ತು ಭಿನ್ನಾಯ ಮಲ್ತೊಂದುಲ್ಲೆ. ಬಲಣ ಬಲೆ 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 ಮೆಲಣ ಬಲೆ ನಿಕೊಲ್ಲ ಬಲೆ ಉಂತವರಪ್ಪ ನಡೆ ಉಂತವಡು. ಕಂಬಳ ಕ್ಷೇತ್ರದ ಹಿರಿಯ ಓಟಗಾರರೆ ಕುಟ್ಟಿಶೆಟ್ಟಿ ಹಕ್ಕೇರಿ ಈ ಪುರ್ತಗೂ ಅರೆಗೆ ಗೌರವದ ಮಾನಾದಿಗೆ ಬೆಳ್ತಂಗಡಿ ತಾಲೂಕಿನ ಹಕ್ಕೇರಿ ಶ್ರೀ ನೇಮುಶೆಟ್ಟಿ ಶ್ರೀಮತಿ ಸೀತಾ ದಂಪತಿಗಳ ಸುಪುತ್ರರಾಗಿ ಕಂಬಳ ಓಟಗಾರನಾಗಿ ಮಿಂಚಿದವರು. ತಮ್ಮ ಅವಿರತ ಓಟಗಾರಿಕೆ ತಮ್ಮನ್ನ ಕಂಬಳ ಕ್ರೀಡೆಯಲ್ಲಿ ತುಂಬಾ ಎತ್ತರಕ್ಕೆ ಏರಿಸಿದೆ. ತಾವೊಬ್ಬ ಉತ್ಸಾಹಿ ದನಿವರಿಯದ ಕಂಬಳ ಕ್ರೀಡಾಲು ಅನ್ನುವುದಕ್ಕೆ ಹೆಮ್ಮೆ ಇದೆ. ಕಾರಣ ಅನೇಕ ವರ್ಷಗಳ ಕಾಲ ಕೋನಗಳನ್ನು ಓಡಿಸುವ ಕಂಬಳ ಓಟಗಾರನಾಗಿದ್ದೀರಿ. ಓಡಲು ಅಣಿಯಾಗಿ ನಿಂತಿರುವ ಕೋನಗಳ ಮನಸ್ಸಿನ ಗ್ರಹಿಕೆಯನ್ನ ಬಲ್ಲವರಾಗಿ ಆ ಕೆಲಸಕ್ಕೆ ಯೋಗ್ಯತೆಯನ್ನ ತಂದುಕೊಟ್ಟಿದ್ದೀರಿ. ಶ್ರೀಮತಿ ವಾರಿಜರನ ವಿವಾಹವಾಗಿರುವ ತಾವು 4 ಮಕ್ಕಳನ್ನ ಹೊಂದಿದ್ದು ತುಂಬು ಸಂಸಾರವಾಗಿದ್ದೀರಿ. ತಮ್ಮಲ್ಲಿದ್ದ ಕ್ರೀಡಾಶಕ್ತಿಯನ್ನ ಪ್ರತಿಭೆಯನ್ನ ಅಡಗಿಸಿಡಲು ಮುಂದಾಗದೆ ಅದನ್ನ ಸಾಕ್ಷಾತ್ಕಾರಗೊಳಿಸಿದ್ದೀರಿ. ಅದುವೇ ದೊಡ್ಡದಾದ ಸಾಧನೆ. ತುಳುನಾಡಿನ ತುಳು ಸಂಸ್ಕೃತಿಯ ಪರಂಪರೆಯನ್ನ ಬೆಳೆಸುವಲ್ಲಿ ಕಂಬಳ ಕೂಟ ಪ್ರಮುಖವಾಗಿದೆ. ಹಾಗಿರುವಾಗ ತಾವು ಕಂಬಳ ಕ್ರೀಡೆಯ ಪ್ರೋತ್ಸಾಹಕನಾಗಿ ಯುವ ಓಟಗಾರರು ಕಂಬಳ ಕ್ಷೇತ್ರದಲ್ಲಿ ಗುರುತಿಸಿಕೊಳ್ಳಲು ಕಾರಣೀಕರ್ತರಾಗಿದ್ದೀರಿ. ಕಂಬಳ ಕ್ಷೇತ್ರಕ್ಕೆ ತಾವು ಸಲ್ಲಿಸಿರುವ ಸೇವೆಯನ್ನ ಸದಾ ಸ್ಮರಿಸುತ್ತಾ ತಮಗೆ ಹಾಗೂ ತಮ್ಮ ಸಂಸಾರಕ್ಕೆ ಪರಮಾತ್ಮನ ಆಶೀರ್ವಾದ ಸದಾ ಇರಲಿ ಎಂದು ಆಶಿಸುತ್ತಾ ನಿಮ್ಮ ಮುಂದಿನ ಬದುಕಿನ ಆರೋಗ್ಯಕರ ಆಗಿರಲಿ ಅನ್ನುವಂತ ಗೌರವ ಸ್ಮರಣಿಕೆಯ ಜೊತೆಗೆ ಇದೀಗ ವೇದಿಕೆಯ ಅತಿಥಿ ಅಭ್ಯಾಗತರ ಸಮ್ಮುಖದಲ್ಲಿ ಅಭಿಮಾನದ ಅಭಿನಂದನೆಗಳನ್ನ ಸಲ್ಲಿಸ್ತಾ ಇದ್ದೇವೆ. ಕಂಬಳ ಕ್ಷೇತ್ರದ ಪೆರಿಯ ಓಟಗಾರೆ ಕುಟ್ಟಿಶೆಟ್ಟಿ ಹಕ್ಕೇರಿ ಚಾಬಡಿದ ಬಿನ್ನೇರ್ನ ಸೇರಿಗೆದ ಒಟ್ಟು ಗೌರವದ ಮಾನಾದಿಗೆನೆ ಸಂದಾಯ ಮಲ್ತದುಲ್ಲ. ಹೊಕ್ಕಾಡಿಗೊಳಿ ಹಕ್ಕೇರಿ ಕುಟ್ಟಿ ಶೆಟ್ರು ಬೆಳವಾಯಿ ಸದಾನಂದ ಶೆಟ್ಟರ್ನ ಎರ್ಲಿನ ಗಿಡದ ಅನೇಕ ಬಹುಮಾನ ಪಡೆ ನೆಂಚಿನ ಬರಿ ಓಟಗಾರರು ಎರ್ಮಾಲ್ ರೋಹಿತ್ ಹೆಕ್ಟರ್ನಲ್ಲಿ ಎರ್ಲಿನ ಗಿಡದೆ ಬಹುಮಾನ ಪಡೆ ನೆಂಚಿನ ಬರಿ ಓಟಗಾರರು ಬಳ್ಳುದ ವಿಭಾಗಡೆ ಎಲ್ಲ ಜೀವನ ಮತ್ತೊಂದು ಮಲ್ಲ ಸಾಧನೆ ಮಲ್ದ ನಂಚಿನ ಓಟಗಾರ ಇತ್ತಂದ ಹೊಕ್ಕಾಡಿಗೊಳಿ ಹಕ್ಕೇರಿ ಕುಟ್ಟಿ ಶೆಟ್ರು ಅರ್ನ ಸುಪುತ್ರೆಲ ಹೊಕ್ಕಾಡಿಗೊಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರಲ ಇನಿಕ್ಕಲ ಕಮಲ ಕ್ಷೇತ್ರದ ಭಾಗವಹಿಸ ಒಂದು ಆರ್ಲ ಬಲ್ಲುದೆಲ್ಲಿಯ ನಾವೆಡ್ದ ಮಲ್ಲ ವಿಭಾಗದ ಎರ್ಲಿನ ಗಿಡದ ಬಹುಮಾನ ಪಡೆ ನೆಂಚಿನ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನೆಲ್ಲ ವೀರ ಕರೆಕ್ಟ್ ವೇಣೂರು ಗುಂಡೂರಿ ನಮ್ಮ ಜವನೇರ್ನ ಒಂದನೇ ನಂಬರ್ ತರಲು ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆತ್ತ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ನೆರಳು 11 76 13 37. ಚೇತನ ಶ್ರೀಯುತ ಹರಿಕೃಷ್ಣ ಬಂಟ್ವಾಳ್ರೆ ಈ ಪೊರ್ತು ಈ ಒಂಜಿ ಕಂಬಳಕೂಟಗೆ ಎಡ್ಡೆಪುದ ನುಡಿಪಾಮೆಡು ಭಿನ್ನಯನ ಮಲ್ತೊಂದಲ್ಲ. ಅವೇರ್ದು ದುಂಬು ನಮ್ಮ ಇರುವೈಲ್ಪಾನಿದಾದ ಸತೀಶ್ ಅಣ್ಣಗೆ ಅಂಚನೆ ಬೋಳದ ಗುತ್ತದ ಸಂತೋಷ್ ಅಣ್ಣಗೆ ಶಾಲದ ಮಾನಾಧಿಕೆಯನ್ನು ಮಲ್ಪೊಡೊಂದು ಸಮಿತಿದ ಗುರುಕಾರ್ಲಿಡ ಭಿನ್ನಯನ ಮಲ್ತೊಂದಲ್ಲ. ಓ ಅಂದ ಏತ್ ಬಾಸುಂಡು ಒಂಜಿಕೇನ್ಲೆ ಆ ಸಚಿನ್ ಶೆಟ್ರು ಅಕೇರಿದ ಬಾಸುಂದೇರ ಪನ್ಲೆಕ್ಕ ಯಾರು ಬತ್ತು ಮೂಲ್ಕುಲೊಂದೇರು ಪೋಲೆ ಪೋಲೆ ಪೋಲೆ. ಓ ಓ ಓ ಅಂದ ಇಡೀ ಈ ಕಂಬಳಕೂಟ ಯಶಸ್ವಿಯಾದ ನಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎರಡನೇ ನಂಬರ್ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಆನಂದ ಶೆಟ್ಟರ್ಗಿಲ್ಲ. ನನ್ನ 4 ಸಾಲು ಬರೀಕ್ ನಿಕ್ಲೆಗೆ ಸಾಲ ತಯಾರಾದ ಆ ತಾರೀಕು ಬೋಡು ಸತೀಶ್ ಬರೀಕ್ ಬಲ್ಲದ ಎಲ್ಲಿ ಇರ್ಲು ಬೋಡು. ಆ ನಿಲೆಟ್ಟಿ ಇರುವೈಲ್ ಪಾನಿಲ ಸತೀಶ್ ಚಂದ್ರ ಸಾಲ್ಯಾನ್ರಿಗೆ ಕಮಲ ಕ್ಷೇತ್ರದ ನಾವೆಡ್ದ ಮಲ್ಲ ವಿಭಾಗದ ಒಂಜಿ ಕ್ರಾಂತಿ ಪುಟ್ಟ ನೆಂಚಿನ ಇರುತ್ತೆ ಯಜಮಾನರ ಅರೆಗೆ ಈ ಪುರ್ತರು ಸಂದವನಂಚಿನ ಮಾನಾತಿಗೆ ಮಾತ ಬಂದಲು ವರ ಗಟ್ಟಿ ಚಪ್ಪಾಲೆಯನ್ನು ಕೊರಡು ಇರುವೈಲ್ ಪಾನಿಲ ಸತೀಶ್ ಚಂದ್ರ ಸಾಲ್ಯಾನ್ರಿಗೆ. ಅಂಚನೆ ಈ ಪುರ್ತರು ಸಮ್ಮಾನದ ಪೀಠಡು ವಾಲಗಾತಿನಾರೆ ಬೋಡದ ಗೊತ್ತು ಸಂತೋಷ್ ಶೆಟ್ರಿ. ಅಂಚನೆ ಮಿಜಾರು ಶಕ್ತಿ ಪ್ರಸಾದ್ ಶೆಟ್ಟರ್ಲ ವೇದಿಕೆಗೆ ಬೋರ್ಡು ಪನ್ಪರಂಚನೆ ವಿನಂತಿನ ಮಲ್ತೊಂದುಲ್ಲ. ಬೋಳದ ಗೊತ್ತು ಸಂತೋಷ್ ಶೆಟ್ರಿ ಹಳದಂಗಡಿ ಪ್ರಕಾಶ್ ಬಾರಿ ಮೋಕೆಡೆ ಸತೀಶ್ ಬೊಕ್ಕ ಜಗದೀಶ್ ಶೆಟ್ಟಿ ಪಟ್ಟೊಂದು ಬರುಂದಿತ್ತೆರ್ ಸಂತೋಷ್ ಶೆಟ್ಟಿ ಪ್ರತಿ ಕಂಬ್ಲರ್ಲ ಭಾಗವಹಿಸೊಂದಿಪ್ಪುನಾರು ಅರೆಗೆ ವಿನಂತಿ ಮಲ್ತೊಂದು. ಅಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ನ ಕನಪಲಾಯ್ತಾರ್ಲು ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಇರ್ಲ ವೇದಿಕೆಗೆ ಬೋರ್ಡು ಪನ್ಪರಂಚನೆ ವಿನಂತಿ ಮಲ್ತೊಂದಿಲ್ಲ. ಸುಧನ ಓ ಸುಧನ ಸುಧನ ಓಹೋ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿನ ಬರ ಹಲೋ ಆ ತರಟ್ ಮೂಲು ಸನ್ಮಾನ ಆಯ್ನ ಎರ್ಲು ಕರೆಕ್ ಜತ್ತೊಂದುಲ್ಲ ಒಂಜಿ ಮಿನಿಟ್ ಬಿಡ್ರೆ ಬಲ್ಲಿ ಸುಧನ್ನ ಸುಧನ್ನ ಇನಿ ತಾಟೆ ನಂದಲಿಕ ಶ್ರೀಕಾಂತ್ ಭಟ್ರೆನ ಗೊತ್ತಿ ಜನ್ನಗುಲರ ತೂಡು ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿನ ಸುಧನ್ನ ಪುದರನು ಕಂಬಳದ ಒಂಜಿ ವೇದಿಕೆಡು ಕಂಬಳ ಕ್ಷೇತ್ರಡು ಮೆನ್ಕಾಯಿನ ಒಂಜಿ ಎರು ಇತ್ತಂದ ಇರುವೈಲು ಪಾಣಿಲ ತಾಟೆ ಮಾತ ಪುರುಷೋತ್ತಿತ್ತನಗಳು ತಾಟೆ ಬೋಡರನ್ನ ಒಂಜಿ ಎರುಡ್ದಾದ್ರ ಒಂಜಿ ಮನುಷ್ಯಗೆ ಭಾರಿ ಮಲ್ಲ ಪುದರ್ ಬರ್ಪುಂದು ಇತ್ತಂದ ನೆನ್ ಮರಪೋಡು ಅವು ಕಂಬಳಾಡಿ ಆ ತಾಟೆ ಅಭಿಮಾನಿ ಬಳಗಂದೆ ಒಂಜಿ ಗ್ರೂಪ್ ಉಂಡು ಅದೇ ಅಂದ. ಹಲೋ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಅವರ ವೇದಿಕೆಗೆ ಬೋರ್ಡ್ ಪನ್ಪರಂಚನೆ ವಿನಂತಿ ಮಲ್ತೊಂದುಲ್ಲ. ನಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಇತ್ತಂಡ ಒಂಜಿಗಳಿಗೆ ಕೂಡ್ಲು ವೇದಿಕೆ ಬರೋಡುಗೆ ಇತ್ತ ಮುಲ್ಪ ಎತ್ತೆರಾರು ಒಂಜಿಗಳಿಗೆ ಇಂಚಿ ಕಡಪುಡ್ಲಿ ಇತ್ತೆರ ತರಕ ಬತ್ತೆರ ಅಂದ್ ಬರುವ. ಹಲೋ ಓ ಅಣ್ಣ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ವೇದಿಕೆಗೆ ಬೋರ್ಡ್ಗೆ. ಓ ದಾದ ಸತೀಶರೇ ನಂದಲಿಕ ಶ್ರೀಕಾಂತ್ ಭಟ್ರೆನ ಪಾಂಡು ಎರುಜ ಐತೆ ನನ್ನ ಕೆಲವು ಪೊರ್ತು ಕರೆಗೆ ಜಪ್ಪುಂಡು. ನಂದಲಿಕ ಶ್ರೀಕಾಂತ್ ಭಟ್ರೆನ ಪುಟ್ಟು ಪರ್ಬ ಕೋಡೆದ ದಿನ ಕೋಡೆದ ದಿನ ಅರ್ನ ಪುಟ್ಟು ಪರ್ಬದ ದಿನ ಬರ್ತ್ಡೇದ ದಿನ ಇನಿ ಆರ್ನ ಎರುಕು ಸನ್ಮಾನ ಆಪುನಂಚಿನ ದಿನ ಭಾರಿ ಶುಭ ಗಳಿಗೆ ಅರೆಗೆ ಪುಟ್ಟು ಪರ್ಬದ ಎಡ್ಡೆ ಪುಲ್ಲ ಬಯಕೊಂದುಲ್ಲ ಹಲೋ ಅತ್ ಸತೀಶರೇ ಓ ಓ ಮಲ್ಲ ಕೇಕ್ ಮಿನಿ ಕಾರ್ಡ್ ದಿವೊಂದು ಬತ್ಸರ ಅಂದ ಗೊತ್ತುಜಿ ಕೊನತ್ತು ಕೊರುವೇರು ಸೀಪೆ ಪಟ್ಟುವೇರ ಇಡೀ ಸಭೆಗೆ ಸೀಪೆ ಪಟ್ಟು ನಂಚನ ಒಂಜಿ ಧೀಮಂತಿಕೆ ಎರಡುಂಡು. ಖಂಡಿತ ಖಂಡಿತ ಎಡ್ಡೆ ಮನಸ್ಸುಂಡು. ಬಜಿ ಸೀಪೆ ಅತ್ತಿ ಪ್ರತಿ ಕಂಬಳಡ್ಲ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಒಂಜಿ ಬಟ್ಟಿಡ್ ಬಂದ್ಬಿಟ್ಟು ಒಂಜಿ ನಾಲ್ ಬಟ್ಟಿ ಬನ್ಸ್ ಬತ್ತೊಂದು ಹೋಟೆಲ್ ಹಿಡಿದು ಬಂದಾಗ ಅದೇ ಇಜ್ಜ ಏರು ಬತ್ತಂದಲ್ಲ ಆರ್ನ ಲಾರಿಡ್ ಬನ್ಸ್ ಒಂಜಿ ತಪ್ಪೆದಿಜ್ಜಿ. ಬಂದುಲೆ ಈ ಸರ್ತಿದ ಒಕ್ಕಾಡಿಗೋಳಿ ಕಂಬಳ ಉಂತುಂಡು ಪನ್ಪುನ ಆತಂಕದ ಪರಿಸ್ಥಿತಿ ಪ್ರಮುಖವಾದ ಎರುತ ಯಜಮಾನರುಗಳು ಕಮಲ ಕನಪುನ ಮಲ್ಲ ವಿಷಯ. ಆ ವಿಷಯ ಪೂವಂದನಕುಲು ಏರು ಮಾತ ಜೋಕುಲು ಎಲ್ಲಿಯ ಪೊಡಿ ಜೋಕುಲು ತಾಟೆನ್ ಮಂಡ ಏರು ನನ್ನ ಇಲ್ಲದ ಕಳ್ಳಕ್ಕೆ ಏನಾರ ಬಲ್ಲಿ ಇನಿ ತೂವಡು ಅಂಚೆನೆ ಪ್ರಸಾದ್ ನಿಲಯ ಅನೇಕ ಬಹುಮಾನಗಳನ್ನು ಪಡೆದು ನಮ್ಮ ಒಟ್ಟಿಗೆ ನೇರವಾದಂತದ್ದು ಮೂಲು ಈ ಪುರ್ಲುದ ಸನ್ಮಾನ ಪಡೆಯಿನ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಪಾಂಡು ಪ್ರಸಾದ್ ಶೆಟ್ಟರಿಗೆ ಕರೆಕ್ಟ್ ಜತ್ತೊಂದುಲ್ಲಿ. ಮಾತಾ ಕಂಬಾಣ ಭೀಮಲ್ನ ಪರವಾದ ಹಾರ್ದಿಕವಾದ ಧನ್ಯವಾದ. ಒಂಜತ್ತು ರಡ್ ರಡ್ಡು ಮುಜು ಮೂಜಿ ಇಲ್ಲದ ಪುದರ್ನ ಕಂಬಳ ಕ್ಷೇತ್ರೋಡು ಮೆನ್ಕಾಯಿನ ಒಂಜಿ ಎರು ಇತ್ತಂದವು ಪಾಂಡು. ಬಲ್ಲು ತಿಳಿ ವಿಭಾಗ ಎರ್ಲೇನು ಕಟ್ಟಿದೆ 14 ಕಂಬಳಡೆ 13 ಬಹುಮಾನ ಸತತವಾದ ಮಲ್ಲ ವಿಭಾಗ ಎಲ್ಲಿ ವಿಭಾಗಗಳು ಅನೇಕ ಬೆಡ್ಲು ಪಡೆಯುತ್ತಾನೆ. ಅಬಿಡ್ದು ಬೊಕ್ಕ ಬಲ್ಲದ ವಿಭಾಗದ ಸ್ಪರ್ಧೆ ಮಲ್ತದೆ ಇನಿ ಎ ಬಿ ಎರ್ಲೇನು ಕಟ್ಟಿದೆ ಐತ ಎದುರು ನೆಚ್ಚಿನ ಇರುತ್ತೆ ಯಜಮಾನರು ಇತ್ತಂದಂಡ ಕಂಬಳ ವಿಜಾರ ಪ್ರಸಾದ್ ಕ್ಷೇತ್ರದ ಬೆನ್ನೆಲುಬು ಪ್ರಸಾದ್ ಶೆಟ್ಟಿ ಅರೆಗೆ ಈ ಪುರ್ತುಡು ಈ ಮಾನಾದಿಗೆ ಈ ವಾ ವಿಷಯ ಇಲ್ಲ ವಾ ಪೊರ್ತುಗಳ ಎಂಚಲ ಎಡ್ಡೆ ಮನಸ್ಸಿಡೆ ತಯಾರಾಪುನ ನಂದಳಿಕೆ ಶ್ರೀಕಾಂತ ಭಟ್ರು ಹೃತ್ಪೂರ್ವಕ ನೆಚ್ಚಿನ ವಂದನೆ ಅರ್ಪಣೆ ಮಲ್ತಂದ್ರು. ಕೋಡೆ ಪುಟ್ಟು ಬರ್ಬಗೆ ಕೇಕ್ ಕಣದರ ಗೊತ್ತಿಜಿ ಕಣದರ ಕೊರುವೆ ಇರುತ್ತೆ ಮುಂದಡ್ತೊಂದು ಐತೊಟ್ಟು ಆರ್ನ ಇಲ್ಲಲ್ ಬುಲೆಯಿನ ಒಂಜಿ ಎರುಕು ಸನ್ಮಾನ ಒಂದು ಯೋಗ ಯೋಗ ಅಂದ್ ಪನೊಲಿ ಅದೇ. ವೇದಿಕೆ ಡಿಪ್ಪುನ ಗಣ್ಯರೇ ಮೂಲು ಸೇರ್ನಂಚಿತ್ರ ಮಾತಾ ನಿಗುಲು ಈತ ಜನ ಉಳ್ಳರು ಒಂಜಿ ತಾಟೆ ಬನ್ನಗ ನಾನು ಬನ್ನ ಒಂಜಿ ತಾಟಿ ಬೊಟ್ಲು ರಡ್ ರಡ್ಡು ಕೈ ಇತ್ತನಕ್ಲು ಬೊಟ್ಲಾಗೆ ಅದಕ್ಕ ಈತ ಒಂಜಿ ಪುದರ್ ಮಲ್ತನ ಎರ್ಲು ಬನ್ನ ನಂಗೆ ದಲ ಬಾಡಿಗೆ ಕೊರ್ಪನ ನಮ್ಮ ಕೈಕ್ ಇಜ್ಜತೆ ತಾಟಿ ಬೊಟ್ಟೊಲಿ ಈ ಸಿಲ್ಬಾಡೊಲಿ ಸುಮಾರು ವರ್ಷ ಈ ಕಂಬಳ ನಡಪ ಒಂದು ಬಲೆ ನನ್ನ ಮೆಲ್ಲ ಬಲೆ ಇದು ನಾಯಕ ಏನಿದೆ ಈ ಕಂಬಳ ನಡಪುಣ ಇಜ್ಜ ಪನ್ಪುನ ರಡ್ಡು ಜಕಡ ಚವಣಿಯರು ಭಾರಿ ಎಂಕಲ್ಲಕ ಉದ್ದದಂಜಿ ರಡ್ಡು ಮನುಷ್ಯರು ಬೆಂಗ್ ಬೊಂಬಾಯಿದಂಚಿನ ಮಲ್ಲ ಊರುಡು ಹೋಟೆಲ್ ಉದ್ಯಮದೊಟ್ಟುಗು ಎಂಕುಲು ಊರುದ ಕಂಬಳಗಳ ಸೈ ಆದಿ ವರ್ಷ ಒಂಜಿ ಇಲ್ಲದ ಕಂಬಳಕ್ಕೆ ಭಾರಿ ಕಡಿಮೆ ಮಾನ ಮರ್ಯಾದೆ ಬರುತ್ತದೆ ಮೂಜಿ ಎರ್ಲೆಗೆ ಸನ್ಮಾನ ಮಲ್ತದೆ ಜಗತ್ತಡು ಒಲಿಂಪಿಕ್ ಮೆಡಲ್ ತೆತ್ತೊನ್ನೆ ಬೋಲ್ಟ್ ಹುಸೇನ್ ಮನ್ಪುನೆ ಅತ್ಯಂತ ಫಾಸ್ಟೆಸ್ಟ್ ಓಟಗಾರ ಜಗತ್ತದ ಐಲ್ಲ ಮೀರ್ನಂಚಿತ್ತನ ಒಂಜಿ ಓಟ ಇತ್ತಂದಂಡ ಅವು ಕಂಬಳಾಡ ಮನ್ಪುನೇನು ಸಾಬೀತು ಮಲ್ತು ಬರಿಯ ನಮ ತುಳುನಾಡದ ಮಣ್ಣದ ಪರಂಪರೆಡು ಕಂಬಳ ಕೂಡ ಒಂಜಿ ಜಾನಪದ ಕ್ರೀಡೆ. ಅನೇಕ ಸನ್ಮಾನ ಈ ಕ್ರೀಡೆ ನಮ್ಮ ಈ ಮಣ್ಣದ ಪರಿಮಳ ಜಗತ್ತಿಗೆ ಪರಿಚಯ ಆದಿತ್ತಂಡ ಐಟ್ ಒಂಜಿ ಕಂಬಳದಾದ್ರೆ ಜಗತ್ತಿಗೆ ಪರಿಚಯ ಆದ ನಮ್ಮ ತುಳುನಾಡ ಮಣ್ಣು ಒಂಜಿ ನೆನಪು ಅನ್ ಕರಿಲ ಸರ್ತಿ ಪಂಡೆ ಈ ಕಂಬಳನ ಪ್ರಾರಂಭ ಮಲ್ತನ ಏರು ಮೂಲ ಏರು ಎಂದು ಕೆಂಡ ಕೋಟಿ ಚೆನ್ನೆಯರು ಪಡುಮಲೆಗೆ ಬತ್ತುನ್ನಾಂಡ ಪಡುಮಲೆದ ಮಣ್ಣನ್ನು ತುಯರುನ್ನಾಂಡ ಎಣ್ಮ ಎಕರೆದ ಕಂಬಳದ ಕಂಡ ಇನಿಲ ಅಂಚನೆ ಉಂಡು ಏತ್ ವರ್ಷ ಆಜುನೂದು ವರ್ಷದ ದುಂಬು ಆ ಕಂಬಳ ಕಂಡಡು ಕಂಬಳ ಗಿಡತ್ತಿನಂಚಿತ್ತನ ಒಂಜಿ ಮೂಲ ಪುರುಷರೇರು ಕೆಂಡ ಕೋಟಿ ಚೆನ್ನೆಯರು ಯಾನು ಗುಣಪಾಲ ಕದಂಬೆರಡು ಪಣದಿತ್ತೆ ಇನಿ ಆ ಮಣ್ಣಡು ಏಪ ಕಂಬಳ ಆಪಣೆ ಗೊತ್ತಿಜ್ಜಿ ಅವು ಆಂಡ ಈ ಕಂಬಳ ಪನ್ಪುನವು ಜಗತ್ತದ ಒಲಿಂಪಿಕ್ಡ್ ಖಂಡಿತವ ಈ ಒಲಿಂಪಿಕ್ಡ್ ಈ ಕೋಟಿ ಕಂಬಳ ನಡಪವನ ಪರಿಸ್ಥಿತಿ ಬರ್ಪುಂಡು ಮೂಜ ಆಂಡ ಇನ್ನು ಮಲ್ಪುನೇ ಏರಿಂದ ಪ್ರಶ್ನೆ ಏನು ಉಲ್ಲೆ ಆಂಡ ಜಾಗದಾನ ಅಥವಾ ನಮ್ಮ ಕೈಟಿಜ್ಜಿ ಜಾಗ ಕೇಟಿ ಭಂಡಾರಿ ಪನ್ಪನ ಕೈಟುಂಡು ಅರ್ನ ಜೋಕಲ್ನ ಕೈಟುಂಡು ಅಕ್ಕಲು ಕೊರಿಯರ್ ದಂಡ ಮಲ್ಪುಣಿ ಗ್ಯಾರಂಟಿ ಅಗಲ ಪೋತು ಒಂಜಿ 10 ಸರ್ತಿ ಮೀಟಿಂಗ್ ಮಲ್ತೆ ಕಾಸು ಕೊರಡು ಬಂಡೇರು ಕಾಸು ಕೊರ್ರಿಯರ್ನ ಕಾ ಎಂಗ್ಲ ಬಂಡ ಒಂಜಿ 50 ಲಕ್ಷ ಮುಟ ಕೊರ್ಕ ಬಡ ಬಟ್ ಆ ಕಂಡಡು ಒವ್ಲ ಬುಳೆ ಆಪುಜಿ ಕಂಗ್ ನಡಿಯರು ಪೊತ್ತುಂಡು ತಾರದೈ ಪಾಟ ಪೊತ್ತುಂಡು ಬಾರೆ ಬಾರೆ ಪಾಡಿಯರು ಪೊತ್ತುಂಡು ವಾ ತೈಲ ಆ ಕೃಷಿ ಟಾಪುಜಿ ಅಂಚಿನ ಅದ್ಭುತ ಶಕ್ತಿ ಅವು ಪಡೆಮಲದ ಕೋಟಿ ಚೆನ್ನೇರು ಗಿಡತನ ಕಂಬಳ ಇನ್ನು ಎತ್ತು ಜನ ಈಗಲೇ ಗೊತ್ತಿಪ್ಪಂದು ಒಂಜಿ ಈತ ಮಲ್ಲ ದೈ ಕೂಡ ಇಟ್ಟಾಪುಜಿ ಪಡೀಲ ಅದೇ ಉಂಡು ಅಂಚನೆ ಉಂಡು ಅವು ಕೋಟಿ ಚೆನ್ನ ಗಿಡತದನ್ನ ಕಂಬಳ ಅಂಚಾದು ಇನಿ ಅಂಚಾದು ನಿಕ್ಕಂಡ ವಿನಂತಿ ಮಲ್ಪನು ಇನಿ ಕಂಬಳ ರಶ್ಮಿತೇರು ಪಾಪ ಒಂಜಿ ಶ್ರಮ ಪಾಡದ ಮಲ್ತೇರು ದೇವರೀರ ಗೆಡ್ಡೆ ಮಲ್ಪಾಡು ಒಂದೊಂಜಿ ಜನಕ್ಲೇನ ಅಭಿಮಾನದ ಕ್ರೀಡೆ ಯಾನ್ ಹೆಚ್ಚ ಪಾತಿರ್ನ ಸಂದರ್ಭ ಹತ್ತು ಮಾತೆರ್ಲ ಸಾಯ ಮಲ್ತುಂಡ ವಾ ನೆಲ್ಲ ಮಲ್ಪೆರ ಆಪುಡು ಮನುಷ್ಯಗ್ ಸಾಧನೆ ಮಲ್ತುಂಡ I ಮಲ್ಪೆರ ಆವಂದ್ರ ಹೆಜ್ಜಿ ಅಂಚಾದಿಪ್ಪನಾಗ ಎಂಗಲ ಪೂರ ಕಂಬಳ ಗಿಡತನಕ್ಲ ಉಲ್ಲೇರು ಎಂಗಲ ದುರ್ಗಿಯರ್ಲ ಉಲ್ಲೇರು ಅವಳು ಎಂಗ್ಲ ಬಂಡ ಅಂಚಾದು ಇನಿ ಈ ಒಂಜಿ ಕಾರ್ಯಕ್ರಮ ಯಶಸ್ಸು ಮಲ್ತಾರೆ ಬರಿಪಿನ ವರ್ಷ ನಿರ್ದಲ ಹೆಚ್ಚಾದ ಆಂಡ ಒಂಜಿ ಅನ್ನೊಂಜಿ ವಿನಂತಿ ರಶ್ಮಿತರೆ ಒಂಜಿ ವಿನಂತಿ ಇನಿ ರಡ್ಡು ಕರೆಕ್ಟ್ ಆಪುಡು ಬರ್ಪಿನ ವರ್ಷ ರಡ್ಡು ಬರ್ತಿ ಒಂಜೆ ಕಡ್ಡು ಮಾತ ಉಲ್ಲೇರತ್ತ ಮಲ್ಲ ತರೆಕಲು ಉಲ್ಲೇರು ಅಕಡ ಅಕಲ ಬೇತೆ ಬೇತೆ ದಿನದಿಲೆ ಮಾತರೆಗಲ ಆಯ್ತು ಒಂಜಿ ತೂಪುನಂಚಿನ ಅವಕಾಶ ಇಪ್ಪಾಡು ನಮ್ಮ ಗೊಂದಲನ್ನು ನಿವಾರಿಸುನಂಚಿತ್ತಿನ ಮನುಷ್ಯನೇ ಗೊಂದಲ ಮಲ್ಪುನಿ ನಿವಾರಣೆ ಮಲ್ಪುನ ಮನುಷ್ಯ ಸಮಸ್ಯೆಗೆ ಪರಿಹಾರ ಉಂಡೇ ಉಂಡು ಅಂಚಾದು ಬರ್ಪಿನ ವರ್ಷ ಒಟ್ಟಿಗೆ ಆಪನ ಬಡ್ಚಿ ಒಂಜೇ ರಡ್ಡು ಆಪನ ಬಡ್ಚಿ ಒಂಜಿ ಪಡೆ ಜಗತ್ತು ಒಂಜಾ ಒಂದುಂಡು ಜಗತ್ತು ಒಂಜಾ ಒಂದುಂಡು ಮಾತ ಒಂಜ ಎಡ್ಡೆ ಆಪನ ಕಾಲ ಬರ ವಿಷಯ ವಿಕಸಿತ ಭಾರತಡು ಒಕ್ಕಾಡಿ ಗೋಲಿಲ್ಲ ವಿಕಸಿತ ಒಂದುಂಡಿಗೆ ಎಡ್ಡ ಒಂದುಂಡಿಗೆ ಬಣ್ಣ ಪಾತ್ರ ಬರಡು ಬಣ್ಣ ಬಣ್ಣದು ಅವಕಾಶಕ್ಕೆ ಒಂದಿಸು ರಡ್ಡು ಪಾತ್ರ ಉಂತವೆ ಬುಲಾ ಭಾರತ್ ಮಾತಾ ಕಿ ಬುಲಾ ಭಾರತ್ ಮಾತಾ ಕಿ ಬುಲಾ ಭಾರತ್ ಮಾತಾ ಕಿ ಜೈ ಹಿಂದ್. ಪುರ್ಲಕಂಠದ ಪಾತೆರಡಿ ಒಂಜಿ ಕಂಬಳಗೆ ಶುಭ ಹಾರೈಕೆಯನ್ನು ಮಲ್ತಿನ ಚಿತ್ನ ಶ್ರೀಯುತ ಹರಿಕೃಷ್ಣ ಬಂಟ್ವಾಳರಿಗೆ ಉಡಲ್ದಿಂಜಿನ ಸೊಲ್ಮೇಲಿನ ಸಂದಾಯತ ಮಲ್ತೊಂದು ಕಾರ್ಯಕ್ರಮನ ಮುಂದರ್ತೊಂದು ಚಾವಡಿದ ಮತ್ತರ್ಮಡಿ ಪುನಶ್ಚೇತನ ಏತು ಖುಷಿ ಆದಿಪ್ಪತೆ ಬಿನ್ನೇರು ನಮ್ಮ ಹರಿಕೃಷ್ಣರೇ ಬೇತೆ ಕಾರ್ಯಕ್ರಮದ ಒಂಜಿ ಎರಡ್ದಾದ್ರೆ ಇಂಗ್ಲು ಬಾರಿ ಮಲ್ಲ ಪುದರ್ ಪಡೆ ಒಂದಾನ್ ಮನ್ಪು ಒಂಜಿ ಖುಷಿ ಉಂಡತೆ ಸಂದಾಯತನ ಮಲ್ತೊಂದಲ್ಲ ಇನಿಕ್ಕಲ ದುಂಬುದ ಕಾಲದ ಮಸ್ತ್ ಇಲ್ಲದ ಪುದರ್ಲೆ ನಮ್ಮ ಪನೊಂದಿಪ್ಪ ಅವೇ ಹಿಸ್ಟ್ರಿ ಕಂಬಳ ಬಾರಿ ಒಂಜಿ ಚರಿತ್ರೆಗೆ ಸೇರ್ನ ಆದಿಯಾದ ಈ ಪುರ್ತುಗು ಬಯ್ಯದ ಪುರ್ತುಗು ಪಾರೊಂದಿತ್ತನ ಎರ್ಲು ಇನ್ನು ಇನಿ ಈ ಒಂಜಿ ನಿವೃತ್ತ ವಿಶ್ರಾಂತ ಜೀವನ ಅಧ್ಯಕ್ಷತೆ ಬಾರಿ ಪೊರ್ಲುಡೆ ಈ ಒಂಜಿ ಕಂಬಳ ಸಾಗೊಂದುಂಡು ಅರ್ನೊಟ್ಟಿಗೆ ಒಂಜಾತ್ ಖಂಡಿತ, ಖಂಡಿತ. ಶಕ್ತಿ ಇಂಜಾದ್ ಈ ಕಂಬಳ ಈರ್ಲ ಎಲ್ಲ ರಡ್ಡು ಜನ ಇದ್ದಿಂದ ಅತ್ತಂದ ರಡ್ಡು ಕೈ ಇದ್ದಿನ ತಾತಿ ಬಟ್ಟರೆ ಮಲ್ಲ ಶಕ್ತಿ ಜಿಂಜಾಯಿನ ಚಿತ್ತಿನ ಒಂಜಿ ಪಾಂಡುನೊಟ್ಟಿಗೆ ಇರುತ್ತೆ. ಅವ್ ನಮ್ಮ ಶ್ರೀಯುತ ಗುಣಪಾಲ್ ಕಡಬೇರೆ ಈ ಒಂಜಿ ಕಂಬಳಗೆ ಬೊಕ್ಕ. ಮಲ್ಲ ಶಕ್ತಿ ದಿಂಜಾಯಿನ ಓ, ಮುಖೇಶ್ ಐತೆ, ಐದು ದುಂಬು. ಮತ್ತರ ಮೇಡೆ ಓಲಗ ಐದು ದುಂಬು. ಈ ಪೊರ್ತು ಈ ಕಂಬಳದ ಬಗ್ಗೆ ಯಶಸ್ವಿ ಇನ್ನಿಲ್ಲ ಕಂಬಳ ಉಲ್ಲೆ. ರಡ್ಡು ಎಡ್ಡೆಪ್ಪುದ ನುಡಿಪಾಮಿಯೋಡು ಒಂದು ಇಡ ಭಿನ್ನಯನ ಪೂ ಮಲ್ತೊಂದು. ಬಾರಿ ಪುದರ್ ಮಲ್ತನಕ್ಲು ಚಾಂಪಿಯನ್ ಕುಟ್ಟಿಲ ಪಾಂಡುಲ ಆಯ ಕಂಬಳಡ್ ಉಲ್ಲೆತ್ತ ಹಾಗೆ ಸನ್ಮಾನ ಮಲ್ಪರೆ ಗೊತ್ತಿಜಿ ನಂಗಿತ್ತೆ ఆయన ಸನ್ಮಾನ ಪತ್ತೊಂದು ಬರ್ಪನಾಲ ಒಂಚೂರು ಜಾಗ್ರತೆ ಅವಡು ಜವನಿರು ಮೂಲ ಬರೀಟೋರಿ ಅಂತಂದ್ರೆ ಆರ್ ಲೆಕ್ಕಂದ್ರೆ ಒಂಜಿ ಎನ್ಮ ಜವನಿರು ಬೋಡಾವು ಆ ದೇವಸ್ಥಾನದ ದೇವರನ್ನು ಭಕ್ತಿಪೂರ್ವಕ ಸ್ಮರಿಸ ಒಂದು ಈ ಜಾಗದ ಮಾತ ದೈವ ದೇವರಿಗೆ ಭಕ್ತಿಯವರು ಕೈ ಮುಗ್ಗಿದೆ ಬಂದುಲೆ 115 ಜೊತೆ ಎರಲಿನ ಬಲೆ. ಪಾಲ್ಗೊಳ್ಳುವಿಕೆಡೆ ಇನಿ ಒಕ್ಕಾಡಿಗೂಡಿದ ಕಂಬಳ ಅತ್ಯಂತ ಯಶಸ್ವಿಯಾದ ಬಲೆ. ದುಂಬು ಗೋಣಿ. ಒಂದುಂಡು ಮೇಡಪ್ಪಗ ಬೊಲ್ಲೆ ಮಾತ ಈ ಅದೇ. ಊರ್ದ ಈ ಜಾಗದ ಈ ಮಣ್ಣದ ಬೊಲ್ಲೆ ಬೆಗರ ಸೆಂಟದ ರಾತ್ರಿ ಮಕ್ಕಳು ಕರಂಡೆ ಬೆತ್ತನ ಮೋಡೆ ಅಂದಲ ನಿಕ್ಲೆನ್ ಮಾತ ಈ ಸಂದರ್ಭ ಅಭಿನಂದನೆ ಅಡ್ಡ ಮಲ್ಪು. ಬುದಾರ ఆయనೊట్టుకు ಭಾರಿ ಒಂಜಿ ಪದಕ ಕಂಬಳನೆ ಪಡೆಯಿನ ಆಪುಜಿ ಅವರ ಧೋನಿ. ಬಲ್ಲಿ ಎಂದು ಪಂದಿಪ್ಪನಾಗ ನಾನು ಒಂಚೂರು ಕರೆ ರಶ್ಮಿ ಶೆಟ್ಟರ ದಿನಕ್ಕೂ ರಡ್ಡು ಮೂಜಿ ಸಾರಿ 10 ಗಂಟೆ ರಾತ್ರಿಗಳ 11 ಗಂಟೆ ರಾತ್ರಿಗಳ ಲಕ್ಕದರೇನೆ ನೆಕ್ಸ್ಟ್ ದಾದ ವಾ ಹೆಜ್ಜೆ ದಿವೋಡು ವಾ ಹೆಜ್ಜೆ ದಿವೋಡು ವಾ ಹೆಜ್ಜೆ ದಿವೋಡು ದಾಬಂಡ ಉಂದೇನೆ ಉತ್ತವನ ಪ್ರಯತ್ನ ನೋಡಿತ್ತನಾಗಲು ವಾನ ಮುಂದೆ ಜನಕ್ಕಳು ನಿಂಗೆ ಗೊತ್ತಿತ್ತು ಒಂಜಿ ಜಿಲ್ಲಾ ಕಂಬಳ ಸಮಿತಿದಾಗಲೇ ಒಂಜಿ ಕಂಬಳನ ಉತ್ತವರ ಹೈಕೋರ್ಟ್ ಪೋಪೇರೊಂದು ಪಂಡ ನೆಡ್ದು ನಾಚಿಕೆದ ವಿಚಾರ ಬೇತೆಜ್ಜಿ ಇನಿ ಪೋತುನಗಲ್ನ ಗೌರವದ ಪ್ರಶ್ನೆ ಅತ್ತೆ ಹೈಕೋರ್ಟಿನ ಚೀಮಾರಿ ಪಾಂಡು ನಿಖಲಕ್ಕೆ ಮುಂದೆ ಉತ್ತವನ ಅಧಿಕಾರ